ಗೌರವಪೂರ್ವಕವಾದ್ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಮಾತ ಬಂಧುಲನ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಸಮಿತಿದ ಪದಾಧಿಕಾರಿಲು, ಸದಸ್ಯರುಗಳ ಒಂಜಿ ಮೋಕೆದ ವಿನಂತಿ ಮಲ್ತೊಂದುಲ್ಲ. ಪ್ರತಿ ವರ್ಷ ಮಲ್ತೊಂದಿತ್ತಲೆಕನೆ ಈ ವರ್ಷಲ ದೇವಸ್ಥಾನದಲ್ತ್ ಮೆರವಣಿಗೆಡ್ ಬರ್ಪುನ ಒಂಜಿ ಪೊರ್ಲು ನಮ ತೂಯರುಂಡು. ಇರ್ಲಿನ ಯಜಮಾನ್ರ ನಕಲು, ಮುಖ್ಯ ಬಿನ್ನೆರ್ ನಕಲು, ಮಾತ ಕಂಬಳದ ಅಭಿಮಾನಿಲು ಎಲ್ಲ ಕಾರ್ಯಗಳು ಉತ್ತಮ ರೀತಿಯಲ್ಲಿ ಆಗಬೇಕು. ಪುತ್ತೂರಿನ ಕೂಡ ಪ್ರಚಾರ ಆಗುವಂತೆ ಆ ಮಹಾಲಿಂಗೇಶ್ವರನ ಸಂಪೂರ್ಣ ಅನುಗ್ರಹ ಮಾಡಿ ಎಲ್ಲ ಕಾರ್ಯ ಸಸೂತ್ರವಾಗಿ ನಿರ್ವಿಘ್ನವಾಗಿ ಆಗುವಾಗ ಅನುಗ್ರಹ ಮಾಡಬೇಕು ಅಂತ ಮನಸ್ಸಿನಲ್ಲಿ ಶರಣಂ ಕುಂಕುಮರಕ್ತವರ್ಣಂ ಮಹಾಮತಿಂ ಪುಣ್ಯವೀರವಾಹನಂ ರುದ್ರಸ್ಯ ಸುರದೈತ್ಯನಾಥಂ ಗುಹಂ ಸದಾಶನಂ ನಮತಿ ಸಹಸ್ರೇಶಂ ಜಗದೇ ಪುತ್ರಂ ಪೀತಾಂಬರಂ ಧೂಮ್ರಸಹಸ್ರಂ ಉದಾರವೀರ್ಯಂ ಕ್ಯಾಪ್ಟನ್ ವಿಜಯ್ ಅವರು ಆಗಮಿಸಿದ್ದಾರೆ. ಅತ್ಯಂತ ಗೌರವಪೂರ್ವಕವಾಗಿ Thank ಸತೀಶರೇ ಹಲೋ ಏರುಡ ಮೈಕಡೆ ಈಗ ಒರಿ ಬತ್ತದ ಬೊಕ್ಕ ದಯ ಮಲ್ತದೆ ಒಂಜಿ ಒರಿ ಮೈಕಡೆ ಬೋರ್ಡ್ ಹಾಕೊಂಡು ಹಲೋ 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 800 ವರ್ಷದ ಇತಿಹಾಸ ಇಪ್ಪುನಂಚಿನ ತುಳುನಾಡದ ಜನಪದ ಕ್ರೀಡೆ ಕಂಬುಳದ ಪುತ್ತೂರದ 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಇನಿತ ಉದಿಪನದ ಲೇಸದ ಮಲ್ಲ ಬಿನ್ನೆರೆ ಸೀತಾರಾಮ ಶೆಟ್ಟಿ ಹೆಗ್ಡೆ ಇತ್ಲು ಉದ್ಯಮಿಲ ಅಂಚನೆ ಹುಸೇನ್ ಕೆಬಿಕೆ ಉದ್ಯಮಿಲ ಕೂಡಿಂಬಾಡಿ ಇಲೇಸಡು ಮಿತ್ತರ್ಮಿಡು ಸೇರೊಂದರೆ ಅರಿನ ಸೇರಿದನಂಚಿನ ಮಾಧ್ಯಮ ಪ್ರವಾದ ಮೋಕಿಡು ಇಲೇಸಿಗೆ ಎದುಕೊಂದುಲ್ಲ. ಎಲ್ಲ ಸಮಸ್ತ ಕ್ರೀಡಾಭಿಮಾನಿಗಳ ಅಥವಾ ಭಕ್ತಾದಿಗಳ ಸಹಕಾರ ಪ್ರೋತ್ಸಾಹದೊಂದಿಗೆ ನಿರ್ವಿಘ್ನೆಯಿಂದ ಚಂದೆಯಿಂದ ಯಶಸ್ವಿಯಾಗಿ ಸಾಂಗವಾಗಿ ಇವತ್ತಿನ ಶುಭ ಮುಹೂರ್ತದಲ್ಲಿ ಪ್ರಾರಂಭಗೊಂಡು ಇವತ್ತಿನಿಂದ ನಾಳೆಯವರೆಗೆ ಆದಿಯಿಂದ ಅಂತ್ಯದವರೆಗೆ ಆಗತಕ್ಕಂತಹ ತತ್ಸಂಬಂಧವಾದ ಕೆಲಸ ಕಾರ್ಯಗಳನ್ನು ನಿರ್ವಿಘ್ನೆಯಿಂದ ಚಂದೆಯಿಂದ ಯಶಸ್ವಿಯಾಗಿ ಸಾಂಗವಾಗಿ ಎಲ್ಲರ ಸಹಕಾರ ಪ್ರೋತ್ಸಾಹ. ಇನ್ನಿತ ವೇದಿಕೆ ಸಮಿತಿದ ರಾಕೇಶ್ ರೈ ಕೆಮ್ಮಾರ್ ಇರುವೋಲಿ ತ್ರಿಂಡ್ಲವರ ಮಿತ್ತರ್ಮೆಗೆ ಬರಡು ಪಂಪಿನ ವಿನಂತಿನ ಮಲ್ತೊಂದುಲ್ಲ. ರಾಕೇಶ್ ರೈ ಕೆಮ್ಮಾರ ಅಧಿಕಾರಿಗಳೆಲ್ಲ ಸಮಯಕ್ಕೆ ಸರಿ ಕ್ರೋಢೀಕರಣಗೊಂಡು ಆ ಕಾರ್ಯಕ್ರಮ ಯಶಸ್ವಿಯಾಗಿ ನೆರವೇರಿ ಅಲ್ಲಿ ಭಾಗವಹಿಸುವಂತಹ ಸಮಸ್ತರಿಗೂ ಆಯುಷ್ಯ, ಆರೋಗ್ಯ, ಸುಖ, ಸಂಪತ್ತು, ನೆಮ್ಮದಿ, ಸೌಭಾಗ್ಯದೊಂದಿಗೆ ಬರತಕ್ಕಂತಹ ವಿಘ್ನಗಳು, ದುರಿತಗಳು, ಅಡೆತಡೆಗಳು, ಅಡಚಣೆಗಳು ಯಾವುದೆಲ್ಲ ಹೋಗುವಂಥ ಪ್ರಾರ್ಥನೆ. ಶುಭಂ ಶುಭಕರ್ಮ ಶಾಂತಂ ಶಿವಾತ್ಮ ಸುಖಾತ್ಮ ಸುಮಾತ್ಮ ಪ್ರಣೇತ. ಸಹಕಾರಿ ರಂಗದಲ್ಲಿ ಸಹಕಾರಿ ರತ್ನ ಮಹಾಲಿಂಗೇಶ್ವರನಿಗೆ ಇನ್ನೂ ಹೆಚ್ಚಿನ ಸೇವೆಯನ್ನು ಕೂಡ ನೀವು ಮಾಡುವಲ್ಲಿ ಅನುಗ್ರಹಿಸಿ. ಅವರು ಬಂದು ನಮ್ಮ ಸಿವಿಡಿ. ನಮ್ಮ ಸ್ವಯಂ ಸೇವಕರನ್ನ ನೇತೃತ್ವದ ಬರುವುದರ ಈ ಮೆರವಣಿಗೆಯನ್ನು ನಮಾತ ಕನ್ನಡ ಪೊರ್ಲುಡು ಸ್ವಾಗತ ಮಾಡಿಕೊಂಡ ಮುಖ್ಯ ಬಿಜೆಪಿ ವೇದಿಕೆ ಮತ್ತು ಸೇರಲು ಈ ಪೊರ್ಲುದ ಸಭಾ ಕಾರ್ಯಕ್ರಮವನ್ನು ವಿನಯಪೂರ್ವಕವಾದ ವಿನಂತಿ ಮಾಡಿಕೊಂಡಿದೆ. ಶ್ರೀಮತಿ ಚಂದ್ರಶೋಭಾ ಒಬ್ಬ ನಾಯಕರನ್ನಂದೆ, ಬ್ಲಾಕ್ ಕಾಂಗ್ರೆಸ್ನ ವಕ್ತಾರನಂದೆ ಮೇಲ್ಲ ನಮ್ಮೊಟ್ಟಿಗೆ ಮತ್ತು ಕೈ ಸೇರುವುದು ಚಂದ್ರಶೋಭಾ ಕಣ್ಣ ಮಾತರ ಪರವಾದ ಭೀತಿಲಿ ಸ್ವಾಗತ ಮಲ್ತೊಂದುಲ್ಲ ಹೋದ ಉದೀಪನ ಮಲ್ತೊಂದು ಆತ ಬಿಂಗಲ್ಲ ಮಿತ್ತು ಚಾವಡಿ ಬರಲು ವಿನಂತಿ ಮಲ್ತೊಂದಿಲ್ಲ. ದೈವ ದೇವರ ಅನುಗ್ರಹ ಆಶೀರ್ವಾದವನ್ನು ಪಡೆಯುವುದು ಮಾತೆಲ್ಲ ಪ್ರೀತಿ ಸಹಕಾರದ ಪಡ ನಡೆದು ಪುನಃ ಕೂಟ ಪುತ್ತೂರದ ಕೂಟದ ಉದೀಪನದ ಸಂದರ್ಭ ಮಾತ್ರ ತತ್ವಕ್ಕಳ ಬಂದು ಸೇರೊಂದಿಲ್ಲ. ನಮ್ಮ ಮಾತ ಮಹಾಲಿಂಗೇಶ್ವರ ದೇವರ ಪಾದ ವರ್ಷದ ಮೊದಲು ಬೆಳಕಿನ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಸ್ವಾಮಿ ಕಂಬಳದ ಈಗ ಉದ್ಘಾಟನಾ ಕಾರ್ಯಕ್ರಮದಲ್ಲಿ ನಾವೆಲ್ಲರೂ ಪಾಲ್ಗೊಂಡಿದ್ದೇವೆ. ಈ ಕಂಬಳವು ಯಶಸ್ವಿಯಾಗಿ ಸಾಗಲಿ, ಯಾವುದೇ ಒಂದು ವಿಘ್ನಗಳಿಲ್ಲದೆ ನಿರ್ವಿಘ್ನವಾಗಲಿ ಈ ಕಂಬಳವು ಸಾಗಲಿ ಅಂತೇಳಿ ಮಹಾಲಿಂಗೇಶ್ವರ ದೇವರ ಎಲ್ಲ ಆ ಧರ್ಮ ದೈವ ನಾಗದೇವರುಗಳ ಆಶೀರ್ವಾದ ನಮ್ಮ ಸಮಿತಿಯ ಮೇಲೆ ಹಾಗೂ ಎಲ್ಲ ಕಂಬಳ ಅಭಿಮಾನಿಗಳ ಮೇಲೆ ಇರಲಿ ಅಂತೇಳಿ ಶುಭ ಹಾರೈಸುತ್ತಾ ಈ ಕಾರ್ಯಕ್ರಮವನ್ನು ಉದ್ಘಾಟಿಸುತ್ತೇವೆ. ಗೋವಿಂದ. ವರ್ಷದ ಪುತ್ತೂರದ ಕೂಟ ಮಹಾತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ವ್ಯವಸ್ಥಾಪನ ಸಮಿತಿ ಅಧ್ಯಕ್ಷರಾದ ಸನ್ಮಾನ್ಯ ಪಂಜುಗುಡ್ಡೆ ಈಶ್ವರ ಭಟ್ಟನ ಅಂಚೆ ಮಾತ ಸೇರಿನ ಗೌರವದ ಬಿನ್ನಮ್ಮನ ಉಪಸ್ಥಿತಿಗೆ ನಮ್ಮ ಚಂದ್ರಶೇಖರನ ಸಾರಥ್ಯ ನಡಪಿನ ಪುತ್ತೂರದ ಕೂಟ 32ನೇ ವರ್ಷದ ಕೂಟ ಉಡುಪನಾಂಡೆ ಮಾತೆಲ್ಲ ಸೇರೊಂದು ಮಲ್ಪಂತ ಈ ಕೂಟ ಅತ್ಯಂತ ಯಶಸ್ವಿಯಾದ ಆವಡ ಹಾರೈಕೆದೊಟ್ಟಿಗೆ ಈ ಕೂಟದ ಯಶಸ್ಸು ಒಂದು ನಮ್ಮ ಯಶಸ್ಸು. ಮಾತೆಲ್ಲ ಮತ್ತು ಪ್ರೀತಿಯಲ್ಲಿ ಭಾಗವಹಿಸೋದಿಲ್ಲ ಮತ್ತು ಮಾತ ಬಿನ್ನೆರ್ನಕ್ಕೆಲ್ಲ ಉದಿಪಣದ ಮಲ್ಪನಾರು ನಮ್ಮ ಕೋಶಾಧಿಕಾರಿಲ ಅಂದು ಆರ್ಲ ಮಿತ್ತ ಚಾವಡಿಗೆ ಬತ್ತೊಂದು ನಮ್ಮೊಟ್ಟಿಗೆ ಕೈ ಸೇರೊಂದು ಉದಿಪಣದ ಲೇಸದ ಸಭಾ ಕಾರ್ಯಕ್ರಮ ಪಾಲು ಪಡೆಯೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಎನ್ಮನೂದು ವರ್ಷದ ಇತಿಹಾಸದ ಒಟ್ಟುಗು ತುಳುನಾಡದ ಜನಪದ ಕ್ರೀಡೆ ಅವು ಪುತ್ತೂರುಡು 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಉದಿಪನದ ಲೇಸದ ಮಾತ ಬಿನ್ನೆರೆಲ್ಲ ಮೋಕೆಡು ಮೀತ ಚಾವಡಿಗೆ ಎದ್ದುಕೊಂಡು ನನ್ನ ಉದಿಪನದ ಲೇಸನ ಆರಂಭ ಮಲ್ತೊಂದುಲ್ಲ. ಆ ನೆಲೆಟ್ಟು ಇನ್ನಿತ ಉದ್ಘಾಟಕರಾಯಿನ ಶ್ರೀಯುತ ಈಶ್ವರ ಭಟ್ ಪಂಜಿಗುಡ್ಡೆ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು ಅಧ್ಯಕ್ಷತೆ ಶ್ರೀ ಕೆ ಸೀತಾರಾಮರೈ ಸವಣೂರು ಸಂಚಾಲಕರು ವಿದ್ಯಾರಶ್ಮಿ ಶಿಕ್ಷಣ ಸಂಸ್ಥೆ ಸವಣೂರು ಮೆರಿನ ಗುರ್ಕಾರ್ಮಿಡ್ ಬಾರಿ ಮಲ್ಲೆಡು ಪೊರ್ಲುಡು ಈ ಲೇಸ್ நடத்து ಬರ್ರೊಂಡು ಆ ನೆಟ್ಟಡು ಮಾತ ಮಲ್ಲ ಬಿನ್ನಿರ್ಲ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನ ವಿನಂತಿನ ಮಲ್ತೊಂದು ನನ್ನ ಉದಿಪನದ ಲೇಸ್ ಇತ್ತೆ ಶುರು ಆಯರೊಂಡು ಆ ನಿಟ್ಟಡು ಮಾತ ಕಂಬಳದ ಅಭಿಮಾನಿಲ ಈ ಒಂಜಿ ಲೇಸುಡು ನಮ್ಮೊಟ್ಟುಗು ಉದಿಪನದ ಲೇಸು ನಿಟ್ಲ ಪಾಲು ಪಡೆಯೋಡು ಪನ್ಪಿನ ವಿನಂತಿನ ಮಲ್ತೊಂದು 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿತ ನೇತೃತ್ವಡು ನಡಪುನಂಚಿನ ಬಾರಿ ಮಲ್ಲ ಅಟ್ಟೆನಡು ಈ ಲೇಸು ಬಾರಿ ಪೊರ್ಲುಡು ಇತ್ತೆ ಉದಿಪನ ಮಲ್ತೊಂದು ಉದ್ಘಾಟನ ಸಮಾರಂಭನು ಆರಂಭ ಮಲ್ತೊಂದುಲ್ಲ. ಈ ಒಂಜಿ ಲೇಸಿದ ಉದ್ಘಾಟಕರಾದ ನಮ್ಮೊಟ್ಟುಗು ಶ್ರೀ ಈಶ್ವರ ಭಟ್ ಪಂಜಿಗುಡ್ಡೆ ಗುರ್ಕಾರ್ರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು ಅಂಚನೆ ಅಧ್ಯಕ್ಷತೆಲ ಶ್ರೀ ಕೆ ಸೀತಾರಾಮರೈ ಸಮಣೂರು ಸಂಚಾಲಕರು ವಿದ್ಯಾರಶ್ಮಿ ಶಿಕ್ಷಣ ಸಂಸ್ಥೆ ಸವಣೂರು ಅಂಚನೆ ಇಲೇಸಿಡ್ ಪಾಲು ಪಡಪ್ಪನಂಚಿನ ಮಾತ ಮಲ್ಲ ಬೆನ್ನೇರು ಮಿತ್ತ ಚಾವಡಿಗೆ ಬರೋಡು ಪನಪಿನ ವಿನಂತಿನ ಮಲ್ತೊಂದುಲ್ಲ. ಎನ್ನೋದು ವರ್ಷದ ಪಿರಾಕದ ತುಳುನಾಡದ ಜನಪದ ಕ್ರೀಡೆ ಅಬು ಕಂಬುಳ 32ನೇ ವರ್ಷದ ಪುತ್ತೂರುದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ 2025 ಕಡತಾರ ತಗಬಲೆ ಮೂಲು ಕಂಬಳ ಕರ ಉದೀಪನಾಥನಿ ಈ ಮನ್ನದ ಆರಾಧನದ ದೇವರನ ದೇವನ ಆರಾಧನದ ಬೊಟ್ಟುಗು ವಿದ್ಯುಕ್ತವಾದ ಕಂಬಳ ಕೊಟ್ಟ ಚಾಲನೆ ಆತನನ್ನ ನಾವರದಲ್ಲಿ ಭಾಗದಾಗಲಿ 10:30 ಗಂಟೆಗೆ ತಯಾರಾದ ಬಾಡು ಪಂತನನ್ನ 10:45 ಗಂಟೆ ಒಂದೇ ಒಂಜಿ ಪಾಲ್ದಾಗಲಿ ತಯಾರಾದ ಬೈಜಾರೆ ದಯದಿದ್ದು ಗಮನಿಸಿ. ನನ್ನ ಕೇವಲ 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಬಂದಿತ ಇನಿತ ಉದ್ದೀಪನ ಲೇಸಿದ ಗುರುಕಾರ್ಮೆ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಮಾಜಿ ಶಾಸಕರು ಮಾಜಿ ಮುಖ್ಯಮಂತ್ರಿನ ಕಾರ್ಯದರ್ಶಿ ಇತ್ತ ನಮ್ಮೊಟ್ಟಿಗೂ ಸೇರೊಂದರೆ ಆರಿನ ಮೋಕೆಡು ಎದಕ್ಕೊಂದು ಆರ್ನ ಗುರುಕಾರ್ಮೆಡು ಈ ಬುದ್ಧಿಪನದ ಲೇಸಿನ ಆರಂಭ ಮಲ್ತೊಂದುಲ್ಲ. ಆ ನಿಟ್ಟಿಡು ಮಾತ ಕಂಬಳ ಸಮಿತಿತ ಸದಾ ಸದಸ್ಯರು ಪದಾಧಿಕಾರಿಲು ಅಂಜನೆ ಕಂಬಳದ ಅಭಿಮಾನಿಲು ಈ ಲೇಸಿಗೆ ನಮ್ಮೊಟ್ಟಿಗೂ ಪಾಲು ಪನೆ ಪಡುವನುಡು ಪನ್ಪನ ವಿನಂತಿನ ಮಲ್ತೊಂದು. ಪುತ್ತೂರದ ಇತಿಹಾಸಡು ಜಯಂತ ರೈಕುಲಿನ ಸಾರಥ್ಯೋಡು ಆರಂಭವಾದ ಬೊಕ್ಕ ಮುತ್ತಪ್ಪ ರೈಕುಲಿನ ಸಾರಥ್ಯ ವಹಿಸವಂದು ಅವೆಡಿತ ಬೊಕ್ಕ ವಿನಯ್ ಕುಮಾರ್ ಸೊರಕೆ ಅಶೋಕ್ ಕುಮಾರ್ ರೈ ಶಕುಂತಲಾ ಶೆಟ್ಟಿ ಮೆಕ್ಲಿನ ಸಹಕಾರಡು ಸನ್ಮಾನ್ಯ ಎನ್ ಚಂದ್ರಹಾಸ ಶೆಟ್ಟಿ ಮೇರ್ನ ನೇತೃತ್ವಡು ಬಾರಿ ಪೊರ್ಲುಡು ಈ ಲೇಸ್ ಇನಿ ಆರಂಭ ಅವರುಂಡು. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿದ ನೇತೃತ್ವದ ಇನಿ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಇಂದತ್ತ ಉದಿಪನದ ಲೇಸಿಡು ಮಾತಿರ್ಲ ಮೋಕೆಡು ಎದುಕೊಂದು ಬತ್ತಿನಂಚಿನ ಮಾತ ಬಿನ್ನೆರಿನ ಪ್ರಸ್ತಾವನೆತ ಪಾತ್ರದ ಬೊಟ್ಟುಡು ಮೋಕೆಡು ಎದುಕು ನೋಡು ಪನ್ಪಿನ ಬಿನ್ನಯ್ಯ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಸಾರಥ್ಯವನ್ನು ವಹಿಸುವನಂಚಿನ ಶ್ರೀ ಎನ್ ಚಂದ್ರಹಾಸ ಶೆಟ್ಟಿ ಅಧ್ಯಕ್ಷರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿ ಎಂಬೆರಡ ವಿನಂತಿ ಮಲ್ತೊಂದುಲ್ಲ. ಬಲೆ ಬಲೆ ಕಂಬಳದ ಕರೆ ಉದ್ದೀಪನಾಥನನ್ನ ವೇದಿಕೆಲ್ಲ ಉದ್ಘಾಟನೆ ಅಭಿನಂಚನ ಪೊರ್ತಾ ಒಂದು ನಂಜಾದಿ ಪುಣಗ ಕಂಬಳದ ವೇದಿಕೆದ ಸಭಾ ಕಾರ್ಯಕ್ರಮ ಉದ್ದೀಪನದ ಕಾರ್ಯಕ್ರಮ ಆವು ನಿಪುಣು ಈ ಮೇಟ್ರೆ ನಾವರದಲ್ಲಿ ಭಾಗದಾಗಲಿ ನಿಂಗೆ ಕರೆಗೆ ಜಪಡವ ದಯದಿದೆ ನಾವರದಲ್ಲಿ ಭಾಗದಾಗಲಿ ಕಟ್ಟತಾರತ್ನಾಗಲಿ ಬರಡು. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಕಂಬಳ ಇನಿ ಕಾಂಡೆ ಗಣಹೋಮ ನಾಗತಂಬಿಲ ಐದು ಬೊಕ್ಕ ಮಾಲಿಂಗೇಶ್ವರ ದೇವೇರ್ನ ದೇವೇರ್ನಲ್ಪ ಪ್ರಾರ್ಥನೆ ಮಲ್ತದು ಈ ಕಂಬಳ ಕೂಟ ಉದಿಪನ ಆಂಡು. 32 31 ವರ್ಷ ವಿನಯ್ ಕುಮಾರ್ ಸೊರಕೆ ಮುಲ್ಪ ಪುತ್ತೂರು ಎಮ್ ಎಲ್ ಎ ಆದಿಪ್ಪನಾಗ ದಿವಂಗತ ಕೀರ್ತಿಶೇಷ ಎನ್ನ ಭಾರಿ ಆತ್ಮೀಯರಾಯನ ಜಯಂತ್ ರೈಕಲು ಬೊಕ್ಕ ಕೀರ್ತಿಶೇಷ ದಿವಂಗತ ಕೋಡಿಂಬಾಡಿ ದಿವಾಕರ್ ರೈಕಲು ಮುಗಲ್ನ ನೇತೃತ್ವಡು ಕಂಬಳ ಒಂಜಿ ಕರೆ ಕಡ್ತದು ಕಂಬಳ ಪ್ರಾರಂಭ ಆಂಡು. ಈ 31 ವರ್ಷ ಆ ಕಂಬಳದೊಟ್ಟಿಗೆ ಭಾಗವಹಿಸುವ ಒಂಜಿ ಅವಕಾಶ ಎಂಕ್ಲ ತೆಗೆದಿತ್ತದು. ಎಲ್ಲ ಆ ಟೈಮ್ಡು ನಮ್ಮೊಟ್ಟಿಗೆ ಇತ್ತಿನ ಮಾತ ಹೆಚ್ಚಿನ ಪೂರ ನಮ್ಮ ನಾಯಕರನ್ನಾಗಲಿ ಪೂರ ನಮ್ಮೊಟ್ಟಿಗೆ ಇಜ್ಜೇರು ಅಂಡ್ ಆಗಲ ನೆನಪು ಎಪ್ಪಲ ನಾವು ಕೊಂಡು ಅಂಚನೆ 10ನೇ ವರ್ಷದ ಬೊಕ್ಕ ದಿವಂಗತ ಅಣ್ಣೆ ಮುತ್ತಪ್ರೇಕಲು ಈ ಕಂಬಳದ ಸಾರಥ್ಯದ ತೊಂಡೇರು ಐದು ಬೊಕ್ಕ ಈ ಕಂಬಳದ ಒಂಜಿ ಚಿತ್ರಣನೇ ಬದಲಾಂಡು. ನಮ್ಮ ಪುತ್ತೂರು ಕಂಬಳದ ಪಂಡ ರಡ್ಡು ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಭಯಂಕರ ವಿಜೃಂಭಣೆಡು ಭಾರಿ ಅದ್ದೂರಿ ನಡಪುನ ಒಂಜಿ ಕಂಬಳದ ಪಂಡದ ಒಂದು ಆಂಡು. 10ನೇ ವರ್ಷಕ್ಕೆ ಎಂಕ್ಲು ಪ್ರಪ್ರಥಮ ಬಾರಿಗೆ 1 ಪೌಂಡ್ 2 ಪೌಂಡ್ ಮಲ್ತನ ಕೀರ್ತಿಲ ಎಂಕ್ಲೆಗುಂಡು. ಇತ್ತೆ ಎಂಕ್ಲೆಗ್ ಮಾಂತೆರ್ಲ ಸಾಪಲದಿ ಒಂದುಲ್ಲ ನಿಗ್ಲು ಮಲ್ತನ 2 ಪೌಂಡ್ ಇತ್ತೆ ಎಂಕ್ಲೆ ಬಾರಿ ಎಂಕ್ಲೆಗೆಲ್ಲ ಬಂಗ ಆತಂದು ಬಾಕಿದಕ್ಲೆಲ್ಲ ತೊಂದರೆ ಆವೊಂದುಂಡು. ಆಂಡ ಇತ್ತೆ 1 ಪೌಂಡ್ ಕೊರ್ಪುನಕ್ಲೆ ಎಟ್ಲ 2 ಪೌಂಡ್ ಕೊರಡು ಕೇಳೊಂದುಲ್ಲೇರು. ಅಂಚ ಈ ಕಂಬಳ ಎಂಚ ಆವೊಂದುಂಡು ಪಂಡ ಐತ ಕಷ್ಟಪುರ ಕಂಬಳ ಮಲ್ತನಗ್ಲೇ ಗೊತ್ತು. ಆಂಡ ಒಂಜಿ ಎಂಕ್ಲೆ ಬಾರಿ ಖುಷಿ ಎಂಚ ಪಂಡ ಪುತ್ತೂರು ಒಂಜಿ ಕಂಬಳ ಒಂದು ಪಂಡ ಒಂಜಿ ಪುತ್ತೂರು ಜಾತ್ರೆ ಹಿಡಿದ್ಬೇಕ ಪುತ್ತೂರು ಕಂಬಳ ಅಂದೆ ಆತ ಜನ ಸೇರ್ದು ಆತ ವ್ಯವಸ್ಥೆ ನಮ್ಮ ಒಂಜಿ ಕಂಬಳ ಮಲ್ತೊಂದುಲ್ಲ. ನಕ್ಕೆ ಕಂಪ್ಲೀಟ್ ನಮ್ಮ ಪುತ್ತೂರ್ದ ಮತ್ತು ಪರ ಊರ್ದಾಗಲ ಸಂಪೂರ್ಣ ಸಹಕಾರ ಆ ಮಾಲಿಂಗೇಶ್ವರನ ಆಶೀರ್ವಾದ ಎಂಕ್ಲೆಗ್ ಇತ್ತು ನಡೆದಾದ ಈ ಕಂಬಳ ಯಶಸ್ವಿಯಾದ ನಡತೊಂದು 31 ವರ್ಷ ಕರೀತು 32ನೇ ವರ್ಷಗೂ ಎಂಕ್ಲೆ ಇಡೀ ಕಂಬಳ ಕೂಟ ಉದಿಪಾನ ಆಂಡ್. ಈ ಕಂಬಳ ಕೂಟನ ಉದಿಪಾನ ಮಲ್ಪನ ಎಂಕ್ಲೆ ದುಂಬುಡ್ದೆ ಒಂಜಿ ಎಂಕ್ಲೆ ಸಂಕಲ್ಪ ಇತ್ತಂದು. ಏರು ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಪೇರ ಅಗಲ ಕೈಟ್ ಈ ಉದಿಪನ ಕಾರ್ಯಕ್ರಮ ಮಲ್ಪೊಡೊಂದು ಐಟ್ ಎಂಕಲೆ ಭಾರಿ ಒಂಜಿ ಕುಚಿತ ಸಂಗತಿ ಎಂಚಿನ ಪಂಡ ಎಂಕಲ್ನ ಕಂಬಳದ ಕೋಶಾಧಿಕಾರಿಗಳಾಯನ ಪಂಜುಗುಡ್ಡೆ ಈಶ್ವರ ಭಟ್ರಿಗೆ ಆ ಯೋಗ ಕೂರ್ದು ಬತ್ತನು. ಭಾರಿ ಸಂತೋಷ ಆಪುಂಡು. ಎಂಕಲ್ನ ಒಂಜಿ ಟ್ರೆಜರರ್ ಈ ಮಾಲಿಂಗೇಶ್ವರ ದೇವಸ್ಥಾನದ ಒಂಜಿ ಆಡಳಿತ ಮುಕ್ತೇಶ್ವರಾದ ಈ ಕಂಬಳ ಕೂಟನ ಉದಿಪನ ಮಲ್ಪುನಂಚಿನ ಅವಕಾಶ ಆರೆಗೆ ತಿಕ್ಕನತ್ತ. ಅವು ಇಡೀ ನಮ್ಮ ಮಾಂತ ನಾಯಕರನಗ್ಲಾದಿಪ್ಪು ನಮ್ಮ ಊರ್ದ ಜನಕಲ್ನ ಆಶೀರ್ವಾದ ಅಂದು ಆರೆಗೆ ಈ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಅಪ್ಪನ ಅವಕಾಶ ಬತ್ತನು. ಅವುಲ ನಮ್ಮ ದೇವಸ್ಥಾನದ ಇಲ್ಲಿ ದೇವರ ಮಾರು ಕಣ್ಣು ಕಂಡದ ಕಂಬಳನ್ನು ಉದಿಪನ ಮಲ್ಪನ ಅವಕಾಶ ಆರೆಗೆ ತೆಕ್ಕಂದು. ಅಂಚಾದ ಇನಿ ಈ ಕಾರ್ಯಕ್ರಮ ಐಡು ಬಕ್ಕ ನಮ್ಮ ಈ ಕಾರ್ಯಕ್ರಮ ಯಾನು 10-20 ವರ್ಷದ ಬಕ್ಕ ಈ ಕಾರ್ಯಕ್ರಮದ ಸಭಾಧ್ಯಕ್ಷತೆ ಹಿರಿಯರಾಯನ ಸವಣೂರು ವಿದ್ಯಾರಶ್ಮಿದ ಸಂಚಾಲಕರು ಮಾರ್ಗದರ್ಶಕರಾಯನ ಸವಣೂರು ಸೀತಾರಾಮರೈಕ್ಲು ಈ ಕಾರ್ಯಕ್ರಮದ ಸಭಾಧ್ಯಕ್ಷತೆ ವಹಿಸೊಂದಿತ್ತೀರು. ಆರು ಈತನೇಟ ಮೂಲಿತ್ತೀರು. ಅರೆ ಬುಕ್ಕೊಂಜಿ ಕಾರ್ಯಕ್ರಮ ಇತ್ತೇಡ್ದಾದು ಆರು ನಮ್ಮ ಹಿರಿಯರಾಯನ ಶಕುಂತಲಾ ಶೆಟ್ಟರೈನ ಅಧ್ಯಕ್ಷೆ ಮಲ್ಪಲೆ ಪಂಡದ ಆರು ಪೋಯಿರು. ಅಂಚಾದು ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಾಯನಾರು ನಮ್ಮ ಹಿರಿಯರು ಮಾರ್ಗದರ್ಶಕರಾಯನ ಶ್ರೀಮತಿ ಶಕುಂತಲಾ ಶೆಟ್ಟರಿಗೆ ನಮ್ಮ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯನ ಸ್ವಾಗತ ಮನೊಂದುಲೆ. ಬುಕ್ಕ ನಮ್ಮ ಈ ಕಾರ್ಯಕ್ರಮನ ಉದಿಪನ ಮಲ್ತನ ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರು ಎಂಕಲ್ನ ಕಂಬಳ ಕೋಟಿ ಚೆನ್ನಯ್ಯ ಕಂಬಳದ ಕೋಶಾಧಿಕಾರಿಲಾಯನ ಪಂಜುಗುಡ್ಡೆ ಈಶ್ವರ ಭಟ್ರು. ಪಂಜುಗುಡ್ಡೆ ಈಶ್ವರ ಭಟ್ರು ಏರಂದನ್ನು ಸಾಧಾರಣ ಪೂರೈ ಜನಕ್ಲೆ ಈ ಸರ್ತಿ ಗೊತ್ತಾತನು. ಈಶ್ವರ ಭಟ್ರ ಪಂಡ ಏರಂದು ಕೇಳೊಂದು ಉಪ್ಪಿರು ಅಂಚಿನ ಪರಿಸ್ಥಿತಿ ಆತನು. ಅಂಡ ಈ ಸರ್ತಿ ಕಂಬಳಡ ಪೂರ ತೋಜಿ ನಡೆದಾದ ಈಶ್ವರ ಭಟ್ರು ಏರಂದು ಗೊತ್ತಾಪನು. ಆರೆಗ್ಲ ನಮ್ಮ ಕಂಬಳ ಸಮಿತಿಯ ಪರವಾದ ಮಾಂತರಲ ಪರವಾದ ಸ್ವಾಗತ ಬಯಸೊಂದುಲೆ. ಬುಕ್ಕ ನಮ್ಮ ಪುತ್ತೂರು ತಾಲೂಕು ಬಿಲ್ಲೋ ಸಂಘದ ಮಾಜಿ ಅಧ್ಯಕ್ಷರು ಅಕ್ಷಯ ಕಾಲೇಜ್ ಸಂಚಾಲಕರಾಯನ ಜಯಂತ ನಡುಬೈಲು ವೇದಿಕೆ ಆರೆಗಳ ನಮ್ಮ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ವಹಿಸೊಂದು. ಬುಕ್ಕೋರಿ ನಮ್ಮ ಉಪ್ಪಿನಂಗಡಿದ ಡಾಕ್ಟರ್ಲ ಬ್ಲಾಕ್ ಕಾಂಗ್ರೆಸ್ ಪ್ರೆಸಿಡೆಂಟ್ಲಾದಿತ್ತನ ಡಾಕ್ಟರ್ ರಾಜಾರಾಮ್ ವೇದಿಕೆ ಆರೆಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕ ಅಜಿತ್ ಕುಮಾರ್ ಜೈನ್ ಕಲ್ಲಗ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಅಜಿತ್ ಕುಮಾರ್ ಜೈನ್ ಉಲ್ಲೇರು ಆರೆಗಳ ಸ್ವಾಗತ. ಹಿರಿಯರಾಯನ ನಮ್ಮ ಮಾರ್ಗದರ್ಶಕರಾಯನ ನಮ್ಮ ಕಂಬಳ ಕೂಟಡು ಪ್ರತಿ ವರ್ಷಲ ಪಾಲ್ಪಡೊಂದು ಇಪ್ಪು ಹಿರಿಯರಾಯನ ಮಾರಪ್ಪ ಶೆಟ್ಟರು ಉಲ್ಲೇರು ಆರೆಗಳ ಸ್ವಾಗತ ಪಂಡೊಂದು. ನಮ್ಮ ಉಪ್ಪಿನಂಗಡಿ ಕಂಬಳದ ಕೋಶಾಧಿಕಾರಿಲಾಯನ ಸೀತಾರಾಮ್ ಶೆಟ್ಟಿ ಹೆಗ್ಡೆ ತುಲುಬುಕ ನಮ್ಮ ಹಿರಿಯರ್ಲಾಯನ ಸೀತಾರಾಮ್ ಶೆಟ್ಟಿಗೆ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯನ ಸ್ವಾಗತ. ಬುಕ್ಕ ನಮ್ಮ ಕೂರೇಲು ಸಂಜೋ ಪೂಜಾರ್ಲು ಧರ್ಮದತ್ತಲು ರಾಮಜಾಲು ಕೋಟಿ ಚೆನ್ನಯ್ಯ ಗರಡಿದ ಅಧ್ಯಕ್ಷರಾಯನ ಸಂಜೋ ಪೂಜಾರ್ಲಿಗೆ ಸ್ವಾಗತ. ಹಿರಿಯ ನಮ್ಮ ನಮ್ಮ ಆತ್ಮೀಯರಾಯನ ಮೌರಿಸೇರು ವೇದಿಕೆ ಆರೆಗಳ ಸ್ವಾಗತ. ಮೌರಿಸ್ ಮಸ್ಕರ್ ನಮ್ಮ ಸುಧಾನದ ಸಂಚಾಲಕರು ನಮ್ಮ ಏಪಲ ನಮ್ಮ ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊರ್ಪುನಾರು ಹಿರಿಯರಾಯನ ರೆವರೆಂಡ್ ಫಾದರ್ ವಿಜಯ ಹಾರ್ವಿನ್ ಉಳ್ಳೇರು ಆರೆಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ನಮ್ಮ ಹಿರಿಯರು ಮಾರ್ಗದರ್ಶಕರು ಪ್ರೋತ್ಸಾಹಕರಾಯನ ವಲೇರಿಯನ್ ಡಯಾಸ್ ವೇದಿಕೆ ಆರೆಗಳ ಸ್ವಾಗತ. ಧರ್ಮಪಾಲ ಗೌಡ ನಮ್ಮ ಪಶುವೈದ್ಯಕೀಯ ಅಸಿಸ್ಟೆಂಟ್ ಡೈರೆಕ್ಟರ್ ನಾವು ಧರ್ಮಪಾಲ ಗೌಡರು ಆರೆಗಳ ನಮ್ಮ ಕಮಲ ಸಮೇತವಾದ ಪರವಾದ ಸ್ವಾಗತ ಮಂಡೊಂದುಲ್ಲ. ಸುಧೀರ್ ಶೆಟ್ಟಿ ನುಲಿಯಾಲ್ ನಮ್ಮ ವೇದಿಕೆ ಆರೆಗಳ ಕಮಲ ಸಮೇತವಾದ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಬುಕ್ಕ ನಮ್ಮ ಹುಸೈನ್ ರುಲ್ಲೇರು ಉದ್ಯಮಿಲು ಕೋಡಿಂಬಾಡಿ ಆರೆಗಳ ಕಮಲ ಸಮಿತ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಪದ್ಮನಾಭ ರೈಕ್ಲು ಹಿರಿಯರಾಯನ ಪದ್ಮನಾಭ ರೈಕ್ಲು ಕಲ್ಲಾಡ್ಕ ಆರ್ಲಾ ವೇದಿಕೆ ಉಳ್ಳೇರು ಆರೆಗಳ ಕಮಲ ಸಮಿತ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಚಂದ್ರಪ್ರಭಾ ಗೌಡ ಬ್ಲಾಕ್ ಕಾಂಗ್ರೆಸ್ ವಕ್ತಾರೆ. ಚಂದ್ರಪ್ರಭಾ ಗೌಡ ವೇದಿಕೆ ಉಳ್ಳೇರು ಆರೆಗಳ ನಮ್ಮ ಕಮಲ ಸಮಿತ ಪರವಾದ ಹಾರ್ದಿಕವಾದ ಸ್ವಾಗತ. ನಮ್ಮ ವಕೀಲರಾಯನ ಸಾಯಿರಾ ಬಾನು ವೇದಿಕೆ ಉಳ್ಳೇರು ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಯತಿನ್ ಶೆಟ್ಟಿ ಉದ್ಯಮಿಲು ಬೆಂಗಳೂರು ಆರ್ಲ ವೇದಿಕೆ ಉಳ್ಳೇರು ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಣ್ಣೊಂದುಲ್ಲ. ಪ್ರವೀಣ್ ಶೆಟ್ಟಿ ಅಳಕೆ ಮಜಲ್ಲ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ. ಚಂದ್ರ ಶೆಟ್ಟಿ ಬಣ್ಣೂರು ಆರ್ಲ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ. ಸುರೇಂದ್ರ ರೈಕ್ಲು ನೇತರ ಆರ್ಲ ವೇದಿಕೆ ಉಳ್ಳೇರು ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಸುಧೀರ್ ಶೆಟ್ಟಿ ನೇಸರ ಆರ್ಲ ವೇದಿಕೆ ಉಳ್ಳೇರು ಆರೆಗಳ. ಅಭಿಜಿತ್ ಶೆಟ್ಟಿ ನಮ್ಮ ದುಮ್ಮದ ಸಂಚಾಲಕರನ್ನ ಮಗ್ಗಿ ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಹರೀಶ್ ಪಕ್ಕಲ ಆಂಜನಕೋಡಿ ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ನಿಪ್ಪೋನ್ ಪೇಂಟ್ the Shouris ಉಳ್ಳೇರು ಆರೆಗಳ ಕಮಲ ಸಮಿತ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಶರಣ್ ಸಿಕ್ವೇರ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ. ರಾಮಣ್ಣ ಪಿಲಿಂಜ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ. ರಂಜಿತ್ ಶೆಟ್ಟಿ ಕಿದ್ದಿಲ ಸ್ವಾಗತ. ರೋಷನ್ ರೈ ಬಣ್ಣೂರು ಉಂಬೆರ್ಲ ವೇದಿಕೆ ಉಳ್ಳೇರು ಆರೆಗಳ ಕಮಲ ಸಮಿತ ಪರವಾದ ಹಾರ್ದಿಕವಾದ. ರಾಜೇಶ್ ಶೆಟ್ಟಿ ಕೋಡಿಂಬಾಡಿ ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಮೂಲ ಸೇರಿನ ಮಾಂತೆರೆಗಳ ಕಮಲ ಸಮಿತಿ ಪರವಾದ ಪತ್ರಿಕಾ ಮಾಧ್ಯಮದಗಳಿಗೆ ದೃಶ್ಯ ಮಾಧ್ಯಮದಗಳಿಗೆ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ನಮ್ಮ ಇಂಟರ್ನ್ಯಾಷನಲ್ ಪ್ಲೇಯರ್ ಕಬಡ್ಡಿ ಪ್ಲೇಯರ್ ಬೊಕ ಪ್ರೋ ಕಬಡ್ಡಿ ಕಬಡ್ಡಿ ಗೊಬ್ಬುನಾರು ಪ್ರಶಾಂತ್ ರೈ ಕೈಕಾರ ಅವರ 12 ಗಂಟೆಗೆ ಕೆಸರಗದ್ದೆ ಓಟ ನಿನ್ನ ಉದ್ಘಾಟನೆ ಮಲ್ಪೇರಲು ಉಳ್ಳೇರು ಆರೆಗಳ ಸ್ವಾಗತವನ್ನು ಪಣ್ಣೊಂದುಲ್ಲೆ. ಆರಕ್ಷಕ ಮಿತ್ರರು ಮಾತ ನಮ್ಮ ಕಂಬಳದ ಪದಾಧಿಕಾರಿಗಳು ಸದಸ್ಯರು ಮಾತೆರೆಗಳ ಮತ್ತು ಸೇರಿನ ಬತ್ತನಗಳ ಮಾತೆರೆಗಳ ಕಂಬಳ ಸಮಿತಿ ಪರವಾದ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಮಾತ ಸದಸ್ಯರುಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಓಕೆ. 32ನೇ ವರುಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಉದಿಪನದಲ್ಲಿ ಉದಿಪನ ಮಲ್ತಿನಂಚಿನ ಸನ್ಮಾನ್ಯ ಶ್ರೀ ಈಶ್ವರ ಭಟ್ ಪಂಜಿಗುಡ್ಡೆ ಗುರ್ಕಾರ್ ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು ಉಂಬೆರು ಉದಿಪನದಲ್ಲಿ ಸಿದ ರಡ್ಡ ಪಾತ್ರ ಪಾತ್ರೊಡು ಪನ್ಪಿನ ವಿನಂತಿನ ಮಲ್ತೊಂದುಲ್ಲ. ಅಂಚನೆ ವ್ಯವಸ್ಥಾಪನಾ ಸಮಿತಿದ ಮಾತ ಸದಸ್ಯನೆಲ್ಲ ಮೋಕಿಡ್ ಎದ್ಕೊಂದು ಮಿತ್ತ ಚಾವಡಿಗೆ ಬರೋಡು ಪನ್ಪಿನ ವಿನಂತಿನ ಮಲ್ತೊಂದುದ್ದ. ಶ್ರೀ ಮಹಾಲಿಂಗೇಶ್ವರ ದೇವರ ಪಾದಾರವಿಂದಕ್ಕೆ ಸಾಷ್ಟಾಂಗ ನಮಸ್ಕರಿಸುತ್ತಾ ಸೇರಿದ ಎಲ್ಲ ಮಿತ್ರವೃಂದಕ್ಕೆ ನಮನಗಳನ್ನು ಸಲ್ಲಿಸುತ್ತಾ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಾಲಯದ ಎದುರಿನ ದೇವಮಾರುಗದ್ದೆಯಲ್ಲಿ ನಡೆಯುತ್ತಿರುವ 32ನೇ ವರ್ಷದ ಹೊನಲು ಬೆಳಕಿನ ಕೋಟಿ ಚೆನ್ನೆಯ ಜೋಡುಕರೆ ಕಂಬಳದ ಈ ಉದ್ಘಾಟನಾ ಕಾರ್ಯಕ್ರಮದ ವೇದಿಕೆಯಲ್ಲಿರುವ ನನ್ನ ಆತ್ಮೀಯರು ಪುತ್ತೂರಿನ ಮಾಜಿ ಶಾಸಕರಾದ ಶ್ರೀಮತಿ ಶಕುಂತಲಾ ಶೆಟ್ಟಿಯವರೇ, ಈ ನಮ್ಮ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಚಂದ್ರ ಶೆಟ್ಟಿಯವರೇ, ಹಾಗೂ ನನ್ನ ಮಾರ್ಗದರ್ಶಕರು ಆತ್ಮೀಯರಾದ ವಿಜಯರವರೇ, ಸ್ನೇಹಿತರಾದ ಜಯಂತ ನಡುಬೈಲರವರೇ, ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರೇ, ಇಲ್ಲಿ ಸೇರಿದ ಎಲ್ಲ ಬಂಧು ಮಿತ್ರರುಗಳೇ, ಕಂಬಳ ಅಭಿಮಾನಿಗಳೇ, ಈ ಕಾರ್ಯಕ್ರಮದ ಸಂಘಟಕರೇ, ಪತ್ರಿಕಾ ಮಾಧ್ಯಮದವರೇ, ಈ ಹಿಂದೆ ನಾನು ನಮ್ಮ ಹಿರಿಯರ ಕಾಲದಿಂದಲೂ ಕೇಳಿದ್ದೆ, ಪುತ್ತೂರಿನ ಕಂಬಳಕ್ಕೆ ಇತಿಹಾಸವಿದೆ ಅಂಥೇಳಿ ಸುಮಾರು ಜನ ಹೇಳುವುದನ್ನು ಕೇಳಿದ್ದೇನೆ. ಮತ್ತೊಂದೆಡೆ ಪುತ್ತೂರಿನ ಕಂಬಳದ ಯಾರು ಭಾಗವಹಿಸಿದ್ರು ಅದರಲ್ಲಿ ಒಳ್ಳೆ ಕೆಲಸ ಮಾಡಿದರೆ ಸಮಾಜದಲ್ಲಿ ಉನ್ನತ ಮಟ್ಟಕ್ಕೆ ಏರ್ತದೆ, ಸಮಾಜದಲ್ಲಿ ಉನ್ನತ ಸ್ಥಾನಮಾನ ಸಿಗ್ತದೆ ಅಂತ ಹೇಳುವುದನ್ನು ಕೇಳಿದ್ದೆ. ಇವತ್ತು ಅದು ಕಣ್ಣಾರೆ ನಾನು ಕಂಡಿದ್ದೇನೆ. ಆ ಯೋಗ ಭಾಗ್ಯ ಇವತ್ತು ನನಗೆ ಬಂದಿದೆ. ಸ್ನೇಹಿತರೆ, ಇವತ್ತು ಸುಮಾರು 22 ವರ್ಷದ ಹಿಂದೆ ನಾನು ಸುಧಾಕರ ಶೆಟ್ಟಿಯವರೊಂದಿಗೆ ನಮ್ಮ ಕಿಲ್ಲೆ ಮೈದಾನಲ್ಲಿ ಗಣೇಶೋತ್ಸವದಲ್ಲಿ ಭಾಗಿಯಾಗಿದ್ದೆ. ಅವರೊಮ್ಮೆ ನನ್ನ ಹತ್ರ ಹೇಳಿದರು, ಭಟ್ರೆ ಈರು ನನ್ನ ಕಂಬಳಗುಲ ಬರೋಡು ಅಂತ ಹೇಳುವ ಮಾತನ್ನು ಹೇಳಿದರು. ಹಾಗೆ ಕಂಬಳಕ್ಕೆ ಬಂದೆ. ಕಂಬಳಕ್ಕೆ ಮೊಟ್ಟ ಮೊದಲು ನನ್ನನ್ನು ಕರೆಸಿದ್ದು ಅವರು. ಅವರು ಒಂದು ಲಕ್ಕಡಿಪು ಪುಸ್ತಕ ಹಿಡ್ಕೊಂಡು ನನ್ನ ಹತ್ರ ಹೇಳಿದರು, ಭಟ್ರೆ ಈ ಕಂಬಳದ ಟಿಕೆಟನ್ನು ಏರು ಹೆಚ್ಚು ಮಾರುಬೇರು, ಅಕ್ಕಲಿಗೆ ಫಸ್ಟ್ ಪ್ರೈಸ್ ಕೊರ್ಪ ಅಂತ ಹೇಳುವ ಮಾತನ್ನು ಹೇಳಿದರು. ನನಗೆ ಇಂಟ್ರೆಸ್ಟ್ ಆಯಿತು. ನಾನು ಆ ಕಂಬಳದ ಟಿಕೆಟನ್ನು ಹೆಚ್ಚಿನ ರೀತಿಯಲ್ಲಿ ಮಾರಿಸಿ ಕೊಟ್ಟೆ. ಆಗ ನನಗೆ ಇದೇ ವೇದಿಕೆಯಲ್ಲಿ ಒಂದು ಸ್ಟೀಲಿನ ತೋಪನ್ನು 22 ವರ್ಷದ ಹಿಂದೆ ಸುಧಣ್ಣ ಪ್ರೈಸ್ ಆಗಿ ಕೊಟ್ಟಿದ್ದರು. ನಂತರ ನಾನು ಕಂಬಳದಲ್ಲಿ ಸಕ್ರಿಯವನಾಗಿ ಭಾಗವಹಿಸಿದೆ. ಸಕ್ರಿಯವನಾಗಿ ಭಾಗವಹಿಸಿ ಸಂಘದ ಎಲ್ಲ ಸದಸ್ಯರ ಪ್ರೀತಿ ವಿಶ್ವಾಸಕ್ಕೆ ಪಾತ್ರರಾದೆ. ನಂತರ ದಿವಸದಲ್ಲಿ ಚಂದ್ರ ಶೆಟ್ಟಿಯವರ ಅಧ್ಯಕ್ಷ ಸ್ಥಾನದಲ್ಲಿ ನನ್ನನ್ನವರನ್ನು ಕೋಶಾಧಿಕಾರಿಯನ್ನಾಗಿ ಮಾಡಿದರು. ಕೋಶಾಧಿಕಾರಿಯನ್ನಾಗ ಮಾಡಿದ ನಂತರ ನನಗೆ ಕಂಬಳದ ಇವತ್ತಿನ ಉದ್ಘಾಟನೆಯ ಭಾಗ್ಯ ನನ್ನ ಪಾಲಿಗೆ ಬಂತು. ಅದಲ್ಲದೆ ಇವತ್ತು ನನ್ನ ಕಂಬಳದಲ್ಲಿ ಕೋಶಾಧಿಕಾರಿಯನ್ನು ಮಾಡಿ ನನ್ನನ್ನು 10 ಜನರಿಗೆ ಗುರುತಿಸುವಂತೆ ಮಾಡಿದ ಕಂಬಳದ ಈ ಪ್ರಸಾದದಿಂದಾಗಿ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರ ಆ ಪ್ರಸಾದ ಸಿಕ್ಕುವಂತೆ ಮಾಡಿದ ಎನ್ ಚಂದ್ರ ಶೆಟ್ಟಿಯವರನ್ನು ನಾನು ಪ್ರೀತಿಪೂರ್ವಕವಾದ ಕೃತಜ್ಞತೆಯನ್ನು ಈ ಸಂದರ್ಭದಲ್ಲಿ ಸಲ್ಲಿಸಲು ಇಚ್ಛಿಸುತ್ತೇನೆ. ಸ್ನೇಹಿತರೆ, ಇವತ್ತು ಈ ನಮ್ಮ ದೇಶದಲ್ಲಿ ಇವತ್ತು ರೈತರು ನಮ್ಮ ದೇಶದ ಬೆನ್ನೆಲುಬು ಅಂತ ಹೇಳ್ತಾರೆ. ರೈತರ ಗ್ರಾಮೀಣ ಕ್ರೀಡೆ ಅಂದರೆ ಅದು ಕಂಬಳ. ಈ ಕಂಬಳ ರೈತರ ಒಂದು ರೈತರಿಗೆ ಬೇಕಾದ ಒಂದು ವ್ಯವಹಾರ ಮಾಡುವುದಂದರೆ ಅದು ಸಹಕಾರಿ ಸಂಘ. ಅಂಥ ರೈತರ ಸೇವಾ ಸಹಕಾರಿ ಸಂಘದಲ್ಲಿ ನಮ್ಮ ಸದಸ್ಯರು ಹೆಚ್ಚಿನ ರೀತಿಯಲ್ಲಿ ಇವತ್ತು ಕೆಲಸ ಕಾರ್ಯ ಮಾಡ್ತಾರೆ. ಇವರು ನಮ್ಮ ರಂಜಿತ್ ಬಂಗೇರರಾಗಿರ್ಬೋದು, ನಾನು ಅಧ್ಯಕ್ಷನಾಗಿ ಕೆಲಸ ಮಾಡ್ತಾ ಇದ್ದೇನೆ, ಇಡುಕಿದ್ದು ಸುಧಾಕರ ಶೆಟ್ಟಿಯವರಾಗಿರ್ಬೋದು, ನಮ್ಮ ಇವರು ನಿರಂಜನ್ ರೈ ಅವರಾಗಿರ್ಬೋದು, ನಮ್ಮ ಕೃಷ್ಣ ಪ್ರಸಾದ್ ಆಳ್ವ, ರೋಷನ್ ರೈಗಳು ಎಲ್ಲರೂ ಕೂಡ ಕಂಬಳದಲ್ಲಿ ಒಬ್ಬರು ಉನ್ನತ ಸ್ಥಾನ ಮಟ್ಟಕ್ಕೆ ತಲುಪಿದ್ದಾರೆ. ಆದರೆ ಒಳ್ಳೆಯವರಾಗಿದ್ದಾರೆ. ಆದರೆ ಕಂಬಳಕ್ಕೆ ವಿರುದ್ಧ ಮಾಡಿದವರು ಕೆಲವು ಜನ ಕಂಬಳದ ಕಮಿಟಿಯಿಂದಲೂ ಹೊರಗೋಗಿದ್ದನ್ನು ನಾವು ಸಮಾಜದಲ್ಲಿ ಕಾಣ್ತಾ ಇದ್ದೇವೆ. ಅಷ್ಟು ಕಂಬಳಕ್ಕೆ ಇವತ್ತು ಇತಿಹಾಸ ಇದೆ. ಕಂಬಳ ಒಳ್ಳೆ ರೀತಿಯಲ್ಲಿ ಇಲ್ಲಿ ನಡೀತದೆ ಎನ್ನುವುದಕ್ಕೆ ಸಾಕ್ಷಿ. ಬಂಧುಗಳೇ, ಇವತ್ತು ನಮ್ಮ ಈ ರಾಜರ ಕಾಲದಿಂದಲೇ, ಬಂಗರಸರ ಕಾಲದಿಂದಲೇ ನಮ್ಮ ದೇವಸ್ಥಾನ ಇತಿಹಾಸದಲ್ಲೇ ಈ ಕಂಬಳ ನಡೆಯುತ್ತಿದೆ ಅಂತೇಳಿ ನಮಗೆ ಅಷ್ಟಮಂಗಳ ಪ್ರಶ್ನೆಯಲ್ಲಿ ಕಂಡು ಬಂತು. ಉದಾಹರಣೆಗೆ ಇವತ್ತು ಇಲ್ಲಿ ಪೂಕರ ಉತ್ಸವ ನಡೀತದೆ. ಅದು ಕಂಬಳದ ಒಂದು ಕರೆ ಇದ್ದ ಕಾರಣ ಆ ಉತ್ಸವ ನಡೆಸಲು ಕಾರಣವಾಗಿದೆ ಅಂತೇಳಿ ನಮ್ಮ ಹಿರಿಯರು ಹೇಳುತ್ತಾರೆ. ಇಂಥ ಕಂಬಳವು ಇನ್ನೂ ಕೂಡ ಉತ್ತಮ ಮಟ್ಟದಲ್ಲಿ ಈಗ ನಡೀತಾ ಇದ್ದೇವೆ. ಒಮ್ಮೆ ಈ ಕಂಬಳ ನಿತ್ತು ಹೋಗಿತ್ತಂತೆ. ಅದರ ನಂತರ ನಮ್ಮ ಕೀರ್ತಿಶೇಷರಾದ ದಿವಂಗತ ಜಯಂತರಾವರ ಸಾರಥ್ಯದಲ್ಲಿ ಮತ್ತೆ ಈ ಕಂಬಳ ಸ್ಟಾರ್ಟ್ ಆಯಿತು. ನಂತರ ನಮ್ಮ ಮುತ್ತಪ್ಪರಾಯವರು ಅದನ್ನು ವಿಜೃಂಭಣೆಯಿಂದ ನಡೆಸಿಕೊಂಡು ಬಂದರು. ಅವರ ಕೀರ್ತಿಶೇಷರಾದ ಮುತ್ತಪ್ಪರಾಯವರಿಂದ ನಂತರ ಅವರ ಮರಣ ನಂತರದಲ್ಲಿ ಸುಮಾರು ಜನ ಹೇಳಿದರು, ಮುತ್ತಪ್ಪಣ್ಣೆ ತೀರಿಯರು ನಾನ ಪುತ್ತೂರದ ಕಂಬಳ ಉಂತುಂಡಂತೇಳಿ. ನಾನು ನನ್ನ ಕಾರಲ್ಲಿ ಹೋಗುವಾಗ ಒಬ್ಬರು ಈ ಕಂಬಳದ ಸಮಿತಿಯಲ್ಲಿ ಮೊದಲು ಇದ್ದವರು, ಹೆಸರೆಲ್ಲ ಬೇಡ, ಅರುಣ ಟಾಕೀಸಿನ ಹಿಂದೆ ಆ ಲಕ್ಷ್ಮಿ ಕೋಲ್ಡ್ ಹೌಸ್ ಉಂಟಲ್ಲ, ಅಲ್ಲಿ ನಾನು ವ್ಯಂಗ್ಯವಾಗಿ ಹೇಳಿದ್ದು, ಈ ಇರ್ಣಚಂದ್ರನ ಕಂಬಳ ಇಂಚ ಅಂತೇಳಿ ಕೈ ಮಾಡಿ ಹೇಳಿದರು. ನನಗೆ ಬಹಳ ಬೇಜಾರಾಯಿತು. ನಾನು ಬಂದು ಅದರ ನಮ್ಮ ವ್ಯವಸ್ಥಾಪನಾ ಸಮಿತಿ ಸಹಸ್ರಲಿಂಗೇಶ್ವರ ಅಧ್ಯಕ್ಷರಾದ ರಾಧಾಕೃಷ್ಣನ ಹತ್ರ ಹೇಳಿದೆ, ಭರತಣ್ಣನ ಹತ್ರ ಹೇಳಿದೆ, ಕಂಬಳ ಉಂತಿಯರ ಬಲ್ಲಿ ಹಿಂದೆ ನಮ್ಮ ಚಂದ್ರಣ್ಣನ ಪಣೋಡು ಅಂತೇಳಿ. ಮತ್ತೆ ನಾವೆಲ್ಲರೂ ಹೋಗಿ ಚಂದ್ರಣ್ಣನ ಹತ್ರ ಹೇಳಿದರು. ಆಗ ಚಂದ್ರಣ್ಣ ಹೇಳಿದ್ದಾರೆ, ಆ ಮಹಾಲಿಂಗೇಶ್ವರ ದೇವರ ಪ್ರೇರಣೆ ಆಗಿರಬೇಕು, ಚಂದ್ರ ಇಂದ ನಮ್ಮ ಸೂರ್ಯ ಚಂದ್ರ ಉಂತುಪನ ಊಟ ಕಂಬಳ ಉಂತುನ ಪ್ರಶ್ನೆನೇ ಇಜ್ಜಿ ಬಟ್ರೆ ನಮ್ಮ ಮಾತಿರಲ್ಲ ಕಂಬಳ ಮಣ್ಪುನೇನೆ ಇಟ್ಟು ದಾಯ್ತಾನೆ ಅವಡು ಮಹಾಲಿಂಗೇಶ್ವರ ದೇವರಿಗೆ ಒಂಜಿ ಕೈ ಮುಗಿಯುಕ್ಕ ಬುಕ್ಕ ನಮ್ಮ ಸಮಿತಿಯ ಒಂಜಿ ಪ್ರಾರ್ಥನೆಯನ್ನು ಮಣ್ತೊಣ್ಗ ಬುಕ್ಕ ನಮ್ಮ ಆ ಕಂಬಳನ್ನು ಸುರು ಮಣ್ಪುಗ ಅಂತ ಹೇಳುವ ಮಾತನ್ನು ನಮ್ಮ ಅಧ್ಯಕ್ಷರು ಚಂದ್ರ ಶೆಟ್ಟಿಯವರು ಹೇಳಿದರು. ನಾವೆಲ್ಲರೂ ಒಟ್ಟಿಗೆ ಸೇರಿ ಆ ಕಂಬಳವನ್ನು ಇವತ್ತಿಗೋರಿಗೆ ವಿಜೃಂಭಣೆಯಿಂದ ಬಹಳ ಸಡಗರ ಸಂಭ್ರಮದಿಂದ ಆಚರಿಸ್ತಾ ಇದ್ದೇವೆ. ಹಾಗೆ ಇವತ್ತು ನಮಗೆ ಚಂದ್ರ ಶೆಟ್ಟಿಯವರಂಥ ಅಧ್ಯಕ್ಷ ಸಿಕ್ಕಿದ್ದು ನಮ್ಮೆಲ್ಲರ ಭಾಗ್ಯ. ಯಾಕಂತ ಹೇಳಿದರೆ ಅವರ ಅಧ್ಯಕ್ಷ ಸ್ಥಾನದಲ್ಲಿ ಕೆಲಸ ಮಾಡುವುದಂದರೆ ನಮಗೆ ಇಷ್ಟ. ಯಾವುದೇ ಒಂದು ಅವರು ಕೆಲಸ ಕಾರ್ಯ ಮಾಡಲಿ ಅದು ಹೊಸತನ ಇರ್ತದೆ. ನೋಡಿ, ಪುತ್ತೂರಲ್ಲಿ ಮ್ಯಾಟಿ ಕಬಡ್ಡಿ ಪ್ರಾರಂಭ ಮಾಡಿದ್ದೇ ಚಂದ್ರ ಶೆಟ್ಟಿ ಅವರ ನೇತೃತ್ವದಲ್ಲಿ. ನಾನೊಮ್ಮೆ ತೋಟದಲ್ಲಿ ಅಡಿಕೆ ಹಾಕಿಕೊಂಡಿದ್ದೆ, ಬಟ್ ಅವರು ಈಗ ಅರ್ಜೆಂಟು ಬರೋಡು ಅಂತ ಹೇಳಿದರು. ಅವರು ಕರೆಯುವಾಗ ನಾನು ತಕ್ಷಣ ಒಂದು ಬರುವುದು ನನ್ನ ಹವ್ಯಾಸ. ನಾನು ಹೋದೆ. ಹೋಗುವಾಗ ಸಕ್ಕುವಕ್ಕ ಎಲ್ಲರ ಒಂದು 7-8 ಶಿವರಾಮ ಆಳ್ವರೆಲ್ಲ 8-10 ಜನ ಕೂತುಕೊಂಡಿದ್ದರು. ನನಗೆ ಶಾಲ್ ಹಾಕಿದರು. ಈರು ಪಿಲಿರಂಗದ ಅಧ್ಯಕ್ಷರಂತ ಹೇಳಿದರು. ಆ ಪಿಲಿರಂಗಂತೆ ಹುಲಿ ಕುಣಿತ ಹೀಗೆ, ಹುಲಿ ಕುಣಿತವನ್ನು ಹೀಗೆ ನಡೆಸಬೇಕು, ಅದನ್ನು ಫಸ್ಟ್ ಪ್ರಥಮವಾಗಿ ಆ ಸಂಘಟನೆಯನ್ನು ಹುಟ್ಟು ಹಾಕಿದ್ದೆ ಚಂದ್ರ ಶೆಟ್ಟಿಯವರು. ಹಾಗೆ ಹಲವು ವಿಧ ಕಾರ್ಯಗಳಲ್ಲಿ ಅವರುಂಟು. ಪ್ರತಿಯೊಂದರಲ್ಲಿಯೂ ನನಗೆ ಹೆಜ್ಜೆ ಹೆಜ್ಜೆಗೆ ಇವತ್ತು ಪ್ರೋತ್ಸಾಹ ಕೊಡ್ತಾರೆ. ನಾನು ಸಹಕಾರಿ ಸಂಘದ ಅಧ್ಯಕ್ಷನಾಗಿರುವಾಗ ಹೇಳ್ತಿದ್ರು, ಬಟ್ಟೆ ಈರು ಅಂಚತ್ತು ಇಂಚಬಹುದು, ಈರ್ನ ಅಧ್ಯಕ್ಷ ಸ್ಥಾನ ಈರು ಇಂಚ ಮಾಡ್ಬೋದು ಅಂತೇಳಿ ಹೇಳುವುದು. ಅದಲ್ಲದೆ ನಮ್ಮ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷನಾಗುವಾಗಲಿ, ನೀವು ಅಧ್ಯಕ್ಷನಾಗುವಾಗ ಹೀಗೆ ಮಾಡಬೇಕು, ಹೀಗೆ ಹೋಗಬೇಕು, ಹೆಜ್ಜೆ ಹೆಜ್ಜೆಗೂ ನನ್ನನ್ನು ಬೆನ್ನು ತಟ್ಟಿ ಪ್ರೋತ್ಸಾಹಿಸಿದರು ಚಂದ್ರ ಶೆಟ್ಟಿಯವರು. ಅವರು ಎಲ್ಲರೂ ಹಾಗೆ, ನಮ್ಮ ಪ್ರತಿಯೊಬ್ಬ ಯುವಕರನ್ನು ಹಾಗೆ ಎಂತ ಇದ್ರು ಅವರದ್ದು ನೇರ ನಡೆ ನುಡಿ. ಈರು ಮಂತನ ತಪ್ಪು, ಈರು ಇಂಚಬಹುದು, ಇಂಚ ಮನ್ಪೋಡು, ಅವರ ನೇರ ನಡೆ ನುಡಿಯಿಂದ ಇವತ್ತು ಇಷ್ಟು ದೊಡ್ಡ ಸಂಘಟನೆ ನಮ್ಮಲ್ಲಿ ಆಗಿದೆ. ನಮಗೆ ಯಾರು ಇದ್ದರು, ಯಾರು ಟೀಕೆ ಮಾಡಿದ್ರು, ನಮ್ಮ ಸಮಿತಿಯು ಹೋಗ್ತದೆ ಬರ್ತದೆ. ಆದರೆ ಸೂರ್ಯಚಂದ್ರ ಇರುವ ತನಕ ಮಹಾಲಿಂಗೇಶ್ವರ ಪ್ರೇರಣೆಯಿಂದ ಈ ಕಂಬಳ ನಡೀತಾಳೆ ನಡೀತದೆ. ಇದೇ ವಿಜೃಂಭಣೆಯು ಮುಂದೆಯೂ ಕೂಡ ಸಾಗ್ತದೆ. ಅದಲ್ಲದೆ ಇವತ್ತು ನನಗೆ ಭಾಳ ಖುಷಿಯಾದ ಒಂದು ಅಂತ ಹೇಳಿದರೆ, ಒಂದು ಶಕುಂತಲಾ ಶೆಟ್ಟಿಯವರ ಬರ್ತ್ಡೇ. ಅವರು ನಮ್ಮ ಗೌರವ ಅಧ್ಯಕ್ಷರು. ಅವರ ಎಲ್ಲರಿಗೂ ನಮಗೆ ಒಂದು ಬೆನ್ನು ತಟ್ಟಿ ಪ್ರೋತ್ಸಾಹಿಸುವರು. ಅವರಿಗೂ ದೇವರು ಆರೋಗ್ಯ ಭಾಗ್ಯ ನೆಮ್ಮದಿಯ ಜೀವನವನ್ನು ಆರೋಗ್ಯ ಕೊಟ್ಟಿದ್ದಾರೆ. ಈಗ ಕೂಡ ಅವರ ಪ್ರಾಯದಲ್ಲಿ ನಾವು ಯಾರು ಹೀಗೆ ಓಡಾಡಲಿಕ್ಕೆ ಇಲ್ಲ. ಹಾಗೆ ಮತ್ತೊಂದು ನನಗೆ ಖುಷಿಯಾದಂತ ಹೇಳಿದರೆ, ಪುತ್ತೂರಿನ ಇತಿಹಾಸದಲ್ಲಿ 32 ವರ್ಷ ನಾವು ಇಲ್ಲಿ ಕಂಬಳ ಆಚರಿಸುತ್ತೇವೆ. ನಾವು ಇಷ್ಟರ ತನಕ ನಮ್ಮ ಮಂಗಳೂರು ನಾವು ಹಾಕ್ತೇವೆ. ಕಾರ್ಯಕ್ರಮಕ್ಕೆ ಬಂದು ನಮಗೆ ಶುಭ ಹಾರೈಸಿದ್ದಾರೆ. ಅವರನ್ನು ನಾನು ಕಂಬಳ ಸಮಿತಿಯ ಪರವಾಗಿ ನಾನು ಅಭಿನಂದಿಸುತ್ತೇನೆ. ಹಾಗೆ ಇನ್ನಿತರ ನಮ್ಮ ಕಂಬಳವು ಇವತ್ತು ಬಹಳ ವಿಜೃಂಭಣೆಯಿಂದ ಇಡೀ ದೇಶವೇ ನಮ್ಮ ಪುತ್ತೂರಿನತ್ತ ನೋಡುವಂಥ ಕೆಲಸ ಕಾರ್ಯವು ಆಗಿದೆ. ಅದಲ್ಲದೆ ನೋಡಿ, ಮೊನ್ನೊಂದು ಚಂದ್ರನಿಗೆ ಹೊಸತ್ತೊಂದು ಹುಟ್ಟು ಹಾಕಿಸಬೇಕಂತ ಇತ್ತು, ಆದರೆ ಕಾರಣಾಂತರದಿಂದ ಅದು ಮುಂದೆ ಹೋಯಿತು. ಅಂದರೆ ಇದೇ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಗದ್ದೆಯಲ್ಲಿ ಕುಣಿತ ಭಜನೆ ಆಗಬೇಕಂತ ಹೇಳುವ ಮಾತನ್ನು ಅವರು ಹೇಳಿದರು. ಅದನ್ನು ಯಾವುದೋ ಒಂದು ಕಾರಣದಿಂದ ಮುಂದೆ ಹೋಯಿತು. ಅದಲ್ಲದೆ ಇವತ್ತು ನೋಡಿ, ಕೆಸರುಗದ್ದೆ ಓಟ ಪುತ್ತೂರಿನ ಇತಿಹಾಸದಲ್ಲೇ ಆಗದ ಒಂದು ಕಾರ್ಯಕ್ರಮ. ಯುವಕರಿಗೆ ಸ್ಫೂರ್ತಿ ಕೊಡುವ ವಿಷಯದಲ್ಲಿ ಚಂದ್ರ ಶೆಟ್ಟಿಯವರು ಈ ಓಟದ ಕೆಸರುಗದ್ದೆ ಓಟವನ್ನು ಮೊಟ್ಟ ಮೊದಲಾಗಿ ನಮ್ಮ ಪುತ್ತೂರಲ್ಲಿ ಪ್ರಾರಂಭಿಸಿದ್ದಾರೆ. ಅದಲ್ಲದೆ ಎಷ್ಟೋ ಯುವಕರಿಗೆ ಇವತ್ತು ಈಗ ಅವರಿಗೆ ಇವರಿಗೆ ನಾನು ಕೆಲಸ ಮಾಡಿಕೊಟ್ಟಿದ್ದೇನೆ ಅಂತೇಳಿ ಅವರು ಹೇಳಿಕೊಳ್ಳುವುದಿಲ್ಲ. ಇವತ್ತು ಪ್ರಶಾಂತ್ ರೈಯವರಂಥ ಆಟಗಾರರನ್ನು ರಾಷ್ಟ್ರ ಮಟ್ಟದಲ್ಲಿ ಮಿನುಗುವಂತೆ ಮಾಡಿರುವುದೇ ನಮ್ಮ ಚಂದ್ರ ಶೆಟ್ಟಿಯವರು. ಅಂತ ಎಷ್ಟೋ ಜನರಿಗೆ ಉದ್ಯೋಗ ಕೊಡಿಸುವುದಾಗಲಿ ಇನ್ನಿತರ ಕೆಲಸಗಳನ್ನಾಗಲಿ ಅವರು ಯಾವುದಕ್ಕೂ, ನಾನು ಫಸ್ಟಿಗೆ ಅವರ ಹತ್ರ ಹೇಳಿದ್ದೇನೆ, ಚಂದ್ರನ ಈರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಅಧ್ಯಕ್ಷ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷ ಅವರು ಅಂತೇಳಿ ಫಸ್ಟಿಗೆ ನಾನು ಅವರಿಗೆ ಹೇಳಿದ್ದೇನೆ. ಯಾನತ್ತು ಈರಾವಡು ಈರೆಗೆ ನಾನು ಸಪೋರ್ಟ್ ಕೊಡ್ಪೆ ಅಂತೇಳಿ ಮೊದಲು ನನ್ನನ್ನು ನನಗೆ ಸಪೋರ್ಟ್ ಕೊಟ್ಟದ್ದು ಚಂದ್ರ ಶೆಟ್ಟಿಯವರು. ಅವರನ್ನು ಯಾವತ್ತೂ ನಾವು ಮರೆಯುವಂತೆ ಇಲ್ಲ. ಅವರ ಒಂದು ಮಾರ್ಗದರ್ಶನದಲ್ಲಿ ಇನ್ನೂ ಈ ಕಂಬಳವು ಯಾರೇ ಟೀಕೆ ಮಾಡಲಿ ಏನೇ ಮಾಡಲಿ, ನನಗೆ ಒಂದು ಖುಷಿ, ಟೀಕೆ ಮಾಡುವವರು ಬೆರಳೆಣಿಕೆಯವರು, ನಮ್ಮನ್ನು ಬೆನ್ನು ತಟ್ಟಿ ಪ್ರೋತ್ಸಾಹಿಸುವವರು ಸಾವಿರ ಸಾವಿರ ಮಂದಿ ಇದ್ದಾರೆ ಅಂತ ಹೇಳುತ್ತಾ ನಿಮಗೆಲ್ಲರಿಗೂ ದೇವರು ಆರೋಗ್ಯ ಭಾಗ್ಯ ನೆಮ್ಮದಿಯ ಜೀವನವನ್ನು ಕರುಣಿಸಲೆಂದು ದೇವರ ಹತ್ರ ಪ್ರಾರ್ಥಿಸುತ್ತಾ ನನ್ನೆರಡು ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಹಿರಿಯ ತೀರ್ಪುಗಾರರು ಕಮಲಕೂಟದ ಜಿಲ್ಲಾ ಕಮಲ ಸಮಿತಿದ ತೀರ್ಪುಗಾರನ ಸಂಚಾಲಕರು ಇರುತ್ತ ಯಜಮಾನರಾದಲ್ಲ ಕಮಲಕೂಟದ ಭಾಗವಹಿಸಾದ ಬಹುಮಾನ ಪಡೆಯಿನಾರು ಇರ್ಲಿನ ಓಟಗಾರ ಆದಲ್ಲ ಆನಿದಿದ್ದೊಟ್ಟು ಬಹುಮಾನ ಪಡೆ ನಿಂಚಿನ ಬರಿ ಓಟಗಾರ ಇತ್ತಿದ ಹಾಲಿ ತೀರ್ಪುಗಾರರಾದಿಪ್ಪನಂಚಿನ ರಡ್ಡ ಮೈಕಾಂಡ್ ನಮ್ಮ ತಹಸೀಲ್ದಾರರು, ಪುತ್ತೂರಿನ ತಹಸೀಲ್ದಾರ್ ಹೌದು, ಜನರಿಗೆಲ್ಲ ಒಂದು ಉಪಕಾರವನ್ನು ಮಾಡುತ್ತಾ ಎಲ್ರಿಗೂ ಪ್ರೀತಿ ಪಾತ್ರರಾದಂತಹ ಸರಕಾರಿ ಅಧಿಕಾರಿಗಳು ಶ್ರೀಯುತ ಪುರಂದರ ಹೆಗ್ಡೆ ಅವರು ಆಗಮಿಸಿದ್ದಾರೆ. ತಹಸೀಲ್ದಾರ್ ಪುರಂದರ ಹೆಗ್ಡೆ ಅವರನ್ನು ಕಂಬಳದ ಅಧ್ಯಕ್ಷರಾದ ಎನ್ ಚಂದ್ರನಾಥ್ ಶೆಟ್ಟಿ ಅವರು ಪ್ರೀತಿಯಿಂದ ಬರಮಾಡಿಕೊಳ್ತಾ ಇದ್ದಾರೆ. ಸ್ವಾಗತವನ್ನು ಅರ್ಪಣೆ ಮಲ್ತೊಂದುಲ್ಲೇರು. ಸತೀಶರೇ, ಹಲೋ, ಮೈಕ್ ಆ ಥರ ಎಟ್ಟಿಗೆ ಎಲ್ಲ ಕಾಪುಂಡು ಎರ್ಲೇನು ಜಪ್ಪ ಬರತ್ತ ಮೂಲಕ್ಕೆ ಕಲಿಸ ಸಮಾರಂಭ ಆವೊಂದುಪ್ಪಾಡು. ಹಲೋ, ಸಮಾರಂಭ ಆವೊಂದುಪ್ಪಾಡು ನಿಖಿಲ್ ಎರ್ಲೇನು ಜಪ್ಪ ಹೋಲಿ ಅವೇ. Okay okay. ಇಲೇಸ್ಗೆ ನಮ್ಮೊಟ್ಟಿಗೂ ಪಾಲು ಪಡುವಂತೆರು ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಕಂಬಳ ಸಮಿತಿತ ಪ್ರಧಾನ ಕಾರ್ಯದರ್ಶಿ ಆಗಿನ ಅಶೋಕ್ ರೈ ಅರ್ಪಿಣಿ ಗೊತ್ತು ಬೇರೆ ಕಾರ್ಯಾಧ್ಯಕ್ಷರು ಅಶೋಕ್ ರೈ ಅರ್ಪಿಣಿ ಗೊತ್ತು ಬೇರೆ ನಮೋಕೆಡು ಇಲೇಸ್ಗೆ ಎದುಕೊಂದುಲ್ಲ. ಅಂಚನೆ ನನ್ನ ದುಂಬುಗು ನಮ್ಮ ಲೇಸುಡು ಬಾಳಪ್ಪ ಪೂಜಾರಿ ಕೇಪುಳು ಇಲೇಸುಡು ಪಾಲು ಪಡುವಂದರೆ ಆರೆಲ್ಲ ಮೋಕೆಡು ಲೇಸ್ಗೆ ಎದುಕೊಂದುಲ್ಲ. ಅರೆಗೆ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯಿನ ಶ್ರೀಯುತ ಚಂದ್ರಹಾಸ ಶೆಟ್ರು ಶಾಲು ಪಾಡದು ಮೋಕೆಡು ಲೇಸ್ಗೆ ಎದುಕೊಂಡು ಪನಪಿನ ಭಿನ್ನಗೆದ ಬರುಟು ಇತ್ತೆ ನಮ್ಮೊಟ್ಟಿಗೂ ಮಲ್ಲ ಭಿನ್ನರಾದ ಉಪಸ್ಥಿತಿ ಇಪ್ಪನಂಚಿನ ಶ್ರೀಯುತ ವಿಜಯ ಆರ್ವಿನ್ ಸಂಚಾಲಕರು ಸುಧಾನ ವಸತಿಯುತ ಪ್ರೌಢಶಾಲೆ ನೆಹರು ನಗರ ಬೇರೆ ಲೇಸ್ಗೆ ಎಡ್ಡೆಪ್ಪದ ಮದಿಪು ಕೊರಡು ಪನಪನ ವಿನಂತಿನ ಮಲ್ತೊಂದುಲ್ಲ. ಪುತ್ತೂರಿನಲ್ಲಿ ನಡೆಯತಕ್ಕಂಥ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ 32ನೇ ವರ್ಷದಲ್ಲಿ ನಾವಿದನ್ನು ಆಚರಣೆ ಮಾಡ್ತಾ ಇದ್ದೇವೆ. ಭಗವಂತನು ಈ ಸಮಿತಿಯ ಎಲ್ಲ ಸದಸ್ಯರಿಗೆ ಆಶೀರ್ವಾದವನ್ನು ನೀಡಿ ಈ ಕಾರ್ಯ ಈ ವರ್ಷವೂ ಕೂಡ 32ನೇ ವರ್ಷದಲ್ಲಿ ಕೂಡ ಒಳ್ಳೆಯ ರೀತಿ ನಡೆಯುವಂತೆ ಆತನ ಆಶೀರ್ವಾದ ಮಾಡಿದ್ದಾನೆ. ಆ ದೇವರಿಗೆ ನಾವೆಲ್ಲರೂ ಕೂಡ ಒಟ್ಟು ಸೇರಿ ಕೃತಜ್ಞತೆಯನ್ನು ಸ್ತೋತ್ರವನ್ನು ಮೊದಲನೇದಾಗಿ ಸಲ್ಲಿಸೋಣ. ಆತ್ಮೀಯರೇ, ಈ ವೇದಿಕೆಯಲ್ಲಿ ಈ ಸಮಾರಂಭವನ್ನು ಉದ್ಘಾಟನೆ ಮಾಡಿದಂಥ ಶ್ರೀಯುತ ಆತ್ಮೀಯರಾದಂಥ ಈಶ್ವರ ಭಟ್ರವರು ಕೂಡಿದ್ದಾರೆ. ಹಾಗೆ ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸತಕ್ಕಂಥ ನಮ್ಮ ಮಾಜಿ ಶಾಸಕಿ ಶಕುಂತಲಾ ಶೆಟ್ಟಿಯವರೇ, ವೇದಿಕೆಯ ಮೇಲಿರುವಂಥ ಎಲ್ಲ ಕಂಬಳ ಸಮಿತಿಯ ಅಧ್ಯಕ್ಷರೇ, ಪದಾಧಿಕಾರಿಗಳೇ, ಎಲ್ಲ ಆತ್ಮೀಯರೇ, ಬಂಧುಗಳೇ, ಈ ಕ್ರೀಡೆಯಲ್ಲಿ ಭಾಗವಹಿಸುವಂಥ ಎಲ್ಲ ಕ್ರೀಡಾಪಟುಗಳೇ, ಕೋಣವನ್ನು ಓಡಿಸುವಂಥವರೇ, ಅಭಿಮಾನಿಗಳೇ, ಬಂಧುಗಳೇ, ಈಶ್ವರ ಭಟ್ರು ಒಂದು ಮಾತನ್ನು ಹೇಳಿದರು, ಅದನ್ನೇ ನಾನು ಮುಂದುವರಿಸೋದಕ್ಕೆ ಪ್ರಯತ್ನ ಪಡ್ತೇನೆ. ಈ ಕಂಬಳದಲ್ಲಿ ನಾನು ಭಾಗವಹಿಸಿದ್ರಿಂದ, ಈ ಕಂಬಳಕ್ಕೆ ನಾನು ಸಹಕಾರ ಕೊಟ್ಟದ್ರಿಂದ ದೇವರು ನನ್ನನ್ನು ಆಶೀರ್ವಾದ ಮಾಡಿದ್ದಾನೆ ಮತ್ತು ಈ ಕಂಬಳದಿಂದ ನನಗೆ ಆಶೀರ್ವಾದ ಆಗಿದೆ. ಭಗವಂತ ನನ್ನನ್ನು ಒಂದು ಏಳಿಗೆಗೆ ತಂದಿದ್ದಾನೆ. ಈ ಕಂಬಳ ನನ್ನನ್ನು ಏಳಿಗೆ ಬರುವಂತೆ ಮಾಡಿದೆ ಎನ್ನತಕ್ಕಂಥ ಒಂದು ಆತ್ಮೀಯವಾದಂಥ ಮನದ ಆಳದ ನುಡಿಯನ್ನು ಅವರು ನುಡಿದಿದ್ದಾರೆ. ಇದರ ಅರ್ಥ ಏನಂದರೆ, ಯಾವುದೇ ಒಂದು ಒಳ್ಳೆಯ ಕಾರ್ಯದಲ್ಲಿ ನಾವು ಹೃತ್ಪೂರ್ವಕವಾಗಿ ಭಾಗವಹಿಸಿ ಆ ಕಾರ್ಯವನ್ನು ಯಶಸ್ಸುಗೊಳ್ಳುವುದಕ್ಕೆ ಪ್ರಯತ್ನ ಪಟ್ಟಾಗ ಆ ದೇವರ ಕಾರ್ಯ, ಆ ದೇವರ ಆಶೀರ್ವಾದದಿಂದ ಅದು ಯಶಸ್ಸು ಆಗುವುದಕ್ಕೆ ನಾವು ಪ್ರಯತ್ನಿಸಿದಾಗ ಭಗವಂತನ ಆಶೀರ್ವಾದ ನಮ್ಮ ಮೇಲೆ ಇದೆ ಎನ್ನುವಂಥದ್ದನ್ನು ಅವರು ಮಾರ್ಮಿಕವಾಗಿ ನುಡಿದಿದ್ದಾರೆ. ಇದು ಸತ್ಯವಾದಂಥ ಮಾತು. ಯಾಕಂದರೆ 32 ವರ್ಷಗಳ ಸುದೀರ್ಘವಾದಂಥ ಅವಧಿಯಲ್ಲಿ ಈ ಒಂದು ಕ್ರೀಡೆಯನ್ನು ಅಥವಾ ಈ ಒಂದು ಕಳೆಯನ್ನು ಉಳಿಸಿ ಬೆಳೆಸಿ ನಡೆಸಿಕೊಂಡು ಬರುವಂಥದ್ದು ಅದು ಬಹಳ ಬಹಳ ಪಂಥಾಹ್ವಾನವಾದಂಥ ವಿಚಾರ. ಚಂದ್ರ ಶೆಟ್ಟನ್ನೇ ಕೇಳಿದರೆ ಅವ್ರು ಹೇಳ್ತಾರೆ, ಈಗಲೇ ಅವರು ಪ್ರಾಸ್ತಾವಿಕದಲ್ಲಿ ಹೇಳಿದರು, ಅದರ ಹಿಂದಿರತಕ್ಕಂಥ ಕಷ್ಟ, ಅದನ್ನು ನಡೆಸೋಕ್ಕೆ ಬೇಕಂತ ಆರ್ಥಿಕ ಸವಲತ್ತುಗಳು, ಆರ್ಥಿಕ ಜೋಡಣೆಗಳು ಮತ್ತು ಎಲ್ಲ ಸ್ನೇಹಿತರನ್ನು ಸೇರಿಸಿಕೊಂಡು ಈ ಬೃಹತ್ ಆಕಾರವಾದಂಥ ಈ ಒಂದು ಕಾರ್ಯವನ್ನು ನೆರವೇರಿಸುವಂಥದ್ದು ಬಹಳ ಕಷ್ಟ ಥರದ್ದು. ಆದರೆ ಭಗವಂತನ ಆಶೀರ್ವಾದ ಇದ್ದರೆ ಅದು ನಡೆದುಕೊಂಡು ಬರುತ್ತದೆ ಎನ್ನುವಂಥದ್ದು ಅವರ ಬಾಯಿಂದಲೂ ಕೂಡ ಆ ಮಾತು ಬಂದಿದೆ. ಅಂದರೆ ಭಗವಂತನು ನಮಗೆ ಒಳ್ಳೆಯದನ್ನು ಮಾಡುವಾಗ ನಮ್ಮನ್ನು ಆತನ ಹರಿಸ್ತಾನೆ. ಮತ್ತು ಭಗವಂತನ ಅನೇಕ ಸಲ ಅವರ ಆ ಉದ್ದೇಶವನ್ನು ಒಳ್ಳೆಯ ಕಾರ್ಯವನ್ನು ಮಾಡೋದಕ್ಕೆ ಜನಗಳನ್ನು ಅವರು ಆರಿಸಿಕೊಳ್ತಾರೆ. ನಾವು ಅನೇಕ ಸಲ ನೋಡಬೇಕು, ನಮಗೆ ಹೇಗೋ ಅದು ಬಂದಿದೆ, ಆ ಜವಾಬ್ದಾರಿ ಬಂದಿದೆ. ಈಗ MLA Shakuntala Shetty ಇದ್ದಾರೆ, ಅಶೋಕ್ ಕುಮಾರ್ ಇದ್ದಾರೆ, ವಿನಯ್ ಕುಮಾರ್ ಸೊರಕೆ ಅವರು ಇಲ್ಲಿ ಕೆಲಸ ಮಾಡಿ, ಇವೆಲ್ಲವುಗಳು ಕೂಡ ಅನೇಕ ಸಲ ಭಗವಂತನು ನಮ್ಮನ್ನು ಆರಿಸಿಕೊಂಡು ಅಲ್ಲಿ ಆ ಒಳ್ಳೆಯ ಕಾರ್ಯವನ್ನು ಮಾಡೋದಕ್ಕೆ ನಮ್ಮನ್ನು ಆತನು ತೊಡಗಿಸ್ತಾನೆ, ಅಲ್ಲಿ ಬೆಳೆಸ್ತಾನೆ, ಸಹಾಯ ಮಾಡ್ತಾನೆ ಅಂತಕ್ಕದ್ದು. ಈ ಹಿನ್ನೆಲೆಯಲ್ಲಿ ಈ ಕ್ರೀಡೆ, ಈ ತುಳುನಾಡಿನ ಈ ಕ್ರೀಡೆ ಅದು ಭಗವಂತನ ಕ್ರೀಡೆ. ಅಂದರೆ ಅದು ನಮ್ಮ ಈ ನಾಡಿನ ಕಲೆ, ಅದನ್ನು ಉಳಿಸಿ ಬೆಳೆಸಿ ನಡೆಸಿಕೊಂಡು ಹೋಗುವಂಥದ್ದು ನಮ್ಮೆಲ್ಲರ ಮೇಲಿರತಕ್ಕಂಥ ಜವಾಬ್ದಾರಿ. ಆ ಜವಾಬ್ದಾರಿಯನ್ನು ನಾವು ಕರ್ತವ್ಯ ನಿಷ್ಠೆಯಿಂದ ನಡೆಸಿಕೊಂಡು ಹೋದಾಗ ಭಗವನಿಗೆ ನಾವು ಮೆಚ್ಚುಗೆಯನ್ನು ತರ್ತೇವೆ. ಆ ಭಗವಂತನು ನಮ್ಮನ್ನು ಆಶೀರ್ವಾದ ಮಾಡ್ತಾನೆ, ನಮ್ಮೊಡನೆ ಇರತಕ್ಕಂಥ ಎಲ್ಲರನ್ನೂ ಆತನ ಆಶೀರ್ವಾದ ಮಾಡ್ತಾನೆ. ಮತ್ತು ಎಲ್ಲರೂ ಕೂಡ ಇದೊಂದು ಕಲೆ ಎಂಬುದಂತ ತಿಳ್ಕೊಂಡು ಜಾತಿ, ಧರ್ಮ, ಭೇದ, ಭಾಷೆ ಯಾವುದೂ ಇಲ್ಲದೆ ಇದನ್ನು ಉಜ್ವಲಗೊಳಿಸಬೇಕಾಗಿದೆ. ಇದು ರಾಷ್ಟ್ರಮಟ್ಟಕ್ಕೆ ಈಗಾಗಲೇ ಹೋಗಿದೆ. ಇದು ನಾವು ಅನೇಕ ಸಲ ಹೇಳ್ತೇವೆ, ಮಕ್ಕಳ ಪಠ್ಯದಲ್ಲಿ ಕೂಡ ಈ ಒಂದು ಕಲೆಯ ವಿಷಯದಲ್ಲಿ ಅದು ಬರಬೇಕು. ನಮ್ಮ ವಿದ್ಯಾರ್ಥಿಗಳು, ನಮ್ಮ ಹಿಂದೆ ಬರತಕ್ಕಂಥ ಮುಂದಿನ ಜನಾಂಗ ಈ ಕಲೆಯ ಬಗ್ಗೆ ತಿಳ್ಕೊಂಡು ಇದಕ್ಕೆ ಪ್ರೋತ್ಸಾಹ ಕೊಡತಕ್ಕಂಥ ಒಂದು ವ್ಯವಸ್ಥೆ ಆಗಬೇಕು ಎಂಬುದಾಗಿ ಹೇಳುತ್ತಾ, ನನ್ನನ್ನು ಯಾವಾಗಲೂ ಕರೆದು ಈ ವೇದಿಕೆಯಲ್ಲಿ ಕರೆದು ನನ್ನ ಸುಮಿತ್ರ ವೈಶಾಖ್ ವೈಭವ್ ಮಡಿವಾಳರನ್ನ ವಂದಿಸಿ ಸಂಬಂಧಪಟ್ಟವರಿಗೆಲ್ಲರೂ ಕೂಡ ಕೃತಜ್ಞತೆಯನ್ನು ಸಲ್ಲಿಸಿ ಇದು ಯಶಸ್ವಿ ಆಗಲಿ, ಇದು ಮುಂದೆ ಕೂಡ ಉತ್ತರೋತ್ತರವಾಗಿ ನಡೆಯಲಿ ಎಂಬುದಾಗಿ ಹಾರೈಸಿ ನನ್ನ ಎರಡು ಮಾತುಗಳನ್ನು ಮುಗಿಸುತ್ತೇನೆ. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳದ ಇನಿತ ಬುದಿಪನದ ಲೇಸಿಡು ಪಾಲು ಪಡವಂದರೆ ಶ್ರೀಮತಿ ಗೀತಾ ಮೋಹನ್ ರೈ ಅಧ್ಯಕ್ಷರು, ಬಂಟರ ಮಹಿಳಾ ಸಂಘ ಪುತ್ತೂರು. ಬೇರೆ ಲೇಸ್ಗೆ ಎದಕ್ಕೊಂದುಲ್ಲ. ಅನೊಟ್ಟಿಗೂ ಮಹಿಳಾ ಬಂಟರ ಸಂಘದ ಕಾರ್ಯದರ್ಶಿ ಆಯ್ನಂಚಿನ ಶ್ರೀಮತಿ ಕುಸುಮಾ ಶೆಟ್ಟಿ ಈ ಲೇಸ್ ಪಾಲು ಪಡೆವಂದರೆ ಇದೆಲ್ಲ ಮೋಕೆಡೆ ಎದಕ್ಕೊಂದುಲ್ಲ. ಅಂಚನೆ ಪ್ರಮುಖರ ಆಯ್ನ ವಕೀಲರು ಅರುಣ ದಿನಾಕರ್ ಈ ಕಾರ್ಯಕ್ರಮದ ಉಪಸ್ಥಿತಿ ಉಳ್ಳರು, ಅರೆಲ್ಲ ಮೋಕೆಡೆ ಎದಕ್ಕೊಂದುಲ್ಲ. ಅಂಚನೆ ಹಿರಿಯರಾಯ್ನ ಮಹಾಲಿಂಗ ನಾಯ್ಕರ್ಲ ಈ ಪಾಲು ಪಡೆ ಬಂದರೆ ಆರೆಲ್ಲ ಮೋಕೆಡೆ ಎದಕ್ಕೊಂದು ಆರೆಗೆ ಶಾಲು ಪಾಡದು ಈ ಲೇಸ್ಗೆ ಎದಕ್ಕೊಂದುಲ್ಲ. ಅಂಚನೆ ಇನ್ನಿತ ಲೇಸಿಡ್ ನಮ್ಮೊಟ್ಟಿಗೂ ಪಾಲು ಪಡೆ ಬಂದುಲ್ಲೇರು ಪುತ್ತೂರದ ಇತಿಹಾಸ ಪ್ರಸಿದ್ಧ ಸಂತ ಫಿಲೋಮಿನ ಪದವಿ ಕಾಲೇಜಿದ ಪ್ರಾಂಶುಪಾಲರಾಯಿನಂಚಿನ ಫಾದರ್ ಡಾಕ್ಟರ್ ಆಂಟನಿ ಪ್ರಕಾಶ್ ಮುಂತೆರು ಪ್ರಾಂಶುಪಾಲರು, ಸಂತ ಫಿಲೋಮಿನ ಕಾಲೇಜ್ ಪುತ್ತೂರು ಈ ಲೇಸಿಡ್ ಪಾಲು ಪಡೆ ಆರಿನ ಮೋಕೆಡ್ ಈ ಲೇಸ್ಗೆ ಎದುಕೊಂದು ಈ ಕಂಬಳ ಸಮೇತದ ಸಾರಥ್ಯ ವಹಿಸವನ್ನ ಎನ್ ಚಂದ್ರಹಾಸ ಶೆಟ್ರಿ ಶಾಲು ಪಾಡದ ಮೋಕೆಡ್ ಲೇಸ್ಗೆ ಎದುಕು ಪನಪಿನ ಭಿನ್ನ ಎನ್ನೋ ಮಲ್ತೊಂದುಲ್ಲ. ಅಂಚನೆ ಈ ಲೇಸನ್ನು ದುಂಬಿಕೊಂಡು ಬಂದು ಜನಸ್ನೇಹಿ ಅಧಿಕಾರಿಯಾದ ಉಪಸ್ಥಿತಿ ಪುನಾರು ಪುತ್ತೂರದ ಮಾನ್ಯ ತಹಶೀಲ್ದಾರ್ ರಾಯನ ಶಿವತ ಪುರಂದರ ಹೆಗ್ಡೆ ಬೇರೆ ಲೇಸ್ಗೆ ಎಡ್ಡೆಪ್ಪದ ಮದಿಪು ಕೊರಡು ಪನ್ಪಿನ ವಿನಂತಿನ ಮಲ್ತೊಂದುಲ್ಲ. ಮಿಜಾರ್ ಹರಿಗೆ ಮೀನಾಕ್ಷಿ ತೋಟಯ್ಯ ಮರೋಡಿ ಹೊಸಮನೆ ಕಂಬಳ ಪುತ್ತೂರು ಕಂಬಳ ಪ್ರಕಾಶ್ ಡಿಸೋಜರ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದೆ ತಂದುಲ್ಲ. ಕಂಬಳದ ಮರೋಡಿ ಹೊಸಮನೆ ಈ ಒಂದು ಉದ್ಘಾಟನೆ ಪ್ರಕಾಶ್ ಡಿಸೋಜರ್ನ ನಾಯರದಲ್ಲಿ ಭಾಗದಲ್ಲಿ ಕರಗಿದೆ ತಂದುಲ್ಲ. ಶಾಸಕರಾದ ಶಕುಂತಲ ಶೆಟ್ಟಿ ಅವರೇ, ಮಾನ್ಯ ಚಂದ್ರಸ್ ರೈ ಶೆಟ್ಟಿ ಅವರೇ, ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರೇ, ಪುತ್ತೂರು ನಾವು ಸಹ ಮೊದಲೆಲ್ಲ ಕೇಳಿದ್ದೇವೆ. ಇದಕ್ಕೆ ಕೊಡುಗೆ ಅನೇಕ ಮಂದಿ ಇದೆ. ಮಾನ್ಯ ಜಯಂತರೈ ಅವರು, ಮಾನ್ಯ ಮುತ್ತಪ್ಪರೈ ಅವರು, ಅವರಿಂದ ಇತಿಹಾಸ ಪ್ರಾರಂಭವಾಗಿ ಈಗ ಈ ನಮ್ಮ ಶಾಸಕರು ಚಂದ್ರಾಸ್ರೈ ಅವರು ಮತ್ತೆಲ್ಲ ನಮ್ಮ ಪುತ್ತೂರಿನ ಗಣ್ಯರು ಸೇರಿಕೊಂಡು ಈ ಒಂದು ಈಶ್ವರ ಭಟ್ರು ಎಲ್ಲ ಸೇರಿಕೊಂಡು ಈ ಒಂದು ಕಂಬಳದ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದಾರೆ. ಇದು ಬಹಳಷ್ಟು ಯಶಸ್ವಿಯಾಗುವಂತ ಪುತ್ತೂರು ಮುಕ್ರಮಾಡಿ ತಾರನಾಥ ಸಾಲ್ಯನ್ರನ್ನ ನಾವರದಲ್ಲಿ ಭಾಗದಲ್ಲಿ ಪುತ್ತೂರು ಕರಗಿದೆ ಕಂಬಳ ಅಂತ ತಂದುಲ್ಲ. ಹೇಳಿದ್ರೆ ಬಹಳಷ್ಟು ಹಿಂದೆ ಇರುವಂತ ಸಂಭ್ರಮದ ದಿನವಾಗ್ತದೆ. ಕಂಬಳ ಅಂತ ಹೇಳುವಂಥದ್ದು ಇತಿಹಾಸ ಪ್ರಸಿದ್ಧ. ಕಂಬಳ ತುಳುವಿನಲ್ಲಿ ಕಂಬುಳ ಅಂತ ಹೇಳ್ತೇವೆ. ಕಂಬಳ ಅಂತ ಹೇಳಿದರೆ ಕೋಣಗಳನ್ನು ನಾವು ಸಮೃದ್ಧಿಯಲ್ಲಿ ಬೆಳೆಸಿಕೊಂಡು ಇಡೀ ವರ್ಷಾನುಗಟ್ಟಲೆ ಅವರನ್ನು ಮತ್ತೆ ಈ ನೀರು ಮತ್ತು ಈ ರಾಡಿ ಮಣ್ಣನ್ನು ಸೇರಿಸಿಕೊಂಡು ಓಡಿಸುವಂಥದ್ದು. ಅದರಲ್ಲಿ ಓಡಿಸುವವನಿಗೂ ಭಾಳಷ್ಟು ಸಾಮರ್ಥ್ಯ ಬೇಕು. ಇದುವೇ ಕಂಬಳ, ತುಳಿನಲ್ಲಿ ಕಂಬುಳ ಅಂತ ಹೇಳ್ತಾರೆ. ಕಂಬುಳ ಒಮ್ಮೆ ಅದು ಏನೋ ನಾನು ಕೇಳಿದವಾಗ ಹೇಳ್ತಾರೆ, ಕಂಬಳದ ಒಮ್ಮೆ ಇತಿಹಾಸ ಹಿಡ್ಕೊಂಡವನು ಮತ್ತೆ ಕಂಬಳವನ್ನು ಬಿಡಲ್ಲ. ಯಾಕಂತೇಳಿದ್ರೆ ಹಿಂದೊಬ್ಬ ನಮ್ಮ ಡ್ರೈವರ್ ಇದ್ದ ಒಬ್ಬ, ಅವ ಕಂಬಳಕ್ಕೆ ಮಾತ್ರ ನನ್ನ ಹತ್ರ ರಜೆ ಕೇಳುವುದು. ಅದೇನು ನಿಮಗೆ ಕಂಬಳ ಅಂದೆ, ಕಂಬಳ ಹೋಗದಿರೋ ಸರ್ ನನಗಾಗುವುದೇ ಇಲ್ಲ. ಹಾಗೆ ನನಗೆ ಗೊತ್ತು ಆ ಕಂಬಳದ ಒಂದು ಮಹಿಮೆ ಏನು, ಕಂಬಳದ ಒಂದು ಇತಿಹಾಸ ಏನು. ಅನಾರ್ಪಟ್ಟ ಮೆಮೋರಿಯಲ್ ಶ್ರೇಷ್ಠ ಸುತ್ತ ಆನಂದ ಆಚಾರ್ಯನ ನಾವರದಲ್ಲಿ ಭಾಗದ ಅನಾರಪಟ್ರಮ ಎ ಅನಾರಪಟ್ರಮ ಬಿ ಇತಿಹಾಸದಲ್ಲಿ ಪುತ್ತೂರು ನಿಜವಾಗಿ ಮೆಚ್ಚುವಂಥದ್ದು. ಅದರಲ್ಲೂ ಈಗ ಮಾನ್ಯ ಈಶ್ವರ ಭಟ್ರು ಪಂಜಿಗುಡ್ಡೆ ಅವರು ಹೇಳಿದರು, ಚಂದ್ರ ಶೆಟ್ಟಿ ಅವರ ನೇತೃತ್ವದಲ್ಲಿ ಅವರು ಬ್ಯಾಂಕ್ ಅಧಿಕಾರಿ ಮ್ಯಾನೇಜರ್ ಆಗಿ ಪುತ್ತೂರದ ಕೋಟೆ ಚೆನ್ನಯ್ಯ ಜೋಡುಕರ ಕಂಬಳಕೋಟೆಗೆ ಕಂಬಳಕೋಟದ ಫ್ಲಾಗ್ ತೀರ್ಪುಗಾರರು ಅವರು ರಾಜ್ಯ ಮಟ್ಟದ ಬಂಗಾಡಿ ಸುಧೀಶ್ ಕುಮಾರ್ ಆರಿಗೇರಿ ಕಮಲಕೋಟಕ್ಕೆ ಆಗಮಿಸಿದ್ದಾರೆ. ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಕಮಲಕೋಟದವರು ಹಿರಿಯ ತೀರ್ಪುಗಾರರು ಆಟದಲ್ಲಿ ವೇಣೂರು ಕಜ ಮಹಾವೀರ್ ಜೈನ್ರಲ ಈ ಕಮಲಕೋಟಕ್ಕೆ ಆಗಮಿಸಿದರೆ ಅರೆಕೆಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಒಂದು ಇತಿಹಾಸ ಪ್ರಸಿದ್ಧದ ಕಂಬಳದ ಬರವಣಿಗೆದ ಜಗನ್ನಾಥ್ ಭಟ್ರಲ ಈ ಕಮಲಕೋಟಕ್ಕೆ ಆಗಮಿಸಿದರೆ ಅರೆಕೆಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ. ಇವತ್ತು ಯಜಮಾನರಾದಲ್ಲ ಕಮಲಕೋಟೋಡು ನವರದಲ್ಲಿ ಭಾಗದ ಸರ್ವಶ್ರೇಷ್ಠ ಬಹುಮಾನ ಪಡೆಯಿನಾರು. ಇತ್ತ ಕಮಲಕೋಟದ ಬಳಿ ತೀರ್ಪುಗಾರರಾದ ಪುಣಚನ ಗೌರವಾನ್ವಿತ ರವೀಂದ್ರ ಕುಮಾರ್ ಕುಕ್ಕುಂದೂರು ಆರ್ಲೈ ಕಮಲಕೋಟಗೆ ಆಗಮಿಸಿದ್ದಾರೆ. ಅರಿಕೆಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಕಮಲದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತೊಂದಲ್ಲ. ಅವರಿಗೆ ಗೊತ್ತಿದೆ ಯಾರು ಯಾವ ರೀತಿ ನಾವು ನಾಯಕತ್ವವನ್ನು ಬೆಳೆಸಿಕೊಳ್ಳಬೇಕು ಅಂತ. ಹಾಗೆ ಎಲ್ಲಿ ಬಂಟ ಸಮುದಾಯದವರು ಇದ್ದಾರೆ, ಎಲ್ಲಿ ಬಂಟರ ಜನಾಂಗದವರು ಇದ್ದಾರೆ, ಅಲ್ಲಿ ನಾಯಕತ್ವ ಗುಣಗಳಿದೆ. ಏನಾದರೂ ಒಂದು ಅವರು ಹಿರೇಬಂಡಾರಿ ಪರ ಪ್ರಸಾದ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲ್ಲ ಹಮ್ಮಿಕೊಂಡ್ರೆ ಅದು ಬಹಳಷ್ಟು ಯಶಸ್ವಿ ಆಗ್ತದೆ. ಇನ್ನಷ್ಟು ಇದು ಕಂಬಳ ವರ್ಷ ಕಲ್ಲೇರು ಪಚ್ಚಗಡ್ಡೆಯಲ್ಲಿ ಗೊತ್ತು ದಿವ್ಯಾ ದಿಲೀಪ್ ಕೆ ಸಾಲ್ಯಾನ್ರನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಹನ್ನೆರಡು ಮಾತುಗಳನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸಲ್ಮೆಲು ನನ್ನ ದುಂಬುಗು ನನ್ನ ಮೊಟ್ಟುಗು ಪಾಲು ಪಡವಿನಂತೆ ಜಯಂತ ನಡುಬೈಲು ಅಕ್ಷಯ್ ಕಾಲೇಜ್ ಸಂಪ್ಯ ಬೇರೆ ಎಡ್ಡೆಪ್ಪದ ಮದಿಪು ಕುರುಡು ಪನ್ಪಿನ ಭಿನ್ನಗೆ ನಮಲ್ ತಂದುಲ್ಲ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗಡೆರ ನಾವರದಲ್ಲಿ ಭಾಗದ ಮಾಲಿಂಗೇಶ್ವರನ ಪುಣ್ಯ ನೆಲಟ್ಟು ನಡಪಣ 32ನೇ ಕೋಟಿ ಚೆನ್ನೆ ಕಂಬಳದ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗಡೆರ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತಂದುಲ್ಲ. ಈಶ್ವರ ಭಟ್ ಅವೇ ರೀತಿ ಗುರ್ಕಾರ್ತಿ ವಯಸ್ಸಾಯಿನಂಚಿನ ಶಕುಂತಲ್ ಶೆಟ್ಟಿ ಬೇರೆ ವೇದಿಕೆ ರೀತಿನಂಚಿನ ಮಹಾಂತ ಮಲ್ಲಬಿನ್ನೆರೆ ಕಂಬಳದ ಅಭಿಮಾನಿನೆಗಲೆ ಪರಶುರಾಮಿ ಸೃಷ್ಟಿ ಮಂತಿನಂಚಿನ ಈ ತುಳುನಾಡು ಅನಂತಾಡಿ ಬಾಕಿಲ ಗೊತ್ತು ಹವ್ಯಾಸ್ ಗಿರಿಯಪ್ಪ ಪೂಜಾರನ ನಾಮದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಿಲ್ಲ. ಪಡೆಯುವಂತು ಇನಿ ಮಹಾಂತ ಯುವಕರಿಗವಾದ ನೆಂಜೂರು ಪಡುಮನೆ ಅಮಲ್ ಶೆಟ್ಟನ ನಾಮದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ನೆಂಜೂರು ಪಡುಮನೆ ಅಮಲ್ ಶೆಟ್ಟನ ನಾಮದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಬಂದಲೆ ರಡ್ಡು ದಿನ ನಡಪುನಂಚಿನ ಅಂಡ ಸ್ಪರ್ಧಿ ಪುನಕನ ಐಟ್ ಬೇತೆ ಬೇತೆ ಪುನಂಚಿನ ಆ ಮಾಲಿಂಗೇಶ್ವರ ನೆಲಟ್ಟು ಇನಿ ಈತನೇಟ ಒವ್ವೇ ಒಂಜಿ ದಾಲ ಆವಂತಲಂಚಿನ ಕೆಲಸ ಇನಿ 32 ವರ್ಷಡು ಆವಂತುಂಡು. ಯಾಕಂದ್ರೆ ಈಶ್ವರ ಭಟ್ಟ ಪನ್ನಂಚನೆ ದೆಟ್ಟು ಏರು ಬರ್ಪೇರ ಅಗಲು ಮಿತ್ತು ಮಿತ್ತು ಪೋಪುನಂಚಿನ ಒಂಜಿ ಶಕ್ತಿಲ ಈ ನೆಲಟ್ಟು ಅಡಕ ಆತುಂಡು ಪನ್ಪನ ಪಾತ್ರ ಪಂಡೇರು. ಬಂದಲೆ ನಮ್ಮ ತುಳುನಾಡತ ಈ ಇತಿಹಾಸನ ತ್ವಜ್ಪಾಪನಂಚಿನ ಕೆಲಸ ಮಲ್ಪಕ ಅವು ಏಪಲ ಕಂಟಿನ್ಯೂ ಆತು ಪೋಡು ದಯಪಂಡ ಇನಿ ಒಂಜತ್ತು ಒಂಜ ಅಂತಡು ಬುಕ್ ಬುಕ್ಕೋರಿ ಬರ್ಪೇರು. ಅಂಡ ಇನಿ ಚಂದ್ರಣ್ಣನ ನೇತೃತ್ವದ ಇಡೀ ಆರ್ನ ಒಂಜಿ ಟೀಮೇ ಇನಿ ರಾತ್ರಿ ಪಗೆಲ್ ಕೆಲಸ ಮಲ್ಪನೆ ಇನ್ನು ನಮ್ಮತ್ತು ಒಂದುಲ್ಲ ಅವು ಒಂಜಿ ಕಂಬಳ ಮಲ್ಪಡವು ಆತ ಇಲ್ಲಿಯ ಕೆಲಸತ್ತು ದಯಪಂಡ ಆರ್ಥಿಕ ಕ್ರೋಢೀಕರಣ ಆವಡು ಬೇತೆ ಬೇತೆ ವಿದೊಟ್ಟು ಸಂಘಟನೆ ಆವಡು ಬೇತೆ ಬೇತೆ ವಿದೊಟ್ಟು ಅವು ನಂಗೆ ಗೊತ್ತುಂಡು ಐನ ಏತ್ ಬೇನೆ ಉಂಡು ಪಂಡತ್ ಐನ ಮಾಲ್ಪುಣಂಚಿನ ಕೆಲಸ ಚಂದ್ರಾಸನನ ನೇತೃತ್ವ ಆಯ್ನಂಚಿನ ಕೆಲಸ ದುಂಬಗು ಆ ಮಾಲಿಂಗೇಶ್ವರನ ದೆಟ್ಟು ಒವ್ವೇ ವಿಘ್ನೋಲು ಪರಂತ ಲೆಕ್ಕ ಆವಡು ಪಂಡತು ಶುಭ ಕೋರಂತು ಎನ್ನ ಪಾತ್ರ ಜೈ ಜೈ. ಸಲ್ಮೆಲು ನನ್ನ ದುಂಬುಗು ನಮ್ಮ ಒಟ್ಟುಗು ಮಲ್ಲ ಬಿನ್ನೆರಾದ ಉಪಸ್ಥಿತಿ ಪುನಃ reverend father doctor Antony Prakash Monteiro ಪ್ರಾಂಶುಪಾಲರು ಸಂತ ಫಿಲೋಮಿನ ಕಾಲೇಜ್ ಪುತ್ತೂರು ಬೇರೆ ಲೇಸಿಗೆ ಎಡ್ಡೆಪ್ಪದ ಮದಿಪ್ಪು ಕುರುಡು ಪನ್ಪಿನ ಭಿನ್ನ ಯಮಲ್ ತಂದುಲ. ವೇದಿಕೆಯಲ್ಲಿ ಆಸನರಾಗಿರುವಂತಹ ಈಶ್ವರ ಭಟ್ ಅವರೇ, ಚಂದ್ರಶೇಖರ್ ಚಂದ್ರಹಾಸ್ ರೈ ಅವರೇ ಹಾಗೂ ನೆರೆದಿರುವಂತಹ ಎಲ್ಲ ಗಣ್ಯ ಅತಿಥಿ ವರ್ಗದವರೇ, ಪ್ರತಿ ವರ್ಷ ದೇವರಮಾರು ಗದ್ದೆಯಲ್ಲಿ ನಡೆಯುವಂತಹ ಈ ಕಂಬಳದ ಕಾರ್ಯಕ್ರಮಕ್ಕೆ ನನಗೆ ಆಮಂತ್ರಣ ಪತ್ರಿಕೆ ಬರುತ್ತದೆ. ಈ ಆಮಂತ್ರಣ ಪತ್ರಿಕೆಯನ್ನು ನೋಡುವಾಗ ಒಂದು ಆಶ್ಚರ್ಯವಾಗುತ್ತದೆ ನನಗೆ. ಆಮಂತ್ರಣ ಪತ್ರಿಕೆ ಮಾಡುವಂತಹ ರೀತಿ, ಆ ಆಮಂತ್ರಣ ಪತ್ರಿಕೆಯಲ್ಲಿ ಇರುವಂತಹ ಎಲ್ಲ ಅತಿಥಿಗಳ ಹೆಸರು, ಈ ಕಾರ್ಯಕ್ರಮದ ಸಂಘಟನೆ, ಈ ಸಂಘಟನೆ ಮಾಡುವವರಿಗೆ ನಮ್ಮ ಪರವಾಗಿ ಅಭಿನಂದನೆಗಳನ್ನು ನಾವು ಸಲ್ಲಿಸಬೇಕು. ಈ ಒಂದು ಆಮಂತ್ರಣ ಪತ್ರಿಕೆ ಮಾಡಬೇಕಾದ್ರೆ, ಎಲ್ಲ ಜನರನ್ನು ಒಟ್ಟು ಸೇರಿಸಬೇಕಾದ್ರೆ, ಈ ಕಂಬಳದ ಕಾರ್ಯಕ್ರಮವನ್ನು ಸಂಯೋಜನೆ ಮಾಡಬೇಕಾದ್ರೆ ಅದಕ್ಕೊಂದು ಒಂದು ಏನು ಹೇಳ್ತೇವೆ, ಪವರ್, ಒಂದು ಬಲ ಅಥವಾ ಸಂಘಟನಾ ಶಕ್ತಿ ಇರಬೇಕು. ಆದ್ದರಿಂದ ಮೊದಲನೇ ಪ್ರಥಮತವ ನಾನು ಎಲ್ಲರಿಗೂ ಈ ಕಂಬಳಕ್ಕೆ ಕಾರಣಕರ್ತರಾಗುವಂತಹ ರಾದಂತಹ ಎಲ್ಲರಿಗೂ ನಾನು ನನ್ನ ಕಾಲೇಜಿನ ಪರವಾಗಿ ಧನ್ಯವಾದಗಳನ್ನು, ಅಭಿನಂದನೆಗಳನ್ನು ಸಲ್ಲಿಸುತ್ತೇನೆ. ಪ್ರಿಯರೇ, ನಾವು ಹುಟ್ಟಿದಾಗ ಒಂದು ನೆಲದಲ್ಲಿ ಹುಟ್ಟುತ್ತೇವೆ. ಆ ನೆಲಕ್ಕೆ ನಾವು ತಾಯಿ ನೆಲ ಅಂತ ಹೇಳ್ತೇವೆ. ಸ್ವಲ್ಪ ಹೊತ್ತಿನ ನಂತರ ನಾವು ಹುಟ್ಟಿದ ನಂತರ ಒಂದು ಭಾಷೆಯನ್ನು ಕಲಿಯುತ್ತೇವೆ. ಆ ಭಾಷೆಗೆ ನಾವು ಮಾತೃಭಾಷೆ ಅಂತ ಕರೆಯುತ್ತೇವೆ. ಅದರ ನಂತರ ಒಂದು ಧರ್ಮವನ್ನು ನಾವು ಪಾಲಿಸುತ್ತೇವೆ. ಆ ಧರ್ಮಕ್ಕೆ ನಾವು ಮಾತೃಧರ್ಮ ಅಂತ ಹೇಳುತ್ತೇವೆ. ನಾಡು, ನುಡಿ ಮತ್ತೆ ಧರ್ಮವನ್ನು ಆಚರಣೆ ಮಾಡಿ ಒಂದು ಸಂಸ್ಕೃತಿಯವರು ನಾವು ಆಗುತ್ತೇವೆ. ನಾವು ತುಳುನಾಡಿನ ಸಂಸ್ಕೃತಿಯವರು, ಕರಾವಳಿಯವರು. ಇಲ್ಲಿ ಸಂಸ್ಕೃತಿಯಲ್ಲಿ ನಮ್ಮ ಬದುಕಿನ ಅವಿಭಾಜ್ಯ ಅಂಗವಾಗಿ ಈ ಕಂಬಳ ಬೆಳೆದು ಬಂದಿದೆ. ದೇವರಮಾರು ಗದ್ದೆಯಲ್ಲಿ ನಡೆಯುವಂತಹ ಈ ಕಂಬಳ ಎಲ್ಲ ಧರ್ಮದವರನ್ನು, ಎಲ್ಲ ಭಾಷಿಗರನ್ನು, ಪ್ರತ್ಯೇಕವಾಗಿ ಕರಾವಳಿಯ ಸಂಸ್ಕೃತಿ ಉಳ್ಳ ಎಲ್ಲರನ್ನು ಒಂದುಗೂಡಿಸುತ್ತದೆ. ಇದು ನಮ್ಮೆಲ್ಲರ ಏಕತೆಯ ಒಗ್ಗಟ್ಟಿನ ಸಂಕೇತ. ಈ ಸಂದರ್ಭದಲ್ಲಿ ಈ ಕಾರ್ಯಕ್ರಮಕ್ಕೆ, ಈ ಕಂಬಳಕ್ಕೆ ನನ್ನ ವತಿಯಿಂದ, ನನ್ನ ಸಂಸ್ಥೆಯ ವತಿಯಿಂದ ತಮಗೆಲ್ಲರಿಗೂ ಶುಭ ಕೋರುತ್ತೇನೆ. ಈ 2 ದಿನಗಳ ಕಾರ್ಯಕ್ರಮ ಯಾವುದೇ ವಿಘ್ನವಿಲ್ಲದೆ ಸುಸೂತ್ರವಾಗಿ ನಡೆಯಲಿ ಎಂದು ದೇವರ ಆಶೀರ್ವಾದಗಳನ್ನು ತಮ್ಮೆಲ್ಲರ ಮೇಲೆ ಕೋರುತ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸೊಲ್ಮೆಲು 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಬಂದಿತ ಈ ಲೇಸ್ಗೆ ನಮ್ಮ ಒಟ್ಟುಗೆ ಸೇರುವಂದರೆ ಶ್ರೀಯುತ ರಾಜರಾಮ ಪುತ್ತೂರು ಬಾಲವನ ಮಾಜಿ ಚೇತನ್ ಪೂಜಾರಿನ ಅರೆಗೆ ಪಾಡದ ಮೋಕೆಡ್ ಲೇಸ್ಗೆ ಎದಕ್ಕೆ ನೋಡು ಪನ್ಪಿನ ಅಭಿನಯ ಅಂಚನೆ ನಮ್ಮೊಟ್ಟುಗು ಜಗದೀಶ್ ಪೂಜಾರಿ ಅಳಕೆ ಮಜ್ಜಲು ಲೇಸ್ಗೆ ಸೇರೊಂದರೆ ಆರೆಲ್ಲ ಮೋಕೆಡ್ ಲೇಸ್ಗೆ ಎದುಕೊಂದುಲ್ಲ. ಅಂಚನೆ ಬುಕೋರಿ ಮಲ್ಲಬಿನ್ನೆ ಅಶ್ರಫ್ ಬಸ್ತಿಕಾರ್ ಉಪ್ಪಿನಂಗಡಿ ಲೇಸ್ಡ್ ಪಾಲು ಪಡುವೆಂದರೆ ಆರೆಲ್ಲ ಮೋಕೆಡ್ ಈ ಲೇಸ್ಗೆ ಎದುಕೊಂದುಲ್ಲ. ಅಂಚನೆ ಇಕ್ಬಾಲ್ ಪಾಂಡೇಲ್ ಸ್ಟೀಲ್ ಉಪ್ಪಿನಂಗಡಿ ಮೋಕೆಡ್ ಎದುಕೊಂದು ಅರೆಗೆ ಶಾಲು ಪಾಳದು ಲೇಸ್ಗೆ ಎದುಕು ನೋಡು ಪನಪಿನ ಭಿನ್ನಯ. ಮುಪ್ಪತ್ತೆರಡನೇ ವರ್ಷದ ಕಂಬಳ ಕೂಟಗೂ ನಮ್ಮ ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಬ್ರಿಜೇಶ್ ಚೌಟ್ರಿಯಲ್ಲಿ ಎತ್ತಿತ್ತ ಆರು ಬೇಗನೆ ಬತ್ತದು ನಮ್ಮ ನಾಗನಕಟ್ಟೆಡು ಪೂಜಾ ಒಂದಿಪ್ಪನಾಗ ಅಡೆ ಬತ್ತದು ಎಂಕ್ ಬೇತೆ ಕಾರ್ಯಕ್ರಮ ಪೋಯಾರೈತಿ ನಡೆದಾದು ಪುತ್ತೂರ್ದ ಒಂಜಿ ಸಹಕಾರಿ ಯೂನಿಯನ್ದ ಆ ಕಾರ್ಯಕ್ರಮಗಳ ಒಂಜಿ ಪೋದು ಜಸ್ಟ್ ಪೋದು ಎಂಕ್ ಬೇತೆ ಕುಡ್ಲಾಡು ಒಂಜಿ ಕಾರ್ಯಕ್ರಮ ಉಂಡು. ಅಂಚ ನಮ್ಮ ಈ ಕಾರ್ಯಕ್ರಮ ಬತ್ತದು ಶುಭ ಹಾರೈಸದು ఆయన ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಿಗೆ ಸ್ವಾಗತ ಅಲಂಕಾರ ಮನೋಲಿಗೆ ಗೊತ್ತು ಧನ್ಯವಾದ ಅರ್ಪಿಸವನ್ನೆಲ್ಲ ನಮ್ಮ ಕೋಟಿ ಚೆನ್ನಯ್ಯ ಕಮಲ ಸಮಿತಿ ಪರವಾಗಿ ಕಾರುಣ್ಯ ನಿಲಯ ಅನಗ ಅಚ್ಯುತ ರೈಕಲ್ನೇರ್ಲು ಕರಗಿದತ್ತೊಂದಿಲ್ಲ. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಕಡೇತ ಧನ್ಯವಾದ ಸಮರ್ಪಣೆ ಶ್ರೀಯುತ ಶಿವರಾಮ ಆಳ್ವೇರು ಉಪಾಧ್ಯಕ್ಷರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿ ಇಮ್ಮೆರಡು. ತಗೊಳ್ಳ ಎದುರ್ಲೆತ್ತಲ್ ನಿಗಲಿ ಒಂದು ಎದುರ್ಲೆತ್ತಲ್ ಅಣ್ಣ ಅಣ್ಣ ಎದುರ್ಲೆತ್ತ ಎದುರ್ಲೆತ್ತಲ್ ಜೋಡು ಎದುರ್ಲೆತ್ತಲ್ ಪರುತುಪ್ನ ರಾಹುಲ್ ಒಂದು ಎದುರು ಬಲಿ ಅನ್ನಿಗಲಿ ಬಲೆ ಪೆರ್ವಾಜೆ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರ ನ್ಯಾಯನಂಚಿನ ಪೆರ್ವಾಜೆ ಈಶ್ವರ ಲಿದಿಯಾ ಭಟ್ರಿಗೆ ಡಿಸೋಜರ್ನ ನಾವರದಲ್ಲಿ ಭಾಗದಲ್ಲೂ ನಮ್ಮ ಕಮಲ ಕರಗಿದ ಸಮಿತಿದ ತಂದುಲ್ಲ. ಪರವಾದ ಧನ್ಯವಾದನು ಸಮರ್ಪಣೆ ಮಂತೊಂದುಲ್ಲೆ ಅಂಚನೆ ನಮ್ಮ ಅಧ್ಯಕ್ಷರನ್ನು ವಹಿಸೋದು ಇತನೆ ತಾನೇ ನಿರ್ಗಮಿಸಿನ ಅಂಚಿನ ನಮ್ಮ ಮಾಜಿ ಶಾಸಕರ ಎಂಕ್ಲ ಪೂರ ನಾಯಕರ ಅಂಚಿನ ನಾಯಕ ಅಂಚಿನ ಶಕುಂತಲಾ ಶೆಟ್ಟಿ ಮೇರೆಗ್ಲ ಧನ್ಯವಾದನ ಸಮರ್ಪಣೆ ಮಂತೊಂದುಲ್ಲೆ ಅಂಚನೆ ನಮ್ಮ ಕಂಬಳಗೆ ಬತ್ತದು ಪ್ರತಿ ವರ್ಷಲ ಎಂಗ್ಲೆ ಮಾರ್ಗದರ್ಶನ ಕೊರೊಂದು ಎಂಗ್ಲೆಗ್ ಸಂಪೂರ್ಣ ಸಹಕಾರ ಕೊರನಂಚಿನ ವಿಜಯ ಹಾರ್ವಿನ್ ವೇದಿಕೆ ಉಳ್ಳೇರು ಆರೆಗ್ಲ ಕಮಲ ಸಮಿತ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ ಅಂಚನೆ ಅಕ್ಷಯ ಕಾಲೇಜಿದ ಮಾಲಕ ಸಂಚಾಲಕಿಯರು ಅಂಚನೆ ಎಂಕ್ಲ ಆತ್ಮೀಯರಾಯಿನ ಅಂಚನ ಜಯಂತ್ ನಡುವಾಯಿಲುಳ್ಳೇರು ಆರೆಗ್ಲ ಕಮಲ ಸಮಿತ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ ಅಂಚನೆ ಸಂಜೋ ಪೂಜೆ ಕೂರೇಲು ಆರು ಪರ್ಪುಂಜ ಗರಡಿದ ಅಧ್ಯಕ್ಷರ ಒಂದು ಬಾರಿ ಪೊರ್ಲುಡು ವರ್ಷಂಪ್ರತಿ ಜಾತ್ರೆ ನಡಪೊಂದು ಅಂಚಿನ ಸಂಜೆ ಪೂಜಾರಿ ಕೂರೇಲು ಆರೆಗ್ಲ ಕಮಲ ಸಮಿತ ಪರವಾದ ಧನ್ಯವಾದ ಸಮರ್ಪಣೆ ಅಂಚನೆ ರಾಜಾರಾಮ್ ಶೆಟ್ಟಿ ಕೋಲ್ಪೆ ಆರ್ಲ ನಮ್ಮ ವೇದಿಕೆಯಲ್ಲಿ ಆರೆಗ್ಲ ಕಮಲ ಸಮಿತ ಪರವಾದ ಆರ್ಗವಾದ ಧನ್ಯವಾದ ಸರಿಪಡಿಸಿದೆ ಅಂಚನೆ ನಮ್ಮ ಸಂತ ಪಿಲೋಮಿನಾ ಕಾಲೇಜಿನ ಪ್ರಾಂಶುಪಾಲರು ಪ್ರಕಾಶ್ ಮಂತೇರು ವೇದಿಕೆಯಲ್ಲಿ ಆರೆಗ್ಲ ನಮ್ಮ ಕಮಲ ಸಮಿತಿದ ಪರವಾದ ಧನ್ಯವಾದ ಸಮರ್ಪಣೆ ಮಾಡ್ತಾರೆ. ಅಂಚನೆ ನಮ್ಮ ಪುತ್ತೂರದ ಗೌರವಾನ್ವಿತ ತಹಸೀಲ್ದಾರ್ ಅಂಚಿನ ಪುರಂದರ ಹೆಗ್ಡೆರುಳ್ಳೇರು ಆರೆಗ್ ಕಮಲ ಸಮಿತಿದ ಮಾತೆರ್ನ ಪರವಾದ ನಲ್ಲೂರು ಬಜಗೋಳಿ. ಧನ್ಯವಾದ ಸಮರ್ಪಣೆ ಮಂತೊಂದು ಶಿವಪ್ರಸಾದ್ ನಿಲೆ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದ ನಾಯರದಿಲ್ಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲೆ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತಂದುಲ್ಲ. ಅಂಚನೆ ಸೀತಾರಾಮ ರೈಕ್ಲುಳ್ಳೇರು ಸೀತಾರಾಮ ಮಾಂಗಾಜೆ ಶೆಟ್ಟಿ, ಸತೀಶ್ ಆರೆ ನಿಲಯ ಉಪ್ಪಿನ ಗಣೇಶ್ ಅಂಗಡಿ ಸಾಲಿ ಕಂಬಳದ ನಾವರದಲ್ಲಿ ಅಧ್ಯಕ್ಷರ ಭಾಗದಲ್ಲೂ ಒಂದು ಕರಗಿದ ಸುಮಾರು ತಂದುಲ್ಲ. ವರ್ಷ ಬಲೆ, ಬಲೆ, ಬಲೆ. ಅಂಚಿನ ಮಾಂಗಾಜೆ ಸತೀಶ್ ನಿಲಯ ಕೋಶಾಧಿಕಾರಿ ಇತ್ತೆ ಅವನು ಗಣೇಶ್ ಸಾಲಿ ಅಂದ್ರೆ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ಸೀತಾರಾಮ ತಂದುಲ್ಲ. ಶೆಟ್ಟಿ ಆರೆಗ್ಲ ಧನ್ಯವಾದ ಸಮರ್ಪಣೆ ಮಂತೊಂದು ಅಂಚನೆ ಮೌರೇಶ್ವರಿ ಇರ್ಲೇರು ಆರೆಗ್ಲ ಧನ್ಯವಾದ ಸಮರ್ಪಣೆ ಮಂತೊಂದು ಅಂಚ ವೇದಿಕೆ ಡಿಪುಣಂಚಿನ ಮಾತ ಹಿರಿಯ ಕಿರಿಯ ಕಿರಿಯ ಕಂಬಳ ಅಂತ ಸಮಿತಿದಾಗ್ಲಿಗ್ ಅಂಚರ ಗೌರವಾನ್ವಿತರಿಗೆ ಗಣ್ಯಾದಿ ಗಣ್ಯರಿಗೆ ಬೋರ ಒಂಜೇ ಪಾತೆರಡು ಧನ್ಯವಾದ ಸಮರ್ಪಣೆ ಮಂತೊಂದು ಕಂಬಳಗ್ ಬತ್ತನಂಚಿನ ದೃಶ್ಯ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮ ನಮ್ಮ ಪಾ ಬೊರ್ಲುಡು ನಮ್ಮ ದೃಶ್ಯ ಸುದ್ದಿನ ಪಸರಿಸುವಂಚಿನ ಮಾತ ಪೇಜಾವರ ಚಿಕ್ಕಪರಾರಿ ಶರದ ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಮಾಧ್ಯಮ ಮಿತ್ರರನ್ನು ಪೂರೈಗಳ ಧನ್ಯವಾದ ಸಮರ್ಪಣೆ ಮಂತೊಂದು ಕಂಬಳ ಅಭಿಮಾನಿಗಳಿಗೆ ಪೂರೈಗಳ ಪ್ರೀತಿ ಪೂರವಕ ಧನ್ಯವಾದ ಸಮರ್ಪಣೆ ಮಂತೊಂದು ನನ್ನ ಧನ್ಯವಾದ ಉಂಟು. ನಮಕ ಮಾತ್ ಸೊಲ್ಮೆ ಸಂಧಾಯಿತ ಮಲ್ತಿನ ಶಿವರಾಮ ಅಳುಬೇರೆಗಳ ಸೊಲ್ಮೆಲು ಅಂಜನೆ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟುಡು ಬಲೆ, ಬಲೆ, ಅಲ್ಲ, ಬಲೆ, ಬಲೆ. ಕರಗಿದ ಬಾಗ್ಲಿ. ನಿಖಿಲ್ ಬಲೆ. ಕ್ರೀಡಾಪಟುಲೆಗೆ ಒಂಜಿ ವಿನಂತಿ ನಿಕ್ಲ ಐನಾತ್ ಬೇಕ ಮಿತ್ತರ್ಮೆದ ದುಂಬುಗು ಬತ್ತದು ಸಾಕಾರ ಕೊರಡು ಪನ್ಪಿನ ವಿನಂತಿನ ಮಲ್ತೊಂದುಲ್ಲ ಆದರಣೀಯರೇ, ಇವತ್ತು ಹಳದಂಗಡಿ ರಾಜ್ಯ ಅರ್ಕಿಗೆ ಮಟ್ಟದ ಜೋಗಿ ಕುಮಾರನ ನಾಮದಲ್ಲಿ ಜೊತೆಯವರು. ಭಾಗವಹಿಸುವ ಎಲ್ಲ ಕ್ರೀಡಾಪಟುಗಳ ಗಮನಕ್ಕೆ ನೀವು ವೇದಿಕೆಯ ಮುಂಭಾಗಕ್ಕೆ ತಕ್ಷಣ ಬರಬೇಕು ಉದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೇನ ಗುರಿಕಾರನ ತಾಂತ್ರಿಕ ನಾಮದಲ್ಲಿ ಭಾಗದಲ್ಲಿ ಸಮಿತಿ ಕರಗಿದ ಮಾಡ್ತಾ ಇದೆ. ತಂದುಲ್ಲ. ಆ ನಿಟ್ಟಿನಲ್ಲಿ ಈಗಾಗಲೇ ನೋಂದಣಿಯನ್ನು ಬಲೆ, ಬಲೆ, ಬಲೆ. ಮಾಡಿಕೊಂಡಿರುವ ಎಲ್ಲ ರಾಜ್ಯ ಮಟ್ಟದ ಕ್ರೀಡಾಪಟುಗಳು ದಯವಿಟ್ಟು ವೇದಿಕೆಯ ಮುಂಭಾಗಕ್ಕೆ ಬರಬೇಕು ಅನ್ನುವ ವಿನಂತಿಯನ್ನು ಆನಂದ ಮಸಲು ಮಾತ ಕೇಶವ ರಾಜ್ಯ ಮಟ್ಟದ ದುಗ್ಗಪ್ಪ ಪೂಜಾರನ ನಾಮದಲ್ಲಿ ಜೊತೆಯವರು. ಮಾತ ದುಗ್ಗಪ್ಪ ಗೌಡರನ್ನ. ವಿನಂತಿ ಸೊರಕೆ ಗಂಧದ ದಿಯಾನ್ ಬಲ ಪ್ರಸಾದ್ ರೈಕಲ್ನ ನೆಕ್ಕುದುಂಬು ನೋಂದಣಿ ಧ್ಯಾನ್ ಮಾತಿನ ಮಾತ ಪ್ರಸಾದ್ ರೈಕಲ್ನ ರಾಜ್ಯ ಕರಗಿದ ಮಟ್ಟದ ಬಲೆ, ಬಲೆ. ಪಟುಲು ವೇದಿಕೆದ ಸೊರಕೆ ಪನ್ಪಿನ ವಿನಂತಿನ ಧ್ಯಾನ್ ಮಲ್ತೊಂದುಲ್ಲ. ಪ್ರಸಾದ್ ರೈಕಲ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತಂದುಲ್ಲ. ರಾಜ್ಯ ಮಟ್ಟದ ಕ್ರೀಡಾಕೂಟಡು ಭಾಗವಹಿಸವನ ಮಾತ ಕ್ರೀಡಾಪಟುಲ್ನ ಗಮನಕ್ಕೂ ನಿಕ್ಲೆ ಗಂತದ ಬಲತ್ತ ಪುಡಿಟ್ಟು ರಿಜಿಸ್ಟ್ರೇಷನ್ ಮಂತು ನೀಡಿದ ಬೊಕ್ಕ ಏಬಿಯಾ? ನಿಕ್ಲೆ ಮಾತ ಕ್ರೀಡಾಪಟುಲ ವೇದಿಕೆದ ಸೊರಕೆ, ದುಂಬಪ್ಪ ಸೊರಕೆ ಬರಡು ಬಿ. ಪನ್ಪಿನ ವಿನಂತಿನ ಮಲ್ತೊಂದುಲ್ಲ. ಮಾಯಾ ಬೆಲ್ಲಾಲೋ ಮಿನಂದೇಲೋ ಹಲೋ ಶೀನಪ್ಪರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತಂದುಲ್ಲ. Hello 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 ಹಲೋ ಸತೀಶರೇ, ಸಾನೂರು ಸುಂದರಕ್ಕೆ ಆಚಾರ್ಯ ಅಣ್ಣ ಸರೋವರ ಹರೀಶ್ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದುಲ ನಾಯರ್ದು ಎಲ್ಲಿ ಇರಲಿಲ್ಲ ಚಾನ್ಸ್ ಬಿರೀಕ್ ನಾವೇರ್ದ ಮಲ್ಲೇರ್ಲು ಜಪ್ಪಿರತ್ತ ಸತೀಶರೇ. ಸಸ್ಯರೇ ಕಟ್ಟಬದ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಅಂಡ್ರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲು. ಬಲೆ ಬಲೆ ಕಟ್ಟಬದ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಅಂಡ್ರನ ಎ ಬೊಕ್ಕ ಬಿ ಇರಲು ಕರಗಿದ ತೊಂದಲು. ಕಡಬ ಅಂಗಡಿ ಮನೆ ದಿವಂಗತ ಕರಿಯರ್ನ ನಾವರದಲ್ಲಿ ಜತ್ತಿಯರ್ಲು. ರಾಜ್ಯ ಮಟ್ಟದ ಕ್ರೀಡಾಕೂಟಡು ಭಾಗವಹಿಸುವನ ಮಾತ ಕ್ರೀಡಾಪಟುಲ್ನ ಗಮನಗು ಗಂತದ ಬಲತ ಪಡೆಟ್ಟು ನಿಖಿಲ ರಿಜಿಸ್ಟ್ರೇಷನ್ ಆಯಿ ಬುಕ್ ಮಾತ ಕ್ರೀಡಾಪಟುಲು ವೇದಿಕೆದ ದುಂಬು ಬರಡು ಪನ್ಪಿನ ವಿನಂತಿನ ತಾಂತ್ರಿಕ ಸಮಿತಿದ ಪರಬಾದ ಮಲ್ತೊಂದುಲ ದಯದೀದು ಏರ್ ಮಾತ ರಾಜ್ಯ ಮಟ್ಟದ ಕ್ರೀಡಾಕೂಟಡು ಭಾಗವಹಿಸಪರು ಮಾತ ಕ್ರೀಡಾಪಟುಲ ವೇದಿಕೆದ ದುಂಬುಗು ಬತ್ತದ ಸಹಕಾರ ಕೊರಡು ಪನ್ಪಿನ ವಿನಂತಿನ ಮಲ್ತಂದುಲ್ಲ. ಆದ್ರಣೀಯರೇ, ಇರಾ ಸಂಪಿಲ ಅಜಯ್ ಪೂಜಾರನ ನಾಮದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದರೆ. ಬಲೆ ಬಲೆನಾ ಕಂಬಳದ ಇತಿಹಾಸದಲ್ಲಿಯೇ ಮೊಟ್ಟ ಮೊದಲ ಬಾರಿಗೆ ಕಂಬಳದ ಇತಿಹಾಸದಲ್ಲಿಯೇ ಮೊಟ್ಟ ಮೊದಲ ಬಾರಿಗೆ ಆಯೋಜನೆಗೊಳ್ಳುತ್ತಿರುವ ರಾಜ್ಯ ಮಟ್ಟದ ಕ್ರೀಡಾಕೂಟದಲ್ಲಿ ಭಾಗವಹಿಸುತ್ತಿರುವ ಎಲ್ಲ ಕ್ರೀಡಾಪಟುಗಳ ಗಮನಕ್ಕೆ ನೀವು ಗಂತಿನ ಬಲಭಾಗದಲ್ಲಿ ರಿಜಿಸ್ಟ್ರೇಷನ್ ಅನ್ನ ಮಾಡಿಕೊಂಡ ಬಳಿಕ ಎಲ್ಲ ಕ್ರೀಡಾಪಟುಗಳು ಕೂಡ ಕಡ್ಡಾಯವಾಗಿ ವೇದಿಕೆಯ ಮುಂಭಾಗಕ್ಕೆ ಅತ್ಯಂತ ತುರ್ತಾಗಿ ಆಗಮಿಸಬೇಕು ಅನ್ನುವಂಥದ್ದು ತಾಂತ್ರಿಕ ಸಮಿತಿಯ ಕೋರಿಕೆ. ದಯವಿಟ್ಟು ತಕ್ಷಣ ಸಹಕರಿಸಬೇಕು ಅನ್ನುವ ವಿನಂತಿ. ಪುತ್ತೂರು ನಂದಿಕೇಶ್ವರ ಗೆಳೆಯರ ಬಳಗದ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲು ಎಬಿಯ ಕಡಬ ಮಾಲೇಶ್ವರ ಸಿದ್ದಿಕೆರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ. ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ ನಾವರದಲ್ಲಿ ಜಾತಿಯರ್ಲು. ಮುಪ್ಪತ್ತೆರಡನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ರಾಜ್ಯ ಮಟ್ಟದ ಕ್ರೀಡಾಕೂಟಡು ಭಾಗವಹಿಸುವುದ ಮಾತ ಕ್ರೀಡಾಪಟುಗಳ ಗಮನಗೂ ಗಂತದ ಬಲಬದಿಡು ನಿಖಿಲ ರಿಜಿಸ್ಟ್ರೇಷನ್ ಆಯಿ ಬುಕ್ಕ ದಯದೀದು ತಕ್ಷಣ ದಯದೀದು ಮಾತ ಕ್ರೀಡಾಪಟುಲ್ನ ಗಮನಗು. ಆದ್ರಣೀಯರೇ, ರಾಜ್ಯ ಮಟ್ಟದ ಕಂಬಳದ ಕ್ರೀಡಾಕೂಟದಲ್ಲಿ ಭಾಗವಹಿಸುವ ಎಲ್ಲ ಕ್ರೀಡಾಪಟುಗಳು ಮತ್ತೊಮ್ಮೆ ವಿನಂತಿ, ಗಂತಿನ ಬಲಬದಿಯಲ್ಲಿ ರಿಜಿಸ್ಟ್ರೇಷನ್ ಮಾಡಿದ ಬಳಿಕ ಕಡ್ಡಾಯವಾಗಿ ವೇದಿಕೆ ಬರಬೇಕು ಅನ್ನುವ ವಿನಂತಿ. ಹಲೋ ಹಲೋ ಪ್ರಕಾಶ್ ಕಜಕಾರಿ ಮೇರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲ್ಲ ಅಣ್ಣ. ನಾವರದಲ್ಲಿ ಭಾಗದಾಗಲಿ ಕಡೆ 5 ನಿಮಿಷದಲ್ಲೇ ನಿಮಗೆ ಮಂಜುಟಿ ಬತ್ತಾವಳು ಕರಗಿದಪ್ಪನಾಗಲಿ ಬೊಕ್ಕ ಬತ್ತಾರ ನನ್ನಿಗೆ ನೇರವಾದ ಚಾನ್ಸೆ ದಯವಿಟ್ಟು ಗಮನಿಸಲಿ. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಟೂಕರ ಕಂಬಳ ಒಂದೆತ್ತ ಈ ಲೇಸಡು ರಾಜ್ಯ ಮಟ್ಟದ ಕ್ರೀಡಾಕೂಟನು ಉದೀಪನ ಮಲ್ಪುನಂಚಿನ ಅಂತಾರಾಷ್ಟ್ರೀಯ ತಾರೆ ಪ್ರೋ ಕಬಡ್ಡಿಯ ಆಟಗಾರ ಸನ್ಮಾನ್ಯ ಪ್ರಶಾಂತ್ ರೈ ಕೈಕಾರ ಈ ಲೇಸಡು ಪಾಲು ಪಡವೊಂದುಲ್ಲೇರು ಆರೇನು ಮೋಕೆಡು ಈ ಲೇಸಿಗೆ ಎದುಕೊಂದುಲ್ಲ. ಶ್ರೀಯುತ ಪ್ರಶಾಂತ್ ರೈ ಕೈಕಾರ ಪ್ರೋ ಕಬಡ್ಡಿ ಆಟಗಾರರ ರಾಜ್ಯ ಮಟ್ಟದ ಕ್ರೀಡಾಕೂಟನು ಮಾತ ಪ್ರೇಕ್ಷಕ ಬಂಧುಲ್ನ ಪರವಾದ ಪ್ರೋ ಕಬಡ್ಡಿ ಕಬಡ್ಡಿ ಆಟಗಾರೆ ಸನ್ಮಾನ್ಯ ಪ್ರಶಾಂತ್ ರೈ ಕೈಕಾರ. ಹಲೋ ಕರೆಕ್ ಜಪ್ಪನಾಗಲೇ ಕರೆತ 2 ನಿಮಿಷದ ಮಾತ್ರ ಅವಕಾಶ ದಯವಿಟ್ಟು ಗಮನಿಸಲಿ. ರಾಜ್ಯ ಮಟ್ಟದ ಕ್ರೀಡಾಕೂಟ ಮಾತ ಕ್ರೀಡಾಪಟುಲ್ನ ಗಮನಗೂ ಐನಾಥ ಬೇಕ ಕಕ್ಕೆಬಲ ಮಜಲ್ಮನೆ ಯತೀಶ್ ಯಶ್ವಿಟ್ಟೆರ ನಾವರದಲ್ಲಿ ಜತ್ತಿಯರ್ಲು. ಇಲೇಸಿಡು ಪಾಲ್ಪಡ ಒಂದುಲ್ಲರು ಪುತ್ತೂರುದ ಪೆರುಮೆದ ವಿದ್ಯಾಮಾತಾ ಅಕಾಡೆಮಿದ ಸಂಚಾಲಕರಾಯಿನಂಚಿನ ಶ್ರೀ ಭಾಗೇಶ್ ರೈಕಲ್ ಆರಿನ ಇಲೇಸಿಡು ಮೋಕಿಡ್ ಎದುಕೊಂದು ಆರಿಗೆ ಶಾಲ್ ಪಾಡದು ಸ್ವಾಗತ ಮಲ್ಪಡು ಪನ್ಪಿನ ವಿನಂತಿನ ಮಲ್ತೊಂದುಲ್ಲ. ಹಲೋ ಪಲೆ ಪುತ್ತೂರುದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಕೂಟದ ಭಾಗವಹಿಸಾರ ಬೈದನ ನಾವರ್ದ ಮಲ ವಿಭಾಗದ ಎರಡನೇ ಯಜಮಾನರಗಳೇನಿ ಈ ಕಂಬಳಕೂಟದ ವ್ಯವಸ್ಥಾಪಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲನ ಪದ್ರಾಡರ ಗಂಟೆಗೆ ಸರಿಯಾದ 16 ಗಂಟೆ 30 ನಿಮಿಷಕ್ಕೂ ಸರಿಯಾದ ನಾವರ್ದ ಮಲ ವಿಭಾಗದಲ್ಲಿ ಎರಡನೇ ಕಟ್ಟದ ನಿಗಲಿ ಕರಗಿಜ ಬರ್ತಾ ಇರೋದು ಬೇಡ. ಕಲ್ಲೇರಿ ಪಂಜಕುಡಿಯಲ್ಲಿ ಗೊತ್ತು ದಿಲೀಪ್ ಕೆ ಸಾಲ್ಯಾಂಡ್ರನ ನಾವರದಲ್ಲಿ ವಿಭಾಗದ ಶಾಲ್ ಪಾಡದೆ ಎದುಕರುಡು ಪನ್ಪಿನ ಅಭಿನಯ ಶಿವರಾಮ ಆಳ್ಬೇರಡ. ಸಾಲತೋರು ಹೊಸಮನೆ ವಿಶಾಲ್ ಡಿಸೋಸರ್ನ ನಾವರದಲ್ಲಿ ಜಾತಿಯರು. ಬಲೆ ಬಲೆ ಬಲೇನ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟನ ನಾಯರ್ದ ಎಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಇರಿಗೇರ್ ಬನ್ನಿ ಹಾಕರ ಮಿತಿರು. ಉಜಿರ್ಬೆಟ್ಟು ಪೋದಬೆಟ್ಟು ಚೇತನ್ ಕುಮಾರ್ ನಾವರದಲ್ಲಿ ಜತ್ತಿಯರು. ಅಣ್ಣ ಕಡತ ರತ್ನಗಳು ಬಲೆ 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 ಆ ನಿಗಲ ಸಮಯ ಮುಗಿನಿ. ಮುಗುರು ಕೊರಿಯರ್ದ ನವರದಲ್ಲಿ ಜತ್ತಿಯರ್ಲು. ಬಲೆ ನಿಗಲ ಮಲ್ಲಿಕಾರ್ಜುನ ಮನೆ ಹರ್ಷ ಜೈನ್ರನ ನಾಡದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಮಲ್ಲಿಕಾರ್ಜುನ ಮನೆ ಹರ್ಷ ಜೈನ್ರನ ನಾಡದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪೆರುವಾಜೆ ಲಿವಿಯನ್ ಡಿಸೋಸರ್ನ ನವರದಲ್ಲಿ ಜತ್ತಿಯರ್ಲು. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಬಲೆ ನೆಡಪಳ್ಳಿ ದೇವತಮೂಲ್ಯ ಕೋಟಿ ಚೆನ್ನಯ್ಯ ಅಂಜನ್ ರೈಕ್ಲನ ನಾವರದಲ್ಲಿ ಜತ್ತಿಯರ್ಲು. ಇನ್ನಿತ ಲೇಸ್ಗೆ ನಮ್ಮೊಟ್ಟಿಗೂ ಪಾಲು ಪಡುವಂದರೆ ಪುತ್ತೂರದ ಪ್ರಸಿದ್ಧಿ ಪಡೆಯಿನ ಭರತ್ ಪ್ರಿಂಟರ್ಸ್ ಒಂದೆತ್ತ ಮಾಲಕರಾಯಿನ ಭರತ್ ಬೇರೆ ನಮೋಕೆಡೆ ಲೇಸ್ಗೆ ಎದುಕೊಂದುಲ್ಲ. ಬೆರೆಗ್ ರೋಷನ್ ರೈಕಲ್ ಶಾಲು ಪಾಡದ ಲೇಸ್ಗೆ ಎದುಕೊನೋಡು ಪನ್ಪಿನ ತಿಲಕರಾಜ್ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದ. ಬಲೆ ರಾಜ್ಯ ಮಟ್ಟದ ಕ್ರೀಡಾಕೂಟಡು ಭಾಗವಹಿಸವನ ಮಾತ ಕ್ರೀಡಾಪಟುಲ್ನ ಗಮನಗೋ ಗಂತದ ಬಲತ್ತ ಪುಡೆಟ್ಟು ನಿಖಲ್ ರಿಜಿಸ್ಟ್ರೇಷನ್ ಆಯ್ನ ಬುಕ್ ನೇರವಾದ ವೇದಿಕೆ ಟ್ಯಾಂಕಿಗೆ ನೀರ್ದ ವ್ಯವಸ್ಥೆ ಟ್ಯಾಂಕಿ ನೀರು ಕಮ್ಮಿ ನೀರು ಬಾರಿನ ವ್ಯವಸ್ಥೆ ಅವರು ಪರಂಗಿಪೇಟೆ ಕರಡಿ ಮನೆ ಸಂಜೀವ್ ಹೆಗ್ಡರ್ನ ನಾವರದಲ್ಲಿ ಭಾಗದ ಒಂದನೇ ನಂಬರ್ದ ಪರಂಗಿಪೇಟೆ ಕರಡಿ ಮನೆ ಸಂಜೀವ್ ಹೆಗ್ಡರ್ನ ನಾವರದಲ್ಲಿ ಭಾಗದ ಎರಡನೇ ನಂಬರ್ದಲ್ಲೂ ಕರಗಿದ ತೊಂದಲು. ಅಣ್ಣ ನಿಗಲ ಎದುರ್ಲೆತ್ತು ಒಂಚೂರು. ಪರಂಗಿಪೇಟೆ ಕರಡಿ ಮನೆ ಸಂಜೀವ್ ಹೆಗ್ಡರ್ನ ಎ ಪರಂಗಿಪೇಟೆ ಕರಡಿ ಮನೆ ಸಂಜೀವ್ ಹೆಗ್ಡರ್ನ ಬಿ ಇರಲು ಕರಗಿದ ತೊಂದಲು. ಬಲೆ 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 ಅಣ್ಣ ಬಲೆ ಬಲೆ ಮೂಡಾಯಿ ಮೂಡಾಯಿ ಮಾರುಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟನ ಎ ಬೊಕ್ಕ ಬಿ ಇರಲು ಕರಗಿದ ತೊಂದಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ನಡನ ಮಡದ ನಾವರದಲ್ಲಿ ಜತ್ತಿಯರ್ಲು. ಮೂಡಾಯಿ ಮಾರುಗುತ್ತದ ಎ ಬೊಕ್ಕ ಬಿ ಇರಲು ಕರಗಿದ ತೊಂದು. ಬಲೆ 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 ಅಣ್ಣ ಅಣ್ಣ ನಿಗಲಂಚೂರು ಎದುರ್ಲೆ ತೊಲಗೆ. ಹಲೋ ಹಲೋ ಮೂಡಾಯಿ ಮಾರುಗುತ್ತದ ಎ ಬೊಕ್ಕ ಬಿ ಇರಲು ಕರಗಿದ ತೊಂದಲು. ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶಿಣಕುರಿಕಾರನ ನಾವರದಲ್ಲಿ ಜತ್ತಿಯರ್ಲು. ಅಡಕಲಕಟ್ಟೆ ಪ್ರಣಾಮಿರ್ನ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು. ಬೆದ್ರಾಡಿ ನೆಮ್ಮದಿ ನಿಲಯ ಪ್ರಸ್ವಿಲ್ ಇಮಾಂಸಿಯರ್ನ ನ್ಯಾಯದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲು. ಕಕ್ಕಬಲ ಮೈರಾಷ್ಟ್ರಡಿ ಅಕ್ಷರ್ ಶಿವಾನಂದ ಸಾಲೆ ಅಂಡ್ರನ ನಾವರದಲ್ಲಿ ಜತಿಯರ್ಲು. ಕಡಪಾಡಿ ಪಾರ್ಬೆಟ್ಟು ಪುತ್ತಿಲ ಅನ್ನಿಗೌಡರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲು. ಬಲೆ ಬಲೆ ಬಲೆ. ಅನಾರು ಪಟ್ರಮೆ ಮುರಳಗುಂಡಿ ಶ್ರೇಷ್ಠ ಶ್ರುತ ಅತ್ತ ಮಾಂಗಾಜ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ ಅಣ್ಣನಾವರದಲ್ಲಿ ಜತಿಯರ್ಲು. ಕೆಸರುಗದ್ದೆ ಓಟಡು ಭಾಗವಹಿಸವನಗಲಿ ನಿಗಲಿ ಬತ್ತಿತ್ತರ್ನಂಡ ದೇದಿದ್ದು ನಿಗಲಿ ಗಂತದಡೆ ಪೋಡನ ಅಲ್ಪ ನಿಗಲಿ ಪೋದ ಪುದರ್ ನೋಂದಾವಣೆ ಮಲ್ಪಡು ಬಂದ ವಿನಂತಿ ಮಲ್ತೊಂದುಲ್ಲ. ಕೆಸರುಗದ್ದೆ ಓಟದಲ್ಲಿ ಭಾಗವಹಿಸುವಂತ ಸ್ಪರ್ಧಾಳುಗಳಲ್ಲಿ ಒಂದು ವಿನಂತಿ ಮಾಡಿಕೊಳ್ತಾ ಇದ್ದಾವೆ, ದಯವಿಟ್ಟು ತಾವು ಸ್ಟಾರ್ಟಿಂಗ್ ಪಾಯಿಂಟ್ ಹತ್ರ ಹೋಗಬೇಕು, ಅಲ್ಲಿ ತಮ್ಮ ಇರುವಿಕೆಯನ್ನ ಖಾತ್ರಿಪಡಿಸಬೇಕು, ತಮ್ಮ ಹೆಸರನ್ನು ನೋಂದಾಯಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಬೆಳ್ತಂಗಡಿ ಅಚ್ಚನಡ್ಕ ಪಪ್ಪು ಶೈಮ ಶಯಂಡ್ರನ್ನ ನಾವರದಲ್ಲಿ ಜತಿಯರ್ಲು. ಅಣ್ಣ ನಿಗಲ ಅಣ್ಣ ಕರೆಕ್ಟ್ ಜಪ್ಪನಗಲ ಬಲ್ಲೆ ಬಲ್ಲೆ ಬೊಕ್ಕ ತಾನೇ ಉತ್ತದೇನೆ ಅಬ್ಬ ಬೊಕ್ಕ ಬರಡಿ ನಿಖಿಲ್ ಜಪಡಲಿ ಜಪಡಲಿ. ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿತ್ ಕುಮಾರ್ ಅಣ್ಣ ನಾವರದಲ್ಲಿ ಜತಿಯರ್ಲು. ಅಣ್ಣ ನಿಖಿಲ್ ಕರೆಗೆ ಜಪನಾಗ್ಲತ್ತ ಬಲ್ಲೆ ಬಲ್ಲೆ. ಅಡಗೆ ಪಲ್ಲೆ ಅಡಗೆ ಸರಿ ಮತ್ತು ಪಲ್ಲೆ. ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ನಾಮದಲ್ಲಿ ವಿಭಾಗದಲ್ಲಿ ಕರಗಿದ ತೊಂದಲು. ಬಲೆ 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 ಬಲೆ. ಸೊರಕೆ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ನಾಮದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲು. ಅಣ್ಣ ಉಮೇಶ್ ಅಣ್ಣ ನರಿಕೊಂಬಲ್ ಕೆದ್ದಲು ಗೊತ್ತ ಸಹನ ನಿಲಯ ಸನತ್ ಪೂಜಾರಿ ನೆಲ್ಲು ಕರಗಿದ ತೊಂದಲು. ಅಣ್ಣ ಬಲೆ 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 ಬಲೆ. ಕ್ರೀಡಾಪಟುಗಳ ಗಮನಕ್ಕೆ ರಿಜಿಸ್ಟ್ರೇಷನ್ ಆಗದವರು ಮಾತ್ರ ಸ್ಟಾರ್ಟಿಂಗ್ ಪಾಯಿಂಟ್ ಅಣ್ಣ ಅಂತ ಅಣ್ಣ ತರತಗ್ಲಿ ಎದುರ್ಲಿ ಎದುರ್ಲಿ ತೊಲೆ ನೋಡಿ ಅವರು ಇಲ್ಲೇ ಇರಬೇಕು. ಯಾರ್ದೆಲ್ಲ ರಿಜಿಸ್ಟ್ರೇಷನ್ ಆಗ್ಲಿಲ್ಲ ಅವರಿಗೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ಅಲ್ಲಿ ಗಂತಿನ ಪಕ್ಕದಲ್ಲೇ ರಿಜಿಸ್ಟ್ರೇಷನ್ ಕೌಂಟರ್ ಇದೆ, ರಿಜಿಸ್ಟ್ರೇಷನ್ ಮಾಡ್ಕೊಳ್ಬೇಕು. ಅಜಯ್ ಪೂಜಾರಣ್ಣನವರದಲ್ಲಿ ಆಲ್ರೆಡಿ ರಿಜಿಸ್ಟ್ರೇಷನ್ ಮಾತ್ರ ಕರಗಿದ ಬರ ನಾನು ಏನು ಕರಗಿದ ಬರ ಬಾಕಿ ನಿಗಲಿ ಮಂಜೋಟಿ ಬರಪಣ ಬರ್ತು ದಯವಿಟ್ಟು ಗಮನಿಸಲಿ. ಆ ನಿಗಲ ಸಮಯ ಮಕ್ತ ಮುಕ್ತಾಯ ಅಣ್ಣ ನಾವರದ ಎಲ್ಲೇ ವಿಭಾಗದ ಜತಿ ಏರ್ಲೈನ್ ಗಿಡ ಒಂದು ಪೈನಕ್ಲಣ್ಣ ಚಾನ್ಸ್ ಗಿಡವರ ಗೇಟ್ ದಡೆ ಬೋಡು ತಡಮಲ್ಪಂದೆ ಗೇಟ್ ದಡೆ ಏರ್ಲೈನ್ ಪತ್ತೊಂದು ಪತ್ತ ತಯಾರಿ ಪೋಡ್ ನಿಗಲ. ಸ್ವರಕ್ಕೆ ಧ್ಯಾನ್ ಪ್ರಸಾದ್ ರೈಕ್ಲಣ್ಣ ರಡನ ಮರದ ನಾವರದಲ್ಲಿ ಜತ್ತಿಯರ್ಲು. ಅಣ್ಣ ಚಾನ್ಸ್ ಗಿಡವರ ಬಲೆ ಗೇಟ್ ದಡೆ ನಾವರದ ಇಲ್ಲೇ ವಿಭಾಗದ ಕಲಣ ಜತ್ತಿ ಏರ್ಲೈನ್ ಗಿಡ ಒಂದು ಪೈನಕಲು ಚಾನ್ಸ್ ಗಿಡವರ ಗೇಟ್ ದಡೆ ಏರ್ಲೈನ್ 19 ತಯಾರಿ ಪ್ಲೇ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಣ ಒಂಜಿನ ನಂಬರ್ದ ನಾವರದಲ್ಲಿ ಜತಿಯರ್ಲು. ಕಕ್ಕಪದವು ಮೇರ ಶ್ರೀ ಅಕ್ಷರ ಶಿವಾನಂದ ಶಾಲೆ ಅಂಟನ ರಡ ನಂಬರ್ದ ನಾವರದಲ್ಲಿ ಜತ್ತಿಯರ್ಲು. ಹಲೋ ಪಲ್ಲೆ ಕರೆಕ ಜಪ್ಪನ ಕಾರ್ಯಕ್ರಮ ಮುಕ್ತಾಯ ಅಣ್ಣ. ಹಾ, ನನ್ನ ಕರೆಕ ಜಪ್ಪನ ಬಾಕಿ ಇತ್ತಾರೆ, ನನಗೆ ಸೀದಾ ಗೇರ್ತಾರೆ ಬಂದು ಚಾನ್ಸ್ ಆಗಿದೆ ಅವರು. ಅವಳು ಚಾಲೋ ಪಲ್ಲೆ ಚಾನ್ಸ್ ಆಗಿ ಬರ್ತಾರಾ? ಚಾನ್ಸ್ ತಗೊಳ್ ಗೇಟ್ದಲ್ಲಿ ಬತ್ತ ತಯಾರುಳ್ಳೇರು. ತಯಾರುಳ್ಳ ಇರುತ್ತೆ. ಒಂಜಿ ಕರೆಕ್ಟ್ ಚಾನ್ಸ್ ಆಗ್ಲಿ ಬಿಡ್ಪಲ್ಲ, ಚೆನ್ನಾಗಿ ಕರೆಕ್ಟ್ ಅವೇ ಮೊಗಲಾಡಿ ಬತ್ತಿ ಎತ್ತಿ ಕೊಡ್ಲೆ, ಚೆನ್ನಾಗಿ ಕರೆಕ್ಟ್ ಚಾನ್ಸ್ ಆಗ್ಲಿ ಬಿಡ್ಪಲ್ಲಿ. ಆವಾವ್ ಪುತ್ತೂರು ಶ್ರೀ ನಂದಿಕೇಶ್ವರ ಬಳಗದ ನಾವರದಲ್ಲಿ ಜತ್ತಿಯರ್ಲು. ಹಲೋ ಪಲ್ಲೆ ಎಂಗ್ಳು ಪಾತಿರ ಸ್ಪಷ್ಟವಾದ ಕೇನೊಂದು ಕೇನುಂಡು ಕೇನುಂಡು. ನಲ್ಲ ಕಿರಿಕಿರಿ ಒಂದು ಜೊತೆ ಇಜ್ಜಪ್ಪ. ಆಯ್ತಾಯ್ತಾ, ಸರಿ. ಹಲೋ ಪಲ್ಲೆ ಪಲ್ಲೆ ಕರೆಕೆ ಜಪ್ಪನ ಕಾರ್ಯಕ್ರಮ ಮುಗಿನಿ 12:30 ಗಂಟೆಗೆ ಸರಿಯಾದ ನಾವೇರ್ದ ಮಲ್ಲ ವಿಭಾಗದಾಗಲ ನಾ ಕರೆಕೆ ಜಪ್ಪರನಿಗೆ ತಯಾರಾದ ಬರಡು. ನಾವೇರ್ದ ಎಲ್ಲಿರ್ಲ ಚಾನ್ಸೇ ಬೇರೆ ಕನ್ನ ನಾವೇರ್ದ ಮಲ್ಲ ವಿಭಾಗದಾಗಲೇ ಒವೇ ಕಾರಣಕ್ಕೂ ತಡ ಮಲ್ಪಂದೆ ಮಂಜುಟ್ಟಿಗೆ ತಯಾರಾದ ಬರಡು, ಪೊರ್ಲ ರೀತಿ ಸಹಕಾರ ಕೊರಡು. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಒಂದೇ ತಲೆ ಸಿಗ ನಮ್ಮೊಟ್ಟುಕು ಪುತ್ತೂರದ ಬುದ್ಧಿಮೇಲಾಯಿನಂಚಿನ ಜಯಕುಮಾರ್ ನಾಯರ್ ಇಲೇಸಿಡು ಪಾಲು ಪಡವಂದರೆ ಆರಿನ ಮೋಕೆಡು ಇಲೇಸಿಗೆ ಎದುಕೊಂದು ಶಿವರಾಮ ಆಳ್ಬೇರು ಆಲೆ ನಾವೇರ್ದ ಮಲ್ಲ ವಿಭಾಗದಕ್ಕಲೆ ಕರೆಕ್ಕೆ ಜಪ್ಪುನಾಗ ಸಮಯ ಸರಿಯಾದ ನಾವೇರ್ದ ಮಲ್ಲ ವಿಭಾಗದಕ್ಕಲೆ ಬರಬೇಕು ಮಾತ್ರೆಗಳ ಜಯಕುಮಾರ್ ನಾಯರ್ ಮೇರೆಗೆ ಜೋಡುಕೆರೆ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಎನ್ ಚಂದ್ರಹಾಸ ಶೆಟ್ಟಿ ಶಾಲು ಪಾಡದ ಮೋಕೆಡು ಲೇಸ್ಗೆ ಎದುಕೊನುಡು ಪನಪಿನ 12:30 ಗಂಟೆ 12 ಗಂಟೆ ನಮ್ಮ ಕಾಕಾಜಿಗೆ ಪಾರ್ದ 12:30 ಗಂಟೆಗೆ ಸರಿಯಾದ ನಾವೇರ್ದ ಮಲ್ಲ ವಿಭಾಗದಕ್ಕಲೆ ಪುತ್ತೂರ್ದ ಕುಟ್ಟುಡು ಪಾಲು ಐತೊಟ್ಟಿ ಬಾರಿ ಸಂತೋಷದ ಬಾರಿ ಪೊರ್ಲುಡಿ ಕರೆಕ್ಕೆ ಜಪ್ಪಾರ ಅತ್ತ ಇಂಚ ಬಂಡ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ನಾವರದಲ್ಲಿ ವಿಭಾಗದ ಜತ್ತಿಯರ್ಲು. ಪಲ್ಲೆ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ್ಲೇನ ನಾವೇರ್ದ ಎಲ್ಲೇ ವಿಭಾಗದಿರಲು ಕೋಟಿ ಕರೆಕ್ಕೆ ಬರೋದಿಲ್ಲ. ಹಲೋ ಪಲ್ಲೆ ಪಲ್ಲೆ ಪೂರ ಕ್ರೀಡಾಪಟುಗಳು ಕೆಸರು ಗದ್ದೆಯಲ್ಲಿ ಭಾಗವಹಿಸೋ ಇತ್ಯ ರಿಜಿಸ್ಟ್ರೇಷನ್ ಮಲ್ಪದಾರೆ. ಅತ್ತ ಪೂರ ಕ್ರೀಡಾಪಟುಗಳು ನಕಲ್ಲ ಐದು ಎದುರು ಸಮತ ಸಂಚಲನ ಪೋಯಾರ ಒಂದು ಪುತ್ತೂರಿನ ಕೂಟನ ಆತ ಬೊರ್ಲಾದ ಅರಳದ ಬರೋಡು ನಾಡ ಆತೆಲ್ಲ ಶಿಸ್ತುಬದ್ಧವಾದ ಐತೊಟ್ಟಿಗೆ ಬರೋಡು. ಅಂಚಾದ ತಾಂತ್ರಿಕ ವಿಭಾಗದ ಪ್ರವೀಣ್ ಅನ್ನಡ ಎಂಕಲ್ ಪ್ರೀತಿನಕ್ಕೆ ಏನೊಂದಿಲ್ಲ. ಪದ್ರಾಡರೆ ಗಂಟೆಗೆ ನಾವೇರ್ದ ಮಲ್ಲ ವಿಭಾಗದ ಎರಲು ಜಪ್ಪನಾಗ ಇದು ಕ್ರೀಡಾಪಟುಗಳನ್ನು ಮಾತ್ರ ಸಜ್ಜುಗೊಳಿಸುವ ವ್ಯವಸ್ಥೆಗೆ ತಯಾರಾದ ಪೊಡು ದಯಮಲ್ತದ ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮ ರೂಪಿಸ್ಯಾರ ಈಗಲೂ ಮಾತ್ರ ಸಹಕಾರ ಕೊರಡು ಪಣ್ಣದು ಚಂದ್ರ ಶೆಟ್ಟನ ಪರವಾಗಿ ಈಗಲ ಮೋಕೆಡು ವಿನಂತಿ ಮಲ್ತೊಂದುಲ್ಲೆ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಜೊತೆಯಿರಲು ಮುನಿಯಾಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾವೆರದಲ್ಲಿ ವಿಭಾಗದ ಜತ್ತಿಯರ್ಲು ಕೋಟಿ ಕರೆಕ್ಟ್ ಬರೋದಿಲ್ಲ. ಯಾವ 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 ಕೂಡ ಅಡೆಗಿಡ ಪೋರ ಅಂದ್ರೆ ನಿಕ್ಕಿಲ್ಲು ಗೊತ್ತಿಲ್ಲ. ಅಣ್ಣ ಬಲೆ ಚೆನ್ನೈ ಕರೆಗೆ ಚಾನ್ಸ್ ತರಲು ಬಲೆ ಅಣ್ಣ ನಿಖಲು. ಹಲೋ, ಕಲಿನ ವರ್ಷ ಪುತ್ತೂರ್ದ ಕೂಟಡು ಸೊನ್ಪತ್ತ ಒಂಜಿ ಜತೆ ಇರಲು ನಾವೆಲ್ಲ ಎಲ್ಲೇ ವಿಭಾಗದ ಜತೆ ಇತ್ತ ಇದ ಮುಂಚೆ ನಾವೆಲ್ಲ ಎಲ್ಲೇ ವಿಭಾಗಡು 78 ಜತೆ ಇರಲು ಈ ವರ್ಷದ ಕೂಟಡು ಭಾಗವಹಿಸದ. ಹಲೋ ನಿರಂಜನ ಬಲ್ಲೆ ಚಾನ್ಸ್ ಇರಲಿ ಬಿಡುಪ ಉಡುಪಲ್ಲಿ ಇದಕ್ಕೆ ಲೀಸ್ಟ್ ಬರಡು. ಒಂದು ನಿಮಿಷ ಒಂದು ನಿಮಿಷ ಎಲ್ಲಿ ಬತ್ತು ನೋಡು ಬಿತ್ತು ನಿಖಲ್ ತುಂಬ ಬರಡು ಸೆನ್ಸರ್ ತಕಲು ಚಾನ್ಸ್ ಇರಲಿ ಬಿಡುಪ. ಹಲೋ ಹಲೋ ಪರಂಗಿಪೇಟೆ ಗರಡಿ ಮನೆ ಇಂಚ ಜತ್ತಿ ಎರ್ಲು ಪರಂಗಿಪೇಟೆ ಗರಡಿ ಮನೆ ಏ ಇವ್ರು ಮೈಕ್ ಕದ್ದದಾಯ್ತಾನೋ ಎಲ್ಲಿಯ ಸಮಸ್ಯೆ ಆಗ್ಬಿಡು. ಹಾ ಏ ಓ ಓ ಎರ್ರೇವು ಮತ್ಯ ಕೊಡಕ್ಕೆ ನರಿಂಗಾಣದಕಲು. ಹಾ ಸವಣೂರು ನಾಲ್ಗುತ್ತು ಜಗನ್ನಾಥ ಪೂಜಾರ್ರೇನಾ ಇನ್ನು ಬಿರಕ ತಯಾರಾಗುದಿಲ್ಲ. ಹಲೋ ಪಲ್ಲೆ ಪಲ್ಲೆ ಸುಧಾನ ಅಂದ ನಿಖಿಲ್ ಅಂಚ ಪುಡಿಯಾರ್ನಂದ ಬಾರಿ ಎಡ್ಡೆ ಅದ್ದಪ್ಪ ಆತ ಬೋಡು. ಚೆನ್ನೈ ಕರೆಕ್ಟ್ ಚಾನ್ಸ್ ಆಗಲಿ ಬರ್ತಿರತ್ತೆ ಒಂದು ನಂಬರ್ ನಂಬರ್ಲ ಪುತಾರ್ಲ ಒಂಜಿ ನೋಡು. ಆ ಲೀಸ್ಟ್ ಬತ್ತಿಜೀಡಿ ಅಲ್ಲ ವೈದ್ಯ. ನಿಸರ್ಗ ಜವಣಿಯರು ಪರಗಿಬೇಟೆ. ಬುಡಿ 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 ಹಾ ಬುಡಿ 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 ನಾಯರ್ ಬಗ್ಗೆ ನಾಯರ್ ಬಗ್ಗೆ ರದ್ದಿಗಳು ನಾಯರ್ ಬಗ್ಗೆ ರದ್ದಿಗಳು ಎದುರು ಬರೋಣ ಅಲ್ಪ ಚಾನ್ಸ್ ಎಲ್ಲ ಬರೀ ಅಣ್ಣ ನಿಕಲು ಚೆನ್ನಾಗಿ ನಡೀತಿರ್ಕಲ್ಲ ಎದುರು ಬಲೆ ಅಲ್ಲದಂಗಡಿ ಸಸ್ಯರು ಓ ಸಸಣ್ಣ ಸತೀಸಣ್ಣ ಅಕ್ಕಲೆ ಚೂರು ಎದುರು ಕಡ್ಬಿಡಲ್ಪ ಈರತ್ತು ಮುಳ್ಳೋರಿ ಸತ್ಸಣ್ಣಿ. ಹಾ ನಿಸರ್ಗ ಪರಗಿಬೇಟೆ. ಹಲೋ ಸುಧನ್ನ ಓ ಆವೃತ ಮಲ್ಲ ವಿಭಾಗದಲ್ಲಿ ಕರೆಕೆ ಜಪ್ಪನ ಅಂಚಿನ ಪೊರ್ತರು ಎಣಿತ ದಿನ ಒಂಜಿ ಬಲಿಪನ ಸ್ಪರ್ಧೆನ ಆಯೋಜನೆ ಮಲ್ದೇರು. ಆ ಬಲಿಪನ ಸ್ಪರ್ಧೆನ ಭಾಗವಹಿಸವನ ಸ್ಪರ್ಧಾಲ್ನಾಗಲೇ ಮಂಜೊಟ್ಟಿಟ್ಟು ತಯಾರಾದಿಪ್ಪಡು 12:30 ಗಂಟೆಗೆ ಬಲಿಪುನ ಜವಣೇರು ಜವಣೇರು ಪ್ರವೀಣರು ಪಿ ಡಿ ಮಾಸ್ಟರ್ ಪ್ರವೀಣರ ಜವಾಬ್ದಾರಿ ಆರು ಬಲಿಪುನ ಮಾತಾ ಜವಣೇರನು ಅಕ್ಲೋಜಿ 25 ಜನ ಇಡೀ ಜಿಲ್ಲೆದ ಅಣ್ಣ ಆರಕ್ಕೆದ ಮೊನ್ನ ಪೇರು ಆ ಸೌಂಡ್ ವ್ಯವಸ್ಥೆ ಸರಿ ಮಾಡ್ಕೊಡೈನು. ಹಲೋ ಓಬೋ ಓ ಎಲ್ಲು ಇತ್ತ ಚಾನ್ಸ್ ಆಗ್ಲಿ ಬರ್ತಾರೆ ಸುಧನ್ನ ಚಾನ್ಸ್ ಆಗ್ಲಿ ಅಯ್ಯರ್ ಚಾನ್ಸ್ ಆಗ್ಲಿ ಒಂಜಿ ಪುದರ್ ಓ ಏತ್ ನಂಬರ್ ಏತ್ ಅವು ಯಾವ ಜನ ನರಿಕೊಬ್ಬು ನೆಟ್ಟಾರು ಗೊತ್ತು. ಮೈಕ ಸರಿ ಜಾತಿ ಕೊದ್ದಿ ಒಂದು ರೆಕಾರ್ಡ್ ದೊಕ್ಕವು. ಚೆನ್ನೈ ಕರೆಕ್ಟ್ ನಂಬರ್ ಏತೆ check check hello check ಅಣ್ಣ ನಿಗ್ಲಿ ಕ್ಯಾಮರಾ ತಗಲಿ ನಿಗ್ಲಿ ಒಂಚೂರು ಬರಿ ಕೂತಲಿಗೆ ಅಣ್ಣ ಟ್ಯಾಂಕ್ ಇಡ ಒಂಜಿ ನೀರಿದ್ದ ವ್ಯವಸ್ಥೆ ತಗಲಿ ನೀರು ಪಾರೋಡು ಚೆಕ್ ಅಣ್ಣ ನೀರಾವರಿದ ವ್ಯವಸ್ಥೆ ಸುದೇಶ್ ನಾಯ್ಕರ ಟ್ಯಾಂಕ್ ಇಡ್ ನೀರು ಕಮ್ಮಿಂಡು ಆ ನೀರಿದ ಒಂಜಿ ವ್ಯವಸ್ಥೆ ಮಲ್ಪೊಡಿ. ಕೃಷ್ಣ ಪ್ರಸಾದ್ ಆಳ್ವೇರು ಕೋಡೆ ನಮ್ಮ ಜವಾಬ್ದಾರಿದ ಲಿಸ್ಟನ್ನು ಕೊರಪೇನ್ ಮಾಡಿದ್ದು ಬರೆಯರ ಪತ್ತೊಂದು ಪೋತಾರೆ ಇದಂಜಿ ಎತ್ತ ಓಡಿದೆ ಈ ತಾರೀಕು ಮಂಜೊಟ್ಟಿ ತಾರೀಕು ಎತ್ತ ಓಡಿ ಏರೇರಿಗೆ ಓ ಜವಾಬ್ದಾರಿ ಇಂದು ಇನ್ನೆಲ್ಲ ಎತ್ಪುಣ ಒಂಜಿ ಬೇಲೆ ಹಾಪುಂಡು ಏರೇರಿಗೆ ಓ ಜವಾಬ್ದಾರಿ ಕೊಡ್ತುಂಡ I ನಿರ್ವಹಣೆ ಮಲ್ಪುಣ ಐತ ಬಗ್ಗೆ ಜವಾಬ್ದಾರಿ ಕೆಲಸ ಕಾರ್ಯ ಮಲ್ಪುಣ ನಮ್ಮ ಕೆಲಸ ದಯಮಲ್ತು ನಿಖಲ್ ನಿಖಲ್ನ ಕೆಲಸ ನಿಖಲಿಗೆ ಎಂಚಿನ ಕೆಲಸ ಕೊಡ್ತುಂಡು ಅಧ್ಯಕ್ಷರ ಪಂತೀರ ಇನ್ನು ಪರಿಪೂರ್ಣವಾದ ಮಲ್ತು ನಮ್ಮ ಕಂಬಳನ ಯಶಸ್ವಿಯಾದ ಮಲ್ಪು ನಮ್ಮ ಜವಾಬ್ದಾರಿ. ಜಯ ಮಲ್ತದೆ. ಚಾನ್ಸ್ ಅಲ್ಲೇ ತಡಮಲ್ ಬರಿಜಿ. ಹಲೋ ಹಲೋ ಮೈಕ್ ಅಲಕ್ಕ ಬಂದಾಂಡ. ಹಲೋ ನಂಬರ್ 10 ಚಾನ್ಸರ್ ವಿಷ್ಣುಮೂರ್ತಿ ದೇವತಾ ಬಿಲಿಯಾರು ಮೇಗಿನ ಮನೆ ದಿವಾಕರ ಭಂಡಾರಿ. ಬುಡೆ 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 ಬುಡೆ. ನಂಬರ್ 10 ರತ್ನಾಕರ್ ರತ್ನಾಕರ್. ಓಕೆ ಬುಡ್ಲೆ ಬುಡ್ಲೆ. ಹಾ ಹಾ అయిన ఫిరోజ్ క్లియర్ నాయన బగారు దిక్కులు. ಜತ್ತಿಯರ್ರು ಜತ್ತಿಯರ್ರು. ಪನ್ನೊಂದು ಪನ್ನೊಂದು ದಿಕ್ಕಲು. ಹೊಡಿತಾರೆ 19 ನಂಬರ್ ಶ್ರೀನಿವಾಸ ಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮೇಲೆ ಪರಂಗಿಪೇಟೆ ಬಿ ಅದು ನಂಬರ್ 28 ಉಡುಪಿ ಬ್ರಹ್ಮಗಿರಿ ಪ್ರತಾಪ್ ಗಣನಾಥ್ ಹೆಗ್ಡೇರ್ನ ದೇವಸ್ಥಾನದ ಮಾಜಿ ವ್ಯವಸ್ಥಾಪಕ ಪಾಲು ಪಡುವಂದರೆ ಶ್ರೀಯುತ ಕರುಣಾಕರ ಸುವರ್ಣ ಅದಕ್ಕೊಂದು ಶ್ರೀ ಎನ್ ಚಂದ್ರಹಾಸ ಶೆಟ್ಟಿ ಅಧ್ಯಕ್ಷರು ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಸಮಿತಿ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಪಾಲು ಪಡುವಂತೆ ಶಿರುವ ವಿಶ್ವನಾಥ್ ಪ್ರಭುಕುಲು ಈ ಪೊರ್ತುಡು ಬತ್ತದ ಮರಕ್ಕ ಪಾಲ್ಪಡೆಯಲಿಲ್ಲ. ಸಮಸ್ತ ಬಂಧುಗಳ ಪರವಾದ ಕಂಬಳದ ವ್ಯವಸ್ಥಾಪಕನ ಪರವಾದ ಮಾಣಿ ಗ್ರಾಮ ಪಂಚಾಯತ್. ಹಲೋ ಹಲೋ ವಿನಂತಿ. ನಂಬರ್ 28 21 ಐನ ಪೀರಾವುಡು. ಪುತ್ತೂರು ಮುಕ್ರಪಾಡಿ ತಾನತ್ ಸಾಲಿ ಅಂದ್ರೆ ನಂಬರ್ 21 ಬಲೆ ದಿಕ್ಕಲು ಪಿರಾಬಲೆ. ಅನಂತಾಡಿ ಗಣೇಶ್ ನಾಯ್ಕರ್ನ ಜಾತಿಯರು 21 ಪುತ್ತೂರು ಮುಕ್ ಚೆನ್ನೈ ಚೆನ್ನೈ ನಂಬರ್ 10 ಎರ್ಮಾಳ ಬುಚ್ಚುಟ್ಟುಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡನ್ ನಂಬರ್ ನಾಮದಲ್ಲಿ ಚಾನ್ಸರ್ಲು ಚೆನ್ನೈ ಕಟ್ಟಾರ ಒಂದು ಅಣ್ಣ ನೀವು ಬುದಾರೇನ ಬರ್ತಾ ಎರ್ಮಾಳ ಬುಚ್ಚುಟ್ಟುಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡನ್ ನಂಬರ್ ನಾಮದಲ್ಲಿ ಚಾನ್ಸರ್ಲು ಬಿ 12.14. ಕಡಬ ಮಾದೇಶ್ವರದ ನವರದಿಂದ ಜೊತೆಲು ಚೆನ್ನೈ ಕಟ್ಟ ನಂಬರ್ 27 ಕಲ್ಲೇರಿ ಪಂಜುಕೊಡಲು ದಿವ್ಯ ದಿಲೀಪ್ ಕೇಸಾಲೆ ನಾಮದಲ್ಲಿ ಚಾನ್ಸರ್ಲು ಚೆನ್ನೈ ಕಟ್ಟಾರ ಆಮೂಲ್ಯ ಬೈಂದೂರು ಮಂಜುನಾಥ್ ಗೌಡರು ಹೊರೆ ತಾರೀಕು. ಅಲ್ಲ ಚಾನ್ಸ್ ಆಗಲ್ಲ ಅಂತ ಜಲ್ದಿ ಅವಳು ಹೌದು ಬಿಡ್ಬಾ ಬಿಡ್ತಾರೆ. ಹಾ ಚೆನ್ನೈ ಕೆಟ್ಟ ನಂಬರ್ 38 ಬಳ್ಳಮಂಜ ನಾಗಬಾರನ ಶ್ರಮಿಕ ಸಂದೀಪ್ ಕುಂದಾರನ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕೆಡ್ತಾರ ಮುಲೆ. ಮೂರಾಯಿಮಾರು ಗೊತ್ತು ಗೀತಾ ಸೀತಾರಾಮ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಮದಲ್ಲಿ ಜೊತೆಯಲ್ಲೂ ಕೋಟಿಕೆರೆ. ಚೆನ್ನೈ ಕೆಟ್ಟ ನಂಬರ್ 38 ಚಾನ್ಸ್. ಹಲೋ ಓ ಕನ್ನಡದ ಪ್ರಧಾನ ತೀರ್ಪುಗಾರರು ಬರ್ತಾರೆ. ಬಳ್ಳಮಂಜ ನಾಗಭರಣ ಶ್ರಮಿಕ ಸಂದೀಪ್ ಕುಂದಾರನ ನಾಮದಲ್ಲಿ ಚಾನ್ಸ್. ಶ್ರಮಿಕ ಸಂದೀಪ್ ಕುಂದಾರನ ನಾಮದಲ್ಲಿ ಚಾನ್ಸ್. 32ನೇ ವರ್ಷದ ಹೊನಲು ಬೆಳಕಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಇಂದಿನ ಉದ್ಘಾಟನಾ ಸಮಾರಂಭಕ್ಕೆ ಆಗಮಿಸಿದ್ದಾರೆ ಪುತ್ತೂರಿನ ತರಬೇತಿ ಅಕಾಡೆಮಿದ ಅಧಿಕಾರಿಗಳು. ಮುಖ್ಯಸ್ಥರು ಪುತ್ತೂರಿನ ಶಿಕ್ಷಣ ಕ್ಷೇತ್ರದ ಇತಿಹಾಸದಲ್ಲಿ ಹಲವು ಪ್ರೊಫೆಸರ್ ಕೆ ಗುಣಪಾಲ ಕಡವೇರಿ ಯೋಜನೆಗಳೊಂದಿಗೆ ಗುಣಪಾಲ ಕಡವೇರಿ ಸಮಸ್ತ ಜನಸ್ನೇಹಿ ಅಧಿಕಾರಿಯಾಗಿ ಸನ್ಮಾನ್ಯ ಲೋಕೇಶ್ ಎಸ್ ಆರ್ ಮಾನ್ಯ ಕ್ಷೇತ್ರ ಶಿಕ್ಷಣಾಧಿಕಾರಿಗಳು ಪುತ್ತೂರು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ರದ್ದು ಕರೆಕ್ಟ್ ಚಾನ್ಸ್ ಅಲ್ಲಿ ಬಿಡ್ಬಾವೆ. ಅಭಿಮಾನಿಗಳ ಪರವಾಗಿ ಸನ್ಮಾನ್ಯ ಕೋಟಿಕೆರೆ ನಂಬರ್ 9 ಯರ್ಮಾಳ ಪುಚ್ಚಟ್ಟು ಬಾಲಚಂದ್ರ ಲೋಕೇಶ್ ಮೊದಲನೇ ನಂಬರ್ ನಾಮದಲ್ಲಿ ಚಾನ್ಸ್ ಅಲ್ಲೂ ಕೋಟಿಕೆರೆ. ಚೆನ್ನೈ ಕರೆಕ್ಟ್ ನಂಬರ್ 37 ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ಅಲ್ಲೂ ಚೆನ್ನೈ ಕೆರೆ. ಹಲೋ ಸರ್ ಸರ್ ರದ್ದು ಕರೆಕ್ಟ್ ಚಾನ್ಸ್ ಅಲ್ಲೂ. ಸಂದರ್ಭ ಅಂದಿ ರಾಣಿ ಬರೋದಿಲ್ಲ. ಬರ್ತಾರೆ. ನಂಬರ್ 37 ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ಇರಲು. ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ ನಾಮದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ್ 11.78 11.78. ಬರ್ತಾರೆ. ನಂಬರ್ 9 ಯರ್ಮಾಳ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇರಲು. ಯರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇರಲು. ಯರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎ 12.29. ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಜತ್ತಿ ಇರೋವೆ. ಅವು ಓ ನಾಮ್ ಕ್ಯಾ ಹೈ? ಅಣ್ಣ ಪುದರೆ ಮಾಯ ಬೆಳಲು ಅಂಬ್ಯ ರಾಜಪ್ಪ ಗೌಡ್ರನ ಆತ ಅಪ್ಪನ ಫಾಲೋಡದ ನಿಗ್ಲು. ಚೆನ್ನೈ ಕರೆಕ್ಟ್ ನಂಬರ್ 30 ನಿಂಜೂರು ಪಡಮನೆ ಅಮಯ್ ಶೆಟ್ಟರ್ನ ನಾಮದಲ್ಲಿ ಚಾನ್ಸ್ ಅಲ್ಲೂ ಚೆನ್ನೈ ಕರೆಕ್ಟ್. ಅಣ್ಣ ಬಲೆ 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 ಕೋಟಿ ಕರೆಕ್ಟ್ ಎರಳು ತೊಡಿ. ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಏರು. ಅಣ್ಣ ಸಿದ್ಧಕಟ್ಟೆ ಮುನ್ನೆ ಹೊರ ಬರೋಡಿ. ಅಣ್ಣ ಬಲೆ ಬಲೆ ಕೋಟೆ ಕರೆಗೆ ಎರಳು ತೊನಿ. ನನ್నండి. ಹಲೋ ಓ ಬರ್ತಾರೆ. ನಂಬರ್ 30 ನಿಂಜೂರು ಪಡಮನೆ ಅಮಯ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ನಿಂಜೂರು ಪಡುಮನೆ ಅಮಯ್ ಶೆಟ್ಟರ್ನ ನಾಡದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. 12.31. ಚೆನ್ನೈ ಕರೆಕ್ಟ್ ನಂಬರ್ 31 ಅಳದಂಗಡಿ ಅರ್ಕಿಜೆ ಜೋಗಿ ಕುಮಾರನ ನಾಮದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ತಾರ. ಸ್ವಲ್ಪ ಬದಿಗೆ ಹೋಗಿ ಅಂತೆ ನೀವೇ. ಓ ಅಣ್ಣ ಆರ ತುಳುತಾರ ಕನ್ನಡದಾರ ನಂಬರ್ ಎತ್ತನ? Kotikere ಜತ್ತಿರು ಜತ್ತಿರ ಚೆನ್ನೈ ಕಟ್ಟೆ ನಂಬರ್ 31 ತಯಾರ ಅಣ್ಣ ನಿಖಲಿನ ಜತ್ತಿರು ಒಂದು ಹಲೋ ಓಬೋ ಧನ್ಯ ಸುಧಾರಣೆ ಉಳ್ಳೇರ ತಲ್ಪನೆ ಉಳ್ಳೇರು ಉಳ್ಳೇರು ಸುಧಾರಣೆ ಫುಲ್ ವ್ಯವಸ್ಥೆ ಉಳ್ಳೇರು ಮೂಲು ಕರೆಕ್ಟ್ ಉಳ್ಳೇರ ಮಿತ್ತುಳ್ಳೇರ ಕರೆಕ್ಟ್ ಉಳ್ಳೇರ ಮಿತ್ತುಳ್ಳೇರು ಒಲ್ಪ ಉಳ್ಳೇರನ್ನೇ ಬಂಡ ಸಾಧ್ಯ ಇಜ್ಜಿ ಅತಿ ಇತ್ತೆ ಒಲ್ಪ ಉಳ್ಳೇರು ಇತ್ತೆ ಮಿತ್ತುಳ್ಳೇರು ಇತ್ತೆ ಕರೆಕ್ಟ್ ಇತ್ತೇರು ಮಿತ್ತು ಬತ್ತೇರು ಬಂಗಾಡಿ ಲಿಂಗತ್ಯಾರು ದಿನೇಶ್ ಬಂಗೇರನ್ನ ನಾವರದಲ್ಲಿ ಭಾಗದ ಜತ್ತಿಯವರು ಕೋಟಿ ಕರೆಕ್ಟ್ ಒಂದೇರು ಬರ್ತಾರೆ ನಂಬರ್ 31 ಅಲದಂಗಡ ಅರ್ಕಿಜೆ ಜೋಗಿ ಕುಮಾರ್ ರೇನು ನಾವರದಲ್ಲಿ ಭಾಗದ ಚಾನ್ಸರು ಚೆನ್ನೈ ಕರೆಕ್ಟ್ ಬರೋದು ನಿಪುಣ ಹಲೋ ಓ ಮಕ್ಕಳ ಚಾನ್ಸ್ ಸಾಹಿಬ್ 14.76 ಪಲ್ಲೆ ಸುಧಾನ ನಾಯರ್ದ ಮಲ್ಲ ಇರ್ಲಿನ ಗಮನಕ್ಕೆ ಪಂಚಾರು 12 ಗಂಟೆಗೆ ತಯಾರಾಗಿ ಪಡುದು ಅಂದ್ ಅವೇ ಒಟ್ಟಿಗೆ Praveen P D master Praveen group ದಾಖಲು ಕೆಸರುಗದ್ದೆ ಸ್ಪರ್ಧೆದ ಜವಣರು ಪೂರ ಭದ್ರಾಡೆ ಕಾಲಿಗೆ ಅಲ್ಪ ಬತ್ತು ಉತ್ತೋಡು ಮಂಜೊಟ್ಟಿಡು ಬತ್ತು ತಯಾರಾದಿ ಮಂಜೊಟ್ಟಿಡು ಬತ್ತು ತಯಾರಾದಿ ಪೋಡು ಮಾತ ಭಾಗವಹಿಸವನ ಪ್ರತಿ ವರಿಯ ಸ್ಪರ್ಧೆಲಿಲ್ಲ ಈ ನೆಕ್ ಕರೆಕ್ ಜತ್ತದ ಅಕಲ ಒಂಜಿ ಶಿಸ್ತುಬದ್ಧವಾದ ಮೆರವಣಿಗೆ ಒಟ್ಟಿಗೆ ನಾಯರ್ದ ಎರಲೆಲ್ಲ ಜಪ್ಪವನ ಜವಾಬ್ದಾರಿ ಹಾಕಲಿಕ್ಕೆ ಉಂಟು ಖಂಡಿತವಾದಲ್ಲ ಐನ ಎದುರು ಬರ್ತೀವಿ ಒಂದು ನಂಬರ್ ಆಯ್ತು ನಂಬರ್ 14 ಅನಂತಾಡಿ ಸುಮಿತ್ರಾ ವೈಶಕ್ ವೈಭವ್ ಮಡಿವಾಳರನ್ನ ನಾಮದಲ್ಲಿ ಚಾನ್ಸ್ ತೇರಲು ಕರಿನ ಕಮಲದ ರಡನೆ ಬೊಮ್ಮನ ತಿರುಪಡೆ ನೇರಲು ಅನಂತಾಡಿ ಸುಮಿತ್ರಾ ವೈಶಕ್ ವೈಭವ್ ಮಡಿವಾಳರ ನೇರಲು 11.91 ಒಂದು ನಂಬರ್ ಐತೆ ಜತ್ತಿರು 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 ಹಲೋ ಓಬೋ ಕಂಬಳದವರಿ ಪ್ರಧಾನ ತೀರ್ಪುಗಾರರಿ ಚಲನಚಿತ್ರ ನಟರಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಿ ಎಡ್ತೂರು ರಾಜೀವ್ ಶೆಟ್ರಿ ಈ ಕಂಬಳ ಕುಟುಗ ಆಗಮಿಸಿದರೆ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕುಟುಗ ಆಗಮಿಸ ನೆಂಚಿನ ಎಡ್ತೂರು ರಾಜೀವ್ ಶೆಟ್ಟರನ್ನ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳ ಕುಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಎರಡು ಗಂಟೆ ಚಾನ್ಸ್ ಬಿಡ್ತವೆ ಬಿಡ್ತಾರೆ ನಂಬರ್ 51 50 ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮಾಶೀನ ಗುರಿಕಾರನ ನಾಮದಲ್ಲಿ ಚಾನ್ಸ್ ಸೇರಲು ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮಾಶೀನ ಗುರಿಕಾರನ ನಾಮದಲ್ಲಿ ಭಾಗದ ಚಾನ್ಸ್ ಸೇರಲು ಹದಿಮೂರು ಪಾಯಿಂಟ್ 19 13.19 ಚೆನ್ನೈ ಕರೆಕ್ಟ್ ನಂಬರ್ 42 ಕೋಟಿ ಕರೆಕ್ಟ್ ನಂಬರ್ 57 ಬರ್ತಾರೆ ಚೆನ್ನೈ ಕರೆಕ್ಟ್ ನಂಬರ್ 42 ಕೋಟಿ ಕರೆಕ್ಟ್ ನಂಬರ್ 57 ಚೆನ್ನೈ ಕರೆಕ್ಟ್ ಪುದುಬೆಟ್ಟು ಮುಚ್ಚಾರು ಚೇತನ್ ಕುಮಾರ್ನ ಕೋಟಿ ಕರೆಕ್ಟ್ ಇರಾ ಸಂಪಿಲ ಅಜಯ್ ಪೂಜಾರ್ನ ಕೋಟಿ ಕರೆತ 14.27 ಚೆನ್ನೈ ಕರೆತ 15.18 ಅಲ್ಲ ತೆಲ್ಲಾರು ಸುಖೇಶ್ ರೈತರಿಗೆ ಬರೋದು ಚೆನ್ನೈ ಕರೆಕ್ಟ್ ನಂಬರ್ 8 ಅಂದ್ರೆ ಈಗ ನಂಬರ್ ಐತೆ ನಂಬರ್ 39 ಕೋಟಿ ಕರೆಕ್ಟ್ ಅಲಂಗಾರು ಮಾನವಲಿಗೆ ಗೊತ್ತು ಕಾರುಣ್ಯ ನಿಲಯ ಅನಗ ಅಂಚಿತ್ ರೈಕಲ ಮಂಜಿನ ನಂಬರ್ದಿರಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡರ ನಾವರದಲ್ಲಿಯ ಚಾನ್ಸರ್ಲು ಬರ್ತಾರೆ ನಂಬರ್ 39 ಹಾ ಅಲಂಗಾರು ಮನೋಲಿಗೆ ಗೊತ್ತು ಕಾರುಣ್ಯ ನಿಲಯ ಅನಘ ಅಂಚಿತ್ ರೈಕಲ್ನ ಎ ಬಲೆ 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 ಕೋಟೆ ಕರೆಗೆ ಇರಲತ್ತು ಬಲೆ ಚಾನ್ಸ್ ತಗೊಳ್ಳಿ ಬಲೆ 16.70 ಕೋಟೆ correct number 49 Chennai correct number 8 ಅಲ್ಲ ಚೆನ್ನೈ ಕರೆಕ್ಟ್ ಚೂರು ಜಲ್ದಿ ಅವಡು ಬರ್ತಾರೆ ನಂಬರ್ 49 ಬಾರಿಂಗಾಯ ನಿಸರ್ಗ ಜವನಿರ್ನ ಬರಿಂಗಾಯ ನಿಸರ್ಗ ಜವನಿರ್ನ ನಿಸರ್ಗ ಜವನಿರ್ ಜವನಿರ್ನ ಎರ್ಲು ಮಾತ್ರ. ಬರ್ತಾರೆ ನಂಬರ್ 8. ಹಾ ಒಂದು ಮಿತ್ತು ಬರೋಣ ನೋಡಾವೆ. ಸೂರ್ಯಕುದರು ರಾಜು ವೆಂಕಪ್ಪ ಗೌಡರ್ನ ಅಲ್ಲ ಪೀರಬೋಂಡತ್ತ ಎದುರು ಬೋಣ ಅಣ್ಣ ಗಿಡ ಜೂರ್ ಮಿತ್ತು ಬಿತ್ತಾವಳು. 12.31 ಚೆನ್ನೈ ಕರೆತ ಅಣ್ಣ ಇರಂತ ಬೀಸೆ ಬಲ್ಲಿಗೆ ಆ ಒರಿಯ ಹುಡುಗಿ ಬತ್ತೊಂದಿ. ಚೆನ್ನೈ ಕರೆಕ್ಟ್ ನಂಬರ್ 32. ಅಲ್ಲ ಬಲೆ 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 ಕೋಟೆ ಕರೆ ಗೆಲ್ಲುತ್ತನಿ. ಹಾ ಕೋಟಿ ಕರೆಕ್ಟ್ ಬಿಟ್ಟು ಬಲ್ಲಿ. ಬರ್ತಾರೆ ನಂಬರ್ 32 ಸಾಣೂರು ಸಾಣೂರು ಸುಂದರ ಕೆ ಆಚಾರ್ಯನ ನಾವರದಲ್ಲಿ ಚಾನ್ಸ್ ತರಲು. ಸಾಣೂರು ಸುಂದರ ಕೆ ಆಚಾರ್ಯನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಸೇರಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ. ಸಾಣೂರು ಸುಂದರ ಕೆ ಆಚಾರ್ಯನ 12.39. ಚೆನ್ನೈ ಕರೆಕ್ಟ್ ನಂಬರ್ 76, ಕೋಟೆ ಕರೆಕ್ಟ್ ನಂಬರ್ 5. ಬಿಡ್ತಾರೆ ನಂಬರ್ 76. ಮುಲ್ಕಿ ಚಿತ್ರಾಪು ಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿನರು. 12.02. ಚೆನ್ನೈ ಕರೆಕ್ಟ್ ನಂಬರ್ 55. ಅಣ್ಣ ಕೋಟಿ ಕರ್ತಗಳು ಒಂದು ಜಲ್ದಿ ಅವಳು, ಒಂದು ಜಲ್ದಿ ಅವಳು. ಬಿಡ್ತಾರೆ ನಂಬರ್ 55. ಕಕ್ಕೆಪದ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲೇಂದ್ರ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ನಂಬರ್ 5. ಅಣ್ಣ ಇವ್ರು ಕ್ಯಾಮರಾದಾರ ಒಂಚೂರು ಬರಬಿಡುತ್ತಿಲ್ಲ. ನಂಬರ್ 5 ಈಶ್ವರ ಮಂಗಲ ಮೇನಲ ಚೆನ್ನೈ ಕರೆತ ಕಕ್ಕೆಪದ ಮೈರಶ್ರೀ 12.87. ಕೋಟಿ ಕರೆತ ಈಶ್ವರ ಮಂಗಲ 13.76. ಚೆನ್ನೈ ಕರೆಕ್ಟ್ ನಂಬರ್ 12 ಕೆಳಗಿನ ಕೋಟಕಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ ನಾಮದಲ್ಲಿ ಚಾನ್ಸ್ ಸೇರಲು ಚೆನ್ನೈ ಕರೆಕ್ಟ್. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ ನಾಮದಲ್ಲಿ ಚಾನ್ಸ್ ಸೇರಲು ಕೋಟಿ ಕರೆಕ್ಟ್. ನನ್ನ ನಂಬರ್ ಇತ್ತು 16 ಬಿಯ. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ ರಡರ ನಂಬರ್ ನಾಮದಲ್ಲಿ ಚಾನ್ಸ್ ಸೇರಲು ಕೋಟಿ ಕರೆಕ್ಟ್ ನಂಬರ್ 16. ಚೆನ್ನೈ ಕರೆಕ್ಟ್ ನಂಬರ್ 12. ಬರ್ತಾರೆ ನಂಬರ್ 16 ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ ರಡರ ನಂಬರ್ ನಾಮದಲ್ಲಿ ಚಾನ್ಸ್ ಸೇರಲು ಚೆನ್ನೈ ಕರೆಕ್ಟ್. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ ನಡ ನಂಬರ್ ನಾಯರದಲ್ಲಿ ಚಾನ್ಸ್ ಸೇರಲು ಚೆನ್ನೈ ಕರೆಕ್ಟ್. ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ ನಾಮದಲ್ಲಿ ಚಾನ್ಸ್ ಸೇರಲು ಚೆನ್ನೈ ಕರೆಕ್ಟ್. ಚೆನ್ನೈ ಕರೆತ 12.51, ಕೋಟಿ ಕರೆತ 14.77. ಅಣ್ಣ ನಡುವು ತರಿಟ್ಟು ಕ್ಯಾಮರಾದಾರ ಸಂತೋಷ್ ರೀ. ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ದಿಯಾನ್ ರೈಕಲ್ ಆಗ್ಲಿ ಜೋರು ಪೆರೆ ತರಬೋಣ ಕ್ಯಾಮರಾದಾರ. ನಂಬರ್ 72 ಚೆನ್ನೈ ಕಡೆ ಬರೋದು ಪುನಃ. ನಂಬರ್ 72. 72. ಏನೇಕಲ್ಲು ತುಷಾನ್ ಕರುಣಾಕರನ್ 13.67. ಚೆನ್ನೈ ಕಡೆ ನಂಬರ್ 48 ಮಾಂಗಾಜೆ ಸತುಷ್ ನಿಲಯ ಗಣೇಶ್ ಸಾಲೇಂದ್ರನ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕರೆಕ್ಟ್. ಓ ಅಣ್ಣ ನಾನು ಅಣ್ಣ ನೇರ ಬರಲಿ, ನೇರ ಬರಲಿ. ಕೋಟಿ ಕರೆಕ್ಟ್ ನಂಬರ್ 61, ಚೆನ್ನೈ ಕರೆಕ್ಟ್ ನಂಬರ್ 48. ಬಿಡ್ತಾರೆ. ನಂಬರ್ 48 ಮಾಂಗಾಜ ಶತ್ರುಚಿನ್ಲಯ ಗಣೇಶ್ ಸಾಲೆ ನಾಮದಲ್ಲಿ ಚಾನ್ಸ್ ತೇರು. ಬರ್ತಾರೆ. ನಂಬರ್ 25. ನಂಬರ್ 25 ಅರೆಬೆಟ್ಟು ಕಾಜರ್ಲಕೋಡಿ ಗುರುವಸ್ ನಾಯ್ಕರ್ನ. ಹದಿನಾಲ್ಕು ಪಾಯಿಂಟ್ 24. ಹಲೋ, ನಂಬರ್ 61 ಕಾಂತಾವರ ಬಂದಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ್ನ ನಾಮದಲ್ಲಿ ಚಾನ್ಸ್ ತರಲು. ಕಾಂತಾವರ ಬಂದಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ್ನ ನಾಡದಲ್ಲಿ ಚಾನ್ಸ್ ತರಲು. ಚೆನ್ನೈ ಕೆರೆಟ್ ನಂಬರ್ 18 ಮನೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜನ ನಾಮದಲ್ಲಿ ಚಾನ್ಸ್ ತರಲು. ಕೋಟಿ ಕರೆತ 11.69, 11.69. ಚೆನ್ನೈ ಕರೆತ ಮರುಡಿ ಹೊಸಮನೆ 13.09. ಮರುಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ನ. ಹಲೋ, ಕಡೆತ ಒಂಜಿ 10 ಜಾತಿ ಇರ್ಲಿನ ಚಾನ್ಸ್ ಬಾಕಿ ಇಪ್ಪುನಾಗ ಆ ಸ್ಪರ್ಧೆಡ್ ಭಾಗವಹಿಸನ ಬಲಿಪುಣ ಸ್ಪರ್ಧೆಡ್ ಭಾಗವಹಿಸವನಂಚಿನ ಓಟಗಾರನಗಳಿಗೆ ಸೂಚನೆ ಕೊರು ಪನ್ನಿಕ್ಲಿ ಆಪಡ್ತರು ಮಂಜುಟಿ ತಯಾರಾದಿಪ್ಪಡು. ಎಸ್, ನಂಬರ್ 66 ಚೆನ್ನೈ ನಂಬರ್ 15 ಕೂಟದ ಕ್ರೀಡಾಕೂಟಗೂ ಕೆಲವೇ ನಿಮಿಷಡು ಒಂತ ಜಲ್ದಿ ಅವಳು, ಒಂತ ಜಲ್ದಿ ಅವಳು ಚಾನ್ಸ್ ಆಗಲ್ಲ, ಒಂಚೂರು ಜಲ್ದಿ ಮಾಡ್ಬೋದು. ಬರ್ತಾರೆ. ನಂಬರ್ 15 ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ ನಾಮದಲ್ಲಿ ಚಾನ್ಸ್ ಇಲ್ಲೋ ಚೆನ್ನೈ ಕ್ರಿಕೆಟ್. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೋ. ಕೋಟಿ ಕರೆಕ್ಟ್ ನಂಬರ್ 66 ಫರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗಡೆನ ಒಂದನೇ ನಂಬರ್ ನಾಮದಲ್ಲಿ ಚಾನ್ಸ್ ತೇರು. ಹದಿನೈದು ಪಾಯಿಂಟ್ 63. ಕೋಟಿ ಕರೆತ 13.35. ಫರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡೆರ್ನ ಎ. ಚೆನ್ನೈ ಕ್ರಿಕೆಟ್ ನಂಬರ್ 46 ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲೆಯ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ ನಾಮದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕ್ರಿಕೆಟ್. ಅಲ್ಲ ಬಲೆ ಬಲೆ ಕೋಟೆ ಕರೆ ಗರಳತ್ತೋನಿ. ಅಣ್ಣ ಬಲೆ ಕೋಟೆ ಕರೆಗೆ ಚಾನ್ಸ್ ಇಲ್ಲ ತೋನಿ ಬಲೆ ಅಣ್ಣ ಗೇಟ್ ಕೆರೆ ಎತ್ತು ಬಿಡ್ಲಿ. ಹಲೋ, ಈ ಕಡೆ ಕೆಳಗಿನ ಕೋಟೆಗಾರು ಗೊತ್ತು 12.51 ಅವೆ. ಬೊಕ್ಕ ಪೇಜಾವರ ಚಿಕ್ಕಬರಾರಿ ಬಿ 14.77. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ವಜನೆ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ವಜನೆ ನಂಬರ್ದ ನಾರದಲ್ಲಿ ಚಾನ್ಸ್ ತರಲು. 11.80 ಯಾವ ಯಾವ 11.80. ಚೆನ್ನೈ ಕ್ರಿಕೆಟ್ ನಂಬರ್ 58 ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗದ ನಾವರದಲ್ಲಿ ಚಾನ್ಸ್ ತರಲು. ಚೆನ್ನೈ ಕ್ರಿಕೆಟ್ ತಾರ ಒಂದು ಚಾನ್ಸ್ ಒಂದೇ ಕರೆಕ್ಟ್ ಚಾನ್ಸ್ ಗಿಡವಣ ಸುಧನ ಕಂಪ ಸುದರ್ಶನ್ ನಾಯ್ಕರು ಹೊರ ಬರೋಡಿ. ಅಣ್ಣ ಬೆಳ್ಳಾರೆ ಪನ್ನ ನಾಸಿರ್ ಹೊರ ಈ ತಾರೀಕು ಬರೋಡು. ನಂಬರ್ 58 ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗದ ನಾಮರದಲ್ಲಿ ಚಾನ್ಸ್ ತೇರಲು. ಪುತ್ತೂರು ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆದ್ದುಕೊಂದುಲ್ಲ. ಅಂಚನೆ ಇಲೇಸಿಡು ಯುವಜನ ಸೇವಾ ಕ್ರೀಡಾ ಇಲಾಖೆದ ಕ್ರಿಯಾಶೀಲ ಚೆನ್ನೈ ನಂಬರ್ 2 ಪಣೋಲು ಲಿಂಗಪ್ಪ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕಟ್ಟುತ್ತಾರೆ. ಸನ್ಮಾನ್ಯ ಶ್ರೀಕಾಂತ್ ಬಿರಾವು ಈ ಲೇಸಿಡು ಪಾಲು ಪಡವೆಂದರೆ ಆರೆಲ್ನ ಲೇಸಿಡು ಇಮೋಕೆಡು ಎದುಕೊಂದುಲ್ಲ. ಆದರಣೀಯ ಕಂಬಳಾಭಿಮಾನಿಗಳೇ, ಪುತ್ತೂರಿನ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ ಈ ವರ್ಷ ಹೊಸ ಅಧ್ಯಾಯವನ್ನ ಸೃಷ್ಟಿ ಮಾಡುತ್ತಿದೆ. ಪುತ್ತೂರಿನಲ್ಲಿ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟುಗಳನ್ನ ಸೃಷ್ಟಿಸಿರುವ ಪುತ್ತೂರಿನ ದೈಹಿಕ ಶಿಕ್ಷಣ ನಿರ್ದೇಶಕರನ್ನ, ಅದೇ ರೀತಿ ದೈಹಿಕ ಶಿಕ್ಷಣ ಶಿಕ್ಷಕ ಬಂಧುಗಳನ್ನ ಸೇರಿಸಿಕೊಂಡು ಒಂದು ಪ್ರಬುದ್ಧ ತಾಂತ್ರಿಕ ಸಮಿತಿಯೊಂದಿಗೆ ಮೊಟ್ಟ ಮೊದಲ ಬಾರಿಗೆ ರಾಜ್ಯ ಮಟ್ಟದ ಕಂಬಳ ಕ್ರೀಡಾಕೂಟವನ್ನ ಇವತ್ತು ಪುತ್ತೂರಿನ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳದಲ್ಲಿ ಆಯೋಜಿಸುವರೆ ಅಂತಿಮ ಸಿದ್ಧತೆಯಲ್ಲಿದ್ದಾರೆ. ಇನ್ನು ಕೆಲವೇ ನಿಮಿಷಗಳಲ್ಲಿ ಮೊಟ್ಟ ಮೊದಲ ಬಾರಿಗೆ ಕಂಬಳದ ಇತಿಹಾಸದಲ್ಲಿ ಮೊಟ್ಟ ಮೊದಲ ಬಾರಿಗೆ ರಾಜ್ಯ ಮಟ್ಟದ ಕಂಬಳ ಓಟ ಇನ್ನು ಕೆಲವೇ ನಿಮಿಷಗಳಲ್ಲಿ ನಮ್ಮೂರಿನ ರಾಜ್ಯ ಮಟ್ಟದ ಯುವ ಮಿತ್ರರಿಂದ. ನಂಬರ್ ಇದೆ ನಂಬರ್ 36 ಚೆನ್ನೈ ಕರೆಕ್ಟ್. ನೇರ ಇಲೇಸಿಡು ನಮ್ಮೊಟ್ಟಿಗೂ ಪಾಲು ಪಡುವಂದರೆ ಹರೀಶ್ ಶೆಟ್ಟಿ ಉಪ್ಪಿನಂಗಡಿ ಬೇರೆ ಮೊಕೆಡು ಲೇಸ್ಗೆ ಎದುಕೊಂದುಲ್ಲ ಆರೆಗೆ ಶಾಲೆ ಪಾಡದು ಮೊಕೆಡಿಗೆ ಲೇಸ್ಗೆ ಎದುಕೊನೋಡು ಪನ್ಪಿನ ಭಿನ್ನ ಇವನು ಮಲ್ತೊಂದುಲ್ಲ. ನಂಬರ್ 36 ನಿಡ್ಪಲ್ಲಿ ದೇವತಾ ದೇವತಾ ಮೂಲೆ ಅಂಜನ್ ರೈಕಲ್. ಅಣ್ಣ ಬೆಲ್ಲಾರೆ ಪನ್ನೆ ಬೆಲ್ಲಾರೆ ಪನ್ನೆ ನಾಸಿರ್ ಅವರ ಕೂಡ್ಲೆ ಬರೋಡಿ ಬಲೆ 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 ಸಾಂಸ್ ಬಲಿ ಗಂತು ಬಲಿ ಏನಾರು ಬಗರ್ಲಿ. ಅಣ್ಣ ಚಾನ್ಸ್ ಲೆತ್ತನಿ ರಡ್ಡ ಕರೆಕಲ್ಲ ಚಾನ್ಸ್ ಲೆತ್ತನಿ ಚಾನ್ಸ್ ಗಿಡ ಜೈತಿ ಅಲ್ಲ ಚಾನ್ಸ್ ಬಾಕಂಡತಿ ತಾಯಿಗೆ ಚಾನ್ಸ್ ತಡ ಬಂತಂದುಲ್ಲ ಚಾನ್ಸ್ ಇತ್ತ ಚೀಟಿ ದೇಪುನ ಇಂದ ಗೊತ್ತು ನಾನು ರಡ್ಡ ಕರೆಲ್ಲ ಖಾಲಿ ಉಂಡಿತ್ತೆ. ಓ ಚಾನ್ಸ್ ಪ್ರಮುಖ ಸುಧಾನ ಚಾನ್ಸ್ ತಡ ಒಂದುಂಡು. ಅಲ್ಲ ನಂಬರ್ ಐತೆ ನಿಂಗೆ ನಂಬರ್ ಐತೆ ನಂಬರ್ 33 ಕೋಟಿ ಕರೆಕ್ಟ್. ಬಲೆ ಗಂತ ಬಲೆ ಸುಧನ್ಯ ದಾದಪನ್ ಪೇರು. Number 3 Chennai correct. Number 3 Chennai correct. ಬರ್ತಾರೆ ನಂಬರ್ 33 ಪಾವೂರು ನೆಕ್ಕಲ ವೆಂಕಪ್ಪ ನಾರಾಯಣ ಪೂಜಾರನು. ಹದಿನಾರು ಪಾಯಿಂಟ್ 91. ಅಣ್ಣ ಬಲೆ ಕೋಟೆಕಾರಿಗೆ ಚಾನ್ಸ್ ಬರಡು. ನಮ್ಮ ಇನ್ನಿತ ಕಾರ್ಯಕ್ರಮಗೂ ಜನಾಬ್ ಅಬ್ದುಲ್ ರೆಹಮಾನ್ ಆಜಾದ್ ಅಧ್ಯಕ್ಷರು ಕೇಂದ್ರ ಜುಮ್ಮಾ ಮಸೀದಿ ಪುತ್ತೂರು ಮೇರೆ ಆಗಮಿಸಿದ್ದಾರೆ. ಅವರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಈ ಕಂಬಳಗೆ ಮಾತ ರೀತಿಯಲ್ಲಿ ಸಹಕಾರ ಮಲ್ಪುಣ ಒಂದು ಕುಟುಂಬ ಪನೊಳಿ ಬೇರೆ ಅತ್ಯಂತ ಗೌರವಪೂರ್ವಕವಾದ ಕುಡೂರ ಸ್ವಾಗತ ಮಲ್ತೊಂದುಲ್ಲ ಅಧ್ಯಕ್ಷರನ್ನ ಶಾಲದ ಮಾನಾದಿಗೆ ದೊಟ್ಟಿಗೆ. ನಂಬರ್ 77 ಕೋಟಿ ಕರೆಕ್ಟ್. ನಂಬರ್ 3 ಚೆನ್ನೈ ಕರೆಕ್ಟ್. ಬರ್ತಾರೆ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಮರ್ದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಟ್. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ಒಂದನೇ ನಂಬರ್ದ ನಾರದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಟ್. ಕೋಟಿ ಕರೆಟ್ ನಂಬರ್ 77 ಬಂಗಾಡಿ ಲಿಂಗತ್ತೆ ಹರಿಯೋ ಬಾಂಧವರ ನಾಮದಲ್ಲಿ ಚಾನ್ಸ್ ಇರಲು. ಚೆನ್ನೈ ಕರೆತ 11.43 11.43. ಕೋಟಿ ಕರೆತ 14.62. ಬಂಗಾಡಿ ಲಿಂಗತ್ಯಾರು ಯೋ ಬಾಂಧವರನ್ನ. ಹಲೋ ನಂಬರ್ 67 ಚೆನ್ನೈ ಕರೆಟ್. ನಂಬರ್ ಕರೆಟ್ ಮನೆ ಸಂಜೀವ ಹೆಗಡೆಯನ್ನ ರಡನೆ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಟ್. ಕೋಟಿ ಕರೆಕ್ಟೆ. ಕೋಟಿ ಕರೆ ಕರಗಾಲಿ. ಹೌದೇ? ಹಲೋ ಎಲ್ಪತ್ತೋರ್ಮ ಜೊತೆಯಲ್ಲೂ ಇಂತ ಕೂಟೋಡು ಭಾಗವಹಿಸದತ್ತೆ. ಎಲ್ಪತ್ತೋರ್ಮ ಜೊತೆಯಲ್ಲಿ ಈ ತಾಯಿನಿ ಚಾನ್ಸ್ ಐತೆ. ಬರ್ತಾರೆ ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗಡೆಯನ್ನ ರಡನೆ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತರು. ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡರ್ನ ಬಿ. 13.23. ಹಲೋ ಮಿತ್ತ ಚಪ್ಪರದ ವ್ಯವಸ್ಥೆ ಉಂಡು ಅತೆ. ಅಡ್ಡಿಟ್ಟಿ ನೀರಲ್ಲುಂಡು ಕೊನತ್ತಿದೇರ್ಲ ಕರೆಂಟ್ ಉತ್ತವಲ್ಯತೆ. ಬತ್ತೀರಾ? ಬರ್ತಾರೆ ನಂಬರ್ 73 ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾಮದಲ್ಲಿ ಚಾನ್ಸ್ ತರಲು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾರದಲ್ಲಿ ಚಾನ್ಸ್ ತರಲು. ಹನ್ನೆರಡು ಪಾಯಿಂಟ್ 88. ರೇವಣ ಅಲ್ಲ ನಿಮಗೆ ಕ್ಯಾಮರಾದಾಗ ಒಂಚೂರು ಫಿರೆ ಒಂದು ಅಲ್ಪಡ್ದು. ಕೋಟಿ ಕರೆಕ್ಟ್ ಏರ್ ಬರ್ತೀರಿ? ಅಲ್ಲ ಈ ಕ್ಯಾಮರಾದಾಗ ನೀವು ಸ್ವಲ್ಪ ಹಿಂದೆ ನಿಲ್ಬೇಕು ನೀವು. ಕೋಟಿ ಕರೆಕ್ಟ್ ನಂಬರ್ 4 ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ರಡನೆ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ನಂಬರ್ 38 ಚೆನ್ನೈ ಕರೆಕ್ಟ್. ಬಳ್ಳಮಂಜ ನಾಗಭರಣ ಶ್ರಮಿಕ ಸಂದೀಪ್ ಕುಂದರ ನಾಮದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕಡೆ ತಾರಾಮುಲಿರು. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ರಡನೆ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತರಲು. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ತರಲು. ಹಲೋ ಏರ್ ಬರ್ತಾರೆ ಕೋಟಿಗೆರೆಕ್ಕೆ? ನಂಬರ್ 44 ಕೋಟಿಕೆರೆ, ನಂಬರ್ 38 ಚೆನ್ನೈ ಕರೆ. 38. ಹಲೋ ನಮ್ಮ ಇನ್ನಿತ ಹೆಸರುಗದ್ದೆ ಓಟದ ಆಯ್ತಾ ನಿರಂಜನ್ ರೈಕಲ್ ಪಾತಿರೊಂದು ಮಲ್ಲೆ ಜನ ಒಟ್ಟಿಗೆ ಒಟ್ಟಿಗೆ ಪತೊಂದು ಪೋಯಿ ತೊಂದರೆ ಜಿ ನಮ್ಮ ತಾಂತ್ರಿಕ ವಿಭಾಗ ಈ ಕೆಸರುಗದ್ದೆ ಓಟೋಡು ಭಾರಿ ಸಂತೋಷವಾದ ಆ ತಾಂತ್ರಿಕ ವಿಭಾಗದ ಪೂರ 18 ಜನ ದೈಹಿಕ ಶಿಕ್ಷಕದ ವರ್ಗದಕ್ಲುಳ್ಳೇರು ಶ್ರೀಯುತ ಪ್ರವೀಣ್ ಕುಮಾರ್ ಕೂಡುಮರ ಮೇರಿನ ಒಂಜಿ ವ್ಯವಸ್ಥೆ ಭಾರಿ ಸಂತೋಷ ಉಂಡು. ಎಂಕಲ್ನ ದಯಾನಂದ ರೈಕುಲು ಆರೆ ರಾಜ್ಯ GA06 E 0159 number ತೊಂಜಿ ಗಾಡಿ ಅಲ್ಪ ಪಡೆದೆ ಪಡೋನಿಗೆ ನಂಬರ್ 38 ಬಲ್ಲಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದಾರನ ನಾರದಲ್ಲಿ ಭಾಗದ ಚಾನ್ಸ್ ಸೇರ್ಲು. 13.10 ನಂಬರ್ 17 ಶಿರ್ವಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರನ್ನ ನಾಮದಲ್ಲಿ ಚಾನ್ಸ್ ಸೇರ್ಲು. ಶಿರ್ವಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರನ್ನ ನಾರದಲ್ಲಿ ಭಾಗದ ಚಾನ್ಸ್ ಸೇರ್ಲು. 12.76 ಚೆನ್ನೈ ಕ್ರಿಕೆಟ್ ನಂಬರ್ 47 ನಲ್ಲೂರು ಬಜಗಳು ಶಿವಪ್ರಸಾದ್ ಮೇಲೆ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ ನಾಮದಲ್ಲಿ ಚಾನ್ಸ್ ಸೇರ್ಲು. ಚೆನ್ನೈ ಕ್ರಿಕೆಟ್ ತಾರ ಒಂದು ಅಣ್ಣ ಕೋಟೆ ಕರೆದ ನಂಬರ್ ಐತೆ ನಂಬರ್ 26 ಕೋಟಿ ಕರೆಕ್ಟ್. ಕೆಲಸ ಮಂತೊಂದುಲ್ಲ ಆರೆ ಫಿನಿಶಿಂಗ್ ಆಫೀಸರ್ ಅದುಲೇರು ಶಾಂತರಾಮ್ ರೈಕ್ಲು ಗಣೇಶ್ ಕೋಚರ್ ಎಡಪದೌಡು ಕಾಲೇಜ್ ಉಳ್ಳೇರು ಆರ್ಲ ಫಿನಿಶಿಂಗ್ ಚಾರ್ಜ್ ಉಳ್ಳೇರು ರಾಮಚಂದ್ರ ಆರೆ ಬೆಳ್ಳಾರೆ ಕಾಲೇಜ್ ಉಳ್ಳೇರು ಆರ್ಲ ಫಿನಿಶಿಂಗ್ ಚೀಫ್ ಆದುಳ್ಳೇರು ಎವರೇಸ್ಟ್ ಸ್ವಾಡಿಗಸ್ ಆರ್ ಮಡಿಕೇರಿ ಕಾಲೇಜ್ ಫಸ್ಟ್ ಗ್ರೇಡ್ ಕಾಲೇಜ್ ಉಳ್ಳೇರು ಆರ್ಲ ಫಿನಿಶಿಂಗ್ ಉಳ್ಳೇರು ಅಂಚನೆ ಎಲಿಯಾಸ್ ಪಿಂಟೋ ನಮ್ಮ ಬರ್ತಾರೆ. ಕಾಲೇಜಿದ ನಂಬರ್ 26 ಕೋಟಿಕೆರೆ. ಸತ್ಯದೇವತ ಹಿರೇಬಂಡಾಡಿ ಪೇರಾಬೆ ಪ್ರಸಾದ್ ಶೆಟ್ಟಿ ನಾರದಲ್ಲಿ ಚಾನ್ಸ್ ಇಲ್ಲ ಕೋಟಿಕೆರೆ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರ್ನ ರಡನೆ ನಂಬರ್ ನಾಮರದಲ್ಲಿ ಚಾನ್ಸ್ ಇಲ್ಲ ಚೆನ್ನೈ ಕರೆ. ಫಿಸಿಕಲ್ ಡೈರೆಕ್ಟರ್ ಚೆನ್ನೈ ಕರೆತ್ತ 12.99. ಯತೀಶ್ ಕಾಲೇಜ್ ನಲ್ಲೂರು ಬಜಗೋಳಿ ಬಿ ಕೋಟಿ ಕರೆತ್ತ 17.16. ಅಜ ಮೊಹಮ್ಮದ್ ಅಶ್ರಫ್ ಆರ್ಲ first grade college ಕೆಲಸ ಮಾಡ್ತಾರೆ. ಬಾಲಚಂದ್ರ ನಮ್ಮ ವಿವೇಕಾನಂದ ಕಾಲೇಜಿನ physical number 29 Kotikere, number 24 Chennai ಕರೆ. ಕೆಲಸ ಮಾಡ್ತಾರೆ. ಶ್ರೀತ ಕೃಷ್ಣ ಪ್ರಸಾದ್ ಆರೆ ಕೂಡ ಫಿಸಿಕಲ್ ಡೈರೆಕ್ಟರ್ ಆದ ಕೆಲಸ ಮಾಡ್ತಾರೆ. ಸಂದೇಶ್ ಆರ್ಲ ಫಿಸಿಕಲ್ ಡೈರೆಕ್ಟರ್ ಆದ ಕೆಲಸ ಮಾಡ್ತಾರೆ. ಅಂಜನೆ ರಫೀಕ್ ಮುಗ್ಲು ಪೂರ ನಂಗೆ ಈ ಒಂಜಿ ಕೆಸರುಗದ್ದೆ ಓಟದ ಸ್ಪರ್ಧೆಗೆ ನಂಗೆ ಅಫಿಷಿಯಲ್ ಆತಿ ಸಹಕಾರ ಮಾಡ್ತಾರೆ. ಬರ್ತಾರೆ. ನಂಬರ್ 24 ಅನಾರು ಪಟ್ರಮೆ ಮೂರ್ಲಗೊಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ರಡನೆ ನಂಬರ್ ನಾಮರದಲ್ಲಿ ಚಾನ್ಸ್ ತರಲು. ಅನಾರು ಪಟ್ರಮೆ ಮೂರ್ಲಗೊಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ 13.58. ಸತೀಶರೇ ಓ ಭಾರಿ ಒಂದು ಸಂತೋಷ. ನಂಬರ್ 26. ನಂಬರ್ 26 29 ಸಾರಿ 29 ಅನಂತಾಡಿ ಬಾಕಿಲಗುತ್ತು ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರನ್ 12.08. ಹಲೋ ಹಲೋ ಈಗ ಕುಲತ್ತೋಪದ್ರು ನಂಬರ್ 34. ಕಕ್ಕೆ ಪದವು ಆನಂದ ಮಜಲು ಕೇಶವ ದುಗ್ಗಪ್ಪ ಗೌಡರ್ನ 12.55. ನಂಬರ್ 62 ಐಕಳಪಟ್ಟ ಸಿನೋರ ರೋಷನ್ ಡಿಸೋಜರ್ನ ನಾಮರದಲ್ಲಿ ಚಾನ್ಸ್ ಇರಲು. ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ನಾರದಲ್ಲಿ ಭಾಗದ ಚಾನ್ಸ್ ಇರಲು. ನಂಬರ್ 40 ಚೆನ್ನೈ ಕರೆಟ್ 12.98. ನಂಬರ್ 40 ಅಲಂಗಾರು ಮನ್ನೊಳಿಗೆ ಗೊತ್ತು ಕಾರುಣ್ಯ ನಿಲಯ 15.00. ಓಬೋ ಚಾನ್ಸ್ 10-15 ಜೊತೆ ಇರಲಿ ಚಾನ್ಸ್ ಬಾಕಿ. ಚೆನ್ನೈ ಕರೆಟ್ ನಂಬರ್ 6. ಓಬೋ ಚೆನ್ನೈ ಕರೆಟ್ ನಂಬರ್ 6. ಚೆನ್ನೈ ಕರೆಟ್ ನಂಬರ್ 6. ಒಂದು ನಿಮಿಷ. ಕೋಟಿ ಕರೆಟ್ ನಂಬರ್ 64. ಮುನಿಯಾ ಬರ್ತಾರೆ. ನಂಬರ್ 6. ನಂಬರ್ 6 ಕಡಬ ಅಂಗಡಿ ಮನೆ ದಿವಂಗತ ಕರಿಯರ್ನ ಇಲ್ಲದಿರಲು. ನಿರಂಜನರೇ ಒಂಜಿ 10 ಜಾತಿಯಲ್ಲಿ ಚಾನ್ಸ್ ಇಪ್ಪನಾಗ ಪನ್ಪ ನಿರಂಜನರೇ ಪನ್ಪ ಪನ್ಪ ಓಬೋ 15.48 15.48 ಪಲ್ಲೆ ನಿರಂಜನರೇ. ಹಾ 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 ನಂಬರ್ 43 ಚೆನ್ನೈ ಕರೆ, ನಂಬರ್ 63 ಕೋಟಿಕೆರೆ. ಬಂಗಾರದ ಪದಕ ಕೊಡ್ತೇವೆ ಈ ವರ್ಷಲ ಉಭಯ ವಿಭಾಗದ ಪಾರ್ನ ಅತಿ ವೇಗದ ಓಟಗಾರಗೆ ಈ ವರ್ಷದ ಪುತ್ತೂರ್ದ ಕೂಟಡೆ ಬಂಗಾರದ ಪದಕೊಂಡು ತತ್ತಿದ್ದಾರೆ. ಅಭಿರಾಮ್ ಫ್ರೆಂಡ್ಸ್ ಆಗಲಿ ಘೋಷಣೆ ಮಂತನ ಈ ಬಹುಮಾನ ವರ್ಷಲ ಕೊಡ್ತೇವೆ. ಉದಯ್ ಕುಮಾರ್ ಶೆಟ್ಟರ್ನ ನಾಮದಲ್ಲಿ ಚಾನ್ಸ್ ಇರಲು. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನಾಡದಲ್ಲಿ ಚಾನ್ಸ್ ಇರಲು. ಚೆನ್ನಾಗಿ ನಂಬರ್ 43 ಮುಗ ಕೋರಿಯಾರು ಗಾನ್ವಿ ಲಿತಿಕ್ಷಾ ಗೌಡ್ರನ್ನ ನಾಮದಲ್ಲಿ ಚಾನ್ಸ್ ಇರಲು. ಕೋಟಿ ಕರೆತ 11.38. ಚೆನ್ನೈ 95. ಚೆನ್ನೈ ಕರೆಟ್ ನಂಬರ್ 60. ಬೆಳ್ತಂಗಡಿ ಅಚ್ಚಿನರ್ಕ ಪಪ್ಪು ನಂಬರ್ ಶೈಮಾ ಸೈಯಂಡ್ರನ್. ಓ ಕೋಟಿ ಕರೆಟ್ ನಂಬರ್ 68 ಬರೋದು. ಕೋಟಿ ಕರೆಟ್ ನಂಬರ್ 68 ಮೂಡಾಯಿ ಮಾರುಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟನ ಎ 13.84. ನಂಬರ್ 60 ಚೆನ್ನೈ ಕಡೆ ಬರೋದು. ನಂಬರ್ 60 ಬೆಳ್ತಂಗಡಿ ಅಚ್ಚಿನರ್ಕ ಪಪ್ಪು ಶೈಮಾ ಶಯನ್ ನ್ಯಾಯದಲ್ಲಿ ಚಾನ್ಸ್ ಇರಲು. 12.78. ಬರ್ತಾರೆ ನಂಬರ್ 35 ಸವಣೂರು ನಾಲ್ಗುತ್ತು ಜಗನ್ನಾಥ ಪೂಜಾರನ್ನ ನಾಮದಲ್ಲಿ ಚಾನ್ಸ್ ತೇರು. ಸವಣೂರು ನಾಲ್ಗುತ್ತು ಜಗನ್ನಾಥ್ ಪೂಜಾರನ 13.09. ಬರ್ತಾರೆ ನಂಬರ್ 78. ನಂಬರ್ 78 ಬಂಗಾಡಿ ಲಿಂಗತ್ಯಾರು ದಿನೇಶ್ ಬಂಗಾರನ ನಾಮದಲ್ಲಿ ಚಾನ್ಸ್ ತೇರು. ಬಂಗಾಡಿ ಲಿಂಗತ್ಯಾರು ದಿನೇಶ್ ಬಂಗಾರನ ನಾರದ ಎಲ್ಲಿ ವಿಭಾಗದ ಚಾನ್ಸರ್ 13.48. ಬಿಡ್ತಾರೆ. ನಂಬರ್ 70 ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶರ್ನ ನಾಮದಲ್ಲಿ ಚಾನ್ಸರ್. ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶಿ 15.65. ಬಿಡ್ತಾರೆ. ನಂಬರ್ 59 ಕಡಬ ಮಾಲೇಶ್ವರ ಸಿದ್ದಿಕ್ ಸಾಹೇಬರ್ನ. ನಂಬರ್ 74 ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರನ್ನ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕರೆಟ್. 14.41 ಕೋಟಿ ಕರೆತ. ಚೆನ್ನೈ ಕರೆತ 15.84. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರನ್ನ. ಬಿಡ್ತಾರೆ. ನಂಬರ್ 13 ಸಾಲಿತ್ತೂರು ರೋಜುಬೇಲು ಕೊರಗಪ್ಪ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ಕೋಟಿ ಕರೆಟ್. ನಂಬರ್ 75 ಚೆನ್ನೈ ಕರೆಟ್. ನರಿಕಂಬು ಕೆದ್ದೇಲು ಗೊತ್ತು ಸಹನಾ ನಿಲಯ ಸನತ್ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕರೆಟ್. ಸಾಲಿತ್ತೂರು ನೂಜುಬೇಲು ಕೋಟಿ ಕರೆಟ್. ಚೆನ್ನೈ ಕರೆತ 12.20, ಕೋಟಿ ಕರೆತ 15.27. ಹಲೋ ಬೆಳ್ಳಾರೆ ನವೀನ್ ನಂಬರ್ 64 ಚೆನ್ನೈ ಕರೆಟ್. ಹಲೋ ನಂಬರ್ 41 ಕೋಟಿ ಕರೆಟ್. ಚೆನ್ನೈ ಕರೆತ ಐತೆ ಮತ್ತೆ ನಂಬರ್ ಐತೆ 74 ಇತ್ತೆ ಬತ್ತನತೆ ಚೆನ್ನೈ ಕರೆಟ್. ನಂಬರ್ 74 ಅನಂತ ಅಡಿತ್ತು ಬತ್ತನ ಅವು ಕೋಟಿ ಕರೆಟ್ ಅತ್ತ 41 ಇತ್ತೆ ಬರಂದಿ ಪುನಃ. ನಂಬರ್ 41 ಪೆರ್ವಾಜೆ ಲಿವಿಯಾ ಡಿಸೋಜರ್ನ 12.89. ಹಲೋ ಓಬೋ ಎಕಡೊಂಜಿ 49 ನಂಬರ್ ದಾಗ್ಲಿ ಕೊಡೋರ ಗಿಡಿಯಾರ ಬರ್ಪೇರವೇ. How ಬರಂಗಾಯ ನಿಸರ್ಗ ಜಮನೀರ್ ಮುಲಿಕಾರ ಜ್ಞಾನ ಮನೆ ಹರ್ಷ ಜೈನರನ್ನ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕರೆಟ್ ತಾರಾಮುಲೇರು. ಬಿಡ್ತಾರೆ. ಮುಳಿಕಾರು ಜ್ಞಾನ ಮನೆ ಹರ್ಷ ಜೈನರನ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ನಂಬರ್ 64 ಬಿಡ್ತಾರೆ. ನಂಬರ್ 20 13.74. Number 54 Chennai ಕರೆಟ್, ನಂಬರ್ 65 ಕೋಟಿಕರೆಟ್. ಪುತ್ತೂರು ಸರೋವರ ಹವೀಶ್ ಹರೀಶ್ ಶಾಂತಿಯರ ನಾಯರದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಟ್. ಬಿಡ್ತೀರಿ. ಪುತ್ತೂರು ಸರೋವರ, ಪುತ್ತೂರು ಸರೋವರ ಹವೀಶ್ ಹರೀಶ್ ಶಾಂತಿಯರ್ನ ನಾಯರದಲ್ಲಿ ಭಾಗದ ಚಾನ್ಸರ್. 11.53. ರೈಲ್ವೆ ಪೊಲೀಸ್ ಇನ್ಸ್ಪೆಕ್ಟರ್ అయిన ಅಶ್ವಥ್ ಕೆಯೂರು ಮೆರೆಲ್ನ ಪ್ರೀತಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ, ಏರ್ ಬರ್ತೀರಿ? ನಂಬರ್ 65 ಕೋಟಿಕರೆಟ್. ನಂಬರ್ 65 ಕೋಟಿಕರೆಟ್ ಚೆನ್ನೈ ಕರೆಟ್. ನಂಬರ್ 52 ಚೆನ್ನೈ ಕರೆಟ್. ಶ್ರೀಯುತ ಶಿವರಾಮೇರೆ ಬರ್ತಾರೆ. ನಂಬರ್ 52, ನಂಬರ್ 52 ಸೊರಕೆ ಧ್ಯಾನ್ ಪ್ರಸಾದ್ ರೈಕಲ್ ನಡ ನಂಬರ್ ನಾಯರದಲ್ಲಿ ಚಾನ್ಸರ್. ಕಾವು ಶರತ್ ಕುಮಾರ್ ರೈಕಲ್ ಒಂಜಿ ಕೃಷಿಕೆ ಆದ ಒಂಜಿ 14.64 ಸಹಕಾರ ಕೊರನು ಪುನಾರು ಕಾವು ಶರತ್ ಕುಮಾರ್ ರೈಕಲ್ ಅರೆಲ್ಲ ಅತ್ಯಂತ ಪ್ರೀತಿದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ವಿನೋದ್ ಕುಮಾರ್ ರೈ ಹರಿಯಡ್ಕ, ವಿನೋದ್ ಕುಮಾರ್ ಶೆಟ್ಟಿ ಹರಿಯಡ್ಕ ಆ ಭಾಗದ ಸಿಎ ಬ್ಯಾಂಕ್ ಅಧ್ಯಕ್ಷರಾದ. ಹಲೋ, ನಾವರ್ದ ಮಲ್ಲ ವಿಭಾಗದಗಳನ್ನ ಕಡೆ ತಾರತಂಕಲ್ ಬರಡು. ನಾನೊಂದು ಕೇವಲ 16 ಜತೆಯಲ್ಲಿ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪನು. ಅಂಚನೆ ಕೆಸರುಗದ್ದೆ ಓಟೋಡು ಸ್ಪರ್ಧೆ ಭಾಗವಹಿಸುವ ಸ್ಪರ್ಧಾನಗಲ ನಿಗಲ ಮಂಜೊಟ್ಟಿಡು ಬತ್ತು ತಯಾರಾದಿಪ್ಪಡು. ವಿನೋದ್ ಕುಮಾರ್ ಶೆಟ್ಟಿ ಹರಿಯಡ್ಕ ಮೇಲಿನ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ. ಸತೀಶರೇ, ಶ್ರೀಯುತ Vijaya Venkata, Vijaya Venkata bank of ಬರೋಡಾದ, ಬ್ಯಾಂಕ್ ಆಫ್ ಬರೋಡಾದ ಶ್ರೀಯುತ ರಾಮದಾಸ್ ರೈಕಲು ಮೇರ್ಲ ನಮ್ಮೊಟ್ಟಿಗೆ ಈ ಈ ಸಂದರ್ಭದ ಉಪಸ್ಥಿತರುಳ್ಳ ಯಾರೆಲ್ಲ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಸಸ್ಯರೇ, ಒಂಜಿ ನೂದು ಬಿತ್ತು ಸ್ಪರ್ಧಿಲ ಮೂಲ ಮಂಜೊಟ್ಟಿ ಮುಲ್ಪ ಉಂತು ಕುಳ್ಳುದೇರೆ ಮುಲ್ಪ ಚೂರು ನೀರು ಕುಲ್ಲಾಯಿನಿ ಅಗ್ಲಿಪ್ಪಡಿ ನಾಯರದ ಮಲ್ಲಗ್ಲಿ ತಯಾರಾದ ಬೇಡ ಪಂಡ ಅಣ್ಣ. ನಾವರದ ಮಲ್ಲ ವಿಭಾಗದಾಗಲಿ ಒಂದು ಉದಿಪ್ಪನ ಆದ ಕೂಡಲೇ ಜಪ್ಪಾವಣಿ. ನಾಯರದ ಮಲ್ಲ ವಿಭಾಗದಗಳನ್ನ ಕಡೆ ತಯಾರಾದ ಬಲೆ 10 ಜತೆ ಇರಲಿ ಚಾನ್ಸ್ ಮಾತ್ರ ಬಾಕಿ, 11 ಜತೆ ಇರಲಿ ಚಾನ್ಸ್ ಬಾಕಿ ಉಂಡು. ನಾವರದ ಮಲ್ಲ ವಿಭಾಗದಗಳನ್ನ ಕಡೆ ತಯಾರಾತ್ನಾಗ್ಲೆ ಮಂಜೊಟ್ಟಿಗೆ ಬಲೆ. ಹಲೋ, ಹಾ ನಂಬರ್ 65 ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ್ನ ನಾರದ ಎಲ್ಲಿ ವಿಭಾಗದ ಚಾನ್ಸ್ ಇರಲು. 12.45, 12.45. ನಂಬರ್ 22 ಕೋಟಿಕರೆಟ್, ನಂಬರ್ 1 ಚೆನ್ನೈ ಕರೆಟ್. ನನ್ನೇನು ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಲ್ಪಲಿ. ಪುತ್ತೂರು ರಾಜೀವ ಶೆಟ್ರಿ ಪುತ್ತೂರು ಕಂಬಳ ಪಂಡ ಎನ್ನನೇ ಕಂಬಳ ಪನ್ಪುನ ದೃಷ್ಟಿಕೋನ ಒಂದು ಭಾರೀ ಸತ್ತಿ ಮೀಟಿಂಗ್ಲ ಬತ್ತು ನಮ್ಮೊಟ್ಟಿಗೆ ಒಂದು ನಿಮಿಷ ಅಲ್ಲ ಪಾಠ ಉಂತಿ ಪಂಡೋಣುವ ನಮ್ಮೊಟ್ಟಿಗೆ ಮಾತೆಗೆಲ್ಲ ಕೈ ಜೋಡಿಸ ಒಂದು ಪುನಾರು ಎರ್ತೂರು ರಾಜೀವ ಶೆಟ್ರು ಪಂಡ ಅರ್ನ ಸ್ವರಕೇನೇರ್ನೆ ಒಂದು ಆತ ಅಭಿಮಾನಿ ವರ್ಗ ಕುಲೊಂದುಪ್ಪುವೇರು. ಈ ಸಂತೋಷನು ಪಟ್ಟೊಂದು ಪುತ್ತೂರ್ದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಕುಟಗು ಆಗಮಿಸೇನ ಎರ್ತೂರು ರಾಜೀವ ಶೆಟ್ಟರಿನ ಅತ್ಯಂತ ಗೌರವಪೂರ್ವಕವಾದ ನಂಬರ್ 22 ಪರವಾದ ಕೂಟಗೂ ಮಲ್ತೊಂದುಲ್ಲ. ಒಳಕಡಂಬ ಕಟ್ಟಮನೆ ತುಳಸಿ ಲೋಕೇಶ್ ಗೌಡನ ನಾಮದಲ್ಲಿ ಚಾನ್ಸ್ ಇರಲು. ಕೊಯ್ಲ ಒಳಕಡಂಬ ಕಟ್ಟಮನೆ ತುಳಸಿ ಲೋಕೇಶ್ ಗೌಡರ್ನ ನಾವಡದಲ್ಲಿ ಭಾಗದ ಚಾನ್ಸ್ ಇರಲು. 15.42. ಹಲೋ, ಓ ನಾಯರ್ದಲ್ಲಿ ಚಾನ್ಸ್ ಬೇರೆ ನಾವಿರದ ಮಲ್ಲ ವಿಭಾಗದಲ್ಲಿ ಕರಗಿ ಜಪರ ತಯಾರಾದ ಬೋರ್ಡು. ನಾಯರ್ದ ಮಲ್ಲ ವಿಭಾಗದಲ್ಲಿ ಕರಗಿ ಜಪನ ಒಂಚಿನ ಸಂದರ್ಭ ಎರಲು ಕರಗಿ ಜಪನ ಹಿಡಿದು ಎದುರು ಭಾಗಡೆ ಇನ್ನಿತ ಓಟ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವ ಒಂಚಿನ ಸ್ಪರ್ಧಾನಾಗಲಿ ಸಾಲ ಸಾಲದ ದಂಡ ಮಾರ್ಚ್ ಪಾಸ್ ಮಾಡ್ತೊಂದು ಅಡೆ ಬರ್ಬೇರಿ ಅಗಲ ತಯಾರಾದಿಪಡು. ಚೆನ್ನೈ ಕರ್ತಗಳು ಚೂರು ಜಲ್ದಿ ಅವಡು. ಹಲೋ ಓ ಗಣೇಶ್ ಪಂಪನಾರ್ನ ಎಟಿಎಂ ಕಾರ್ಡ್ ಬಹುದು ದಿಕ್ಕದೇನೆ ಅಂಚೆ ಬೋರ್ಡ್ ಒಂದು ಇತ್ತನೆ ಮೊದಲು ವೇದಿಕೆದ ಕೈ ತಡೆ ಬರ್ತದೆ ಇನ್ಕೇನು ನೋಡು. ಬಿಡ್ತಾರೆ. ನಂಬರ್ 79 ಶ್ರೀ ವಿಷ್ಣು ಜವಣೀರ್ ಕೂಟ ಅಜಲಡ್ಕದ ನಾಮದಲ್ಲಿ ಚಾನ್ಸ್. ಶ್ರೀ ವಿಷ್ಣು ಜವನೇರ್ ಕೂಟ ಅಜ್ಜಲಡ್ಕದ ಇರ್ಲು, ಅಜ್ಜಲಡ್ಕ ಶ್ರೀ ವಿಷ್ಣು ಜವನೇರ್ನ ಕೂಟದಿರ್ಲು. ಪಣೋಲಿ ಬೇಲು ಬಳ್ಳಾಯಿ ಚೇತನ್ ಚಂದ್ರ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆ. ಕೋಟಿ ಕರೆತ 15.04, ಚೆನ್ನೈ ಕರೆತ ಪನೋಲಿ ನಂಬರ್ 56 ಚೆನ್ನೈ ಕರೆ. ನಂಬರ್ 56 ಚೆನ್ನೈ ಕರೆಟ್. ಕೋಟಿ ಕರೆ ಕೇರ್ ಬರ್ತಾರೆ. ನಂಬರ್ 23 ಕೋಟಿ ಕರೆ. ನಂಬರ್ 56 ಕಕ್ಕೆಪದವು ಮಯೂರಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿಯನ್ರನ್ನ ನಡನೆ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರು. ಕಕ್ಕೆಪದ ಮಯೂರಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿಯನ್ರನ್ನ ಬಿ. ಕೋಟಿ ಕರೆಟು ನಂಬರ್ 23 ಅನಾರು ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ಉಜಿನೆ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರು. 16.03 ಚೆನ್ನೈ ಕರೆತ. 12.69 ಕೋಟಿ ಕರೆತ. 12.69 ಅನಾರು ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನಿ. ಹಲೋ ಓ ನಾವದಲ್ಲಿ ಭಾಗದ ಚಾನ್ಸ್ ಮುಗಿದ್ ಬತ್ತನೆ ಮುಗಿದ್ ಬತ್ತನೆ ನಾಯರ್ದ ಮಲಾಗಿ ಬಲೆ. ನಂಬರ್ 49 ನಂಬರ್ 49 ಬರಂಗಾಯ ನಿಸರ್ಗ ಜವನಿರ್ನ. ಬರಂಗಾಯ ನಿಸರ್ಗ ಜವನಿರ್ನ ನಾಯರ್ದಗೆಲ್ಲಿ ವಿಭಾಗದ ಚಾನ್ಸ್ದ ಎರ್ಲು 17.34. ಅಣ್ಣ ನಾವರ್ದ ಎಲ್ಲಿ ವಿಭಾಗದ ಚಾನ್ಸ್ ಬಗ್ಗೆನೆ ನಾವರ್ದ ಮಲ್ಲ ವಿಭಾಗದ ಬಲೆ. ಪುತ್ತೂರು ಬಿಡ್ತಾರೆ. ಕೋಟಿ ಚೆನ್ನಯ ನಂಬರ್ ನಂಬರ್ 7 7 ಬೆಳ್ತಂಗಡಿ ಬೆಲಾಲು ಕೊಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರನ ನಾಯರ್ದಲ್ಲಿ ಭಾಗದ ಚಾನ್ಸರು. ಚೆನ್ನೈ ಕರೆದ 17.06 ಭವಿಷ್ಯದ ಕಂಬಳ ಓಟಗಾರರ ನಂಬರ್ ಆಯ್ಕೆ ಉದ್ದೇಶಗಳು ಪ್ರಪ್ರಥಮ ಬಾರಿಗೆ ಗೊತ್ತಿಲ್ಲ ಕೊರ್ಪಾಡಿ ಪರಮೆಟ್ಟು ಅಣ್ಣಿಗೌಡರನ್ನ ನಾಮದಲ್ಲಿ ಚಾನ್ಸ್ ತೇರು. ಬರಡು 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 ಬರಡು. ಪ್ರಪ್ರಥಮ ಬಾರಿಗೆ ಪುತ್ತೂರ್ದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಡೆ ರಾಜ್ಯ ಮಟ್ಟದ 17.54 ನಂಬರ್ ಏತಾವು. ಹಲೋ 71 number 71 71 number 69 Chennai ಕರೆ. ಪ್ರವೀಣ್ ಆಳ್ವರೆ. ನನ್ನ ಕಂಬಳಕ್ಕೆ ಕೆಸರುಗದ್ದೆ ಓಟೋಡು ಭಾಗವಹಿಸವನಾಗಲಿ ದಯದೀದು ನಿಗಲ ತಾಂತ್ರಿಕ ತಂಡದೊಟ್ಟಿಗೂ ಮಾರ್ಗದರ್ಶಕರನ್ನೊಟ್ಟುಡು ಕರೆಕ್ಕೆ ಜಪ್ಪರ ತಯಾರಾದ ಬರೋಲಿ. ಹಲೋ ಸರ್, ನಂಬರ್ 69 ಚೆನ್ನೈ ಕರೆ. ನಾವೆರ್ದ ಮಲ್ಲೆಯರು ಜಪ್ಪೊಡು ದುಂಬು ನಿರಂಜನ್ ರೇ ಪಲ್ಲೆ ಸರ್ ದಾದಪುರ ನಾವೆರ್ದ ಎಲ್ಲಿ ಇರ್ಲೇನ ಚಾನ್ಸ್ ಬೆರೀಕಿ ನಂಬರ್ 19 ಅಂದ ನಾವೆರ್ದ ಮಲ್ಲಯ್ಯ ಸಾಲತ್ತೂರು ಹೊಸ ಮನೆ ದುಂಬು ಸಾಲತ್ತೂರು ಹೊಸ ಮನೆ ವಿಶಾಲ್ ಡಿಸೋಜರ್ನ ನಾಮದಲ್ಲಿ ಚಾನ್ಸ್ ಕರೆಕ್ಕೆ ಜಪ್ಪರ ಬರ್ಪೇರೆ ರೆಡಿ ತಯಾರುಳ್ಳೇರಿ ಏತ್ ಹೊರತು ಬರೋಡು ನಿಕ್ಲು ನಮ್ಮ ಪಂಡಾನ್ ಸರ್ ಇತ್ತ ಅವೇನೆ ಪನೊಂದಿಪ್ಪುನು ಬರೋಡೊಂದು. ಹಾ ಬತ್ತೇರಿ ಬತ್ತೇರಿ ಬತ್ತಾನೆ ಉದ್ಘಾಟಕರು ಬರೋಡು ಅಡಿ ಕಮಲದ ಅಧ್ಯಕ್ಷರು ಬರೋಡು ದೊರ ಪೇರೆ ಪೋಲಣ್ಣ ನಿಗಲು ಬೇಗ ಕೊಣಲೆ ಬೇಗ ಕೊಣಲೆ ಮಧ್ಯಡ ಅವಕಾಶ ಕೊರಕ ಬೇಗ ಬೋಟ್ ನಿಗಲು. ಬಂಧುಗಳೇ, ಕಂಬಳ ಕ್ಷೇತ್ರದ ಇತಿಹಾಸದಲ್ಲಿ ನಂಬರ್ 69 ಮುರಾಯಿ ಮಾರುಗುತ್ತು ಗೀತಾ ಸೀತಾರಾಮ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರು. ಸೀತಾರಾಮ ಶೆಟ್ಟರ್ನ B. ಸರಿ ನೂತ ಇರುವ ಅಂದ್ಕೊಡೆ ಪೇಪರ್ ಪಣದಿತ್ತ 13 13 13 13. ಹಲೋ 182 ಜೊತೆ 2 ಜನ ಕಂಬಳಕೂಟುಡು ಕೆಸರುಗದ್ದೆ ಓಟುಡು ಭಾಗವಹಿಸುವವರ ಪಾಲ್ಪಡೆಯೊಂದುಳ್ಳಿರಿ. ಖಂಡಿತ ಸರ್, ಭಾರಿ ಸಂತೋಷ. ಐಟ್ ಬಹಳ ಮೆಚ್ಚುಡಾಯಿನ ಅನ್ಪಂಡ 7 ಜನ ಓಟಗಾರನಾಗಲಿ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ದಾಖಲೆ ಮಲ್ದನಾಗಲಿ ಆಯುಷ್ ಪ್ರಶಾಂತ್ ಕುಮಾರ್ ರೈಕಲ್ ಕಬಡ್ಡಿದ ಪುತ್ತೂರ್ದಾರಾದ ಕಬಡ್ಡಿದ ಬ್ಯಾಂಕ್ ಆಫ್ ಬರೋಡ ಸಿರಿಜಾನ್ ಆಳ್ವ, ಸುಶಾಂತ್ ಜಿ ಸುವರ್ಣ, ವಿಖ್ಯಾತ್ ಪ್ರಶಾಂತ್ ಕುಮಾರ್ ರೈಕಲ್ ಈ ಸನತ್ ಪ್ರಶಾಂತ್ ಕುಮಾರ್ ರೈ ಕೈಕಾರ ಕಬಡ್ಡಿದ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು. ಈ ಕೂಟನು ಕೆಸರುಗದ್ದೆ ಓಟನು ಉದೀಪನ ಮಲ್ಪೆರುಳ್ಳೇರು. ನಂಬರ್ 53 ಮಾಯಬೇಳಾಲು ಶೀನಪ್ಪ ಗೌಡ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಶೀನಪ್ಪ ಗೌಡ್ರನ್ನ ನಾವಿರದ ಚಾನ್ಸ್ ನಂಬರ್ 53. 12:45. ಬಂಧುಗಳೇ, ಕಂಬಳಗಲ ಕೆಸರುಗದ್ದೆ ಓಟೋಗಲ ದಾದ ಸಂಬಂಧ ಅನ್ನೋ ಪ್ರಶ್ನೆ ತುಳುನಾಡದ ಮಣ್ಣದ ಸಂಬಂಧ ಕೆಲವು ದಗಲ್ ಪನ್ನಾಗ ಹತ್ತು ನಿರಂಜನ್ ರೈಕಲೆ ಶುರು ಕಂಬಳ ಪ್ರಾರಂಭ ಆ ದಿನಕ್ಕುಲಿಡಿ ಪ್ರಾಯಶಃ ಶತಮಾನದ ಪಿರೌಡು ಜನಕ್ಕುಲನೆ ಕೈ ಕೈ ಪತ್ತು ಊತುದು ಅಗಲೇನೆ ಬೆತ್ತಡ್ಡು ಕುಂಟುಡು ಕಟ್ ಆಗ್ಲಿಕ್ಕೆ ಬಲ್ಲು ಪಾಡ್ಲಿಕ್ಕೆ ಪಾಡ್ದ ಆಗ್ಲೇನ್ ಗಿಡ್ತೊಂದಿತ್ತನ ದಿನ ಕಡಿಮೆ. ಹಲೋ ಹಲೋ ಪನ್ನೆ ನಾವರದಲ್ಲಿ ಬಾಗುಡು ರಡ್ಡು ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುನು ನಾವರದ ಮಲ್ಲಗಲು ಬತ್ತೆರ ಮಾವಿರದ ಮಲ್ಲಗಲ್ನ ಒಟ್ಟುಡೆ ಇತ ಎಂಗಡ ಒಂಜಿ ನೂತ್ತ ಅಜ್ಪತ್ತೆ ಎಡ್ಮ ಜೊತೆ ಎಡ್ಮ ಜನ ಓಟಗಾರರಾದ ಸ್ಪರ್ಧಿಸೋರ ಭಾಗವಹಿಸಾದ ಪುದರ್ ಕೊರ್ದಾಯಿಟ್ಟು 100 ಜನರದು ಮಿತ್ತಿ ನಿತ್ತೆ ಕರೆಕಿ ಜಪ್ಪುನ ಪ್ರಯತ್ನ ಉಳ್ಳೇರಿ. ಕಂಬಳ ಕ್ಷೇತ್ರದ ಇತಿಹಾಸಡು ಪುತ್ತೂರುದ 150 ಜನ ಉಳ್ಳೇರಿ ಬ್ಯಾಂಡ್ ತಕಲಾಲ್ ತಯಾರು ಪೋಡು. ಮಾಲಿಂಗೇಶ್ವರ ದೇವರನ್ನ ಬಾಕಿಮಾರು ಗದ್ದೆಡೆ ದೇರಮಾರು ಗದ್ದೆಡೆ ಶುರೂತ ಸಾರಿ ಈ ಒಂಜಿ ಸ್ಪರ್ಧೆನ ಆಯೋಜನೆ ಮಲ್ದಿರಿ. ನಮ್ಮ ಮಾತ ಸೇರಿದನಾಗಲಿ ಅವರ ಚಪ್ಪಾಳೆ ತಟ್ಟದೆ ಈ ಒಂಜಿ ಪ್ರಯತ್ನ ನಚ್ಚ ಕೊಡಂಗೆ ನರಿಂಗನ ಜಗದೀಶ್ ಚಾನ್ಸ್ ತರಲು ಕರಿನ ಕೆಲವು ದಿನದ ಬೊಕ್ಕ ಈ ಒಂಜಿ ಕೆಸರುಗದ್ದೆ ಓಟ ಏತು ತಾಂತ್ರಿಕವಾದ ಏತು ನಿಜವಾಯಿನ ಸ್ಪರ್ಧೆಲಿತ್ತದೆ ಏರ್ ಮಾತ ನೆಟ್ಟಿಪ್ಪೊಡೊಂದು ಬಂಡ ರಾಷ್ಟ್ರೀಯ ತರಬೇತುದಾರನಗಲು ಮಾತೆಲ್ಲ ನೆಟ್ಟುಳ್ಳೇರಿ ಅಂದೆ ಆಯ್ಕೆ ಅಲ್ಪರ ಸೇರಿದಿರಿ. ಪ್ರತಿ ಕ್ಷಣ 18 18:27. ಎಂಕಲ ಕಂಬಳ ಸಮಿತಿ ಅಧ್ಯಕ್ಷರೇ ಚಂದ್ರ ಶೆಟ್ಟರ್ನಲ್ಲ ಒಂಜಿ ಮುಂದಾಲೋಚನೆ ದುಮ್ಮುದ ದಿನಕ್ಕುಲೇಡೆ ಕಂಬಳಗೆ ಕಂಬಳ ಪಾರು ನಕಲು ತಯಾರಾವಡು ಪನ್ಪೊಂಜಿ ಮಲ್ಲ ಭಿನ್ನ. ಹಲೋ ಹಲೋ ನಮಸ್ಕಾರ ಪಲ್ಲೆ ನಾಯರದ ಮಲ್ಲಕ್ಲು ಉಳ್ಳೇರಾ ಬರ್ಪೇರು ಬರ್ಪೇರು ಐಟ್ ದುಂಬು ಆಕಲ್ ಬರೋಡು ದುಂಬು ಅವು ಉಳ್ಳೇರು ಅಕ್ಲು ತಯಾರಾದ ಉಳ್ಳೇರು ಅಲ್ಪ ನಾಯರದ ಮಲ್ಲಕ್ಲು ಬತ್ತಿ ಬಿಟ್ಟಿಗೆ ಅಕ್ಲು ರೆಡಿ ಉಳ್ಳೇರು ಅಲ್ಪ ಬರ್ಪಲ ನಾವರದ ಮಲ್ಲಗಳನ್ನ ನಾವರದ ಮಲ್ಲಗಳು ನಿಗಲು ಗೆದ್ದಲ ಬರಡು 12:30 ಗಂಟೆಗೆ ಅಕ್ಲೆ ಸಮಯ ಕೊಡ್ತಾನೆ. ಸರಿ ಸರಿ ಬಾಲಕೃಷ್ಣರೇ ಸಮರ್ಥ ನಿಧಿ ಗಂಟೆ ಉಜ್ಜ ಒಂದು ಬರ್ತದೆ. ಸರಿ ದಾದ ಕತೆ ದಾದ ಕತೆ ದಾಲ ಗಂಟೆ ತಿರ್ಗೊಂದೇ ಇಪ್ಪುಡು ನಮ್ಮ ಪ್ರಯತ್ನ ಮಲ್ತೊಂದೇ ಇಲ್ಲ. ಅತ್ಯಂತ ಪ್ರೀತಿ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ರಾಷ್ಟ್ರೀಯ ತರಬೇತಿ ಎನ್ಐಎಸ್ ಕೋಚಸ್ ಇಪ್ಪು ಹೆಚ್ಚಿನಗಲು ಅಕ್ಲು ಪೂರ ಎನ್ನುವೇರು ಈ ಕಂಬಳದ ಶಿಸ್ತು ಇಚ್ಚೇನಂದು ಎನ್ನುವೇರು. ಓ ಕಂಬಳ ಬಣ್ಣ ಇಂಚೆನೆ ಅಕ್ಲಿಗೆ ಪಂಡಿರ್ಲೆ ಆವ್ ಕಂಬಳ ಅಂದ ಪಂಡ ಇಂಚೆನೆ ಎಂಚ ಅಂದ ಪಂಡ ಕಂಬಳ ಅಂದ ಪಂಡ ಗಂಪಕಳ ಕೆಸರು ಮಣ್ಣಿನಿಂದ ಕೂಡಿದ ಭತ್ತ ಬೆಳೆಯುವ ವಿಶಾಲವಾದ ಗದ್ದೆ ಅಂದೆ ಇತ್ತೆ ಕಂಬಳ ಪಾರ ಜನಬು ಎರ್ಲು ತಯಾರಾದ ಉಳ್ಳ ಅಂದಲ ಪನ್ಪು ನೀರೇ ಅತ್ತು ಓಳ್ಳ ಓಳ್ಳ ಅಂದ್ ಬರ್ರ ಪನ್ಪುಡು ಏನು ಪಂತನೆ 12:30 ಗಂಟೆಗೆ ಎರ್ಲು ಬರಡು ಕರೆಕ್ಟ್ ಮಂಜೋಟಿಗೆ ಅಂದು ಅಕ್ಲು ನಾನು 12:30 ಗಂಟೆ ಹೊಟ್ಟು ಅಕ್ಲು 12 ಗಂಟೆಗೆ ಅಲ್ಪ ತಯಾರಾತೇನು ಪಾಪ ಅಕ್ಲಿಗೆ ಹೆಚ್ಚಿನ ಉತ್ತರ ಕೊಡ್ಪು ನಮ್ಮ ಬರಡಿನ ಪಲ್ಲೆ ಮಂಜೊಟ್ಟಿಗೆ ಮಂಜೊಟ್ಟಿಗೆ ಬರಡೆ ನಾಯರ್ದ ಮಲ್ಲ ವಿಭಾಗದಕಲು 12 ಗಂಟೆಗೆ ಸಮಯ ಅಂದ್ರೆ ನಿಕ್ಲೆಗ್ ಇನ್ವಿಟೇಷನ್ ಪಾಡ್ದ ಗಂಟೆ ಒಂಜಾನ ನಿಕ್ಲೆ ಒಂಜಿ ಬಂದಕಲ ಕರೆಕ್ಟ್ ಇದ್ದಾರೆ ರಡ್ಡು ಚಾನ್ಸ್ ಬಾಕಿ ಉಂಡು ಅವು ಬರ ಚಾನ್ಸ್ ಒಂಜೇ ಬಾಕಿ ಒಂಜೇ ಬರ ಒಂಜೇ ಚಾನ್ಸ್ ಬಾಕಿ ಸಾಲು ಸಾಲೆತ್ತೂರು ಹೊಸ ಮನೆ ತಗಲು ವಿಶಾಲ್ ಡಿಸೋಜರ್ ನೇರ್ಲು ಬರಡು ಕೂಡ್ಲೆ ಅವಳು ಕರೆಕ್ಟ್ ಉಂಡೇರ್ಲು ಅಂದು ನಮನ ಕ್ರೀಡಾ ಕ್ಷೇತ್ರಡೆ ಇತ್ತದೆ ರಾಷ್ಟ್ರೀಯ ದಾಖಲೆಗಳಿಗೆ ಕಾರಣವಾಯಿನಂಚಿನ ತರಬೇತುದಾರನಗಲಿ ಚಾನ್ಸ್ ಕಟ್ಟದ ಬಾಕಿ ಬಲೆ ಕರೆತಲ್ಲ ಬಲೆ ಒಂಜೇ ತರ ಚಾನ್ಸ್ ಬಾಕಿ ಬಲೆ ಪ್ರವೀಣ್ ಆಳ್ವೇರ್ನ ಒಂದು ಸಂಘಟನೆದ ಮೂಲಕ ಇಡೀ ರಾಷ್ಟ್ರೀಯ ತರಬೇತುದಾರನಗಲನ್ನು ಪೂರ ಒಟ್ಟು ಮಲ್ತದೆ. ಇನಿ ಕೇವಲ ಒಂಜಿ ಪುದರ್ ತಕ್ಕ ಈ ಕೆಸರುಗದ್ದೆ ಓಟ ಅವರ ಬಲ್ಲಿ ರಾಜ್ಯ ಮಟ್ಟದ ಈ ಸಂಘಟನೆ ಎಂಚೈತನೊಂದು ಬಣದು ಒರಿನಗಲಿ ಅವು ಪುತ್ತೂರ್ದಲಕ ಅವಡು ಪನ್ಪುನಂಚಿನ ವ್ಯವಸ್ಥೆ ಆವಡು. ಆ ಕಾರಣಕ್ಕೋಸ್ಕರ ಮಾತಾರಪ್ಪ ಸೇರಿದೆ ಕೆಲವು ದಿನ ತಯಾರಿ ಹಪಲ್ನೆ ಒರಿ ಚಾನ್ಸ್ ಮೂಜತೆ ಬಿಡ್ಪಲೆ. ಹಲೋ ಹಲೋ ಮೂಜತೆ ಚಾನ್ಸ್ ಬಿಡ್ಪಲೆ. ಕತೆ ಆಯ್ತಾ ಸೇಸು ದೇಶ ಇಲ್ಲದಾಗ ಮಾಡ್ತೀಯಲ್ಲ ನೀನು ಬಾ ಸುಧಣ್ಣ. ಓ ಚಾನ್ಸ್ ಇರ್ಲು ಬುಡಿ ಕೂಡ್ಲೆ ಅಲ್ಪ ಗೇಟ್ ಬಂದ್ ಮಲ್ಪಲೆ. ಗೇಟ್ ಬಂದ್ ಆತನೆ. ಹಾ ಏರು 51 51 ಹಾ 51 ನಂಬರ್ ಏರು ಸೊರಕೆ ಹಾ ಜಾನ್ ಪ್ರಸಾದ್ ರೈಕಲ ಹಾ ಪದ್ದರ್ಮ ನಂಬರ್ ಒಂದು ಚಾನ್ಸ್ ಬಾಕಿ ಉಂಡು. ಸಲತ್ರು ಸಮನೆ ಕೂಡ್ಲೆ ಬರದಾಗ್ಲಿ 15 14 ಹಾ ಬತ್ತಾರಾಗ್ಲಿ ಈಡೆ ಬತ್ತಿಜೇರು ಸಾಲತ್ತುರ್ದಾಗ್ಲಿ ಬರಡ್ತಾ ಚಾನ್ಸ್ ಗಿಡಪೇರ ಇಜ್ಜರ ತಿರುಪಾವಡದಕ್ಕೆ ಇಜ್ಜರ್ದ ಅಂದ್ರೆ ನಾವಿರ್ದ ಮಲ್ಲರ್ನಲ್ಲಿ ಬರ್ತಾರಾ ನಾವಿರ್ದ ಮಲ್ಲ ಬರ್ತಾರಾ ನಾವಿರ್ದ ಮಲ್ಲ ರೆಡಿ ಅಲ್ಲೇ ಉಳ್ಳೇರಾ ಅನ್ನ ಮಗಳಿಗೆ ರೆಫರ್ನಗಳಿಗೆ ಒಂದು ಅಂಚಿನಿ ಅಥ್ಲೆಟಿಕ್ಸ್ ಎಲ್ಲ ಹುಡುಗರಿಗೆ ಒಂದು ಸೂಚನೆ, ಲೈನ್ ಅಪ್ ಬಂದು ಇಲ್ಲಿ ತನಕ ಬರಬೇಕು. ಆ ಕರೆಯಲ್ಲಿ 5 ಜನ, ಈ ಕರೆಯಲ್ಲಿ 5 ಜನ ಹುಡುಗರು ಹುಡುಗರ ಅಥ್ಲೆಟ್ಸ್ ಒಂಚೂರು ಕೇಳಿ ವಿಜಯಣ್ಣ ಒಂದು ನಿಮಿಷ. ಏನಾದ್ರೂ ಬೇರೆ ನಮ್ಮನ್ನ ಫ್ಲಾಗ್ ದಾರ್ ಬರ್ತೀರ, ಫ್ಲಾಗ್ ದಾರ್ ಪರ ಪ್ರಶಾಂತ್ ಪ್ರಶಾಂತ್ ಕುಮಾರ್ ರೈ ಕೈಕಾರ ಪ್ರಶಾಂತ್ ಕುಮಾರ್ ಅಂದು ಬೆಲೆ ಎಲ್ಲಿರಿ ಪ್ರಶಾಂತ್ ಅಂದ್ರೆ ಕೈಕಾರ ಲೈನ್ ಅಪ್ ಮಾಡಿ ಹಿಂಗೆ 5 5 ಜನ ಕರೆಕ್ಟ್ ಜಪ್ಪಡ್ತಿ ಕರೆಕ್ಟ್ ಜಪ್ಪಡ್ತಿ ಲೈನ್ ಮಲ್ಪಲೆ ಕರೆಕ್ಟ್ ಜಪ್ಪಡ್ತಿ. ಫ್ಲಾಗ್ ಅದರಿಂದ ಒಂದು 5 ಜನ ವಿಜಯಣ್ಣ ಪಥ ಸಂಚಲನ ಮಾತಿನ ಜಪ್ಪೆರುಂಡು ಬಾಂತರ್ಲ ಪಥ ಸಂಚಲನ ಬರ್ಪೇರು ಬರ್ಪೇರು ಮೊದಲಿನ ಒತ್ತಾಯ ಮಾತ್ರ ಬೆಲೆ ಒಂದು ಲೈನ್ ಅಪ್ ಮಲ್ಕೊಡ್ತಾ ಪುತ್ತೂರ್ದ ಕೂಟದ ಇತಿಹಾಸ ಯಾರು ಕರೆಗೆ ಇಳಿಬೇಡಿ, ಒಂದು ಲೈನ್ ಅಪ್ ಮಾಡಿ. ಹಲೋ ಹಲೋ ಮಕ್ಕಳು ಬಿಡ್ಪೇರು ಒಂಜಿ ಬಿತ್ತು ಮಾಡಿ ಕೋಟಿ ಕರೆಕ್ಟ್ ಚಾನ್ಸ್ ಬಿಡ್ತಾರಾ? ಹಾ ಬಿಡಿ ಬೆಲೆ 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 ಅಮ್ಮ ಸ್ವಲ್ಪ ಹಿಂದೆ ನಿಲ್ತೀರ, ಸ್ವಲ್ಪ ಒಂದು ಚಾನ್ಸ್ ಬರ್ತಾರೆ. ಈ ಕರೆಯವರು ಸ್ವಲ್ಪ ಹಿಂದೆ ಹೋಗಿ, ಹಿಂದೆ ಬ್ಯಾಕ್ ಬ್ಯಾಕ್ ಹೋಗಿ, ಅಲ್ಪ ಚೆನ್ನಾಗಿ ಒಂದು ಸೈಡ್ ಒಂದು ಸೈಡ್ ಸೈಡು ಸೈಡು ಕೋಟಿಗೆ ಎರಡುತ್ತಾ? ಹಲೋ ಕೋಟಿಗೆ ಎರಡು. ಹಾಂ ಬಲೆ ಬಲೆ ಲೈನ್ ಅಪ್ ಮಾಡಿ, ನಿಮ್ಮ ಡಿಸ್ಟೆನ್ಸ್ ಮೇಂಟೈನ್ ಮಾಡಿ, ಮಾರ್ಚ್ ಫಾಸ್ಟ್ ರೀತಿಯಲ್ಲಿ ಹೋಗಬೇಕು ಆಯ್ತಾ? ಫ್ಲಾಗ್ ಎತ್ತಿದ ಮೇಲೆ ಒಂದು ಏರು ಬರೋಣ ಪ್ರಶಾಂತ್ ಅಣ್ಣ, ಒಂದೊಂದು ಬರೋಣ ನಡೆ. ಬೇತ ನಮ್ಮನ್ನ ಸಮಿತಿದಾಗಲಿದ್ರೆ ಜಪ್ಪಾರ ಸಮಿತಿಗಳಿದ್ರೆ ಜಪ್ಪ ಜತ್ತ ಜಪ್ಪರೆಜ್ಜಿ ಅಧ್ಯಕ್ಷರು ಉಳ್ಳಿರಲ್ಪ ಮಾತು ಸಮಿತಿಗಳು ಬರ್ತೇನೆ. ಬಲೆ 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 ತಡ ಮಾಡ್ಕೊ ಇತ್ತೆ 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 ಅಬ್ಜಿ ಇತ್ತೆ ಚಾನ್ಸ್ ಇರ್ಬಾರ್ದು. ಒಜ್ಜೆ ಒಜ್ಜೆ ಚಾನ್ಸ್. ಪುತ್ತೂರದ ಹತ್ತೂರ ಕಂಬಳದಲ್ಲಿ ಪುತ್ತೂರ ಕಂಬಳ ಶ್ರೇಷ್ಠವಾದ ಕಂಬಳ. ಆ ಪುತ್ತೂರದ ಮುತ್ತು ಅಣ್ಣ ನಿಗಿಲ್ ಬಾರಿಕ್ ಬಲ್ಲೆ ಚು ಓ ಒಂಚೂರು ಪೀರಣ್ಣ ಪಿರಬಲೆ ಅಲ್ಪ ಒತ್ತೋರ್ಚಿ ಪಿರಬಲೆ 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 ಈ ಚಾನ್ಸ್ ಒಂಜಿ ಬಲೆ ಕಾವು ಪ್ರೇಮ ನಂಬರ್ 19 ನರಸಿಂಹ ಕಾಮತೆರೆ ಪಾಪ್ಯುಲರ್ ಸೀಟ್ ಸ್ವೀಟ್ಸ್ ಮಾಲಕೇರಿ ಮೊದಲು ಮಾತ ಸೇರೊಂದು ಈ ಕೂಟನು ಚಾಲನೆ ಕೊರ್ರೊಳ್ಳೆರಿ ಪ್ರಶಾಂತ್ ಕುಮಾರ್ ರೈ ಕೈಕಾರ ಸಾಲೆತ್ತೂರು ಸಮನೆ ವಿಶಾಲ್ ದೇಸೋಜರ್ನ ಶ್ರೀಯುತ ದಿನೇಶ್ ಮೆದು ಎಪಿಎಂಸಿ ಪುತ್ತೂರದ 1467 ಲೈನ್ ಮಾಡಿ ಲೈನ್ ಅಪ್ ಮಾಡಿ ಶ್ರೀಯುತ ದಿನೇಶ್ ಮೆದು ಎಲ್ಲ ಲೈನ್ ಅಪ್ ಮಾಡಿದ ಮೇಲೆ ಕೂಟಗೂ 32ನೇ ವರ್ಷದ ಕೂಟ ಆಗಮಿಸಿದ್ದಾರೆ. ಅತ್ಯಂತ ಗೌರವ ಲೈನ್ ಅಪ್ ಮಾಡಿ, ಫಸ್ಟ್ ಲೈನ್ ಅಪ್ ಮಾಡಿ. ಶ್ರೀಯುತ ದಿನೇಶ್ ಮೆದು ಮೇರೆನೆ ಪ್ರೀತಿಯ ಸ್ವಾಗತ ಮಲ್ತೊಂದುಲ್ಲ. ಒರೇನ ಬೀರವರಿ ಆರೆಗೆ ಒಬ್ಬರಿಂದ ಒಬ್ಬರ ಸ್ಟ್ರೈಟ್ ಮಾಡಿ ಅಮ್ಮ, ಸ್ಟ್ರೈಟ್ ಲೈನ್ ಅಪ್ ಮಾಡಿ. ರಾಕೇಶ್ ರೈ ಕೆಂಬಾರ್ ಸ್ಟ್ರೈಟ್ ಲೈನ್ ಅಪ್ ಮಾಡಿ, ಸ್ವಲ್ಪ ಹಿಂದೆ ನಿಲ್ಲಿ. ಗ್ಯಾಪ್ ಮೇಂಟೈನ್ ಮಾಡಿ. ಒಂದೊಂದು ಹ್ಯಾಂಡ್ ಮುಂದೆ ನಿಂತ್ಕೊಳ್ಳಮ್ಮ. ಒಂದು ಮಾರ್ಚ್ ಫಾಸ್ಟ್ ರೀತಿಯಲ್ಲೇ ಹೋಗ್ಬೇಕು ಎಲ್ಲರೂ ಕೂಡ, ಆಯ್ತಾ? ರೆಡಿನಾ? ರೆಡಿನಾ? ನಡು ತಗಲಕ್ಕೆ ರೆಡಿ ಆಯ್ತಾ? ಪ್ರಶಾಂತ್ ಅಣ್ಣ ರೆಡಿಯಾ? ರಾಜ್ಯ ಮಟ್ಟದ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ದೇವರ ಮಾರ್ಗತೆ ನಡ್ಪಂಚಿನ ಕೋಟಿ ಚೆನ್ನಯ್ಯ ಜೋಡು ಕರಕಂಬಲಡಿ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟಗೆ ಚಾಲನೆ ಕೊರೊಂದುಲ್ಲರೇ. ಏನು ಪ್ರಶಾಂತ್ ಕುಮಾರ್ ರೈಕಲ್. ಕಂಬಳ ತರಬೇತಿದ ಸುರುತ್ತ ಹೆಜ್ಜೆ ಅದು ಇನ್ನಿತ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ರಾಜ್ಯ ಮಟ್ಟದ ಓಟಗಾರರನ್ನ ಒಂದು ಸ್ಪರ್ಧೆಡೆ ಮಿತ್ತದ ಭವಿಷ್ಯದ ಓಟಗಾರರನ್ನ ಆಯ್ಕೆ ಮಲ್ಪುನಂಚಿನ ಒಂದು ಪ್ರಕ್ರಿಯೆ ನಡತೊಂದುಂಡು. ಕಂಬಳ ಸಂರಕ್ಷಣೆ ನಿರ್ವಹಣೆ ಬಗ್ಗೆ ತರಬೇತಿ ಅಕಾಡೆಮಿದ ಒತ್ತಿಡದೆ ಈ ಬ್ಯಾಚ್ದ ತರಬೇತಿ ಮಲ್ತದೆ. ಕಂಬಳಡಿ ಪಾರ್ನಂಚಿನ ಜವನಿಯರನ್ನು ತಯಾರು ಮಲ್ತನಂಚಿನ ಈ ವರ್ಷಲ ಮಹಾಲಯದ ಸಂದರ್ಭಡು ತರಬೇತಿ ಪ್ರಾರಂಭ ಮಲ್ಪುಂಡು. ನಿಖಿಲ ನೆನಪುದಿವನ ಪತ್ರಿಕೆ ಕೊರ್ಪ ಸೂಚನೆಯನ್ನು ಪೂರ ಸಂಘಟಕರು ಕೊಡ್ತೀರಿ. ಆಮೇಲೆ ನನ್ನ ನನ್ನ ಪಿರ ಪಿರ ಪನ್ಪುನಂಚಿನ ಅಗತ್ಯ ಇಜ್ಜಿ ಸಂಘಟಕರೇ ಕೊಡ್ತೀರಿ. ಒಂಜಿ ಮಿನಿಟ್ ಅಣ್ಣ ನಿಖಿಲನ ಎದುರುಡು ಅವೇನು ಜಪ್ಪುನಂಚಿನ ಯೋಗ ಆತ ಆತ ಪನ್ಕ. ಕಂಬಳ ಕ್ಷೇತ್ರದ ಇತಿಹಾಸದಲ್ಲಿ ನಮ್ಮ ಕ್ರೀಡಾ ಚಟುವಟಿಕೆಯಲ್ಲಿ ನಿತ್ಯ ನಿರಂತರವಾಗಿ ಚಟುವಟಿಕೆಯಲ್ಲಿ ತಮ್ಮನ್ನು ತೊಡಗಿಸಿಕೊಂಡಂತಹ ಪ್ರವೀಣ್ ಆಳ್ವ ಅವರ ಬಂಧು ಬಳಗ, ಬಂಧು ಬಳಗ ಅಂದರೆ ಕ್ರೀಡಾ ಕ್ಷೇತ್ರದ ಬಂಧು ಬಳಗದೊಂದಿಗೆ ರಾಷ್ಟ್ರೀಯ ತರಬೇತುದಾರರನ್ನು ಒಳಗೊಂಡು ಅತ್ಯಂತ ವ್ಯವಸ್ಥಿತವಾಗಿ ಕಳೆದ ಕೆಲವು ದಿನಗಳಿಂದ ಚಿಂತನ ಮಂಥನವನ್ನು ಮಾಡಿ ಅತ್ಯಂತ ಸುಸಂಘಟಿತವಾಗಿ ಸಂಘಟಿಸಲ್ಪಡುವುದರೊಟ್ಟಿಗೆ ಸುಮಾರು 168 170 ಜೊತೆಗಿಂತಲೂ 70 ಜನರಿಗಿಂತಲೂ ಹೆಚ್ಚು ದಾಖಲೀಕರಣ ಮಾಡಿಕೊಂಡರು. ಇವತ್ತು 100ಕ್ಕಿಂತ ಹೆಚ್ಚು ಜನ ಭಾಗವಹಿಸ್ತಾ ಇದ್ದಾರೆ. ಅದರಲ್ಲಿ ಸುಮಾರು ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಖ್ಯಾತಿಯ ಓಟಗಾರರು, ದೇಶ ವಿದೇಶಗಳಲ್ಲಿ ಪಾಲ್ಗೊಂಡಂತಹ ಜನ ಅವರು ಪರದೂಪನ ಮೂಲ ಉಳ್ಳೇರ ಜಪಡಾವನಾಗಲಿ ಜಪಡಾವನಾಗಲಿ ಉಳ್ಳೇರ ಆಗಲಿ ಬೋಡಿಪ್ಪನ ಶಾಲ್ಪಾಟ್ನಾಗಲಿ ಬಲೆ ನಾವೆರ್ದ ನಾವೆರ್ದ ಮಲ್ಲ ವಿಭಾಗದ ಇರಲು ಕರೆಗೆ ಜಪ್ಪಾಡೆ ಕಟ್ಟದ ಬತ್ತನಾಗಲಿ ತಯಾರಪಾಡೆ. ಪುತ್ತೂರು ಬೊಟ್ಟಾಡಿ ಜೈ ತುಳುನಾಡ್ ಕಿಶೋರ್ ಭಂಡಾರನ ನಾವೆರ್ದ ಮಲ್ಲ ವಿಭಾಗದ ಇರಲು ನೆನಪಿಪ್ಪೋಟ್ ನಿಗಲಿಗೆ ರಂಜಿತ್ ಬೆಂಗಳೂರದ ಕಮಲದವರು ಬಲ್ಲುದ ನಾವೆರ್ದ ವಿಭಾಗಗಳು ಕ್ರೀಡಾಪಟುಗಳನ್ನ ದಾಖಲೆ ಮಲ್ತನಾಗಲು 9.09 ಸೆಕೆಂಡ್ ಇವರ ತಂಡ ಶಾಲು ಹಾಕಿ ಕೋಣೆಗಳನ್ನ ಕರೆಗೆ ಇಳಿಸುವುದಕ್ಕೆ ಅಂತಿಮ ಸಿದ್ಧತೆಗಳನ್ನ ಕಂಬಳಗೇರು ಕಟ್ಟಿನೇ ಕಟ್ಟಿನಿ ನಿಮ್ಮನ್ನ ಎಚ್ಚರಿಸುವ ಕಾರ್ಯವನ್ನು ಕಂಬಳದ ಭಾಗ್ಯನ ಆರ್ನ ಯೋಗನ ಗೊತ್ತಿಜ್ಜಿ ಆರು ವಿಧಾನ ಪರಿಷತ್ತದ ಸದಸ್ಯರ್ಲಾಯರು ಇನಿ ವಿಧಾನ ಪರಿಷತ್ ಸದಸ್ಯರು ಆರನೇರ್ಲು ಜತ್ತೊಂದಿಪ್ಪನು ಕರೆಕ್ಕೆ ಪುತ್ತು ಬೆಂಗಳೂರದ ಕಂಬಳರು ನಾವಿರದೇವಿ ವಿಭಾಗಗಳು ದಾಖಲೆ ಮಾಡ್ತೀರಿ. ದಾಖಲೆ ಟೈಮ್ ಸೀನಿಯರ್ ಜೂನಿಯರ್ ಇಡ್ಲ 9.09 ಸೆಕೆಂಡ್ ಪಾರ್ದು ಆ ನೀನು ದಾಖಲೆ ಮಲ್ದಿರಿ. ಆರ್ನ ಏರ್ಲು ಕಂಬಳ ಪ್ರವೇಶ ಆನಗ ಕಂಬಳ ಪ್ರವೇಶ ಆಯ್ನ ಹಿಡಿದು ಬೊಕ್ಕ ಇನ್ಯಾರು ವಿಧಾನ ಪರಿಷತ್ ಸದಸ್ಯರ್ಲ ಆತೀರಿ. ನಮ್ಮ ಒಂದು ಮಾತ ಚಪ್ಪಾಳೆ ಕೊರ್ದು ಒಂದು ಅಭಿನಂದಿಸಾಗ ಒಂದು ಕಂಬಳಗಳ ತಿಕ್ಕಿನ ಗೌರವ ಮರ್ಯಾದೆಯಿಂದ ನಮ್ಮ ಮಾತ ಏನು ನೋಡು ಅಣ್ಣ ನಾವೆರ್ದ ಮಲ್ಲಗಳು ತಾನೆ ಬಲೆ ಒಂಚೂರು ತುಂಪಾಡು ತುಂಪಾಡು ಪಂಡರಡ ನಿಖಲ್ ಪುದಾರು ಅಣ್ಣ ನೆಟ್ಟೆಡ್ ನಿಖಲ್ ಎರಲು ಉತ್ತರ ಆಪುಜಿ ದಯದೀದ್ ಬೇಜಾರು ಮಲ್ ಪೊಡ್ಚಿ ಒರಿಲ ಉತ್ತರ ಆಪುಜಿ ಒರಿಲ ಉತ್ತರ ಆಬುಜಿ ಬೇಜಾರು ಮಲ್ ಪೊಡ್ಚಿ. ನಾನು ಬೆಳ್ಳಿಪ್ಪಾಡಿ ಕೈಪ ಪುದರ್ ಒಂಚೂರು ಕರೆಕ್ಟ್ ಅಣ್ಣ ಕೇಶವ ಮಾಂಕು ಭಂಡಾರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರು. ಕಂಬಳ ಕ್ಷೇತ್ರೋಡು ಸುಮಾರು 3-4 ದಶಕದ ಇತಿಹಾಸ ಇತ್ತು ನಗಲಿ. ಹಲೋ ನಾವಿರ್ದ ಮಲ್ಲ ವಿಭಾಗಡು ಒಂದು ವರ್ಷ ಚಾಂಪಿಯನ್ ಆಫ್ the year ಪ್ರಶಸ್ತಿಲ ಪಡೆದ ನಗಲು. ಹಲೋ ಪನೆ ಹಲೋ ಹಲೋ ಹೊರ ಉಮೇಶ್ ಕರ್ಕೆ ಅವರ ಇಡೆ ಬೋಡು ಇವ್ರಿಗೆ ಭಾರಿ ಬೇಡಿಕೆ ಉಂಟು, ಇರ ಆ ಬರಿಕೆ ಬೋಡು. ಹಲೋ ಹಲೋ ಇತ್ತ ಎರಲು ಜತ್ತೊಂದುಲ್ಲ ದಾದ ನಿಖಿಲ್ನ ಆ ಬರಿ ಹಿಡಿದ ವ್ಯವಸ್ಥೆ ದಾದ ಅಂದ್ರೆ ತಾಂತ್ರಿಕ ತಜ್ಞರ ನಗಲ್ದ ಕೇಳಿದ ದಾಳಿ ದಾಳಿ ಏರು ಜತ್ತದ ಪೂರ ಅವಳು ಪೂರ ಅವಡೆ ರಡ್ಡು ಟ್ರ್ಯಾಕ್ ಇಟ್ಲ ರಡ್ಡು ಕಾರ್ ಇಟ್ಲ 5 ಜನನು ಮುಡ್ಪಾಡ್ದು ಬರತ್ತೆ ಬುಡ್ಪಾಬ ಅವು ಕಂಬಳಗ್ ಅಕ್ಕಲನ ಹಿಡಿದು ಆಲ ಸಮಸ್ಯೆ ಇರಜ್ಜಿ. ಬಲೆ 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 ಅಣ್ಣ ಕಟ್ಟಕನಗಳು ಬಲೆ ಎರ್ಮಾಳದ ಬನಿಯಾನು ಬೆಳ್ಳಿಪ್ಪಾಡಿದ ಎ ಬೆಳ್ಳಿಪ್ಪಾಡಿದ ಬಿ ಒರಿ ಮಾದರಿ ಕೃಷಿಕೆ ಅದು ಉಪ್ಪಿನಂಗಡಿದ ಕಂಬಳದ ಜವಾಬ್ದಾರಿಯುತ ವ್ಯಕ್ತಿ ಅದು. ಗಿಡಪು ಬೇರೆ ಮಿಜಾರ ಶ್ವತ್ತಪುರ ಶ್ರೀನಿವಾಸ ಗೌಡರು ಬೊಕ್ಕೋರಿಯನ ಪುದರ್ ಪಂಡರ್ಡ ಪನ್ಪಣ್ಣ ಅಂಚ ಪಂಡ ಇಡಕ್ಕೇನು ಜವು ಬ್ಯಾಂಡೆಡ್ ಚುರ್ಲಕ್ಕೇನು ಜಿ ರಾಯಿ ದರ್ಶನ್ ಗೌಡರು ಎಂಗ್ಲಗೆ ಗಿಡಾವನಾಗಲ್ನ ಪುದರ್ ಪನ್ರೈಪುನು ಒಂದೇ ಸಾರಿ ಬೊಕ್ಕ ಸೆಮಿಫೈನಲ್ ಪ್ರವೇಶ ಏನೇಳು ಬೊಕ್ಕ ಮಾತ್ರ ಆಗಲ್ಲ ಪುದರ್ ಪನ್ರೈಪುನ ಬಲೆ ಎರ್ಮಾಳು ರೋಹಿತ್ ಹೆಗ್ಡೇರಿ ಎರ್ಮಾಳ್ ರೋಹಿತ್ ಹೆಗ್ಡೇರಿ ಕಂಬಳ ಕ್ಷೇತ್ರಡು ಸುಮಾರು 80ರ ದಶಕ 90ರ ದಶಕಡು 88ನೇ ಇಸ್ವಿಡ್ದು ಕಂಬಳ ಕ್ಷೇತ್ರ ಪ್ರವೇಶ ಮಲ್ತದೆ. ಎರ್ಲೆಗಲ ಮಲ್ಲ ಬಿಲೆ ಮಲ್ತನಾರೆ ಮಲ್ಲ ವಿಭಾಗೊಡ್ಲ ಮಸ್ತ್ ಬಹುಮಾನವನ್ನು ಪಡೆದು ಒರಿ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟುವಾದ. ಇನ್ನು ನಮ್ಮ ಮುಲ್ಪ ಕ್ರೀಡಾ ಕ್ಷೇತ್ರದ ಕೆಸರುಗದ್ದೆ ಓಟ ಮಲ್ಪುವ ಆರು ಮೈದಾನಡು ಸ್ಪೈಕ್ ಬಾರ್ದು ಪಾರ್ದು ರಾಷ್ಟ್ರೀಯ ದಾಖಲೆ ಮಲ್ತನಾರು ಎರ್ಮಾಳ್ ರೋಹಿತ್ ತೆಗೆದಿರು. ಇನಿ ಆರ್ನ ತೀರ್ಥರೂಪರನ ಪುದರ್ಡೆ ಕಟ್ಪಾಡಿ ಬೂಡದ ಕಂಬಳಲ್ನ ಚಿತ್ತರಂಜನ್ ಹೆಗಡೆರ್ನ ಸ್ವರ್ಗೀಯ ಚಿತ್ತರಂಜನ್ ಹೆಗಡೆರ್ನ ಒಂಜಿ ನೆನಪುಗಾದ್ರು ಕಟ್ಪಾಡಿದ ಕಂಬಳಗೊಂಜಿ ವೈಭವೀಕರಣ ಕೊರದು ಆಕರ್ಷಣೀಯವಾದ ಸಂಘಟನೆ ಮಲ್ತೊಂದು ಪುನೈತಿ ಎರ್ಮಾಳು ರೋಹಿತ್ ಹೆಗಡೇರಿ ಪ್ರಮುಖ ವ್ಯಕ್ತಿ ಯಾರನ್ನ ಇರಲು ನಾವಿರ್ದ ಮಲ್ಲ ವಿಭಾಗ ತಂದಲ್ಲ ಇವ್ರದ ಕೂಟೋಡು ನೂರ 147.8 ಮೀಟರ್ ಉದ್ದದ ಕೆರೆ 125 ಮೀಟರ್ ಸೆನ್ಸಾರ್ ದೀತನೆ. ಇನಿ ನಮನ ಈ ಪೊರ್ತುಡು ಎರ್ಲು ಜಪ್ಪುನಗ ಪುತ್ತೂರ್ದ ಏನೇನಿಲ್ಲ ಪುಂತುಲೆ ಇತಿಹಾಸ ಪ್ರಸಿದ್ಧ ಈ ಪುತ್ತೂರ್ದ ಕರೆಕ್ಟೆ ಜೋಡುಕರೆ ಕಂಬಳ ಸುರಾವಣದ ಮೂಲ ತೆನ್ಕಾಯಿ ಬಡಕಾಯಿ ಕರೈತನು. ಆ ದಿನಕ್ಕೂ ಎಡ್ಲ ಎಳಿಕ ಧರ್ಮ ಸಾಮ್ರಾಜ್ಯರ್ನಗಲ ಇರಲು ಅಂಚನೆ ಈ ಬಾಗೋಡಿತ್ತನ ಮಸ್ತು ಜೊತೆ ಇರ್ಲಿನಗಲ್ನಾಗ ಇಡ್ತದೆ ಐದು ಬೊಕ್ಕ ರಡ್ಡು ಸಾರಿ ಕರೆ ಬದಲಾವಣೆ ಆಗಿ ಇನಿತ್ತ ಈ ವೈಭವೀಕರಣವನ್ನು ದಾಖಲೆ ಮಲ್ತದೆ. ಜಗತ್ತಿಗೆ ನೇರ ಪ್ರಸಾರ ಕೊರ್ಪುನ ಯೂಟ್ಯೂಬ್ದ ಮೂಲಕ ಕೊರ್ರ ದಾಖಲೆ ಸಂಖ್ಯೆದ 5 ಚಾನೆಲ್ ದಾಖಲೆ ಮೂಲ ನಮ್ಮಡಪ್ಪ ಭಾಗವಹಿಸ ಬಂದುಲೆ ಬಂದುಲೆ 5 ಚಾನೆಲ್ ದಾಖಲೆ ನಮ್ಮ ಕುಡ್ಲ ಸುದ್ದಿ ಬಿಡುಗಡೆ, ನಿಖರ ನ್ಯೂಸ್, ಝೂಮ್ ಟಿವಿ, ವಿದ್ಯಮಾನ ಟಿವಿ 5 ಚಾನೆಲ್ ತಗಲಿನಿ ಪಾಳು ಪಡೆಯುವುದಿಲ್ಲ ಗಿಡಪ್ನಾರೆ ಆದಿ ಉಡುಪಿ ಜಿತೇಶ್ ಸುವರ್ಣರು ಎರ್ಮಾಳ್ರು ತೆಗ್ದಿರು ಅವ್ರಿ ಕ್ರೀಡಾಪಟು ಆದ ಕಸ್ಟಮ್ ಸೆಂಟ್ರಲ್ ಅಧಿಕಾರಿಯಾದ. ಈ ವರ್ಷದ ಕಂಬಳ ಅಕಾಡೆಮಿದ ಶಿಬಿರಲ್ಲ ನಡಪರ ಉಂಡು. ಐತೊಟ್ಟುಡೆ ಅಡ್ಡಪಲಾಯ ದಗಲೆಗಿಲ್ಲ, ಕಣಪಲಾಯ ದಗಲೆಗಿಲ್ಲ, ಬಾರ್ಕೋರ್ಡು ಶಾಂತಾರಾಮ್ ಶೆಟ್ಟರನ ಒಂಜಿ ಹಿರಿತನುಟ್ಟು ಅಲ್ಪನೆ ಗಿಡಪುನಂಚಿನ ಒಂಜಿ ಈ ಭಾಗದ ಜನಕುಲನ್ನು ಕೊರ್ಪುನಂಚಿನ ನಿಖಿಲ್ನ ಜವಾಬ್ದಾರಿ. ಈ ಭಾಗದ ಜನಕುಲಿನ ಎರಡನೇ ಜಮಾನ ಕೊರ್ಪುನ ಜವಾಬ್ದಾರಿ ನಿಖಿಲ್ನ. ಅಲ್ಲ ಜತ್ತಿನಲ್ಲೂ ದಂಡದ ಬರಟಿತ್ತಲ್ಲ ಚೂರು ಬಿರುತ್ತಲೆ. ಓ ಅಣ್ಣ ನಡುದಂಡ ಹಿಡಿತಿನಾಗಲ್ಲ ಚೂರು ಬರಿಕೋಲಿ. ಗಣೇಶ್ ನೆಲ್ಲಿಕಟ್ಟೆ ಮಲ್ಲ ಕಲಾವಿದರಾದ ಮಾತರಿಗಳ ಬೋಡಿತ್ತನಾರಾದ ನಾವರ್ದ ಮಲ್ಲಾಗಿಲ್ ಗಮನಿಸಲೆ ಕಡೆತ 10 ಮಿನಿಟ್ ಕೊರ್ಪ ಮಂಜೊಟ್ಟು ಹಿಡಿದಪ್ಪರ ಬೊಕ್ಕ ಕೆಸರುಗದ್ದೆ ಓಟ ಆಯ್ನ ಹಿಡಿದು ಬೊಕ್ಕ ನಿಖಿಲ ಗೇಟ್ ಹಿಡಿದು ಬರೋಣ. ಗಣೇಶ್ ನೆಲ್ಲಿಕಟ್ಟೆ ಬೈದಾರೆ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ ನಾವರ್ದ ಮಲ್ಲಾಗಲಿ 30 ಸ್ವಾಗತ ಮಲ್ತೊಂದುಲ್ಲ. ಐನು ಚಾನೆಲ್ ತಗಲಿನಿ ಜೈ ತುಳುನಾಡು ಪುತ್ತೂರು ಕೊಟ್ಟಾಡಿ ಕಿಶೋರ್ ಭಂಡಾರನ ನಾವರ್ದ ಮಲ್ಲ ಜತ್ತಿರ್ಲು. ಕಿಶೋರ್ ಭಂಡಾರನ ಕಿಶೋರ್ ಭಂಡಾರನ ತೊಟ್ಟಾಡಿ ಕಿಶೋರ್ ಭಂಡಾರನ ಒಂಜಿ ನೆನಪುದಿಲಿ ಎರ್ಲಿ ಜಪ್ಪುನಾಗಲಿ ಎದುರು ಕೊಣತ್ತನ ಎರ್ಲೇನು ಪಿರಕೊಣವರ ಅಜ್ಜಿ ಎದುರು ಕೊಣತ್ತನ ಎರ್ಲೇನು ಪಿರಕೊಣವರ ಇಜ್ಜಿ ಒಂದು ಸುರುಡ್ದೆ ನಿಖಿಲ ನಿಖಿಲ ಎರುಪತ್ತನಾಗಲಿಕ್ಕೆ ತಿರ್ಗಾದ ಬುಡ್ಪನಾಗಲಿಕ್ಕೆ ಸೂಚನೆ ಕೊರ್ಪುನೆಟ್ಟೆ ಇಜ್ಜಿಂದ 10 ಸರಿ ಎದುರುಕೊಣಪ್ಪನು ಪಿರಕೊಳಪ್ಪನು ಎದುರುಕೊಣಪ್ಪನು ಪಿರಕೊಳಪ್ಪನು ಅಂಚಿನ ಪ್ರಶ್ನೆ ಅಡಿ ಬರ್ಪುಂಡು. ನಿಖಿಲ ಧೈರ್ಯದ ಗಮನಿಸಲಿ ಒಂದು ಕಂಬಳ ಸಮಿತಿದ ತೀರ್ಮಾನ ಕಂಬಳ ವೇಳೆಯಡು ಮುಕ್ಕೋಡು ಒಂದು ಪಣದು ಬಲೆ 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 ನಾವರ್ದ ಮಲ್ಲಾಗಲು ಓಲ್ಲರೆ ಇನ್ನೇ ಕಂಬಳ ಕ್ಷೇತ್ರಗಳು ಓಟಗಾರರನ್ನ ತೀರಾ ಅಭಾವಲ ಉಂಡು, ಅಗತ್ಯತೆ ಉಂಟು. ತೊಟ್ಟುಡೆ ಏಪ್ರಿಲ್ 10ನೇ ತಾರೀಕು ಬಿಡುಗಡೆ ಆಪುನಂಚಿನ ಬಿರ್ದುದ ಕಂಬಳದ ತಂಡಲ ಬರ್ಪುಣಿನಿ ಅಕ್ಲೆಗ್ ಖಾಲಿ ಒಂಜಿ ವಾಯ್ಸ್ ರೆಕಾರ್ಡಿಂಗ್ ಅವರುಂಡು ಎರ್ಲು ಪಾರ್ಬರ್ನಗ ಬೊಬ್ಬೆ ಪಾಡಂಚಿನ ಅಣ್ಣ ಏರ್ನ ಎರ್ಲು ಪಲ್ಲೆ ಬಲೆ ಉರಿ ಎರಣ್ಣ ಬಲೆ ಅಲ್ತಿಡ್ದು ಅತ್ತಣ್ಣ ಒರಿ ಎರೆಗಳ ಬರ್ರ ಜಡಿಗೆ ಪೂರ ಕರೆಕ್ಟ್ ಗೊತ್ತಿತ್ತು ನಕಲಿ ಬಲೆ ಬೇಜಾರು ಮಲ್ಕೊಡ್ಚು. ಭಾರ್ಯ ಬಲಿದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರನ್ನ ಗಿಡಪ್ನಾರು ಮನೋಜ್ ಒಲ್ತ ಮನೋಜು ಭಟ್ಕಳ ಮನೋಜ್ ಸರಿ. ಬಂದ್ ಪಂಡೆಂಗುಲು ಒಂಜೊಂಜಿ ಕಂಬ್ಳಾಡು ಒಂಜೊಂಜಿ ಪುದರಿಪುಣು ಕೆಲವು ಕಂಬ್ಳಾಡು ಅಮ್ಮೇರ್ನೆಲ್ಲ ಮಗನ ಪುದರಿಪುಣು ಕೆಲವು ಕಂಬ್ಳಾಡು ಬಾಲ್ಯದ ಪುದಾರ್ ಮಾತ್ರ ಇಪ್ಪುಣು ಅಲ್ಲ ಇನ್ನಿಂತ ಕಂಬ್ಳಾಡು ಯಜಮಾನರನ್ನ ಮಾತ್ರ ಪುದರಳು ಕರೆಕ್ಟ್ ಜಪ್ಪನಾಗಿತ್ತನೆ ಅಂಜಾದೆ ನಿಖಿಲೇ ಬತ್ತದು ಕರೆಕ್ಟ್ ಅದು ಬಲೆ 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 ನಾ ಕಡೇತ 10 ಮಿನಿಟ್ ಪುರ್ಸತ್ ಕೊಡ್ಪ ನಿಕ್ ಬೋಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ರೈ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈ ಬೋಳಂತೂರು ಒಂಜಿ ಕಾಲುಡು ಬೋಳಂತೂರು ಗೊತ್ತು ಗಂಗಾಧರ ರೈಕಲ್ನ ಗೌರವ ಅಧ್ಯಕ್ಷತೆಡೆ ಬೋಳಂತೂರು ಗೊತ್ತು ವೀರಪ್ಪ ಶೆಟ್ರು ಆಯ್ದ ಬೋಳಂತೂರು ಬಾಬ್ ಶೆಟ್ರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜನೇ ನಂಬರ್ದ ನಾವರ್ದಮಲ್ಲ ಬೆಳ್ಳಿಪ್ಪಾಡಿ ಕೈಪ ಬೆಳ್ಳಿಪ್ಪಾಡಿ ಕೈಪ ಮಂಜಟ್ಟಿ ಬೈಬೇಕು ಹಾಕರಜ್ಜಿ ಬೋಳಂತೂರು 25 ವರ್ಷ ಕಂಬಳ ಮಲ್ತದೆ, ಬೆಳ್ಳಿ ಹಬ್ಬ ಆಚರಣೆ ಮಲ್ತದೆ. ಆ ಕಂಬಳ ಅನೇಕ ಕಾರಣಗಳ ಹತ್ರ ಉತ್ತಮ ಮಾಣೆ ಸಾಗು ರಾಜ್ವಿ ಸಂಜೀವ ಶೆಟ್ರು ಮಾಣಿ ಒಂಜಿ ಕಾಲೋಡು ಮತ್ಸ್ಯನ ಗಿಡನಾಗಲಿ ಮಾಣಿ ಸಂಜೀವ ಶೆಟ್ರು ಅಣ್ಣ ಜಾಗ್ರತೆ ಮಾಡ್ತೇನೆ. ಒರೆ ಗಿಡವನಾಗಲಿಲ್ಲ ಪುದಾರ್ ಏ ಬಿ ಸಿ ಮಾಣೇಶ್ ಹಾಗೂ ಸಂಜೀವ ಶೆಟ್ಟಿನ ಉಜ್ಜಿರೆ ಸ್ಪಂದನ್. ಬಲೆ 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 ರಕ್ಷಿತ್ ಬೊಕ್ಕೊಂಜೇರೆ ಗಣೇಶ್ ಅಜಿಲ ಮಗರು ಗಣೇಶರು ಉಜ್ಜಲ ಸ್ಪಂದನ್ ಮೂಜು ಜನ ಗೆಡಪನಾಗలేదు. ಭಾರಿ ವಿಶೇಷ ಬಂಡ ಎ ಬಿ ಸಿ ಬಲದ ಮಲ್ಲ ವಿಭಾಗಗಳು ಎ ಬಿ ಸಿ, ನಾವೆರದ ಮಲ್ಲ ವಿಭಾಗಗಳು ಎ ಬಿ ಸಿ. ಕಮಲ ಕ್ಷೇತ್ರಡು ಹೊಸ ಹೊಸ ಪ್ರಯೋಗಗಳು ನಡಪು. ಹಲೋ, ಹಾ, ನಡುದಂಡೆಡು ಬರ್ಪನಾಗ್ಲು ಚೂರು ಪೆರೆ ಬರೋಡು. ನಡುದಂಡೆಡು ಇತ್ತನಾಗ್ಲಿ ಹಾ ಒಂಚೂರು ಬರಿಟ್ಟು ನಡು ದಂಡೆಡು ಓಲು ಓಲು ಆ ಜತ್ತನೆಲ್ಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡನಿನ್ನ ಬರೆದ ನಾವರ್ದಮಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಬಿ ಬೆಳ್ಳಿಪ್ಪಾಡಿ ಕೈಪ ಅಣ್ಣನ ಪಟ್ಟಿಜ್ಜು ಪಟ್ಟಿಜ್ಜು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ. ಸರಿ, ಹಲೋ, ನಮ್ಮ ಮಾಣಿ ಸಂಜೀವ್ ಶೆಟ್ರು, 32ನೇ ವರ್ಷದ ಮಾಣಿ ವಿಶ್ವನಾಥ್ ಶೆಟ್ರು, ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕಬಡ್ಡಿ ಆಟಗಾರನಾಗಲಿ ಹಿರಿಯರು ಯಕ್ಷಗಾನಕ್ಕೆ ಇನ್ನಷ್ಟು ನಾಡಿನ ಸಂಪ್ರದಾಯಗಳಿಗೆ ಯಕ್ಷಗಾನಕ್ಕೆ ಸಂಪಾಜೆಯಲ್ಲಿ ವೇದಿಕೆಯನ್ನು ನಿರ್ಮಿಸಿ ಇತಿಹಾಸವನ್ನು ಬರೆದ ರಾಜ್ಯ ಮಾನವ ಹಕ್ಕುಗಳ ಆಯೋಗದ ನೇತೃತ್ವವನ್ನು ವಹಿಸಿಕೊಳ್ಳುವ ಶ್ರೀಯುತ ಟಿ ಶ್ಯಾಮ್ ಭಟ್ ಅವರು ಸಂಜೀವ ಶೆಟ್ಟಿ ರಾಜ್ಯದ ಬೇರೆ ಬೇರೆ ಈ ಒಂದು ವಿಶೇಷ ಕಾರ್ಯಗಳಲ್ಲಿ ತೋರಿಸಿ ಇಲ್ಲಿ ತಕೋಟಗು ಎ ಬಿ ಸಿ ಬಲೆ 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 ಶ್ಯಾಮ್ ಭಟ್ ಅವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಕಂಬಳಕೂಟಕ್ಕೆ ಸ್ವಾಗತಿಸುತ್ತಿದ್ದೇವೆ. ಪ್ರಧಾನ ಕಾರ್ಯದರ್ಶಿಯಾದಂತಹ ಶ್ರೀಯುತ ದಿನೇಶ್ ಪಿ ಅವರು ಒಂದು ಕಡೆಟ್ ಕೂಡಲೇ ಗೌರವದ ಶಾಲನ್ನು ನೀಡುವ ಮುಖಾಂತರವಾಗಿ ಕಂಬಳಕ್ಕೆ ಸ್ವಾಗತಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಶ್ಯಾಮ್ ಭಟ್ರವರು ಬೇರೆ ಬೇರೆ ಕ್ಷೇತ್ರಗಳಲ್ಲಿ ಅನನ್ಯವಾದ ಸಾಧನೆಯನ್ನು ಮಾಡಿದವರು. ಎಲ್ಲೇನಾಗಲಿ ದಾದಾಂಡಲ ಸಮಸ್ಯೆ ಇತ್ತಂಡ ನಮ್ಮ ಒಂಚೂರು ನಿಗಲು ಸೂಚನೆ ವರ್ಷದ ಕಂಬಳಕೂಟಕ್ಕೂ ಕೂಡ ಆಗಮಿಸಿದ್ದಾರೆ. ವಾಹನ ಕೈಗೂರ್ದು ಒಂಚೂರು ತಡಾಣ ಬರಬೇಕು, ಇನ್ನಷ್ಟು ಕೂಡಲೇ ಬರಪ್ಪ ಗೌರವದಿಂದ ಆದರಪೂರ್ವಕವಾಗಿ ಒಂಜಾಗಲ ಸಮಸ್ಯೆಯನ್ನು ಪಡೆದು ಪೋಯರು. ಪಾಡ ಅಂದ ದುಂಬಾಡು ಬಲೆ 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 ಅಣ್ಣ ಎದುರು ಬತ್ತನ ಇರಲೇನು ಪಿರಕೊಣವರ ಇಜ್ಜಿ ಎಂದು ಪನ್ನ ಒಂಜಿ ನಿಯಮ. ಕಂಬಳ ಬೇಗ ಮುಗಿಯೋಣ ಅಣ್ಣ. ಶ್ರೀಯುತ ಸುದರ್ಶನ್ ಭಟ್ರ ಒತ್ತಡು ಇವತ್ತಿನ ಇಜ್ಜಿ ನಮ್ಮೊಂದಿಗೆ ವೇದಿಕೆಯಲ್ಲಿ ಒಂದು ಪ್ರೀತಿಯಿಂದ ಗೌರವದಿಂದ ಅಂತಾರಾಷ್ಟ್ರೀಯ ಮಟ್ಟದ ಮಾತ್ರ ಚಾನೆಲ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಎರ್ಮಾಳೆ ಎರ್ಮಾಳೆ ಎರ್ಮಾಳ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಅಂತಾರಾಷ್ಟ್ರೀಯ ಮಟ್ಟಡು ಮೀಡಿಯಾನ ಹೊಂದಿತ್ತು ಒಂಜೇ ಒಂಜಿ ಮಲ್ಲ ದೂರು ಪಂಡ ಬೊಕ್ಕ ಪೂರ ಭಾರಿ ಪೊರ್ಲಾಪುಂಡಣ್ಣ ಇನಿ ಕಂಬಳ ಎಂಗಿಲ್ ಮಾತ ದೇಶದಕಲ್ ಸೇರ್ದು ಒಂಜಿ ಹಾಲ್ ಬುಕ್ ಮಲ್ತದೆ ನಿಮ್ಮೆಲ್ಲ ಸ್ಕ್ರೀನ್ ಪಾಡ್ದು ತೂವೊಂದುಲ್ಲ ಆಂಡ ಭಾರಿ ತಿರ್ಗ ಬೇರೆ ಅಣ್ಣ ನಾವಿರದ ಮಲ್ಲಗಲು ತಾನೆ ನಾವಿರದ ಮಲ್ಲಗಲಿ ಕಡೆ 5 ಮಿನಿಟ್ ಪುರ್ಸೊತ್ತು ಮುಂದಟ್ಟು ಜಪ್ಪರ ನಿಗ್ಲಕ್ಕೆ ಬೊಕ್ಕ ನಿಖಲ್ನ ಸರದಿ ಕೆಸರು ಗದ್ದೆ ಓಟ ಏನ ಹಿಡಿದು ಬೊಕ್ಕ ನಿಖಲ್ ಬೆತ್ತಟ್ಟು ಬರೋಡು. ವ್ಯವಸ್ಥಾಪಕರಡ ಒಂಜಿ ವಿನಂತಿಯನ್ನು ಏರ್ಲಾವು ಐಟ್ ಒಂಜಿ ಮಹಿಳೆಯರಿಗಾಗಿ ಕಾದಿರಿಸಿದ ಸ್ಥಳ ಒಂಜಿ ಬೋರ್ಡ್ ಇತ್ತುಂಡ ಬೊಕ್ಕ ಬಯ್ಯದ ಹೊರತುಗೂ ಪ್ರಯೋಜನ ಆಪಣವು. ನಮ್ಮ ಮೈಕಿಡೆ ಆಗಲೇನು ಜಪಡವರ ಆಪುಜಿ ಆಯನ ಹಿಡ್ದ ಹತ್ರ ಮಹಿಳೆಯರಿಗೆ ಕಾದಿರಿಸಾದನ ಜಾಗ ಓವುಂಡು ಐಕೊಂಜಿ ಎಲ್ಲೆ ಬೋರ್ಡ್ ಒಂಜಿ ಬರೆ ಪದ ಮಾಡಪಲೆ ದಯನ್ ಬಂಡ ಬೋರ್ಡ್ ಒಂಜಿ ಪಾರಾಪಣ ಎಂಗ್ಲಿಗೆ ಪ್ರಶ್ನೆಯಲ್ಲಿ ಮಾತ್ರ ಉಂಡು ಎಂಗ್ಲು ಕಣನೆ ಬಿಡೋದು ಒಟ್ಟಿಗೆ ಬತ್ತಲ್ಲ ನಿಗ್ಲು ಕುಲ್ಲರ್ ಬಿಡು ಬಿಜಾರಿ ಅವು ಕಂಬಳದ ನಿಯಮ ಇನಿತ್ತ ಒಂಜಿ ದಿನತ ಮಟ್ಟ ನಿಗ್ಲಿನ ಸಹಕಾರ ಎಂಗ್ಲೆ ಬೋರ್ಡ್ ದಯನ್ ಬಂಡ ಒಂಜಿ ಶಿಸ್ತನ್ನು ಕಾಪಾಡೋಡು ಐನು ಒರ್ತಂದು ಬರೋಡು ಪಡೆದು ಭಾರೀ ಮಲ್ಲ ಒಂಜಿ ಸಂತೋಷದ ಏನೋ ಪ್ರಕಟಣೆ ಬಂಡ ಸುಮಾರು ಒಂಜಿ 5.5 ದಶಕದ ಕಂಬಳ ಕ್ಷೇತ್ರದ ಹಿರಿತನಟು ಅನುಭವಡು ಒಂಜೇ ಒಂಜಿ ಪೊಲೀಸ್ ತಕಲಿಗೆ ರಾಮ್ ಪ್ರಸಾದ್ ರೈಕಲ್ನ ನಾಮರದ ಮಲ್ಲರು ರಾಮ್ ಪ್ರಸಾದ್ ರೈಕಲ್ನ ಬೋಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ನ ನಾಮರದ ಮಲ್ಲರು ರಾಮ್ ಪ್ರಸಾದ್ ರೈಕಲ್ನ ನನ್ನ ಪಿರೋಡ್ ತಾಗಣ ಒಂಜೇ ಒಂಜಿ ಕಂಬಳಡು ಪೊಲೀಸ್ ತಗಲಿಗೆ ಶಿಸ್ತು ಕಾಪಾಡಿನಂಚಿನ ಕೆಲಸ ಇನಿಮುಟ್ಟ ಎಂಕು ಗೊತ್ತಿಚ್ಚಿ ಪಂಡ ಕಂಬಳ ತಗಲು ಸ್ವಯಂ ಶಿಸ್ತುಡುಲ್ಲೇರು ಕಂಬಳಾವು ಈ ಮಣ್ಣದ ಕಲೆ ಆರಾಧನೆ ಆಚರಣೆ ನಂಬಿಕೆ ಕೂಡ್ದನ ಅಂಚಿನ ಕಲೆ ಐನು ಗೌರವಿಸೋಡಿಚಿನ ಭಾಗವಹಿಸೋಣ ನಮ್ಮ ಮಾತೆನ್ನೆಲ್ಲ ಕರ್ತವ್ಯ ಪಂಡ್ದು ಸ್ವಯಂ ಸ್ಫೂರ್ತಿಡು ಶಿಸ್ತುಡು ಇಪ್ಪ ಅಂಡಲ ಅಲ್ಪ ಅಲ್ಪ ಒಂಜಿ ಬೋರ್ಡ್ ಮಾತ ಇತ್ತಂಡ ಪನರ ಸುಲಭ ಆಪುಂಡು. ಶ್ರೀಯುತ ಉಮೇಶ್ ನಾಯಕ್ರವರು ಓಂಡಿ ನಿಗಲ್ನ ಬೋರ್ಡ್ ಮೂರಿ ಪುತ್ತೂರು ಪಂಡ್ದು ಎಂಗ್ಲೆನ್ ಕನ್ನಡ ಜಪಡ ಸಾಹಿತ್ಯ ಬರತ್ತ. ವೇದಿಕೆಯ ದುಂಬೆ ಪೋತ ಎಂಗುಲು ಒಂದೆಲ್ಲ ಅಧ್ಯಕ್ಷರಾಗಿ ಪನ್ನ ಪಾತೆರ ನಮ್ಮ ಕೇಂದ್ರ ಸಾಹಿತ್ಯ ಅಂಚಿನ ಅವರ ಬಲ್ಲಿ. ಕ್ಷೇತ್ರದಲ್ಲಿ ಇನ್ನಷ್ಟು ಕೆಲಸ ಕಾರ್ಯವನ್ನು ಮಾಡುತ್ತಿರುವ ಉದ್ಯಮಿಗಳಾಗಿರುವಂತಹ ಶ್ರೀಯುತ ಉಮೇಶ್ ನಾಯಕ್ ಮೇರೇನೆ ಅತ್ಯಂತ ಅಣ್ಣ, ಗೌರವಪೂರ್ವಕವಾಗಿ ಕರೆಕ್ಟ್ ಜಪ್ಪರ್ ಇಜ್ಜಿಂಡ? ಕೂಟದ ಸ್ವಾಗತ ಮಲ್ತೊಂದುಲ್ಲ. ಎಂಗುಲು ಕೆಸರುಗದ್ದೆ ಓಟ ಸ್ಟಾಪ್ ಪ್ರಾರಂಭ ಮಲ್ಪುನ ಆಪುಂಡು. ಅವರಿಗೆ ಶಾಲ್ ಪಾರು ಪ್ರಾರಂಭ ಮಲ್ಪುನಗ ನಿಖಿಲ್ ಬತ್ತು ತೊಂದರೆ ಮಲ್ಪುನ ಅವಕಾಶ ಕೊರಬಲ್ಲಿ. ಅಣ್ಣ ನಾಯರ್ದ ಮಲ್ಲೆರ್ಲು ಕಟ್ಟದಾರ ತಂಗ್ಳ ಬಲೆ ಕಟ್ಟದಾರ ತಂಗ್ಳ ಬಲೆ ಕಟ್ಟದಾರ ತಂಗ್ಳ ಬಲೆ ಅಣ್ಣ ನನ್ನ ಕಡೆ ಇರ್ಕ 10 ನಿಮಿಷ ಮಾತ್ರ ಇಪ್ಪಣ. ಶ್ರೀಯುತ ಟಿ ಶ್ಯಾಮ್ ಭಟ್ರವರು ವಿಶೇಷವಾಗಿ ನಾವು ಈ ಕೂಟಕ್ಕೆ ಅವರನ್ನು ಗೌರವಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ಅವರಿಗೆ ಒಂದು ಗೌರವವನ್ನು ಕೂಡ ಮಲ್ಪೆರೋಲ್ಲ. ಕಾಂತಮಂಗಲ ಅಣ್ಣ, ಒಂದು ನಿಮಿಷ. ಸಂದೀಪ್ ಶ್ರೀಯುತ ಟಿ ಶ್ಯಾಮ್ ಭಟ್ರು ಒಂದು ಸಂದೀಪ್ ಸರ್ಕಾರಿ ಅನುದೀಪ. ಉನ್ನತ ಅಧಿಕಾರಿ ಆದಿತ್ತದು ಸಂಪಾಜನೆ ನಮ್ಮ ತುಳುನಾಡದ ಗಂಡು ಕಲೆ ಯಕ್ಷಗಾನವು ರಡ್ಡ್ ಮೂಜಿ ಒಂದು ಇತಿಹಾಸವನ್ನು ನಿರ್ಮಿಸಿದ ಇದರ ಮಿತ್ತು ದಶಕ ಹೊಡೆದಲ ಹಿನ್ನೆಲೆ ಇತ್ತನಗಲು ಸುಳ್ಯಾಡು ರಡ್ಡ್ ಕಂಬಳಲ ಮಲ್ಪದನಗಲು ಆನಿದ ತುದೆಟ್ಟು ಕರೆ ಕಟ್ತದೆ ಬಾರಿಯ ಬಳ್ಳಿದಡ್ಡ ಗೊತ್ತೆಂಡ ಪರಮೇಶ್ವರ ಡೊಂಬಾಯಿ ಗೌಡರನ್ನ ಅವರದ ಮಲ್ಲರ್ಲು. ಯಾರನ್ನ? ಬಾರಿಯ ಬಳ್ಳಿದಡ್ಡ ಗೊತ್ತೆಂಡ ಪರಮೇಶ್ವರ ಡೊಂಬಾಯಿ ಗೌಡರನ್ನ ಅವರದ ಮಲ್ಲರ್ಲು. ಪರಮೇಶ್ವರ ಡೊಂಬಯ್ಯ ಗೌಡನ ಭಾರ್ಯ ಬಳ್ಳಿದಡ್ಡ ಪರಮೇಶ್ವರ ಡೊಂಬಯ್ಯ ಗೌಡನ ಅಣ್ಣ ಬಾಕಿ ತನಗೆ ಕೂಟ್ಲ ಜಪ್ಪಡೋಣ ನಿಗಿಲ್ ನನ್ನ ಟೈಮ್ ಆಪುಜಿ ನಿಗಿಲ್ಲ ಕಾಪರ್ ಆಪುಜಿ. ಸುಳ್ಯಕಾಂತ ಮಂಗಲ ಎ, ಸುಳ್ಯಕಾಂತ ಮಂಗಲ ಬಿ. ಅಣ್ಣ ನೆಟ್ಟೆ ಉತ್ತರ ಆಪುಜಿ ಇರಲ್ಲ ದಯದೀದ್ ಬೇಜಾರು ಮಲ್ಪೊಡ್ಚಿ. ತಾಂತ್ರಿಕ ತಜ್ಞರು ಕೆಸರುಗದ್ದೆಯ ಓಟದ ತೀರ್ಪು ಕೊಡುವುದಕ್ಕಾಗಿ ಅವರವರ ಜವಾಬ್ದಾರಿಯನ್ನು ನಿರ್ವಹಿಸುವುದಕ್ಕಾಗಿ ಆಗಮಿಸಿದ್ದಾರೆ. ವಸಂತ ಜೋಗಿಯವರು ನಮ್ಮೊಂದಿಗಿದ್ದಾರೆ. 6 ವರ್ಷಗಳ ಕಾಲವೂ ಕೂಡ ಕಂಬಳ ಏರ್ ನಾವು ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲಿಯಾನ್ರ ಗಿಡಬ್ನಾರು ಕಿಶೋರ್ ವಿಟ್ಲ ಕುಂಡಡ್ಕ ಕಿಶೋರ್ ಪೂಜಾರು ಬಲೆ ಕಕ್ಕೆ ಬದವು ಬಲೆ ಕಕ್ಕೆ ಬದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ಬಲೆ ಕೃಷ್ಣಾಪುರ ನಡುಮನೆ ತಗಲೆ ತೀವ್ರವಾಹಿನಿಯ ಸ್ಪರ್ಧೆಯನ್ನು ಕೊರದು ಬಹುಮಾನವನ್ನು ಪಡೆದನಗಲೆ ಕಂಬಳ ಕೂಟೋಡು ಸುಮಾರು 2 ದಶಕದ ಮಿತ್ತದ ಕಂಬಳ ಇತಿಹಾಸ ಇತ್ತನಗಲೆ ನಮ್ಮಡಪ್ಪ ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡಿರ್ನ ಇರಲು ಕರೆಕ್ಕೆ ಜಪ್ಪರ ತಯಾರಾವೊಂದುಲ್ಲ ಒಂದು ವರ್ಷದ ನಾವೃತ ಮಲ್ಲ ವಿಭಾಗದ ಚಾಂಪಿಯನ್ ಆಫ್ the year ಪ್ರಶಸ್ತಿಲ ಪಡೆದನಗಲಿ ಕಕ್ಕೆ ಪದವು ಪೆರಂಗಾಲದಾಗಲಿ ಒಂದು ಕೂಟು ಕುಟುಂಬದ ವ್ಯವಸ್ಥೆಡೆ ನಿರಂತರವಾದ ಇರಲೇನು ಕಟ್ಟದೆ ಇಲ್ಲದ ಜವನೇನೇ ಪಾರ್ನಂಚಿನ ಒಂದು ಅಪರೂಪದ ಪ್ರಥಮ ದರ್ಜದ ಓಟಗಾರ ಅದೀನಿ ರಾಜೀವ್ ಸಂಜೀವ ಶೆಟ್ಟರ್ನ ಮಾಣೆ ಮಾಣೆ ಅಣ್ಣ ಅಲ್ಪಡ್ದು ಪುರಲಕ್ಕವಡು ಅಲ್ಪಡ್ದು ಪುರಲಕ್ಕವಡು ಅಲ್ಪಡ್ದು ಮಾಣಿ ಸಾಗು ರಾಜೀವ್ ಮಾಣಿ ಸಾಗು ಮಾಣಿ ಸಾಗು ಸಂಜೀವ ಶೆಟ್ಟರ್ನ ಪಾಡು ಅಣ್ಣ ಪಾಡು ಒಂಚೂರು ದುಂಪ ಹಾಂ ಪರಮೇಶ್ವರ ನಾಯಕರನ್ನ ಕಕ್ಕೆ ಪದವು ಪೆಂಬಾಲು ಬಾಬು ತನಿಯಪ್ಪ ಗೌಡರ್ನ ಬಾಬು ವೆಂಕಪ್ಪ ಗೌಡರಿ ಬೊಕ್ಕ ತನಿಯಪ್ಪ ಗೌಡರಿ ಬೇತೆ ಬೇತೆ ಉದಾಹರಣೆ ಇನಿ 4 ದಶಕದ ಕಂಬಳದ ಇತಿಹಾಸ ಇತ್ತು ನಕಲಿ ಕಕ್ಕೆ ಪದವು ಪೆರಂಗಾಲದಾಗ ಬೋಳ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಕಂಬಳ ಕ್ಷೇತ್ರಗಳು ನಿರಂತರವಾದ ಆ 7 ವರ್ಷ ಚಾಂಪಿಯನ್ ಪ್ರಶಸ್ತಿ ಮಾಣಿ ಸಾಗು ರಾಜೀವ್ ಸಂಜೀವ ಶೆಟ್ಟರ್ನ ರಡನಿಂದ ಬರೆದ ಮಾಣಿ ಸಾಗು ಸಂಜೀವ ಶೆಟ್ಟರ್ನ ಬಿ ಮಾಣಿ ಮಾಣಿ ಸಂಜೀವ ಶೆಟ್ಟರ್ನ ಅಣ್ಣ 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 ಇನಿ ಜೂನಿಯರ್ ಡಿಪ್ಪನಗಲ 2-3 ವರ್ಷ ನಿರಂತರ ಬಹುಮಾನ ಪಡೆದು ಧೋನಿ ಬೊಕ್ಕ ಬೊಲ್ಲೆ ವಿಶೇಷವಾದ ಬೊಳದಗುತ್ತು ಗೌರವ ಕೊಣತ್ ಕೊಡ್ತಾನ ಧೋನಿ ಬೊಕ್ಕ ಬೊಲ್ಲೆ ಬೇತೆ ಬೇತೆ ಕಡಿಟ್ಟು ಬೊಂಬೈ ಸಮೇತ ಆ ಎರ್ಲಿಗೆ ಗೌರವ ಸನ್ಮಾನ ಆತನ ಆ ಕಮಲ ಕ್ಷೇತ್ರಕ್ಕೂ ತಿಕ್ಕದನ ಗೌರವ ಅತ್ತಂದೆಯರು ಕಟ್ಟಿನ ಯಜಮಾನರಗಳ ತಿಕ್ಕದನಂಚಿನ ವಿಶೇಷ ಗೌರವ. ವಿಶೇಷವಾದ ವಸಂತ ಜೋಗಿಯರನ್ನ ಮಡಪಳ್ಳರು ಕಮಲ ಅಕಾಡೆಮಿದ ಆಜಿ ಬ್ಯಾಚಿದ ತರಬೇತಿ ಇಡ್ಲ ಒಂಜಿ ಪಾರದರ್ಶಕವಾದ ಆಯ್ಕೆ ಮಲ್ತದೆ ತರಬೇತಿ ಕೊರ್ದು ಇನಿ ಕಮಲಡು ಪಾರಂದಿಪ್ಪುನ ಮಲ್ಲ ಕೂಟದ ಒಂಜಿ 80% ಜವನಿರ ಅಕಾಡೆಮಿ ತಯಾರ ಆತನಾಗಲ್ಲ ಪಂಡ್ರ ಭಾರಿ ಸಂತೋಷ ಆಪಣಂಗಿಲಿಗೆ. ಇನಿ ಆರ್ಲೈನಿ ಕೆಸರುಗದ್ದೆ ಓಟದ ಒಂಜಿ ತಾಂತ್ರಿಕ ಸಮಿತಿ ಇತ್ತು ತೀರ್ಪುಗಾರರಾದ ನವಣಪ್ಪುಲ್ಲೇರು ಒಂಜಿ ಕಡೆಟ್ ಬಲೆ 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 ಬೋಳದು ಗೊತ್ತು ಬೋಳದು ಗೊತ್ತು ಸಾಗು ರಾಜೀವ್ ಸಂಜೀವ ಶೆಟ್ಟರ್ನ ಮೂರನೇ ನಂಬರ್ ನಾಮರ್ದಮಲ್ಲ ಬೋಳದ ಗುತ್ತು ಬಿ ಎ ಬಿಯಾ ಸಿ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಎ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ ಬಿ, ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ ಸಿ. ಅಲ್ಪ ಕರೆಕ್ಟ್ ಪಲ್ಲೆ ಮೂಲು ಕರೆಕ್ಟ್ ಏರ್ಲು ಜಪ್ಪುನಾಗ ಕೆಲವೊಂದು ಸಾರಿ ಪುದರ್ ಪನ್ನಾತ ಅವಕಾಶ ಇಪ್ಪುಜಿ ತಪ್ಪು ತೆರಿಯೊಂಡ್ರ ಬಲ್ಲಿ ಅಲ್ಲ ಅಲ್ಪ ರಡರ್ ಸಾರಿ ಹಾಕಲ ಪುದರ್ ಪಲ್ಲೆ ಬಲೆಣ್ಣ. ನಿಡ್ಡೋಡಿ ಕಲಾಯ ಬಯಲು ಪಿತ್ರೋಡಿ ಕಲಾಯ ಬಯಲು ಕಂಬಳ ಜವನೀರ್ನ, ಪಿತ್ರೋಡಿ ಕಲಾಯ ಬಯಲು ಕಂಬಳ ಜವನೀರ್ನ ಬಲೆ. 32ನೇ ವರ್ಷದ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ದೇವರ ಮಾರಕಂಡಡು ನಡಪ್ಪನಂಚಿನ ಕೋಟಿ ಚೆನ್ನೆಯ ಜೋಡುಕರೆ ಕಂಬಳ ಸ್ಪರ್ಧೆಡೆ ವಿಶೇಷವಾದ ಇನ್ನಿತ ದಿನಟ್ಟು ರಾಜ್ಯ ಮಟ್ಟದ ಕೆಸರುಗದ್ದೆದ ಒಂಜಿ ಓಟದ ಸ್ಪರ್ಧೆಲ ನಡಪುಂಡು. 7ನೇ ವರ್ಷದ ತರಬೇತಿ ಶಿಬಿರ ಈ ವರ್ಷ ಮಲ್ಪೊಯ್ತು. ಒಟ್ಟುಡೆ ಅಡ್ಡಪಲಾಯಿ ಕಣಪಲಾಯಿ ತಗಲಿಗೆ ಬಾರ್ಕೂರ್ದ ಶಾಂತಾರಾಮ್ ಶೆಟ್ಟರ ನೇತೃತ್ವದ ಮುಲ್ಪ ನಡಪುಂಡು. ಅಲ್ಲ ಅಣ್ಣ, ಲೈನ್ ಮುಗ್ಗಿಂಡ ಬೊಕ್ಕದಾಲ ಮಲ್ಪರ ಆಬ್ಜಿ. ಬಲೆ ಅಣ್ಣ, ಬಲೆ ಬಲೆ. ಪಿತ್ರೋಡಿ ಕಲಾಯ ಬೈಲಾಗ ಸುಳ್ಯಕಾಂತ ಮಂಗಲ, ಸುಳ್ಯ ಕಾಂತಮಂಗಲ. ಕರೆಗೆ ದಪ್ಪನಾಗಲಿ ತಂಡ ಕಡೆ 5 ಮಿನಿಟ್ ತಪ್ಪು ತಣ್ಣ ಒಕ್ಕ ಬತ್ತಲಕಾರಿ ಮಾತಾಡಲಿ ಅವಕಾಶ తెచ్చుಕೊಂಡು ತಡ ಮಲ್ತೊಂಬರ್ ಮನ್ಪಡ್ಚಿ ದಯದೀತ್ ಬೇಜಾರು ಮಲ್ಪಡ್ಚಿ. ಬಾಳಾಗ ತಿಂಗಳಾಡಿ ಕಾಳಪ್ಪ ಸುವರ್ಣರ್ನ ಗಿಡವನಗ್ಲೇರಿ ಒಂಟಿ ಕಟ್ಟ ನಿತೇಶರಿ ಇರ್ಲೇನು ಗಿಟ್ಮ. ಕಂಬಳ ಹೊಂದಿತ್ತ ಎಲೆಸಿಡ್ ಕಂಬಳದಾನೆ ಗುಂಡ ಬಹುಶಃ ಶ್ರೀಯುತ ರಮೇಶ್ ಈ ಪೊತ್ತುಡು ಈತು ಪ್ರಾಥಮಿಕ ತೊಂಬತ್ತು ಕೃಷಿ ಬೇತದಿನ ಪತ್ತಿನ ಒತ್ತುದು ಸಹಕಾರಿ ಸಂಘ ಕಡಬದ ಅಧ್ಯಕ್ಷರ ಮೇರಿನ ಲೇಸ್ಗೆ ಬಲೆ, ಬಲೆ, ಬಲೆ ಅಣ್ಣ. ಎದುಕೊಂದು ಬಲೆ, ಜಪರತ್ನಗಳು ಬಲೆ, ಶಾಲು ಬೊಕ್ಕಲ ಪಾಡದೆ ಪರಾಪಜಿ. ಲೇಸ್ಗೆ ಎದುಕು ನೋಡ ಪನ್ಪಿನ ಭಿನ್ನಯ ಅಂಜನೆ ಕಡಬ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಉಪಾಧ್ಯಕ್ಷರಾಯಿನಂಚಿನ ಶ್ರೀ ಗಿರೀಶ್ ಎಪಿ ಈ ಕಾರ್ಯಕ್ರಮದ ಉಪಸ್ಥಿತಿ ಉಲ್ಲೇರು ಆರೆಲ್ಲ ಲೇಸ್ಗೆ ಎದುಕೊಂದುಲ್ಲ ಆರೆಗೆ ಶಾಲ್ ಪಾಡದೆ ಮಾನಾದಿಗೆ ಮಲ್ಪಡೋ ಪನ್ಪಿನ ವಿನಂತಿ. ಅಂಚನೆ ಶ್ರೀಯುತ ಬಲೆ, ಬಲೆ, ಜಪರತ್ನಗಳು ಬಲೆ, ಕೂಡ್ಲೆ ಬಲೆ. ನಿರ್ದೇಶಕರು ಪ್ರಾಥಮಿಕ ಲೇಟ್ ಮಾಡ್ಕೊಡ್ತಿ. ಸಹಕಾರಿ ಬೊಕ್ಕ ಬೇಜಾರ್ ಮಾಡ್ತಾನೆ ನೋಡು ಆಪುಡು. ಕಡಬ ಬೇರೆಲ್ಲ ಮೋಕಿಡ ಲೇಸ್ಗೆ ಎದುಕೊಂದು ಶಿವರಾಮ ಓ. ಬೇರೆ ಶಾಲು ಪಾಡದ ಮಾನಾದಿಗೆ ಮಲ್ಪಡೋ ಪನ್ಪಿನ ಭಿನ್ನಗೆ ಮಲ್ತೊಂದುಲ್ಲ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಿನ ಎ ಬೊಕ್ಕ ಬಿ ನಾವರ್ದ ಮಲ್ಲ ವಿಭಾಗ ಕಾಸರಗೋಡು ಪೈವಳಿಕೆಡೊಂಜಿ ಕಂಬಳ. ಹಲೋ. ಹಾ ಬಲ್ಲೆ. ಕರೆಕ್ಟ್ ಅಂತ ನೀರು ಕಮ್ಮಿ ಉಂಡು. ಹಾ. ಕರೆಕ್ಟ್ ಜವಾಬ್ದಾರಿ ತಗಲಿ. ಹಾ ಎಕ್ಕಾಡ್ ಬೊಕ್ಕಲ ಎಕ್ಕಾಡ್ ಬೊಕ್ಕಲ ನೀರು ಕಡಿಮೆ ಉಂಟು. ಎಕ್ಕಾಡ್ ಬೊಕ್ಕಲ ನೀರು ಕಡಿಮೆ ಇರ್ತದೆ. ಕಣಪಾಲ ಇದಾಗಲಿ ಜಪ್ಪುನಾಗ ಕರೆಕ್ಟ್ ನೀರು ಇದ್ದಿಂದಂಡ ಸಮಸ್ಯೆ ಮಲ್ಲ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಕೇರಳ ರಾಜ್ಯದ ಕಾಸರಗೋಡು ಜಿಲ್ಲೆದ ಕೌಡೂರು ಪೈವಳಿಕೆಡೆ ಒಂಜಿ ಕಂಬಳ ಬಾರಿ ಪೊರ್ಲದ ಕೂಟ ಮಲ್ತೇರೆ. ಆಯ್ತಾ ಪ್ರಧಾನ ಜವಾಬ್ದಾರಿ ಹಿಡಿತನಾರೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರ. ಗಿಡಪ್ನಾರು ಒಕ್ಕಾಡಿ ಗೋಳಿಯ ಸಿದ್ಧಕಟ್ಟೆನ ಎಂಚಿನ ಒಂಜಿ ಪನೊಡತ್ತೆ ಕರೆಗೆ ಒಕ್ಕಾಡಿ ಗೋಳಿ ಕಂಬಳದ ಉರ್ದಾರಲ್ಲ. ಉಪ್ಪಿನಂಗಡಿದ ಕಂಬಳದ ಗೌರವ ಅಧ್ಯಕ್ಷರು ಉಮೇಶ್ ಶಣೇರ್ ಈ ಪೊರ್ತುಗು ನಮ್ಮಡಪ್ಪ ಕೃಷ್ಣಾಪುರ ನಡುಮನೆ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ್ಯಾಂಡ್ರನೆಲ್ಲು ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ್ಯಾಂಡ್ರನ ಕೃಷ್ಣಾಪುರ ಕೃಷ್ಣಾಪುರ ಯಾವ್ಯಾವ ಪೆಟ್ಟೆ ಪೆಟ್ಟು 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 ಮಿತ್ತು ಕೊಯ್ಬೇಕಜ್ಜಿ ಬಲೆಣ್ಣ ಬಲೆ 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 ಜಪ್ಪರೈತನಗ್ಲಿ ಬಲೆ ತಡಮಲ್ ಪೊಡ್ಚಿ ದಾಯಿಂದಂಡ ಒಂಜಿ ಎಲ್ಲಿಯ ಸಮಸ್ಯೆ ಟೆಕ್ನಿಕಲಿ ಓಟಗಾರರನ್ನು ಬಾರಿ ಪುತ್ತುಡ್ದು ಒಕ್ಕ ಕೂಡು ಬಾಡ್ಲಕ್ಕ ಪಾಡ್ದ ಅಕ್ಕಲಿಗೆ ದೈಹಿಕ ಸಾಮರ್ಥ್ಯಲು ನೇಚರ್ ಕಾಲ್ ಮತ್ತೆ ಇಪ್ಪುನಗ ಬಾರಿ ಪೂರ್ತಂಚ ಗುಲ್ಲರಾಬ್ಜಿ ఆయన ಹಿಡ್ದಾತ್ರ ಆಲೋಚನೆ ಮಲ್ಪಡು ಒಂಚೂರು ಜಲ್ದಿ ಇಜಿಂದ ಹಾಕಲಿಕ್ಕೆ ಒಂಚೂರು ರಿಲ್ಯಾಕ್ಸ್ ಮಲ್ಪರ ಅವಕಾಶ ಕೊಡಪ್ಪ. ಬಲೆಣ್ಣ ಬಲೆ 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 ಏರೊಂದೊಂಜಿ ಮೂಲು ಪದಾರ್ ಪಂಡರಡ ಗಿಡಪುನಗಲ್ನಲ್ಲ ಅನಗಲ ಪೊರ್ಲಾಪ ಒರಿಯಾಕ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ಎ, ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ಬಿ, ಸೂರಾಲದ ಪ್ರದೀಪರ್ಲ ಮಾಳದ ಆದೀಶ್ ಲಾಗಿಡವರ ರಾಜೇಶ್ ಇನಿ ನೂಜಿಪ್ಪಾಡಿ ಕೆಚಪ್ಪಯ್ಯರು ಐಡುದಲ ದುಂಪೊಂಡ ನೂಜಿಪ್ಪಾಡಿ ಶಂಕರನಾರಾಯಣರು ಇವರು ಕಟ್ಟದೆ ಎಂಗ್ಲೆಗೆ ದಿನೇಪು ಬರ್ಪುಂಡು ಪನ್ಪುನಗೆ ಕೇಂದ ಒಂಜಿ ಕಂಬಳಡೆ ಕಂಕನಾಡಿ ರಾಮಪ್ಪಣ್ಣನ ಇರಲ್ಲ ನೂಜಿಪ್ಪಾಡಿ ಶಂಕರನಾರಾಯಣ ಇರಲ್ಲ ಫೈನಲ್ ಪ್ರವೇಶ ಮಲ್ತೇನೆ. ಫೈನಲ್ ಪ್ರವೇಶ ಮಲ್ಪರ ಇರುವರೆಗಳ ಗಿಡಪುನ ಅರವರಿಯೇ ವಾಯರ್ಲೇನು ಪತ್ತು ಬೇರೆ ಒಂದು ಸಮಸ್ಯೆ ಬಲೈತ್ತನಂಚಿ ಮಾಲನಂಚಿನ ಆ ದಿನಕ್ಕಲ್ಲಿ ಬರಿಯ ಬಲೆ ಬರಿಯ ಬಲೆ ಬರಿಯ ಶಂಕರನಾರಾಯಣರಿಗೆಲ್ಲ ಜತ್ತಿಯರ್ಲಿ ನಕಲಿ ಚಾಲೆಂಜ್ ಇತ್ತು ನಡೆದ ಹತ್ರ ಆ ಗಿಡವನ ಏರ್ನೇರ್ಲಿಲ್ಲ ಗಿಡ ಒಂದು ಮಿತ್ತುತ್ತಿ ದಾಬಂಡ ಒಂದು ಆ ಪರಂಪರೆ ಹಿಡಿದು ಒತ್ತನಾಯನಕ್ಕೋಸ್ಕರ ಅರಣ್ಯ ನೆನಪು ಮಲ್ತೊಂದುಲ್ಲ ಎಂಗಳು. ಹಾಂ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರ್ನ ಬಲಣ್ಣ ಬಲಿ ಚಪ್ರ ನಿಗಲ್ ಕಾಪೊಡ್ಚು ನಲ್ಲ ಕಾಪೊಡ್ಚಿದೆ. ಅನಂತ ಬರಿಯ ಬಲೆ ಜತ್ತನ ಹಾಕಲಿ ನಡುದಂಡ ಬಡ್ದು ಬರಿಯ ಬಲೆ ಆಯ್ತು ಬಲೆ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಳೆ ಗಿಡವನಾರೆ ವಿಟ್ಲ ಕಿಶೋರ್ ಅನಂತಾಡಿ ಗಣೇಶ ನಾರಾಯಣ ಆಚಾರ್ಯನ ಅನಂತಾಡಿ ಡೊಂಜು ಕಮಲಾದಿತ್ತನು ಅಣ್ಣ ಅಂತ ಬರಿಯ ಬಲೆ ಕಂಬಳ ನಡಪುನಗ ಬಾರಿ ಮಲ್ಲ ಬೊಳ್ಳ ಬರಿ ಬಡ್ದು ಬೋಲೆ ಅಂಚೆ ನಡುವೆ ಬೋಲೆ ಕಂಬಳಕ್ಕೆ ಸಮಸ್ಯೆ ಅಣ್ಣ ಜತ್ತಿನ ಹಾಕಲಿ ಅಣ್ಣ ನನ್ನ ಉಂಡ ಜಪ್ಪರತ್ತಿನ ಬರಡು ಇಜ್ಜನತ್ತೆ ಕೆಸರು ಗದ್ದೆ ಒಟ್ಟ ಸುರು ಮಲ್ಪು ಬೆಂಗಳೂರು ಮಲ್ತರಿಂದ ಅಣ್ಣ ಮುಗ್ಯಂದ ದಾಲ ಮಲ್ಪರ ಗೊತ್ತಿಜಣ್ಣ ದಂಡೆ ಬಿಡ್ದು ಬಲಿ ಅಣ್ಣ 5 ನಿಮಿಷದಲ್ಲ ಮಂಜೊಟ್ಟಿದಲ್ಲೇ ಬರ್ರಾಜು ನಿಗಲು ಮಂಜೊಟ್ಟಿಗೆ ಬರ್ಪನ್ ಬಡ್ಚಿ ಬತ್ತನಗ್ಲೇನು ಪಿರ ಕಡೆ ಪೀರೆ ನಾಪನ್ಲ ಬಡ್ಚಿ ನಿಗಲು ನೇರವಾದ ಗಂತದಲ್ಲೇ ಬರ್ಪನ ಅಂಚಿನ ಆಲೋಚನೆ ಮಲ್ಪಲಡ್ಡೆ 5 ನಿಮಿಷದಲ್ಲ ನಿಗಲೆ ಬರ್ರಾಜುಂಡ ಎಕಡೆ ಒಂಜಿ ಟೆಂಪೋ ಹಾಳಾಣಂದು ಪಂದು ಈರ ಬತ್ ಪಣದು ಪೋಯಿರತ್ತೆ. ಬತ್ತಾನ ಪೆರುವಾಜೆ ದಯಾಕರಾಳುವೆರು ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರಡು ಕಾರ್ಯ ಮಲ್ತೊಂದು ಕರೆಕ್ ಜಾತನಲ್ಲಿ ಚೂರ್ಲ ತಡ ಮಲ್ಪನೆ ಬಿಡು. ಕಕ್ಕೆಬದ ಪೆಂಗಾಳು ಬಾಬು ತನ್ನೆಪ್ಪ ಗೌಡನ ನಾಯರ ಮಲ್ಲೇರ್ಲು. ಕಕ್ಕೆಬದ ಪೆಂಗಾಲ್ ಬಾಬು ತನ್ನೆಪ್ಪ ಗೌಡನ ಕೈನ ಗಮನದ ವಿಜಯ ಬಹುಮಾನ ತೀರ್ಪಡೈನ ಕಕ್ಕೆಬದ ಪೆಂಗಾಲೆ ಪ್ರೀತಿದ ಸ್ವಾಗತನ ಅರ್ಪಣೆ ಮಲ್ತೊಂದಿಲ್ಲ. ಹಲೋ ಹಲೋ ನಾಗರದ ಮಲ್ಲೇರ್ಲು ಕರೆತ ಮಿತ್ ಬತ್ಲೇಕನೆ ಕೆಸರಗದ್ದೆ ಓಟದಾಗೆಲ್ಲ ಫಸ್ಟ್ ಹೀಟ್ಸ್ ಪ್ರಾರಂಭ ಆಬಡು. ಅಗಲ್ ನಾವು 15 ನಿಮಿಷದಲ್ಲೇ ಅಗಲ ಹೀಟ್ಸ್ ಮುಗಿಡು. ಆ ಹೀಟ್ಸ್ ಮುಗಿನ ಬರಿಗೆ ನಾಗರದ ಮಲ್ಲೇರ್ನಾಗಲಿ ಚಾನ್ಸ್ ಗಿಡ ಬರ ತಯಾರಾವಡು ತಯಾರಾದ ಬರುಡು. ಅಥ್ಲೆಟ್ ನಗಲ ರೆಡಿ ಪಡು ಕರೆಟ್ ಇತ್ತರ್ಲು ಮಿತ್ ಬತ್ಲೇಕನೆ ಕೆಸರಗದ್ದೆ ಓಟ ಪ್ರಾರಂಭ ಆಬಡು. ಸರಿ ಜಡ್ಜಸ್ ಮಾತ ಮೂಲಕ ತೊಂದಲೇರು ಅಂದ. ಹಲೋ ಕೆಸರಗದ್ದದ ಓಟದಾಗೆಲ್ಲ ಹೀಟ್ಸ್ ಪೂರ ಬರುತ್ತೆ ಟೈಮ್ ಟೇಬಲ್ ರೆಡಿ ಉಂಡು ಅಲ್ಪಲ ಉಂಡಾಗಲ ಪುದಾರೆ ಬ್ಯಾಂಡ್ ನನೋತ್ತಲೆ. ಕೆಸರಗದ್ದೆ ಓಟದ ಜವಣಿರೆ ಹೀಟ್ಸ್ ಗೆ ಹೂವು ಲೈನ್ ಅಪ್ ಬೋಡಾಗಲ್ ರೆಡಿ ಇಪ್ಪಡು. ಸರಿ ಒಂಜಿ ಹೀಟ್ಸ್ ಮಂಜಟೆ ಬತ್ಲಿಕ್ಕೆ 30 ಸೆಕೆಂಡ್ ದಲ್ಲೇ ಬರ್ಬಿಡು. ಸೆಕೆಂಡ್ ಹೀಟ್ಸ್ ದಾಗ ರೆಡಿ 30 ಸೆಕೆಂಡ್ ಒಂಜಿ ಹೀಟ್ಸ್ ಬರೋಡು 10 ಹೀಟ್ಸ್ ಉಂಡು ಅಡೆ 5 ನಿಮಿಷಡು ನಮ್ಮನ ಕೆಸರಗದ್ದೆ ಓಟ ಮುಗಿಡು. ಒಂಜಿ ಸುತ್ತಲ ತಿರ್ಗರಜ್ಜಿ ಒಂಜಿ ಸುತ್ತ ಒಂಜಿ ಪೆಟ್ಟ ಹಾಕರ್ಲ ಇಜ್ಜಿ. ಈ ರಾಜ್ಯ ಮಟ್ಟದ ಒಂದು ಕೆಸರಗದ್ದೆ ಊಟನ ಆಯೋಜನೆ ಮಲ್ತನಂಚಿನ ನಮ್ಮ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಾಡು ವಿದೇಶದ ಸತೀಶ್ ಶೆಟ್ಟನ ನಾಯಕ ಮಲ್ಲ ವಂಜನ ಮಾಡ್ತಿರಲು ಬೋರಗುತ್ತು ಜಗದೀಶ್ ಶೆಟ್ಟನ ನಾಯಕ ಮಲ್ಲ ವಂಜನ ಮಾಡ್ತಿರಲು ಬೋರಗುತ್ತು ಏ ಅನ್ನ ಕರೆಕ್ ಬರ್ಪಣ ನೀರು ಬಿಡೋಡು ಬಿಡೋಡು ಕರೆಕ್ಟ್ ನೀರು ಕಮ್ಮಿ ಉಂಡು ಅಂದ. ಸರಿ ಒಂದು ರಾಷ್ಟ್ರೀಯ ಮಟ್ಟದ ಕ್ರೀಡಾಪಟುಗಳು ಭಾಗವಹಿಸುವ ನಮ್ಮ ಕಂಬಳ ನಡುಪುನಂಚಿನ ಪ್ರಥಮ ರಾಜ್ಯ ಮಟ್ಟದ ಕೆಸರಗದ್ದೆ ಓಟ ಸುಮಾರು 20 ಜನತ ತಂಡ ತೀರ್ಪುಗಾರರಾದ ನಮ್ಮಡಪ್ಪ ಮೂಲ ಭಾಗವಹಿಸುವಲ್ಲೇರು. ಈ ರಾಷ್ಟ್ರೀಯ ಓಟಗಾರ ಶಾಂತರಾಮ್ ನಮ್ಮಡಪ್ಪಲ್ಲೇರು, ಅಂಚನೆ ತರಬೇತಿ ಕೊರಪುನಂಚಿನ ಪ್ರವೀಣ್ ಮುಳ್ಳುಲ್ಲೇರು, ರಾಧಾಕೃಷ್ಣರುಳ್ಳೇರು, ಜೋಗಿ ಉಳ್ಳೇರು. ಸುಮಾರು ದಿನದ ಬೊಕ್ಕ ಈ ಕಂಬಳದ ನಡುಟು ಈ ಕೆಸರಗದ್ದೆ ಓಟ ಇಂಚ ಮಲ್ಪುಲಿಂದ ಬನ್ನ ಬಗ್ಗೆ ಚಿಂತನೆ ಮಲ್ಪನಗಲ್ಲೇರು. ಬೆಂಗಳೂರದ ಅಂತಾರಾಷ್ಟ್ರೀಯ ಓಟಗಾರ ಈ ಕೆಸರಗದ್ದೆ ಓಟಡು ಭಾಗವಹಿಸುವಂದಲ್ಲಿ, ಮೂಡುಬಿದ್ರಿದ ಆಳ್ವಾಸದ ಒಬ್ಬ ಸ್ಪ್ರಿಂಟರ್ ಈ ಕೆಸರಗದ್ದೆ ಓಟಡು ಭಾಗವಹಿಸುವಂದಲ್ಲಿ, 7 ಜನ ರಾಷ್ಟ್ರೀಯ ಪದಕ ಪಡೆಯಿನ ಓಟಗಾರನಾಗಲೇ ಇನ್ನಿತ ಈ ಕಂಬಳಕೂಟದ ರಾಜ್ಯ ಮಟ್ಟದ ಕೆಸರಗದ್ದೆ ಓಟಡು ಪಾಲ್ಪಡೆಯವನಲ್ಲೇ. ಈಗ ಮಾತ್ರ ಕೆಸರಡಿ ಇಂಚೆ ಬಲ್ಪೇರಿ ಗ್ರೌಂಡ್ ಪದಕ ಗೆಂದಿದ್ರೆ ಕೆಸರೆಲ್ಲ ಪದಕ ಗೆಂದೂರ ಈ ಮಾತ ಪ್ರಶ್ನೆಗೆ ಇನ್ನು ಬೈಯಡೆ ಎಡಮ ಗಂಟೆಗೆ ಉತ್ತರ ತಿಕ್ಕು. ಅಡೆ ಸರಿ ಮಂತ ಬಿಡು ನಿಕ್ಲು ಅಡೇಗಿ ಹಲೋ 32ನೇ ವರ್ಷದ ಪುತ್ತೂರದ ಇತಿಹಾಸ ಪ್ರಸಿದ್ಧ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟಾಡು ನಾವೆಲ್ಲ ಎಲ್ಲ ವಿಭಾಗಡು 70 ವರ್ಮ ಜೊತೆಯಲ್ಲಿ ಕೂಟಾಡು ಪಾಲ್ಪಡೆದಿರಿ. ಸುರೂತ ಸುತ್ತದ ಸಾಲು ಎಂಚ ಒಂಜಿ ಜೊತೆ ಇರ್ಲಿಕ್ಕೆ ಒತ್ತೆ 70 ಎಣ್ಮ ಜೊತೆ ಇರ್ಲಿಕ್ಕೆ 30 ಸಾಲು ಒತ್ತೆ ಏರೆಗ್ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂಜಿನ ನಂಬರ್ ಸಾಲು ಎಂಚಂದ ಪಲ್ಲೆಗೆ ಅನಂತಾಡಿ ಸುಮಿತ್ರ ವೈಶಾಖ್ ವೈಭಾ ಮಣಿವಾಲ್ ರೇಗಲ, ನತ್ಯ ಕೊಡಂಗೆ ನರಿಂಗಾನ ಜಗದೀಶ್ ಶೆಟ್ಟಿ ರೇಗಲ, ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿಗಳ, ಪುತ್ತಿಲ ಕರ್ಪಾಡಿ ಪಾರ್ಬೆಟ್ಟು ಅಣ್ಣಿಗೌಡ ರೇಗಲ, ಪುತ್ತೂರು ಸರೋವರ ಹರೀಶ್ ಹರೀಶ್ ಶಾಂತ ರೇಗಲ, ಬರಂಗಯ್ಯ ನಿಸರ್ಗ ಜವಣೆ ರೇಗಲ, ಕಾಂತಾರ ಬಾಂಧವ್ ನಿಖಿಲ್ ಮೋಕ್ಷಿ ಪೂಜಾರಿ ರೇಗಲ, ಸತ್ಯದೇವತಾ ಹಿರೇಬಂಡಾಡಿ ಬೆರಾಬೆ ಪ್ರಸಾದ್ ಶೆಟ್ಟಿ ರೇಗಲ, ಸರಿ ಪುತ್ತೂರು ಬಾಲವರ ಚೇತನ್ ಪೂಜಾರಿ ರೇಗಲ, ಬೆಲ್ತಂಗಡಿ ಬೆಲಾಲು ಕುಕ್ಕೊಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ ರೇಗಲ, ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ದಲ್ಲಿಗಲ, ಪಾವೂರು ನೆಕ್ಕಲ ವೆಂಕಪ್ಪ ನಾರಾಯಣ ಪೂಜಾರಿ ರೇಗಲ, ಮುಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ರೇಗಲ, ಅಲಂಗಾರು ಮನೋಳಿಗೆ ಗುತ್ತು ಕಾರುಣ್ಯ ನಿಲಯ ಅನಗ ಅಂಚಿತ್ರೈಕಲ ಒಂಜಿನ ನಂಬರ್ದಲ್ಲಿಗಲ, ಅನಂತಾಡಿ ಬಾಕಿಲಗುತ್ತ ಹವ್ಯಾಂಶ್ ಗಿರಿಯಪ್ಪ ಪೂಜಾರಿ ರೇಗಲ, ಕಕ್ಕೆಬದವು ಮೈರಶ್ರೀ ಅಕ್ಷತ್ ಶಿವಾನಂದ ಸಾಲಿಯನ್ನ 2 ನಂಬರ್ ದರ್ಲೆಗ್ಲ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿನ ನಾವೇದ ಮಲ್ಲ ವಿಭಾಗದಲ್ಲಿ ಕರೆಗೆ ಕನ್ನಡ ಕಂಬಳದ ಬಹುಮಾನ ಪಡೆಯನಗಲು ಈ ವರ್ಷದ ಕೂಟಲಡೆ ನಿರಂತರ ಬಹುಮಾನ ಪಡೆಯನಗಲು ಸದಾಶಿವ ಶೆಟ್ಟಿ ನೇರಲು ಕರೆಗೆ ಜತ್ತೊಂದುಲ್ಲೇರು ಪಿತ್ರೋಡಿ ಕಲಾಯಿ ಬೈಲು ಕಂಬಳ ಜವನೇರ್ ನೇರ್ಲು ಅನಂತಾಡಿ ಬಾಕಿಲ ಗುತ್ತ ಹವ್ಯವಂಶ ಗಿರಿಯಪ್ಪ ಪೂಜಾರಿಗಳ ಕಕ್ಕೆಪದ ಮೈನಶ್ರೀ ಅಕ್ಷ ಶಿವಾನಂದ ಸಾಲಿ ಅಂಡ 2 ನಂಬರ್ ದರ್ಲೆಗ್ಲ ರವೀಂದ್ರ ಎರ್ಮಾಳ್ ಪಿತ್ತು ಒಂಜಿ ಮಿನಿಟ್ ಮಾಸ್ತಿ ಕಟ್ಟೆ ಸ್ವರೂಪೇರು ಈ ತರಕ್ಕೆ ಬರೋಡು ಅರ್ಜೆಂಟ್ ಸರಿ ಪಲ್ಲೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2 ನಂಬರ್ ದರ್ಲೆಗ್ಲ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರೆಗ್ಲ ನರಿಕೊಂಬು ಗೆದ್ದಲಗುತ್ತು ಸಹನಾ ನಿಲಯ ಸನತ್ ಪೂಜಾರ್ರೆಗ್ಲ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಬ್ರಸ್ವಿಲ್ ಹಿಮಾಂಶರಿಗಳ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 1 ನಂಬರ್ ದರ್ಲೆಗ್ಲ ಪೇಜಾವರ ಚಿಕ್ಕಬಾರೇರಿ ಸಾರದ ಸತೀಶ್ ಶೆಟ್ಟನ 1 ನಂಬರ್ ದರ್ಲೆಗ್ ಪನೋಲು ಬೈಲು ನಿಲ್ಯ ಲಿಂಗಪ್ಪ ಪೂಜಾರಿಗಳ ಕಡಬ ಅಂಗಡಿ ಮನೆ ದಿವಂಗತ ಕರಿಯರ್ನ ಇಲ್ಲದಿರ್ಲೆಗ ಸೂರ್ಯಕುದುರು ರಾಜು ವೆಂಕಪ್ಪ ಸೂರ್ಯಕುದುರು ರಾಜು ವೆಂಕಪ್ಪ ಗೌಡರೆಗಳ ಕೊಯ್ಲ ಒಳಕರಮ್ಮ ಕಟ್ಟಮನೆ ತುಳಸಿ ಲೋಕೇಶ್ ಗೌಡರೆಗೆ ನಿಂಜೂರು ಪಡುಮನೆ ಅಮಾಯ್ ಶೆಟ್ರೆಗಳ ಮಾಂಗಾಜ ಸತ್ಯಶ್ರೀಲೆ ಗಣೇಶ್ ಸಾಲಿಯಾಂಡ್ರೆಗೆ ಸಾನೂರು ಸುಂದರಕೆ ಆಚಾರ್ಯಗಳ ಸಾಲೆತ್ತೂರು ರುಜುಬೈಲಿ ಕೊರಗಪ್ಪ ಪೂಜಾರ್ರೆಗಳ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ದಿವಾಕರ ಭಂಡಾರ್ರೆಗಳ ಪುದುವೆಟ್ಟು ಮುಚ್ಚಾರು ಚೇತನ್ ಕುಮಾರ್ ರೆಗಳ ಮಾಯಬಳಲು ಮೇನಂದೇಲು ಶೀರಪ್ಪ ಗೌಡರೆಗಳ ಸೊರಕೆ ಧ್ಯಾನ್ ಪ್ರಸಾದ್ ರಾಯ್ಕಲ 1 ನಂಬರ್ ದಲ್ಲೆಗಳ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿಗಳ ಶ್ರೀ ವಿಷ್ಣು ದೇವಣರ ಕುಟ್ಟ ಅಜಲರ್ಕದಗಳಿಗೆ ಕೆಳಗಿನ ಕೋಟೆಗಾರ ಗುತ್ತು ಮಾಸ್ಟರ್ ಡಿಯಾನ್ ರೈಕಲಿಗಳ ಅಲಂಗಾರು ಪನೊಲಿಗೆ ಗುತ್ತು ಕಾರುಣ್ಯ ನಿಲಯ ಅನಗ ಅಂಚಿತ್ ರೈಕಲ 2ನೇ ನಂಬರ್ ದಲ್ಲೆಗೆ ಕಕ್ಕೆಬದವ ಆನಂದ ಮಜಲು ಕೇಶವ ದುಗ್ಗಪ್ಪ ಗೌಡರಿಗಳ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟನ 2 ನಂಬರ್ ದರ್ಲೆಗೆ ಪನೋಲಿ ಬೈಲು ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರಿಗಳ ಅಳದಂಗಡಿ ಅರ್ಕಿಜ ಜೋಗಿ ಕುಮಾರ್ರೆಗೆ ಅನಾರಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಸುತ್ತ ಆನಂದಾಚಾರ್ಯನ 1 ನಂಬರ್ ದಲ್ಲೆಗಳ ಸಾಲತ್ತೂರು ಹೊಸಮನೆ ವಿಶಾಲ್ ಡಿಸೋಜರಿಗೆ ಬೋಳಗುತ್ತು ಜಗದೀಶ್ ಶೆಟ್ಟನ ನಾರದ ಮಲ್ಲ 2ನೇ ನಂಬರ್ ದರ್ಲು ಬೋಳಗುತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ ದರ್ಲು ಶಿರುವ ಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರಿಗಳ ಸೊರಕೆ ಧ್ಯಾನ್ ಪ್ರಸಾದ್ ರೈಕಲ್ನ 2ನೇ ನಂಬರ್ ದರ್ಲೆಗಳ ಬೆಳ್ತಂಗಡಾಚಿ ನಡಕ ಪಪ್ಪು ಸೈಂ ಸಯನೆರುಗಳ ಬಂಗಾಡಿ ಲಿಂಗೆತ್ತರು ಯೋಬಾಂಡವರಿಗೆ ಕಲ್ಲೇರಿ ಪಂಜಿಕುಡೇಲು ದಿವ್ಯಾ ದಿಲೀಪ್ ಕೆ ಸಾಲಿಯಾಂಡ್ರೆಗಳ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ ಸಾಲಿಯಾಂಡ್ರೆಗೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರೆಗಳ ಕಡಬ ಮಲ್ಲೇಶ್ವರ ಸಿದ್ದಿಕ್ ಸಾಹೇಬರಿಗೆ ಕಕ್ಕೆಬದಾವ್ ಮೈರ ಶ್ರೀ ಅಕ್ಷರ ಶಿವಾನಂದ ಸಾಲಿಯಾಂಡನ 1 ನಂಬರ್ ದರ್ಲೆಗಳ ಇರಾ ಸಂಪಿಲ ಅಜಯ್ ಪೂಜಾರ್ರೆಗೆ ಅನಂತಾಡಿ ಕಲ್ಲಡ್ಕ ಅರಬಿಟ್ಟು ಕಾರ್ಜಲಕೋಡಿ ಸಂದೀಪ್ ಕುಮಾರ್ ಮಲ್ಲೇರ್ಲು ಸುಳ್ಯಕಾಂತ ಮಂಗಳ ಸಂದೀಪ್ ಕುಮಾರ್ ಪೆರುವಾಜ ಲಿವಿಯಾ ಡಿಸೋಜರ್ಗಳ ನೀಡ್ಪಲ್ಲಿ ದೇವತಾ ಮೂಲ ಅಂಜನ್ ರೈಕ್ಲೆಗ್ ಮುಗ್ಗುರು ಕೊರಿಯಾರಿ ಗಾನ್ವಿ ಲಿತಿಕ್ಷಾ ಗೌಡರ್ಗಳ ಅಡಕಲಕಟ್ಟೆ ಪ್ರಣಾಮ್ ಚಂದ್ರಹಾಸ ಕುಲಾಲ್ರೆಗ್ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ಗಳ ಮುಡಾಯಿ ಮಾರ್ಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟನ 1 ನಂಬರ್ ದಲ್ಲೆಗೆ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 2 ನಂಬರ್ ದಲ್ಲೆಗಳ ಈಶ್ವರಮಂಗಲ ಮೆನಲ ಜಲಧರ ಕಲೋನಿ ಮುಂಬೈ ಉಮೇಶರಿಗೆ ಮುಳಿಕಾರು ಜ್ಞಾನಮನೆ ಹರ್ಷಜಾನರೆಗಳ ಕಕ್ಕೆಬದ ಮಜಲು ಯಶ್ವಿತ್ ಯತೀಶರಿಗೆ ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರೆಗಳ ಏನಕಲ್ಲು ತುಷಾರ್ ಕರುಣಾಕರಿಗೆ ಸವಣೂರು ನಾಲ್ಗುತ್ತು ಜಗನ್ನಾಥ ಪೂಜಾರಿಗಳ ಅನಾರ್ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಸುರ್ತ ಆನಂದಾಚಾರ್ಯನ 2ನೇ ನಂಬರ್ ದರ್ಲೆಗ್ ಬಳ್ಳಮಂಜ ನಾಗಬಲ ಶ್ರಮಿಕ ಸಂದೀಪ್ ಕುಂದಾರ್ರೆಗಳ ಬಂಗಾಡಿ ಲಿಂಗೆತ್ತಾರು ದಿನೇಶ್ ಬಂಗೇರ್ರೆಗೆ ಮುಡಾಯಿಮಾರುಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟನ 2ನೇ ನಂಬರ್ ದರ್ಲೆಗಳ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ 2ನೇ ನಂಬರ್ ದರ್ಲೆಗ್ ಕುದ್ರಿಪದ ಭಂಡಾರ ಮನೆ ಪ್ರೇಮ ಸೀನಾ ಗುರಿಕಾರ್ಯಗಳ ಪರಂಗಿಬೆಟ್ಟ ಗರಡಿ ಮನೆ ಸಂಜೀವ ಹೆಗ್ಡೇರ್ನ 1ನೇ ನಂಬರ್ ದರ್ಲೆಗೆ ಪರಂಗಿಬೆಟ್ಟ ಗರಡಿ ಮನೆ ಸಂಜೀವ ಹೆಗ್ಡೇರ್ನ 2ನೇ ನಂಬರ್ ದರ್ಲೆಗಳ ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಲಗದಗ್ಲೆಗೆ ಎಡಮ ಜೊತೆ ಎರ್ಲನ ಯಜಮಾನ್ರಗಳು ಕರನೀರಿನ ಮತ್ಪರೆ ನಾವಿರ್ದ ಎಲ್ಲಿ ವಿಭಾಗದ 39 ಸಾಲದ ಎರ್ಲನ ಯಜಮಾನ್ರಗಳು ದಯದೀದು ಬರೋಡಣ್ಣ. ನಾವಿರ್ದ ಎಲ್ಲಿ ವಿಭಾಗದ ಎರ್ಲನ ಯಜಮಾನ್ರಗಳು ಕರನೀರಿನ ಮಲ್ಪರೆ ಬರೋಡು. ಹಲೋ ಹಲೋ ಏತ್ ಜೊತೆ ಕರೆಕ್ಟ್ ರವೀಂದ್ರಣ್ಣ. ಓ ಪಲ್ಲೆ ಸುಧಣ್ಣ ಈ ಕರೆತರಲ್ಲಿ ಮಿತ್ತು ಬತ್ತಲೇಕೆ ಒಂಜಿ ರೌಂಡ್ ಹೀಟ್ಸ್ ಒಂಜಿ 5 ನಿಮಿಷ ಆಪುಂಡು. ಅತ್ತ ನಾನು ಕೆಸರುಗದ್ದೆ ಓಟದ ಇನ್ನೊಂದು 5 ನಿಮಿಷ ಇನ್ನು ಮುಗಿ ಬುಕ್ ಫಸ್ಟ್ ಹೀಟ್ಸ್. ನಾನು ನಾಯರ್ದ ಮಲ್ಲ ಜಪ್ಪೇರೆ ಜಾತ ನಾಯರ್ದ ಮಲ್ಲ ಜಪ್ಪರೆ ಜಿಜಿ ಅಣ್ಣ ಸರಿ ಅವು ಬೋಡ ಐನಕ್ಕೆ ಈ ಚಾನ್ಸ್ ಒಂಜಿ ಚಾನ್ಸ್ ಹೇಳಿಟ್ಟು 10 10 ಜವಣ ಇರ್ನಕಲ ಬೇರೆ ಬರ್ತೇ ಬಾ ಅತ್ತೆ ಚಾನ್ಸ್ ಬರ್ತೀವರ ಇನ್ನು 5 ನಿಮಿಷ ಮುಗಿಂಡವು ಆವ್ ಆವ್ ಪೂರ ಹೀಟ್ಸ್ ಎಲ್ಲ ಹೊರಮಗಿತ್ತು ಬಿಡೋದು ಒಂದೇ ಅಗಲಿ ಬುಕ್ಕ ಉಣಸ್ ಮಲ್ತದ ಆರಾಮ್ ನೋಡ್ ಬಯ್ಯ ರಾಜ್ ಗಂಟೆಗೆ ಸೆಮಿಫೈನಲ್ ಬರ್ತಾ ಓಕೆ ಓಕೆ ಅಂದೆ. ಏತ್ ಜೊತೆ ಇತಂಜಿ ಕರೆದೆ ಪ್ರಗಿ ಬರ್ಪೇರೆ ಕರೆಕ್ಟ್ ಒಂಜಿ ಐನಾ ಜೊತೆ ಇರ್ಲಿಲ್ಲ ಐದು ಬೊಕ್ಕ ಕೆಸರುಗದ್ದೆ ಓಟ ಪ್ರಾರಂಭನಿ ಅಣ್ಣ ಇರ್ಲಿ ನಕಲ್ ತಡವನ್ ಪರಜ್ಜಿ ನೇರ ಬಕರ್ಲೆ ಏರ್ಲ ತಡವನ್ ಪರಜ್ಜಿ. ಇದೊಂದು ಪ್ರಕಟಣೆಗೆಲ್ಲ ಅಕಾಡೆಮಿದ ನಿರ್ದೇಶಕರಾಯನ ರವೀಂದ್ರ ಕುಮಾರ್ಲ ಮುಲುಳ್ಳೇರು ಇನಿತ ಕೆಸರುಗದ್ದೆ ಸ್ಪರ್ಧೆ ಇಂಚಿನುಂಡು ಐಟ ಆಯ್ಕೆ ಆಯ್ನ 10 ಜನ ಅತ್ತುಂಡ ತಾಂತ್ರಿಕ ಸಮಿತಿ ಸಲಹೆ ಮಲ್ಪುನಂಚಿನ ಅಕ್ಲಿಗೆ ಆಸಕ್ತಿ ಇತ್ತಂಡ ಅಕ್ಲಿಗೆ ಕಂಬಳ ಅಕಾಡೆಮಿ ಹಿಡ್ದು ಕಂಬಳ ಸಂರಕ್ಷಣೆ ನಿರ್ವಹಣೆ ತರಬೇತಿ ಅಕಾಡೆಮಿ ಹಿಡ್ದು ತರಬೇತಿ ಕೊರ್ಪುನಂಚಿನ ಉಚಿತವಾದ ತರಬೇತಿ ಕೊರ್ಪುನಂಚಿನ ವ್ಯವಸ್ಥೆಯನ್ನು ಕಂಬಳ ಅಕಾಡೆಮಿ ಮಲ್ಪುನು. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ ನಾರದಮಲ ಮುಜ್ಜೆ ನಂಬರ್ ದರ್ಲು. ಬೋಳದ ಗೊತ್ತು ಎ ಬೋಳದ ಗೊತ್ತು ಮುಜನೆ ನಂಬರ್ದ ಬೋಳದ ಗೊತ್ತು ಮೂಜನೇ ನಂಬರ್ದ ಬೋಳದ ಗೊತ್ತು ಪತ್ತೆ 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 ಪತ್ತೆ. ಹಲೋ ಹಲೋ ಸುಧಣ್ಣ. ಓ ಓ ಅಥ್ಲೆಟ್ ನಾಗಲಿ ಫಸ್ಟ್ ಹೀಟ್ಸ್ ತಗ ರೆಡಿ ಪಡಿ ನೆತ್ ಮುಗಿಲಕನೆ ತಯಾರುಳ್ಳೇರು ಏತ್ ಜೊತೆ ನನ್ನ ಮೂಜಾ ಇಜ್ಜಿ ಒಂಜಿ ನಾಲ್ ಐನ್ ಆಜ್ ಜೊತೆ ಇರಲಿಲ್ಲ ಆಜ್ ಜೊತೆ ಒಂಜಿ ಮೂಜಿ ಮಿನಿಟ್ ಉಂಟು ಮೂಜಿ ಮಿನಿಟ್ ರೆಡಿ ಆಡ ಆಜ್ ಜೊತೆ ಇರುವ ಮೂಜಿ ಮಿನಿಟ್ ಆಗಲಿ ರೆಡಿ ಆಡ. ಹಲೋ ಓ ಓ ಅಥ್ಲೆಟಿಕ್ಸ್ ರಾಜ್ಯ ಮಟ್ಟದ ಕೆಸರುಗಡ್ಡೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ನಾಯರ್ದ ಮಲ್ಲ ಒಂಜಿ ನಂಬರ್ ದೇರ್ಲು. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ಭಜನೆ ನಂಬರ್ ನಾವರ್ದ ಮಲ್ಲ ನೂಜಿಪ್ಪಾಡಿ ಎ 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಈ ಲೇಸಿಗೆ ಧಾರ್ಮಿಕ ಪರಿಷತ್ತದ ನಾವೆರ್ದ ಮಲ್ಲರನ್ನ ಚಾನ್ಸ್ ಬರಿಕೆ ನಾವೆರ್ದ ಇಲ್ಲೇರನ್ನ ಸುರ್ತ ಸತ್ಯ ಸಾಲ ಅಣ್ಣ ನಾವೆರ್ದ ಇಲ್ಲೇರನ್ನ ಗಮನಿಸಲೆ ನಾವೆರ್ದ ಮಲ್ಲರನ್ನ ಚಾನ್ಸ್ ಬರಿಕೆ ನಾವೆರ್ದ ಇಲ್ಲೇರನ್ನ ಸುರ್ತ ಸತ್ಯ ಸಾಲ ಮಾನಾಧಿಗೆ ಮಲ್ಪಡೋ ಪನಪಿನ ಭಿನ್ನಗನ್ನು ಮಲ್ತಂದುಲ್ಲ. ಶ್ರೀಯುತ ಶಿವನಾಥ ರೈ ಮೇಗಿನ ಗುತ್ತು ಧಾರ್ಮಿಕ ಪರಿಷತ್ ಸದಸ್ಯರು ಶಾಲು ಕಡಬಾಂಬೆ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನಾರ್ದ ಮಲ್ಲೇರ್ಲು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನಾರ್ದ ಮಲ್ಲೇರ್ಲು. ಹತ್ತೂರ ಕಂಬಳದಲ್ಲಿ ಪುತ್ತೂರ ಕಂಬಳದಲ್ಲಿ ಹಲವು ವಿಶೇಷಗಳನ್ನು ಕಂಡಂಥವ್ರು ನಾವು. ವರ್ಷ ಪುತ್ತೂರದ ಕಂಬಳ ಒಂಜೊಂದು ವರ್ಷ ಒಂಜೊಂಜಿ ನಮ್ಮನಿದ ಹೊಸತನ ಕೊರ್ನಂಚಿನ ಕಂಬಳ ನಮ್ಮ ಒಂದು ವರ್ಷ ಬತ್ತನ ಮಾಂತರೆಗಳ ಒಂಜಿ ಅಳೆತ ನೀರು ಪರ್ನಂಚಿನ ವ್ಯವಸ್ಥೆ, ಒಂದು ವರ್ಷ ಬತ್ತನ ಭಾಗವಹಿಸ ನೀರ್ಲಿಗೆ ಕುಡುಕೊರ್ನಂಚಿನ ವ್ಯವಸ್ಥೆ, ಒಂದು ವರ್ಷ ಜೂನಿಯರ್ದ ಸಬ್ ಜೂನಿಯರ್ದ ಇರ್ಲಿನ ಭಾಗವಹಿಸ ನೀರ್ಲಿಗೆ ಸರಿ ನಗದು ಬಹುಮಾನ ಕೊರ್ನಂಚಿನ ವ್ಯವಸ್ಥೆ, ಬತ್ತನಂಚಿನ ಬಿನ್ನೆರ್ನಗಳಿಗೆ ಪೊರ್ಲುದ ಗೌರವ ಆಧಾರ ಪೂರ್ವಕವಾದ ಒಂದು ವರ್ಷ ಉಣಸ್ ಕೊರ್ಪನಂಚಿನ ವ್ಯವಸ್ಥೆ ಎಲ್ಲ ಮಲ್ತಿದ್ದಾರೆ. ಈ ವರ್ಷ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದ ಒಂದು ಪ್ರಯೋಗಗಳನ್ನ ಪುತ್ತೂರ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಮಲ್ತೊಂದಿಲ್ಲ. ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹಟ್ಟು ಚಂದ್ರ ಶೆಟ್ಟರನ ಸಾರಥ್ಯಡು ಊರ್ದ ಮಾತ ಬಂದಲ್ನ ಸಹಕಾರ ನೋಡಪುರಂಚಿನ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟಗೆ ಕೆಲವೇ 2 ನಿಮಿಷದಲ್ಲಿ ನಮ್ಮ ಪ್ರಾರಂಭ ಮನ್ಪುವ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿ ನಾರದಮಲ 2 ನಂಬರ್ ದೇರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನಾಮರದ ಮಲ್ಲರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ್ ಬಿ. ಅಂಚೇನಿ ಕೆಸರುಗದ್ದದ ಓಟದ ಬರೀಗೆ ನಾಗರದ ಮಲ್ಲರ್ನಾಗ್ಲಿ ಚಾನ್ಸ್ ಗಿಡರ ಆ ತರಕ್ಕೆ ಬೋಡಣ್ಣ 5 ನಿಮಿಷ ಪ್ರಥಮ ಸುತ್ತದ ಹೀಟ್ಸ್ ಮುಗಿಡು. ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಯಜಮಾನರ ಗಮನಿಸಲೆ ಕೆಸರು ಗದ್ದೆ ಆಯ್ನ ಬೆರೀಕ ನಿಖಲ್ ಚಾನ್ಸ್ ಗಿಡರಲ್ಲಿನ ಪತ್ತೊಂದು ಬರಡು ಫ್ಲಾಗ್ ದಾಗಲಿ ಟೈಮ್. ಹಲೋ, ಓ ಏತ್ ಜೊತೆ ಉಂಡು? ನಾಲ್ ಜೊತೆ. ನಾಲ್ ಜೊತೆ. ಹಾ ಬಲಿ ಬಲಿ. ಕಂಬಳಡು ಬಲ್ಪುಡು ನನ್ನ ಬಾರಿ ಉಮೇದ್ ಇಪ್ಪುಂಡು. ಎರ್ಲೆನಟ್ಟು ಬಲ್ಪರ ಅಂಚೂರು ಪೋಡಿಗೆಲ ಇಪ್ಪುಂಡು. ಕರೆಕ್ಟ್ ಕೆಸರುಡೋರ ಬಲ್ತದೆ ಐದು ಬೊಕ್ಕ ಎರಡು ಬಲ್ಪರ ಪ್ರಯತ್ನ ಮಲ್ದನಗಲು ಉಲ್ಲೇರು. ಉಲ್ಲೇರು. ಕಂಬಳ ಕೂಟೋಡು ಭಾಗವಹಿಸದೆ ಎರ್ಲೆನ ಗಿಡದ ಬಹುಮಾನ ಪಡೆದು ಕೆಸರುಗದ್ದೆ ಓಟದ ಬಹುಮಾನ ಪಡೆತನಗಲು ಹಾ. ಕಂಬಳನ ಬಣ್ಣಂಚ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಳ ನಾಯರ್ದ ಮಲ್ಲೇರ್ಲು. ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಳರ್ನ ನಾಬರದ ಮಲ್ಲ ಜತ್ತಿ ಸುತ್ತಿರಲು. ಹಲೋ, ಓ ನೇರ್ಬೇಕಲ್ಲಿ ನೇರ್ಬೇಕಲ್ಲಿ ನೇರ್ಬೇಕಲ್ಲಿ. ರೆಡೇ ರೆಡ್ಡಿ ಮಿನಿಟ್ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಊಟ ಪ್ರಾರಂಭ ಆಪುಂಡು. ಪುತ್ತೂರದ ಕಬಡ್ಡಿ ಪಟು ಪ್ರಶಾಂತ್ ರೈಕಲ್ ಫ್ಲಾಗ್ ದರ್ಪನ ಮುಖಾಂತರ ಕಂಬಳದ ಕರೆಗೆ ಕೆಸರುಗದ್ದೆದ ಊಟದ ಮಾತ ಕ್ರೀಡಾಪಟುಗಳೆಲ್ಲ ಕರೆಗೆ ಜಪ್ಪಾದಿರು. ಪುತ್ತೂರುಗು ಪುದರ್ಗುಣತನಂಚಿನ ಒಬ್ಬ ಶ್ರೇಷ್ಠ ಕಬಡ್ಡಿ ಕ್ರೀಡಾಪಟು. ಬಹುಶಃ ಏತು ಮಲ್ಲ ಹುದ್ದೆಗೆ ಪೂಂಡಲ್ಲ ಏತು ಮಲ್ಲ ಪ್ರಶಸ್ತಿ ಪಡೆಂಡಲ್ಲ ಆ ಮುಗ್ಧ ಸ್ವಭಾವದ ಪ್ರಶಾಂತ್ ರೈಕ್ಲಿನ ತೂನಗರಿ ನಂಗೆ ಕೊಂಡಾಟ ಅವನು. ಆರ್ನ ಕೈಟು ವಿದ್ಯುಕ್ತವಾದ ಚಾಲನೆ ತಿಕ್ಕಿನಂಚಿನ ಈ ಕೆಸರುಗದ್ದೆ ಊಟ ಈ ವರ್ಷ ಆಯೋಜನೆ ಆವೊಂದುಂಡು. ಇಂಚು ಬಲೆ ಇಂಚು ಬಲೆ ಇಂಚು ಬಲೆ ಅಲ್ಪ ಸೆನ್ಸಾರ್ ಉಂಡು. ಹಲೋ, ಓ ಈ ಕಂಬಳಡೆ ಅತ್ಯಂತ ಕನಿಷ್ಠ ಸಮಯ ಪಾರ್ನಿ ಇರಲಿನ ಗಿಡತ್ತನ ಒಬ್ಬ ಜವಣೆ ಗೊಂಜಿ ಬಂಗಾರದ ಪದಕ ಕೊಡುಗೆ ಅದು ಕೊಡ್ತೇವೆ. ಎ ಎಫ್ ಸಿ ಪುತ್ತೂರ್ದಗಲ್ನ ಕೊಡುಗೆ ಒಂಜಿ ಗ್ರಾಮ್ ಬಂಗಾರದ ಪದಕ ಅತ್ಯಂತ ಕನಿಷ್ಠ ಸಮಯ ಪಾರ್ನ ಇರ್ಲೇನ್ ಗಿಡ ಇನ್ನ ಜವಣೆಗೆ ಚಾನ್ಸ್ ಡಿಪ್ಪು ಸಾಲ ಡಿಪ್ಪು ಫೈನಲ್ the ಸ್ಪರ್ಧೆ ಡಿಪ್ಪು ಕರಿನ ವರ್ಷಲ ಆ ಬಹುಮಾನ ಕೊಡ್ತೇವೆ. ಕಂಬಳಗೆ ಬತ್ತ ಬಹುಮಾನ ಕೊರನಂಚಿನ ದಾನಿಲ್ ನಮ್ಮ ಪೊಲ್ಲೇರು. ಕಂಬಳನ ಪ್ರೀತಿಸದ ಎರ್ಲಿನ ಕಟ್ಟಣ ಇರುತ್ತೆ ಶಮಾರನಾಗಲ ಮಡಪೊಲ್ಲೇರು. ಕಂಬಳಡಿ ಎರುಗಿಡ್ತದ ಜಿಲ್ಲೆದ ಮಾತ ಕಡಿಟ ಪುದರ್ ಪಡೆಯಿನಂಚಿನ ಪ್ರಸಿದ್ಧಿ ಪಡೆಯಿನ ಓಟಗಾರನಾಗಲಿರು ಅಂಚಿನಿ ಪ್ರೀತಿ ಇರ್ಲಿನ ಸಾಂಕದೆ ಕಂಬಳ ಕುಟುಡ ಇರ್ಲಿನ ಜೊತೆ ಇಪ್ಪುನಂಚಿನ ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಲ್ಲೆನ ನಾರದ ಮಲ್ಲ ರಡ್ನೇ ನಂಬರ್ ದೆಲ್ಲು. ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಲ್ಲೆನ ರಡ್ನೇ ನಂಬರ್ದ ನಾರದ ಮಲ್ಲ. ಒಂಜಿ ಪ್ರಾಣಿಲ್ನ ಪುರ್ಲುಡು ಪ್ರೀತಿಡ್ ಸಾಂಕುನಂಚಿನ ನಮ್ಮ ಊರದ ತುಳುನಾಡ್ದ ಬಂಧುಲುಲ್ಲೇರು. ಬಹುಶಃ ಸಾಕು ಪ್ರಾಣಿಲ ಕೊರ್ನಂಚಿನ ಪ್ರೀತಿ ಬೇತೆ ಹೂವೇ ನಮನಿದ ದುಡ್ಡುಡು ಶ್ರೀಮಂತಿಗಿಡು ತಿಂಡಿ ತಿನಸಲು ತಿಕ್ಕುಜಿಂದ ತೆರೆಯನ್ನಾಗಲು ನಮ್ಮ ತುಳುನಾಡ್ದ ಬಂಧುಲು. ನನ್ನ ಹತ್ರ ರೆಡಿ ಜಾತೇನೆ ರೆಡಿ ಜಾತೆ ರೆಡಿ ಜಾತೆ. ಇದು ಬೆಳಿಗ್ಗೆ ಫಸ್ಟ್ ಹೀಟ್ಸ್ ರೆಡಿ ತಯಾರುಲ್ಲೇರು. ಹಾ, ಇದು ಬೆಳಿಗ್ಗೆ ಸೆಕೆಂಡ್ ಹೀಟ್ಸ್ ರೆಡಿ. ಹಾ, ಒಂಜಿ ಹೀಟ್ಸ್ ಬರ್ತದೆ 30 ಸೆಕೆಂಡ್ ಒಂಜಿ ಹೀಟ್ಸ್ ಬರೋಡು. ಹಾ ವಿಜಯಣ್ಣ, ಹಲೋ ವಿಜಯಣ್ಣ. ಅಲ್ಲ ಬನ್ನಿ. ಅಭಿರಾಮ್ ಫ್ರೆಂಡ್ಸ್ ಪುತ್ತೂರು ದಕ್ಕಲು ಕರಿವರ್ಷಲ ಸರಿ ತರ ಬನ್ನಿ. ಅತಿ ವೇಗದ ಓಟಗಾರಗೆ ಬಂಗಾರದ ಪದಕ ಕೊರ್ಪಣೆ ವ್ಯವಸ್ಥೆಯನ್ನು ಮಲ್ತಿತ್ತೇವೆ. ಅಭಿರಾಮ್ ಫ್ರೆಂಡ್ಸ್ ಪುತ್ತೂರು ಈ ವರ್ಷಲ ಒವೇ ವಿಭಾಗದ ವಾರ್ಡ್ ಅತಿ ವೇಗದ ಓಟಗಾರಗೆ ಬಂಗಾರದ ಪದಕ ಕೊರ್ಪಣೆ ವ್ಯವಸ್ಥೆ ಉಳ್ಳೇರು. ಸರಿ ಸರಿ. ಅಲ್ಲ ಒಂಜಿ ಜೊತೆ ಒಂಜಿ ಜೊತೆ ಉಂಡತೆ ನನ್ನ ನಿರಂಜನ್ ರೇ ಪಲ್ಲೆಣ್ಣ ಇತ್ತ ಈರ ಅತಿ ವೇಗದ ಅಂದ್ ಪಂಡರತೆ ಅಂದು ಕೂಟೋಡ ಅತಿ ವೇಗನ ಅತ್ ಆಯಾ ವಿಭಾಗದ ಅತಿ ವೇಗನ ಅತ್ ಕೂಟಡ ಅತಿ ವೇಗ ಕೂಟೋಡು ವಿಭಾಗ ಅದು ಕೂಟಡ ಅತಿ ವೇಗದ ಓಟಗಾರ ದಯಬಣ್ಣ ಜೂನಿಯರ್ ತಗಲೆ ಹಾಕರ್ಲ ಅಂಚಾದಿಪ್ಪನಾಗ ಕೂಟದ ವೇಗದ ಓಟಗಾರ ಕೂಟದ ವೇಗದ ಓಟಗಾರ ಸ್ಪಷ್ಟ ಸ್ಪಷ್ಟ ಏರ್ಲರೇ ಸರಿ ಮಂತಲ್ಲೇ ವಿಭಾಗ ಒಂದತ್ತು ಆ ವಿಭಾಗ ಎಲ್ಲ ಉಂಡು ಚಾನ್ಸ್ ಹಿಡಿದು ಬತ್ತಿನ ಫೈನಲ್ ಸ್ಪರ್ಧೆ ಮುಟ್ಟ. ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾರದ ಮಲ್ಲೇರ್ಲು. ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್. ನೇರ್ಬೇಕು ನೇರ್ಬೇಕ್ರಿ. ರೆಡಿಯಾ? ಒಂಜಿ ಜೊತೆ. ಹಲೋ ಹಲೋ. ಓ ಓ ಒಂದು ಲಾಸ್ಟ್ ಜೊತೆನಾ? ಲಾಸ್ಟ್ ಲಾಸ್ಟ್. ಆಯ್ತು, ಬೇರೆ ಈಡ್ಸ್ ರೆಡಿ ಆಯ್ತಾ? ಆಯ್ತಾ ಆಯ್ತಾ, ಬೇರೆ ತಯಾರುಳ್ಳಿರಿ. ಸರಿ ಸರಿ ಬಲೆ ಮುಲು ನಿನಗಿಲ್ಲಿ ಅಲ್ಪ ಹೊತ್ತಲ್ಲಿ ನೆಟ್ಟೊತ್ತಲ್ಲಿ ಬಲ್ಪ ಉಡಲ್ಪ ಹೊತ್ತಿ ಆಟ. 10 ಹೀಟ್ಸ್ನ 5 ನಿಮಿಷ ಮುಗಿಪುವ. ಹಾಂ ಇದು ಬೆರಿಕೆ ನಾವೇರ್ದ ಮಲ್ಲರ್ಲು ಚಾನ್ಸ್ ಇಡಾರ ಬೋಡಣ್ಣ. ಬಲೆ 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 ಇಂಚು ಬಲೆ ಜಾನೆ ಜೋಕ್ಲು ಪುರ ಮಿತ್ ಬಲೆ ಮಿತ್ ಮಿತ್ ಒಂಚೂರು ಮಿತ್ ಮೂಜಿ ರೆಫರ್ನಾಗಲಿ ಉತ್ತಿ ಆಟಾನು ಬೊಕ್ಕದಾಗಲಿ ಅಂಚು ಬಲೆ. ಹಲೋ. ಓ ಓ ಓ ಈರ್ಲಿ ಒಂಚೂರು ಜಲ್ಲಿ ಬಿಡೋಲ್ಲ. ಒಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನಾರ್ದ ಮಲ್ಲ ಗತ್ತಿಯರ್ಲು. ಒಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ಕರಿನೆ ಕಂಬಳದ ಎರಡನೇ ಬಹುಮಾನ ತೀರ್ಪಡೆಯರ್ಲು. ಈ ವರ್ಷ ನಾವರ್ದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಒಂದನೇ ಬಹುಮಾನ ತೀರ್ಪಡೆಯರ್ಲು ಹೊಸ್ಮಾರು ಸೂರ್ಯಶ್ರೀ ಅಣತೆ. Hello hello hello. Heats ready. ಇತ್ತೆ ಸುದರ್ಶನ್ ನಾಯ್ಕರೇ ಅಣ್ಣ ಕೂರ್ನಾಡು ಇರ್ಬಲ್ನೆ ಇರ್ಬನ್ ಜಲ್ದಿ ಜಲ್ದಿ ಜಲ್ದಿ. ಕಂಬಳ ಕೂಟದ ಇರ್ಲೇನೆ ಜಮಾ. ಹಲೋ ವಿಜಯಣ್ಣ. ಬಲ್ಲೆ ಬಲ್ಲೆ. ಫಸ್ಟ್ ಹೀಟ್ಸ್ ಒಂಜಿ ಬಿಡೋದಿಲ್ಲ. ಅಣ್ಣ ಬ್ಯಾಂಡ್ ಆಗಲಿ ಬ್ಯಾಂಡ್ ಆಗಲಿ ಫಸ್ಟ್ ಹೀಟ್ಸ್ ಬಿಡ ಒಂಜಿ ಬ್ಯಾಂಡ್ ಬಟ್ಟೋಡು. ರಡ್ಡು ಕರೆಕ್ಟ್ 5 ಜನ ತನಕ ಬಿಡೋದಿಲ್ಲ. ಸರಿ. ಅತ್ಯಂತ ಸೆಕೆಂಡ್ ಹೀಟ್ಸ್ ರೆಡಿ ಉಳ್ಳೇರಾ? ಏ ನಿಖಿಲ್ ಹಲೋ ರೆಡಿ ರೆಡಿ. ನಿಖಿಲ್ ಹಾಕೊಡಿ ನಿಖಿಲ್ ಲಕ್ಕೊಡಿ ಲಕ್ಕೊಡಿ. ಶ್ರೀ ಮಾಲಿಂಗೇಶ್ವರ ದೇವರ ಅನುಗ್ರಹ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಪ್ರಾರಂಭವನ್ನುಂಡು. ರಾಷ್ಟ್ರೀಯ ಪದಕ ಪಡೆಯಿನ ಓಟಗಾರನಾಗಲಿಲ್ಲರೆ ನಮ್ಮ ಊರ್ದ ಜಬನರುಳ್ಳರೆ ಉಮೇದಿಡ ಭಾಗವಹಿಸಬನಾಗಲಿಲ್ಲರೆ. ಪಂಪದವು ಚಂದ್ರಶೇಖರ್ ಮೇರೆನ ಅತ್ಯಂತ ಪ್ರೀತಿ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಬ್ಯಾಂಡ್ ಆಗಲಿ ಮಠದ ಕೆಸರುಗದ್ದೆ ಓಟಗಾರನಾಗಲಿ ಪ್ರಥಮ ಈಡ್ಸದ ಓಟ ಬರೋನುಂಡು. ಫಸ್ಟ್ ರೌಂಡ್ ಈಡ್ಸ್ 102 118 102 118. Ready second round. ಬಲೆ ಬಲೆ ನೆಟ್ಟು ನಾಳೆ ಉಳ್ಳ ಇದೆ. ಶ್ರೀಮತಿ ವಿಮಲಾ ರಂಗಯ್ಯ ಕರಿನ ಧಾರ್ಮಿಕ ಪರಿಷತ್ತದ ಸದಸ್ಯ ಜಿಲ್ಲಾ ಸದಸ್ಯರು ನಮ್ಮ ಕೂಟೋಡು ಉಪಸ್ಥಿತರುಳ್ಳರು. ಶ್ರೀಮತಿ ವಿಮಲಾ ರಂಗಯ್ಯ ಮೇರೆನೆ ಪ್ರೀತಿಯ ಕೂಟಗೂ ಶ್ರೀಮತಿ ರಮ್ಯಾ ಕೋಆಪರೇಟಿವ್ ಸೊಸೈಟಿದ ನಿರ್ದೇಶಕರು ನಮ್ಮೊಟ್ಟಿಗೆ ಈ ಕೂಟೋಡು ಉಪಸ್ಥಿತರುಳ್ಳರು. ಇರುವರೆಲ್ಲ ಪ್ರೀತಿಯ ಕೂಟ ಆಗಮಿಸಿದ ನಿಖಿಲೇನೆ ಪ್ರೀತಿಯ ಸ್ವಾಗತ. ಸೆಕೆಂಡ್ ರೌಂಡ್ it's ರಾಜಗದ್ದೆ ಓಟ. ಓಟಗಾರನಗಳಿಗೆ ಚಪ್ಪಾಳೆ ತಟ್ಟದ ಅಭಿನಂದಿಸಲಣ್ಣ. ನಮಕ್ಕ ಪಾರ ಆಯ್ದಿಂದಲ್ಲ ನಮ್ಮ ಪಾರ್ನಗಳಿಗೆ ಒಂಜಿ ಸ್ಫೂರ್ತಿ ಕೊರ್ಕ. 151 133. ಪೂಜೆಯ ಸಾಲು ಮಂಜೋಟಿ ನಿರ್ವಹಣದ ವಿಕ್ರಮ್ ರೈ ತಂಡ ವಿಕ್ರಮ್ ಶೆಟ್ಟಿ ಅಂತರ ತಂಡ ನೇಮಲ್ತದೆ. ಮಂಜೋಟಿ ಸುಮಾರು ಜನ ಉಳ್ಳೇರು ಓಟಗಾರರ ಮುಲ್ಪ ತೋಜಿ ಐದಾರ ನೇಮಲ್ತದ ಮಂಜೋಟಿ ಲೆಕ್ಕ ಹೊಡೆದು ನಂದಿ. ಥರ್ಡ್ ಏಟ್ಸ್ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದ ಮೂರನೇ ಏಟ್ಸ್ ಬರೋದಿಲ್ಲರೆ. ಅಲ್ಲೇ ಮೂರನೇ ಏಟ್ಸ್ ಒಂಜಿ ಚಪ್ಪಾಳೆ ತಟ್ಲೇಣ ಎತೋ ಖುಷಿಟ್ ಬಲ್ಪೇರು ಒಂಜಿ ವೇಳೆ ಸೆಕೆಂಡ್ ಬರ್ನ ಏನಿಗಿಲ್ಲ ಚಪ್ಪಾಳೆ ಪ್ರಥಮ ಬರಲ್ಲ ಯಾವ 160 158. ವಿಜಯಣ್ಣ ಓ ನಾಯರ್ದ ಚಾನ್ಸ್ ತಗಲ್ ರೆಡಿ ಅವಡು ನನ್ನ ರಡ್ಡೆ ಮುಗಳ ರಡ್ಡೆ ಸಾಲ ಇಪ್ಪಣೆ ನನ್ನ ರಡ್ಡಾಗಿ ಕೊಡುತ್ತಾ ಬರ ಅತ್ತೆ ಪತ್ತಲ ಮುಗಿತು ಬಿಡೋಲಪ್ಪ ಮುಗಿತದೆ. ಹಾ ಹಾ ಸರಿ ಇದು ಬೆರಿಕೆ ನಾವರ್ದ ಮಲ್ಲರ್ನಾಗ ಚಾನ್ಸ್ ಗಿಡ ಬರ್ತಾ ಇರೋಡಣ ಬಿಡ್ಪೇರು ಅಣ್ಣ ಬಿಡೋಳ್ಯಾ ರೆಡಿ ರೆಡಿ ಗಂತುಡು ಉತ್ತೋಡು ದಿಗ್ಲು ಪುಡಿರು ಬಿಡ್ತೇನೆ ಅಲ್ಲಿ ಬಿಡ್ತೇನೆ. ಹಾ ಅಣ್ಣ ದಯಮಾಲ್ತದೆ ಒಂಜಿ ಚಪ್ಪಾಳೆ ತಟ್ಲೆ ಅಣ್ಣ ಅಲ್ಲೇ ಸೆಕೆಂಡ್ ಚಪ್ಪಾಳೆ ಸೆಕೆಂಡ್ ದಾರ್ ಮೂಲ ಫಸ್ಟ್ ಬತ್ತಿತ್ತದೆ ನಾಯರ್ದ ಚಾನ್ಸ್ ದಾಖಲೆ ಗೇಟ್ ದಡೆಗೆ ಒಂಜಿ ಬಾಲ್ ದಾಖಲೆ ಬತ್ತಿಜಾರು ಬತ್ತಿಜಾರು ಅಲ್ಲೇ. ಹಾ ಬರು ಬರು ನಿಕಟ ಸ್ಪರ್ಧೆದ ಬಲೆ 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 ನನ್ನ ಬರೀ ಉಂಡಾರ ಟೈಮಿಂಗ್ಸ್ ಬರೋದಿನ ರೆಡಿ ರೆಡಿ ಹಾ ಬಿಡ್ಪೇರು ಐನ್ ಐನ್ ಏಟ್ಸ್ ಫಿಫ್ತ್ ಏಟ್ಸ್ ಬರ್ತಾರೆ. ಹಾ ಒಂಜಿ ಹೊಸ ಪ್ರಯೋಗ ಕಂಬಳಡ್ಲ ಒಂಜಿ ಕೆಸರುಗದ್ದೆ ಊಟ ಮಲ್ಪೊಲಿ ಕೆಸರುಗದ್ದೆ ಓಟೋಡು ಜಪನೇರು ಇಂಚ ಬಲ್ಪೇರು ಎರ್ಲೆನ ಬಲ್ಪನಂಚಿನ ತಾಕತ್ತು ಮೊಗಲೆಡ ಉಂಡ ಈ ಮಾಂತ ಪರೀಕ್ಷೆಗೆ ಒಂಜಿ ಪ್ರಾಯೋಗಿಕವಾದ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ. ಹಲೋ ಹಲೋ ಪತ್ತೆ ಇಡ್ಸಲ ಮುಗಿತು ಹುಡ್ಕ. ಹಾ ನಾನು ಮುಗಿದು ಸರಿ ಸರಿ ಹಾ ಬಿಡಿ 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 ಉತ್ತಿ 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 ಒಂಜಿ ನಿಮಿಷ. ಹಾ ಹಾ ಅಣ್ಣ ರೆಡಿಯಾ ರೆಡಿ ಬರಡೆ ಶ್ರೀಯುತ ಮೋಹನ್ ದಾಸ್ ಪೆಟ್ಟಿ ಸುಬ್ರಹ್ಮಣ್ಯ ಐತಿ ಸುತ್ತು ತಿರ್ಗಾರ್ಲ ಐತಿ ವಾರ್ಮ್ ಅಪ್ ಆದ್ರೆ ರೆಡಿ. ಗೌರವಪೂರ್ವಕವಾದ ಅವರಿಗೆ ಕೂಟೋಡು ಸ್ವಾಗತ ಮಲ್ತೊಂದು ಶಾಲದ ಮಾನಾದಿಗೆ ಮಲ್ತೊಂದುಲ್ಲ ಮೋಹನ್ ದಾಸ್ ಸುಬ್ರಹ್ಮಣ್ಯ. ಬಜೆಗೂಳಿ ಇಡೋರು ಜಿಲ್ಲಾ ಮಟ್ಟದ ಕೆಸರುಗದ್ದೆ ಓಟ ಆತನೆ ಮಂಡ್ಯಡವರ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಆತನೆ ಒಂಜಿ ಕಮ್ಮಲಡೆ ನಡುಟಾಪುರಂಚಿನ ಪ್ರಥಮ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಈ ಪುತ್ತೂರ ಕಮ್ಮಲಡ ಒಂದುಂಡು. ಪುತ್ತೂರು ಬೇತೆ ಬೇತೆ ಪೊಸತನಕ್ಕೂ ಸಾಕ್ಷಿ ಆತಂದ್ರೆ ಐತಿ ಕೆಸರುಗದ್ದೆ ಹೋಟೆಲ್ನ ಪುತ್ತೂರು ದಾಖಲೆ ಪುತ್ತೂರು ರೆಡಿ. ಸಮಿತಿ ಆಯೋಜನೆ ಮಾಡ್ತದೆ. ರೆಡಿಯಾ ರೆಡಿ ಹಾ ಗಂತುಡು ಉತ್ತೇನೆ ಕೇಳು ಕೆಲವು ಕೆಬಿಟ್ಟು ಬತ್ತೋಡು ಅಡೇಗೆ ತಿರ್ಗಾರಜ್ಜಿ ಶಾಲೆಗೆ ಪೋನಾಗ ಕೆಬಿಟ್ಟು ಬತ್ತನ ಮನದ ನಂಜೋಗ್ಲು ಕರೆಕ್ಟ್ ಕಲ್ಪುವ ವಿಜಯಣ್ಣ ತಿರ್ಗಾರಜ್ಜಿ ಪೆಟ್ಟಿ ಇಜ್ಜಿ ತಿರ್ಗಾರ್ಲಜ್ಜಿ ಪೆಟ್ಟಲಜ್ಜಿ ಸಂದರ್ಭ ಹಾ ಸಂದರ್ಭ ಲಜ್ಜಿ ಒಂಚೂರು ಬರ್ತು ಮಾಡ್ತಾರೆ ಇಲ್ಲಿ ತಡಾಣ ತಡಾಣ ಬರ್ತಾರೆ. ಅಲ್ಲಿ ಬಿಡ್ತಾರೆ ಅಲ್ಲೇ ಜವಣರು ಬಾರ್ನ ಪೊರ್ಲುದಲೆ ಪೊರ್ಲು ತುಲ್ಲಿ ಆ ಆ ನಾಯರ್ದ ಮಲ್ ನಾಯರ್ದ ಮಲ್ 150 119 150 119. ನಾಯರ್ದ ಮಲ್ಲಕ್ಕಲು ಚಾನ್ಸ್ ತಗಲು ಬರೋಡು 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 ನನ್ನ ಅಡೇ ಚಾನ್ಸ್ ಇತ್ತ ಕರೆ ಖಾಲಿ ಹಾಪುಡು ಇಜ್ಜಿ ಕರೆ ಖಾಲಿ ಮಲ್ಪುಜಿರು ನಾನು ನಾಯರ್ದ ಮಲ್ಲರ್ನಾಗ್ಲೆ ಒಂಜಿ ಬಾಲ್ ತಗಲು ಇಜ್ಜೇರು ನಾಯರ್ದ ಮಲ್ಲರ್ನಾಗ ಚಾನ್ಸ್ ಗಿಡಾರ ಬೋಡು ನಾವರ್ದ ಮಲ್ಲರ್ನ ಚಾನ್ಸ್ ಬರೀಕ ನಾವರ್ದ ಇಲ್ಲಿರನ ಸಾಲ್ ಹಾ ದುಬ್ಬ ಬೇರೆ ಮಲ್ ಬೇರೆ ಇಜ್ಜಿ ಈಡೆಗೆ ಬಿಡೋಡು ರೆಡಿ ರೆಡಿ ಹಾ ಈ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಊಟದ ಪಾಲ್ ಪಡೆವನ ಖುಷಿ ಬೇತೆ ಬಿಡ್ತಾರೆ ಬಿಡ್ತಾರೆ 179 ಪಾರ್ಯಡೆ ಇಂಬೆ ನಿಜವಣೆ ಪಾರ್ವೆ. ಒಂದು ಮಿನಿಟ್ 7 ನಿಮಿಷದಲ್ಲಿ 7 ಇಡ್ಸಾಂಡ್ ಅದಾ 131. ನನ್ನ ರೆಡಿ it's ಬಾಕಿ. ಹಲೋ ನಾವರ್ದಿರಲಿಲ್ಲ ರಮಲ್ಲ ಅಣ್ಣ, ನಾವರ್ದ ಮಲ್ಲರ್ಲು ನಾವರ್ದ ಮಲ್ಲರು ಚಾನ್ಸ್ ಗಿಡರ್ಗೆ ಎಡ್ದಾಡ್ಬೋದು. ಕೊಡ್ತೇವೆ. ಅವರ ಮನೆ it's ಬರೋದಿಲ್ಲ. ಬಲ್ಪನ ತರ ಒಂಚೂರು ಲಾಂಗ್ ರೇಸರ್ ಲೆಕ್ಕ ತೋಜುವೆ. 161 153 ಸೆಕೆಂಡ್ ಲಾಸ್ಟ್ it's ಅಣ್ಣ. ನಾರ್ದೆಲ್ಲ ಉಳ್ಳೆ ಬರ್ತಾರಾ? ಹಲೋ ಒಂಚೂರು ಹೆಚ್ಚಾಣ ಮಲ್ಲೆ ಜಂಜಿ ಈತ ಬೇಗ ಬುಂಡ ಕಂಬಳ 12 ಗಂಟೆಗೆ ಮುಗಿಯೋಣ. ರೆಡಿ ಲಾಸ್ಟ್ it's first round ಕೊನೆಯ it's 100 ಜನಟ್ಟು 20 ಜನ ಮಾತ್ರ ಆಯ್ಕೆ 80 ಜನ ಮಧ್ಯಾಹ್ನ ಉಣಸ್ ಮಲ್ತು ಪಕ್ಕ ಪಿರ ಇಲ್ಲಗೆ ಬೋರ ಸ್ಪೆಷಲ್ ಉಣಸುಂಡು. ಸರಿ ಹಲೋ ನಾವರ್ದ ಮಲ್ಲರ್ಲು ಬರಡ. ಹಲೋ ನಾವರ್ದ ಮಲ್ಲರ್ಲು ಬರಡ ಚಾನ್ಸ್ ಬೇಡ ಬೇಡ ಒಜ್ಜಿ ಬಾಲ್ ತಕ್ಕಲೇಜೇರು ಓಡತ್ತಾರೆ ಅಣ್ಣ. ಲೈಟ್ ಸೆನ್ಸಾರ್ ಸೆನ್ಸಾರ್ ರೆಡಿ ಆಣತ್ತೆ ಏಕಲ್ಲ ಕತೆ ಮುಗೀತದೆ. ಸೆನ್ಸಾರ್ ರೆಡಿ ಜಾ ವಿಜಯಣ್ಣ ಓ ನಾವರ್ದ ಮಲ್ಲರ್ಲು ಬರಡು ಚಾನ್ಸ್ ಗಿಡಾರ ಲೀಸ್ಟ್ ಟೈಮ್ ಬಿಡು ಬೈಲ್ತನಾಕಲು. ಫಸ್ಟ್ ಸೆಕೆಂಡ್ ಬತ್ತನಾಕಲು ಫಸ್ಟ್ ಸೆಕೆಂಡ್ ಬಹುತನಾಗಲು ಬೋಡ ಅಕಲ ಅಲ್ಪ ಆಯ್ಕೆ ಮಲ್ಪೇರ ಪೀಡಿ ನಕಲು ಉಳ್ಳೇರು 3 ಜನ ಉಳ್ಳೇರು ಮೂರು ಅಕಲು ಮಾತ ಈಡೆ ಬರಡು ಅಡೆ ಬರಡು ಮತ್ತೊಂಬರ್ ಪೇರು ಸ್ಟಾರ್ಟಿಂಗ್ ಪಾಯಿಂಟ್ ಅಡೆ ಬರಡು ಬರ್ಪೇರು ಬರ್ಪೇರು ಬರ ನಿಖಿಲ ನಿಖಿಲ ಆಫೀಸಿಗೆ ಬರ್ತಾ ನನ್ನ ಮೊಗಲಿಗೆ ಎಂಜಿನ ಇತ್ತಿರಲ್ಲ ಬೈಯಾರು ಕೂಡ ಓಟ ವಿಜಯಣ್ಣ ಓ ಓ ಅಣ್ಣ ಹೊರ ಪನ್ಪೇನು ಕೆಸರುಗದ್ದೆ ಓಟೋಡು ಬಲ್ತದು ಪ್ರತಿ ಈಡ್ಸ್ ಫಸ್ಟ್ ಸೆಕೆಂಡ್ ಬತ್ತನಾಗಲು ಅಂಚನೆ ಬೆಸ್ಟ್ ಟೈಮಿಂಗ್ಸ್ ದಾಗ್ಲು ಸ್ಟಾರ್ಟಿಂಗ್ ಪಾಯಿಂಟ್ ದಾಡೆಗೆ ಎಕಡೆ ರಿಪೋರ್ಟ್ ಮಾತನಾಡೆ ಬರೋಡಾಗ್ಲೆ. ಸರಿ ಸರಿ ಆಗ್ಲಿಗೆ ಏತು ಬರ್ತಗ ಸೆಮಿಫೈನಲ್ಸ್ ಫೈನಲ್ಸ್ ಎಪ್ಪನ್ನೆಂಗ್ಲು ಬನ್ಪಾಗ್ಲಿ ಅಂಚೆ ಆಗ್ಲು ಮಾಂತ ಇರಲ್ಲ ಪ್ರತಿ ಈಡ್ಸ್ ಫಸ್ಟ್ ಸೆಕೆಂಡ್ ಬತ್ತನಾಗ್ಲು ಬೆಸ್ಟ್ ಟೈಮಿಂಗ್ಸ್ ಪಡೆಯನಾಗ್ಲು ಸ್ಟಾರ್ಟಿಂಗ್ ಪಾಯಿಂಟ್ ದಾ ರಿಪೋರ್ಟ್ ದಾಡೆ ಬರೋಡು ಬರೋಡು. ಸರಿ ಭಾಗವಹಿಸಾಯಿನ ಮಾತೆರೆಗಿಲ್ಲ ಭಾಗವಹಿಸಾಯಿನ ಒಂಜಿ ಸರ್ಟಿಫಿಕೇಟ್ ಕೊರೊಂದುಲ್ಲೆರ್. ಫಸ್ಟ್ ಸೆಕೆಂಡ್ ಥರ್ಡ್ ಫೋರ್ತ್ ಬಹುದನಗಲು ಆ ತಾರೀಕು ಸ್ಟಾರ್ಟಿಂಗ್ ಪಾಯಿಂಟ್ ದಡ ಪೋಲೆ ಬೆಸ್ಟ್ ಟೈಮ್ ಬರಡು 4 ಜನ ಸೆಲೆಕ್ಟ್ ಮಲ್ಪೇರಿಗೆ ಫಸ್ಟ್ ಸೆಕೆಂಡ್ ಹತ್ತಂದೆಲ್ಲ ಬೆಸ್ಟ್ ಟೈಮಿಂಗ್ಸ್ ಬಹುದನಂಚಿನ 4 ಜನ ಜವಣರಿಗೆ ಪಾರ ಅವಕಾಶ ಉಂಡು. ಅಂಚೆನೆ ಪುತ್ತೂರ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೋಟಗೆ ಆಗಮಿಸಾಯಿನ ಬಲ್ಲುದ ಎಲ್ಲ ಬಲ್ಲುದ ಮಲ್ಲರನ ಯಜಮಾನಗಳಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುವಣ್ಣ. 4 ಗಂಟೆಗೆ ಸರಿಯಾದ 4 ಗಂಟೆಗೆ ಸರಿಯಾದ ಬಲ್ಲುದ ಇಲ್ಲ ಬಲ್ಲದ ಮಲ್ಲರನ ಕರಗಿಜ ಪರದಾರಾದ ಬರೋಡು 2.5 ಗಂಟೆ ಅಂಡ್ ನಾರದ ಮಲ್ಲರನ ಚಾನ್ಸ ಬರಿಗೆ ನಾವರ್ದ ಎಲ್ಲಿರನ ಸಾಲು ನಾವರ್ದ ಎಲ್ಲಿರನ ಸಾಲದ ಬರಿಗೆ ಬಲ್ಲುದ ಇಲ್ಲ ಬಲ್ಲುದ ಮಲ್ಲರನಾಗಲಿ ಕರಗಿಜ ಪರ ತಯಾರಾದ ಬರೋಡು. ಒಜ್ಜೆ ಒಜ್ಜಿ ಪಾಲ್ ದಾಖಲು ನಾಯರ್ದ ಮಲ್ಲಾಕ್ಲು ಚಾನ್ಸ್ ಗಿಡ ಬೈಜೇರು. ಹಲೋ ಸುಧಣ್ಣ ನಾವರ್ದ ಮಲ್ಲಾಕ್ಲು ಬರೋಡತ್ತ ಬರೋಡತ್ತ ಬತ್ತಿಜೇರು ಬತ್ತಿಯರ್ ಬಂಡ ಬರೋಡ್ಚ ದಾದ ಚಾನ್ಸ್ ಗಿಡ ಹೆಚ್ಚಿಗೆ ನಾಕ್ಲು ಎಕಾಡ್ ಗಿಡ ತೊಂಬೋತೇರು ಜಕ್ತಿ ಇರ್ಲ ನೀ ಸ್ಪೋರ್ಟ್ ಮಾಲ್ತಂಡ ದಾನೆ ಅಡಿಗೆ ಸಾಲ್ ಮಾಡಿರೋ ಮನೆ ಆಪಣಾಕ್ಲು ಅಂಚೆ ಆಪುಜಿ ಇತ್ತೆ ನಮ್ಮ ಈ ಒಂದು ಕಂಬಳಕೂಟಗೂ Panchayat Raj administrative officer Mysuru Yogish Gowda ಮತ್ತು ಅವರಿಗೆ ಈ ಕೂಟದ ಪೂರ್ಣ ಸ್ವಾಗತ. ಮಲ್ಲಾಕುಲು ಬರಡು 26 ಜತೆ ಈ ಒಂದು ಸಮಾರಂಭಕ್ಕೆ ಪಂಚಾಯತ್ ರಾಜ್ ಅಡ್ಮಿನಿಸ್ಟ್ರೇಟಿವ್ ಆಫೀಸರ್ ಆಗಿರುವ ಮೈಸೂರಿನ ಆಫೀಸರ್ ಆಗಿರುವಂತಹ ಯೋಗೀಶ್ ಗೌಡರವರು ಆಗಮಿಸಿದ್ದಾರೆ. ಪುತ್ತೂರು ಕೋಟಿ ಚೆನ್ನಯ್ಯ ಕಂಬಳದ ಸ್ವಾಗತವನ್ನು ಬಯಸುತ್ತಿದ್ದೇವೆ. ಕಡೆ ಪಂತ ನಕ್ಲೇನು ಅಂದ ಪಂತ ಅಂದ್ ಏಪಲ ತುಲೆ ಜತ್ತಿಯರ್ಲು ಮಿತ್ತು ಬೈಗುಲೆ ಚಾನ್ಸ್ ಅಂದ್ ಇತ್ತ ಒಂಚೂರು ಬೇತೆ ಕಾರ್ಯಕ್ರಮ ಇತ್ತಿನ ಕಾರಣಕ್ಕೋಸ್ಕರ ಒಂಚೂರು ಆಗ್ಲೇ ಪುರುಸೋ ತೆಗೆದಂಡು ಸರಿ ತಡಮಲ್ಪರ ಬರೋಡಣ್ಣ ಅಂದ್ ಅಪಗಣೆ ಪಂತನತ್ತ ಅಂದ ಪಂತನ ಬರೋಡು ಬರೋಡು ತಡ ಕಿಶೋರ್ ಭಂಡಾರ್ನೇರ್ಲು ಬೆಳಿಪಾಡಿ ಕೇಶವ ಮಾಂಕು ಭಂಡಾರ್ನ ಒಂಜಿನ ಬಕ್ಕ ರಡ್ಡ ನಂಬರ್ ಪನ್ಲೆ 5 ನಿಮಿಷದಲ್ಲಿ ಬತ್ತೆರಡ ಚಾನ್ಸ್ ಅಣ್ಣ ನಿಜಿಂದ ಅಣ್ಣ ನೇರವಾದ ಬೊಕ್ಕ ಇಜಿಂದ ನಾಯ್ದ ಎಲ್ಲಿರಣ ಸಾಲ ಅದ ಐತ ಬೆರಿಕಾಗ್ಲಿ ಚಾನ್ಸ್ ಬರೋಡೆ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ ಬಾರ್ಯ ಬಳ್ಳಿದೊಡ್ಡ ಗುತ್ತಣ್ಣ ಪರಮೇಶ್ವರ ಡೊಂಬಯ್ಯ ಗೌಡೇರು ಬೋಳಂತೂರು ಬಂಡಸಾಲ ರಿಯಾನ್ ರಾಮ್ಪ್ರಸಾದ್ ರೈಕಲ್ ರಾಮ್ಪ್ರಸಾದ್ ಜಿ ರೈಕಲು ಮಾಣಿ ಸಾಗು ರಾಜೀವಿ ಸಂಜೀವ್ ಶೆಟ್ಟನ ಒಂಜಿನ ಬೊಕ್ಕ ರಡ್ನೆ ಮೂಜಿ ನಂಬರ್ದೇರ್ಲು ಸುಳ್ಯಕಾಂತಮಂಗಲ ಸಂದೀಪ್ ಅನುದೀಪ್ ಕುಮಾರ್ನ ಎ ಬೊಕ್ಕ ಬಿ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿಯಾನ್ರು ಕಕ್ಕೆವದೌಪರ್ಗಲ್ ಬಾಬು ತನಿಯಪ್ಪ ಗೌಡೇರು ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿನ ರಡ್ನೆ ಬೊಕ್ಕ ಮೂಜಿನ ನಂಬರ್ದೇರ್ಲು ಪಿತ್ರೋಡಿ ಕಲೆಬೆಲ್ ಕಮ್ಮಳ ಜವನೇರು ಬಾಳಯ್ಯ ತಿಂಗಳಡಿ ಬಾಲಪ್ಪ ಸುವರ್ಣೇರು ಕೌಡೂರು ಬೀಡ್ ತುಷಾರ ಮಾರಪ್ಪ ಬಂಡರ ಒಂಜಿನ ಬೊಕ್ಕ ರಡ್ನೆ ನಂಬರ್ದೇರ್ಲು ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲೇರ್ನ ಒಂಜಿನ ಬೊಕ್ಕ ರಡ್ನೆ ನಂಬರ್ದೇರ್ಲು ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರು ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ತಲಪಾಡಿ ಕಾಂತರಬಲು ಚಂದ್ರಶೇಖರ ಪಕ್ಕವೇರು ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ರು 26 ಜೊತೆ ನಾವಿರ್ದ ಮಲ್ಲ ಈ ಭಾಗದಲ್ಲೂ ತಡಮಲ್ಪಂದೆ ಚಾನ್ಸ್ ಗಿಡವರ ಬರೋರು ಎಲ್ಲ ಬತ್ತಿಜಾರ ಈತ ಮಾತ ದತ್ತ ಬಂಡರತಿ ಅಂದು ಒಂದೇ ಒಂಜಿ ಪಾದಕರನ್ನ ಬತ್ತೀರ ಅದು ದಾನ ಕತೆ ಅಂದು ದಾಯಗ ಇಂಚ ದಾದ ಕತೆ ಅಂದೆ ಗೊತ್ತಾಪುಜಿ ಇಂದು ಜಪ್ಪುನಗ ಒಂಜಿ ಪೊರ್ತುಗು ಸರಿಯಾದ ಜೊತೆದೇರು. ನಮ್ಮ ಈ ಒಂದು ಕಂಬಳಕೂಟಕ್ಕೆ ಉಪ್ಪಿನಂಗಡಿ ಪ್ರಿನ್ಸಿಪಾಲ್ ಆಗಿರುವಂತಹ ರವಿರಾಜ್ ಎಸ್ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ಕೋಟಿ ಚೆನ್ನಯ್ಯ ಕಂಬಳ ಸಮಿತಿ ವತಿಯಿಂದ ಹೃತ್ಪೂರ್ವಕ ಸ್ವಾಗತ. ಅದೇ ರೀತಿ ಉಪ್ಪಿನಂಗಡಿ ಪ್ರಥಮ ದರ್ಜೆ ಕಾಲೇಜ್ ಪ್ರೊಫೆಸರ್ ಆಗಿರುವಂತಹ ಡಾಕ್ಟರ್ ನಂದೀಶ್ ವೈಡಿ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ಕೂಡ ಹೃತ್ಪೂರ್ವಕ ಸ್ವಾಗತ. ನಮ್ಮ ಅಧ್ಯಕ್ಷರಾದ ಚಂದ್ರಸರಿ ಅವರು ಬೇಗ ಬರ್ತೀರಿ ಆತ ತಡಾದ ಜತ್ತನಗಲನ್ನ ಬೇಗ ಬರ್ತೀರಿ ಇತ್ತೆ ಬೇಗ ಜತ್ತನಗಲು ಬೇಗ ಜತ್ತನಗಲು ಬೈಜೀರಿ ಬರೋಡು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕರೆಟುಲ್ಲ ಇತ್ತೆ ಕೋಟಿ ಕರೆಟ್ಗೆ ಇರಲ ಬಲೆ ನಾಲ್ಪ ಗೇಡ್ದಲ್ಪ ಏರ್ಲಾರ ಬಲೆ 79 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರಲು ಜೊತೆದ ಚಾನ್ಸ್ ಆದ ಸಾಲಿಗೆ ತಯಾರಾತೀರಿ. 26 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದಿರಲಿ ನಕಲು ಕರೆಕ್ಕೆ ಜೊತೆ ಮಿತ್ತಬಹುದು ಚಾನ್ಸ್ಗೆ ತಯಾರಾದ ನಿಕಲು ಬರೋಡು. ಒಟ್ಟು ನಾವಿರ್ದ ಮಲ್ಲ ಬೊಕ್ಕ ಎಲ್ಲಿ ವಿಭಾಗಡು 105 ಜೊತೆ ಇರಲು 32ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೊಟ್ಟೋಡು ಸ್ಪರ್ಧೆಡುಲ್ಲೇರು. ಬಲ್ಲದಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರಾಗಲು ದಯದಿದ್ದು ಗಮನಿಸೋಡನ್ನೇ 4 ಗಂಟೆಗೆ ಸರಿಯಾದ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರುಗಳು ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರೆಗೆ ಜಪ್ಪರ ನಿಗುಲ್ ತಯಾರಾದ ಬರೋಡು. ಅಣ್ಣ ಬಲೆ ಬಲೆ they ಹೊಸ್ಮಾರ್ ದಾಖಲೆ ನಾವಿರ್ದ ಎಲ್ಲಿ ವಿಭಾಗದ ಎರಡನೇ ಯಜಮಾನರುಗಳು ಗಮನಿಸೋಡು ಬಲ್ಲುದ ನಾವಿರ್ದ ಮಲ್ಲ ವಿಭಾಗದ ಎರಡನೇ ಚಾನ್ಸ್ ಬೇರಿಕೆ ನಿಗಳಿಗೆ ಸಾಲು. ಸಾಣೂರು ಸುಂದರಕ್ಕೆ ಆಚಾರ್ ನಾವಿರ್ದ ಮಲ್ಲ ವಿಭಾಗಡು ಸಾಧನೆ ಮಲ್ತನಾರಿನಿ ನಾವಿರ್ದ ಎಲ್ಲಿ ವಿಭಾಗಡು ಪುತ್ತೂರ್ದ ಕಂಬಳೊಡಂಜಿ ಭಾಗವಹಿಸೋಣ ವಿರಾಧದಿ ಒಂದು ವಿಶೇಷವಾದ ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲೇನು ಪತದ ಸ್ಪರ್ಧೆ ಜಪುಡ್ದು ಇನ್ನು ಕೂಟೋಡುಲ್ಲೇರು. ನಾಯಿರ್ದ ಎಲ್ಲಿ ಲೀಸ್ಟ್ ಕಡೆ ಬರ್ಲವಿ ಅದಂದು ಬತ್ತು ನಾವು ಮತ್ತಿಜ್ಜಿ ಮತ್ತಿಜಾ ಇಜ್ಜಿ ಲಾಡಿ ಸುರೇಶ್ ಏರಿ ಪತ್ತಂ ಬತ್ತೇರು ಬದೇ ಎತ್ತಿಜ ರಾಡೆ ನನ್ನ ಬಹುಜಿರತಿ ಕೆಲವು ಸರ್ತಿ ಸ್ಪರ್ಧೆ ಎಂಚಂದ್ ಬಂಡ ಬಹುಮಾನ ಮುಖ್ಯತ್ತು ಪಾಲ್ ಪಡೆಯೋಡಿನ್ಪುನ ವಿಶೇಷತೆ ಪಾಲ್ ಪಡೆಯೋಡು ಕಂಬಳೋಡಿ ಇಪ್ಪೋಡಿನ್ಪುನ ಇರಾದೆಡೆ ಇರ್ಲು ಕಟ್ಟಣಗಳು ಒಳ್ಳಿರು ಅಂಚಿತ್ನಲ್ಪ ಸಾಣೂರು ಸುಂದರಕ್ಕೆ ಆಚಾರ ಸುಮಾರು 5 ದಶಕಗಳು ಹೆಚ್ಚು ಕಾಲ ಆರ್ನ ಇಲ್ಲದ ಕುಟುಂಬದ ಕೋಗಾಚಾರ್ ಆರ್ನ ಪೊಪ್ಪ ತೀರ್ಥರೂಪೇರು ಆರ್ನ ಕಾಲೋಡ್ಲ ಏರು ಕಟ್ಟದು ಕಂಬಳ ಕ್ಷೇತ್ರೋಡು ಸಾಧನೆ ಮಲ್ತನಕಲು. ಮಾನಿಸಾಗು ರಾಜೀವಿ ಸಂಜೀವ ಶೆಟ್ಟಿನ ನಾಯರ್ದಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಈತ ಏರ್ಲ ಬಕ್ ಕೂಡ ಬತ್ತಿಜಾರ ಪ್ರಕಾಶ್ ಚೆನ್ನೈ ಕರೆಕ್ಟ್ ಮಾನಿ ದಾಖಲು ಅಂದು ಸೂರ್ಯ ಸೀತಾಕಲ್ಲ ಉಳ್ಳೇರು ಅಂದಿತ್ತೆ ಕೋಟಿಗರೆ ಕೇರಳ ಬರ್ಬಿಜಾರ ಕೋಟಿಗರೆಕ್ ಬರಂದುಲ್ಲೇರು ಬರಂದುಲ್ಲೇರು ಇತ್ತೆ ಮೂಜಿ ಪಾಲ್ ದಾಖಲ ಮಾನಿ ದಾಖಲೆ ಬತ್ತನ ಕರೆತೋಲೈ. ಬಲೆ ಬಲೆ ನಾರ್ ಪಕಡ್ಲೆ ನಾರ್ ಪಕಡ್ಲೆ ನೇ ಚಾನ್ಸ್ ಲ ತಡವಲ್ ಪರಜಿ ಪ್ರಕಾಶ್ G G G G ದೇಬಣ್ಣ ಬರ್ನಕ ತಡಾತಂಡು ಸುಧಣ್ಣ ಕರೆದೆತ್ತು ಬಿಡ್ಲಿ ಒಂಜೇ ಕರೆಕ್ಕೆ ಫೋನ್ ಉಲ್ಲರತೆ ಅಂಚ ಆಪುಜವು ಸುಧಣ್ಣ ತುಲೆ ಒವೇ ಕಾರಣಕ್ಕೂ ಎಲ್ಲ ಏತು ಸಾಧ್ಯನಾಥ ಬೇಕ ಕಂಬಳ ಮುಗ್ಗಿಡ್ಪುನನ್ನು ವ್ಯವಸ್ಥೆ ಮಾತ ಕಂಬಳ ಸಮಿತಿಗಳು ಉಲ್ಲೇರು ಅಂಚಾದಿಪ್ಪನಗ ಐಕ ಮಾತ ಸಹಕಾರ ಗುರುಪುನ ನಮ್ಮನ ಮಾತೇರ್ನಲ ಕರ್ತವ್ಯ ಆದುಂಡು. ವಿಶೇಷವಾದ ಎರ್ಲೆ ನಗಲು ಬೊಕ್ಕ ಎರ್ಲೆನ ಮಾದಬುಡ್ಪುನಗಲು ಮಲ್ಲ ಸಹಕಾರ ಕೊರಡು ಅಂಚಾದ ಅವು ಕರೆನೆ ಬೋಡು ಒಂದು ಕರೆನೆ ಬೋಡು ಒಂದು ಅಲಜ್ಜಿ ಬತ್ತ ನಗಲು ರಡ್ಡು ಕರೆಟ್ಲ ಚಾನ್ಸ್ ಗಿಡ ಪೊಡು 26 ಆಜಿ ಜತೆ ಎರ್ಲೆರ ಚಾನ್ಸ್ ಎಂಚ ಮುಗ್ಗಿನದು ಗೊತ್ತಾರ ಬಲ್ಲಿ ಅಂದು ನಾವಿರ್ದ ಎಲ್ಲಿ ವಿಭಾಗದ ಸಾಲ್ದಿರ್ಲು ತಾರಾದ ಬರೋಡು ಚಾನ್ಸ್ the ಬೆರಿಕ್ list ಬತ್ತನಾ ಬರೋದುಂಡು ಬರೋದುಂಡ ತಡಂಡ ಬತ್ತ ಬತ್ತಾಂಡು ಸುರುತ ಸಾಲ್ಗ ಅನಂತಾಡಿದಾಗುಲ್ಲ ನಚ್ಚ ಕೊಡಂಗಿದಾಗುಲ್ ತಯಾರಾಡೋತಾ ಐಟ್ ಪಕ್ಕ ಮುನಿಯಾಲ್ದಾಗುಲ್ಲ ಪುತ್ತಿಲ ಕರ್ಪಾಡಿದಾಗಲು ಪುತ್ತೂರು ಸರೋವರದಾಗಲು ಬರಂಗಾಯ ನಿಸರ್ಗದಕಲು ಕಾಂತವರ ಬಾಂದೋಟದಾಗಲು ಸತ್ಯದೇವತೆ ಹಿರೇಬಂಡಾಡಿದಾಗಲು ಪುತ್ತೂರು ಬಾಲವನ ಬೆಳ್ತಂಗಡಿ ಬೆಳಲು ಈ ಚಾನ್ಸ್ದ ಬೇರಿಕೆ ಮೊಗಲ್ ಮಾತ ತಯಾರಿಪ್ಪೋಡು ಇತ್ತೆ ಒಂಜಿ ಜೊತೆ ಎಲ್ಲ ಬುಡ್ಜಾರಿ ಸುದರ್ಶನ್ರ ಒಡೆಯರು ಓ ಓ ಓ ಕಂಪದಾರ್ ಇದ್ದೀರಾ? ಕಂಪದಾರ ಉಳ್ಳೇರು ಉಳ್ಳೇರು ಕರೆಕ್ಟ್ ಉಳ್ಳೇರು ಅತ್ತ ಅತ್ತ ಚಾನ್ಸ್ ಒಂಜಿಲ್ಲ ಬಿಡುಪಾಯ್ಜಾರು ಚೆನ್ನಾಗಿ ಇರ್ತಾಗಲು ತೆಲ್ದ ಅವಡು. ಹ್ಮ್ ಮಾನಿಸಾಗು ರಾಜುವಿ ಸಂಜೀವ ಶೆಟ್ಟರ ನಾರ್ದ ಮಲ್ಲ 2ನೇ ನಂಬರ್ದ ಚಾಂತರ್ಲು ಮಾನಿಸಾಗು ರಾಜೀವಿ ಸಂಜೀವ ಶೆಟ್ಟನ 1ನೇ ನಂಬರ್ದ 2ನೇ ನಂಬರ್ದನ 2ನೇ ನಂಬರ್ದ 11:20 11:20 ಮಾನಿಸಾಗು ಬಿ ಏರ್ ಬರ್ತೀರು ಸೂರ್ಯ ಶ್ರೀದಾಗ್ಲೋಡೇರ್ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ನಾಯರ್ದ ಮಲ್ಲ 2ನೇ ನಂಬರ್ದ ಚಾಂತರ್ಲು ಕೋಟೆ ಕೆರೆಟ್ ಚೆನ್ನೈ ಕೆರೆಟೆ ಜೈತುಲ್ನಾಡ್ ಪುತ್ತೂರು ಬಟ್ಯಾಡಿ ಕಿಶೋರ್ ಭಂಡಾರಿನ ನಾರದಮಲ್ಲ ಚಾಂತೇರ್ಲು ಚೆನ್ನೈ ಕೆರೆಟ್. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರ ನಾರದಮಲ್ಲ 2ನೇ ನಂಬರ್ದ ಚಾಂತೇರ್ಲು ಕೋಟೆ ಕೆರೆಟ್. ಓ ಜೈತುಲ್ನಾಡು ಪುತ್ತೂರು ಬಟ್ಯಾಡಿ ಕಿಶೋರ್ ಭಂಡಾರ ನೇರ್ಲು ಚೆನ್ನೈ ಕೆರೆಟ್. ಚೆನ್ನೈ ಕೆರೆಟ್ ಜೈತುಲ್ನಾಡು ಪುತ್ತೂರು ಬಟ್ಯಾಡಿ ಕಿಶೋರ್ ಭಂಡಾರನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ತೇರ್ಲು. ಕೋಟಿ ಚೆನ್ನಯ್ಯ ಜೋಡುಕರ್ ಕಮಲ ಸಮಿತಿಗೆ ಈ ಒಂಜಿ ಸಭೆಕ್ ಶ್ರೀಮತಿ ಅಮಿತಾ ಶೆಟ್ಟಿ ಕಡಬ ಡಿಸಿಸಿ ಬ್ಯಾಂಕ್ದ ವ್ಯವಸ್ಥಾಪಕರು ಬತ್ತುಳ್ಳೇರು ಆರೆಗ್ ಕೋಟಿ ಚೆನ್ನಯ್ಯ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿ ನಾರದಮಲ್ಲ 2ನೇ ನಂಬರ್ದ ಚಾಂತೇರ್ಲು ಕೌಡೂರು ಬೀಡು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಿನ ನಾರದಮಲ್ಲ ವಿಭಾಗದ ಚಾನ್ಸರ್ 2ನೇ ನಂಬರ್ ದೇರ್ಲು ಕೌಡೂರು ಬೀಡು ಬಿ 11:51 ಶ್ರೀಮತಿ ಅಮಿತಾ ಶೆಟ್ರಿಗೆ ಕಮಲದ ಅಧ್ಯಕ್ಷರು ಶಾಲಬಾರ್ದು ಉಸ್ಮಾನ್ ಸುರೇಶ್ ಇದ್ದಾರೆ. ಗೌರವಾರ್ಪಣೆ ಪಡೋದಕ್ಕೆ ಎದುರು ಕರೆಕ್ಟ್ ಉಳ್ಳ ಇರೋ ಬರುಡು ಅದು ಮತ್ತೆ ಬಾರಿ ಹೊರ್ತಾಜ ಒಸ್ಮಾರು ಸೂರ್ಯ ಸೀತಾರ್ ಅದು ಕರೆಕ್ ಬತ್ತ ಪೊರ್ತಾಂಡು ನಾರಾಯಣ ನಿತ್ತುಬಿಟ್ರಾನೆ ಬಲೆ ಜೈ ತುಳುನಾಡು ಪುತ್ತೂರು ಬಟ್ಯಾಡಿ ಕಿಶೋರ್ ಭಂಡಾರಿನ ನಾರ್ದಮಲ್ಲ ಚಾಂತರ್ಲು. ಜೈ ತುಳುನಾಡು ಪುತ್ತೂರು ಬಟ್ಯಾಡಿ ಕಿಶೋರ್ ಭಂಡಾರಿನ ನಾವಿರ್ದಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕರೆಂಟ್ ಬರಂದಿಪ್ಪನ ಜೈ ತುಳುನಾಡು 12-0-0. ಬಲೆ ಮಾನಿಸಾಗು ರಾಜೀವ ಸಂಜು ಶೆಟ್ಟನ ನಾರ್ದಮಲ್ಲ ಒಂಜೇ ನಂಬರ್ದ ಚಾಂತರ್ಲು ಚೆನ್ನೈ ಕರೆಂಟ್. ಅಣ್ಣ ಕೋಟಿಕೆರೆಗೆ ಬಲೆ ಕೋಟಿಕೆರೆ ಕೇರು ಬಲೆ. ಈ ಕಂಬಳಕೂಟಗೂ ಕಡಪ ತಾಲೂಕದ ಯುವಜನ ಕ್ರೀಡಾ ಅಧ್ಯಕ್ಷರೈನ ಶಿವಪ್ರಸಾದ್ ಮೈಲೇರಿ ಬತ್ತುಳ್ಳೇರು ಆರ್ಯಗ್ರ ಹೃತ್ಪೂರ್ವಕమైన ಸ್ವಾಗತ. ಅಂಜನೆ ಜೆಸಿಐ ಕೆರಂಗದ ಗೊಂಬೇರು ಪುರುಷೋತ್ತಮ ಶೆಟ್ಟಿ ಜೆಸಿಐ ವಲಯಾಧ್ಯಕ್ಷರಾದಿದ್ದೇರೆ ಮಾಜಿ ಆರ್ಲ ಈ ಒಂದು ಕೂಟಗೂ ಬತ್ತುಳ್ಳೇರು ಆರೆಲ್ಲ ಹೃತ್ಪೂರ್ವಕమైన ಸ್ವಾಗತ ಮಾಡ್ತದಲ್ಲ. ಹಲೋ ಮಾನಿಸಾಗು ರಾಜೀವಿ ಸಂಜೀವ ಶೆಟ್ಟಿನ ನಾರದಮಲ್ಲ ಒಂಜೇ ನಂಬರ್ದ ಚಾಂತರ್ಲು ಚೆನ್ನೈ ಕರೆಕ್ಟ್. ಅಂದಿ ಬಿಲ್ಲಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾರದಮಲ್ಲ ಎರಡನೇ ನಂಬರ್ದ ಚಾಂತರ್ಲು ಶ್ರೀಮತಿ ಕವಿತಾ ಹೃತ್ಪೂರ್ವಕವಾದ ಸ್ವಾಗತ. ಅಣ್ಣ ನಾವಿರ್ದ ಎಲ್ಲಿ ವಿಭಾಗದ ಎರಡನೇ ಯಜಮಾನ್ರಗಳು ಗಮನಿಸೋಡು ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಚಾನ್ಸ್ ಬೇರಿಕೆ ನಿಗ್ಲಿಕ್ಕೆ ಸಾಲು ನಿಗುಲು ಸಾಲಿಗೆ ತಯಾರಾದ ಬರೋಡು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾರದಮಲ್ಲ ಎರಡನೇ ನಂಬರ್ದ ಚಾಂತರ್ಲು. ಬೆಳ್ಳಿಪ್ಪಾಡಿ ಕೈಪ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎರಡನೇ ನಂಬರ್ದ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರಂದಿಪ್ಪನ 12:37. ಅಣ್ಣ ನೆಕ್ವಲೆ ನೆಕ್ವಲೆ ಐಕ್ಕಲ ಬಲೆ ನೆಕ್ಕಲ ಬಲೆ ರೆಡ್ ಐಕ್ಕಲ ಬಲೆ. ಮಾನಿಸಾಗು ರಾಜೀವಿ ಸಂಜೀವ್ ಶೆಟ್ಟಿನ ಒಂಜೇ ನಂಬರ್ದ ನಾಯರ್ದಮಲ್ಲ ಚಾಂತರ್ಲು ಚೆನ್ನೈ ಕರೆಕ್ಟ್. ಮತ್ತೆ ಮಾನಿಸಾಗು ರಾಜೀವಿ ಸಂಜೀವ್ ಶೆಟ್ಟಿನ ಮೂಜೇ ನಂಬರ್ದ ಚಾಂತರ್ಲು ಕೋಟಿ ಕರೆಕ್ಟ್. ಬರ್ಪಿನ ಶನಿವಾರ 2ನೇ ತಾರೀಕು ದಾನಿ ಬಂಟ್ವಾಳ ನಾವರದ ಮೂಡುಪಡು ಮೂಡೂರು ಜೋಡುಕರೆ ಕಂಬಳಕೂಟ ಆಯ್ತಾ. ಮಿತ್ತ ಶನಿವಾರದಾನೆ ಮಿಯಾರ್ದ 15ನೇ ತಾರೀಕು ದಾನಿ ಮಾರ್ಚ್ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳ. ಈ ವರ್ಷ ಜನವರಿ 4ನೇ ತಾರೀಕು ಮಿಯಾರ್ದ ಕಂಬಳ ಆವಡಿತ್ತು ಅಂದು ಊರ್ದ ಬ್ರಹ್ಮಕಲಶೋತ್ಸವದ ಕಾರಣಕ್ಕೋಸ್ಕರ ಕಂಬಳ ಪಿರಬಹುದು ಮಾರ್ಚ್ ತಿಂಗಳು 15ನೇ ತಾರೀಕು ಕಂಬಳ ಮಲ್ಪುರತ್ವ ನಿರ್ಣಯ ಆಗ್ತದೆ. ಬದಲಾವಣೆ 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 ದಿನಾಂಕದ ಬದಲಾವಣೆ. ಓ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರಿನ ನಾಯರ್ದಮಲ್ಲ ಒಂಜೇ ನಂಬರ್ದ ಚಾಂತರ್ಲು ಕೋಟಿ ಕರೆಟಿ. ಚೆನ್ನೈ ಕರೆತಕ್ಲ ಚೂರು ತಡ ಆಯ್ಜ ತಡಾಡು. ಸುಧಣ್ಣ ಚೂರ್ ತಡ ಅಂದ್ರ ಬ್ಯಾಂಡ್ ತಗಲು ದಯಮಲ್ತದೆ ಎಡೆ ಬರೋಡು ಬ್ಯಾಂಡ್ ಬ್ಯಾಂಡ್ ತಗಲು ವೇದಿಕೆ ತಡೆ ಬರೋದು ವಿನಂತಿ. ಬ್ಯಾಂಡ್ ತಗಲು ವೇದಿಕೆ ತಡೆ ಪೋಡುಗೆ. ಚಾನ್ಸರ್ ಇದು ತಡಮಲ್ಪರ ಉಂಡಾ? ತಡಮನ್ಪರೆ ಜೌಜಿ ಇವರು ಉಂತರ ಕೇಳುಂದಿಜ್ಜಿ ಸುತ್ತ ರವೀಂದ್ರಣ್ಣ. ಎಕಡೆ ಏತ್ ಬೊರ್ಲು ಉಂತುದು ಮತ್ತ ಪಾರು ಬತ್ತಿರ ಗೊತ್ತುಂಡ ಬೊಕ ಆತ್ ಸೋಕು ಉಂತುದು ಅಂತ ಉಂತುದು ಅಂಚೆನೆ ಉಂತುಂಡ ಅಂಚೆನೆ ಮೊಕುಲ್ಲ ಉಂತುಂಡ ಆಪುಜ ಕಂಬಳ ಬೇಗ ಮುಗ್ಗುಜ ಬೊಕ ಈ ಸರ್ತಿ ತಡಮಲ್ಪರ ಇಜ್ಜಿಗೆ ಅವೇ ಓ ಈ ಸರ್ತಿ ಪುತ್ತೂರದ ಕಂಬಳ ತಡಮಲ್ಪರ ಇಜ್ಜಿಗೆ ಇಜ್ಜಿ ಇಜ್ಜಿ ಕರಿನ ವರ್ಷ ಆಯ್ತು ದುಮ್ದ ವರ್ಷ ಒಂದಂತ ತಡ ಆತಂಡು ಅಂದು ಈ ವರ್ಷ ತಡಮಲ್ಪರನ ಇಜ್ಜಿ ತಡ ಮನ್ಪರನ ಇಜ್ಜಿಂದ ಆತಂಡು ಅಂದಂದು ತಡ ಮನ್ಪುಣೇರು ಇತ್ತ ಮತ್ತ ಬಾರಿ ವ್ಯವಸ್ಥೆ ಉಂಡು ರಾತ್ರಿ ತೂಲಿ ಆ ತರಕ್ಕೆ ಏತು ಜನ ಬರ್ಪಿರು ದಾದ ಮತ್ತ ಕತೆ ಮಾನಿಸಾಗು ರಾಜೀವಿ ಸಂಜೀವ ಶೆಟ್ಟರ ನಾಯರ್ದ ಮಲ್ಲ ಒಂದನೇ ನಂಬರ್ದ ಚಾಂತೇರ್ಲು ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ನಾವಿರ್ದ ಮಲ್ಲ ವಿಭಾಗದ ಒಂದನೇ ನಂಬರ್ದ ಚಾನ್ಸರ್ಲು ಚೆನ್ನೈ ಕರಡು ಬರಂದಿಪ್ಪರ ಮಾಣಿ ಸಾಗು ಎ 1171. ಕೌಡೂರು ಬೀಡು ತುಷಾರ್ ಮಾರ್ಪ ಭಂಡಾರನ ಎ ಕೌಡೂರು ಬೀಡು ಎ ಚೆನ್ನೈ ಕರೆಟ್ 12-11. ಏರ್ ಮತ್ತೆ ಬತ್ತಿರುತ್ತೆ. ಹಲೋ ಹಲೋ ಸೂರ್ಯಕಾಂತ ಬಂಗಲ ಸಂದೀಪ್ ಅನುದೀಪ್ ಕುಮಾರ್ ನಾರದ ಮಲ್ಲ ಒಂದನೇ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕ್ರಿಕೆಟ್ ಬೋರ್ತಾರೆ. ಸೂರ್ಯಕಾಂತ ಬಂಗಲ ಸಂದೀಪ್ ಅನುದೀಪ್ ಕುಮಾರ್ ನಾರದ ಮಲ್ಲ ಒಂದನೇ ನಂಬರ್ದ ಚಾಂತೇರ್ಲು ಸುಳ್ಯ ಕಾಂತಮಂಗಲ ಸಂದೀಪ್ ಅನುದೀಪ್ ಕುಮಾರನ ನಾವಿರದ ಮಲ್ಲ ವಿಭಾಗದ ಒಂದನೇ ನಂಬರ್ದ ಚಾನ್ಸರ್ಲು ಚೆನ್ನೈ ಕ್ರಿಕೆಟ್ ಬರಂದಿಪ್ಪನ 11-91. ಇಂಚ ಬರೋಡು ಮಾನಿಸಾಗು ರಾಜೀವಿ ಸಂಜು ಶೆಟ್ಟನ ನಾರದಮಲ್ಲ ಮುಜೆ ನಂಬರ್ದ ಚಾಂಗ್ತೇರ್ಲು ಕೋಟಿ ಕರೆಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ನಾರದಮಲ್ಲ ಚಾಂಗ್ತೇರ್ಲು ಚೆನ್ನೈ ಕರೆಟ್. ಚೆನ್ನೈ ಕರೆಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ನಾವಿರ್ದಮಲ್ಲ ವಿಭಾಗದಿರ್ಲಿಲ್ಲ. ಮಾಣಿಸಾಗು ರಾಜೀವಿ ಸಂಜೀವ್ ಶೆಟ್ಟನ ಮೂಜಿ ನಂಬರ್ದಿರ್ಲು ಚೆನ್ನೈ ಕರೆಟುಲ್ಲ. ಅಣ್ಣ ಬಲೆ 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 ನೆಕ್ಕ ಬಲೆ ಹಲೋ ಓ ಓ ಆ ನಾವಿರ್ದ ಎಲ್ಲಿ ಹಾಕ್ಲ ಲೆತ್ತೊನ್ಲೆ ಲೆತ್ತೊನ್ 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 ಪೂರ ಜಲ್ತಿ ಮೇಲೆ ಒಂತ ಅಣ್ಣ ಲೆತ್ತೊನ್ಲೆ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬೇರಿಕೆ ನಾವಿರ್ದ ಎಲ್ಲೇ ವಿಭಾಗದ ಇರ್ಲಿನ ಸಾಲಣ್ಣ ನಾವಿರ್ದ ಎಲ್ಲಿ ಸಾಲದಿರ್ಲು ತಯಾರಾದ ಬರೋಡು ಅಣ್ಣ ಸರಿ ಮಂತಲ್ಲ ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ನಾಯರ್ದ ಮಲ್ಲ ಮುಜೆ ನಂಬರ್ದ ಚಾಂತೇರ್ಲು ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ನಾವಿರ್ದ ಮಲ್ಲ ಮೂಜಿನ ನಂಬರ್ದ ಚಾನ್ಸರ್ಲು ಕೋಟಿಗರಡು ಬರಂದಿಪ್ಪನ 12-32. ನೆಕ್ ಬಲೆ ಬಲೆ ಏರ್ ದಾದಾ ಚೆನ್ನೈ ಕರೆಕ್ ಬಲೆ ಚೆನ್ನೈ ಕರೆಕ್ ಗಿಡವನವ್ರು ಇಜ್ಜಾರ ನಿಖಲಾಲ ಇಜ್ಜಾರ ಬಾರಿ ಮಲ್ಲ ಕಥೆ ಅಂಡ್ ಓ ಬಾರಿ ಮಲ್ಲ ಕಥೆ ಅಂಡ್ ದಾದಾಗ ಮೂಜಿ ಪಾಲ್ದಾಕ್ಲು ಉಳ್ಳೇರು ಕೋಟಿ ಕರೆಟ್ ಹಾ ಗಿಡವನಕ್ಲು ಇಜ್ಜೇರು ಮೂಜಿ ಪಾಲ್ದಾಕ್ಲ ಇಜ್ಜಾರ ಹ್ಮ್ ಅಗಲು ಒಟ್ಟಾದ ಓಡೆ ಪೋಯಿನ ಅಗಲು ಮೂಜಿ ಜನಲ ಇತ್ತೇರಿ ಗಿಡ ಒಂದು ಪೋಯಿನಾ ಹಾ I ಬರುಡು ಬೊಕ್ಕ ಬೊಕ್ಕ ಎರಡು ಜನ ಬೊಕ್ಕ ರಡ್ಡು ಜನ ಗಿಡ ಒಂದು ಪೋತೇರು ಹಾ ಬೊಕ್ಕದಾನಿ ಬರ್ರೆ ಟೀಚರ್ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನಲ್ಲೂ ಚೆನ್ನೈ ಕರೆಕ್ಟ್ ಹಾ ಅಣ್ಣ ನಾಯರ್ದ ಎಲ್ಲಿ ವಿಭಾಗದ ಯಜಮಾನರನ್ನು ಗಮನಿಸಲಿ. ನಾಯರ್ದ ಮಲ್ಲ ವಿಭಾಗದ ಚಾಂತ ಬೆರಿಕ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲದಿರಲು ಬರಡು ಬರಡು. ಅನಂತಾಡಿ ಸುಮಿತ್ರಾ ವೈಶಕ್ ವೈಭವ್ ಮಡಿವಾಳರೇಗಲ ನಚ್ಚಕೊಡಂಗಿ ನರಿಂಗಾಣ ಜಗದೀಶ್ ಶೆಟ್ಟನೇರ್ಲೆಗಲ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟರೆಗಲ ಪುತ್ತಿಲ ಕರ್ಪಾಡಿ ಪಾರುಬೆಟ್ಟು ಅನ್ನಿಗೌಡ್ರ ನೆರ್ಲೆಗಲ ಪುತ್ತೂರು ಸರೋವರ ಅವೀಶ್ ಹರೀಶ್ ಶಾಂತಿರೆಗಲ ಬರಂಗಾಯ ನಿಸರ್ಗ ಚೌನೆರೆಗಲ ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿಗಳ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಪ್ರಸಾದ್ ಶೆಟ್ಟನೆರ್ಲೆಗಲ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿಗಳ ಬೆಳ್ತಂಗಡಿ ಬೆಲಾಲು ಕುಕ್ಕಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ ರೆಗ್ಲ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಯ್ಯ ನಂಬರ್ದೆಲ್ಲಗಲ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ನಾರ್ದ ಮಲ್ಲ ಚಾಂತೇರ್ಲು ಎರ್ಮಾಳ್ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರಡು ಬರಿಂದ ಪುನಃ ಎರ್ಮಾಳ್ 11:52. ಆರ್ ಕೆದ ಮೌನಪ್ಪಣ್ಣೆ ಬರೋ ವೇದಿಕೆ ದಡೆ ಬೋಡನ ಮೌನಪ್ಪಣ್ಣೆ ಇಜ್ಜಿ ಏರ್ಲ ಏರ್ಲ ಆರ್ ಕೆದವರು ಎಲೆಕ್ಟ್ರಿಷಿಯನ್ ಏರ್ಲಾಪ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜ ನಂಬರ್ದಲ್ಲೆಗಲ ಪಾವೂರು ನೆಕ್ಕಲ ವೆಂಕಪ್ಪ ನಾರಾಯಣ ಪೂಜಾರಿ ನಿರ್ಲೆಗಲ ಮುಲಿಕಿ ಚಿತ್ರ ಪ್ರಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನಿರ್ಲೆಗಲ ಅಲಂಗಾರು ಮಾನವಲಿಗೆ ಗೊತ್ತು ಕಾರುಣ್ಯ ನಿಲಯ ಅನಾಗ್ ಅಂಚಿತ್ರ ಐಕೊಲ್ನಾರ್ ಒಂಜ ನಂಬರ್ದಲ್ಲೆಗಲ ಅನಂತಾಡಿ ಬಾಕಿಲ ಗೊತ್ತು ಅವ್ಯನ್ಸ್ ಗಿರಿಯಪ್ಪ ಪೂಜಾರಿ ನಿರ್ಲೆಗಲ ಕಕ್ಕೆಪದವ ಮಹಿಳಾಶ್ರೀ ಅಕ್ಷರ್ ಶಿವಾನಂದ ಸಾಲ್ಯಾನ್ನ ಎರಡನೇ ನಂಬರ್ದಲ್ಲೆಗಲ ಎರ್ಮಾಲ್ ಪುಚ್ಚೋಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ ಎರಡನೇ ನಂಬರ್ದಲ್ಲೆಗಲ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡ್ರೆಗಲ ನರಿಕೊಮ್ಮ ಕೆದ್ದೇಲು ಗೊತ್ತು ಸಹನಾ ನಿಲಯ ಸನತ್ ಪೂಜಾರಿ ನಿಲಯಗಳ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಸ್ವಿಲ್ ಇಮಾಮ್ ಸಿರೆಗಲ ಎರ್ಮಾಲ್ ಪುಚ್ಚೋಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ ಒಂದೇ ನಂಬರ್ದಲ್ಲೆಗಲ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ನ ಒಂದೇ ನಂಬರ್ದಲ್ಲೆಗಲ ಬೊಕ್ಕದ ಬೊಕ್ಕ ಬನ್ಪ ಬೊಕ್ಕ ಬನ್ಕ ಇತ್ತ ಬಣ್ಣ ಮದ ತೂ ಅಂದು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಯರ್ದ ಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕರೆಟ್ ಅಗಲು ಮೂಜಿ ಜನ ಬರ್ತಾರಾ? ಹಲೋ ಓ ಆ ಗಿಡಪ್ಪನಗಳು ಬರ್ತಾರಾ? ಬರ್ತೀರ ಬರ್ತೀರ ಬರ್ತಾರ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿನ ನಾಯರ್ದ ಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಬೆಳ್ಳಿಪ್ಪಾಡಿ ಕೈಪ 11:38. ಬೆಳ್ಳಿಪ್ಪಾಡಿ ಕೈಪ ಎ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ನಾಯರ್ದ ಮಲ್ಲ ಚಾಂತೇರ್ಲು ಕೋಟಿಕೆರೆ ಆಗಿರುವಂತಹ ಸತೀಶ್ ಕುಮಾರ್ ರವರು ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರ್ದ ಮಲ್ಲ ಚಾಂತೇರ್ಲು ಚೆನ್ನೈ ಕೆರೆ ಕಲ್ಮಶವಾಗಿ ಅಧಿಕಾರಿಗಳ ವಿಚಾರಗಳನ್ನು ಜವಾಬ್ದಾರಿಯುತವಾಗಿ ಮಾಡುತ್ತಿರುವ ನಮ್ಮವರು ನಮ್ಮ ಎಸ್ ಪಿ ಅವರಾಗಿರುವಂತಹ ಯತೀಶ್ ಕುಮಾರ್ ಅವರನ್ನು ಗೌರವಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಸರಿತನ ಪಲ್ನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ದ ಅಧ್ಯಕ್ಷರೇ, ಪ್ರತಿ ವರ್ಷದ ನಮ್ಮ ಕಂಬಳಗೆ ಬತ್ತೊಂದು ನಮ್ಮೊಟ್ಟಿಗೆ ಸಂಪೂರ್ಣ ಸಹಕಾರ ಕೊರನು ನಮ್ಮೊಟ್ಟಿಗೆ ಪುನಾರು ಶ್ರೀಯುತ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಸಹಕಾರಿ ಕ್ಷೇತ್ರದ ಒಂದು ಅಗ್ರಗಣ್ಯ ಈ ಭಾಗದ ಎಂಕಲ ಮಾತೇನಲ್ಲ ಪ್ರೀತಿದ ಮುತ್ತುವಾದ ಯುವ ನಾಯಕರಾದ ಪುನಃ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಅಂಚನೆ ನಮ್ಮ ನಾಯಕರು ಬೆಳ್ಳಿಪಾಡಿ ರಮಾನಾಥ ರೈಕುಲು ಕರ್ನಾಟಕ ಸರ್ಕಾರದ ಬೇತೆ ಬೇತೆ ಬಡವೇರ್ನ ನಿರ್ಗತಿಕರ್ನ ಜನಸಾಮಾನ್ಯರ್ನ ಪ್ರೀತಿದ ವ್ಯಕ್ತಿ ಆದಿತ್ತೊಂದು ಶಕ್ತಿ ಆದಿತ್ತೊಂದು ನಂಗೆ ಮಾತ್ರ ಶಕ್ತಿ ಕೊರ್ನಾರೆ ನಮ್ಮಾರೆ ಬೆಳ್ಳಿಪಾಡಿ ರಮಾನಾಥ ರೈಕುಲು ಮುಡೂರು ಪಡೂರು ಕಂಬಳ ಎಲ್ಲಂಜಿದ ಶನಿವಾರದಾನಿ ಆಯೋಜಕತ್ವ ಮಲ್ತೊಂದು ಆ ಸಾರಥ್ಯನ ಪಡೆಯುವ ಪ್ರೀತಿ ಪಾತ್ರ ಅದು ಒಂಜಿ ಮುಂಡಾಸ್ತಾಯಿ ಮುಟ್ಟಾಲೆದ ಒಂದೇ ಮಾತೆರೆಗಳ ಪ್ರೀತಿ ಮಲ್ಪುನಾರು ನಮ್ಮ ನಾಯಕರು ರಮಾನಾಥ ರೈಕುಲು ಇಂಟ ಕೂಟೋಡು ಉಪಸ್ಥಿತರುಳ್ಳೇರು ಮಾನ್ಯ ಜನಪದ ಕ್ರೀಡೆ ಕಂಬಳಗೊಂಜಿ ನ್ಯಾಯ ಕೊರ್ನಾರು ಚಾನ್ಸ್ ಕೆಲವು ಸರಿ ತಡ ಉಂಟು ಸಹಕಾರ ಕೊರ್ನಾರು ಬೆಳ್ಳಿಪಾಡಿ ರಮಾನಾಥ ರೈಕುಲು ಸಂದರ್ಭಡು ನೆನವರಿಕೆ ಮತ್ತೊಂದು ಪಾತ್ರನ ಪ್ರೀತಿದೆ ವಿಶ್ವಾಸೋಡು ತಾಟಿದೆ ಅರೇನು ಸ್ವಾಗತ ಮಲ್ತೊಂದುಲ್ಲ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸ್ ಕೋಟಿಗರಡು ಬರೆದಿಪ್ರ ಅನಂತಾಡಿ 12:36. ನಮ್ಮ ಸಹಕಾರಿ ಕ್ಷೇತ್ರದ ಅಗ್ರಗಣ್ಯ ಪುದರಿ ಅವು ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕೊಲಹಳ್ಳಿ ಶಿವರಾಯರಿಂದ ಪನ್ಪುನ ಬಿರುದು ಬಿರುದಾಂಕಿತನು ಪಡೆಯೊಂದು ಸಹಕಾರಿ ರತ್ನ ಪನ್ಪುನ ಪಡೆಯೊಂದು ರಾಜ್ಯ ಸಹಕಾರಿ ಮಹಾಮಂಡಲದ ಅಧ್ಯಕ್ಷರಾದ ರಾಜ್ಯ ಅಪೆಕ್ಸ್ ಅಧ್ಯಕ್ಷರಾದ ನಿರ್ದೇಶಕರಾದ ನವೋದಯ ಚಾರಿಟೇಬಲ್ ಟ್ರಸ್ಟ್ದ ಅಧ್ಯಕ್ಷರಾದ ಬೇತೆ ಬೇತೆ ಮರ್ಗಿಲಿಡು ಸಹಕಾರಿ ತತ್ವ ಸಿದ್ಧಾಂತನು ನಾನಾ ಕಡೆಗೆ ಪಸರಿಸೈನ ಮಹಿಳೆಯರಿಗೆಲ್ಲ ಒಂದು ಶಕ್ತಿ ಕೊಡ ಧೀಮಂತ ವ್ಯಕ್ತಿತ್ವದ ನಾಯಕಿ ಸಹಕಾರಿ ರತ್ನ doctor M N Rajendra Kumar Dakshina Kannada ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರಾದ ಬೇತೆ ಬೇತೆ ಮರ್ಗಿಲಿಡು ಆರ್ಥಿಕ ಶಕ್ತಿನ ಕೊರದು ಜನಸಾಮಾನ್ಯರಿಗೆಲ್ಲ ಒಂಜಿ ಬದುಕೋಲಿ ಪನ್ಪುನ ಬದುಕನ್ನು ರೂಪಿಸಾರ ಸಹಕಾರಿ ತತ್ವದಡಿಟ್ಟು ನೆರಳಾದ ಬದುಕಾಯಿನಾರು ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮತ್ತೊಂದಿಲ್ಲ. ಕೋಟಿಗರ ಕೇರಳ ಬದಿಜಾರ ಪ್ರಕಾಶರೇ ಏರ್ಲೆಜ್ಜಿ ದಾನೆ ಅಂಚ ಸುಧಣ್ಣ ದಾನೆ ಎರು ಉಂಡು ಗಿಡವನಕ್ಲಿ ಜರಾತಿ ಎರ್ಲು ಬರ್ನ ಕೊಂಚ ಗಿಡವನಕ್ಲು ಬರೋಡ್ಚ ಈತಿ ಪಿರಿಯಾರ ಬಲ್ಲಿ ಅತ್ತೆ ಚಾನ್ಸ್ ಮಾತ್ರ ಅವನುಂಡಿತ್ತು ಸಾಲ್ದಲತ್ತು ಅದೇ ರವೀಂದ್ರ 26 ಜತೆ ಇರಲು ನೇರದ ಮಲ್ಲ ಗಿಡವನಕ್ಲಿ ಈತಿ ಪಿರಿಯಾರ ಬಲ್ಲಿ ಪಿರಿಯಾರ ಬಲ್ಲಿ ಸುಮಾರು ಕಮಲಾಂಡು 14 ಕಮಲಾಂಡು ಈ ಪೊರ್ತುಡು ಶ್ರೀಮತಿ ಗುಡುತ್ತ ಸಮಯವಕಾಶ ತಿಕ್ಕದು ಅತ್ಯಂತ ಎಂಚ ಕೋಟಿ ಚೆನ್ನಯ್ಯ ಅತಿ ಮೋಕೆಡು ಪ್ರೀತಿ ಇಂಚಾಂಡ ಸುಧಾರಣೆ ಅಲ್ಪ ಆತ್ ಭಂಗ ಮತ್ತು ದಾದ ಪ್ರಯೋಜನ ಹತಿ ಆರ್ ಬೊಲ್ಪುಗು ಚಾ ಬರ್ತನಾರ ಬೊಕ್ಕ ಚಾ ಬರ್ರೆಲ್ಲ ಪೊತ್ತುಜೀರಲ್ಲ ಪೊತ್ತೀರಿ ಅಂತ ಒಂದುಲ್ಲೆ. ಬಂಟ್ವಾಳ ನಗರಾಭಿವೃದ್ಧಿ ಪ್ರಾಧಿಕಾರ ಕೂಡದ ಅಧ್ಯಕ್ಷ ಒಂಜಿ ರಾಷ್ಟ್ರೀಯ ಕ್ರೀಡಾ ಚಂದ್ರನೊಟ್ಟಿಗೆ ಕಬಡ್ಡಿಗೊಬ್ಬನಾರಲ್ಲ ಎಂಕಲ ಅಧ್ಯಕ್ಷರು ಚಂದ್ರ ಶೆಟ್ಟನೊಟ್ಟಿಗೆ ಕಬಡ್ಡಿಗೊಬ್ಬನಾರಲ್ಲ ಈ ಸಂದರ್ಭ ನೆನವರಿಕೆ ಮಲ್ತೊಂದು ಬೇಬಿ ಕುಂದಾರ್ರೇನು ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ 32ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲ ಕೊಟ್ಟಗು ಪ್ರೀತಿ ಸ್ವಾಗತ. ಬೋಳಂತೂರು ಬಂಡಸಾಲೆ ರಿಯನ್ ರಾಮ್ ಪ್ರಸಾದ್ ರೈಕ್ಲಿನ ನಾಯರ್ದ ಮಲ್ಲ ಚಾಂತೇರ್ಲು ಕೋಟಿ ಕರೆಟಿ. ಉಸ್ಮಾನ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರ್ದ ಮಲ್ಲ ಚಾಂತೇರ್ಲು. ಉಸ್ಮಾನ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವರ್ದ ಮಲ್ಲ ವಿಭಾಗದ ಬೆಳ್ಳಿಪಾಡಿ ರಮಾನಾಥ ರೈಕು 11:29. Puttur ಮಾಲಿಂಗೇಶ್ವರನ ಸಾನ್ನಿಧ್ಯಡು ದೇವಸ್ಥಾನದ ಕಂಡುಡು ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ನಾಯರ್ದ ಮಲ್ಲ ಒಂಜ ನಂಬರ್ದ ಚಾನ್ಸರ್ಲು ಚೆನ್ನೈ ಕೆರೆ ಏನಾ ನೂಜುಪಾಡಿ ಎ ಜೋಡುಕರೆ ಬಯಲು ಕಂಬಳ ಏತೆ ಈ ಮಧ್ಯಾಹ್ನದ ಪೊರ್ತದ ಸಮಾಕೇನೊನ್ಲಿ ಈ ಕಾರ್ಯಕ್ರಮ ಆನಂದ್. ಬಿ ಸಿ ಮತ ಉಂಡು ಕೆಲವು ಹನ್ನೊಂದು ಉಪಸ್ಥಿತರಿಪ್ಪಣಂಚಿನ ಬೋಳಂತೂರು ಬಂಡಶಾಲೆ ರಿಯನ್ ರಾಮ್ ಪ್ರಸಾದ್ ರೈಕುಲಿನ ನಾಯರ್ದ ಮಲ್ಲ ಚಾನ್ಸರ್ಲು ಬೋಳಂತೂರು ಅಧ್ಯಕ್ಷರು ಬೋಳಂತೂರು ಬಂಡಸಾಲ ರಿಯಾನ್ ರಾಮ್ ಪ್ರಸಾದ್ ರೈಕಲ್ನ ಅಧ್ಯಕ್ಷರಾದ್ಲ ರಾಷ್ಟ್ರೀಯ ಮಟ್ಟೋಡ್ಲ ಪುದರ್ನ ಕಣತ್ನಂಚಿನ ಎನ್ನ 1294. ಎಂ ಎನ್ ರಾಜೇಂದ್ರ ಕುಮಾರ್ ರೇ ಅಂಚನೆ ಆತ್ಮೀಯರಾಯನ ಕಡಂಬೆರೆ ಶಶಿಕುಮಾರ್ ಬಲ್ಲೆಟ್ಟರೆ ಬೇಬಿ ಕುಂದರ್ರೆ ಈಶ್ವರ ಭಟ್ರೆ ಜಯಂತಿ ಪೂಜಾರ್ಲೆ ಅಂಚನೆ ಮೂಲು ಪುತ್ತೂರ್ದ ಮಾತ ಈ ಊರದ ಅಡ್ಡೆಗಣ್ಯ ಮಹಾನಿರ್ನಕ್ಲೆ ಈ ಒಂಜಿ ಪುತ್ತೂರುಡು 32ನೇ ವರ್ಷದ ಕಂಬುಲೈನ್ ನಡತ ಉಂಡು. ಚಂದ್ರ ಶೆಟ್ರು ನೆತ್ತ ನೇತೃತ್ವವನ್ನು ವಹಿಸೊಂದು ಏನೇ ಈ ಕಂಬಳನ್ನು ದುಂಬು ಬೂಪಿನ ಕೆಲಸ ಆವೊಂದು ದಾಯಬಂಡ 32 ವರ್ಷ ಪಂಡ ಒಂಜಿ ಕಡಿಮೆ ಅವಧಿಯತ್ತು ಕೇತ್ ಮೇತೆ ಮೇತೆ ಜನಕ್ಕುಲು ಬಾಳಯ್ಯ ತಿಂಗಳಾಡಿ ಬಾಳಪ್ಪ ಸುವರ್ಣ ನಾರದಮಲ್ಲ ಚಾಂತೇರ್ಲು ಕೋಟಿ ಕರಡಿ ಶುರು ಮಲ್ತದ ಸಂದರ್ಭಾನುಸಾರ ಇನಿ ಬಾಲಯ್ಯ ತಿಂಗಳಾಡಿ ಬಾಲಪ್ಪ ಸುವರ್ಣರ್ನ ಒಂದು ನೆಲೆಗಟ್ಟು ಕೋಟಿ ಕರಡಿ ಬಹುಶಃ ಇನಿ ಕ್ಷೇತ್ರದ ಶಾಸಕರಾಯನಂಚ ಈ ಮಾಜಿ ಶಾಸಕರಾಯನ ಶಕುಂತಲಾ ಶೆಟ್ಟರ್ನ ಈ ಕಂಬಳದ ಕೂಟುಳ್ಳರು ವಿಶೇಷವಾದ ಈ ಕಂಬಳ ಕೂಟನ್ನು ಶುರು ಮಲ್ಪರೆ ಕಾರಣ ನೂಜುಪ್ಪಾಡಿ ಪ್ರವೀಣ್ ಒಳ್ಳೆರ್ನ ನಾರದಮಲ್ಲ ಒಂಜಿ ನಂಬರ್ದ ಚಾಂತೇರ್ಲು ಪುತ್ತೂರ್ದ ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂಜಿ ನಂಬರ್ದ ನಾವಿರ್ದಮಲ್ಲ ವಿಭಾಗದ ಚಾನ್ಸರ್ ಕೆಲಸ ಮಲ್ತು ಇತ್ತು ಚೆನ್ನೈ ಕಂಡು ಬರೋದಿಪ್ಪನ ನೂಜುಪ್ಪಾಡಿ ಎ ಕೂಟದ ಒಟ್ಟಿಗೆ 1381 ಇನಿ ಕಂಬಳದ ಕೆಲಸದ್ಲ ಆರ ಸಹಭಾಗಿತ್ವ ಉಂಡು ಬಣ್ಣ ಪಾತ್ರ ತಿಂಗಳಾಡಿ ಬಾಲಯ್ಯ ಬಾಲಪ್ಪ ಸುವರ್ಣರ್ನ ತಿಂಗಳಾಡಿ ಬಾಲಯ್ಯ ಬಾಲಪ್ಪ ಸುವರ್ಣರ್ನ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ 1252 ತಾಲೂಕುದ ಕೇಂದ್ರವಾದಿತ್ತಿನ ತಾಲೂಕದ ಮಧ್ಯಭಾಗದ ಒಂಜಿ ನಗರದ ಪ್ರದೇಶದ ಕಂಬಲಾಪು ಇನ್ನಿಕಲ ಕರ್ನಾಟಕ ರಾಜ್ಯದ ಇನಿ ದಕ್ಷಿಣ ಕನ್ನಡದಲ್ಲಿ ಮುಖ್ಯವಾದ ಉಭಯ ಜಿಲ್ಲೆ ಮಾತ ಓಲ್ ಕಂಬಲಾಪುಣದಂಡ ನಗರದ ಮಧ್ಯ ಕೇಂದ್ರದ ಕಂಬಲ ಒಲ್ಲಚ್ಚಿ ಮೂಡುಬಿದಿರೆ ಆಪಣ ಒಂಜಿ ಬರಿಕುಂಡು ಕೊಡಂಜಿ ಕಾರ್ಕಳ ಆಪಣ ಒಂಜಿ ಬಾಗುಡುಂಡು ಕೃಷ್ಣಾಪುರ ನಡುಮನೆ ಅಲ್ಲಿ ಪ್ರದೇಶ ಕಮಲ ಪರಮೇಶ್ವರ ಶಾಲೆ ಅಂದ್ರೆ ನಾರದಮಲ್ಲ ಚಾಂತೇರ್ಲು ಚೆನ್ನೈ ಉಳ್ಳಾಲ ಕ್ಷೇತ್ರ ಆಪಣ ಒಂಜಿ ಅಲ್ಲಿ ಒಂಜಿ ಪ್ರದೇಶ ಉಂಡು ಮಂಗಳೂರು ಆಪಣ ಮಹಾನಗರ ಪಾಲಿಕೆ ವ್ಯಾಪ್ತಿ ಗೊತ್ತು ಜಗದೀಶ್ ಶೆಟ್ಟರ್ನ ನಾರದಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು ಆಂಡ ಮಧ್ಯ ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಅವಲ ಕೇಂದ್ರ ನಡುವು ಬಾಗುಡು ಇಪ್ಪು ನಂಚಿನ ಕಂಬಳ ಈ ಅವು ಪುತ್ತೂರ್ದ ಕಂಬಳ ಕೃಷ್ಣಾಪುರ ನಡುಮನೆ ತಕ್ಕಲು ಕೋಟೆ ಕರೆಕ್ಟ್ ಅಂಚಾದ ಬೋಳದ ಗೊತ್ತು ಎ ಚೆನ್ನೈ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ನಾರದಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು ಕಂಬಳ ಬೋಳದ ಗೊತ್ತು ಒಂಜಿ ನಿಲ್ಕದ ಬೋಳದ ಗೊತ್ತು ಪುತ್ತೂರ್ದ ಕಂಬಳ ಅಂತ ಏನು ಪಂಡ್ರ ಅಪೇಕ್ಷೆ ಬಾಕಿ ಊರುಡಂಡ ಕಂಬಳಗಂದೆ ಎ 1169 ಪುತ್ತೂರು ಅಂಚತ್ತೆ ಪೇಂಟೆ ಬರ್ಬಾಗ್ಲಿ ಮಾತ್ರ ಒಂಜಿ ಗಲಿ ನಿಲ್ಕದ ಬೋಪುನಂಚಿನ ಕಂಬಳ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂದ್ರೆ ನಾರದಮಲ್ಲ ಚಾಂತೇರ್ಲು ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂಡ್ರೇನ ಎಂಕಲ ಮೂಲ ಕೃಷ್ಣಾಪುರ ನಡುಮನೆ 1189 ಎಂಕಲ ಪುತ್ತೂರ್ದ ಎಂಕಲನ ಮೂಲ ಸ್ಥಾನ ಪುತ್ತೂರೆ 89 ಹಿರಿಯಾಕ್ಲು ಮಾತ್ರ ಪುತ್ತೂರು ಇತ್ತಾಕ್ಲಿ ಎಂಕಲನ ಬೆಳ್ಳಿಪಾಡಿ ಮನೆತಂದ ಊ ಇಲ್ಲೆಲ್ಲ ಪುತ್ತೂರು ಪುತ್ತೂರದ ಬಾಗುಡು ಬಹುಶಃ ಎಂಕ್ಲೆನ ಹಿರಿಯಾಕಲ್ ಮಾತ ಕಾರಣಾಂತರದ್ದು ವಲಸೆ ಪೋಯಿನಕ ಪುತ್ತೂರು ಕುಕ್ಕಡ ಎಲ್ಲುಗದ್ದೆ ದೀಪಾ ಸುರೇಶ್ ನಾರದಮಲ್ಲ ಚಾಂತೇರ್ಲು ಬಹುಶಃ ಎಂಕ್ಲೆ ಶಾಸಕಾಪನ ಅವಕಾಶ ಆ ಭಾಗ ಜನಕ್ಕೆ ಕೊರ್ದು ನಾವು ಒಂಜಿ ವಿಶೇಷತೆ ಎಂಕ್ಲ ಆ ಊರ್ದ ಜನಕ್ಕುಲ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ನಾರದಮಲ್ಲ ರಡ್ಡೆ ನಂಬರ್ದ ಚಾಂತೇರ್ಲು ಬಹುಶಃ ಒರಂಬ ಸರ್ತಿ ಒಂದು ಪಕ್ಷದ ಓಟು ಅಂತ ಅವಕಾಶದೊಟ್ಟಿಗೆ ಬಹುಶಃ ರಾಜ್ ಸರ್ತಿ ಎಮ್ ಎಲ್ ಆದ 13 ವರ್ಷ ಮಂತ್ರಿ ಆಪನ ಅವಕಾಶ ಬಹುಶಃ ಐಕ ಕಾರಣವು ಒಂಡ ಈ ಬೊಳ್ಳಿಪ್ಪಾಡಿದ ಈ ಪುತ್ತೂರದ ನೆಲ ಈ ಮಾಲಿಂಗೇಶ್ವರ ಸಾನ್ನಿಧ್ಯ ಎಂಕ್ಲೆಗೆ ಕಾರಣ ಪಂಡ ಪಾತ್ರ ಪಂಡ್ರೆ ಅಪೇಕ್ಷೆ ಎಂಕ್ಲ ಕುಟುಂಬಗಳ ಪುತ್ತೂರದ ದೇವಸ್ಥಾನಗಳ ಒಂಜಿ ಅನಾದಿ ಕಾಲದ ಸಂಬಂಧ ಬಹುಶಃ ಅನಾದಿ ಕಾಲದ ಸಂಬಂಧ ಇನಿಕ್ಲ ಎಂಕ್ಲೆಗೊಂಜಿ ಪುತ್ತೂರದ ದೇವಸ್ಥಾನಗೂ ಎಂಕ್ಲ ಬರ್ಪುನ ವಾಡಿಕೆದ ಕಾರ್ಯಕ್ರಮ ಉಂಡು ಎಂಕ್ಲೆಗೆ ಪುತ್ತೂರು ದೇವಸ್ಥಾನಡು ಎಂಕ್ಲೆಗೆ ಪ್ರಸಾದ ಕೊರ್ದು ಎಂಕ್ಲೆ ಸ್ವಾಗತ ಮಲ್ತು ಎಂಕ್ಲೆ ಅಭಿನಂದನೆ ಮಲ್ಪು ಒಂಜಿ ಕಾರ್ಯಕ್ರಮ ಹಿರಿಯಾಕಲು ಕೊರ್ತ ಒಂಜಿ ಗೌರವನು ಬಹುಶಃ ಎಂಕ್ಲೆಗ್ಲ ಸಿಕ್ಕೊಂದು ಪಂಡ ಎಂಕ್ಲೆ ಹಿರಿಯಾಕಲು ಮಲ್ತ ಒಂಜಿ ಸಾಧನೆ ಫಲ ಅಂತ ಪಡ್ರೆ ಇನ್ ಸಂದರ್ಭ ಪಡ್ರೆ ಅಪೇಕ್ಷೆ ಅಂಚಾದ ಪುತ್ತೂರ್ದ ದೇವಸ್ಥಾನದ ಎದುರು ಕಂಬಳ ಅವು ಪುತ್ತೂರ್ದಕ್ಕೆಲ್ಲ ಕಂಬಳ ಅಂದಲ್ಲ ಅವು ರಮಣಾತ್ರೆಗೆಲ್ಲ ಸೇರ್ದ ಕಂಬಳ ಬಣ್ಣ ಬಾಲೆ ಸಂತೋಷ ಪಡಪೆ ಬಣ್ಣ ಪಾತ್ರನೆ ಈ ಸಂದರ್ಭ ಪಂಡ್ರ ಅಪೇಕ್ಷೆ ಅಂದು ಇನಿ ನಮ್ಮ ಜಿಲ್ಲೆಡ್ ಬೇತೆ ಬೇತೆ ಕಡೆ ಕಂಬಳದ ಜಗದೀಶ್ ಶೆಟ್ಟರ್ ಕಂಬಳದ ವರ್ಷಡು ಅನುವಂಶಿಕ ಪರಂಪರಾಗತವಾದ ಕಂಬಳ ನಡತಿತ್ತಲ್ಲ ಬಿ 12 13 ಕಾರಣ ಅಂತ ಹೇಳುದು ಏರ ಒಂಜಿ ಎಲ್ಲೇ ಕೀಟಾಲ ಮಲ್ತಿಡ್ದವರ ಕಂಬಳಗೂ ಸಮಸ್ಯೆ ಅನ್ ಸಮಸ್ಯೆ ಸುರುಜ್ಜಾನ್ ಏತೋ ವರ್ಷ ಕಂಬಳ ಆಯಿಡ್ದ ಬೊಕ್ಕ ಇದನ್ನ ಕಂಬಳ ಅನ್ನೋ ಸುರು ಮಲ್ಪನಾಗ ಈಗ ಸಮಸ್ಯೆ ಇಪ್ಪಡಿತು ಇನ್ನು ಶುರುವಾದ ಏತೋ ವರ್ಷ ಆಯಿನದ ಬೊಕ್ಕ ಈ ಕಂಬಳ ಸಮಸ್ಯೆ ಬರ್ತದೆ ಏರೋ ಕೆಲವು ಜನ ಐಕೊಂಜಿ ಕೀಟಲೆ ಮಲ್ತಿಡ್ದವ್ರ ಈ ಸಮಸ್ಯೆ ಆಂಡಿ ಅವು ಒಂಜಿ ಲೀಲಾಜಾಲವಾದ ಪರಿಹಾರ ಕಂಬಳದ ಕೂಟದ ತೀರ್ಪುಗಾರನಕ್ಲಿ ಕಂಬಳದ ಕೂಟದ ಯಜಮಾನಕ್ಲಿ ಮಾತ್ರ ಒಟ್ಟು ಸೇರಿನ ಒಂದು ಫಲವಾದ ಇನ್ನು ಈ ಕಂಬಳ ನಿರಂತರವಾದ ಯಶಸ್ವಿ ಸಂತೋಷ. ಈ ಕಂಬಳ ಯಶಸ್ವಿ ಅವರ ಏರು ಕಂಬಳ ಕೂಡಲೇ ಬರೋಡು ಕಂಬಳನ್ನು ಆಯೋಜನೆ ಮಲ್ತ ಕೂಟದ ಕ್ಲಿಯತ್ ಮಹತ್ವನ ಎರುತ್ತ ಯಜಮಾನರನಕ್ಲ ಆತ್ಯಮಲ್ಲ ಕೂಟದ ಒಂದು ಕಂಬಳಕ್ಕೆ ಕಾರಣ ದಾಯಬಂಡ ನಿಖಿಲ್ ಎರುನು ಎರುನು ಸಾಂಕದ ಐನು ಕಂಬಳ ತೋಪನ ಮಲ್ಲ ಕೆಲಸ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ಪ್ರಯತ್ನಡು ಎರು ಇನಿ ಕಂಬಳದ ಎರುಕುಲು ಬಂದಂಜಿ ಪ್ರಸಿದ್ಧಿನ ಪಡೆಯೊಂದು ಕಂಬಳದ ಕೂಟ ತಯಾರು ಮಲ್ತಂಚಿನ ಎರುತ್ತ ಯಜಮಾನರನಕ್ಲಿ ಅಂಚನೆ ತೀರ್ಪುಗಾರನಕ್ಲಿ ಮಾತ ಹೆಚ್ಚಿಗೆ ಅದು ಕಂಬಳದ ಅಭಿಮಾನಕ್ಕೆ ಈ ಅಭಿಮಾನಕ್ಲಿ ಒಂಜಿ ಗೊತ್ತು ಜಗದೀಶ್ ಶೆಟ್ಟರ್ ಬಹುಶಃ ಈ ಕಂಬಳದ ಕೂಟಗೂ ಯಾನು ಒಂಜಿ ಗಳಿಗೆ ರಾಜೇಂದ್ರ ಕುಮಾರ್ಲಾನ್ ಒಟ್ಟಿಗೆ ಎಂಗ್ಲಿ ಬೇತೆ ಕಾರ್ಯಕ್ರಮ ಇಟ್ಟು ಎಂಕ್ಲಿ ಆರಬಂಡರಿ ಒಟ್ಟಿಗೆ ಪೋಯಿ ಒಟ್ಟಿಗೆ ಎಂಕ್ಲಿ ಈ ಕಾರ್ಯಕ್ರಮ ಬತ್ತ ಇನಿ ಕಾರ್ಯಕ್ರಮದ ಕೂಟಗೂ ಬಹುಶಃ ರಾಜೇಂದ್ರ ಕುಮಾರ್ ಒಂಚೂರು ಆರಿಗೆ ಆರೋಗ್ಯ ಪಂಡ ಜ್ವರ ರಡ್ಡು ಮುಂಜಾನೆ ಉಂಡು ಬಣ್ಣದ ಆರ ಭಾಷೆ ಭಾಷೆ ಪಾತ್ರ ಬಹುಶಃ ರಾಜೇಂದ್ರ ಕುಮಾರ್ನೆಲ್ಲ ಎನ್ನಲ್ಲ ರಡ್ಡತೆ ಒಟ್ಟಿಗೆ ಪಾತ್ರ ನಿಕ್ಲೆ ಮಾತ ಶುಭಾಶಯ ವ್ಯಕ್ತಪಡಿಸ ನನ್ನ ಪಾತ್ರ ಮುಕ್ತಾಯ ಮಲ್ಪ ಜೈನ್ ಜೈಗ. ರಮಾನಾಥ ರೈಕುಲು ಒಂದು ನಿಷ್ಠಾವಂತ ರಾಜಕಾರಣಿ ಆದ ಆ ಭಾಗಡು ಮಾತ್ರ ತಿಡೀ ರಾಜ್ಯಗೆ ಬೋಡಾಯಿನಾರಾದ ಬಾಳದು ಬದುಕದು ಜನಸಾಮಾನ್ಯರಿಗೆ ಮಾತ್ರ ಸಹಕಾರ ಕೊರ್ನಾರು ಅರೇನು ಅದನ್ನ ಪಾತ್ರಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ವಂದನೆ ಸಲ್ಲಿಸ ಒಂದು ಅತಿ ಮುಖ್ಯವಾದ ನಮ್ಮ ಮಲ್ಪೋಡಾಯಿನ ಕೆಲಸ ಒಂದಿ ಮನುಷ್ಯ ಜವಾಬ್ದಾರಿ ಯೋಗ ಯೋಗ್ಯತೆ ಎಂಚ ಬಾಳದು ಬದುಕದು ಓಡಿ ಎತ್ತು ಅಂತ ಪನ್ಪುಣಕ್ಕೆ ನಮಕ ಮಾತ್ರ ಅನ್ಯಾಯ ದುಪ್ಪುನ doctor M N Rajendra Kumar ಸಾಕ್ಷಿ. ಒಂಜಿ ಮನುಷ್ಯನ ವ್ಯಕ್ತಿತ್ವ ಆಯನ ಯೋಗ್ಯತೆದ ಮಿತ್ತು ಆಯನ ಪ್ರೀತಿದ ಮಿತ್ತು ಆಯನ ವಿಶ್ವಾಸದ ಮಿತ್ತು ನಡತೊಂದು ಪೋಯಿನಕ್ಕೆ ಸಾಕ್ಷಿ ಅದು ಅರೆಗೆ ತಿಕ್ಕದ ನಂಚಿನ ನ್ಯಾಷನಲ್ ಪ್ರೆಸ್ ಕಾನ್ಫರೆನ್ಸ್ ಆಫ್ ಇಂಡಿಯಾದ ಅಧ್ಯಕ್ಷತೆನೇ ಸಾಕ್ಷಿ. ಒಂಜಿ ರಡ್ಡು ಮಾತ್ರ ಸಹಕಾರಿ ಕ್ಷೇತ್ರಡು ವಿಭಿನ್ನ ಭಾಗಡು ಬೇತೆ ಬೇತೆ ರೀತಿಯ ಕೌಶಲ್ಯ ಒಂದು ಒಂಜಿ ಮನುಷ್ಯನ ಮೇಧಾವಿತನ ಆ ಬುದ್ಧಿವಂತಿಕೆ ಆ ಶಕ್ತಿ ಆ ಪ್ರೀತಿ doctor M N Rajendra Kumar doctor M N Rajendra Kumar ಸಾಕ್ಷಿ doctor M N Rajendra Kumar Rajendra ಪರವಾದ ಪುತ್ತೂರದ ಕಂಬಳಡು ಇನಿ ವಿಶೇಷವಾದ ಗೌರವ ಸನ್ಮಾನ ಮಲ್ತೊಂದುಲ್ಲ ಸನ್ಮಾನ ಮಲ್ತೊಂದುಲ್ಲ ಬ್ಯಾಂಡದ ಕಲಣ್ಣ ಅರೆ ತಮ್ಮನದ ಪೀಠೋಡು ಓಲಗಾವಡು ಪಣ್ಣದಾರಡ ಮಾತಿನ ಪರವಾದ ವಿನಂತಿ ಮಲ್ತೊಂದುಲ್ಲ ಸನ್ಮಾನ ಪತ್ರ ಓದುದಾದ ಸನ್ಮಾನ ಮಲ್ಪುಣ ಅರ ಸನ್ಮಾನ ಪತ್ರ ಓದಲು ಪಣ್ಣದು ಎಂಕಲ ಕೃಷ್ಣಪ್ರಸಾದ್ ಆಲ್ವೇಡ ವಿನಂತಿ ಮಲ್ತೊಂದುಲ್ಲೆ. ಮೂಜ್ ಜೊತೆ ಮಾತ್ರ ಚಾನ್ಸ್ ಬಾಕಿ ಪುನು ಆಯ್ತಾ ಬೆರೀಕ್ ನಾಯಿ ಇರ್ತದೆ ಇವಾಗ ಸಾಲ್ ದಾಖಲೆ ಬರೋಡು. ಒಂದು ನಿಮಿಷ, ಒಂದು ನಿಮಿಷ. ನಿಮಿಷ. ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿ ಪುತ್ತೂರು ನಡೆದು 32ನೇ ವರ್ಷದ ಜೋಡುಕರೆ ಕಂಬಳದ ವೇದಿಕೆಗೆ ಸಹಕಾರ ರತ್ನ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಅರ್ಪಿಸೋಣ ಸನ್ಮಾನ ಪತ್ರ. ಆದರಣೀಯರೇ, ಅಭೂತಪೂರ್ವ ಸಾಧನೆಯಿಂದ ಅನಂತ ಕೀರ್ತಿಯನ್ನು ಗಳಿಸಿದ ಆತ್ಮಪುರುಷಗಳು ಎಂಬುದು ಎಂದೂ ಅತಿಶಯೋಕ್ತಲ್ಲ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ನಿಯಮಿತ ಮಂಗಳೂರು ಇದರ ಅಧ್ಯಕ್ಷರಾಗಿ, ಕರ್ನಾಟಕ ರಾಜ್ಯ ಸಹಕಾರ ಮಾರಾಟ ಮಂಡಳಿದ ಬೆಂಗಳೂರು ಇದರ ಅಧ್ಯಕ್ಷರಾಗಿ, ಕರ್ನಾಟಕ ರಾಜ್ಯ ಸಹಕಾರಿ ಅಪೆಕ್ಸ್ ಬ್ಯಾಂಕಿನ ಬೆಂಗಳೂರು ಇದರ ನಿರ್ದೇಶಕರಾಗಿ, ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ ಇದರ ಮ್ಯಾನೇಜಿಂಗ್ ಟ್ರಸ್ಟಿಯಾಗಿ, ಅಪೆಕ್ಸ್ ಬ್ಯಾಂಕಿನ ಮಾಜಿ ಅಧ್ಯಕ್ಷರಾಗಿ, ಪ್ರಸ್ತುತ ಅದರ ನಿರ್ದೇಶಕರಾಗಿ, ಭಾರತ ಸರ್ಕಾರದ ಇಪ್ಕೋದ ಪ್ರಸಕ್ತ ನಿರ್ದೇಶಕರಾಗಿ ನೀವು ಸಲ್ಲಿಸುತ್ತಿರುವ ಸೇವೆ ಅಪೂರ್ವವಾದದ್ದು, ಗಣ್ಯಮಾನ್ಯರಿಂದಲೂ ಕೊಂಡಾಡಲ್ಪಟ್ಟಿದೆ. ಪೂಜನೀಯರೇ, ಶ್ರೀ ವೀರೇಂದ್ರ ಹೆಗಡೆ ಅವರ ಅಭಿನವ ಮೊಲಹಳ್ಳಿ ಎಂಬ ಬಿರುದನ್ನು ನಿಮಗೆ ಪ್ರದಾನಿಸಿದ್ದು ನಿಮ್ಮ ಹಿರಿಮೆಗೆ ಸಂದ ತಕ್ಕ ಗೌರವವಾಗಿದೆ. ಸಹಕಾರಿ ಕ್ಷೇತ್ರಕ್ಕೆ ಅಂತಾರಾಷ್ಟ್ರೀಯ ಮನ್ನಣೆಯನ್ನು ತಂದುಕೊಡುವ ಮೂಲಕ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕೀರ್ತಿಯನ್ನು ವಿಸ್ತಾರಗೊಳಿಸಿದ ನಿಮ್ಮ ಸಾಧನೆ ಸರ್ವರಿಗೂ ವಿಸ್ಮಯ ಪಡುವಂತದ್ದು. ಸಹಕಾರ ತತ್ವ ಮತ್ತು ಧ್ಯೇಯೋದ್ದೇಶಗಳಿಂದ ಪ್ರಭಾವಿತರಾಗಿ ಕಳೆದ 4 ದಶಕಗಳಿಂದ ಸಹಕಾರಿ ರಂಗದಲ್ಲಿ ಮಹತ್ತರ ಸಾಧನೆಯನ್ನು ಮಾಡಿದ ನಿಮ್ಮನ್ನು ಈ ನಾಡು ನುಡಿ ಎಂದು ಮರೆಯಲಾರದು. ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಬ್ಯಾಂಕಿನ ಅಧ್ಯಕ್ಷರಾಗಿ 28 ವರ್ಷಗಳ ಸಾರ್ಥಕ ಸೇವೆಯನ್ನು ಸಲ್ಲಿಸಿದ ಪ್ರಶಂಸನೀಯ ವ್ಯಕ್ತಿತ್ವ ನಿಮ್ಮದಾಗಿದೆ. ಆಡಳಿತದ ಅವಧಿಯಲ್ಲಿ ಅನ್ಯಮಾನ್ಯರಿಂದಲೂ ಸಾಧ್ಯವಾಗದ ಅಪರಿಮಿತ ಅಸಾಧಾರಣವಾದ ಸಾಧನೆಯನ್ನು ಮಾಡಿ ಜನಮೆಚ್ಚುಗೆಯನ್ನು ಗಳಿಸಿದ್ದೀರಿ. ಸಮಾಜದ ಕೆಲವೇ ಜನರಿಗೆ ಸೀಮಿತವಾಗಿದ್ದ ಬ್ಯಾಂಕ್ ವ್ಯವಹಾರವನ್ನು ಸರಳೀಕರಿಸಿ ಎಲ್ಲರಿಗೂ ನಮ್ಮದೇ ಬ್ಯಾಂಕ್ ಎನ್ನುವ ಕಲ್ಪನೆಯನ್ನು ಸಹಕಾರ ರಂಗದಲ್ಲಿ ಸಕಾರಗೊಳಿಸಿದ ಕೀರ್ತಿ ನಿಮಗೆ ಸಲ್ಲಿಸುತ್ತದೆ. ನಿರೀಕ್ಷೆಯನ್ನು ಮೀರಿದ ಅಭಿವೃದ್ಧಿ ಪಥದಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಬ್ಯಾಂಕ್ ಅನ್ನು ವಿಸ್ತರಿಸಿದ ಹೆಗ್ಗಳಿಕೆಯು ನಿಮ್ಮದಾಗಿದೆ. ದೇಶದಲ್ಲಿ ಪ್ರಥಮ ಎನ್ನುವಂತೆ ರೈತರಿಗೆ ರೂಪೇ ಕಿಸಾನ್ ಕಾರ್ಡ್ ವಿತರಣೆ ಹಾಗೂ ಮನೆ ಬಾಗಿಲಿಗೆ ಬ್ಯಾಂಕ್ ಎನ್ನುವ ಅಭಿಯಾನದೊಂದಿಗೆ ಮೊಬೈಲ್ ಬ್ಯಾಂಕ್ ಆರಂಭಿಸಿದ ಹಿರಿಮೆ ನಿಮ್ಮದಾಗಿದೆ. ಸರ್ವರಿಗೂ ಸಮಪಾಲು ಸಮಬಾಲು ಎನ್ನುವ ತತ್ವದಲ್ಲಿ ನಂಬಿಕೆ ಇಟ್ಟ ಪುರುಷ ಪ್ರಧಾನ ಸಮಾಜದಲ್ಲಿ ಮರೀಚಿಕೆಯಾಗಿದ್ದ ಮಹಿಳೆಯರಿಗೆ ಗೌರವವನ್ನು ತಂದುಕೊಡುವ ಇಚ್ಛಾಶಕ್ತಿ ತೋರಿದ ನಿಮ್ಮ ಕಾಳಜಿ ನಿಜಕ್ಕೂ ಮಹಾಮಾನ್ಯವಾದ್ದು. ನವೋದಯ ಸ್ವಸಹಾಯ ಗುಂಪುಗಳ ಮೂಲಕ ಲಕ್ಷಾಂತರ ಮಂದಿಗೆ ಸ್ವಾವಲಂಬನೆಯ ಜೀವನವನ್ನು ರೂಪಿಸಿಕೊಟ್ಟ ಮಹಾತ್ಮರು ತಾವಾಗಿದ್ದೀರಿ. ನಿಮ್ಮ ಕ್ರಿಯಾಶೀಲ ವ್ಯಕ್ತಿತ್ವ ಸಹಕಾರ ಸಂಘಗಳ ಪದಾಧಿಕಾರಿಗಳ ಇಸ್ರೇಲ್ ಪ್ರವಾಸವನ್ನು ಕೈಗೊಂಡಿರುವುದು ಸಹಕಾರ ಸಂಘಗಳ ರಂಗದಲ್ಲಿ ಒಂದು ಐತಿಹಾಸಿಕ ದಾಖಲೆ. ಸಹಕಾರ ಸಂಘಗಳ ಬಲವರ್ಧನೆಗೆ ವಿದೇಶಿ ಅಧ್ಯಯನದ ಪ್ರವಾಸ ಪರಿಕಲ್ಪನೆಯನ್ನು ಸಕಾರಗೊಳಿಸಿದ ನೀವು ಒಬ್ಬ ಸಮರ್ಥ ನಾಯಕರು ಎಂಬುದಕ್ಕೆ ಲೋಕ ಕಂಡ ಸತ್ಯವಾಗಿದೆ. ನಿಮ್ಮ ಸಾಧನೆ ಸಾಹಸವನ್ನು ಗಮನಿಸಿ ನಿಮ್ಮನ್ನು ನೂರಾರು ಸಂಘ ಸಂಸ್ಥೆಗಳು ಗೌರವಿಸಿದೆ. ಬೆಸ್ಟ್ ಚೇರ್ಮನ್ ಅವಾರ್ಡ್, ಸಹಕಾರ ರತ್ನ, ಸಹಕಾರ ಗೌರವ ಡಾಕ್ಟರೇಟ್, ಸಹಕಾರ ವಿಶ್ವಬಂಧು ಶ್ರೀ, ನಮ್ಮ ತುಳುವೇರ ಪ್ರಶಸ್ತಿ, ಸಹಕಾರ ಕಲ್ಪವೃಕ್ಷ ಸಂಘಟನಾ ಚತುರ, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಮೊದಲಾದ ಹಲವಾರು ಪುರಸ್ಕಾರಗಳು ನಿಮಗೆ ಅರ್ಹವಾಗಿ ಸಂದಿದೆ. ಇತ್ತೀಚೆಗೆ ನ್ಯಾಷನಲ್ ಪ್ರೆಸ್ ಕೌನ್ಸಿಲ್ ಆಫ್ India ಇದರ ಅಧ್ಯಕ್ಷರಾಗಿ ಆಯ್ಕೆಯಾದದ್ದು ಗೌರವಕ್ಕೆ ಪಾತ್ರರಾಗಿದ್ದೀರಿ. ನಿಮ್ಮ ಸಾಧನೆಗೆ ಶ್ರೀ ಮಹಾಲಿಂಗೇಶ್ವರ ದೇವರು ನಿಮ್ಮ ಸಾಧನೆಗೆ ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 1/3/25 ಶ್ರೀ ಮಾತೋಬಾರ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವಮಾರುಗದ್ದೆಯಲ್ಲಿ ನಡೆದ 30ನೇ ವರ್ಷದ ಕಂಬಳೋತ್ಸವ ಸಂದರ್ಭದಲ್ಲಿ ಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸಿದ ಸನ್ಮಾನ ಪತ್ರ. ಚಿತ್ರೋಡಿ ಕಲಾಬಯಲು ಕಂಬಳ ಜಮನೇರಿನ ನಾಯರ್ದಮಲ್ಲ ಚಾಂತಿಯರ್ಲು ಕೋಟಿಕೆರೆ. ಇತ್ತೆ ಈ ಭಾಗದ ಮಾತು ಸಹಕಾರಿ ಶಕ್ತಿಯಾದ ಬುಳಿಯೊಂದು ಪುನಃ ಯುವ ನಾಯಕಿ ಜಿಲ್ಲಾ ಸಹಕಾರಿ ಯೂನಿಯನ್ ಅಧ್ಯಕ್ಷರು ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ತಮ್ಮನದ ಓಲಗಾವಡು ಪಂಡದೆ ವಿನಂತಿ ಮಲ್ತೊಂದುಲ್ಲೆ ತಮ್ಮನದ ಮನೆಟಾರು ಓಲಗಾವಡು ಮಾತ ಬಿನ್ನಾತಿ ಬಿನ್ನಿರ ಮಾತ ಶಿಷ್ಯ ಲೆಕ್ಕ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಈ ಭಾಗದ ಮಾತುಗಳೊಂಜಿ ಸಾಮಾಜಿಕ ರಾಜಕೀಯ ಶೈಕ್ಷಣಿಕ ಕಾಂತವರ ಬಾಂದೊಟ್ಟು ಸತ್ಯದೇವತೆ ಹಿರೇಬಂಡಾಡಿ ಶಶಿಕುಮಾರ್ ರೈ ಬಾಲೊಟ್ಟು ಮೇರೆ ಈ ಭಾಗದ ವ್ಯಕ್ತಿಯಾದ ಬದುಕಿದ್ದಾರೆ ಇತ್ತೆ ತಮ್ಮನ ಕುಮಾರ್ ರೈಕಳ್ಳ ವಿನಂತಿ ಮತ್ತೊಂದು 11:45. ಆತ್ಮೀಯ ಕಮಲಾಭಿಮಾನಿಗಳೇ, 32ನೇ ವರ್ಷದ ಹೊನಲು ಬೆಳಕಿನ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ನಮ್ಮೆಲ್ಲರ ಪ್ರೀತಿ ಪಾತ್ರರಾದಂಥ ಶ್ರೀ ಶಶಿಕುಮಾರ್ ಬಾಲಿವುಡ್ ಅವರನ್ನು ಸನ್ಮಾನ ಪತ್ರವನ್ನು ಓದಲಿಕ್ಕೆ ಸಂತೋಷ ಪಡ್ತಾ ಇದ್ದೇವೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕಿನ ನಿರ್ದೇಶಕರಾಗಿರುವ ಶಶಿಕುಮಾರ್ ಬಾಲಿವುಟ್ಟಿ ಅವರು ಸರ್ವಸ್ಪರ್ಶಿ ನಾಯಕರು ಎನ್ನುವುದರಲ್ಲಿ ಎರಡು ಮಾತಿಲ್ಲ. ಸಾಮಾಜಿಕ ಕ್ಷೇತ್ರಕ್ಕೆ ತನ್ನದೇ ಆದಂಥ ಕೊಡುಗೆಗಳನ್ನು ನೀಡುತ್ತಿರುವ ನೀವು ಸಮಾಜದ ಕಟ್ಟಕಡೆಯ ವ್ಯಕ್ತಿಯನ್ನು ತಲುಪಲು ಅಹರ್ನಿಶಿಯಾಗಿ ಶ್ರಮಿಸುತ್ತಿರುವುದು ನಮಗೆಲ್ಲ ತಿಳಿದುವಂತ ವಿಚಾರ. ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ನ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರುವ ಶಶಿಕುಮಾರ್ ಬಾಲೋಟಿ ಅವರು ವಿದ್ಯಾರ್ಥಿ ದೆಸೆಯಿಂದಲೇ ಸಾಮಾಜಿಕ ಜೀವನದಲ್ಲಿ ಸಕ್ರಿಯರಾಗಿ ತೊಡಗಿಸಿಕೊಂಡಿದ್ದೀರಿ. ಸಹಕಾರಿ ರಂಗ, ಧಾರ್ಮಿಕ, ಸಾಮಾಜಿಕ ಜೀವನದ ಜೊತೆಗೆ 10 ಹಲವಾರು ಕ್ಷೇತ್ರಗಳಲ್ಲಿ ತಮ್ಮ ಛಾಪನ್ನು ಮೂಡಿಸುತ್ತಿದ್ದಿದೆ. ಸಹಕಾರಿ ರಂಗದ ಧುರೀಣರಾಗಿ ಹಲವು ಸಂಘಟನೆಗಳಲ್ಲಿ ಸಕ್ರಿಯರಾಗಿರುವ ಇವರು ಓರ್ವ ಪ್ರಗತಿಪರ ಕೃಷಿಕರೂ ಹೌದು. ಪುತ್ತೂರು ಭೂ ಅಭಿವೃದ್ಧಿ ಬ್ಯಾಂಕಿನ ನಿರ್ದೇಶಕರಾಗಿ, ಉಪಾಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸಿ ಸುಮಾರು 8 ವರ್ಷಗಳ ಕಾಲ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯ ಜನಜಾಗೃತಿ ವೇದಿಕೆಯ ಪುತ್ತೂರು ತಾಲೂಕು ಘಟಕದ ಅಧ್ಯಕ್ಷರಾಗಿ ಕೂಡ ಸೇವೆಯನ್ನು ಸಲ್ಲಿಸಿದ್ದಾರೆ. ವಿಷ್ಣುಮೂರ್ತಿ ದೇವಸ್ಥಾನದ ಮುಕ್ತೇಶ್ವರರಾಗಿ, ನಿಡ್ಪೊಳಿ ಶ್ರೀ ಶಾಂತದುರ್ಗ ದೇವಸ್ಥಾನದ ಬ್ರಹ್ಮಕಲಶ ಸಮಿತಿಯ ಸಂಚಾಲಕರಾಗಿ, ಇರ್ದೆ ಸಾರ್ವಜನಿಕ ಶಾರದೋತ್ಸವ ಸಮಿತಿಯ ಅಧ್ಯಕ್ಷರಾಗಿ ಕೂಡ ಸಲ್ಲಿಸಿದ್ದೀರಿ. ರಕ್ಷಕ ಶಿಕ್ಷಕ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳದ ಸಮಿತಿಯ ಸಂಚಾಲಕರಾಗಿ ಕೂಡ ತಾವು ಸೇವೆಯನ್ನು ಸಲ್ಲಿಸಿದ್ದೀರಿ. ಪುತ್ತೂರು ತಾಲೂಕು ಯುವ ಬಂಟರ ಸಂಘದ ಸ್ಥಾಪಕ ಸಮಿತಿಯ ಕೋಶಾಧಿಕಾರಿಯಾಗಿ, ಪುತ್ತೂರು ತಾಲೂಕು ಬಂಟರ ಸಂಘದ ಕೋಶಾಧಿಕಾರಿಯಾಗಿ, ಬಳಿಕ ಪ್ರಧಾನ ಕಾರ್ಯದರ್ಶಿಯಾಗಿ, ಬಳಿಕ ಅಧ್ಯಕ್ಷರಾಗಿ ಕೂಡ ಸೇವೆಯನ್ನ ಸಲ್ಲಿಸಿದ್ದೀರಿ. ಪುತ್ತೂರು ಸೌಹಾರ್ದ ಸಹಕಾರಿ ನಿಯಮಿತ ಉಪಾಧ್ಯಕ್ಷರಾಗಿ, ದಕ್ಷಿಣ ಕನ್ನಡ ಕೃಷಿ ಅಭಿವೃದ್ಧಿ ಸಹಕಾರಿ ಸಂಘದ ನಿರ್ದೇಶಕರಾಗಿ, ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕಿನ ನಿರ್ದೇಶಕರಾಗಿ 3ನೇ ಬಾರಿಯ ಅವಧಿಗೆ ತಾವು ಆಯ್ಕೆಯಾಗಿ ಸೇವೆಯನ್ನು ಸಲ್ಲಿಸುತ್ತಿದ್ದೀರಿ. ಇತ್ತೀಚೆಗೆ ಬೆಟ್ಟಂಪಾಡಿ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರಾಗಿ ಕೂಡ ಆಯ್ಕೆಯಾಗಿದ್ದೀರಿ. ಬಾಲಿವುಡ್ ಅವರ ಅಧ್ಯಕ್ಷತೆಯಲ್ಲಿ ಕರಾವಳಿ ಬಂಟರ ಹಾಗೂ ಬಂಟರ 2022 ಕಾರ್ಯಕ್ರಮ ಕೂಡ ಅದ್ದೂರಿಯಾಗಿ ನಡೆದು ಸಾಧಕರಿಗೆ ಸನ್ಮಾನ ಕಾರ್ಯಕ್ರಮಗಳನ್ನ ಸಾಕ್ಷಿಯಾಗಿದ್ದೀರಿ. ಕುಮಾರ್ ಅವರ ಅಭಿನಂದನಾ ನಿರ್ವಹಿಸಿದ ಕೀರ್ತಿ ನಿಮ್ಮದು. 12:51. ಅನೇಕ ದೇವಾಲಯದ ಬ್ರಹ್ಮಕಲಶಗಳಲ್ಲಿ ಕೂಡ ನೀವು ಸಕ್ರಿಯರಾಗಿ ಕ್ರಿಯಾಶೀಲರಾಗಿ ದುಡಿದು ಅನೇಕ ಕಾರ್ಯ ಸಾಧನೆಗಳನ್ನ ಮಾಡಿದ್ದೀರಿ. ನಿಮ್ಮ ಎಲ್ಲ ಸಾಧನೆಗೆ ತಮ್ಮ ಪತ್ನಿ ಹರಿಣಾಕ್ಷಿ ರೈಯವರು, ಪುತ್ರ ಹಾಗೂ ಪುತ್ರಿ ಶ್ರೀಜಲ್ ಸಂಪೂರ್ಣ ಪ್ರೋತ್ಸಾಹ ಸಹಕಾರದಿಂದ ನಿಮ್ಮ ಮುಂದಿನ ಜೀವನ ಇನ್ನಷ್ಟು ಉಜ್ವಲವಾಗಲಿ ಎಂದು ನಮ್ಮ ಕೋಟಿ ಚೆನ್ನಯ ಜೋಡುಕರ ಕಂಬಳದ ಸರ್ವ ಸಮಿತಿಯ ಸದಸ್ಯರು ದೇವರು ನಿಮಗೆ ಶಾಂತಿ ನೆಮ್ಮದಿಯನ್ನ ಕರುಣಿಸಲಿ. ದಿನಾಂಕ 1-3-2025 ಪುತ್ತೂರಿನ ಮಾಲಿಂಗೇಶ್ವರ ದೇವರ ದೇವಸ್ಥಾನದ ಕಂಬಳೋತ್ಸವದ ಸಂದರ್ಭದಲ್ಲಿ ನಿಮಗೆ ಗೌರವಿಸಿ ಸಮರ್ಪಿಸಿರುವ ಸನ್ಮಾನ ಪತ್ರ. ವಂದನೆಗಳು. ತಯಾರಿ ಕೊಡು. ಕಂಬಿಲ ಕುಶಲಪ್ಪ ಗೌಡ ಮತ್ತು ಕಂಡ ಬರೋದು ಜವಾಬ್ದಾರಿ ಗೊತ್ತುಂಡು. ವಾಚನ ಮಲ್ತನ ವಸಂತ್ ಕುಮಾರ್ ರೈಕೇಲ್ ಅಂಚನೆ ಸನ್ಮಾನ ಪಡೆಯಿನ ಎಂಗ್ಲ ಮಾತಿನ ಮಾರ್ಗದರ್ಶಕರು doctor M N Rajendra Kumar ಅಂಚನೆ ಶಶಿಕುಮಾರ್ ರೈ ಬಾಲ್ಯಟ್ಟ ಮಾತನ ಪರವಾದ ಕಂಬಳ ಸಮಿತ ಪರವಾದಲ ಮೋಕೆದ ಧನ್ಯವಾದ ಸಮರ್ಪಣೆ ಮಲ್ತನ ಸನ್ಮಾನ ಮಲ್ತನ ಮಾತ ಹಿರಿಯಕರಲ್ಲಿ ರಮನಾಥ ರೈಕರಿಗೆ ಅಂಚನೆ ವಿಶೇಷವಾದ ಪಾಲ್ಪಡೆಯಿನ ಮಾತರಿಗಲ ಮೋಕೆದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ಮಲ್ತ ಎಲ್ಲಂಜಿದ ವಾರ ಶನಿವಾರ ಬಂಟ್ವಾಳದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ಸುಮಾರು ಸತಿ ಇತ್ತೇನೆ ಪಂಡ ನಂಗೆ ಮುಟ್ಟಾದು ಪುನಃ ಮಾತ್ರೆಗಳ ಭಾಗವಹಿಸಿದ ಅನುಕೂಲ ಅದು ಪುನಃ ಕಂಬಳ ರಮಣಾಥ ರೈಕೆಲ್ಲ ಸಾರಥ್ಯದ ಬಂಟ್ವಾಳದ ಮುಡೂರು ಪಡೂರು ಕಂಬಳಕೂಟ ಮಾತೆಲ್ಲ ಬಲಿ ಎಲ್ಲ ಯಜಮಾನ್ರೆಲ್ಲ ಬರ್ತದೆ ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮ ಯಶಸ್ಸು ಮಲ್ಪಲೇನು ಪಂಡ ಮೋಕೆದ ಮಾತೆಲ್ಲ ಕೇನೊಂದುಲ್ಲೇರು ಬೆಳ್ಳಿಪಾಡಿ ರಮಣಾಥ ರೈಕಲು ಮಾಜಿ ಸಚಿವ ಪರಮೇಶ್ವರ ಡೊಂಬಯ್ಯ ಚಾಂತೇರ್ಲು ಭಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡನ ಭಾರ್ಯ ಬಲ್ಲಿದಡ್ಡ 1378 1378. ಮಾನ್ಯ ಶಾಸಕಿ ಅಶೋಕ್ ಕುಮಾರ್ ರೈಕಲ್ನ ಆಪ್ತ ಸಹಾಯಕಿ ಶ್ರೀಯುತ ಪ್ರದೀಪೇರ್ ಒಂಜಿ ಅತ್ಯಂತ ಚಟುವಟಿಕೆ ಜನಸಾಮಾನ್ಯರನ್ನ ಕೆಲಸ ಕಾರ್ಯ ಮಲ್ಪಡೊಂಜಿ ಪ್ರೀತಿದ ವ್ಯಕ್ತಿ ಆರ್ನ ಆಪ್ತ ಸಹಾಯಕಿ ಆದ ಮಾತ್ರೆಲ್ಲ ಮೋಕೆದ ಲೆಪ್ಪುನಾರ ಕೆಲಸ ಕಾರ್ಯ ಮಲ್ಪುನಾರು ಶ್ರೀಯುತ ಪ್ರದೀಪೇರ್ ಅರ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು. ಶ್ರೀಯುತ ಪ್ರದೀಪ್ ಮೇರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೊಟ್ಟಗೂ ಸ್ವಾಗತ ಮಲ್ತೊಂದಿಲ್ಲ. ವಿಶೇಷವಾದ ಬ್ಲಾಕ್ ಅಧ್ಯಕ್ಷರಾದ ಪುನಃ ಕೃಷ್ಣ ಪ್ರಸಾದ್ ಜವಾಬ್ದಾರಿದ ಸಾಧನೆ ಪಾರ್ದು ಶ್ರೀ ಮಹಾಲಿಂಗೇಶ್ವರ ದೇವನ ಪ್ರಸಾದ ಪನ್ಪ ನಿಟ್ಟಿದಾರೇನು ಮೋಕಿಡ ಎದ್ಕೊಂಡು ಪಂಡು ವಿನಂತಿ ಮಲ್ತೊಂದುಲ್ಲೆ. ನಚ್ಚ ಕೊಡಂಗೆ ತಕ್ಲಿ ಬರ್ತಾರ ನಚ್ಚ ಕೊಡಂಗೆ ಕೊಕ್ಕಡದಾಗಲು ಕೋಟಿ ಕರೆಕ್ಟಾ ಅನಂತರ ತಕಲೇರು ನಚ್ಚ ಕೊಡಂಗೆ ತಕಲೇರು ತಲಪ್ಪಾಡಿ ಕಾರಂತರ ಪಾಲ್ ತಕಲು ಚೆನ್ನೈ ಕರೆಕ್ಟ್ ಅಡಿಗಾಂಡು ಕೊಕ್ಕಡದಾಗಲು ಕೋಟಿ ಕರೆಕ್ಟಾ ಏರು ಎಳ್ಳುಗುದ್ದೆ ದೀಪಾ ಸುರೇಶ್ ಅಕ್ಕು ಬರೋಡತ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ಕೊಕ್ಕಡ ತಕಲಿ ಬರ್ತಾರ ಬರೋಡು ಬರೋಡು ಅಣ್ಣ ಕೊಕ್ಕಡ ತಕಲಿ ಬಲೆ ಕೊಕ್ಕಡ ಕೊಕ್ಕಡ ಎಳ್ಳುಗದ್ದೆ ಬಲೆ ಚಾಂಚರ್ಲ ತಡಮನ್ ಪರಜ್ಜಿ ನಿಕ್ಲು ರಪಕ್ಕ ಪತ್ತೊಂದು ಬಲೆ ನಿಕ್ಲ ಅಡೇಗೆ ಸರಿ ಇತ್ತು ಬೋಡು ಅಣ್ಣ ಕೊಕ್ಕಡ ಎಳ್ಳುಗದ್ದೆದಾಗಲೂ ಕೂಡಲೇ ಪೋಳ ತಾರೀಕ್ ದೀಪಾ ಸುರೇಶ್ ನಾವಿರ್ದ ಮಲ್ಲ ಈ ಭಾಗದ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾವಿರ್ದ ಮಲ್ಲ ಈ ಭಾಗದ ಚಾನ್ಸ್ ಗಿಡವರೆ ಕೂಡಲೇ ಆ ತಾರೀಕು ಪೋಡು. ಕೊಕ್ಕಡ ಬಲೆ ಎಂಚಿ ನಾವು ಬಿಡಬಲಿ ಬಲೆ ಬಲೆ ಗಿಡವನ್ನ ಅರವತ್ತೇರಾ Talapady ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಳರನ್ನ ನಾಯದಮಲ್ಲ ಚಾಂತೇರ್ಲು. ತಲಪಾಡಿ ಕಾಂತರಪಾಲು ಚಂದ್ರಶೇಖರ ಪಕ್ಕಳಿರ್ನ ನಾವಿರ್ದಮಲ್ಲ ಚಾನ್ಸಲರ್ ಚೆನ್ನೈ ಗಡ್ಡ ಬರ 12:70 12:70. ಅಲ್ಲಿ ಉಮೇಶ್ ಕರ್ಕೆರ್ ಉಲ್ಲೇರಾ? ಓ ಉಮೇಶ್ ಕರ್ಕೆರ್ ಉಲ್ಲೇರಾ? ಆ ಉಲ್ಲೇರು ಉಲ್ಲೇರು ಉಲ್ಲೇರು. ಆರವರ ಕುಶಲಪ್ಪ ಗೌಡರೇ ದಿಕ್ಕೊಡುತ್ತೆ ಅರ್ಜೆಂಟ್. ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರ ನಾರದಮಲ್ಲ ಚಾಂತೇರ್ಲು ಚೆನ್ನೈ ಕೋಟಿ ಕರೆಟ್. ಅಡಗೆ ಚಾನ್ಸ್ ಮುಗ್ಗಿಂಡು ಅಂದು ಸಾಲ್ತೇರ್ಲು ತಯಾರಾವಡು ತಯಾರಾವಡು ಒಂಚೂರು ಪೊಯ್ಯ ಜಾತನೆ ಮತ್ತೆ ಮಿತ್ ಪಾಡ್ರ ಇತ್ತಂಡು. ಆ ಕರ ರಿಪೇರ್ದಾರ್ ಒರಿ ಸಾಧಾರಣದಾರ್ ತಿಕ್ಕಿಯರ್ ಮೂಲ ಬಲ್ಲೇರು ಅಂಡ್ ಅರ್ನ ಹತ್ಯಾರ ಇಜ್ಜಿಗೆ ಅರ್ನ ಹತ್ಯಾರಿ ಯಾರ ಕೊರತೆರ್ಗೆ ಉಮೇಶ್ ಒಂಚೂರು ಐಕ್ ವ್ಯವಸ್ಥೆ ಮಲ್ಪೊಡುತ್ತೆ. ಒಂಜಿ ವ್ಯಕ್ತಿ ಶಕ್ತಿಯಾದ ಎಂಚ ಕೆಲಸ ಕಾರ್ಯ ಮಲ್ಪೊಳಿ ಪನ್ಪುಣೇನು ರವಿ ಕಕ್ಕೆಪದವು. ರವಿ ಕಕ್ಕೆಪದ ಪನ್ಪುಣ ಒಂಜಿ ಯುವ ನಾಯಕಿ ಮಾತ್ರೆಗಳ ತೊಜ್ಪಾದು ಕೊರ್ನಾರು. ಕಕ್ಕೆಪದವು ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಒಂಜಿ ವ್ಯವಸ್ಥೆ ಇತ್ತೊಂದು ಬೇತೆ ಬೇತೆ ಕಂಬಳಕೂಟ ಪೋಂದು ಇನಿ ಪುತ್ತೂರದ ಕಂಬಳಕೂಟಗಳ ಬತ್ತದ ನಮ್ಮೊಟ್ಟಿಗೆ ಉಳ್ಳೇರು. ಶ್ರೀಯುತ ರವಿ ಕಕ್ಕೆಪದವ ಮೇರೆ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಕೂಟకు ಮಾತ್ರ ಮೋಕೆಡು ತಾಟಿಡು ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ನಿರಂಜನ್ ರೈ ಕುರ್ಲೆತ್ತಿಮಾರು ಮೆರ್ರ ನಮ್ಮ ಕೂಟకు ಆಗಮಿಸಿನ ನಿರಂಜನ್ ರೈ ಕುರ್ಲೆತ್ತಿಮಾರು ಮೇರೆ ಪ್ರೀತಿದು ಮೋಕೆಡು ಚಂದ್ರ ಶೆಟ್ಟಿ ಸಾಲ್ ಪಾಡ್ದು ಕೂಡ್ಲೆ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲೇರು. ಉಮೇಶ್ ಕರ್ಕೇರಿ ಒಂಚೂರು ಬರೀ ಬಲೇವಿ. ಉಮೇಶ್ ಕರ್ಕೇರಿ ಒಂಚೂರು ಬರಿಯ ಪೂಲಿ ವಾ ಬರಿಯ ಉಳ್ಳಿರಾರು ಬತ್ತೇರು ಮತ್ತೇನಾ ಕೋಟೆ ಕರೆತ ಬರಿಯೇ. ಉಮೇಶ್ ಕರ್ಕೇರ್ಲುಲ ಚಂದ್ರಶೇಖರ್ ರೈಕುಲ ಇತ್ತಂಡ ಮೂಲು ಒವೇ ವ್ಯವಸ್ಥೆ ಕೊರತೆ ಪುಜಿ ಬ್ಲಾಕ್ ಕಾಂಗ್ರೆಸ್ ಅಂಡ ಇತ್ತೆ ಒಂಜಿ ಎಲ್ಲಿ ಎಂಕ್ಲೆ ಕೊರತೆ ಆತಂಡು ತಕ್ಷಣ ಎಂಕ್ಲೆಗೆ ಆವಡು ನೆತ್ತೆಡೆ ಮೂಡಿಸದ ಅಣ್ಣ ಮುನಿಯಾಲ್ ದಕಲ ಪುತ್ತಿಲ ಕರ್ಪಾಡಿ ದಕಲ ಬಲೆ ಕಾರ್ಯ ಮಲ್ತನಾರು ಶ್ರೀಯುತ ಜಯಪ್ರಕಾಶ್ ರೈಕುಲು ಮುನಿಯಾಲ್ ದಕಲ ಉಳ್ಳಾರು ಮೋಕೆಡ ಪುತ್ತೂರದ ಪುತ್ತಿಲ ಕರ್ಪಾಡಿ ದಕಲ ಬರಡು ಮಾತ್ರ ಗೌರವಾದರ ಪೂರಕವಾದ ಕೂಟವು ಸ್ವಾಗತ. ಪುತ್ತೂರು ಸರೋವರ ದಕಲೆ ಬರಂಗಾಯ ನಿಸರ್ಗ ದಕಲೆ ಕಾಂತಾವರ ಬಾಂದೋಡ ದಕಲೆ ಸತ್ಯದೇವತೆ ಈರೆಬಂಡಾಡಿ ಪೆರಬೆ ದಕಲೆ ಪುತ್ತೂರು ಬಾಲವನ ತಕಲೆ ಬೆಲ್ತಂಗಡಿ ಬೆಲಾಲು ದಕಲೆ ನಲ್ಲೂರು ಬಜಗೋಲಿ ಪಾವೂರು ನೆಕ್ಕಲ ಮುಲ್ಕಿ ಚಿತ್ರಾಪ ಸಾಣದ ಮನೆ ಅಲಂಗಾರು ಮನೋಲಿಗೆ ಗೊತ್ತು ಅನಂತಾಡಿ ಬಾಕಿಲ ಗೊತ್ತು ಕಕ್ಕೆಪದವು ಮೈರಶ್ರೀ ಎರ್ಮಾಲ್ ಪುಚ್ಚೋಡು ಬೀಡು ಬಿ ಅನಂತಾಡಿ ನನಿಕೊಂಬು ಕೆದ್ದೇಲು ಗೊತ್ತು ಬೆದ್ರಾಡಿ ಪುತ್ತಿಲ ಬಲಿ ಅಡೆ ಉಂತದ್ದು ಬಿಡ್ಲಿ ಛೇ ಸರಿ. ಕೊಕ್ಕಡ ಹೇಳುಗದ್ದೆ ದೀಪ ಸುರೇಶ್ವರ ನಾರದಮಲ್ಲ ಚಾಂತೇರ್ಲು. ಕೊಕ್ಕಡ ಹೇಳುಗದ್ದೆ ದೀಪ ಸುರೇಶ್ವರನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸಲರ್ಲು ಕೋಟಿಗೆರಡು ಬರನಿಪ್ಪ 12:89. ಸಾಲ್ದಿರ್ಲು ಬಲೆ ಬಲೆ ಅಣ್ಣ ಆರ್ ಕೆ ಮೋನಪ್ಪೇರ್ ಹೊರ ಬರೋಡು ನೀರು. ಆರ್ ಕೆ ಮೋನಪ್ಪೇರ್ ಬರೋಡು. ಉಮೇಶ್ ಬತ್ನಾರ್ ಒಡೆಯರು ಬತ್ತಜರ ಬರಿಯ ಬರಿಯ ಬಂಡಾರ ಓಲಿರು ಬರಿ ಬರಿ ಬರೋಂದುಲ್ಲೇರು. ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ ಮಡಿವಾಳ್ ನೆರಳು ಚೆನ್ನೈ ಕರೆಕ್ಟ್. ನಚ್ಚಕೊಡಂಗೆ ನರಿಂಗಾಣ ಜಗದೀಶ್ ಶೆಟ್ಟರ್ ನೆರಳು ಕೋಟಿ ಕರೆಕ್ಟ್. ಹಲೋ ಓ ಸಾಲ್ ಬಿಡ್ಪಾವಲ್ಯಾ ಒಂಜಿ ನಿಮಿಷ ಬನ್ಪ ಒಂಜೇ ನಿಮಿಷ. ನಾವರದ ಇಲ್ಲಿ ವಿಭಾಗದ ಸುರೂತ ಸರ್ತಿದ ಸುರೂತ ಸಾಲ್ದಿರಲು ಕರೆಕ್ಟ್ ತಯಾರವನ್ನುಲ್ಲ ಅಂದು ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ ಮಡಿವಾಳ್ ನೆರಳು ಚೆನ್ನೈ ಕರೆಕ್ಟ್. ನಚ್ಚಕೊಡಂಗೆ ನರಿಂಗಾಣ ಜಗದೀಶ್ ಶೆಟ್ಟರ್ ನೆರಳು ಕೋಟಿ ಕರೆಕ್ಟ್. ಹಲೋ ಓ ಓ ಸುರೂತ ಸಾಲದಿರ್ಲಿನ್ ಬಿಡ್ಪವನಾರು ಪುತ್ತೂರು ಕಂಪ ಸುದರ್ಶನ್ ನಾಯ್ಕರ್ ಆತ ವರ್ಷಲ ಸುರೂತ ಒಂಜಿ ಸಾಲಗೆ ಚಾಲನೆ ಕೊರ್ಪುನಾರ್ ಕೊರ್ಪುನಾರ ಐಕೊಂಜಿ ಲಕ್ಷಣ ಉಂಡು ಅತ್ತ ಈ ಶರ್ತ ಎಡ್ಡೆ ಲಕ್ಷಣ ಉಂಡು ಎಲ್ಲ ಮತ್ತ ಬೇಗ ಮುಗ್ದೋಡು ಕಂಬಳ ಇತ್ತ ಬಿಡ್ರಜ್ಜದ ಒಂಚೂರು ಪನ್ಪ ಪನ್ಪರತ ಒಂಚೂರು ಆವ್ ಆವ್ ಅಣ್ಣ ಪುತ್ತೂರು ಸರೋವರದ ಕಲ ಬಾರಂಗಾಯ ತಕಲ ಬಲಣ್ಣ ಕರೆಕ ಬಲೆ ಪುತ್ತೂರು ಸರೋವರದ ಕಲುಲಾರು ಬಾರಂಗಾಯ ನಿಸರ್ಗ ಚವಣಿರಣ್ಣ ಬಲೆ ಕರೆಕ ಬಲೆ ಕೂಡಲೇ ಬಲೆ ನಾವರದಲ್ಲೇ ಸಾಲದಗಳು ಸುರೂತ ಸಾಲದ ಇರಲು ಕರೆಕ್ಟ್ ಇಲ್ಲ. ಹಲೋ ಓ ಓ ಬಿಡ್ಪನೆ ಬಿಡೋಣ ಹಾ ಬಿಡ್ಪನೆ ಬಿಡ್ಪನೆ ಎಂಕುಲು ತಯಾರು ಬರ್ತಾರೆ. ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ ಮಡಿವಾಳರಲ್ಲೂ ಚೆನ್ನೈ ಕರೆಕ್ಟ್, ನಚ್ಚ ಕೊಡಂಗೆ ನರಿಂಗನ ಜಗದೀಶ್ ಶೆಟ್ಟಿನಲ್ಲೂ ಕೋಟಿ ಕರೆಕ್ಟ್. ನಾವಿರ್ದ ಎಲ್ಲೋ ಈ ಭಾಗದಲ್ಲಿನ ಸುರೂತ ಸುತ್ತದ ಸುರೂತ ಸಾಲು ಚೆನ್ನೈ ಅಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ ಮಡಿವಾಳನ ಚೆನ್ನೈ ಕರೆಕ್ಟ್ ಬರ್ತನ 11:80. ಬಲೆ ಮುನಿಯಾಲ್ದಕ್ಕೆಲ್ಲ ಪುತ್ತೆಲ್ಲ ಕರ್ಪಾಡಿದಕ್ಕಲ್ಲ ಬಲೆ ಹಾ ಮೋಜಿನ ಸಾಲ ಅಣ್ಣ ಬರಂಗಾಯ ದಕ್ಕಲು ಬರ್ತಾರ ಬರಂಗಾಯ ನಿಸರ್ಗ ಚವಣೇರು ಅಣ್ಣ ಬಲೆ ಕರೆಕ್ ಬಲೆ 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 ಗಂತ ಬಲೆ ಓ ಮೋನಪ್ಪನ ಅಡೆಗೆ ಬೋಡ ಮೋನಪ್ಪ ನೀಡಿಯವರು ಬರೋಡು ಬತ್ತೀರಿ ಆರು ಅಡ್ರೆಸ್ ಅಣ್ಣ ಬಲೆ ಗಂತಕ ಬಲೆ ಏರ್ಲಿರಿ ಕರೆಕ್ಟ್. ಪುತ್ತೂರು ಸರೋವರ ಹರೀಶ್ ಹರೀಶ್ ಶಾಂತಿಯರ್ ನೆರಳು ಚೆನ್ನೈ ಕರೆಕ್ಟ್. ಹಾ ಬರಂಗಯ್ಯ ನಿಸರ್ಗ ಚವಣೇರ್ ನೆರಳು ಕೋಟಿ ಕರೆಕ್ಟ್. ಹಾ ಆಯ್ತು ಬ್ರೇಕ್ ಮುನಿಯಾಲ್ದಕ್ಕಲ್ಲ ಪುತ್ತೆಲ ಕರ್ಪಾಡಿದಕ್ಕಲ್ಲ ಪುತ್ತೆಲ ಕರ್ಪಾಡಿ ಇಲ್ಲರ ಪುತ್ತೆಲ ಕರ್ಪಾಡಿ ಅಣ್ಣ ಕಾಂತವರ ಬಂದೊಡ್ಡದಕ್ಕಲ್ಲ ಸತ್ಯ ಸತ್ಯದೇವತೆ ಹಿರೇಬಂಡಾರಿದಕ್ಕಲ್ಲ ಕರೆಕ ಬಲೆ ಕಾಂತವರ ಬಂದೊಟ್ಟು ಸತ್ಯದೇವತೆ ಹಿರೇಬಂಡಾರಿದಕ್ಕಲ್ಲ ಬಲೆ ಬಲೆ ಹಲೋ ಓ ಓ ಓ ಅಂತ ಜಲ್ದಿ ಬಿಡ್ಪ ಕರೆ ಬಿಡ್ರಾಣೆ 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 ಇಲ್ಲ ಒಂಚೂರು ಕರೆ ರಿಪೇರಿ ಮಲ್ಪ ಇಲ್ಲ ಬಿಡ್ಪ ಬಿಡ್ಪುಣೆ ಬಿಡ್ಪುಣೆ ತಯಾರು ತಯಾರು ಬರ್ತಾರೆ. ಪುತ್ತೂರು ಸರೋವರ ಹರೀಶ್ ಹರೀಶ್ ಶಾಂತಿಯರ್ ನೆರಳು ಚೆನ್ನೈ ಕರೆಕ್ಟ್, ಬರಂಗಯ್ಯ ನಿಸರ್ಗ ಜವಣೇರ್ ನೆರಳು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ ಪುತ್ತೂರು ಸರೋವರ ಹರೀಶ್ ಹರೀಶ್ ಶಾಂತಿಯರ್ನ 12:07. ರವೀಂದ್ರಣ್ಣ ಹಲೋ ಓ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲ ಚೆನ್ನೈ ಕರೆಕ್ಟ್. ಪುತ್ತಿಲ ಕರ್ಪಾಡಿ ಪಾರ್ಬಿಟ್ಟು ಅಣ್ಣಿಗೌಡ್ರನ್ನೆಲ್ಲ ಕೋಟಿ ಕರೆಕ್ಟ್. ಹಲೋ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ಡ ಪುತ್ತಿಲ ಕರ್ಪಾಡಿ ಪಾರ್ಬಿಟ್ಟು ಅಣ್ಣಿಗೌಡ್ರನ್ನೆಲ್ಲ ಸಾಲನ ಪತ್ತನ ನಡೆದವರ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲ ಗಿಡ ಒಂದು ಬರ್ಪೇರು. ಹಾ ಅಣ್ಣ ಕಾಂತವರ ಬಂದೊಡ್ದಕ್ಕಲ್ಲ ಸತ್ಯದೇವತೆ ಹಿರೇಬಂಡಾಡಿದಕ್ಕಲ್ಲ ಬಲಣ್ಣ ಕರೆಕ ಬಲೆ ಅಣ್ಣ ಗೇಟದಲ್ಲಿ ಬಿಜ್ಜರ ಕಾಂತವರ ಬಾಂದೊಟ್ಟು ಸತ್ಯದೇವತೆ ಹಿರೇಬಂಡಾಡಿ ಪುತ್ತೂರು ಬಾಲವನ ತಕ್ಕಲ್ಲ ಬೆಳ್ತಂಗಡಿ ಬೆಳಾಲ್ದಕ್ಕಲ್ಲ ಬಲೆ ಕಾಂತವರ ಬಾಂದೊಟ್ಟು ತಕ್ಕಲ್ಲ ಸತ್ಯದೇವತೆ ಹಿರೇಬಂಡಾಡಿದಕ್ಕಲ್ಲ ಅಣ್ಣ ಬಲೆ ನಿಖಲ್ ಕರೆಕ ಬೈಜಾರು. ತಡಮಲ್ಪನ್ನ ಆ ತಾರೀಕು ಬೋಡಣ್ಣ ಅಣ್ಣ ನಾಲ್ನೇ ಸಾಲದಕ್ಕಲ್ಲ ಬಲೆ ಮೂಜಿನ ಸಾಲದಕ್ಕಲ್ಲ ಮೂಜಿನ ಸಾಲ ಅಂಡ್ ನಾಲ್ನೇ ಸಾಲದಕ್ಕಲ್ಲ ಕರೆಕ ಬಲೆ ಕಾಂತವರ ಬಾಂದೊಟ್ಟು ಕಾಂತಾವರ ಬಂದೋಡು ತಕ್ಕಲು ಬಲ್ಲಿ ಸತ್ಯದೇವತೆ ಹಿರೇಬಂಡಾರ ತಕ್ಕಲು ಬತ್ತೇರು ಐತ ಬರೀಕ ಪುತ್ತೂರು ಬಾಲವಣ ತಕ್ಕಲ ಬೆಳ್ತಂಗಡಿ ಬೆಳಾಲು ಕೊಕ್ಕೋಟು ತಕ್ಕಲ ಬಲೆ ಬೆಳ್ತಂಗಡಿ ತಕ್ಕಲು ಬತ್ತಾರ ಬೆಳ್ತಂಗಡಿ ಬೆಳಾಲು ಬಲೆ ಬಲೆ ಕರೆಕ ಬಲೆ ನಾವರದಲ್ಲೇ ಸಾಲ ತಕ್ಕಲಣ ಸಾಲದ ಪೊರ್ತುಗು ಲೆತ್ತನ ಪೊರ್ತು ಕರೆಕ್ ನಿಕ್ಕಲು ತಯಾರಿಟ್ಟು ಪೋಡು. ಹಲೋ ಪಲ್ಲೆ ಅವಳು ಏರ್ಲೇರ್ ಮತ್ತ ನಿಗಳು ಏರ್ ಮತ್ತ ಉಳ್ಳಾರ ಎಂಕುಲು ಪುಡ್ತಾರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ಅವರದಲ್ಲಿ ಇರ್ಲೋ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಡ ಪುತ್ತಿಲ ಕುರ್ಪಾಡಿ ಪಾರ್ಬೆಟ್ಟು ಅಣ್ಣಿಗೌಡರ ಸಾಲು ಬತ್ತೇನ ಹತ್ರ ಮುನಿಯಾಲ್ದಾಗಲು ಗಿಡ ತಂದು ಬತ್ತೇರಿ 11:68. ಅಣ್ಣ ಬಲೆ ಸಾಲ್ ದಗಲು ಬಲೆ 11:68. ಕಾಂತಾವರ ದಗಲು ಬತ್ತಾರ ಕಾಂತಾವರ ಬಾಂದೋಡ ದಗಲು. ಹಲೋ ಕಾಂತಾವರ ಬಾಂದೋಡ ತಗಲು ಬತ್ತಿಜರತೆ ದಾನ ಬತ್ತಿಜರು ಅಣ್ಣ ಪುತ್ತೂರು ಬಾಲವಣ ತಗಲು ಬಲ್ಲಣ್ಣ ಅಣ್ಣ ನಾವಿರದ ಎಲ್ಲೇ ವಿಭಾಗದ ಸಾಲ ಬೆಳ್ತಂಗಡಿ ಬೆಳಾಲು ತಗಲು ಬತ್ತಾರ ಬೆಳ್ತಂಗಡಿ ಬೆಳಾಲು ಬೆಳ್ತಂಗಡಿ ಬೆಳಾಲು ಕೊಕ್ಕೋಟ ತಗಲು ಬತ್ತಾರ ಅಣ್ಣ ಒಂಜಿ ಸಾಲದೇರ್ಲು ಏರು ಉಲ್ಲಾರ ಒಂಜಿ ಪಲ್ಲೆ ಮಾರಾಡೆ ಅಣ್ಣ ಕಾಂತವರ ಬಾಂದೋಡ ತಗಲು. ಹಲೋ ರವೀಂದ್ರಣ್ಣ ಕಾಂತವರ ಬಾಂದೋಡ ತಗಲು ನನ್ನೆಲ್ಲ ಬತ್ತಿಜರ ದಾಲ ಸಮಸ್ಯೆ ಅಂದ ದಾಲ ಫಂತೇರ ಇಜ್ಜತೆ ಅಣ್ಣ ಕಾಂತವರ ಬಾಂದೋಡ ತಗಲು ಏಪಲ್ ಅಂಚೆ ಮಲ್ಪನಗಲು ಹತ್ತಾಗಲು ದಾನೆ ಕತೆ ಬೆರಿತ ಸಾಲದಗಳು ಉಳ್ಳಾರ ಬೆರಿತ ಸಾಲದಕಲು ಕಾಂತವರ ಪುತ್ತೂರು ಬಾಲವಣ ತಗಲು ಅಣ್ಣ ಬೆಳ್ತಂಗಡಿ ಬೆಳಾಲು ಕೊಕ್ಕೋಟ ತಗಲುಲಾರ ಬೆಳ್ತಂಗಡಿ ಬೆಳಾಲು ಕೊಕ್ಕೋಟ ತಕಲ ಅಣ್ಣ ಉಲ್ಲಾರ ನಿಕಲು ಇತ್ತರ ನನ್ನ ಕೈದಿರ್ಪಳಿ ಐನಾಜಿ ಸಾಲದಗಳು ಇತ್ತು ಬನ್ಲಿ ಬರಡು ಬೆರಿ ಬೆರಿತ ನಲ್ಲೂರ ಪಜಗೋಳಿ ತಕಲ ಪಾವೂರು ನೆಕ್ಕಲ ತಕಲು ಬಲೆ ಮೂಲ್ಕಿ ಚಿತ್ರಪು ಸಣ್ಣದ ಮನೆ ತಕಲ ಅಲಂಗಾರು ಮನವಳಿಗೆ ತಕಲು ಬಲೆ. ಹಲೋ ಓ ಆಜಿನ ಏಳನೇ ಸಾಲದಕ್ಕಲು ಪುರ ತಯಾರಾದು ಒಂಜೊಂಜಿ ಪಾಲದಕ್ಕಲು ಬತ್ತದೇರಿ ಒಂಜೊಂಜಿ ಪಾಲದಕ್ಕಲು ಬತ್ತ ಆಪುಜಿ ಅಣ್ಣ ಕಾಂತವರ ಬಂದೋಡ ತಕಲು ದಾದೆ ಕತೆ ಒಂದು ಬಲೆ ಬತ್ತೀರ ಬಲೆ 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 ಅಣ್ಣ ಮುಲ್ಕಿ ಚಿತ್ರ ಸಣ್ಣದ ಮನೆ ತಕಲು ಬತ್ತಾರದ ನಲ್ಲೂರು ಬಜೆಗೋಳಿ ತಕಲು ಪಾವೂರು ನೆಕ್ಕಲ ತಕಲು ಬಲೆ ಪಾವೂರು ನೆಕ್ಕಲ ಉಳ್ಳಾರ ನಲ್ಲೂರು ಬಜೆಗೋಳಿ ತಕಲು ಬರಡು ಅಣ್ಣ ಗೇಟ್ ತಕಲು ಗೇಟ್ದ ಜವಾಬ್ದಾರಿ ತಕಲು ವೇದಿಕೆ ಶುರು ಮಲ್ಪೊಲಿಯ. ಹಲೋ ಬೇಬಿ ಜಾನ್ ಅಲ್ಪ ಬತ್ತದಗಳು ಪೂರ ಬುಟ್ಟೆ ಒಳಗೆ ಬಿಟ್ಟೆ ನಾಡ್ದಲ್ಲಿ ಪೂರ ಒಳಗೆ ಬೇಡ. ಹಲೋ ಓ ಓ ಓ ಇದೇ ವಿಚಾರ ಗೊತ್ತುಂಡತ್ತ ಬಲ್ಲಣ್ಣ ಬಲ್ಲ ಗಂಧ ಬಲೆ ವೇದಿಕೆ ಓ ಓ ಬಲತ್ತ ಮೇಯ್ತು ವಿಜಯ ವೇದಿಕೆ ಎಂದು ಬಾರ್ದ ಅನ್ನ ವಿಜಯ ವೇದಿಕೆ ಪಂಡೆಂಚ ದಾದೆ ಪುತ್ತೂರುಡೊರಿ ರಜಾಕೇರಂದು ಉಲ್ಲೇರಿ ಸರ್ವ ಧರ್ಮನು ಪ್ರೀತಿಸೋನ ವ್ಯಕ್ತಿ ಅದೇ ಆರು ಪುತ್ತೂರ್ದ ಕೂಟ ಪೊರ್ಲಾವಡು ವಿಜಯ ವೇದಿಕೆ ಅವಡು ಬಂದು ಚಂದ್ರನಡ ಪಾತಿರ್ದು ಅಧ್ಯಕ್ಷದ ಪಾತಿರ್ದು ಒಂಜಿ ನಮ್ಮ ಪೂರ ಸೇರೊಂದು ಕಂಬಳ ಸಮಿತಿ ಒಪ್ಪಿಗೆದ ಮುಖಾಂತರವಾದ ವಿಜಯ ವೇದಿಕೆಯನ್ನು ಸಿದ್ಧಪಡಿಸದ ಸುರೂತ ಸುತ್ತುಡು ಗೆಲ್ತು ನೆರ್ಲೆಗಲ ಒಂಜಿ ವಿಜಯದ ಒಂಜಿ ಮಾಲೆ ಉಂಡು ಪರಾಜಿತ ಇರ್ಲೆಗಲ ನಿಕ್ಲೆ ಭಾಗವಹಿಸಾರ ಪನ್ಪ ಉದ್ದೇಶ ಉಂಟು ಈ ಒಂದು ಅಕ್ಲಿನ ಒಂಜಿ ಮೆಡ್ಲು ಪಾಡುವಂಚಿನ ವ್ಯವಸ್ಥೆ ಉಲ್ಲ ವ್ಯವಸ್ಥೆ ಮಲ್ತಿತ್ತಂದು ಮಾತಾ ಕಂಬಳಡಿಜ್ಜಿ ಉಂದು ಈ ಕಂಬಳೋಡು ನಮನ ಕಂಬಳೋಡು ವಿಶೇಷತೆ ನಮ್ಮ ಪುತ್ತೂರದ ಕಂಬಳೋಡು ಮಾತ್ರ. ವಿಶೇಷವಾದ ಸರ್ವಧರ್ಮ ಗೆಲ್ತುನಲ್ಲ ಸಮಾನತೆಯ ಸೋತುನಲ್ಲ ಪ್ರತೀಕವಾದ. ಹಾಕಲ್ಲ, ಬತ್ತದ ವಿಜಯ ವೇದಿಕೆ ಹಲೋ. ಮೆಡ್ಲಿನ ಪಡೆಯುವ ನೋಡು ಕಾಂತವರ ಬಂದೊಟ್ಟು ನಿಖಿಲ ಮೋಕ್ಷ ಪೂಜಾರನೆಲ್ಲ ಕೋಟಿ ಕರೆಕ್ಟ್ ಸತ್ಯದೇವತೆ ಹಿರಬಂಡಾಡಿ ಪೆರಬೆ ಪ್ರಸಾದ್ ಶೆಟ್ಟನೆಲ್ಲ ಚೆನ್ನೈ ಕರೆಕ್ಟ್ ನೆತ್ತ ಬರೀಕ ಪುತ್ತೂರು ಬಾಲವಣ ತಕಲ ಬೆಳ್ತಂಗಡಿ ಬೆಲಾಲ್ ತಕಲು ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ನೆಲ್ಲ ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟು ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಪ್ರಸಾದ್ ಶೆಟ್ಟನೆಲ್ಲ ಅಣ್ಣ ಬೈಂದೂರು ವಿವೇಕ್ ಈ ತರಕ್ ಬರೋಡು ಅಣ್ಣ ಬೆಳ್ತಂಗಡಿ ಬೆಳಾಲು ಕೊಕ್ಕೋಟ ತಕಲು ಬತ್ತಾರ ಬೆಳ್ತಂಗಡಿ ಬೆಳಾಲ್ ಅಣ್ಣ ಸಾಲು ಪತ್ತುವರ ನಂಡ ಕೂಡ್ಲೆ ಕರೆಕ್ ಬಲೆ ಅಣ್ಣ ನಾವರದ ಎಲ್ಲಿ ವಿಭಾಗದ ಎಲ್ಲ ನಿಜ ಮಾಡ್ರಕ್ಲ ದಯದಿದ್ದು ಗಮನ ಸಾಲೆ ಸಾಲು ಶುರುವಾತಂಡು ಸಾಲದ ಹೊರತು ಕರೆಕ್ ಲೆತ್ತನ ಹೊರತು ನಿಖಿಲ್ ಕಲೆಕ್ ಕರೆಕ್ ಬರೋಡೆ ಒಬ್ಬೇ ಕಾರಣಕ್ಲೆ ತಡಮಲ್ಪರ ಜನ ಅಣ್ಣ ಬೆಳ್ತಂಗಡಿ ಬೆಳಾಲು ದಕಲು ಬರ್ತಾರ ಬೆಳ್ತಂಗಡಿ ಬೆಳಾಲು ಕುಕ್ಕೊಟ್ಟು ದಕಲು ಬುಡ್ರ ಬುಡ್ರನೆ ಬುಡ್ರನೆ ತೋರ್ತಾರೆ. ಕಾಂತಾರ ಬಾಂದೊಡ್ ನಿಖಿಲ್ ಮೋಕ್ಷಿ ಪೂಜಾರಲ್ಲೂ ಕೋಟಿ ಕರೆಕ್ಟ್. ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾವೆ ಪ್ರಸಾದ್ ಶೆಟ್ಟರಲ್ಲೂ ಚೆನ್ನೈ ಕರೆಕ್ಟ್. ಕೋಟಿ ಕರುತ್ತ ಕೋಟಿ ಕರುತ್ತ ಕಾಂತಾರ ಬಾಂದೊಡ್ ನಿಖಿಲ್ ಮೋಕ್ಷಿ ಪೂಜಾರನ್ನ ಕೋಟಿ ಕರೆಕ್ಟ್ ಬತ್ತನ 12-03. ಅಣ್ಣ ಬೆಳ್ತಂಗಡಿ ಬೆಳಾಲ್ ತಗೊಳ್ ಬರ್ತಾರ. ಬೆಳ್ತಂಗಡಿ ಬೆಳಾಲ್ ಕೊಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ ನೇರ್ಲು ಅಣ್ಣ ಉಲ್ಲಾರ ಅಣ್ಣಗಳು ಕರೆಕ್ಟ್ ಇದ್ದಾರಣ ಬಲ್ಲ ಯಜನಾಯಿಗಳು ಕರೆಕ್ಟ್ ಇತ್ತು ನೆರ್ಲಂ ಬಿಡ್ಬಾವ. ಹಲೋ ರವೀಂದ್ರಣ್ಣ, ಓ ಪುತ್ತೂರು ಬಾಲವನ ತಕ್ಲು ಕರೆಕ್ಟ್ ಬತ್ತು ಬಾರಿ ಪಡ್ತಾನ್. ಬೆಳ್ತಂಗಡಿ ಬೆಳಾಲ್ ಕುಕ್ಕೊಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ ನೆರ್ಲು ನನ್ನ ಬತ್ತಿಜೇರು ಮಕ್ಕಳು ಬಿರೀತ ಸಾಲು ಏರಿಗಿಂದ ನಮ್ಮ ಈತ ಸರ್ತಿ ಎತ್ತು ಬನ್ಪ ಬಂದು ಒಂದು ಈ ಸರ್ತಿ ಇಂಜ ದಾನೆ ಕತೆ ಮಗುಲ್ನ ಆಯ್ತಾ ಪಿರೋದ ಸಾಲದಕ್ಕೂ ಮಾತಾ ಉಲ್ಲೇರ ಅಣ್ಣ ಮಕ್ಕಳು ದಾನೆ ನಾವೇರ್ದಲ್ಲಿ ಆಗಲು ಈ ನಮ್ಮನೆ ಮಲ್ಪೇಜರತ್ತ ಮಕ್ಕಳ ದಾನೆ ಕತೆ ಇನ್ನು ಇಂಚ ಒಂಜಿ ಸಾಲದಾಗ್ಲು ಬರ್ನ ಒಂಜಿ ಸಾಲದಾಗ್ಲು ಬರ್ರಜ್ಜಿ ಇಂಚ ಬಂದ ಒಂಜಿ ಸಾಲದಾಗ್ಲು ಮುಲ್ಲ ನಾಯರ್ ಫಗರ ದುಡ್ಡು ಆತಂಡು. ಅಣ್ಣ ಬೆಳ್ತಂಗಡಿ ಬೆಳಾಲು ಕುಕ್ಕೋಟ ತಕಲು ಅಣ್ಣ ಸಾಲು ಪತ್ತುವರ್ನ 2 ನಿಮಿಷದ ಅವಕಾಶ ಉಂಡಿಗ್ಲೆ ಕೂಡಲೇ ಬಲೆ ಇಜಿನ ಕರೆಕ್ಟ್ ನೆರ್ಲಂ ಬಿಡ್ಬಾವ. ಅಣ್ಣ ಬೆಳ್ತಂಗಡಿ ಬೆಳಾಲ್ ದಕಲು ಬಲೆ ಕರೆಕ್ ಬಲೆ ಉಲ್ಲರ ಅಣ್ಣ ಗೇಡದಲ್ ಬತ್ತಾರಾಗಲ ಬೆಳ್ತಂಗಡಿ ಬೆಳಾಲ್ ತಕಲ್ ಬತ್ತಾರ ಬಲ್ಲೆ ಏತು ಪೊರ್ತು ಅಣ್ಣ ಬಿರ್ತ ಸಾಲಕ್ಕಲ್ಲಾರತ ಪಾವರ್ ನೆಕ್ಕಳದಕ್ಕಲ್ 40 ಪದಗೋಳಿ ಆಯ್ತಾ ಬರೀಕ ಮುಲ್ಕಿ ಚಿತ್ರಾಪ ಅಲಂಗಾರು ಮನೋಳಿಗೆ ಅನಂತಾಡಿ ಬಾಕಿಲ ಗುತ್ತಗಲ ಕಕ್ಕೆ ಬದವು ಮೈರಶ್ರೀ ಬಿ ಅಣ್ಣ ನಿಗಲ ಬಲೆ ಕಕ್ಕೆ ಬದವು ಮೈರಶ್ರೀ ಬಿ ಅನಂತಾಡಿ ಬಾಕಿಲ ಗುತ್ತು ಇತ್ತೆ ಪುತ್ತೂರು ದಾಖಲ ಬೆಳ್ತಂಗಡಿ ದಾಖಲ ಉಳ್ಳೇರತಾ ಉಳ್ಳೇರು ಉಳ್ಳೇರು ಆಯ್ತಾ ಬೆರೀತ ಸಾಲದಾಗಲು ಬರಣ್ಣ 400 ಪದಗಳು ದಾಖಲ ಪಾವೂರು ನೆಕ್ಕಲ ದಾಖಲು ಮೂಲ್ಕಿ ಚಿತ್ರಾಪು ದಾಖಲು ಅಲಂಗಾರು ಮನೋಳಿ ದಾಖಲು ಅನಂತಾಡಿ ಬಾಕಿಲ ಗುತ್ತು ದಾಖಲು ಕಕ್ಕೆ ಪದ ಮೈರಶ್ರೀ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಅನಂತಾರಿ ಸಾಕ್ಷಿ ಚಂದ್ರಶೇಖರ ಗೌಡರು ನರಿಕೊಮ್ಮು ಗೆದ್ದೆಲು ಗುತ್ತು ದಾಖಲು ಬೆದ್ರಾಡಿ ಪುತ್ತಿಲ ದಾಖಲು ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ದಾಖಲು ಬೇಜಾವರ ಚಿಕ್ಕಬಾರಿ ದಾಖಲು ಬೆರೀತ ಸಾಲ್ಗ ಮತ್ತೆ ತಾರಿ ಪೋಡ್ ನಿಕಲು ಈ ಪೊರ್ತು ನಿಂಚ ಬತ್ತ ತಡಮಲ್ಪರ ಬಲ್ಲಿ ಬಲ್ಲದ ಮಲ್ಲಕ್ಲೆ ಬಲ್ಲದ ಎಲ್ಲಿ ಹಾಕ್ಲೆ ಸಮಯ ಬಂತ ನಮ್ಮ ಆ ಸಮಯದ ಉಲಾಯಿ ನಮ್ಮ ಈ ಸಾಲನ್ನು ಮುಗಿತು ಕೊರಡನ್ನ ನಾವಿದ್ದ ಎಲ್ಲಿ ವಿಭಾಗದಲ್ಲೂ ತಡಮಲ್ಪಂದೆ ಬರಡು ಪುಡ್ರನೆ ಪುಡ್ರನೆ ಪುತ್ತೂರು ಬಾಲವನ ಚೇತನ ಪುಚಾರನಗಳು ಕೋಟಿ ಕರೆಕ್ಟ್ ಬೆಳ್ತಂಗಡಿ ಬೆಳಾಲು ಕೊಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ ಚೆನ್ನಾಗಿ ಓಡ್ತಾರೆ. ಪುತ್ತೂರು ಬಿಡ್ತಾರತಾ ಬಿಡ್ತಾರೆ ಬಿಡ್ತಾರೆ. ಪುತ್ತೂರು ಬಾಲವನ ಚೇತನ್ ಪೂಜಾರ್ನೆಲ್ಲು ಕೋಟಿ ಕರೆ ಬೆಳ್ತಂಗಡಿ ಬೆಳ್ಳಲ್ದಾಕುಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆಟ ಪುತ್ತೂರು ಬಾಲವನ ಚೇತನ್ ಪೂಜಾರ್ಯನ 11:68. ಅಣ್ಣ ಬಲ ಸಾಲು ಬಲ 40 ರೂಪಾಯಿ ದಕ್ಕಲ ಪಾವರ್ನೆ ಕಳೆದ ಬಲೆ ಕರೆಕ್ ಬಲೆ ಕಂತ ಬಲೆ ಅಣ್ಣ ಬಲೆ ಗಂತ ಬಲೆ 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 ಪಾವರ್ನೆ ಕಳೆದ ಬಲೆ Nallur ಬದಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಪಾವೂರು ನೆಕ್ಕಳ ವೆಂಕಪ್ಪ ನಾರಾಯಣ ಪೂಜಾರನೆಲ್ಲೂ ಕೋಟಿ ಕರೆಕ್ಟ್. ಉಂದವು ಅವಿತ್ತ ದಂಡಲಾಗಿನ ಮಿತುವೈನ. ಹಾ. ಅಣ್ಣ ಬರಿಕ್ ಮೂಲ್ಕಿ ಚಿತ್ರಾಪದಕ್ಕಲ್ಲ ಅಲಂಗಾರ ಮನೋಳಿಗೆ ದಕ್ಕಲೆ ಐತ ಬರಿಕ್ ಅನಂತಾಡಿ ಬಾಕಿಲ ಗುತ್ತದಕ್ಕಲ್ಲ ಕಕ್ಕೆ ಬದವು ಮೈರಾಷ್ಟ್ರ ಬಿ ಎರಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೈಶೆಟ್ಟರ್ನ ರಡ ನಂಬರ್ದಲ್ಲ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರ್ಗ್ಲ ನರಿಕೊಂಬು ಕೆದ್ದೇಲು ಗುತ್ತದಕ್ಕಲ್ಲ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯದಕಲು ಅಣ್ಣ ನಾವರದಲ್ಲಿ ಸಾಲದಕಲು ತಡಮಲ್ಪರ ಚೆನ್ನ ಕೂಡ್ಲೆ ತಯಾರದು ಬರದು ಬರೋದೇ ಪೋಡ್ನಿಕಲ್. ಆಂಜನೇಯ ಸಾಲತೆ ನಲ್ಲೂರು ಪಾವೂರು ನೆಕ್ಕಲನ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ. ಪಾವೂರು ನೆಕ್ಕಲ ವೆಂಕಪ್ಪ ನಾರಾಯಣ ಪೂಜಾರ್ನಲ್ಲೂ ಕೋಟಿ ಕರೆಟುಲ್ಲ. ಮುಪ್ಪತ್ತೆರಡನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಒಂದೆತ ಲೇಸ್ಗೆ ನಮ್ಮೊಟ್ಟುಗು ಪುತ್ತೂರು ತಾಲೂಕು ಅಕ್ರಮ ಸಕ್ರಮ ಸಮಿತಿತ ಸದಸ್ಯರಾಯಿನ ಶ್ರೀಯುತ ಮಹಮ್ಮದ್ ಬಡಗನ್ನೂರು ನಮ್ಮೊಟ್ಟುಗು ಸೇರೊಂದೆರು. ಆರೆಗೆ ಸೇರಿದಿನಂಚಿನ ಮಾತ ಪ್ರೇಕ್ಷಕ ಬಂಧುಲ್ನ ಪ್ರಭಾದ್ ಮೋಕೆಡ್ ಲೇಸ್ಗೆ ಎದುಕೊಂದು ಜಿನ್ನಪ್ಪ ಪೂಜಾರ್ಲಿ ಶಾಲೆ ಪಾಡ್ದು ಮಾನಾದಿಗೆ ಮಲ್ಪೊಡೋ ಪನ್ಪಿನ ಭಿನ್ನಯ ಮಲ್ತೊಂದುಲ್ಲ. ಲೇಸಿಡ್ ಜಯಪ್ರಕಾಶ್ ರೈ ನೂಜಿಬೈಲ್ ಸೇರೊಂದೆರು. ಆರೆಲ್ಲ ಮೋಕೆಡ್ ಲೇಸ್ಗೆ ಎದುಕೊಂದು ಆರೆಗೆ ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ಪೊಡು ಪನ್ಪಿನ ಭಿನ್ನಯ. ಬುಡಣ ಬುಡಣ ಉಂತಲೆ ಉಂತಲೆ ಚೂರು ಅಡಿಗೆ ಸರಿ ಮಲ್ ತುತ್ತಲೆ ಬಾಲೆ ಕಂಜಿಲಣ್ಣ ಒಂಚೂರು ಗಟ್ಟಿ ಮಲ್ ತುತ್ತಲೆ ಅಡಿಗೆ ಲಕ್ಕಲೆ ಲಕ್ಕಲೆ ಅಡಿಗೆ ಒಂಚೂರು ಅಡಿಗೆ ಸರಿ ಮಲ್ ತುತ್ತಲೆ ಪುಟ್ರ ಪುಟ್ರಾಣೆ ಪುಟ್ರಾಣೆ ಉಂತಲೆ ಉಂತಲೆ ಒಂಚೂರು ಸರಿ ಮಲ್ ತುತ್ತಲೆ ಬುಡ್ರಾಣೆ. ದಾದೆ ಒಂದು ಒಂಚೂರು ಗಟ್ಟಿ ಮಲ್ ತುತ್ತಲೆ. ಉಂತಲೆ ಒಂಚೂರು ಸರಿ ಮಲ್ ತುತ್ತಲೆ. ತಡಾಪಣ ಒಂದು ದಾಯ್ ತಡಾಪಣ ಬಾಲ ಕಂಜುಲು ಓದರಂಡು ಲೆಪ್ಪು ಅತ್ತೆ ಸದಸ್ಯರಾದ ಬೇತೆ ಬೇತೆ ಮಾರ್ಗಲಿಡ್ ಕೆಲಸ ಕಾರ್ಯ ಮಲ್ತೊಂದು ಇತ್ತನ ಎಂಗಳ ಮೋಕೆದ ಮಹಮ್ಮದ್ ಬಟಕನ್ನೂರು ವಿಜಯ ವೇದಿಕೆಡ್ ಒಲೆ ಬೆಲೆ ಪೋಲೆ ವಿಜಯ ವೇದಿಕೆಡ್ ವಿಜಯನ ಇರ್ಲಿಕ್ಕೆ ಮಿಡ್ಲದ ಮಾನಾದಿಗೆ ಮಲ್ಪೊಡು ಪಂಡದು ವಿನಯ ಮಲ್ತೊಂದುಲ್ಲೆ. ಬಾರಿ ಪಡ್ತಾನೆ ಬಾರಿ ಪಡ್ತಾನೊಂದು ಚೂರು ಸರಿ ಮಲ್ತುತ್ತಲ್ಲ ಅಡಿಗೆ. ಹಲೋ ಓ ಈತ ತಡ ಆಪುಜ ಅಂತ ತಡ ಮಾಡ್ತಾರ ದಾದ ಕತೆ ಉಂಟುಜಾ ಎರು ಒಂಥರಕ್ಕೆ ಏನುಜಿ ಉಡುಪುನ ಅಂತೊಡುಪುನ ಅಡಿಗೆ ಜೆಪ್ಪುನೊಂದು ಒಂಚೂರು ಸರಿ ಮಲ್ತಲ್ಲ ಅಡಿಗೆ ಉಂತಲ್ಲ ಅಡಿಗೆ ಉಂತಲೆ ಉಂತಲೆ ಒಂಚೂರು ಗಟ್ಟಿ ಮಲ್ ತುತ್ತಲೆ ಅಡಿಗೆ ಬೋಡ್ತಾರೆ. ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಪಾವೂರು ನೆಕ್ಕಲ ವೆಂಕಪ್ಪ ನಾರಾಯಣ ಪೂಜಾರಲ್ಲೂ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜಿ ನಂಬರ್ದ ಚೆನ್ನೈ ಕರೆಡ್ ಬತ್ತನ 11:91 17:35. ಮೂಲ್ಕಿ ಚಿತ್ರ ಪುಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನೆರಲು ಚೆನ್ನೈ ಕರೆಟ್ ಅಲಂಗಾರ ಮನೋಲಿಗೆ ಗುತ್ತು ಕಾರುಣ್ಯ ನಿಲಯ ಅನಗ ಅಂಚಿತ್ ರೈಕ್ಲಿನ ಒಂಜಿನ ನಂಬರ್ದೆರಲು ಕೋಟಿ ಕರೆಟ್ ನೆತ್ತ ಬರಿಕ ಅನಂತಾಡಿ ಬಾಕಿಲ ಗುತ್ತು ದಕಲ ಕಕ್ಕೆಬದವು ಮೈರಾಶ್ರೀ ದಕಲ. ಹಲೋ ಓ ನಾವೆರ್ದ ಮಲ್ಲ ವಿಭಾಗಡು ಇನ್ನಿತ ಕೂಟೋಡು 26 ಜತೆಯರ್ಲು ಭಾಗವಹಿಸಿದರು. ಸುರೂತ ಸುತ್ತದ ಸಾಲಡು ಆಜಿ ಜತೆಯರ್ಲಿಗೆ ಒತ್ತೆ 10 ಸಾಲು ಒತ್ತೆ ಏರಗು ಕಕ್ಕೆಬದವರ್ಗಲ್ ಬಾಬು ತನಿಯಪ್ಪ ಗೌಡರಿಗೆ, ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರಿಗೆ, ಮಾಣಿಸಾಗು ರಾಜೀವಿ ಸಂಗೀತ ಶೆಟ್ಟರ್, ಮೂಲ್ಕಿ ಚಿತ್ರಾಪಸಾನದವನೆ ಅಂಬಿಕಾ ರವೀಂದ್ರ ಪೂಜಾರಿಯಲು ಚೆನ್ನೈ ಕರೆಟ್ ಅಲಂಗಾರು ಮನೋಳಿಗೆ ಗುತ್ತು ಕಾರುಣ್ಯ ನಿಲಯ ಅನಗ ಅಂಚಿತ್ ರೈಕಲ ಒಂಜಿನ ಬದಲು ಕೋಟಿ ಕರೆಟ್ ಚೆನ್ನೈ ಕರೆತ್ತ ಮೂಲ್ಕಿ ಚಿತ್ರಾಪಸಾರದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿನ ಚೆನ್ನೈ ಕರೆಟ್ ಬತ್ತನ 12:26. ಸುಳ್ಯಕಾಂತ ಮಂಗಳ ಸಂದೀಪ್ ಅನುದೀಪ್ ಕುಮಾರ್ನ ಒಂಜಿನ ನಂಬರ್ ದೊರಗಲ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ ಮೂಜಿನ ನಂಬರ್ ದೊರಲಗಲ ಜೈ ತುಲ್ನಾಡು ಪುತ್ತೂರು ಬೊಟ್ಟಾಡಿ ಕಿಶೋರ್ ಭಂಡಾರ್ ರೆಗಲ ಕೊಕ್ಕಡ ಎಲ್ಲುಗದ್ದೆ ದೀಪಾ ಸುರೇಶ್ ರೆಗಲ ಕಡೂರು ಬಿಡುತ್ತೂರು ಸರ್ ಮಾರಪ್ಪ ಭಂಡಾರ್ನ ಒಂಜಿನ ನಂಬರ್ ದೊರಗಲ ತಲಪಾಡಿ ಕಾರಂತರ ಪಲು ಚಂದ್ರಶೇಖರ ಪಕ್ಕಳಿರೆಗಲ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ ರಡ್ಡ ನಂಬರ್ ದೊರಗಲ ಬೊಳಂತೂರು ಬಂಡಸಲ ರಿಯಾನ್ ರಾಮ್ಪ್ರಸಾದ್ ಜಿ ರೈಕ್ಲೆಗಲ ಮಾಣಿಸಾಗು ರಾಜೀವಿ ಸಂಜೀವ್ ಶೆಟ್ಟರ್ನ ಮೂಜು ನಂಬರ್ ದೊರಗಲ ಬಾಳಯ್ಯ ತಿಂಗಳಾಡಿ ಬಾಳಪ್ಪ ಸುವರ್ಣರೆಗಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಗಳ ಪಿತ್ತೋಡಿ ಕಲೈಬೇಲು ಕಂಬಳ ಜವಣೆರೆಗಳ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ರಡ್ಡ ನಂಬರ್ ದೊರಗಲ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಲ್ಡರ್ನ ರಡ್ಡ ನಂಬರ್ ದೊರಗಲ ಕೃಷ್ಣಾಪುರ ನಡಮನೆ ಕಮಲ ಪರಮೇಶ್ವರ ಶಾಲೆಯಾಂಡಗಳ ಭಾರ್ಯ ಬಲ್ಲಿದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಾಯಗೌಡರಿಗಳ ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನಗಳು ಕರನಿರ್ಣಯ ಮಲ್ಪರ ಬರಡು ಬೋಳದ ಗುತ್ತುದಗಲು ಸುಳ್ಯಕಾಂತಮಂಗಲಗಳು ಮಾಣಿ ಸಾಗುದಗಲು ನೂಜಿಪ್ಪಾಡಿದಗಲು ಕೃಷ್ಣಾಪುರದಗಲು ಭಾರ್ಯ ಬಳ್ಳಿದಡ್ಡದಗಲು ಉರಿದಿನ ಮಾತ 10 ಸಾಲದ ಎರ್ಲನ ಯಜಮಾನರನಗಲು ನಾವಿರ್ದ ಮಲ್ಲ ವಿಭಾಗದ ಕರ ನಿರ್ಣಯ ಮಲ್ಪ ಬರಡನ್ನ ಅನಂತಾಡಿ ಬಾಕಿಲ ಗೊತ್ತು ಹವಿಯನ್ಸ್ ಗಿರಿಯಪ್ಪ ಪೂಜಾರನಲು ಚೆನ್ನೈ ಕರೆಕ್ಟ್ ಕಕ್ಕಬದವ್ ಮೈರ ಶ್ರೀ ಶಿವಾನಂದ ಸಾಲೆ ಅಂಡ್ರನ ರಡ ನಂಬರ್ ಕೋಟಿ ಕರೆಕ್ಟ್ ನೆತ ಬೆರಕೆ ಎರ್ಮಾಳ ಪುಚ್ಚೋಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ರಡ ನಂಬರ್ ತೆಲಗ್ಲ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರ್ ನೆಲಗಿ ಆಯ್ತು ಬೆರಕೆ ನರಿಕೊಮ್ಮು ಕಿದ್ದೆಲು ಗುತ್ತದಕ್ಕಲ್ಲ ಬೆದ್ರಾಡಿ ಪುತ್ತಿಗೆ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನೆಮ್ಮದಿ ನಿಲಯದ ಕಲ್ವರಡು ಆಯ್ತಾ ಬೆರಕೆ ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಎ ಪೇಜವರ ಚಿಕ್ಕ ಪರಾರಿಯೇ ಪಣೋಲಿ ಬೈಲು ನೀಲ್ಯದಕ್ಕಲ್ಲ ಕಡಬ ಅಂಗಡಿ ಮನೆ ತಕ್ಕಲ್ಲ ತಯಾರಿಪಾಡು ಅಣ್ಣ ಉಂತಲೆ ನಡಪ ವರ್ಜಿ ದಾಯೆ ದುಮು ದುಂಪ ತುಂಬ ಪರ ಉಂತಲೆ ಅಡೆಗೆ ಉಂತಲೆ ಪುಡ್ರಾಣೆ ಬಿರಾಜಿ ಬಿರಾಜಿ ಸರಿ ಮಲ್ ಸರಿ ಮಲ್ ಅಡಗಿ ಪಿರಕನ ಅವರಜ್ಜಿ ಬಲೆ ಬಲೆ ಲೆಪ್ಲೆ ಅಣ್ಣ ನಿಖಲ್ ಉಂತಲ್ಲ ಅಡಗೆ ನಡಪ ಒಂದು ಪೋರ್ಚು ಉಂತಲೆ ಅಣ್ಣ ನಿಖಲ್ ಒಂಚೂರು ಬರಟ್ ಬಲೆನಾ ಬರೀ ಬಲೆ ಉಂತಲ್ಲ ಉಂತಲ್ಲ ಸರಿ ಮಲ್ಪ್ಲೆ ಅಣ್ಣ ಒಂದು ದಾದೆ ಒಂದು ದಾಯ ದುಂಬ ದುಂಬ ತೊಂಬ ಪರ ಚೂರು ಗಟ್ಟಿ ಮಲ್ ತುತ್ತಲೆ ಉಂತಲ್ಲ ಉಂತಲ್ಲ ಅಡಿಗೆ ಬೋರ್ತಾರೆ ಅನಂತಾಡಿ ಬಾಕಿಲ ಗುತ್ತು ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರಿಗಳ ಕಕ್ಕೆಬದವ್ ಮೈರಶ್ರೀ ಅಕ್ಷರ ಶಿವಾನಂದ ಸಾಲಿಯಣ್ಣರ ಅಡ್ಡ ನಂಬರ್ ದೆರ್ಲು ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಅನಂತಾಡಿ ಬಾಕಿಲ ಗುತ್ತು ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರನ ಚೆನ್ನೈ ಕರೆದ ಬತ್ತನ 12:57. ಎರ್ಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡ್ರನೆಲ್ಲ ಚೆನ್ನೈ ಕರೆಕ್ಟ್. ನೆತ್ತ ಬೆರಕ್ ನರಿಕೊಂಬು ಕಿದ್ದೆಲ್ ಗೊತ್ತು ಸಹನಾ ನಿಲಯ ಸಣತ್ ಪೂಜಾರಗ್ಲ, ಬೆದಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶ್ ರಗ್ಲ. ಆಯ್ತು ಬೆರಕ್ ಎರ್ಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಗ್ಲ, ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಗ್ಲ. ಆಯ್ತು ಬೆರಕ್ ಪಣೋಲಿ ಬೈಲ್ ನೀಲಿಯ ಲಿಂಗಪ್ಪ ಪೂಜಾರಗ್ಲ ಕಡಬ ಅಂಗಡಿ ಮನೆ ದಿವಂಗತ ಕರಿಯರಗ್ಲ. ನಾವೆದ್ದ ಮಲ್ಲ ವಿಭಾಗದಲ್ಲಿ ಕರಣಿರೆ ಮಲ್ಪ ಬರೋಡು ಬರೋಡು ಹೊರಲೆತ್ತು ಬಂತ ಸಾಧ್ಯರ್ಲು ಬತ್ತ ಅತ ಆದ್ಯತೆರ್ಲೆ ಒತ್ತೆ, ಕಕ್ಕೆ ಬದವದಗ್ಲಿಗೆ ಒತ್ತೆ, ಹೊಸ್ಮಾರ್ ಸುರೇಶ್ರೀದಗ್ಲೆ ಒತ್ತೆ, ಮಾಣಿ ಸಾಗು ಬೀಗಿ ಒತ್ತೆ, ಬಿಳಿಪಾಡಿ ಕೈಪದಗ್ಲಿಗೆ ಒಂಜಿ ನಂಬರ್ದಲ್ಲಿ ಒತ್ತೆ, ಕೌಡೂರು ಬೀಡು ಬಿ ಒತ್ತೆ, ಎರ್ಮಾಳ್ ರೋಹಿತ್ ತೆಗ್ದರೆ ಒತ್ತೆ. ಬಾಕಿದಾಗಲೂ ಸಾಲ್ಗೆ ತಯಾರಾದ ಬರೋಡು ಕರ ನಿರ್ಣಯ ಮಲ್ಪರೆ ಬರೋಡನ್ನ. ನಾವಿರ್ದ ಮಲ್ಲ ವಿಭಾಗದ 10 ಸಾಲದ ಇರುವ ಜೊತೆಯರ್ಲಿನ ಯಜಮಾನರುಗಳು ಕರ ನಿರ್ಣಯ ಮಲ್ಪರೆ ದಯದಿದ್ದು ಬರೋಡು. ಅಣ್ಣ ನರಿಕೊಂಬದಕಲ್ಲ ಬೆದರಾಡಿದಕಲ್ಲ ಅರ್ಥ ನರಿಕೊಂಬದಕಲು ಬೆದರಾಡಿದಕಲು ಬೇಜಾರ ಚಿಕ್ಕಪರಾರಿ. ಹಲೋ ಓ ಪಲ್ಲೆ. ಜಿಲ್ಲಾ ಕಂಬಳ ಸಮಿತಿದ ಹಿರಿಯ ತೀರ್ಪುಗಾರ ಮುಗರಡಿ ಸುಧಾಕರ್ ಶೆಟ್ರು ಈ ಜಿಲ್ಲೆಡು ನಡಪುನಂಚಿನ ಮಾತಾ ಕಂಬಳ ಕುಟ್ಲೇಡು ಕಂಬಳನ್ನು ಪೊರ್ಲುಡು ಸುಧಾರ್ಪುನ ಹಿರಿಯ ತೀರ್ಪುಗಾರರಾಯಿನ ಮುಗರಡಿ ಸುಧಾಕರ್ ಶೆಟ್ರು ಈ ಪೊರ್ತುಡು ನಮ್ಮಡಪ್ಪ ಪುತ್ತೂರ್ದ 32ನೇ ವರ್ಷದ ಕೋಟಿಚೇನೆಯ ಜೋಡುಕರೆ ಕಂಬಳ ಕುಟ್ಟುಡು ಬತ್ತದ ಪಾಲ್ಪಡೊಂದುಲ್ಲೇರು. ಗೌರವನಿತ ಮುಗರಡಿ ಸುಧಾಕರ್ ಶೆಟ್ಟರನೆ ಕಂಬಳ ಸಮಿತಿದ ಪರವಾದ ಅಂಚನೆ ಸೇರ್ದಿನಂಚಿನ ಮಾತ ಕಂಬಳ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ. ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ ರಡ್ಡ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ, ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರ್ನೆಲ್ಲೂ ಚೆನ್ನೈ ಕರೆಟುಲ್ಲ. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ ರಡ್ಡೆ ನಂಬರ್ದಲ್ಲೂ 12:41. ನರಿಕೊಂಬು ಕೆದ್ದೆಲ್ ಗೊತ್ತು ಸಹನ ನಿಲಯ ಸಣತ ಪೂಜಾರನರ್ಲು ಕೋಟಿ ಕರೆಟ್, ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶಿಯರ್ ನೆರ್ಲು ಚೆನ್ನೈ ಕರೆಟ್. ನೆತ ಬೆರಕೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡದಕಲ ಪೆಜವರ ಚಿಕ್ಕ ಪರಾರಿದಕಲ ಆಯ್ತ ಬೆರಕೆ ಪಣೋಲಿ ಬೈಲು ನೀಲ್ಯದಕಲ ಕಡಬ ಅಂಗಡಿ ಮನೆ ತಕಲ, ಸೂರ್ಯ ಕುದುರದಕಲ ಕೊಯ್ಲ ಒಳಕಡಮ ಕಟ್ಟೆ ಮನೆ ತಕಲ, ನೆಂಜೂರು ಪಣಮನೆ ತಕಲ ಮಾಂಗಾಜಿ ಸತ್ಯಶ್ರೀ ನಿಲಯದಕಲ, ಸಾಣೂರು ಸುಂದರಕ್ಕೆ ಆಚಾರಲ ಸಾಲತ್ತೂರು ನುಜುಬೈಲ್ ಕೊರಗಪ್ಪ ಪೂಜಾರ್ರೆ. ನಾವ್ರದಲ್ಲಿ ಸಾಲದಕಲನ ತಯಾರಾದ ಬಲೆ ಬಲೆ ಬಲೆ. ಪ್ರಚಾರ ಸಮಿತಿ ಕೆಪಿಸಿಸಿ ಕರ್ನಾಟಕ ಬೆರೆಗಲ ಮೋಕೆಡ್ ಎದುಕೊಂದು ಶಾಲು ಪಾಡದು ಮೋಕೆಡ್ ಮಾನಾದಿಗೆ ಮಲ್ತೊಂದುಲ್ಲ. ಅಂಜನೆ ಸವಾದ್ ಗೂನಡ್ಕ ವಕ್ತಾರರು ಕೆಪಿಸಿಸಿ ವಿಭಾಗದ ಸ್ಪರ್ಧೆ ಮುಕ್ತಾಯ ಆಗುಡು 4 ಗಂಟೆಗೆ ತಯಾರಾದ ಬಲ್ಲದಮಲ ವಿಭಾಗದ ಬರೋಡನ್ನ ಎಂಗಳು ಸಾಲನ್ನು ಮುತ್ತದ್ನಿಗೆ ಕರಗೆ ಜಪಡವ 4 ಗಂಟೆಗೆ ತಯಾರಾದ ಬರೋಡು ಬಲ್ಲದೆಲ್ಲಿ ಅಂಚನೆ ಬಲ್ಲದಮಲ ವಿಭಾಗದಗಳನ್ನ 4 ಗಂಟೆದ ಪೊರ್ತುಗು ಸರಿಯಾದ ಎರಲಿನ ಕಟ್ಟದನಿಗೆ ಕರಗೆ ಜಪರ ತಯಾರಾದ ಬರೋಡು. ನರಿಕೊಂಬು ಕೆದ್ದೇಲುಗುತ್ತು ಸಹನ ನಿಲಯ ಸನತ್ ಪೂಜಾರ್ ನೆಲ್ಲು ಕೋಟಿ ಕರೆಕ್ಟ್, ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶಿಯರ್ ನೆರ್ಲು ಚೆನ್ನೈ ಕರೆಕ್ಟ್. ಅಣ್ಣ ನಿಕಲ್ ಬರಿಟು ತೋಡು ಅಣ್ಣ ನಿಕಲು ಕರೆತ ಬರಿಯ ಗೋಣಿ ಬತ್ತೊಂದು ಬರ್ಪನಕಲು ಒಂಚೂರು ಬರಿಕು ಪೋಡು ಬರಿ ಬರಿಕುತ್ತುಲೆ ಸಾಲ್ದಿರ್ಲು ಅಣ್ಣ ನಿಕಲು ನಾ ಕ್ಯಾಮರಾದಾರ ಆಕ್ಲೆ ಗೋಣಿ ಪಲ್ಲೆ ಅಣ್ಣ ನೀವು ಬದಿಗೆ ಹೋಗ್ಯನಾ ಅಲ್ಲಿ ಒಂದು ಸ್ವಲ್ಪ ಹೇಳಿ. ಬರ್ತಾರೆ ನರಿಕೊಂಬು ಕೆದ್ದೆಲ್ಲ ಗೊತ್ತದಾಗಲೇ ಕೋಟಿ ಕರೆಕ್ಟ್, ಬೆದ್ರಾಡಿ ಪುತ್ತಿಲ್ಲ ನೆಮ್ಮದಿ ನಿಲ್ಲ ತಗಲೆ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ನರಿಕೊಂಬು ಕೆದ್ದೆಲ್ಲ ಗೊತ್ತು ಸಹನ ನಿಲಯ ಸನತ್ ಪೂಜಾರ್ ನೆರಳು 12.65 13.71 ಚೆನ್ನೈ ಕರೆತ. ಓ ಓ ಹಾ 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 ಎರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ವಂಜನ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್, ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ವಂಜನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್. ಪಲ್ಲೆ ನಿರಂಜನ್ ಹಲೋ ಹಾ ಕೆಸರುಗದ್ದೆ ಓಟದ ಸೆಮಿಫೈನಲ್ಸ್ ಹಂತದ ಸ್ಪರ್ಧೆಗೆ ತೇರ್ಗಡೆ ಪಟ್ಟಿ ಒಂಜನೇ ಸೆಮಿಫೈನಲ್ಸ್ ಒಂದು ನಿಮಿಷ ಬುಡ್ಪ ಹೊರ್ಚಿ. Vikhyat Shetty Khelo India Udupi, Varun N S D M college Ujire, Ayush R Devadiga Khelo India centre Mangalore, Shravanjit Alva sports club Moodbidri, Tejas Malla youngster club Mundaje, Shijin Thomas Alvas Moodbidri, Krithik Alvas Moodbidri, Anish Kumar P ultimate sports club Puttur, Abhilash K S D M Ujire, ಬುಕ್ಕ ಅವಿನಾಶ್ ಮಾಲಾ ಮಕ್ಕಳು ಫಸ್ಟ್ ಸೆಮಿಫೈನಲ್ಸ್ಗೆ ಅರ್ಹತೆಯನ್ನು ಪಡೆದಿದ್ದಾರೆ. ಹಲೋ ಬುಡಬಾಲ್ಯ ಬುಡಬಾಲ್ಯ ಬುಡಬಾಲ್ಯ. ಹಲೋ ಪಲ್ಲೆ ಎರ್ಲೆಗೆ ನೀರು ಪಾನ್ನ ಟ್ಯಾಂಕ್ ಅಲ್ಪ ಒಂಜಿ ಫ್ಲಾಟ್ ಫಾರ್ಮ್ ಮಲ್ದಿರಿ, ಐಕನ್ ಚೌಕಟ್ಟು ಮಲ್ದಿರಿ, ಐತ ಉಲ್ಲೈಡೆ ಎರ್ಲೆಗೆ ನೀರು ಪಾಡೋಡು, ಐಟ್ ಪಿದಾಯ ನೀರು ಪಾಡ್ರ ಬಲ್ಲಿ ದಯದಿದ್ದು ಒಂಜಿ ಗಮನಿಸಲಿ. ದಯನ್ ಪಂಡ ಅಲ್ಪ ಮಾತ ಕಿರಿಂಚ ಒಂದುಂಡು ಫ್ಲಾಟ್ ಫಾರ್ಮ್ ಉಲ್ಲೇ ಎರ್ಲೆಗೆ ನೀರು ಪಾಡೋಡು ಟ್ಯಾಂಕ್ ಅಲ್ಪ. ಅಣ್ಣ ಸೂರ್ಯ ಕುದುರದಕ್ಕಲ್ಲ ಒಳ ಕಡಮ ಕಟ್ಟಮಣ ತಗಲರ, ಸೂರ್ಯ ಕುದುರದಕ್ಕಲು ಕೊಯ್ಲ ಒಳ ಕಡಮ ಕಟ್ಟಮಣ ತಗಲು, ನಂಜೂರು ಪಡಮಣ ತಕಲ ಮಾಂಗಾಜೆ ಸತ್ಯಶ್ರೀನಿಲಯ ಮಾಂಗಾಜೆ ತಕಲು ಬರ್ತಾರ ಮಾಂಗಾಜೆ ಬಲೆ ಬಲೆ ಸಾಣೂರು ಸಾಣೂರು ದಕ್ಕಲ್ಲ ಸಾಲೆತ್ತೂರು ನೋಜಿಬೈಲ್ ದಕ್ಕಲ ನಿಕಲ ಬಲೆ ಪುಟ್ರ ಪುಟ್ರ. ಎರ್ಮಾಲ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿನ ಒಂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಟ್, ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟಿನ ಒಂಜಿನ ನಂಬರ್ದಲ್ಲಿ ಚೆನ್ನೈ ಕರೆಟ್. ಎರ್ಮಾಲ್ ಪುಚ್ಚೊಟ್ಟಿ ಬೇಡದಾಗಲಿ ಕೋಟೆ ಕರೆಕ್ಟ್, ಪೇಜಾವರ ಚಿಕ್ಕಪರಾರಿದಾಗಲಿ ಚೆನ್ನೈ ಕರೆಕ್ಟ್. ಕೋಟಿ ಕರಿತ ಕೋಟಿ ಕರಿತ ಕೋಟಿ ಕರಿತ ಎರ್ಮಾಲ್ ಪುಚ್ಚೊಟ್ಟಿ ಬೀಡು ಬಾಲಚಂದ್ರ ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜಿನ ನಂಬರ್ದರು. ಎರ್ಮಾಲ್ ಪುಚ್ಚೊಟ್ಟಿ ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜಿನ ನಂಬರ್ದು 12.76. ಪಣೋಲಿ ಬೈಲು ನೀಲಿಯ ಲಿಂಗಪ್ಪ ಪೂಚಾರ ನೆರಳು ಕೋಟಿ ಕರೆಟ್, ಕಡಬ ಅಂಗಡಿ ಮನೆ ದಿವಂಗತ ಕರಿಯರ್ ನೆರಳು ಚೆನ್ನೈ ಕರೆಟ್, ನೆತ್ತ ಬರೀಕ್ ಸೂರ್ಯ ಕುದುರು ತಕಲ ಕೊಯ್ಲ ಒಳ ಕಡಮ ಕಟ್ಟೆ ಮನೆ ತಕಲ, ಆಯ್ತು ಬರೀಕ್ ನಿಂಜೂರು ಪಣಮಣೆ ತಕಲ ಮಾಂಗಾಜೆ ಸತ್ಯ ಶ್ರೀನಿಲಯ ತಕಲ. ಅಣ್ಣ ಕಡಬ ಅಂಗಡಿ ಮನೆ ತಕಲ ಅತ್ತ ಕಡಬ ಅಂಗಡಿ ಮನೆ ತಕಲ ಅಣ್ಣ ಬೈಜಾರ ಅಣ್ಣ ಗೇಡ್ದಲ್ಪ ಬಿಡ್ಲಿ ಉಲಾಯ್ ಬರಡಕಲು ಕಡಬ ಅಂಗಡಿ ಮನೆ ತಗಲು ಕರೆಕ ಬಲೆ ಅಣ್ಣ ಗೇಡ್ದಲ್ಪ. ಅಣ್ಣ ಸೂರ್ಯ ಕುದುರೆ ತಕಲ ಕೊಯ್ಲ ಒಳ ಕಡಮ ಕಟ್ಟೆ ಮನೆ ತಕಲ ಬಲೆ ಕಡಬ ತಕಲು ಬತ್ತೀರಿ, ಸೂರ್ಯ ಕುದುರೆ ತಕಲು ಬತ್ತಾರ ಸೂರ್ಯ ಕುದುರು ಉಲ್ಲಾರ ಕೊಯ್ಲ ಒಳ ಕಡಮ ಕಟ್ಟೆ ಮನೆ ತಕಲು. ಇತ್ತೇತನೇ ಸಾಲು 72 ಸಾಲು. ಅಣ್ಣ ಕೊಯ್ಲ ಒಳ ಕಡಮ ಕಟ್ಟೆ ಮನೆ ತಕಲು ಬತ್ತಾರ ಅಣ್ಣ ಕರೆ ರಿಪೇರ್ ತಗಲುಲ್ಲಾರ ನೆಂಜೂರು ತಕಲ ಮಾಂಗಾಜಿ ತಕಲುಲ್ಲಾರತ ಸಾಣೂರು ತಕಲ ಸಾಲೆ ತೋರು ನೋಜಿ ಬೈಲ್ ತಕಲು ಬಲೆ ಅಣ್ಣ ಕೊಯ್ಲ ಒಳ ಕಡಮ ಕಟ್ಟೆ ಮನೆ ತಕಲು ಬಲೆ ಅಣ್ಣ ಕರೆಕ ಬಲೆ ಕರೆ ರಿಪೇರ್ ತಗಲೇರು. ನೇರ ಪಕಡ್ ನೇರ ಪಕಡ್ಲಿ. ಅಣ್ಣ ಕೊಯ್ಲ ಒಳಕಡಮ ಕಟ್ಟೆ ಮನೆ ತಗೊಳ್ ಬರ್ತಾರ ಕೊಯ್ಲ ತಕಲ ಅಣ್ಣ ಸಾನೂರು ದಕ್ಕಲ್ಲ ಸಾಲೆ ತೊರ್ನೋಜ್ ಬೈಲ್ ದಕ್ಕಲ ಬಲೆ ಸಾನೂರು ಸಾಲೆ ತೊರ್ನೋಜ್ ಬೈಲ್ ಪನೋಲಿ ಬೈಲು ನೀಲ್ಯ ಲಿಂಗಪ್ಪ ಪೂಜಾರನೆಲ್ಲೋ ಕೋಟಿ ಕರೆಟ್ ಕಡಬ ಅಂಗಡಿ ಮನೆ ಜಮಗತ್ತ ಕರಿಯ ಕರಿಯರ್ ನಿಲ್ಲದಿರಲು ಚೆನ್ನೈ ಕರೆಟ್ ಅಡಿಗೆ ಅಡಿಗೆ ಸರಿ ಮಲ್ಪಡು ಅಣ್ಣ ಒಳಗಡಮ ಕಟ್ಟಮಣ್ಣ ತಗಲ್ ಬರ್ತಾರ ಅಣ್ಣ ಬಂಗಾಡಿ ಸಿನಾನ್ ಬಲನೆ ತರಕ ನಿನಗೆ ಇಡೇ ಗಂದುಂತಲೆ ಅಡೆಗುಂತಲೆ ಬೋಡ್ತಾರೆ ಬಿಡ್ತೇರಿ ಪನೋಲಿ ಬೈಲ್ ತಗಲಿ ಕೋಟಿ ಕರೆಟ್ ಕಡಬ ಅಂಗಡಿ ಮನೆ ತಗಲಿ ಚೆನ್ನೈ ಕರೆಟ್ ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಪನೋಲಿ ಬೈಲು ನೀಲ್ಯ ಲಿಂಗಪ್ಪ ಪೂಜಾರನ್ ಪನೋಲಿ ಬೈಲು ನೀಲ್ಯ ಲಿಂಗಪ್ಪ ಪೂಜಾರನ್ 12.79. ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡ್ರನೆಲ್ಲ ಚೆನ್ನೈ ಕರೆಕ್ಟ್ ಕೊಯ್ಲ ಒಳಕಡಮ ಕಟ್ಟಮನೆ ತುಳಸಿ ಲೋಕೇಶ್ ಗೌಡ್ರನೆಲ್ಲ ಕೋಟಿ ಕರೆಕ್ಟ್ ನೆತ್ತ ಬ್ರೇಕ್ ನಿಂಜುಡು ಪಡಮನೆ ತಕ್ಕಲ ಮಾಂಗಾಜ ಸತ್ಯ ಶ್ರೀನಿಲಯ ಎತ್ತ ಬ್ರೇಕ್ ಸಾಣೂರು ಸುಂದರಕ್ಕೆ ಆಚಾರಲ ಸಾಲೆತ್ತೂರು ನುಜುಬೈಲ್ ಕೊರಗಪ್ಪ ಪೂಜಾರ್ರೆ ಅಣ್ಣ ಬಲನ ಸಾಣೂರು ದಕ್ಕಲ್ಲ ಸಾಲೆತ್ತೂರು ನುಜುಬೈಲ್ ದಕ್ಕಲ ಬಲೆ ಹಲೋ ಓ ಪಲ್ಲೆ ಟಾಂಕಿಡೆ ನೀರು ಇಜ್ಜಿಗಣ್ಣ ಟಾಂಕಿಡೆ ನೀರ್ದ ಜವಾಬ್ದಾರಿ ನೀರ್ ಬಣ್ಣ ಜವಾಬ್ದಾರಿ ತಗಲಿ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನ ಮನೆ ತಕ್ಕಲ್ಲ ಪೂದಬೆಟ್ಟ ಮುಚ್ಚಾರ ದಕ್ಕಲ ಅಣ್ಣ ನಿಕಲ ಬಲೆ ಆಯ್ತಾ ಬರೀಕ್ ಮಾಯ ಬೆಳಾಳ ತಕ್ಕಲ್ಲ ಸುರಕ್ಕೆ ಧ್ಯಾನ್ ಪ್ರಸಾದ್ ರೈಕಲ್ನ ವಜನ ನಂಬರ್ದಲ್ಲ ನಿಕಲ ಬಲೆ ಹಲೋ ಕೆಸರುಗದ್ದ ಓಟದ ಎರಡನೇ ಹಂತದ ಸೆಮಿಫೈನಲ್ಸ್ ಹಂತ ಸ್ಪರ್ಧೆಗೆ ತೇರ್ಗಡೆಗೊಂಡಕ್ಲೆ ಸುಶಾಂತ್ ಸುವರ್ಣ ಆಳ್ವಾಸ್ ಮೂಡಬಿದ್ರೆ, ಅನ್ವಿತ್ ಕಾರ್ಕಳ, ಕಿರಣ್ ಉಡ್ಡಪ್ಪ ಆಳ್ವಾಸ್ Moodbidri, Sinan Bangadi, Vishwanath Kumar S D M, Manish Kumar Srirama P U college Kalladka, Aditya G S D M sports club Ujire, Krishna Shetty Mangalore, Abhishek Kalladka, Prajwal Kadeshwala. ಈ 10 ಜನ ಜೋಕುಳು ಸೆಮಿಫೈನಲ್ಸ್ ಅಂತ ಸ್ಪರ್ಧೆಗೆ ಆಯ್ಕೆ ಆಗ್ತಾರೆ. ಅಣ್ಣ ಸಾನೂರು ದಕ್ಕಲು ಸಾಲೆ ತೋರು ನೋಜುಬೈಲ್ ದಕ್ಕಲ ಬರ್ತಾರ ಸಾನೂರು ದಕ್ಕಲು ಸಾಲೆ ತೋರು ನೋಜುಬೈಲ್ ದಕ್ಕಲು ಅಣ್ಣ ಕರಕ ಬಲ್ಲ ನಿಕ್ಲಕ್ಕೆ ಸಾಲು ಸಾನೂರು ದಕ್ಕಲ ಸಾಲೆ ತೋರು ನೋಜುಬೈಲ್ ದಕ್ಕಲ ಅಣ್ಣ ನಿಕ್ಲ ಬಲೆ. ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡರನೆಲ್ಲೂ ಚೆನ್ನೈ ಕರೆಕ್ಟ್ ಕೊಯ್ಲ ಒಳಕಡಮ್ಮ ಕಟ್ಟೆಮನೆ ತುಳಸಿ ಲೋಕೇಶ್ ಗೌಡ್ರನೆಲ್ಲೂ ಕೋಟಿ ಕರೆಕ್ಟ್ ಮಾಯ ಬೆಳಾಳು ದಕ್ಕಲ್ಲ ಸುರಕ್ಕೆ ದಕ್ಕಲ ಬಲೆ ಸುರಕ್ಕೆಯೇ ಮಾಯ ಬೆಳಾಲು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಪುದುಬೆಟ್ಟು ಮುಚ್ಚಾರು. ಅಣ್ಣ ಸಾಣೂರು ಸಾಣೂರು ದಕ್ಕಲುಲ್ಲಾರ ಸಾಲೆ ತೋರು ದಕ್ಕಲುಲ್ಲಾರ ಅಣ್ಣ ಗಿಡದಲ್ಲ ಬಲಣ್ಣ ಗಿಡದಲ್ಪ ಸುಧನ ಸುದರ್ಶನ್ ನಾಯ್ಕರ್ ಗೇಡ್ದಲ್ಪ ಸಾಣೂರು ದಕ್ಕಲ ಸಾಲೆ ತೋರು ದಕ್ಕಲ ಬರ ಬಲೆ ಬಲೆ. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮಾಡತಕ್ಕಲ್ಲ ಪುದುಬೆಟ್ಟು ದಕ್ಕಲ ಬಲೆ. ಅಣ್ಣ ಒಂದು ದಾಯ ಆತ ಎದುರು ಎದುರು ಪತ್ತೊಂಬ ಪಾರ ಒಂಚೂರು ಉಂತ ಕೊರಲಿ ಪತ್ತೊಂದೇ ಬೋಪಣ ಉಂತಲೆ ಉಂತಲೆ. ಬೋಡ್ತಾರೆ. ಸೂರ್ಯ ಕುದೂರು ತಗಲೆ ಚೆನ್ನೈ ಕರೆಟ್, ಕೊಯ್ಲ ಒಳಕಡಮ್ಮ ಕಟ್ಟೆ ಮನೆ ತಗಲೆ ಕೋಟಿ ಕರೆಟ್. ಚೆನ್ನೈ ಕರೆತ, ಚೆನ್ನೈ ಕರೆತ, ಚೆನ್ನೈ ಕರೆತ ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡರ ನೆರಳು 13.07. ಓ ಬಲ್ಲುದೆಲ್ಲಿ ಅಂಚಿನ ಬಲ್ಲುತಮಲ ವಿಭಾಗದಗಳನ್ನ ಕಡತ್ತಾರತ್ನಗ್ಲ ಬಲೆ ಮಂಜಟಿ ಬಲೆ. ನೆಂಜೂರು ಪಡಮನೆ ಅಮಯ್ ಶೆಟ್ಟರ್ನೆಲ್ಲ ಚೆನ್ನೈ ಕರೆಕ್ಟ್, ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಗಣೇಶ್ ಸಾಲೆ ಅಂಟರ್ನೆಲ್ಲ ಕೋಟಿ ಕರೆಕ್ಟ್. 4 ಗಂಟೆಗೆ ತಯಾರಾದ ಬಾರ್ಡ್ ಬಂತಂದ್ರೆ 4 ಗಂಟೆ ಅವನು ಬರ್ತಂದ್ರೆ ಬಲ್ಲದ ಇಲ್ಲಿ ಅಂಚನೆ ಬಲ್ಲದ ಮಲ ವಿಭಾಗದಗಳನ್ನ ಕಟ್ಟತ್ತಾರತ್ನಗ್ಲ ಮಂಜಟಿಗೆ ಬರೋಡು. ಹಲೋ, ಓ ಒಂದು ಸಾಲು ಏತ್ ಸಾಲು ಮುಟ್ಟ ಮಲ್ಪರ ಅವು ಪನ್ಪೇನೆ ಆಗ್ಲಿ ಬರೋಡು ತಯಾರಾದ ಬರೋಡು. ಓಣ ಹಾ ಹಲೋ, ಓಕೆ ಓಕೆ. ಕೆಸರುಗದ್ದೆ ಓಟದ ಮೂರನೇ ಸೆಮಿಫೈನಲ್ಸ್ ಅಂತ ಸ್ಪರ್ಧೆಗೆ ಆಯ್ಕೆ ಆಯ್ರಕ್ಲು Puneesh Shetty Ballamancha, Naveen Kadaba, Mahesh S D M Ujire, Guruprasad Bannari ultimate sports club Puttur, Akshit Kumar Amrita Nilaya Uppinangady, Darshan Pujari Mudur Kondibettu, Shanti Alva's Moodbidri, Ganesh Shankar Karnataka athletic academy, Yashwant Alva's Moodbidri, ಬುಕ್ಕ ಸುಮಂತ್ ಸರ್ವೆ ಪುತ್ತೂರು. ಎರಡನೇ semifinals bib number 161 Shreyas Kumar Karkala. ಉಂತಾಲೆ ಉಂತಾಲೆ ಬಿಡ್ರಣೆ ಬಿಡ್ರಣೆ ಅಣ್ಣ, ಸಾಲೆ ತೋರ್ದಕ್ಕಲ್ಲ ಸಾಣೋಡ್ದಕ್ಕಲ್ಲ ಸಾಲೆ ತೋರ್ದಕ್ಕಲ್ಲ ಬಲೆ ಎದುರು ಬಲೆ. ಅಣ್ಣ ಪುದಬೆಟ್ಟು ದಕ್ಕಲು ಬರ್ತಾರ, ಪುದಬೆಟ್ಟು ಪುದಬೆಟ್ಟು ಮುಚ್ಚಾರ್. ಹಾ ಹಲೋ, ಬಲ್ಲೆ ಬಿಡ್ತಾರಾ? ಬಿಡ್ರ ಬಿಡ್ರಣ ಸರಿ ಬಂತು. ಒಂದು ನಿಮಿಷ. ಈದುಪಾಡಿ ಅರಮನೆ ಅಜಿತ್ ಕುಮಾರ್ ಜೈನ್ರು ಕಂಬಳದ ಫ್ಲಾಗಿನ ತೀರ್ಪುಗಾರರು ಶ್ರೀಯುತ ಈದುಪಾಡಿ ಅರಮನೆ ಅಜಿತ್ ಕುಮಾರ್ ಜೈನ್ರು ಪೊರ್ತುಗು ಸರಿಯಾದ ಪುತ್ತೂರದ ಕೋಟೆ ಚೆನ್ನೈ ಜೋಡುಕರ ಕಂಬಳ ಬೈದಿರಿ ಶ್ರೀಯುತ ಅಜಿತ್ ಕುಮಾರ್ ಜೈನ್ರನ್ನು ಕಂಬಳ ಸಮೇತ ಪರವಾದ ಸಮಸ್ತರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಚೂರು ಸರಿ ಮಲ್ತುತ್ತಲ್ಲ ನಡಪ ಒಂದು ಪೋರ್ಚು ಉಂತಲ್ಲ ಅಡಿಗೆ ಬೋಡ್ತಾರೆ. ನಿಂಜೂರು ಪಡಮನೆ ದಕ್ಕಲು ಚೆನ್ನೈ ಕರೆಕ್ಟ್, ಮಾಂಗಾಜೆ ಸತ್ಯಶ್ರೀ ನಿಲಯ ದಕ್ಕಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ತ, ಚೆನ್ನೈ ಕರೆತ, ಚೆನ್ನೈ ಕರೆತ ನಿಂಜೂರು ಪಡಮನೆ ಅಮೈಶ್ ಶೆಟ್ಟರ್ ನೇರ್ಲು 12:49 16:60. ಸಾಣೂರು ಸುಂದರ ಕೆ ಆಚಾರ್ಯ ನೆರ್ಲು ಕೋಟಿ ಕರೆಕ್ಟ್, ಚೆನ್ನೈ ಕರೆಕ್ಟ್, ಕೋಟಿ ಕರೆಕ್ಟ್. ಸಾಲೆತ್ತೂರು ನುಜಿಬೈಲ್ ಕೊರಗಪ್ಪ ಪೂಜಾರ ನೆರ್ಲು ನೆತ್ತ ಬರೀಕ್ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘಣ ಮಾಡ್ತಕ್ಕಲ್ಲ ಪುದಬೆಟ್ಟು ಮುಚ್ಚಾರದಗಲ ಐತ ಬರೀಕ್ ಮಾಯ ಬೆಳಾಳದಕ್ಕಲ್ಲ ಸೊರಕೆ ದಗಲ. ಪುಟ್ರ ಪುಟ್ರನೆ ಚೂರು ಗಟ್ಟಿ ಮಲ್ತುತ್ತಲೆ. ಪುಟ್ರ ಪುಟ್ರನೆ ಪುಟ್ರನೆ ಅಡೆಗೊಂತಾಡು. ಅಡೆಗುಂತಲೆ ಅಡೆಗುಂತಲೆ ನಿಗುಲ್ಲ ತುಂತಲೆ ಅಡೆಗುಂತೋಡು. ಕುಂತವಡು. ಸಾಣೂರು ಸುಂದರಕ್ಕೆ ಆಚಾರ ನೆರಳು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಸಾಲೆತ್ತೂರ್ನೊಜ್ಜಿ ಬೈಲು ಕೊರಗಪ್ಪ ಪೂಜಾರ ನೆರಳು. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಸಾಣೂರು ಸುಂದರಕ್ಕೆ ಆಚಾರ್ಯ ನೆರಳು 1284. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಗೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರ ನೆರಳು ಕೋಟಿ ಕರೆಟ್ ಪೂರ್ಬೆಟ್ಟು ಮುಚ್ಚಾರು ಚೇತನ್ ಕುಮಾರ್ ನೆರಳು ಚೆನ್ನೈ ಕರೆಟ್ ಬರಿಕ ಮಾಯಬೆಳಲು ಮಿನಂಧಲು ಶಿನಪ್ಪ ಗೌಡ್ರಗ್ಲ ಸೊರಕೆ ಧ್ಯಾನ್ ಪ್ರಸಾದ್ ರೈಕ್ಲ ಒಂಜಿನ ನಂಬರ್ದಲ್ಲಗ್ಲ ಆಯ್ತು ಬರಿಕ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಗ್ಲ ಶ್ರೀ ವಿಷ್ಣು ಚವಣರ ಕೂಟ ಅಜಲ್ ಕದಕ್ಲಗ್ಲ ಆಯ್ತು ಬರಿಕ ಕಕ್ಕಬದವು ಆನಂದ ಮಜಲು ಕೇಶವ ದುಗ್ಗಪ್ಪ ಗೌಡ್ರಗ್ಲ ಪೇಜಾವರ ಚಿಕ್ಕಪ್ಪರಾರು ಶಾರದ ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಗಿ ಆಯ್ತು ಬರಿಕ ಪಣೋಲಿ ಬೈಲು ಬೊಳ್ಳಾಯ್ದಕ್ಕಲ್ಲ ಆಳದಂಗಡಿ ಅರ್ಕಿಜದಕ್ಕಲ್ಲ ಬಲೆ. ಬುಡ್ರ ಬುಡಣೆ ಬುಡಣೆ ಅಣ್ಣ ಸೊರಕೆ ತಗಲ ಸೊರಕೆ ಅಣ್ಣ ಮಂಗಳೂರು ಅಶೋಕ್ ನಗರದ ಕುಲ ಶ್ರೀ ವಿಷ್ಣು ಚವಣರ ಕೋಟ ತಗಲ್ ಬಲೆ ಬಲೆ ಕರೆಕ್ ಬಲೆ. ಮಂಗಳೂರು ಅಶೋಕ್ ನಗರ ವಿಷ್ಣು ಚವಣರ ಕೋಟ ಫ್ರಂಟ್ ಬಾಲ್ ಕೋಟ ಬಲೆ. ಅರೆ ಉಂತಲೆ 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 ನಡಪ ಒಂದು ಪರಿ ಜಡೆಗೆ ಉಂತಲೆ ಒಂತ ಉಂತಲೆ ಅಡೆಗೆ ನಡಪ ವರ್ಚ ಉಂತಲೆ ಅಡೆಗೆ ಬುಡ್ರ ಬುಡ್ರಣ ಬುಡ್ರಣೆ. ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮನೆ ದಿವಾಕರ ಗಣಪ ಮಂಡಾರನೆರಳು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಪುದುವೆಟ್ಟು ಮುಚ್ಚಾರು ಚೇತನ್ ಕುಮಾರ್ ನೆರಳು. ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮಗಿನ ಮನೆ ದಿವಾಕರ ಗಣಪ ಭಂಡಾರ ನೆರಳು 1261. ಮಾಯ ಬೆಳಲು ಮಿನಂದಲು ಶಿಣಪ್ಪ ಗೌಡ್ರ ನೆರಳು ಕೋಟಿ ಕರೆಟ್ ಸುರಕೆ ಧ್ಯಾನ್ ಪ್ರಸಾದ್ ಸೈಕಲ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ ಮಲ್ಲಾಂಚನೆಯಲ್ಲಿ ಧೈರ್ಯದ ಗಮನಿಸ 4 ಗಂಟೆ ಕರೀನ 4 ಗಂಟೆ ಕಟ್ಟುತ್ತಾ ಇರೋದು ಬರೋಡು ಒಂದು ಬಂತ ಮಂಜೊಟ್ಟಿಯಾಗ ಒಂಜಿ ಬಾಲ್ದಕುಲ್ಲ ಬತ್ತನ ತೋಜ್ಜಿ ನಿಕುಲು ಬತ್ತರ ನಂಡ ವಾ ಹಂತೋಡಿತ್ತುಂಡಲ್ಲ ಆ ಸಾಲೇನು ಉಂತ ಅದನ್ನ ಕ್ಲೀನ್ ಕರೆಕ್ ಜಬಡಬ ದಯದೀದ್ ಗಮನಿಸಲೆ. ಹಲೋ ಪಲ್ಲೆ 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 ನಾಗರದ ಮಲ್ಲ ವಿಭಾಗ ಇಂತ ಕೂಟೋಡು 26 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ ಸುರೂತ ಸರ್ತಿದ ಸಾಲ ಎಂಚ ಆಜ್ ಜೊತೆರ್ಲಿಗೆ ಒತ್ತೆ 20 ಜೊತೆರ್ಲಿಗೆ 10 ಸಾಲ ಒತ್ತೆ ಏರಗ್ ಕಕ್ಕಬಗೌ ಬೆರಂಗಾಲ ಬಾಬು ತನೇಪ ಗೌಡ್ರಾಗಿ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರಾಗಿ ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟರ್ನ 2 ನಂಬರ್ದರ್ಲಾಗಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಗು ಭಂಡಾರಿನ 1 ನಂಬರ್ದರ್ಲಾಗಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ 2 ನಂಬರ್ದರ್ಲಾಗಿ ಎರ್ಮಾಳ್ ರೋಹಿತ್ ಹೆಗ್ಡೆರಿಗೆ ಸಾಲ ಎಂಚ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ 1 ನಂಬರ್ದರ್ಲಾಗ್ಲ ಸುಳ್ಯಕಾಂತ ಮಂಗಲ ಸಂದೀಪ್ ಅನುದೂಪ್ ಕುಮಾರ್ನ 2 ನಂಬರ್ದರ್ಲಾಗ್ಲ ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟರ್ನ 1 ನಂಬರ್ದರ್ಲಾಗ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 1 ನಂಬರ್ದರ್ಲಾಗ್ಲ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲ್ಯಾನ್ ರೆಗ್ಲ ಬಾರಿಯ ಬಳ್ಳಿದಡ್ಡ ಗುತ್ತಿಯಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರೆಗ್ಲ ಸುಳ್ಯಕಾಂತ ಮಂಗಲ ಸಂದೀಪ್ ಅನುದೀಪ್ ಕುಮಾರನ 1 ನಂಬರ್ದರ್ಲಾಗ್ಲ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ 3ನೇ ನಂಬರ್ದರ್ಲಾಗ್ಲ ಜೈ ತುಳುನಾಡು ಪುತ್ತೂರು ಬೊಟ್ಟಾಡಿ ಕಿಶೋರ್ ಭಂಡಾರ್ರೆಗ್ಲ ಕೊಕ್ಕಡೆ ಎಳ್ಳುಗದ್ದೆ ದೀಪಾ ಸುರೇಶರೆಗ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ 1 ನಂಬರ್ದರ್ಲೆಗ್ಲ ತಲಪಾಡಿ ಕಾರಂತರ ಬಾಲು ಚಂದ್ರಶೇಖರ ಪಕ್ಕಳೆರೆಗ್ಲ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ 2 ನಂಬರ್ದರ್ಲೆಗ್ಲ ಬೋಳಂತೂರು ಭಂಡಾರ್ ಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲೆಗ್ಲ ಮಾಣಿಸಾಗು ರಾಜೀವಿ ಸಂಜೀವ್ ಶೆಟ್ಟನ ಮೂಜನ ನಂಬರ್ ದೆರ್ಲೆಗ್ಲ ತಿಂಗಳಾಡಿ ಬಾಲಯ ಬಾಲಪ್ಪ ಸುವರ್ಣರೆಗ್ಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಗಳ ಪಿತ್ತೋಡಿ ಕಲಾಯಿ ಬೈಲು ಕಂಬಳ ಜವನ್ಯರೆಗ್ಲ ಬೆಳ್ಳಿಪಾಡಿ ಕೇಶವ ಮಾಂಕು ಭಂಡಾರಿನ ಎರಡರ ನಂಬರ್ ದೆರ್ಲೆಗ್ಲ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಎರಡರ ನಂಬರ್ ದೆರ್ಲೆಗ್ಲ ಬಿಡ್ಬೇರ ಪುಟ್ರ ಪುಟ್ರನೆ ಬಲೆ ಕೋಟಿಕರೆ ಬೋಳದ ಗುತ್ತು ಏಗಿ ಚೆನ್ನಯಕರೆ ಸುಳ್ಯಕಾಂತ ಮಂಗಲ ಬೀಗಿ ಮಾಣಿಸಾಗು ಏಗಿ ಕೋಟಿಕರೆ ಚೆನ್ನಯಕರೆ ನೂಜಿಪ್ಪಾಡಿ ಏಗ್ ಕೃಷ್ಣಾಪುರ ನಡುಮನದಕ್ಲೆ ಕೋಟಿಕರೆ ಬಾರಿಯ ಬಳ್ಳಿದ ಗುತ್ತೆಂಡದಕ್ಲೆ ಚೆನ್ನಯಕರೆ ಸುಳ್ಯಕಾಂತ ಮಂಗಲ ಏಗ ಕೋಟಿಕರೆ ಬೋಳದ ಗುತ್ತು ಸೀಗ್ ಚೆನ್ನಯಕರೆ ಜೈ ತುಳುನಾಡು ಪುತ್ತೂರು ಬೊಟ್ಟಾಡಿಗೆ ಕೋಟಿಕರೆ ಕೊಕ್ಕಡ ಇಳ್ಳುಗದಕ್ಲೆ ಚೆನ್ನಯಕರೆ ಕೌಡೂರು ಬೀಡು ಏಗ್ ಚೆನ್ನಯಕರೆ ತಲಪಾಡಿ ಕಾರಂತರ ಪಾಲದಕ್ಲೆ ಕೋಟಿಕರೆ ಬೋಳದ ಗುತ್ತು ಬೀಗ್ ಕೋಟಿಕರೆ ಬೋಳಂತೂರು ಬಂಡಸಾಲೆಗೆ ಚೆನ್ನಯಕರೆ ಮಾಣಿಸಾಗು ಸೀಗ್ ಚೆನ್ನಯಕರೆ ಬಾಲಯ ತಿಂಗಳಾಡಿ ದಾಖಲೆಗೆ ಕೋಟಿಕರೆ ಅನಂತಾಡಿ ದಾಖಲೆ ಕೋಟಿಕರೆ ಪಿತ್ರೋಡಿ ಕಲಾಯಿ ಬೈದಕ್ಲೆ ಚೆನ್ನಯಕರೆ ಬೆಳ್ಳಿಪಾಡಿ ಕೈಪ ಬೀಗ್ ಕೋಟಿಕರೆ ನೂಜಿಪಾಡಿ ಬೀಗ್ ಚೆನ್ನಯಕರೆ. ಅಡ ಪುಟ್ರಾನೆ ಪುಟ್ರಾನೆ ಉಂತಾರೆ ಅಡೆಗೆ ಉಂತಾರೆ ಅಡೆಗೆ ಉಂತಾರೆ ನಡಪ ಅವ್ರು ಚುಂತಲೆ ಬರ್ತಾರೆ. ಮಾಯಿ ಮಾಯ ಬೆಳಾಲು ದಕ್ಲೆ ಕೋಟಿಕೆರೆಟೆ ಸೊರಕೆ ದಕ್ಲೆಗೆ ಚೆನ್ನೈ ಕರೆ. ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಮಾಯ ಬೆಳಾಲು ಮಿನಂದೇಲು ಶೀನಪ್ಪ ಗೌಡ್ರ ನೆರಳು 1283. ಕಕ್ಕಬದವ್ ಆನಂದ ಮಜಲು ಕೇಶವ ದುಗ್ಗಪ್ಪ ಗೌಡ್ರ ನೆರಳು ಕೋಟಿ ಕರೆಟ್. ಪೇಜಾವರ ಚಿಕ್ಕಪರದ ಶಾರದ ಸತೀಶ್ ಶೆಟ್ಟರ್ನ ಎರಡ ನಂಬರ್ ಚೆನ್ನೈ ಕರೆಟ್. ನೆತ್ತ ಮಂಗಳೂರು ಅಶೋಕ್ ನಗರದ ಕಲ ಶ್ರೀ ವಿಷ್ಣು ಚವಣರ ಕೂಟ ಅಜಲ್ ಕದಕಲ್. ಇತ್ತ ಬ್ರೇಕ್ ಪನ್ನೊಳ್ಳಿ ಬೈಲು ಬೊಳ್ಳಾಯಿ ತಕಲ್ಲ ಆಳದಂಗಡಿ ಅರ್ಕಿ ಜದಕಲ್. ಹಲೋ ಸುಧಾನ, ಬಲ್ಲದ ಇಲ್ಲಿ ಹಾಕ್ಲಂಚನೆ ಬಲ್ಲದ ಮಲ್ಲಕಲು ತಯಾರಾದ ಬತ್ತೇರ್ನಾಂಡ ಸಾಲು ಉಂತದಂಡಲ ಅಕ್ಲಿನ್ ಕರೆಕ್ ಜಪ್ಪನ ಖಂಡಿತತೆ. ಅವು ಖಂಡಿತನೇ ಕರೆಕ್ಟ್ ಇತ್ತನ ಅಕ್ಲಿನ್ ತೊಂಡಾಂಡ ಅಕ್ಲು ಬತ್ತೇರ್ನ ಅವ ಇತ್ತ ಮುಲ್ಪ ಮೊಕಲ್ ಕೇನೊಂದುಲ್ಲ ಇತ್ತ ಸಾಲದ ಇರ್ಲು ಕರೆಕ್ಟ್ ಉಲ್ಲತೆ. ಸಾಲ ಮುಗಿತದೇನಾ ಅತ್ ಬಲದ ಮಲ್ಲಕಲು ಬಲದ ಇಲ್ಲಿ ಹಾಕಲು ಬತ್ತದ ಜಪಡ ಏನ್ ಬಕ್ಕನಂದ್ ಸಾಲ ಬತ್ತಲ್ಲ ಜಪಡ ಉನ್ನೆ ಸಾಲ ಅವ್ಲು ಗೇಟದ ಉಳಾಯಿ ಬತ್ತನಕ್ಲೆ ಸಾಲ ಮಲ್ಪಕ ಬಾಕಿದಕ್ಲೆ ಮುಂತಾಗ ಅಂಚಂಡ ಬಲದ ಇಲ್ಲಿ ಅಂಚನೆ ಬಲದ ಮಲ್ಲಕಲು ಕೂಡ್ಲೆ ಕಟ್ಟುತ್ತಾ ಇರೋದು ಬರೋಡೈತೆ. ಅಕಲು ಒಂಜಿ ಜೊತೆ ರಡ್ಡಿ ಜೊತೆ ಬತ್ತೇನ ಒಂಜಿ ಹತ್ತೆರಡು 15 ಜೊತೆ ಮಾತ ಒಟ್ಟುಗು ಬತ್ತೇನ ಬಾರಿ ಪೊರುಳು ಬಿಡ್ತೇರು ಬಿಡ್ತೇರು. ಮಂಗಳೂರು ಅಶೋಕನಗರ ಇರುವಣೆ ಸಾಲ ಇರುವಣೆ ಸಾಲ ಇರುವಣೆ ಸಾಲ ಕಕ್ಕಪದವು ದಕ್ಕುಲ್ಲ ಪೇಜಾವರ ದಕ್ಕುಲ್ಲ ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಕಕ್ಕಪದವ ಆನಂದ ಮಜಲು ಕೇಶವ ದುಗ್ಗಪ್ಪ ಗೌಡ್ರ ನೆರಳು 1249. ಮಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಬಂಜಿನ ನಂಬರ್ದ ನಾವರ್ದಲ್ಲಿ ಒತ್ತೇರ್ಲು ಕೋಟಿ ಕರೆಟ್. ಮಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರ್ದಲ್ಲಿ ಒತ್ತೇರ್ಲು. ಮಿಜಾರ್ ಹರಿ ಮೀನಾಕ್ಷಿ ದೋಟ ಎ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜಿನ ನಂಬರ್ ದೇರ್ಲು. ಸಾಲದಕ್ಲು ಬಲೆ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನೆಲ್ಲ ಕೋಟಿ ಕರೆಟ್. ಶ್ರೀ ವಿಷ್ಣು ಜವಣರ ಕೂಟ ಅಜಲ್ ಕತಕುಲ್ ಚೆನ್ನೈ ಕರೆಟ್. ಅಣ್ಣ ಪನೋಳಿ ಬೈಲ್ದಕಲ್ಲ ಆಳದಂಗಡಿ ಅರ್ಕಿ ಜದಕಲ್ ಬಲೆ ಕರೆಕ ಬಲೆ. ಅನಾರ ಫಟ್ರಮೆ ಮುರ್ಲಗೊಂಡಿದಕ್ಕಲ್ಲ ಸಾಲೆತ್ತೂರು ಹೊಸಮಣೆ ತಗೊಳ್ಬಳೆ ಕೂಡ್ಲೆ ಬಲೆ ಕೂಡ್ಲೆ ಬಲೆ ಕರಕ ಬಲೆ ಪನ್ನೊಳ್ಳು ಬೈಲು ಬೊಳ್ಳಾಯಿ ತಕಲ್ಲ ಅಳದಂಗಡಿ ಅರ್ಕಿಜ ತಕಲು ಅನಾರ ಪಟ್ರಮೆ ಮುರ್ಲಗೊಂಡಿದಕ್ಕಲ್ಲ ಸಾಲೆತ್ತೂರು ಹೊಸಮಣೆ ತಕಲು ಶಿರ್ವಕಾನೋಟು ತಕಲ್ಲ ಸುರಕ್ಕೆ ಧ್ಯಾನ್ ಪ್ರಸಾದ್ ರೈಕಲ್ ರಡ ನಂಬರ್ದೆಲ್ಲೋ. ಹಲೋ ಅಲ್ಲೇ ಇಡೇ ತೊಂಜಿ ಕೆಸರುಗದ್ದೆ ಓಟದ ಸೆಮಿಫೈನಲ್ ಉಂಡು ಗೊತ್ತಾಂಡ? ಓಬೋ ಕೆಸರುಗದ್ದೆ ಓಟದ ಸೆಮಿಫೈನಲ್ ಉಂಡು ಅನ್ನಂದು ಐನ ಏತು ಪೊರ್ತು ಮಲ್ಪುಗ ಅಂದು ಕೇನೊಂದು ಪುನೀತೆ ಬಲ್ಲದ ಮಲ್ಲೇರ್ಲು ಜಪ್ಪರ್ ದುಂಬ ಐನು ಮುಗಿತ್ತೊನ್ಗನ ಅಕ್ಲೇಗೆ ದಿಂಜ ಪೊರ್ತು ಪೊರ್ಚು ಒಂಜಿ 5 ನಿಮಿಷ ಪೋರ್ತೆರೆ. ಓ ಸಾಲ 18 ಮನ ಅನ್ನಂದು ಮಂಗಳೂರು ಅಶೋಕನಗರದಕ್ಕಲು ಕೋಟಿಗರಡಿ ಚೆನ್ನೈ ಕರಡಿ ಶ್ರೀ ವಿಷ್ಣು ಜವನರ ಕೂಟದಕ್ಕಲು ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರಿ ನೆರಳು 12:38. ಅಣ್ಣ ಬಲೆ ಪನೋಳಿ ಬೈಲ್ ಬಲೆ ಪನೋಳಿ ಬೈಲು ಬಳ್ಳಾಯಿ ಚೇತನ್ ಚಂದ್ರಪ್ಪ ಪೂಜಾರಿ ಚೆನ್ನೈ ಕರೆಟ್ ಅಳದಂಗಡಿ ಅರ್ಕಿಜಿ ಜೋಗಿ ಕುಮಾರ್ ನೆರಳು ಕೋಟಿ ಕರೆಟ್ ಎತ್ತ ಬರೀ ಅನಾರ ಪಟ್ರಮೆ ಮುರಳಿಗೊಂಡಿದ್ದಕ್ಕಲ್ಲ ಸಾಲೆತ್ತೂರು ಹೊಸಮನೆ ತಕಲು ಅನಾರ ಪಟ್ರಮೆಯೇ ಸಾಲೆತ್ತೂರು ಹೊಸಮನೆ. ಓ ನನ್ನ ಒರಿದಿನ ಸಾಲೇನು ಏತ್ ಪುರ್ತು ಬೋಡ ಅವನಿಗೆ ಪಲ್ಲೆ ಬಿಡ್ಪಾರೆ 11 ಸಾಲು ಉಂಟು ಹೆಚ್ಚು ಕಮ್ಮಿ. ಎರ್ಲು ಕೂಡ್ಲೆ ಕರಕ್ಕೆ ಬತ್ತಿರಂದ ಕೂಡ್ಲೆ ಬಿಡ್ಬಾವಲಿ ಬರ್ಪವನ ಬೇರೆ ನಮ್ಮತ ಬರ್ಪವಡೆ ಲೆಪ್ಪಡಕ್ಲೇದು ಅಣ್ಣ ನಾವರದಲ್ಲಿ ಸಾಲಕಲು ಅಣ್ಣ ಕೂಡ್ಲೆ ಬಲೆ ಅಣ್ಣ ಕರಕ್ಕೆ ಬಲೆ ಕೂಡ್ಲೆ ಬಲೆ ಅಕ್ಕಲು ಬರ್ಪೆರಂದ ಬಲ್ಲದೇನ ಈ ಸಾಲ ಮುಗಿದೇ ಲೆಪ್ಪುಗ ಅಂತ ಬಂದ್ಬನು ಅಂದ ಎಂಚ ಬಲ್ಲದ ಬಲ್ಲದ ಮಲಕ್ಲಂಚನೆ ತಯಾರಾದ ಬತ್ತಿಜಾರ ಬತ್ತಿಜೇರು 4 ಗಂಟೆ ಪನ್ಪನ ಅಕ್ಕಲು ಇತ್ತೊಂಜಿ 4.5 ಗಂಟೆ ಬರ್ಪೇರಂತ ಬನ್ಲೆ 1/4 ಗಂಟೆ ಇತ್ತು ಸಾಲೇನು ಮುಗಿಪೋರ ಸಾಲ ಮುಗಿಪು ಕಾಂಚಣ್ಣ. ಹಾ ಮುಗಿಪುಲಿ. ಅಣ್ಣ ಅನಾರ ಫಟ್ರಮ ತಕಲ ಸಾನೂರು ಸಾಲೆತ್ತೂರು ಹೊಸಮಣ್ಣ ತಕಲ್ ಬರ್ತಾರ ಅನಾರ ಫಟ್ರಮೆ ಸಾಲೆತ್ತೂರು ಹೊಸಮನೆ ತಕಲು ನಿಗಲ ಸಾಲೆತ್ತೂರು ಹೊಸಮನೆ ಅಣ್ಣ ಸಾಲೆತ್ತೂರು ಹೊಸಮನೆ ತಕಲು ಕರೆಕ ಬಲೆ ಅಣ್ಣ ಗೇಟ್ದಲ್ಪ ಸಾಲೆತ್ತೂರು ಹೊಸಮನೆ ತಕಲು ಇಲ್ಲರ ಗೇಟ್ದಲ್ಪ ಸಾಲೆತ್ತೂರು ಹೊಸಮನೆ ತಕಲಿತ್ತಾರ ಬರಡಿ ಕರೆಕ್ ಬರಡಿ. ಬೆಳ್ತಂಗಡಿ ಅಚ್ಚಿ ನಡ್ಕದಕ್ಕಲ್ಲ ಬಂಗಾಡಿ ಲಿಂಗತ್ತೇರದಕ್ಕಲ್ ಬಲೆ ಅಣ್ಣ ಸಾಲೆತ್ತೂರು ಹೊಸಮನೆ ತಕಲ ಬಲೆ ಬಲೆ ಅಣ್ಣ ಪೊರ್ತಾಣ ಪೊರ್ತಾಣ ಬಾರಿ ಪೊರ್ತಾ ಒಂದು. ಹಲೋ ಓ ನಿಗಲು ಮುಗಿಪೆ ಬಂದದ ಮಾನಗೆಟ್ಟ ಬರ ಅಂದಿತ್ತೆ ಚೂರು ಉಂತಲೆ ತಾಂಡಿ ಕೆಳಗಿನ ಕೋಟೆಗೆ ಅವರು ಗೊತ್ತು ದಕ್ಕಲು ಕೋಟೆ ಕರೆಕ್ಟ್ ಆಲಂಗಾರದಕ್ಕಲು ಚೆನ್ನೈ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ದಿಯಾನ್ ರೈಕಲ್ನೇರ್ಲು 11:83. ಹಲೋ ಓ ಓ ಓ ಪಂಡರ್ 21ನೇ ಸಾಲ್ ಅಂದ ಜನ ಕ್ಷಮಾಪಣೆ ಇಪ್ಪಡು ಪಣೋಲಿ ಬೈಲ್ ದಕ್ಕುಲ್ಲ ಆಳದಂಗಡಿ ದಕ್ಕುಲ್ಲ ಪಣೋಲಿ ಬೈಲ್ ಆಳದಂಗಡಿ ಅಂದು ಆಯ್ತು ಚೆನ್ನೈ ಕರೆತ ಪಣೋಲಿ ಬೈಲ್ ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರ್ ನೆರ್ಲು 19ನೇ ಸಾಲು 31ನೇ ಸಾಲಿಗೆ ಮಲ್ದ ನಾವು ಹಾವು ಅನಾರು ಪಟ್ರಮೆ ಮುರಲಗುಂಡೆ ಶ್ರೇಷ್ಠ ಶ್ರುತ ಆನಂದಾಚರಣ ವಂಜನ ನಮರ್ದಲ್ಲೂ ಚೆನ್ನೈ ಕರೆಟ್ ಸಾಲಿತ್ತೂರು ಹೊಸಮನೆ ವಿಶಾಲ್ ರಿಸೋರ್ಸರ್ ನೆರ್ಲು ಕೋಟಿ ಕರೆಟ್ ನಿಗಲು 39 ಮಲ್ಪುಣಗ ನಮ್ಮ ಇಜ್ಜ ನಂಚಾದು ಅಂತ ಅಚ್ಚು ಆಂಡ್ ಖರೆ ನಮ್ಮ ಅವ್ವೆ ಬಂತದಲ್ಲ ಪುದರ್ ಮಾತ್ರ ಅದಲ್ ಬದಲ ಆಂಡ ತೊಂದರೆ ಅಣ್ಣ ಬೆಳ್ತಂಗಡಿ ಅಚ್ಚಿ ನಡ್ಕದಕ್ಕಲ್ಲ ಬಂಗಾಡಿ ಲಿಂಗೇತ್ತರದಕ್ಕಲ್ಲ ಬರ್ತಾರ ಓಲು ಬಂಗಾಡಿ ಬೆಳ್ತಂಗಡಿ ಅಚ್ಚಿ ನಡ್ಕ ಬಲೆ ಬಲೆ ಕಲ್ಲೇರಿ ಪಂಜಿಗೋಡೆಯಲ್ಲಿ ಗೊತ್ತದಕ್ಕಲ್ಲ ಪುತ್ತೂರು ಮುಕ್ರಂಪಾಡಿದಕ್ಕಲ್ಲ ಬಲೆ ಕಲ್ಲೇರಿ ಪಂಜಿಗೋಡೆಯಲ್ಲಿ 22ನೇ ಸಾಲತೆ ಇತ್ತೆ 22ನೇ ಚೆನ್ನೈ ಕರೆಟ್ ಅನಾರು ಪಟ್ರಮೆ ದಕ್ಕಲು ಕೋಟಿ ಕರೆಟ್ ಸಾಲತ್ತೂರು ಹೊಸಮನೆ ದಕ್ಕಲು ಅದು ಬೆರಿಕಿ ಶಿರುವ ಕಾನೋಟು ದಕ್ಕಲು ಸೊರಕೆ ದಕ್ಕಲ್ಲ ಬರಡಿ ಪುಟ್ರಾಣಿ ಪುಟ್ರಾಣಿ ಚೂರು ಉಂತದ್ದು ಕೊರಲೆ ಚೂರು ಸರಿ ಮೇಲೆ ಉತ್ತಾವ ಕೊರಲೆ ಅಡಗಿ ನಡಪ ಒಂದು ಪೊರಜ್ಜಿ ಉಂತವರ ಪನ್ನಡು ಉಂತ ಕೊರಡು ಸಾಲು ತಡ ಹೊರಜ್ಜಿ ಅಣ್ಣ ಕಲ್ಲೇರಿ ಪಂಜಿಕೊಡೆ ಬೋಡ್ತೇರೆ ಅನಾರು ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಸುತ ಆನಂದಾಚಾರ್ಯ ಒಂಜಿನ ನಂಬರ್ ದರ್ಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಸಾಲೆತ್ತೂರು ಹೊಸಮನೆ ವಿಶಾಲ್ ಡಿಸೋಜರ್ ನೇರ್ಲು ಚೆನ್ನೈ ಕರೆತ ಚೆನ್ನೈ ಕರೆತ ಅನಾರು ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ಒಂಜಿನ ನಂಬರ್ ದರ್ಲು 12 11 ಬೆಳ್ತಂಗಡಿ ಅಚ್ಚನಡ್ಕ ಪಪ್ಪು ಶೈಮ ಶೈಂಟ್ರನೆರ್ಲು ಕೋಟಿ ಕರೆಟ್ ಬಂಗಾಡಿ ಲಿಂಗತ್ತಿಯರು ಯುವ ಬಾಂಧವರನೆಲ್ಲೂ ಚೆನ್ನೈ ಕರೆಟ್ 24ನೇ ಸಾಲ ಅವೇ ಹಲೋ ಓ 24ನೇ ಸಾಲ್ ಅಣ್ಣ ಪುತ್ತೂರು ಮುಕ್ರಂಪಾಡಿ ದಕ್ಕಲು ಕರೆಕ ಬಲೆ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲೆ ಎಂಟ್ರನೆರ್ಲು ಅಣ್ಣ ಕರೆಕ ಬಲೆಣ್ಣ ಕೂಡ್ಲೆ ಬಲೆ ಪುತ್ತೂರು ಮುಕ್ರಂಪಾಡಿ ದಕ್ಕಲು ಬಲೆ ಉಡುಪಿ ಬ್ರಹ್ಮಗಿರಿ ತಕಲ ಕಡಬ ಕಡಬ ಮಾಲೇಶ್ವರ ದಕ್ಕಲು ಬಲೆ ಅಣ್ಣ ಪುತ್ತೂರು ಮುಕ್ರಂಪಾಡಿ ದಕ್ಕಲು ಬಲೆ ಕರೆಕ ಬಲೆ ಪುಟ್ರ ಪುಟ್ರಣ ಪುಟ್ರಣ ಓಲ್ಲ ಬರಡಿ ಬೆಳ್ತಂಗಡಿ ಅಚ್ಚಿನಡ್ಕದಕ್ಕಲು ಕೋಟಿ ಕರೆಟ್ ಬಂಗಾಡಿ ಲಿಂಗತ್ಯಾರದಕ್ಕಲು ಚೆನ್ನೈ ಕರೆಟ್ ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮಾ ಶಯನ್ ಇರ್ಲು 13:50 ಅಣ್ಣ ಪುತ್ತೂರು ಮುಕ್ರಂಪಾಡಿಯಾ ಪುತ್ತೂರು ಮುಕ್ರಂಪಾಡಿ ಕಲ್ಲೇರಿ ಪಂಜಿಕೊಡೆಯಲು ದಿವ್ಯಾ ದಿಲೀಪ್ ಕೆ ಸಾಲೆ ಅಂಟನೆರ್ಲು ಕೋಟಿ ಕರೆಡ್ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲೆ ಅಂಟನೆರ್ಲು ಚೆನ್ನೈ ಕರೆಡ್ ಮತ್ತೆ ಬರೀಕ್ ಉಡುಪಿ ಬ್ರಹ್ಮಗಿರಿ ತಕಲ ಕಡಬ ಮಾಲೇಶ್ವರ ತಕಲ ಇತ್ತೆ 23ನೇ ಸಾಲ ಅನ್ನನ್ 25ನೇ ಸಾಲ 25ನೇ ಸಾಲ ಆಯ್ತು ಬರೀ ಕಣ ಶಿರ್ವಕಾನೋಡು ತಕಲ ಸೊರಕೆ ಧ್ಯಾನ್ ಪ್ರಸಾದ್ ರೈಕ್ಲ ರಡ್ಡ ನಂಬರ್ದಲ್ಲೂ ಶಿರ್ವಕಾನೋಡು ತಕಲ ಅಣ್ಣ ಸೊರಕೆ ತಕಲ್ ಬಲೆ ಸೊರಕೆ ಬಿ ಉಡುಪಿ ಬ್ರಹ್ಮಗಿರಿ ತಕಲ ಕಡಬ ಮಾಲೇಶ್ವರ ಸಿದ್ದಿಕ್ ಸಾಹೇಬರ್ ನೆರ್ಲು ಅಣ್ಣ ನಿಕ್ಲ ಬರಡು ಕಡಬ ಬ್ರಹ್ಮಗಿರಿ ತಕಲೋಳ್ಳೇರು ಕಡಬ ಮಾಲೇಶ್ವರ ತಕಲ ಬರಣ ಕರಕ ಬಲೆ ಬಲೆ ಬರಡೆ ಅಣ್ಣ ಬಲೆ ಸುದೀಶರ್ ಇದ್ದೀರಲ್ಪ ಉಳ್ಳೇರು ಉಳ್ಳೇರು ದಾಯವಂತೇರು ಪುಟ್ರ ಪುಟ್ರಣ ಹಲೋ ಮೂಡುಬಿದ್ರಲ್ಲಾಡಿ ಸುರೇಶ್ ಶೆಟ್ರ್ ಗೊತ್ತಾಂಡು ಹಿರಿಯಕ್ಲು ಒಂಜಿ ಬೋರ್ಡ್ ಅತ್ತ ಕೈತಲ್ಲ ಉಂತಲೆ ನಡಪವರ್ಚು ಉಂತಲೆ ನಡಪವರ್ಚು ಉಂತಲೆ ಪುಟ್ರ ಪುಟ್ರಾಣಿ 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 ಬರ್ತಾರೆ. ಕಲ್ಲೇರಿ ದಾಖಲು ಕೋಟಿ ಕರಡಿ ಚೆನ್ನೈ ಕರಡಿ ಪುತ್ತೂರು ಮುಕ್ಕರಂಪಾಡಿ ದಾಖಲು. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕಲ್ಲೇರಿ ಪಂಜಿ ಕುಡಿಯಲು ದಿವ್ಯಾ ದಿಲೀಪ್ ಕೆ ಸಾಲಿಯಾನ್ ನೆರಳು. ಅಣ್ಣ ಕಡಬ ಕಡಬ ಮಾಲೇಶ್ವರ ಬಲೆ ಕರೆಕ ಬಲೆ ಕಡಬ ಮಾಲೇಶ್ವರ ಸಿದ್ದಿಕ್ ಸಾವಿರ ನೆರಳು ಕರೆಕ ಬಲೆ ಉಡುಪಿ ಬ್ರಹ್ಮಗಿರಿ ತಕ್ಲೊಳ್ಳಿ ಕಡಬ ಮಾಲೇಶ್ವರ ತಕ್ಲು ಕರೆಕ ಬಲೆ ಅಣ್ಣ ಶಿರುವ ಕನ್ನಡ ತಕ್ಲ ಗಿಡ ತಕ್ಲ ಗಿಡ ಬತ್ತಿಜಾರ ರಡ್ಡು ಮೂಜಿ ಸಾಲ ಅಂಡು ಈತು ಬರ್ತು ಬರಳು ಅಣ್ಣ ಕಡಬ ಮಾಲೇಶ್ವರ ತಕಲ ಕಡಬ ದಕಲ ಅಣ್ಣ ಕಡಬ ಮಾಲೇಶ್ವರ ದಕಲ ಅಣ್ಣ ನಿಕ್ಲಕ್ಕೆ ಸಾಲು. ಹಲೋ ಓ ಓ ಸುಧಣ್ಣ ನಮಸ್ಕಾರ. ನಮಸ್ಕಾರ ಪಲ್ಲೆ ಸುಧಣ್ಣ. ನಾಯರ್ದ ಎಲ್ಲಿಯ ವಿಭಾಗದಕಲು ಕರೆಕ್ ಬರಿಯರ್ನಿ ಕೇಳುಜರಣ್ಣ ದಾಯಿ ಬೇಕೇನು ಅಕ್ಲೆ ಪಂತುಳು ಮೂಲು ಬತ್ತ ಕೇಂದ್ರ ಒಂಜಿ ಎರಡು ಮೂಜಿ ಬಲ್ಲದಕ್ಲು ಇಚ್ಚಿ ಸಾಲ ಮುಗಿತದೆ ಬಲ್ಲದಕ್ಲೆ ಎಂಚಪುಡ ಭವಂತೇನೆ ಬ್ರಹ್ಮಗಿರಿ ತಗಲು ಕರೆಕ್ ಬತ್ತದ ನಾಯರ್ ಪಗಾರ ದಾತಡು ಒಂಜಿ 2 ನಿಮಿಷ ಕಾಪ ಆತ ಆತ ಮಲ್ಪಿಲೆ ಹೊರ ಗೊತ್ತಾಪನಾಕ್ಲೆಗೆ ಎಕ್ಕರ ಬುಡುಪುಣ್ಣೆ ದಾಯ ಏತು ಬರ್ತು ಈತ ಈಚ ಮಂತ್ರಾಪಣ ಕಂಬಳ ಬೇಗ ಸುಧಾರಿ ಪಡೆದು ಮಾತೇರು ಮುಕ್ಕಳೆ ಮಾತೇರು ದೊಂಬು ನನಗ ದೊಂಬ ಈತ ಗಾಳಿ ಬೀಜ ಒಂದು ಈತ ಪೊರ್ಲು. ಕಡಬ ಕಡಬ ದಕ್ಕಲು ಉಳ್ಳಾರ ಕಡಬ ಏನು ಕಡಬ ಕಡಬ ಮಾಲೇಶ್ವರ ಮಾಜಿ ಸಂಸದರು ಮಂಗಳೂರು ಕಡಬ ಮಾಲೇಶ್ವರನ ಅಂಚನೆ ಮಾಜಿ ರಾಜ್ಯಾಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ಕರ್ನಾಟಕ ಮೆತ್ತರ್ಮೆಗೆ ಬರೊಂದುಲ್ಲೇರು ಆರಿನ ಸೇರ್ದಿನಂಚಿನ ಮಾತ್ ಕಂಬುಳ್ಳದ ಅಭಿಮಾನಿಗಳ ಪರಮಾತ್ ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಮಾಜಿ ಸಂಸದರು ಮಂಗಳೂರು ಲೋಕಸಭಾ ಕ್ಷೇತ್ರ ಬೆರಣ ಮೋಕೆಡ್ ಇಲೇಸ್ಗೆ ಗೆದ್ದುಕೊಂದುಲ್ಲ. ಮಾತ ಪ್ರೇಕ್ಷಕ ಬಂಧುಗಳೇ, ದಕ್ಷಿಣ ಕನ್ನಡ ಜಿಲ್ಲೆ ಮೂಜಿ ಸರತಿ ಸಂಸದರಾದ ಕರ್ನಾಟಕ ರಾಜ್ಯದ ಭಾರತೀಯ ಜನತಾ ಪಾರ್ಟಿ ಜನಮಾನಸುಡು ಗುರುತಿಸ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಮಾಜಿ ಸಂಸದರು ಮಂಗಳೂರು ಲೋಕಸಭಾ ಕ್ಷೇತ್ರ ಮೇರಿನ ಮೋಕೆಡ್ ಈ ಲೇಸ್ಗೆ ಎದುಕೊಂದು ಅರೆಗೆ ಶಾಲು ಪಾಡದು ಮಾನಾದಿಗೆ ಮಲ್ಪಡೋ ಪನಪಿನ ಭಿನ್ನಯನ್ನು ಮಲ್ತಂದುಲ್ಲ. ಅಂಚನೆ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಮಾಜಿ ಗುರ್ಕಾರ್ ರಾಯ್ ನಂಚಿನ ಸನ್ಮಾನ್ಯ ಚನಿಲ ತಿಮ್ಮಪ್ಪ ಶೆಟ್ಟಿಲ ನಮ್ಮೊಟ್ಟಿಗೂ ಸೇರೊಂದಿರು ಆರೆಲ್ನ ಮೋಕೆಡ್ ಈ ಲೇಸ್ಗೆ ಎದುಕೊಂದು ಅಂಚನೆ ನಗರಸಭೆದ ಮಾಜಿ ಜೀವಂದರ್ ಜೈನ್ ಸೇರೊಂದಿರು ಆರೆಲ್ನ ಮೋಕೆಡ್ ಈ ಲೇಸ್ಗೆ ಗ್ರಾಮಾಂತರ ರಾಧಾಕೃಷ್ಣ ಆಳ್ವ ಸಾಜನ ನಮ್ಮೊಟ್ಟಿಗೆ ಅಂಚನೆ ನಮ್ಮೊಟ್ಟಿಗೆ ಪುತ್ತೂರುಡು ಬಾರಿ ಮಲ್ಲ ಸನ್ಮಾನವನ್ನು ಸ್ವೀಕಾರ ಮಲ್ತಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ ಅಧ್ಯಕ್ಷರಾದ ಪುನಂಚಿನ ಸನ್ಮಾನ್ಯ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಇಲೇಸಿಡ್ ನಮ್ಮೊಟ್ಟಿಗೆ ಪಾಲು ಪಡವಂದರೆ ಅರೆಗಿಲ ಈ ಮೋಕೆಡ್ ಎದುಕೊಂದು ಶ್ರೀಯುತ ರಾಕೇಶ್ ರೈ ಕೆಡೆಂಜಿ ನಮ್ಮೊಟ್ಟಿಗೆ ಸೇರೊಂದಿರಿ ಆರೆಲ್ನ ಪ್ರೀತಿಪೂರ್ವಕವಾದಿ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತಂದು ಆರಿಗೆ ಶಾಲು ಪಾಡೋಡು. ಅಂಚನೆ ಪದ್ಮಶ್ರೀ ಗ್ರೂಪ್ಸ್ ಪುತ್ತೂರು ನೆತ್ತ ಆಡಳಿತ ನಿರ್ದೇಶಕರಾಯಿನಂತನ ಸೀತಾರಾಮ ರೈ ಕೆದಂಬಾಡಿ ಗೊತ್ತಲ ಇಲೇಸಿಡ್ ಪಾಲು ಪಡೆ ಬಂದರೆ ಆರೆಲ್ನ ಮೋಕೆಡ್ ಎದುಕೊಂದು ಆರೆಗೆ ಶಾಲು ಪಾಡದ ಮಾನಾದಿಗೆ ಮಲ್ಪಡೋ ಪನಪಿನ ಭಿನ್ನಯನ್ನು ಮಲ್ತಂದುಲ್ಲ. ಅಂಚನೆ ಪ್ರಸಾದ್ ಇಂಡಸ್ಟ್ರೀಸ್ ಮಾಲಕರಾಯಿನ ಶಿವಪ್ರಸಾದ್ ಶೆಟ್ಟಿ ಕಿನಾರ ಇಲೇಸಿಡ್ ಪಾಲು ಪಡ ಬಂದರೆ ಆರೆಲ್ಲ ಮೋಕೆಡಿ ಇಲೇಸಿಗೆ ಎದುಕೊಂದು ಆರೆಗೆ ಶಾಲು ಪಾಡದು ಮಾನಾದಿಗೆ ಮಲ್ಪಡೋ ಪನಪಿನ ವಿನಂತಿ. ಅಂಚನೆ ಮನೂರೈ ಉದ್ಯಮಿಲು ಇಲೇಸಿಡ್ ಪಾಲ್ ಪಡೆದರೆ ಅರೆಗೆಲ್ಲ ಮೋಕೆಡ್ ಎದುಕೊಂದುಲ್ಲ. ಅಂಜನೆ ಕೃಷ್ಣಕುಮಾರ್ ರೈಕೆಲ್ಲ ನಮ್ಮೊಟ್ಟಿಗೂ ಸೇರೊಂದೇರು ಆರೆಲ್ಲ ಮೋಕೆಡ್ ಎದುಕೊಂದು ಅರೆಗೆಲ್ಲ ಶಾಲು ಪಾಡದು ಮಾನಾದಿಗೆ ಮಲ್ಪೊಡು ಪನ್ಪಿನ ಭಿನ್ನಯನ್ನು ಮಲ್ತಂದುಲ್ಲ. ಕೋಟಿ ಕರೆತ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗಡೆರ್ನೆರ್ಲು 12:68 13:26. ಶ್ರೀಯುತ ರಂಜಿತ್ ಮಲ್ಲ ನಮ್ಮೊಟ್ಟಿಗೂ ಉಪಸ್ಥಿತಿ ಉಲ್ಲೇರು ಆನ್ಲೈನ್ ಮೋಕೆಡ್ ಎದುಕೊಂದು ಆರೆಗೆ ಶಾಲು ಪಾಡದ ಮಾನಾದಿಗೆ ಮಲ್ಪೊಡು ಪನ್ಪಿನ ಭಿನ್ನಯನ್ನು ಮಲ್ತಂದುಲ್ಲ. 89 ವರ್ಷದ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನರ್ಲು ಕಲ್ಲಡ್ಕ ಅರಬೆಟ್ಟು ಕಾಜರ್ಲ ಕೋಟೆದಕಲು ಬರ್ತಾರ. ಕಲ್ಲಡ್ಕ ಅರಬೆಟ್ಟು ಕಾಜರ್ಲ ಕೋಟೆದಕಲು ಅಣ್ಣ ಬಲೆ ಕರೆಕ ಬಲೆ ಕಲ್ಲಡ್ಕದಕಲ ಆರೆಗೆ ಶಾಲು ಪಡೆದು ಮಾನಾದಿಗೆ ಅಣ್ಣ ಅನಂತಾಡಿ ಬಲೆ ಅಣ್ಣ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನರ್ಲು ವರ್ಷದ ಚೆನ್ನಯ್ಯ ಜೋಡುಕರ ಕಂಬಳ ಈ ಮಂಜು ಲೇಸ್ಗೆ ಬತ್ತದ ನಮ್ಮೊಟ್ಟಿಗೆ ಸೇರಿದು ನಂಚಿನ ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಮಾಜಿ ಸಂಸದರು ಅಂಚನೆ ಭಾರತೀಯ ಜನತಾ ಪಾರ್ಟಿ ಕರ್ನಾಟಕದ ಮಾಜಿ ಸನ್ಮಾನ್ಯ ಕಟೀಲ್ ಬೇರೆ ಈ ಲೇಸಿನ ಉದ್ದೇಶಿಸದೆ ರಡ್ಡು ಎಡ್ಡೆಪ್ಪದ ಮದಿಪು ಕರುಡು ಪನ್ಪಿನ ಭಿನ್ನಯನ್ನು ಮಲ್ತಂದುಲ್ಲ. ಅಣ್ಣ ಪೆರುವಾಜೆ ದಕ್ಕಲ ನಿಡ್ಪಾಳೆ ದಕ್ಕಲ ಬರ್ತಾರ. ಪೆರುವಾಜೆ ನಿಡ್ಪಾಳೆ ಅನಂತಾಡಿ ದಕ್ಕಲ ಬರ್ತಾರ. ಅನಂತಾಡಿ ಮಾಲಿಂಗೇಶ್ವರ ದೇವೇರ್ನ ಪಾದಗಡ್ಡಬೂರೊಂದು ಒಂದು 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಟುಕೆರೆ ಕಂಬಳದ ಈ ವೇದಿಕೆ ಪುಣಂಚೆತ್ತನ ಎಂಗಲ ಮಾತ ಆದರಣೀಯರು ಈ ಕಂಬಳದ ಗುರುಕಾರರಾಯನಂತಿನ ಚಂದ್ರ ಶೆಟ್ರೆ, ಹಿರಿಯರಾಯನ ಚನ್ನಿಲ ತಿಮ್ಮಪ್ಪ ಶೆಟ್ರೆ, ಜೀವಂದರ್ ಜೈನ್ರೆ, ಸಾಜಾ ರಾಧಾಕೃಷ್ಣ ಆಳ್ವರೆ, ಶಶಿಕುಮಾರ್ ಬಳ್ಳೆಟ್ರೆ, ಎಸ್ ಎನ್ ಮನ್ಮಥರೆ, ಪ್ರಸಾದ್ರೆ, ಕೃಷ್ಣ ರೈಕಲೆ, ವೇದಿಕೆ ಪುಣಂಚಿತನ ಮಾತಾ ಪ್ರಮುಖರೇ, ಸೇರ್ದಿನ ಮಾತಾ ಕಂಬಳಾಭಿಮಾನಿಲೆ, ಕಂಬಳ ಕ್ರೀಡೆ ಭಾಗವಹಿಸನಂಚಿತನ ಮಾತಾ ಯಜಮಾನ್ರನಗಲೆ, ತಗತಂಗಡಿ ಎಲ್ಲ ಬಂಧುಲೆ. ನಮ್ಮ ತುಳುನಾಡದ ಪರಂಪರೆ ವಿಶಿಷ್ಟವಾಯಿನಂಚಿನ ಒಂಜಿ ಜನಪದೀಯವಾಯಿನಂಚಿನ ಕಲೆ ಕಂಬಳ. ಇನ್ನು ಪಾರಂಪರಿಕ ಹಿನ್ನೆಲೆ ಪುನಂಚಿತನ ಸುಮಾರು 32 ವರ್ಷದ ಸುದೀರ್ಘ ಹಿನ್ನೆಲೆ ಪುನಂಚಿತನ ಒಂಜಿ ಕಂಬಳ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಕಂಬಳ ನಿರಂತರವಾದ 32 ವರ್ಷದ ನಡಪುಣ್ಣ ಮುಖಾಂತರ ನಮ್ಮ ಕಂಬಳದ ಸಂಸ್ಕೃತಿನ ತುಳುನಾಡದ ಈ ಸಂಸ್ಕೃತಿನ ಒರಿಪೌಣಂಚಿತನ ಕೆಲಸನ ಚಂದ್ರಾಸರ್ನ ಇಡೀ ತಂಡ ಮಲ್ಪುಂಡು ಅಗ್ಲಿಗೆ ಅಭಿನಂದನೆ ಸಲ್ಲಿಸವೆ. ಪುತ್ತೂರದ ಕಂಬಳ ಇನಿ ನಮ್ಮ ಜಿಲ್ಲೆಡು ಮಲಮಲ್ಲ ಮೂಜಿ ಕಂಬಳಲು ಪುತ್ತೂರು ಮೂಡಬಿದ್ರೆ ಬೊಂಡ ಕಾರ್ಕಳದ ಈ ಮೂಜಿ ಕಂಬಳ ಪ್ರಸಿದ್ಧವಾಯಿನಂಚಿತ್ತನ ಕಂಬಳೆ ಅಂಚಾದ ಈತ ಕಂಬಳಗಳ ಒಂಜಿ ಹಿರಿತನ ಪುಣಂಚಿತ್ತನ ಕಂಬಳ ಅವು ನಮ್ಮ ಪುತ್ತೂರದ ಕಂಬಳ. ಆ ಕಂಬಳಾಡು ಅತಿ ಹೆಚ್ಚು ಜೊತೆ ಏರ್ಲು ಬರ್ಪುಣಂಚಿತ್ತನ ನೆಕ್ಕೊಂಜಿ ಪಾರಂಪರಿಕ ಹಿನ್ನೆಲೆ ಪುಣಂಚಿತ್ತನ ಈ ಮಾಲಿಂಗೇಶ್ವರನ ಕಂಡೋಡ ಆಪುಣಿಡ್ದ ಹತ್ರ ಭಾರಿ ಜಾಗೃತೆ ನಡಪುಣಂಚಿತ್ತನ ಒಂಜಿ ಕಂಬಳ ಅವು ಪುತ್ತೂರದ ಈ ಕಂಬಳ. ಇನ್ನು ಕಂಬಳಡು ಒಂಜಿ ಕಾಲಡು ಸಮಸ್ಯೆಲು ನಿರ್ಮಾಣ ಆಂಡ್ ಕಾನೂನುದ ಸಮಸ್ಯೆಲು ಆ ಕಾನೂನುದ ಸಮಸ್ಯೆ ಪುನಗ ನಮ್ಮ ಜಿಲ್ಲೆದೇರ ಐನಂಚಿತ್ತನ ಮುಖ್ಯಮಂತ್ರಿ ಸದಾನಂದ ಗೌಡರು ಪುನಗ ನೆಕ್ಕೆ ಹೆಚ್ಚು ಉತ್ಸಾಹ ಪ್ರೋತ್ಸಾಹ ಕೊರಪುಣಂಚಿತ್ತನ ಕೆಲಸ ಸರ್ಕಾರ ಮಲ್ತೇರು. ಅಂಚಾದ ಇನಿ ಕಾನೂನು ಪು ಬಾತ್ ತೊಡಕನು ನಿವಾರಣೆ ಮಲ್ತದು. ಇನ್ನು ಕಂಬಳ ನಡಪುನಗ ನಮ್ಮ ಕಂಬಳದಾಗಲೂ ಭಾಳ ಎಚ್ಚರಿಕೆ ಈ ಕಂಬಳನ ಮಲ್ಪಡ ಐನಂಚಿನ ಕರ್ತವ್ಯ ಉಂಡು. ಆ ಕರ್ತವ್ಯ ನೆನಪು ಮಲ್ತಂದು ನಮ್ಮ ಕಂಬಳ ಮಲ್ಪೋಡು ಈ ಸಂಸ್ಕೃತಿ ಒರಿಯೋಡು. ಇನಿ ಕಂಬಳ ಜನಪ್ರಿಯ ಮಾತ್ರ ಜಗತ್ ಪ್ರಸಿದ್ಧ ಆತನು ಕಂಬಳ ಅಂತ ಏರಪ್ ಇದೈದ ಊರ್ದಾಗಲ್ಲ ಬರ್ಪುಣಂಚಿತ್ತನ ಪ್ರಸಿದ್ಧಿ ಇನಿ ಕಂಬಳಗ ತಿಕ್ಕದ್ರಿ. ನನ್ನ ಒರಿಪಾವಡೈನಂಚಿತ್ತನ ಮಲ್ಲ ಕೆಲಸ ನಮ್ಮ ಬಣ್ಣದು ಕೋಟಿ ಚೆನ್ನಯ್ಯ ಕಂಬಳ ಇನ್ನು ಮಲ್ತೊಂದೊಂದು ಬಣ್ಣದು ನೆತ್ತ ಮಾತೆರೆಗ್ಲೇ ಅಭಿನಂದನೆ ಸಲ್ಲಿಸವೆ. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳಗು ಬತ್ತದು ವಿಶೇಷವಾದ ಕಂಬಳದ ಬಗ್ಗೆ ಎಡ್ಡೆಪ್ಪದ ಪಾತ್ರೆ ಬಂದ ಮಾಜಿ ಸಂಸದರಾಯಿನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಬೇರೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಶಿರ್ವಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರನಲ್ಲೂ ಚೆನ್ನೈ ಕರೆಕ್ಟ್ ಸೊರಕೆ ಧ್ಯಾನ್ ಪ್ರಸಾದ್ ರೈಕಲ್ನ ಎರಡನೇ ನಂಬರ್ದಿರಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಶಿರ್ವಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರನಲ್ಲೂ 12.87. ಕಕ್ಕಬದ ಮೈರಶ್ರೀ ಅಕ್ಷರ ಶಿವಾನಂದ ಸಾಲೆ ಅಂಟರ್ನ ಒಂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್. ಇರಾ ಸಂಪಿಲ ಅಜಯ್ ಪೂಜಾರನಲ್ಲಿ ಚೆನ್ನೈ ಕರೆಕ್ಟ್. ನೆತ್ತ ಬ್ರೇಕ್ ವನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಗಳ ಕಲ್ಲಡ್ಕಾರ ಬೆಟ್ಟು ಕಾಜರ್ಲಕೋಡಿ ಗುರುವಾನಾಯ್ಕರಗಳ ಆಯ್ತ ಬ್ರೇಕ್ ಪೆರುವಾಜೆ ಲಿವಿಯಾ ಡಿಸೋಸರಗಳ ನೆಡ್ಪಾಳಿ ದೇವತಮಲೆ ಅಂಜನ್ ರೈಕ್ಲೆಗಳ. ಹಲೋ ಪಲ್ಲೆ ಪಲ್ಲೆ ಇತ್ತೆದ ಸಾಲ್ ಬುಡಪ ಇಲ್ಲ ಕಂಡ ಒಂದು ಇಜಿ ಜಕ್ ಇತ್ತೆ ನಣ ಆ ತಡವರಜಿ ಬಲ್ಲದ ನಕಲು ಒಂಜಿ ಬಲ್ಲಕ್ಲು ಮಂಜೋಟಿಯ ಬತ್ತಲಾತಂದು ಆತ ಹಾ ನನ್ನ ತಡವರಜಿ ತಡವರಜಿ 32ನೇ ವರ್ಷದ ಕೋಟಿ ಚೆನ್ನೈ ಕಂಬಳ ಈ ಕಂಬಳ ಕೂಟಗೂ ಪಾಲ್ಪಡೆಯಿನ ನಳಿನ್ ಕುಮಾರ್ ಕಟೀಲ್. ನಳಿನ್ ಕುಮಾರ್ ಕಟೀಲ್ರು ಎಂಕ್ಲಿ ಕಂಬಳ ಪ್ರಾರಂಭ ಮಲ್ಪನಾಗ ನಮ್ಮ ಜೊತೆ ಇತ್ತೀರಿ ಅಪಗ ಕಕ್ಕಬದ ಉಮೈರಶ್ರೀ ದಕ್ಕಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಇರಾ ಸಂಪಿಲ ದಕ್ಕಲು. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕಕ್ಕಬದ ಉಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಒಂಜಿನ ನಂಬರ್ ದರ್ಲು ಅಪಗ 13.65. ಈ ಕೋಟಿ ಚೆನ್ನೈ ಕಂಬಳ ಪ್ರಾರಂಭ ಮಲ್ಪನಾಗ ಕೀರ್ತಿ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನಲ್ಲಿ ಕೋಟಿ ಕರೆಕ್ಟ್. ನೇತೃತ್ವದ ಈ ಕಂಬಳ ಕಲ್ಲಡ್ಕ ಅರಬೆಟ್ಟು ಕಾಜರ್ಲಕೋಡಿ ಗುರುನಾಯ್ಕ ಚೆನ್ನೈ ಕರೆಕ್ಟ್. ನಳಿನ್ ಕುಮಾರ್ ಕಟೀಲ್ ಆರು ವಿದ್ಯಾರ್ಥಿ ಜೀವನ ಮುಗ್ರ ಕೊರಿಯರ್ ತಕಲ ಅಡಕಲ ಘಟದಕಲ ಆರ್ಲಾನ ಈ ಕಂಬಳ ಪ್ರಾರಂಭ ಈ ಕಂಬಳದ ಐಕಲ ಪಟ್ಟದಗಲು ಮುಡಾಯಿ ಮಾರುಗುತ್ತಗಲು ಬಲೆ ಬಲೆ ಕರಕ ಬಲೆ ಐಕಲ ಪಟ್ಟೆ ಮುಡಾಯಿ ಮಾರುಗುತ್ತು ಎ ನಲ್ಲೂರು ಫಲಿಗೋಳಿ ಶಿವಪ್ರಸಾದ್ ನಿಲಯ ಬಿ ಈಶ್ವರಮಂಗಲ ಮೆನಲ ಜಲಧರ ಕಾಲೋನಿ ಬಲೆ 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 ಕಂತು ಬಲೆ ಕಂತು ಬಲೆ ಬುಡ್ಪಲೆ ಒಂಚೂರು ಜಲ್ದಿ ಮಲ್ಪಲೆ ಬುಡ್ರ ಬುಡ್ರಣ ಬಲೆ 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 ಒಂಚೂರು ಅಂತ ಕೊರ್ಲೆ ಬಲೆ ಈ ಏತು ಮಲ್ಲ ಮುಂಜಿ ಜನ ಸತಿ ಲೋಕಸಭಾ ಸದಸ್ಯರಾವಡು ರಾಜ್ಯ ಅಧ್ಯಕ್ಷರಾವಡು ತಿಕ್ಕನಾಗ ಬಾರಿ ಮುರಣಿಯಾರು ತಿಕ್ಕನಾಗ ಏನು ಪಡೆದಿತ್ತೆ ಎಕ್ಲಿ ಕೆಲಸದ ಅಲ್ಲ ಜಿ ತಿಕ್ಕನಾಗ ಒಂಜಿ ಸೋಕ ಪಾತಿರ ಎಂಕ್ಲೆ ಬಾರಿ ಖುಷಿ ಎಂಕಲ್ನ ಒಂಜಿ ಆರು ದುಂಬುದ ಜ್ಯೋತಿ ಎಂಕಲ್ನ ಯಾರು ಇಂಚ ರಾಜ್ಯ ಅಧ್ಯಕ್ಷರಾಜು ಉಳ್ಳೇರು ಬುಕ್ಕ ಮುಂಚಿ ಲೋಕಸಭಾ ಸದಸ್ಯರಾಜು ಉಳ್ಳೇರು ಅವು ಎಂಕ್ಲೆ ಗುಂಜಿ ಖುಷಿ ಮತ್ತೆ ಏಪಲ ಏನಾರ ಪಣ್ಣೋ ಪಣ್ಣೋದಿತ್ತು ಇರೋರ ಕಂಬಳಗ ಬರಡು ಬರಡು ಅಪ್ಪಗ ಬರ್ಪೆ ಬರ್ಪೆ ಪಣ್ಣು ಸಾಲು ಒತ್ತಡದ ಮಿತ್ತಾರೆ ಬರೀ ರಾತ್ರಿ ಅಂಚಾದ ಈ ಸರ್ತಿ ಗ್ಯಾರಂಟಿ ಬರ್ಪೆ ಬಂದಿರು ಆಂಡಲ ಏನು ಪಂಡೆ ಕತ್ತಲನಾಗ ಬಲ್ಲಿ ಒಂದು ಸಭಾ ಕಾರ್ಯಕ್ರಮ ಬಲ್ಲಿ ಅಪ್ಪ ಈಗ ಬೇತೆ ಕಾರ್ಯಕ್ರಮ ಕಾರ್ಯಕ್ರಮದ ಖಂಡಿತ ಬರ್ಪೆ ಬಂದಿರು ಅಂಚ ಇಡೀ ಬತ್ತಿದ್ದೀರು ಆರಿಗೆ ಆರನ ಒಟ್ಟಿಗೆ ಬತ್ತನ ಮಾತ ಹಿರಿಯರಾಯಣ ಚಲನ ತಿಮ್ಮಪ್ಪಣ್ಣಗೆ ಮನ್ಮಥರಿಗೆ ಸಾಜ ರಾಧಾಕೃಷ್ಣ ಆಳ್ವರಿಗೆ ಜೀವಂಧರ್ ಜೈನಿಗೆ ರಾಕೇಶ್ ಕೆರಂಜಿ ಸೀತಾರಾಮ್ ರೈಕ್ಲಿಗೆ ಬುಕ್ಕ ಪ್ರಸಾದರಿಗೆ ಮಾತೆರೆಕ್ಲ ನಮ್ಮ ಕಮಲ ಸಮಿತಿ ಪರವಾದ ಅಭಿನಂದನೆ ಸಲ್ಲಿಸಬೆ ಬುಕ್ಕ ನಮ್ಮ ಭಾರಿ ಆತ್ಮೀಯರಾಯಿನ ಸ್ಪೋರ್ಟ್ಸ್ ಮ್ಯಾನ್ ಆಯಿನ ಕರುಣಾಕರ್ ಶೆಟ್ರು ತಾರನಾ ಶೆಟ್ರು ಬುಕ್ಕ ಎಂಕ್ಲ ಕಬಡ್ಡಿದ ಒಟ್ಟಿಗೆ ಕೆಲಸ ಮಂತನ ರಾಜೀವ್ ಶೆಟ್ರು ಎಂಕ್ಲ ಪೂರ ಉಳ್ಳೇರು ವೇದಿಕೆ ಅಗ್ಲಿಗಲ ಕಮಲ ಸಮಿತಿ ಪರವಾದ ಅಭಿನಂದನೆ ಸಲ್ಲಿಸಬೆ ಈ ಕೂಟಗ ಬತ್ತನ ಮಾಂತೆರೆಗಳ ನಮ್ಮ ವೇದಿಕೆ ರೀತಿನ ಮಾಂತೆರೆಗಳ ಸ್ವಾಗತ ಅಲ್ಲ ಧನ್ಯವಾದ ಅಲ್ಲ. ಬುಟ್ರಾಡೆ ಬುಟ್ರಾಡೆ ಒಂಚೂರು ಗಟ್ಟಿ ಮಲ್ತಲೆ ಅಡೆಗೆ ಉಂತಲೆ ಅಡೆ ಉಂತಲೆ ಇಂಚಾಂಡಾಯ್ಜಿ ಇಂಚಾಂಡಾಯ್ಜೊಂದು ನಿಕುಲು ಉಂತಲೆ ಪುಟ್ರಣೆ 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 ಬರ್ತಾರೆ. ಪೆರುವಾಜೆ ಲಿವಿಯಾ ಡಿಸೋಸರ್ ನೆರ್ಲು ಚೆನ್ನೈ ಕರೆಕ್ಟ್ ನೆಡ್ಪಾಳಿ ದೇವತಮ್ಮಲೆ ಅಂಜನ್ ರೈಕ್ಲ್ ನೆರ್ಲು ಕೋಟಿ ಕರೆಕ್ಟ್ ನೆತ್ತ ಬೆರಿಕ ಮುಗ್ರು ಕೊರಿಯರ್ ದಕ್ಕಲ ಅಡಕಲ ಕಟ್ಟೆ ದಕ್ಕಲ ಬಲ ಎದುರು ಬಲೆ ಮುಗ್ರು ಕೊರಿಯರ್ ಅಡಕಲ ಕಟ್ಟೆ ಎದುರು ಬಲೆ ಎದುರು ಬಲೆ ಎದುರು ಬಲೆ ನೇರ ಪಗರ್ ತಯಾರಪ್ಲೆ ಐತ ಬೆರಿಕ ಐಕಲ ಪಟ್ಟೆ ದಕ್ಕಲ ಮುಡಾಯಿ ಮಾರ ಗುತ್ತು ದಕ್ಕಲ ಮುಡಾಯಿ ಮಾರ ಗುತ್ತು ದಕ್ಕಲ ಬತ್ತರ ಪುಲೇರ್ ಐತ ಬೆರಿಕ ನಲ್ಲೂರು ಭಜಗೋಳಿ ದಕ್ಕಲ ಈಶ್ವರ ಮಂಗಲ ಮೇನಾಲ ದಕ್ಕಲ ಮುಳಿಕಾರು ಜ್ಞಾನಮಣಿ ತಕ್ಕಲ ಕಕ್ಕಬದವ ಮಜಾಲ್ ದಕ್ಕಲ ಮರೋಡಿ ಹೊಸಮಣೆ ತಕ್ಕಲ್ಲ ಏನೇ ಕಲ್ಲದಾಗಲ ಸವಣೂರು ನಾಲ್ಕು ನಾಲ್ಕು ಗೊತ್ತಾಗಲ್ಲ ಅನಾರ್ ಪಟ್ರಮೆ ಮೂರ್ಲ ಗುಂಡಿದಾಗಲ ಬಳ್ಳಮಂಜ ನಾಗಭರಣದಕ್ಕಲ್ಲ ಬಂಗಾಡಿ ಲಿಂಗತ್ತೇರ್ದಕ್ಕಲ ಮುಡಾಯಿ ಮಾರು ಗುತ್ತದಕ್ಕಲ ಮಿಜಾರ್ ಹರಿಮೀನಾಕ್ಷಿ ದೋಟ ಬಿ ಕುದುರೆಪದವ ಬಂಡಾರದ ಮನೆ ಪರಂಗಿಪೇಟೆ ಗರಡಿ ಮನೆ ಎ ಪರಂಗಿಪೇಟೆ ಗರಡಿ ಮನೆ ಬಿ ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗ ಆಯ್ತು ಬರೀಕ್ ಕೆಳಗಿನ ಕೋಟೆಕಾರ ಗುತ್ತಕಲ ಅಲಂಗಾರು ಮನವೊಲಿಕೆ ಗುತ್ತಕಲ ಪುಟ್ರ ಪುಟ್ರಾಣೆ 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 ಬೋಡ್ತಾರೆ. ಮೊಗ್ರು ಕೊರಿಯರ್ ಗಾನ್ವಿ ಲಿತೀಕ್ಷ ಗೌಡ್ರ ನೆರ್ಲು ಕೋಟಿ ಕರೆಟ್ ಅಡಕಲಕಟ್ಟೆ ಪ್ರಣಮ್ ಚಂದ್ರಹಾಸ್ ಕುಲಾಲ್ ನೆರ್ಲು ಚೆನ್ನೈ ಕರೆಟ್ ಒಂಜಿ ಪಾಲ್ದಕ್ಕೂ ಪಗರ್ದ ಅಣ್ಣ ಪಗರ್ ನೇರ್ ಪಗರ್ಲಿ ನೇರ್ ಪಗರ್ ನೇರ್ ಪಗರ್ ಓ ಕರೆತ್ತೊಲೈ ಒಂಜಿ ಮೋಜಿ ನಾಲ್ ಸಾಲದಕ್ಕೂ ಲೇರು. ಅಣ್ಣ ನಾವರದೆಲ್ಲ ಸಾಲದಗಳು ಮಾತ ಸಾಲದಗಳು ಬಲ ಅಣ್ಣ ಗಿಡದಲ್ಲಿ ಬತ್ತಾರೆ ಪೊಡ್ಡಿಗಳು ಬುಡ್ರ ಬುಡ್ರಾಣೆ ಬುಡ್ರಾಣೆ ಪಲ್ಲೆ ಪಲ್ಲೆ ಆ ಗೇಟ್ದಲ್ಪ ಬರ್ತದೆ ಮಾತ ಉಂಟು ಆತನ ಸುಧಣ್ಣ ಮಾತ್ ಹಲೋ ಸುಧಣ್ಣ ಮಾತ ಗೇಟ್ ದಲ್ಪ ಬತ್ತು ಉಂತಿದ್ದಾರೆ. ಗೋಲ್ಡ್ ಮತ್ತು ಸಿಲ್ವರ್ ಮೆಡಲ್ ಅನ್ನು ವಿತರಿಸುವರೆ ರಾಜ್ಯ ಯೂತ್ ಕಾಂಗ್ರೆಸ್ ಇವರ ಪದಾಧಿಕಾರಿಗಳಾಗಿರುವ ಸುರಯ್ಯ ಇವರನ್ನ ವಿಜಯ ವೇದಿಕೆಗೆ ಸ್ವಾಗತಿಸಿ ವಿಜೇತ ಮತ್ತು ಪರಾಜಿತಗೊಂಡಿರುವ ವಿಭಾಗಕ್ಕೆ ಚಿನ್ನದ ಪದಕ ಮತ್ತು ಬೆಳ್ಳಿಯ ಪದಕವನ್ನ ನೀಡಿ ಅಭಿನಂದಿಸಬೇಕು ಕೋರಿಕೆ. ದಾದ ಮಲ್ಕೋರ್ ನಿಕ್ಲು ಬಿಡ್ತೇವೆ. ಐಕಲ ಪಟ್ಟದಕ್ಕಲು ಮುಡೈ ಮುಡೈ ಮಾರದಕ್ಕಲು ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಮೊಗರು ಕೋರಿಯಾರು ಗಾನ್ವಿ ಲಿತೀಕ್ಷಾ ಗೌಡ್ರ ನೇರ್ಲು 13:30. ಐಕಲ ಪಟ್ಟ ಸಿನೋರ ರೋಷನ್ ಡಿಸೋಸರ್ ನೇರ್ಲು ಚೆನ್ನೈ ಕರೆಕ್ಟ್ ಮುಡಾಯಿ ಮಾರುಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ನ ವಜನ ನಬರದಲ್ಲೂ ಕೋಟಿ ಕರೆಕ್ಟ್ ನೆತ್ತ ಬೆರಕೆ ನಲ್ಲೂರು ಭಜಗೋಳಿ ದಕಲ್ಲ ಈಶ್ವರ ಮಂಗಳ ಮೇಲಾಳ ದಗಲ ಈಶ್ವರ ಮಂಗಳ ಮಲ್ಲಿಕಾರು ಜ್ಞಾನಮನೆ ತಕಲ್ಲ ಕಕ್ಕೆಬದ ಮಜಾಲ್ ದಗಲ್ ಬತ್ತಾರ ಮಲ್ಲಿಕಾರು ಜ್ಞಾನಮನೆ ಕಕ್ಕೆಬದ ಮಜಾಲ್ ಮಲ್ಲಿಕಾರ್ ದಗಲ ಕಕ್ಕೆಬದವ್ ಮುಲಿಕಾರ್ ಜ್ಞಾನವನ ತಕಲ್ ಬಲನ ಕರಕ ಬಲೆ ಮುಲಿಕಾರ್ ಜ್ಞಾನಮನ ತಕಲು ಅಣ್ಣ ಸಾಲು ಪತ್ತು ಕೂಡಲೇ ಕರೆತಲೆ ಬರೋಡಿ ನಿಕಲು ಆಯ್ತು ಬರೀಕ ಮರೋಡಿ ಹೊಸ ಮರೋಡಿ ಹೊಸ ಮನೆ ತಕಲ್ಲ ಏನೇ ಕಾಲದ ಕಲ ಬಲೆ ಓ ಅಲ್ಪ ಉಲ್ಲೇರ ಬಂದಿರ ಉಲ್ಲರ ಬಲೆ ಬಲೆ ಕರೆಕ ಬಲೆ ಉಲ್ಲೇರ ಉಲ್ಲೇರಿಗೆ ಅಣ್ಣ ಮೊಳಿಕಾರ ಜ್ಞಾನ ಮನೆ ತಕಲ್ ಕರೆಕ ಬಲೆ ಕರೆಕ ಬಲೆ ಮೊಳಿಕಾರ ಅಣ್ಣ ಮೊಳಿಕಾರ ತಕಲ್ ಕರೆಕ್ ಬಲೆ ಉಲೇ ಬಲೆ ಅಣ್ಣ ಮರೋಡಿ ಹೊಸ ಮನೆ ತಕಲು ಏನೇ ಕಾಲ ತಕಲು ಬರ್ತಾರೆ ಹಾ ಆಯ್ಕಳಪಟ್ಟ ದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮೂಡಾಯಿ ಮಾರು ಗೊತ್ತು ದಕ್ಕಲು ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಆಯ್ಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ ನೆರ್ಲು 13:65. ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್. ಈಶ್ವರ ಮಂಗಳ ಮೆನ್ನಲ ಜಲಧರ ಕಾಲೋನಿ ಮುಂಬೈ ಉಮೇಶ್ವರ್ ನೆರ್ಲು ಕೋಟಿ ಕರೆಕ್ಟ್. ನಾಯರ್ ಪಗರಿಯರ ನಾಯರ್ ಪಕಡ್ದು ಬಿಡ್ರಾಣಿ ಬಿಡ್ರ ಬಿಡ್ರ ಬಿಡ್ರಾಣಿ ಅಣ್ಣ ನೆತ್ತ ಬಿರಿತ ಸಾಲ ಕೊಟ್ಟು ತಯಾರಿಪ್ಪಲೆ ಮುಳಿಕಾರ್ದಕ್ಕೆಲ್ಲ ಕಕ್ಕೆ ಬದವ ಮಜಾಲು ಬಲೆ ಗಂತು ಬಲೆ ನಾಯರ್ ಪಗಡ್ದಿಪ್ಪಲೆ ಮುಳಿಕಾರ್ದಕ್ಕೆಲ್ಲ ಕಕ್ಕೆ ಬದವ ಮಜಾಲ್ ದಕ್ಕಲು ನಾಯರ್ ಪಗಡ್ದಿಪ್ಪಲೆ ಬುಡ್ರಾಣಿ ಒಂಜಿ ಸಾಲದ ಬೇರೆ ಕೊಡು ಒಂಜಿ ಸಾಲ ಬುಡ್ರಾಣಿ ತಡ ಮಲ್ಪರಜ್ಜಿ ಎದುರ್ಲೆಪ್ಪಲ ಅಣ್ಣ ಮುಳಿಕಾರ್ದಕಲ್ ನಾಯರ್ ಪಗಡ್ದಿಪ್ಪಲೆ ಮರೋಡಿ ಹೊಸ ಮನೆ ಏನೆಕಲ್ಲು ಮರೋಡಿ ಹೊಸ ಮನೆ ಏನೆಕಲ್ಲು ಏನೆಕಲ್ಲು ರಕಲ್ಲರ ಬಲೆ ಸವಣೂರು ನಾಲ್ಗೊತ್ತು ಅನರ ಪಟ್ರಮೆ ಮೂರ್ಲಗುಂಡೆ ಮೂರ್ಲಗುಂಡೆ ಬಿ ಸವಣೂರು ನಾಲ್ಗು ನಾಲ್ಗೊತ್ತು ಅನರ ಪಟ್ರಮೆ ಮೂರ್ಲಗುಂಡೆ ಬಿ ಬಳ್ಳಮಂಜ ನಾಗಭರಣದಕ್ಕಲ್ಲ ಬಂಗಾಡಿ ಲಿಂಗಾತ್ಯಾರದಕ್ಕಲ್ಲ ಬಿಡ್ರ ಬಿಡ್ರಾಣಿ ಬಿಡ್ರಾಣಿ ನಾವು ಚೂರು ಉಂತಲ್ಲ ಒಂಚೂರು ಸರಿ ಮಾಡಿ ಉತ್ತಲ್ಲ ಅಡಿಗೆ ಅಡೆ ಉಂತಲ್ಲ ಅಡೆಗೆ ಉಂತಲ್ಲ ಒಂಚೂರು ಗಟ್ಟಿ ಮಲ್ಸುತ್ತಲ್ಲ ಅಡೆಗೆ ನಡಪ್ಪ ಅವ್ರಚಿ ಗಟ್ಟಿ ಮಲ್ಸುತ್ತಲ್ಲ ಅಡೆಗೆ ಕೊಡ್ತಾರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಎರಡ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಈಶ್ವರ ಮಂಗಳ ಮೇನಲ ಜಲಧರ ಕಾಲೋನಿ ಮುಂಬೈ ಉಮೇಶ್ ನೆರಳು ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಎರಡರ ನಂಬರ್ದಲ್ಲೂ 12:76. ಮಲ್ಲಿಕಾರ್ಜುನ ಮನೆ ಹರ್ಷ ಜೈನ್ ನೆರಳು ಚೆನ್ನೈ ಕರೆಕ್ಟ್. ಕಕ್ಕಬದಾವ್ ಮಜಲು ಯಶ್ವಿತ್ ಯತೀಶರ್ ನೆರಳು ಕೋಟಿ ಕರೆಕ್ಟ್. ಅಣ್ಣ ಜಾಕಿರ್ ಈ ತರಕ್ಕೆ ಬರೋಡು. ಸಂತೋಷ್ ಬೆಲಾಲ್ ಅಣ್ಣ ಕೂಡಲೇ ಈ ತರಕ್ಕೆ ಬರೋಡು. ಅಣ್ಣ ಪಿರೋದಕ್ಕಲ್ಲ ನಾಯರ್ ಪಕ್ಕ ತಯಾರಿಪ್ಲೆ ಮರೋಡಿ ಹೊಸ ಮನೆ ತಕ್ಕಲ್ಲ ಏನೇ ಕಾಲದಕ್ಕಲ್ಲ ನಾಯರ್ ಪಕ್ಕರ್ಲಿ ನಾಯರ್ ಪಕ್ಕ ತಯಾರಿಪ್ಲೆ ரெண்டு பால் தக்கலாம். ಹಲೋ ಪೋ ಪೋ ಬರಲಂದೆ 10 15 ಜೊತೆ ಇರಲು ಬತ್ತಾನ ಮಂಜೋಟಿ ಬಿಡ್ರ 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 ಅಣ್ಣ ಬಿಡ್ರ ಉಂತಲೆ ಜೋರು ಅಡೆಗೆ ಉಂತಲೆ. ಬೋಡ್ತಾರೆ ಮುಳಿಕಾರ್ ಜ್ಞಾನ ಮನೆ ದಕ್ಕಲು ಚೆನ್ನೈ ಕರೆಕ್ಟ್ ಕಕ್ಕೆ ಬದವ ಜಲ್ ದಕ್ಕಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಮುಳಿಕಾರ್ ಜ್ಞಾನ ಮನೆ ಹರ್ಷ ಜೈನ್ ನೇರ್ಲು 12:60. ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಸರ್ನಲ್ಲೂ ಚೆನ್ನೈ ಕರೆಕ್ಟ್. ಏನಕಲ್ಲು ತುಷಾನ್ ಕರುಣಾಕರ್ ನೆರ್ಲು ಕೋಟಿ ಕರೆಕ್ಟ್. ಬೆಳಿಗ್ಗೆ ಸವಣೂರು ನಾಲ್ಕು ತಕಲ ಅನರು ಪಟ್ರ ಮೇದಕಲ ಅಕುಲು ಬತ್ತಾರ ಕರೆಕ್ಟ್. ಓ ಬತ್ತಾರೆ ಬತ್ತಾರೆ ಅನರು ಪಟ್ರ ಮೇದಕಲ ಅಕುಲು ನಾಯರ್ ಬಗರ್ದು ಉಂಟೋಡು ಮುಗುಲಾನ ಅಂದ ಅಂದ ಅಣ್ಣ ಸವಣೂರು ನಾಲ್ಕು ತಕಲ ಬಲೆ ಬಲೆ ನಾಯರ್ ಪಗರ ದಿಪ್ಪಲೆ ಬರೋಡು ಕೂಡ್ಲೆ. ಹಲೋ ನಾಯರ್ ಪಗರ್ದು ಓ ಓ ಅಡವೆ ನಂದಿಕೋರದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳದ ಅಧ್ಯಕ್ಷರು ಕಂಬಳದ ಒಂಜಿ 50 ದಶಕೋಡು ಎರು ಕಟ್ಟದ ಬಾರಿ ಪುದರ್ ಪಡೆಯಿನಾರು ಅಲಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರು. ಆತ್ಮೀಯವಾದ ಸ್ವಾಗತ ಮಲ್ತದಲ್ಲ. ಅದೇ ರೀತಿ ನಿಕಟಪೂರ್ವ ಅಧ್ಯಕ್ಷರಾಯಿನ ಪ್ರಸ್ತುತ ಜಿಲ್ಲಾ ಕಂಬಳ ಸಮಿತಿಯ ಗೌರವ ಅಧ್ಯಕ್ಷರಾಯಿನ ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರು ಪುತ್ತೂರ್ದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಮರೋಡಿ ದಕ್ಲು ಚೆನ್ನೈ ಕರೆಕ್ಟ್. ಏನೇ ಎದಕ್ಕೊಂದುಲ್ಲ ಅಂಚನೆ ಟಿಂಬರ್ ಮರ್ಚೆಂಟ್ ಆದಮ್ ನಮ್ಮೊಟ್ಟಿಗೆ ಸೇರೊಂದರೆ ಬೇರೆಲ್ಲ ಮೋಕೆಡ್ ಈ ಲೇಸ್ಗೆ ಎದಕ್ಕೊಂದು ಸವಣೂರು ನಾಲ್ಕು ತಕಲು ಕೋಟಿ ಕರೆಕ್ಟ್. ಅನಾರು ಪಟ್ರ ಮೇ ಬಿ ಚೆನ್ನೈ ಕರೆಕ್ಟ್. ಅಣ್ಣ ಬಂಗಾಡಿ ಲಿಂಗತ್ತೇರ ತಕಲ ಬಳ್ಳಮಂಜ ನಾಗಭರಣ ತಕಲ ಬಲೆ ಕುದುರೆಪದ ಬಂಡಾರದ ಮನೆ ತಕಲ ಪರಂಗಿಪೇಟೆ ಗರಡಿ ಮನೆಯೇ ನಿಕಲ ಬಲೆ ಪರಂಗಿಪೇಟೆ ಗರಡಿ ಮನೆಯೇ ಕುದುರೆಪದ ಬಂಡಾರದ ಮನೆ ಬಳ್ಳಮಂಜ ನಾಗಭರಣ ಬಂಗಾಡಿ ಲಿಂಗಂತ್ಯಾರು ಅಣ್ಣ ಉಲ್ಲರ ಬಳ್ಳಮಂಜ ನಾಗಭರಣ ಮರೋಡಿ ಲಿಂಗತ್ಯಾರು ಬಂಗಾಡಿ ಲಿಂಗತ್ಯಾರು ಮುಡಾಯಿ ಮಾರುಗುತ್ತು ಬಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಬೈ ಕುದುರೆಪದವು ಬಂಡಾರದ ಮನೆ ಪರಂಗಿಪೇಟೆ ಗರಡಿ ಮನೆಯೇ ಕೆಳಗಿನ ಕೋಟಕಾರ ಗೊತ್ತಕಲ ಅಲಂಗಾರು ಮನವಲಿಗೆ ಗೊತ್ತದಾಗಲ ಕೆಳಗಿನ ಕೋಟಕಾರ ಗೊತ್ತು ಅಲಂಗಾರು ಮನವಲಿಗೆ ಗೊತ್ತು ಬಿ. ಅಣ್ಣ ಬಳ್ಳ ಮಂಜದಕಲ್ಲ ಬಂಗಾಡಿ ಲಿಂಗತ್ತೇರ್ದಕಲು ಬಳ್ಳಮಂಜ ನಾಗಭರಣ ಬಿಡ್ರಣ ಬಿಡ್ರಣ ಓಡ್ತಾರೆ. ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಅನಾರ್ ಪಟ್ಟಣ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯ ನರಡನ ನಂಬರ್ ತೆರಲು 12:76. ಅಣ್ಣ ಬಂಗಾಡಿ ಲಿಂಗತ್ತೇರ್ದಕಲು ಅಣ್ಣ ಸಾಲ 10 ಜರ ಬಂಗಾಡಿ ಲಿಂಗತ್ತೇರ್ದಕಲು ಅಣ್ಣ ಸಾಲ 10 ಜರ. ಹಲೋ ಬಳ್ಳಮಂಜ ನಾಗಭರಣದಕಲು ಕರೆಕ್ಟ್ ಉಳ್ಳೇರಿ ಬಂಗಾಡಿ ಲಿಂಗತ್ತೇರ್ದಕಲು ನನ್ನೆಲ್ಲ ಬತ್ತಿಜೇರು ಬತ್ತಿಜೇರು ಬತ್ತನಾಗ್ಲೇ ರೂಪಾಯಿ ಅಪ್ಪ ಸುಧಾನ ಇಚ್ಚಾರ ಬದಾನ ಅಂತಾರೆ ಏನಾಲ್ 2 ನಿಮಿಷ ಕಾಪುಣು ಜನ ಬಿಡ್ಬಾವಣಿ ಅಣ್ಣ ನಿಖಲ್ ನೇರ ಪಕರ್ಲಿ ಅಣ್ಣ ಬಂಗಾಡಿ ಲಿಂಗತ್ತೇರ್ದಕಲು ಸಾಲು 10 ವರ್ಷ ಕೂಡಲೇ ಕರೆತೊಲೆ ಬತ್ತಾವಡು ಈ ಜನ ಕರೆಕ್ಟ್ ಇದ್ನೆಲ್ಲ ಬಿಡ್ಬಾವ. ಬಂಗಾಡಿ ಲಿಂಗತ್ಯಾರದಕಲು ಅಣ್ಣ 10 ಜನ 10 ನಕ್ಲೆ ಬುಡ್ಪಾಲೆ ನಮ್ಮ ಕಾಪರ ಬಲ್ಲದೇರ್ಲು ಮುಲ್ಪ 15 ಜೊತೆ ಕಾತೊಂದುಲ್ಲ ಮಂಜೊಟ್ಟಾರು ನಿಗಲ ಎದುರುದ ಸಾಲದಕ್ಕಲು ಬುಡ್ಪಾವುದಿಲ್ಲ. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಇಲೇಸಿಡ್ ನಮ್ಮೊಟ್ಟಿಗೆ ಪಾಲು ಪಡುವಂದರೆ ಶ್ರೀಯುತ ಎ ಕೆ ಮಾಜಿ ಮಂಡಲ ಪ್ರಧಾನರು ಅಂಜನೆ ಕೈಯೂರು ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಶಾಲು ಪಾಡದು ಭಿನ್ನಯ 35 ಸಾಲ ನೆಟ್ಟ ನಿಗಲ ಎಚ್ಚರಿಕೆ ಅತಿಜಿ ಮಂಡ ಈ ಎರ್ಲೇನು ಬಿಡ್ಪಾಬೇಕಲ್ಲ. 35 ಸಾಲ ನಾಡದಲ್ಲಿ ವಿಭಾಗದ ಬಿಡ್ಪಾವುದಿಲ್ಲ. ಸುಧಣ್ಣ ಮಗಳು ಬಿಡೋದು ಬರ್ಬೇರು ಹೊರ ಬರಡಪ್ಪ ಗೊತ್ತಾಗ ಮಾತಾಡಲ್ಲ. ಬಲ್ಲವಂಜ ನಾಗಾಭರಣ ಮುಡಿದಾರಾ ಬಂಗಾಡಿ ಲಿಂಗತ್ಯಾರದಕ್ಕೂ ಬರಂದ ನಡೆದವರ ಬಲ್ಲಮಂಜ ನಾಗಾಭರಣ ಶಮಿಕಾ ಸಂದೀಪ್ ಕುಂದಾರ್ನೇರ್ಲೇನು ಬಿಡ್ತಾರೆ. 12:76 ಬೆರಿತಕ್ಕೂ ಇಲ್ಲರಾ? ಹಲೋ ಅಣ್ಣ ಮುಡಾಯಿ ಬಾರ ಗೊತ್ತು ಕಲ್ ಬಲೆ ಮುಡಾಯಿ ಮಾರ ಗೊತ್ತು ಬಲೆ ಬಲೆ ಮಿಜಾರ್ದಕ್ಕೂ ಉಳ್ಳೇರತ್ತ. ಹಾ ಮುಡಾಯಿ ಮಾರ ಗೊತ್ತು ಗೀತಾ ಸೀತಾರಾಮ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್. ಮಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್. ನೆತ್ತ ಬರೀ ಕುದುರೆಪದವ ಭಂಡಾರದ ಮನೆ ಪ್ರೇಮ ಶ್ರೀನಗುರಿಕಾರಣ ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ್ ಹೆಗ್ಡೆನ ಒಂಜಿನ ನಂಬರ್ದಲ್ಲೂ ಪರಂಗಿಪೇಟೆದ ಕಲ್ಲರ ಪರಂಗಿಪೇಟೆ ಎ ಕುದುರೆಪದವ ಭಂಡಾರದ ಮನೆ ಕುದುರೆಪದವ ಭಂಡಾರದ ಮನೆ. ಹಾ ಆಯ್ತು ಬರೀಕ್ ಕೆಳಗಿನ ಕೋಟೆಕಾರ ಗೊತ್ತಲ್ಲ ಅಲಂಗಾರು ಮನೋಲಿಗೆ ತಗೊಳ್ಳಾರೆ ಕೆಳಗಿನ ಕೋಟೆಕಾರ ಗೊತ್ತು. ಹಾ ಆಯ್ತು ಬರೀಕ್ ಪರಂಗಿಪೇಟೆ ಗರಡಿ ಮನೆ ಬಿ ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗ ಪುತ್ತೂರು. ಅಣ್ಣ ಪುತ್ತೂರು ತಗೊಳ್ ಬರ್ತಾರ? ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗ ಪುತ್ತೂರು ಪುತ್ತೂರು ತಗೊಳ್ ಬರ್ತಾರ? ಪುರಾಣಿ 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 ಪುಟ್ರಾಣೆ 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 ಪುಡ್ತಾ ಇದ್ಯಾ ಅಡೆ ಉಂತಲೆ ಉಂತಲೆ ಕೊಡ್ತಾರೆ. ಮೊಡಾಯಿ ಮಾರ್ಗುತ್ತದಕ್ಕೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮಿಜಾರು ಹನಿಬಿನಿ ಶ್ರೀ ದೋಟ ಬಿ. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ವಿಜೇತ ಬೊಕ್ಕ ಪರಾಜಿತ ನಂಚಿನ ಟೀಮದ ಸದಸ್ಯರಿಗೆ ಚಿನ್ನದ ಪೊಕ್ಕ ಚೆನ್ನೈ ಪದಕನ ಕೊರದು ಚೆನ್ನೈ ಕರತ್ತ ಮಲ್ಪುನಂಚಿನ ಕಾರ್ಯ ಚೆನ್ನೈ ಕರತ್ತ ಪೂರ್ಣೇಶ್ ಭಂಡಾರಿ ಮೊಡಾಯಿ ಮಾರ್ಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ ಎರಡರ ನಂಬರ್ 13 15 13 27. ವಿಜೇತ ಐನಂಚಿನ ಟೀಮುಗಳ ಅಭಿನಂದನೆ ಅಂಚನೆ ಪರಾಜಿತ ಐನಂಚಿನ ಟೀಮುಗಳ ಅಭಿನಂದನೆ ಸಮರ್ಪಣೆ ಮಲ್ತೊಂದುಲ್ಲ. ಅಂಚನೆ ಮಾತ ವಿಜೇತ ಬೊಕ್ಕ ಪರಾಜಿತ ಟೀಮುದ ಮಾತ ಸದಸ್ಯರ ಗಮನಕ್ಕೆ ನಿಕ ವಿಜೇತ ವಿಜಯ ವೇದಿಕೆಗೆ ಬರ್ತದೆ ಬಂಗಾರು ಬೊಕ್ಕ ಬೊಳ್ಳಿದ ಇನಾಬು ಸ್ವೀಕಾರ ಮಲ್ತದು ಬೊಕ್ಕ ದುಂಬುದ ಪಂಥಗೂ ನಿಕ್ಲು ತಯಾರಾದ ಪೊಡು ಪಂಪಿನ ಭಿನ್ನಯನ್ನು ಮಲ್ತಂದುಲ್ಲ. ಕೊಡ್ತಾರೆ. ಕುದ್ರಿಪದ ಹೌದಾಗ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಪರಂಗಿಪೇಟೆ ಕರಡಿ ಮನೆ. ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನಯ್ಯ ಕರೆತ ಕುದುರೆಮತ್ತು ಭಂಡಾರದ ಮನೆ ಪ್ರೇಮ ಶೀನಗುಯಿಕಾರ ನೆರಳು 13.07 13.10 0.03. ಕೆಳಗಿನ ಕೋಟಕಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕ್ಲ್ ನೆರಳು ಕೋಟಿ ಕರೆಟ್. ಅಲಂಗಾರ ಮನೋಲಿಗೆ ಗೊತ್ತು ಕಾರುಣ್ಯ ನಿಲಯ ಅನಗ ಅಂಚಿತ್ ರೈಕ್ಲ್ ನಂಬರ್ದಲ್ಲೂ ಚೆನ್ನೈ ಜೋಡು ಕರೆ ಕಂಬಳ ಸೊಸೈಟಿದ ನಿರ್ದೇಶಕರಾಯಿನ ದಿವಾಕರ್ ರೈ ಪೆರಾಜೆ ಬೆರ್ನೆ ಈ ಸಾಲದ ಬರೀಕ್ ಒಂಜಿ ಸಾಲ ಬಾಕಿ ಒರಿದಿನತೆ ಆಯ್ತು ಬರೀಕ್ ಬಲ್ಲ ಮಲ್ಲರು ತಯಾರುಳ್ಳೇರು ಮಲ್ಪೊಡು ಪನ್ಪಿನ ಬಲಿಪನಕುಲ ತಯಾರುಳ್ಳೇರ ಅಂತ ಅವಲಾಟ ಬಲಿಪನಕುಲ ಮತ ತಯಾರುಳ್ಳೇರ ಕೆಸರು ತಯಾರುಳ್ಳೇರು. ಸುಧಣ್ಣ ಏಪ ಬುಡುಪಾರನ್ನು ಕಾತೊಂದುಲ್ಲ ಎಂಕ್ಲು ಬಲ್ಲದ ಇಂದು ಜೋಕ್ಲೇನು ಆವ ಇತ್ತನಿಗೆ ಅವಕಾಶ ಕೊರ್ಪಲ್ಲಿ ತುಲಿ ಒಂಜಿ ರಡ್ಡು ಮಿನಿಟ್ ಬರ್ಸೋತು ಪುಡ್ರ ಪುಡ್ರ ಪುಡ್ರನೆ ಅಡೆಗೆ ಉಂತಾವಡು ತಡ ಮಲ್ಪರ ಜಡೇಗೆ ಉಂತಾವಡು ಬರಡೆ ಅಣ್ಣ ಗೇಟ್ ಬಂದ್ ಮಲ್ಪಲೆ ಗೇಟ್ ತ ಜವಾಬ್ದಾರಿ ತಕಲೆ ಗೇಟ್ ಬಂದ್ ಮಲ್ಪಡು ಕೊಡ್ತಾರೆ. ಕೆಳಗಿನ ಕೋಟೆಗೆ ಗೊತ್ತದಕ್ಕಳು ಕೋಟೆ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ಅಲಂಗಾರ ಮನೋಳಿಗೆ ಗೊತ್ತದಕ್ಕಳು. ಕೋಟಿಕರತ್ತ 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 ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ದಿಯಾನ್ ರೈಕಲ್ನರ್ಲು 12.26. ಅಕೇರಿದ ಸಾಲತೆ ಪರಂಗಿಪೇಟೆ ಕರಡಿ ಮನೆ ಬಿ ಕೋಟಿ ಕರಡಿ ಚೆನ್ನೈ ಕರಡಿ ಪುತ್ತೂರು ಶ್ರೀ ನಂದಿಕೇಶ್ವರ ದಕ್ಕಲು. ಬಲ್ಲುದ ಮಾತೆರ್ಲ ನಿಜ ಮಾಡಲು ಒಂಜಿ ಕ್ಷಮೆಣ ರೆಡೇ ರೆಡ್ ಒಂಜಿ ಕೆಸರುಗದ್ದೆ ಊಟ 2 ಮಿನಿಟ್ ದಲ್ಲೇ ಬಿಟ್ಟರೆ 2 ನಿಮಿಷ ಮಲ್ತೊಂದಾದ ನಮ್ಮ ಎರಡು ಜಪ್ಪಾದ ಅಂದ ಸುವರ್ಣ ಉಂದಾಗುಲೆ ಕೆಸರುಗದ್ದೆ ರೆಡ್ಡಿ ಸೆಮ್ಮಿ ಬಿಡೋಡು ರೆಡಿ ಮಾಡು ರೆಡೇ 2 ಮಿನಿಟ್ ರೆಡ್ ರೇಸ್ ಬತ್ತವರು. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡು ಪರಂಗಿಪೇಟೆ ಗೈಡ್ ತಗಲಿ ಕೋಟಿಕೆರೆ ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗದಲ್ಲಿ ಚೆನ್ನಯ್ಯ ಕರೆ ಮುಲ್ತ ರೆಫರ್ನಾಗಲಿ ರೆಡಿ ಇಲ್ಲ. ಪೇಜಾವರ ಚಿಕ್ಕಪ್ಪರಾರಿ ಸಚಿನ್ ರೈಕಲ್ ಬರೋಡು ಪನ್ಪಿನ ಭಿನ್ನಗನು ಮಲ್ತೊಂದುಲ್ಲ. ಚಿಕ್ಕ ಕ್ಯಾಮರಾದವರು ದೊಡ್ಡ ಬ್ಯಾಗ್ ಇಟ್ಕೊಂಡು ಹೋಗಿದ್ದೀರಾ? ಸ್ವಲ್ಪ ಸೈಡ್ ಸರಿ. ಶ್ರೀ ದುಗಲಾಯ ಮತ್ತು ಕೊಡಮಣಿತಾಯ ಹಾಗೂ ಪರಿವಾರ ದೈವಗಳ ಸೇವಾ ಪ್ರತಿಷ್ಠಾನ ಪೆರಿಯಪ್ಪಾದೆ ಅಲ್ಲಿಪ್ಪಾದೆ ಅಂಚೆ ಒಂದು ರಾಜಗೋಪುರದ ನಿರ್ಮಾಣದ ಸಹಾಯಾರ್ಥ ಒಂದು ಅದೃಷ್ಟ ಚೀಟಿ ಇದ್ದಿತ್ತಾರಣ. ಪ್ರಥಮ ಬಹುಮಾನ ಎಲೆಕ್ಟ್ರಿಕ್ ಸ್ಕೂಟರ್, ದ್ವಿತೀಯ ಬಹುಮಾನ ರೆಫ್ರಿಜರೇಟರ್. ರಡ್ಲ ಕರೆಂಟ್ ಇತ್ತನ ಮಾತ್ರ ಕರೆಂಟ್ ಇತ್ತನಾಗಲಿ 100 ರೂಪಾಯಿ ಕೊರ್ದು ಅದೃಷ್ಟ ಚೀಟಿ ತೊಂಡ ಒಂಜ ಎಲೆಕ್ಟ್ರಿಕ್ ಸ್ಕೂಟರ್ ತತ್ತಂಡ ರೆಫ್ರಿಜರೇಟರ್. ಕರೆಂಟ್ ಜನ ಇಲ್ಲದಾಗ್ಲಿಗೆ ಟಿಕೆಟ್ ದೇತ ನೋಡ್ಚಿ, ಬಾಕಿದ ಕರೆಂಟ್ ಇತ್ತನಾಗ್ಲಿ ಮಾತ್ರ ಟಿಕೆಟ್ ದೇತೊಂಡೆ. ಒಂದು ರಾಜಗೋಪುರದ ಸಹಾಯಾರ್ಥ ಅಲ್ಲಿಪಾದೆ ಕೊಡಮಣಿತ್ತಾಯ ದುಗಲಾಯ ದೈವದ ರಾಜಗೋಪುರದ ಸಲುವಾದ ಒಂಜಿ ಅದೃಷ್ಟ ಚೀಟಿ ಇಂದೀತಾರೆ. ಉಮೇದಿತ್ತನಾಗಲಿ 100 ರೂಪಾಯಿ ಕೊರ್ದು ಒಂಜಿ ಟಿಕೆಟ್ ಗೆತ ನೋಡಿ. ಹಲೋ ಪರಂಗಿಪೇಟೆ ಗರಡಿಮನೆ ತಗಲ ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗದಲ್ಲಿ ಕೋಟಿಕರ ಪರಂಗಿಪೇಟೆಗೆ ಚೆನ್ನೈಕರೆ ಪುತ್ತೂರು ತಗಲಿ. ಕಡೆಯ ಸಲ ಒಂಚೂರು ಜಲ್ದಿ ಮಲ್ಪೊಡೊಂದು ಹಲೋ ಹಲೋ ಚೂರು ಜಲ್ದಿ ಮಲ್ತನೆ ಆಯ್ತಾ? ಒಂದು ಸಂದರ್ಭ ಆಂಡು. ನಾಬರ್ದಲ್ಲಿ ಕಡೆತು ಸಾಲ ಪರಂಗಿಪೇಟದಲ್ಲಿ ಕೋಟಿ ಕರೆಕ್ಟ್, ಪುತ್ತೂರು ಶ್ರೀ ನಂದಿಕೇಶ್ವರದಲ್ಲಿ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಪರಂಗಿಪೇಟೆ ಕರೆಕ್ಟ್ ಮೇಲೆ ಸಂಜೀವ್ ಹೆಗ್ಡೆ ರೆಡ್ಡನ್ ನಂಬರ್ ದೆರ್ಲು 12:45. ಹಲೋ ಹಲೋ ಅಥ್ಲೆಟ್ ನಂಗೆ ರೆಡಿ ರೆಡಿ. ಬಲೆ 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 ವೈಟ್ ಫ್ಲಾಗ್ ದರ್ಬಲೆ ಟೈಮರ್ ನಗಲೆ ಮೂಜಿ ಮಿನಿಟ್ ಮೂಜಿ ಸೆಮಿಸ್ ಅವರು ಮೂಜಿ ಬಿಟ್ಟು ಬೋಡ್ಚಿ ಮುಜೇ ಮೂಜಿ ನಿಮಿಷ ಐನ ಒಳೈ ಆಯ್ತು, ಒಳಗೆ ಮೂಜಿ ನಿಮಿಷದ ಅವರು ಬಲ್ಲುದು ಇಲ್ಲ ಬಲ್ಲುದು ಮಲ್ಲರ್ನಾಗ್ಲೆ ಟೇರಲ್ಲ ಗಿಡ್ಪರ ಬೋರ್ ನೀತನ್ನು ಬರಿಪೇರ್ಸೋ ಇಲ್ಲ ಆಯ್ಕೆ ಮಲ್ಪಲಿ ಸೆಮಿಸ್ ಬಲ್ಪನ ಜವಣೇರು. ಉನ್ನೇರು ಉನ್ನೇರು ಉನ್ನೇನ ಹಾ ಎಕಡ್ದ ಬರ ಎಕಡೆ ಬರಂದ ನಗಲಿ ತೆಗಿಡ ಒಂದು ಬತ್ತೆ ನನ್ನದೇ ಕಂಪ್ಲೀಟ್ ಅಂದ್ರೆ ಬೇಗ ಬರೋಡು. ರೆಡಿ ರೆಡಿ ಈಗ ಲೇಟ್ ಮಾಡ್ಬೇಡಿ. ರೆಡಿ ರೆಡಿ ಮಾಸ್ಟರ್ ಬಾಲ್ಚಂದ್ರ ಬಾಲ್ಚಂದ್ರ ಟೀಮ್ ಟೈಮ್ ಹಾಳು ಮಾಡ್ತಾರೆ. ಬಲೆ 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 ಟೈಮ್ ವೇಸ್ಟ್ ಮಾಡ್ಬಾರ್ದು. ಬಲೆ ಜೋಡು ಕರೆ ಕಂಬಳದ ಲೇಸಿದ ಫಸ್ಟ್ ಉದಿಪನ ಲೇಸಿದ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದ ಸೆಮಿಫೈನಲ್ ಪಂದ್ಯ ನಡತೊಂದುಂಡು. ಎರಡೆ ಜವಣೇರು ಬಲ್ಪನ ಉಮೇದದಾಗಲಿಲ್ಲೇರು, ರಾಷ್ಟ್ರೀಯ ಪದಕ ಪಡೆಯಿನ ಜವಣೇರುಳ್ಳೇರು, ನಮ್ಮ ಊರ್ದ ಜವಣೇರುಳ್ಳೇರು. ಮುಖ್ಯಮಂತ್ರಿನ ಮಾಜಿ ಸಂಸದೀಯ ಕಾರ್ಯದರ್ಶಿಯಾಯಿನ ಶ್ರೀಮತಿ ಶಕುಂತಲಾ 158 102 ಪರ ನಮ್ಮೊಟ್ಟುಗು ಪತ್ತು ಸೇರೊಂದಿರ ಆರೆನ ಮೋಕೆಡಿ ಈ ಲೇಸ್ಗೆ ಎದ್ದುಕೊಂದ. ಬರಲಿ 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 ಬರ ಬರಲಿ ಒಂದು ಮಿನಿಟ್. ಹಾ ರೆಡ್ ರೆಡ್ ಹಾ ಎಸ್ ವೈಟ್ ರೆಡಿ. ಹಲೋ ನಮ್ಮ ರೆಡಿ ಸರ್. ಹಾ ಒಂಜಿ ಹೊಸ ಪ್ರಯೋಗದ ಒಂಜಿ ಅನುಷ್ಠಾನ ಕನ್ನದ ಜವಣಿರಿಗ್ಲ ಒಂಜಿ ಕೆಸರು ಕಂಡು ಪಾರ ಅವಕಾಶ ಅಂದು ಒಟ್ಟುದ ಸಮಯ ಒಂಜಿ 15 ನಿಮಿಷದ ಕಾಲಾವಕಾಶ ಡೆಕ್ಕದ ಫಸ್ಟ್ ರೌಂಡ್ ಆತಂದೆ ಒಂಜಿ 3 ಮಿನಿಟ್ ಸೆಮಿಫೈನಲ್ ಆಪು ರೆಡಿ. ಹಾ ಸೆಕೆಂಡ್ ರೌಂಡ್ ಸೆಮಿಫೈನಲ್ the ಓಟ ಒಂಜಿ ಚಪ್ಪಾಳೆ ತಟ್ಟಿ ಆಟ ಒಂದು ಜಾಸ್ತಿ ಬಲ್ಪ್ ಬೇರಾಗ್ಲು. ಹಾ ಕೊಂಬುದ ಸೊರಕ್ ಹಾ ನೂತ್ತಜ್ಪ ನೂತ್ತಜ್ಪದಾರು ಒಂಜಿ ಫಸ್ಟ್ ಹಾಕ್ತಾರೆ ನೆಟ್ ನಂಬರ್ ಲೆಡ್ ಉಂಡು ನೂತ್ತಜ್ಪನ ready ready third round ready. ಹಾ ನೋಡು ನೋಡು ಹಾ ಬಿಡಿ ಲಕ್ಕಿ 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 ಬಲೆ ಫಿರಲಿ ರೆಡಿ ರೆಡಿ ಹಾ ರೆಡಿಯಾ ಅಲ್ಪ ರೆಡಿಯಾ ರೆಡಿ ರೆಡಿ. ಹಾ ನೆಟ್ಟಿ ಸುರೂತ ಪ್ಲೇಸ್ ಬತ್ನಾಗ್ಲಿ ನಿಂಗ್ಲಿ ಪತ್ತೆ ಮುಗಿಲ್ ತಿಕ್ಕು ಬಿಡಿ ಬಿಡ್ತಾರೆ. ಸೆಮಿಫೈನಲ್ the last round ಚಪ್ಪಾಳೆ ತಟ್ಲೆ ಉಮೇದ್ ಇತ್ತನಾಗ್ಲಿ ತಟ್ಲೆ ಜವಣಿರು ಒಲ್ತಾನೆ ಅದಿಪ್ಪರ್ಲೆ ಯಾವ ಅಂಡ ಬಲಿಪನ ಉಮೇದಿಗೆ ಆ ವೇಗಗೂ ನಮ್ಮ ಕೊರ್ರಂಚಿನ ಆ ಪೊರ್ಲುದ ಪ್ರೋತ್ಸಾಹ. ಆಹಾ ಭಾರಿ ಕ್ಲೋಸ್ ಫೈಟ್. ಎಸ್ ವಿಜಯಣ್ಣ ಆಡತೆ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹದ ಆಶೀರ್ವಾದ ನಡಪನಂಚಿನ 32ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕೊರೆ ಕಂಬಳ ಚಂದ್ರ ಶೆಟ್ಟರನ ಸಾರತ್ತೆಡು ಊರ್ದ ಮಾತಾ ಬಾಂಧುಲ್ನ ಒಂದು ಜೊತೆಯಾಗಿ ಅತಿಥಿ ಗಣ್ಯರನ್ನ ಸಹಭಾಗಿತ್ವಡು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಹೋಟೆಲ್ನ ಒಂದು ಆಯೋಜನೆ ಮಾಡ್ತಿದ್ದಾರೆ. ಅಣ್ಣ ಸಮಿತಿ ಶಾಲ್ ಬಾಣ್ನಾಗ್ಲ ಚಂದ್ರ ಸರ ಇಲ್ಲದ ಅಧ್ಯಕ್ಷರು. 32ನೇ ವರ್ಷದ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ನಡಪನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಗೆ ಬಲ್ಲದ ಮಲ್ಲರನಗಲೇ ಕರಗ್ಜ ತಂದಲೇರೆ. ಬಲ್ಲದ ಮಲ್ಲ ಬಲ್ಲದ ಇಲ್ಲರನಗಲಿ ಸ್ಪರ್ಧೆ ಕರಗ್ಜ ತಂದಲೇರೆ. ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರನ ಒಂದಿನ ನಂಬರ್ದ ಬಲ್ಲಮಲ್ಲ. ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ 15 ನಂಬರ್ದ ಬಲ್ಲಮಲ್ಲ. ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರನ ಎ, ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರನ ಬಿ ಎರ್ಲು ಕರಗ್ಜ ತಂದಲೇರೆ. ವಿಜಾರ ಶೆಟ್ಟರ ಶ್ರೀನಿವಾಸ್ ಗೌಡರ್ಲ ಮಂಗಲಪಾಡಿ ರಕ್ಷಿತ್ ಶೆಟ್ಟರ್ಲ ಆ ಎರ್ಲನ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಕಂಬಳಕೂಟಡು ಒಂದು ದಶಕದ ಮಿತ್ತು ಪಾಲ್ಪಡೆಬನಾರು. ನಾಗರದ ಇಲ್ಲಿ ವಿಭಾಗ ಬರ್ತದೆ, ಬಲದ ಎಲ್ಲಿ ವಿಭಾಗ ಬರ್ತದೆ, ಬಲದ ಮಲ್ಲ ವಿಭಾಗ ಬರ್ತದೆ. ಸತತ 3 ವರ್ಷಲ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಇರ್ತ ಯಜಮಾನ್ರೆ. ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟನ ಎ, ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟನ ಬಿ ಎರ್ಲು ಕರಕ್ಕೆ ಜತನಿಲ್ಲರು. ನಾಯಕ ನಟಿಯದ ಕರಡಿಗಟ್ಟ ಪಾಲ್ತ್ಯಾರ್ ಅಭಿಲಾಷ್ ಶೆಟ್ಟನ ಬಲ್ಲುದ ಎಲ್ಲೇರ್ಲು. ಕನ್ನಡಿಕಟ್ಟೆ ಪಾಲ್ತ್ಯಾರ್ ಅಭಿಲಾಷ್ ಶೆಟ್ಟನ ಬಲ್ಲುದ ಎಲ್ಲೇರ್ಲು ಕರೆಕ್ಟ್ ಜಾತನಲ್ಲ. ಬದಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ ಎರ್ಲನ ಗಿಡ ಪುರಂಚಿನ ಓಟಗಾರೆ. ಈ ವರ್ಷದ ಹೆಚ್ಚಿನ ಕಂಬಳಡೆ 1ನೇ ಬಹುಮಾನ 2ನೇ ಬಹುಮಾನದ ತೀರ್ಪಡೆಯರ್ಲು. ಬಹುಶಃ ಕನ್ನಡಗಟ್ಟೆ ಪಾಲ್ತ್ಯಾರ್ ಬರ್ಯಾತ ವರ್ಷದ ಇರ್ಲನ್ನು ಕಟ್ಟದೆ ಜೂನಿಯರ್ ವಿಭಾಗದ ಬಹುಮಾನನ ಪಡೆಯ ಇರ್ತ ಯಜಮಾನ್ರೆ. ಕನ್ನಡಕಟ್ಟೆ ಪಾಲ್ತ್ಯಾರ್ ಅಭಿಲಾಷ್ ಶೆಟ್ಟನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ತಂದಲ್ಲ. ಕರಿನ ಕಂಬಳಡ್ಲ 2ನೇ ಬಹುಮಾನದ ತೀರ್ಪಡೆಯರ್ಲು. ಪುತ್ತೂರ ಕಂಬಳಕ್ಕೆ ಕುಶೀಟ ಭಾಗವಹಿಸೋದು ಬೈದಿನ ಹಲವಾರು ಜನ ಇರುತ್ತೆ ಯಜಮಾನರಾಗಲಿದ್ದಾರೆ. 79 ಜೊತೆ ನಾವರದಲ್ಲಿ ವಿಭಾಗಡೆ, 26 ಜೊತೆ ನಾವರದ ಮಲ್ಲ ವಿಭಾಗಡೆ ಇನಿ ಮುಟ ಇದ ಮುಟ ಇನಿ ಕರೆಕ್ ಸ್ಪರ್ಧೆಗೆ ಜೊತೆದಾರೆ. ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲಿರಲು ಕರೆಕ್ ಜಪ್ಪನ ಈ ಪೊರ್ತು. ಪುತ್ತೂರ ಕಂಬಳ 32 ವರ್ಷ ಪಿರಪ್ಪ ಪ್ರಾರಂಭ ಅನಗ ಆನದ ದಿನത്തെ ಈ ದೇವರ ಮಾರ್ಗದಲ್ಲಿ ಪ್ರಾರಂಭ అయిన ಕಂಬಳ ನಿರಂತರ 32 ವರ್ಷ ಆಯೋಜನೆ ಒಂದು 32ನೇ ವರ್ಷದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆ ಒಂದಲ್ಲ. ಕಂಬಳ ಕ್ಷೇತ್ರ ಹಲವಾರು ಜನ ಇರ್ತ ಯಜಮಾನರಾಗಲಿ ಖುಷಿ ಕೊಡ್ತನು, ಹಲವಾರು ಜನ ಇರ್ತ ಯಜಮಾನರಾಗಲಿ ಸಂತೋಷ ಭಾಗವಹಿಸಬನಾಗಲಿಲ್ಲರೆ. ಕೆಲವಾರು ಜನಗಳಿಗೆ ಬಹುಮಾನ ತಿಕ್ಕದೆ ಆ ಎರ್ಲರು ಪಾರ್ದನ ಪುರ್ಲು ನತುದು ನೆಮ್ಮದಿ ಬದುಕು ನಂಚಿನ ಅವಿಭಕ್ತ ಕುಟುಂಬ ನಮ್ಮ ಜಿಲ್ಲೆಡೊಲ್ಲೆರೆ. ಈ ವರ್ಷ ಹೊಸತಾದ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಊಟ ಆಯೋಜನೆ ಮಾಡ್ತಾರೆ. ಕಂಬಳಡ್ಲ ಜವನರಿಗೆ ಒಂಜಿ ಪಾರ ಅವಕಾಶ ಇಪ್ಪಡು ಐಕ್ಲ ಒಂಜಿ ಪ್ರಾಯೋಜಕತ್ವವನ್ನು ಕೊರ್ದು ಈ ಕಂಬಳಡ್ ಪಾರನ ಜವಣರ ದುಂಬದ ದಿನಟ್ಟು ಬೋಡು ಅಂಚಿನ ಜವಣರಿಗೆ ಕೆಸರು ಕಂಡು ಪಾರನ ಒಂಜಿ ಅನುಭವ ತಿಕ್ಕೊಡು ನನ್ನ ದೃಷ್ಟಿಕೋನದ ಈ ಒಂದು ಇದು ಮಾತ್ರ ಜನಕ್ಕಲ್ನ ಎದುರು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಊಟನ ಆಯೋಜನೆ ಮಾಡ್ತಾರೆ. ರಾಷ್ಟ್ರೀಯ ಪದಕ ಪಡೆಯಿನ ಜವಣರ ನೆಟ್ಟು ಪಾಲ್ ಪಡೆಯಲ್ಲಾರು. ಬಹುಶಃ ರಾಷ್ಟ್ರ ಮಟ್ಟದ ಕ್ರೀಡಾಕೂಟೋಡು ಭಾಗವಹಿಸಬನಾಗಲಿ ಈ ಕಂಬಳದ ಇರುವಿಡ ಪರ ಬರ್ಪುಜೇರು ದಯಪಂಡ ಅಥ್ಲೆಟಿಕ್ಸ್ ಆಗಲಿ ಮೀಟಿಗೆ ತೊಂದರೆ ಹಾಕೊಂಡು ಈ ದೃಷ್ಟಿಕೋನದ ಒಂದು ಕಂಬಳದ ಇರುವಿಡ ಪರ ಬರ್ಪುಜೇರು ಅಂಡ ಉಮೇದಿತ್ತನ ಜವಣರಿಗೆ ಅವಕಾಶ ಬೋಡು ಪನ್ನ ದೃಷ್ಟಿಕೋನದ ಒಂದು ಈ ಆಯೋಜನೆ ಮಂತ್ರನಂಚಿನ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ 32ನೇ ವರ್ಷದ ಆಯೋಜನೆ ನಮ್ಮಲ್ಲ. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಇಲೇಸಿಡು ಪಾಲು ಪಡುವಂದುಲ್ಲೇರು ರಕ್ಷಿತ್ ಜೈನ್ ನಾರಾವಿ ಬೆರನಲೆ ಸಿಡು ಮೋಕೆಡು ಎದುಕೊಂದು ಆರಿಗೆ ಚಂದ್ರಹಾಸ್ ಎನ್ ಶೆಟ್ಟಿ ಬೆರು ಶಾಲು ಪಾಡದು ಮೋಕೆಡು ಎದುಕೊನುಡು ಮಾನಾದಿಗೆ ಮಲ್ಪಡು ಪನ್ಪಿನ ಭಿನ್ನಯ್ಯ ಮಲ್ತೊಂದುಲ್ಲ. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಇಲೇಸಿಡ ನಮ್ಮೊಟ್ಟುಗು ಬಶೀರ್ ದಾರಂದ ಕುಕ್ಕು ಉದ್ಯಮಿಲ ಉಪಸ್ಥಿತಿ ಬಲ್ಲೇರು ಆರೇನು ಲೇಸಿಗೆ ಮೋಕೆಡು ಎದುಕೊಂದು ಆರೆಗೆ ರೋಷನ್ ರೇ ಬನ್ನೂರು ಶಾಲು ಪಾಡದೆ ಮಾನಾದಿಗೆ ಮಲ್ಪಡು ಪನ್ಪಿನ ಅಭಿನಯ ಮಲ್ತೊಂದುಲ್ಲ. ಅಂಚನೆ ಬುಕೋರಿ ಉದ್ಯಮಿ ಆಯ್ನಂಚಿನ ಉಮ್ಮಾರೆಂಬೆರ್ಲ ಇಲೇಸಿಡು ಪಾಲ್ಪಡ ಒಂದುಲ್ಲೇರು ಆರೆಲ್ಲ ಮೋಕೆಡು ಎದುಕ್ಕದು ಆರೆಗೆ ಶಾಲು ಪಾಡದೆ ಮಾನಾದಿಗೆ ಮಲ್ಪಡು ಪನ್ಪಿನ ಭಿನ್ನಯ್ಯ ಮಲ್ತೊಂದುಲ್ಲ. Hello teacher. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಲೇಸ್ಗೆ ಅಮೃತ್ ಕಿರಣ್ ರೈಕಲ್ ಬತ್ತ ಸೇರೊಂದರೆ ಉದ್ಯಮಿ ಮಂಗಳೂರು ಈ ಕಾರ್ಯಕ್ರಮದ ಮಹಾಪೋಷಕರಲ್ಲ ಬೇರೆ ಮೋಕೆಡ್ ಈ ಲೇಸ್ಗೆ ಎದುಕೊಂದು ಆರಿಗೆ ಎನ್ ಚಂದಹಾಸ ಶೆಟ್ಟಿ ಬೇರೆ ಶಾಲು ಪಾಡ್ದು ಮೋಕೆಡ್ ಎದುಕದು ಮಾನಾದಿಗೆ ಮಲ್ಪುಡು ಪನ್ಪಿನ ಭಿನ್ನಗನ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿಶೇಟ್ರ ಭುಜನ ನಂಬರ್ದ ಬಲದೆಲ್ಲ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿಶೇಟ್ರ ರಡ್ನೇ ನಂಬರ್ದ ಬಲದೆಲ್ಲ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿಶೇಟ್ರ ಎ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿಶೇಟ್ರನ ಬಿ ಏರ್ಲು ಕರೆಕ್ಟ್. ಈ ವರ್ಷದ ಇಡಮುಟ್ಟದ ಕಂಬಳದ ಬಲದಲ್ಲಿ ವಿಭಾಗಡೆ ಅತಿ ಹೆಚ್ಚು ಒಂದನೇ ಬಹುಮಾನದ ತೀರ್ಪಡೆಯಿನಾರು. ಕೆಲವು ಕಂಬಳರು ದ್ವಿತೀಯ ಬಹುಮಾನ ಪಡೆಯಲ್ಲ, ಹೆಚ್ಚಿನ ಕಂಬಳರು ಒಂದನೇ ಬಹುಮಾನದ ತೀರ್ಪಡೆಯಿನಾರು. ಒಂಜಿ ಕಂಬಳಡು ಎ ಬೊಕ್ಕ ಬಿ ಏರ್ಲು ಬಹುಮಾನ ಪಡೆಯಿನ ಇರುತ್ತೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶರ್ನ ಎ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶರ್ನ ಬಿ ಏರ್ಲು ಕರೆಕ್ಟ್ ತೊಂದಿಲ್ಲ. ಸುಧೀರ್ ಸಾಲ್ಯಾನ್ ಅಂಚನೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಕಮ್ಮಳಡಿ ಇರ್ಲು ಪುರುಡು ಬಾರಡು ಇರ್ಲನ್ ಗಿಡಪ್ಪನಾಗಲಿ ಪುರುಳಿ ಪೋಡು ಇರ್ಲನ್ ಗಿಡಪ್ಪನ ಜವನೆ ಗಟ್ಟಿತ್ತಂದ ಅಂತ್ಯ ದಿನ ಅದೃಷ್ಟ ನಮಕ್ಕೆ ಇತ್ತನ ಬಹುಮಾನ ತಿಕ್ಕೊಡು ಪುರುಳುದ ಎರ್ಲು ತಿಕ್ಕುನ ಅಪರೂಪ. ಆ ಎಡ್ಡ ಪಾರ್ನ ಇರ್ಲಿಗೆ ಎಡ್ಡ ಜವಣೆ ಇತ್ತಂದ ಮಾತ್ರ ಕಂಬಳಡು ಸ್ಪರ್ಧೆ ಮಲ್ಪಲಿ ಬಹುಮಾನ ಪಡೆಯಲಿ. ಅತ್ತೂರು ಕೊಡಂಗೆ ಸುಧೀರ್ ಸಾಲಿಯಾನ್ರಲ್ಲ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ಲ ಆ ಎರ್ಲಿನ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಇಲೇಸಿಡು ಪಾಲು ಪಡುವಂದರು ಬೆಂಗಳೂರದ ಎಂಆರ್ಜಿ ಕಂಪನಿದ ನಿರ್ದೇಶಕರು ವಿಜಯ ಭಟ್ ಬೇರೆ ಲೇಸ್ಗೆ ಮೋಕೆಡು ಎದುಕೊಂದು ಅಜಿತ್ ಶೆಟ್ಟಿ ಕಡಮಾಂಬೇರು ಶಾಲು ಪಾಡದೆ ಮಾನಾದಿಗೆ ಮಲ್ಪಡು ಪನಪಿನ ಭಿನ್ನಯ್ಯನು ಮಲ್ತೊಂದುಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರ ಭುಜನ ನಂಬರ್ದ ನಂದಳಿಕೆ ಶ್ರೀಕಾಂತ ಭಟ್ರ ರಜೆ ನಂಬರ್ದ ಬಲ್ಲಮಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರ ಮೂರನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಎರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. ಕರಿನ ವರ್ಷದ ಬೊಕ್ಕ ಮೂಜಿ ಜೊತೆ ಬಲ್ಲ ಮಲ್ಲ ವಿಭಾಗದ ಎರ್ಲೆನ್ ಕಟ್ಟದು. ಎ ಬಿ ಸಿ ಮೂಜಿ ಜೊತೆ ಇರಲು ಕಮಲಿ ಕುಟ್ಟೋಡು ಪಾಲ ಪಡೆವನ ಜೊತೆ. ಕೆಲವು ಕಂಬಳರು ಎ ಬಿ ಬಹುಮಾನ ಪಡೆತದೆ. ಕರಿನ ಮೂಜನೇ ಬಹುಮಾನ ಇತ್ತನ ಕಂಬಳರು ಎ ಬಿ ಸಿ ಮೂಜಿ ಬಹುಮಾನ ಪಂಜಿ ಕಂಬಳರು ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಈ ವರ್ಷದ ಇದಮುಟ್ಟದ ಕಂಬಳಡು ಒರ್ಂಬ ಕಂಬಳಡು ಪ್ರಥಮ ಬಹುಮಾನ ಪಡೆಯಿನಾಗ್ಲೆ, ಇದು ಬೊಕ್ಕ ಕಂಬಳಡು ದ್ವಿತೀಯ ಬಹುಮಾನ ಪಡೆಯಿನಾಗ್ಲೆ, 16 ಕಂಬಳಡು 19 ಕಂಬಳಡ್ಲ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಮೂಜಿ ಕಂಬಳಡು ಎ ಬಿ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದ ಬಲ್ಲಮಲ್ಲ, ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲ್ಲದಮಲ್ಲ, ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. ಬಂಬ್ರಾಣ ಮೈಲು 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಅಶ್ವಿನ್ ಎಲ್ ಶೆಟ್ಟಿ ಆಡಳಿತ ನಿರ್ದೇಶಕರು ಓಟಗಾರನಾಗಲು ಕಂಬಳ ಕೂಟೋಡು ಅತಿ ಎತ್ತರದ ವ್ಯಕ್ತಿ ಎತ್ತಿನ ಬಂಬ್ರಾಣ ಬೈಲು ಒಂದೇ ಶೆಟ್ರ್. ಒಂಜಿ ಕಂಬಳದ ನಡುವು ಕಂಡೋಡು ಬೋರ್ನಲ್ಲ ಬಲ್ಲ ಬುಡನ್ನೇ ಮೂಲ್ಕಿದ ಕಂಬಳದ ಬಹುಮಾನ ಪಡೆಯಿನ ಒಬ್ಬ ಅಪ್ರತಿಮ ಓಟಗಾರಿ ಬಂಬ್ರಾಣ ಬೈಲು ಒಂದಿಟ್ ಶೆಟ್ರ್. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರ್ಲನ್ ಗಿಡಪನಂಚಿನ ಓಟಗಾರೆ. ಕರಿನ ವರ್ಷ ಬಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು. ಈ ವರ್ಷ ಇದಮುಟ್ಟದ ಕಂಬಳದ ಅತಿ ಹೆಚ್ಚು ಬಹುಮಾನ 1ನೇ ಬಹುಮಾನದ ತೀರ್ಪಡಿನ ಇರುತ್ತೆ ಜಮಾನ್ರು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಇರ್ಲು ಕರಿಕಿ ಜತ್ತೊಂದುಲ್ಲೇರು. ಕಂಬಳಡೆ ಆ ಬಲ್ಲದ ಮಲ್ಲಿರ್ಲು ಕರಿಕ್ ಜಪ್ಪನ ಪೊರ್ಲು ಬೇತೆ. ಆ ಇರ್ಲಿ ನಂಜಿ ಸಿಂಗಾರ ಮಲ್ತದೆ, ಆ ಕರೆಕ್ಟ್ ಮುಟ್ಟ ಇರ್ಲಿನ ತೂಪು ನಂಚಿನ ಖುಷಿ ಬೇತೆ. ದುಂಬುದ ದಿನ ಬಲ್ಲುದೇರು ಕರಿಕಿ ಜಪ್ಪನ ಪೊರ್ತುಡೆ ಬರ್ಪುನಂಚಿನ ಕಂಬಳದ ಅಭಿಮಾನಲಿತ್ತಾರೆ. ಬಲ್ಲುದೇ ಇಲ್ಲಿಯ ಬಲ್ಲುದ ಮಲ್ಲೆರ್ಲು ಒಂಜಿ ಮಧುಮಯನ ಸಿಂಗಾರಾಪುನಂಚಿನ ಆ ಪೊರ್ಲುದ ಆ ಎರ್ಲಿನ ರೂಪ ತೂಪುನನಿ ಖುಷಿಯಿಂದ ಎನ್ನದು ಕಂಬಳದ ಪಾಲ್ ಪಡೆಪನಾಗಲಿದ್ದಾರೆ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲ್ಲಮಲ್ಲ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲಮಲ್ಲ. ಎ ಮಿಜಾರ್ ಏನ ಎ ಮಿಜಾರ್ ಪ್ರಸಾದ ನಿಲಯ ಎ. ನರಿಕೊಮ್ಮು ಗೆದ್ದೇಲ್ ಗೊತ್ತು ಸನತ್ ಪೂಜಾರನ ಬಲದ ಮಲ್ಲೆರ್ಲು. ನರಿಕೊಮ್ಮು ಗೆದ್ದೇಲ್ ಗೊತ್ತು ಸನತ್ ಪೂಜಾರನ ಹಲೋ ಬಲ್ಲುದ ಎಲ್ಲಿರ್ಲು. ಓ ನಡುದಂಡೆಡ್ ಬರ್ಪನಕ್ಲು ಒಂಚೂರು ಬರಿಕ್ ಬರೋಡಿಗೆ ನಡುದಂಡೆ ನಡತೊಂದು ಬರ್ಪನಕ್ಲೆ ಒಂಚೂರು ದಂಡೆ ಬಿಡ್ತಾಕ ರೊಡು ಬರೋಡು ತಾರೀಕು ಬೋನಲ್ಲಿ ಒಂಚೂರು ಬರೆಯೋ ಪರ ಒಂದೇ ಒಂದೇ ಸೈಡ್ ಬಲೆ ಚೂರು ಬರಿ. ಅಣ್ಣ ಕಡಂದಲ ದಾಮಣ್ಣೆ ಏರ್ ಬರಡು ಕಡಂದಲ ದಾಮಣ್ಣೆ ಕೂಡ್ಲೆ ಬರೋಡು ಕಡಂದಲ ದಾಮಣ್ಣೆ ಆ ತರಕ್ಕೆ ಬೋಡು. ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ನ 2 ನಂಬರ್ದ ಬಲ್ಲಮಲ್ಲರ್ಲು. ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲಮಲ್ಲ. ಮಿಜಾರ್ ಪ್ರಸಾದ ನಿಲಯ ಬಿ. ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರ ಬಲ್ಲ ಮಲ್ಲರ್ಲು. ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರನ್ನ ಬಲ್ಲ ಮಲ್ಲರು ಕರಗಿ ತಂದಲ್ಲ. 32 ವರ್ಷ ನಿರಂತರ ಕಂಬಳ ಸಂಘಟಕರಲ್ಲ, 32 ವರ್ಷ ನಿರಂತರ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಮನ ಇರ್ತ ಯಜಮಾನರಲ್ಲ ಅದು ಪುನರ್ ಕಂಬಳ ಕ್ಷೇತ್ರಕ್ಕೆ ಹಲವಾರು ಕೊಡುಗೆಯನ್ನು ಕೊಡದು ಕಂಬಳದ ಮೆರುಗುಗೂ ಕಾರಣೀಕರ್ತರ ಏನಾರು. ಕೋಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರನ್ನ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ತಂದಲ್ಲ. ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಆ ಎರಲರ್ ಗಿಡಪ್ಪನ ಓಟಗಾರೆ. ಕನ್ನಡಕಟ್ಟ ಪಾಲ್ತ್ಯಾರ್ ಅಭಿಲಾಷ್ ಶೆಟ್ರನ ಬಡಲಲ್ಲಿ ಜತ್ತಿಯರ್ಲು. ಕನ್ನಡಕಟ್ಟ ಪಾಲ್ತ್ಯಾರ್ ಅಭಿಲಾಷ್ ಶೆಟ್ರನ ಕರಿಣ ಕಮಲದ ಎರಡನೇ ಬಹುಮಾನ ತೀರ್ಪಡೆನೇರ್ಲು. ಕನ್ನಡಕಟ್ಟ ಪಾಲ್ತ್ಯಾರ್ ಅಭಿಲಾಷ್ ಶೆಟ್ರನ ಕರಿಣ ಕಮಲದ ಎರಡನೇ ಬಹುಮಾನದ ತೀರ್ಪಡೆನೇರ್ಲು. ಮೂಲ್ಕಿ ಚಿತ್ರಾಪಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಬಲದಲ್ಲಿರಲು. ಮೂಲ್ಕಿ ಚಿತ್ರಾಪಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಬಲ್ಲದ ಎಲ್ಲಿರಲು ಕರೆಕ್ಟ್ ತಂದಲ್ಲ. ಬಾರಾಡಿ ನತೇಶ್ವರ ಎರ್ಲನ್ ಗಿಡ ಪುರಂಚಿನ ತೋಟಗಾರೆ. ಕಂಬಳ ಕೂಟಡು ಪಾಲ್ಪಡಬನ ಜೊತೆ ಜೂನಿಯರ್ ವಿಭಾಗಡು ಬಹುಮಾನ ಪಡೆಯನೇರುತ್ತೆ ಶಮಾನ್ರೆ. ನಾವರದಲ್ಲಿ ವಿಭಾಗ ಬಲ್ಲದಲ್ಲಿ ವಿಭಾಗದ ನಿರಂತರ ಕಂಬಳ ಕೂಟಡು ಪಾಲ್ಪಡೆ ಹೊಂದಿತ್ತದೆ. ಕೆಲವು ಕಂಬಳರು ಬಹುಮಾನ ಪಡೆಬನ ಇರ್ತೇಶಮಾನ್ರೆ. ಮೂಲಿಕ್ಕಿ ಚಿತ್ರಾಪು ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ತಂದಲ್ಲಿರೆ. ಬಜಗೋಳಿ ಮುಡ್ರಾಲ್ ಸಾಧ್ವಿ ಪ್ರಶಾಂತ್ ಕುಮಾರನ. ಬಜಗೋಳಿ ಮುಡ್ರಾಲ್ ಸಾಧ್ವಿ ಪ್ರಶಾಂತ್ ಕುಮಾರನ ಬಲ್ಲುದ ಎಲ್ಲಿರ್ಲು. ಮಾಂಡ್ರಾಡಿ ರಾಜೇಶ್ವರ ಎರ್ಲನ್ ಗಿಡಪ್ಪನ ಓಟಗಾರೆ. ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಭಜನೆ ನಂಬರದ ಬಲದಲ್ಲಿರಲು. ಬೆಳವಾಯಿ ಪರಾಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಭಜನೆ ನಂಬರದ ಬಲ್ಲ ಎಲ್ಲಿಯ ಕೈನ ಕಂಬಳದ ಭಜನೆ ಬಹುಮಾನ ತೀರ್ಪಡೇನೇರು. ಹಲೋ ಆ ಬೊಕ್ಕನ್ ಬೊಕ್ಕನ್ ಬಿ ಏತಾ ಎಂದಿಯೇ. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಆಳುಬೇರು ಶಾಲ್ ಪಾಡದು ಮೋಕೆಡು ಮಾನಾದಿಗೆ ಮಲ್ತದು ಎದುಕೊಂಡು ಪನ್ಪಿನ ಭಿನ್ನಯ. ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ತಂದಲ್ಲ. ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ತಂದಲ್ಲ. ಜೂನಿಯರ್ ವಿಭಾಗ ಬತ್ತದ ಸೀನಿಯರ್ ವಿಭಾಗದ ನಿರಂತರ ಒಂದು ದಶಕದ ನಿರ್ದೇಶ ಮಾಡ್ರೆ. ಕಾಸರಗೋಡು ಜಿಲ್ಲೆ ಇತ್ತಂದಲ್ಲ ನಮ್ಮ ತುಳುನಾಡದ ಕಂಬಳ ನಿರಂತರ ಪಾಲ್ಪಡೆಪನ ಜೊತೆ ನಮ್ಮ ಜಿಲ್ಲೆದ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಕೆಲಸ ಮಲ್ತನಾರೆ. ಕಂಬಳದ ನಿರಂತರ ಪಾಲ್ಪಡೆಪನ ಜೊತೆ ಬಹುಮಾನ ಪಡೊಂದು ಪುನಃ ನಿರ್ದೇಶ ಮಾಡ್ರೆ. ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ತಂದಿಲ್ಲ. ಬೈಂದೂರು ಮಂಜುನಾಥ್ ಗೌಡ್ರು ಆ ಇರ್ಲನ ಗಿಡ ಪರಂಚಿನ ಓಟಗಾರೆ. ವಿಟ್ಲ ಕುಂಡರ್ಕ ಮರವಾಡ ಜಯಂತದಾಸರ್ನ ಬಲ್ಲದ ಮಲ್ಲರ್ಲು. ವಿಟ್ಲ ಕುಂಡರ್ಕ ಮರವಾಡ ಜಯಂತದಾಸರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ತಂದಿಲ್ಲ. ಬೈನೂರು ವಿಶ್ವನಾಥ್ ದೇವಾಡಿಗೆರೆ ಆ ಎರ್ಲನ್ ಗಿಡ ಪುಣಂಚಿನ ಓಟಗಾರೆ. ಒಂದು ಸಂದರ್ಭ ಒಂದು ಎರುಕ ದಾಸ ಅನ್ನು ಬುಧರ ಇತ್ತಿದೆ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯನ ಇಲ್ಲದಾರ. ಕಮಲ ಕ್ಷೇತ್ರದ ಬರ್ಯಾತು ವರ್ಷ ಎರ್ಲನ್ ಕೆಟ್ಟದ ಬಹುಮಾನ ಪಡೆಯೋನಿತ್ತನ ರಿತೇಶ ಮಾನ್ರೆ. ವಿಟ್ಲ ಕುಂಡರ್ಕ ಮರವಾಳ ಜಯಂತದಾಸರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ತಂದಿಲ್ಲ. ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಆ ಎರ್ಲನ್ ಗಿಡ ಪುಣಂಚಿನ ಓಟಗಾರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಭಜನೆ ನಂಬರದ ಬಲ್ಲಮಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಭಜನೆ ನಂಬರದ ಬಲ್ಲಮಲ್ಲ. ಕವಿನ ಗಮನದ ಭಜನೆ ಬಹುಮಾನ ತೀರ್ಪಡೈನರ್ಲ ನಂದಳಿಕೆ ಎ. ಪಾವರು ನೆಕ್ಕಳ ವಿಜಯ ಮಾರಪ್ಪ ಪೂಜಾರನ ಬಲ್ಲದ ಎಲ್ಲಿರಲು ಎಲ್ಲತೆ ಬಲ್ಲದ ಎಲ್ಯ. ಪಾವರು ನೆಕ್ಕಳ ವಿಜಯ ಮೋನಪ್ಪ ಪೂಜಾರನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ತಂದಲ್ಲರೆ. ಕೂರ್ನಾಡುಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯಕರನ್ನ ಬಲ್ಲದ ಮಲ್ಲೆರ್ಲು. ಕೂರ್ನಾಡುಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯಕರನ್ನ ಬಲ್ಲದ ಮಲ್ಲೆರ್ಲು. ಕೂರ್ನಾಡುಗುತ್ತು ಭಂಡಾರದ ಮನೆ ಸ್ವಯಂ ಸೋಮನಾಥ ನಾಯಕರನ್ನ ಬಲ್ಲದ ಎಲ್ಲಿಯರ್ಲು. ಕೂರ್ನಾಡುಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯಕರನ್ನ ಬಲ್ಲದ ಮಲ್ಲ. ಕೂರ್ನಾಡುಗುತ್ತು ಸ್ವಯಂ ನಾಯಕರನ್ನ ಬಲ್ಲದ ಎಲ್ಲಿರ್ಲು ಕರೆಕ್ಟ್ ತಂದಲ್ಲ. ಬೈಂದೂರು ವಿವೇಕ್ ಪೂಜಾರಿ ಆ ಎರ್ಲನ್ ಗಿಡ ಪುಣಂಚಿನ ಓಟಗಾರೆ. ಪುತ್ತಿಲವಸ್ ಮನೆ ಚರಣ್ ಆ ಎರ್ಲಿನ ಗಿಡಪುರಂಚಿನ ಓಟಗಾರನಾಗಿ. ಪೂಜೆ ಕಿಯಾಡ ರಂಜಿತ್ ರೈಕಲ್ನ ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಆಚಾರ್ಯನ. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಆಚಾರ್ಯನ ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಆಚಾರ್ಯನ 2ನೇ ನಂಬರ್ದ ಬಲ್ಲದ ಎಲ್ಲಿರಲು ಕರೆಕ್ಟ್ ತಂದಲ್ಲ. ಬೆಳವಾಯಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲದ ಎಲ್ಲಿರಲು. ಬೆಳವಾಯಿ ಪರವಡಿ ಪುತ್ತಿಗೆ ಹೊತ್ತು ಬಿ. ಆದರಣೀಯರೇ, 800 ವರ್ಷಗಳ ಇತಿಹಾಸವುಳ್ಳ ತುಳುನಾಡಿನ ಜನಪದ ಕ್ರೀಡೆ ಅದು ನಮ್ಮ ಕಂಬುಳ. ಈ ಕಂಬುಳದ ಪ್ರಯುಕ್ತ ಪುತ್ತೂರಿನಲ್ಲಿ 32ನೇ ವರುಷದ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ ಅತ್ಯಂತ ವ್ಯವಸ್ಥಿತವಾಗಿ ಬೆಳಗ್ಗೆಯಿಂದ ಈ ತನಕ ಸಾಗಿ ಬರುತ್ತಿದ್ದು, ಈ ಕಾರ್ಯಕ್ರಮವನ್ನ ಊರ ಪರಬೂರ ದೇಶ ವಿದೇಶಗಳಿಗೆ ಮುಟ್ಟಿಸುವ ನಿಟ್ಟಿನಲ್ಲಿ ನಮಗೆ ಸಹಕಾರವನ್ನ ನೀಡುತ್ತಿರುವವರು ಪುತ್ತೂರಿನ ದಿಗ್ಗಜ ಮಾಧ್ಯಮ ವಿಭಾಗದ Vidyamana news Puttur, Nikkara news Puttur, Suddi news Puttur, zoom in TV Puttur, Namma Kudla Mangaluru, Akkare news Puttur, ಒಟ್ಟು 6 ಯೂಟ್ಯೂಬ್ ವಾಹಿನಿಯಲ್ಲಿ ಇದು ನೇರ ಪ್ರಸಾರಗೊಳ್ಳುತ್ತಿದೆ. ಆ ನಿಟ್ಟಿನಲ್ಲಿ ಸಾಕಷ್ಟು ಸಂಖ್ಯೆಯಲ್ಲಿ ಎಲ್ಲ ಪ್ರೇಕ್ಷಕ ಬಂಧುಗಳು ನಿಮ್ಮ ಮೊಬೈಲ್ ಅಲ್ಲಿ ಈ ಎಲ್ಲ ನ್ಯೂಸ್ ಚಾನೆಲ್ಗಳನ್ನ ಯೂಟ್ಯೂಬ್ ವಾಹಿನಿಯಲ್ಲಿ ಸರ್ಚ್ ಮಾಡಿ, ಜೊತೆಗೆ ಸಬ್ಸ್ಕ್ರೈಬ್ ಮಾಡಿ, ಶೇರ್ ಮಾಡಿ, ಸಪೋರ್ಟ್ ಮಾಡಿ ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಕರೆಕ್ಟ್ ಆತನಲ್ಲ ಭಟ್ಕಳ ಶಂಕರ್ ಬೊಕ್ಕ ಮಾಳ ಆದೇಶ್ ಪೂಜಾರ ಎರ್ಲನ್ ಗಿಡ ಪುಣಂಚಿನ ಓಟಗಾರನಾಗಲಿ. ನಮ್ಮ ಊರದ ಕಂಬಳಡು ಎರ್ಲನೊಟ್ಟು ಕರಕಿ ಜಪ್ಪುಡ್ದ ಉಮೇದ್ದಾಗಲಿಲ್ಲೇರು. ನಮ್ಮ ಇಷ್ಟ ಮಿತ್ರರನ್ನೊಟ್ಟಿಗೂ ಇಷ್ಟ ಮಿತ್ರರನ್ನ ಪುದರಡಿ ಎರ್ಗಿಡ ಪನಾಗಲಿಲ್ಲೇರು. ಓ ಇತ್ತಂಡಲ್ಲ ಆ ದಿನತ್ತ ಕಂಬಳಡು ಆ ಎರ್ಲು ಕರಕಿ ಜಪ್ಪುನ ಏರು ಯಜಮಾನರುಳ್ಳೇರ ಏರ್ನ ಪುದರ್ ಕೊರ್ಪೇರ ಆನಿದ ದಿನಕ್ಕೆ ಆರೆ ಆ ಕಂಬಳದ ಇರುತ್ತೆ ಯಜಮಾನರು. ಕಂಬಳ ಕೂಡ ನಿರಂತರ ಪಾಲು ಪಡೆಯುವ ಜೊತೆ ಬಹುಮಾನಲ್ಲ ಪಡೆಯುವುದು ಬಂದಂತಿನ ಆಸಕ್ತಿ ಇರುತ್ತೆ ಯಜಮಾನರಾಗಲಿಲ್ಲೇರು. ನಮ್ಮ ಊರದ ಕಂಬಳಡು ನಮ್ಮ ಎರ್ಲನಟು ಕರಕಿ ಜಪ್ಪಡು ಎಡ್ಡೆ ಬಲ್ತನ ನಂಗೆ ಬಹುಮಾನ ತಿಕ್ಕೊಡು ನನ್ನ ಪ್ರಯತ್ನದ ಇರುತ್ತೆ ಯಜಮಾನರಾಗಲಿಲ್ಲೇರು. ಪುಣಚ ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಎ, ಪುಣಚ ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಬಿ ಎರ್ಲು ಕರಕೆ ಜತ್ತೊಂದುಲ್ಲೇರೆ. ಭಟ್ಕಳ ಶಂಕರ್ ಮಾಳಾಧೀಶ್ ಪೂಜಾರ್ ಆ ಎರ್ಲಿನ ಗಿಡ ಪುರಂಚಿನ ಓಟಗಾರರಾಗಲಿ. ಅಡಿಗೆ ನಾವು ಜೋ ಸರಿ ಮಲ್ತಲ್ಲ ಅಡಿಗೆ ಅಡಿಗೆ ಸರಿ ಮಲ್ಪಲ್ಲೆ ಹೊರ ಪಲ್ಲೆ ಹೊರ ಅಡಿಗೆ ಸರಿ ಉತ್ತ ಪಲ್ಲೆ ಸರಿ ಮಲ್ಪಲ್ಲೆ ಒಂಚೂರು. ಅಡಿಗೆ ಸರಿ ಮಲ್ಪಲ್ಲೆ ಅಡಿಗೆ ಸರಿ ಮಲ್ತುತ್ತಲೆ ಉತ್ತಲೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೋಜನ ನಂಬರದ ಬಲವಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೋಜನ ನಂಬರದ ಬಲವಲ್ಲ. ನಂದಳಿಕೆ ಸಿ. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳದ ಇಲೇಸಿಡು ಪಾಲು ಪಡುವಂದರೆ ಪುತ್ತೂರದ ಪ್ರಖ್ಯಾತ ನೋಟರಿ ವಕೀಲರಾಯಿನ ಶ್ರೀಯುತ ಭಾಸ್ಕರ ಕೋಡಿ ಲೇಸುಗೆ ಮೋಕೆಡು ಎದುರು ಶಾಲು ಪಾಡದೆ ಮಾನಾದಿಗೆ ಮಲ್ಪೊಡು ಪನ್ಪಿನ ಬೆನ್ನಯ್ಯ ರೋಷನ್ ರೈ ಮನ್ನೂರು ಎಂಬೆರಡ ಅಂಚನೆ ರೋಷನ್ ಬಾಳಪ್ಪ ಸುವರ್ಣರ್ನ ಇಲೇಸಿಡು ಬೊಕ್ಕೋರಿ ನೋಟರಿ ವಕೀಲರಾದ ಪುತ್ತೂರುಡು ಪ್ರಸಿದ್ಧಿ ಪಡೆಯಿನ ನಿರ್ಮಲ್ ಕುಮಾರ್ ಜೈನ್ ಒಟ್ಟಿಗೆ ಸೇರುಂದರೆ ಅರೆಲ್ಲ ಮೋಕೆಡು ಎದುಕೊಂಡು ಅವರಿಗೆ ಶಾಲ್ ಪಾಡದೆ ಮಾನಾದಿಗೆ ಮಲ್ತದೆ ಆರೆನ ಲೇಸ್ಗೆ ಎದುಕೊಂಡುಲ್ಲ. ಮರವಾಳ ಜಯಂತ ದಾಸರ್ನ ಬಳದಮಲ ಜಾತಿಯರ್ಲೋ. ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ ದಾಸರ್ನ ಬಳದಮಲ ಜಾತಿಯರ್ಲೋ. ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ ದಾಸರ್ನ ಬಳದಮಲ. ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳದ ಎಲೇಸಿಡು ಗಿರೀಶ್ ಭಟ್ ಮಂಗಳೂರು ಉದ್ಯಮೇಲೆ ನಮ್ಮೊಟ್ಟಿಗೂ ಸೇರುಂದರೆ ಆರೆಗೆ ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ತದೆ ಮೋಕೆಡ್ ಲೇಸ್ಗೆ ಎದುಕೊನಡು ಪನ್ಪಿನ ಅಭಿನಯ ಅಜಿತ್ ಶೆಟ್ಟಿ ಕಡಬ ಇಮ್ಮೆರಡ. ಮೂಲ್ಕಿ ಚಿತ್ರಾಪಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಬಲದಲ್ಲಿ ಜಾತಿಯರ್ಲೋ. ಮೂಲ್ಕಿ ಚಿತ್ರಾಪಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಬಲದಲ್ಲಿರಲು. ಮೂಲ್ಕಿ ಚಿತ್ರಾಪಸಾನದ ಮನೆ. ಮುಂದ ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರನ ಬಲ್ಲದಲ್ಲಿರಲು ಇಡಪ್ಪನರ ಮಾಂಡ್ರಾಡಿ ರಾಜೇಶರ್ ಕಕ್ಕೆ ಬದವು ಹರೀಶರ್. ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನ ಪುತ್ತೂರು ಸರೋವರ ಜೋಡು ಕರೆ ಕಂಬಳದ ಇಲೇಸ್ಗೆ ಪ್ರವೀಣ್ ರೈ ತಿಂಗಳಾಡಿ ಉದ್ಯಮೇಲೆ ನಮ್ಮೊಟ್ಟಿಗೂ ಸೇರುವಂದರೆ ಸೇರಿದ ನಂಚಿನ ಮಾತ ಮೋಕ್ಯದ ಪ್ರೇಕ್ಷಕ ಬಂಧುಗಳ ಪ್ರಭಾವ ಪ್ರವೀಣ್ ರೈ ತಿಂಗಳಾಡಿ ಮೇರಿನ ಲೇಸ್ಗೆ ಎದುಕೊಂದುಲ್ಲ. ಅರೆಗೆ ಅಜಿತ್ ಶೆಟ್ಟಿ ಕಡಬ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪೊಡು ಪಂಪಿನ ಭಿನ್ನಯ. ಪುತ್ತೂರು ಸರೋವರ ಅಭಿಷಾ ಹರೀಶ್ ಶಾಂತರ್ನ ಬಲ್ಲದ ಎಲ್ಲಿ ಕರೆಕ್ಟ್ ಜತ್ತೊಂದಲ್ಲ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲದ ಎಲ್ಲಿಯರು ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಗಿಡಪನ ಇರಣ್ಣ ಗಿಡಪರ ಭಟ್ಕಲ ಶಂಕರ್ ಎರ್ಲಿನ ಗಿಡಪ್ಪನ ಜವಣೆ ಭಟ್ಕಲ ಶಂಕರ್ ಕರಿನ ವರ್ಷ ಬಲದಲ್ಲಿ ವಿಭಾಗದ ಬಹುಮಾನ ಪಡೆಯಲಿತ್ತು ಈ ವರ್ಷ ಒಂಜಿ ಕಂಬಳಡೆ ಬಹುಮಾನ ಪಡೆಯ ನಿರ್ದೇಶಮಾನ್ರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಕರೆಕ್ಟ್ ಆಗ್ತದಲ್ಲ. ನರಿಕೊಮ್ಮು ಗೊತ್ತು ಸನತ್ ಪೂಜಾರನ ಬಲದಲ್ಲಿ ಜತಿಯರ್ಲು ದುರ್ಗಾಂಬ ಪದವಿ ಪೂರ್ವ ಕಾಲೇಜಿದ ನಿವೃತ್ತ ಪ್ರಾಂಶುಪಾಲರು ಏ ಬರ್ತಾನೆ ಬರ್ತಿ ಬರ್ತಿ ವಿಠಲ್ ರೈ ಕುಣಾಲು ಗುತ್ತು ನಮ್ಮೊಟ್ಟಿಗೂ ಸೇರುವಂದರೆ ಸೇರಿದ ನಂಚಿನ ಮಾತ ಪ್ರೇಕ್ಷಕ ಬಂಧುಗಳ ಪರವಾದೆ ವಿಠಲ್ ರೈ ಕುಣಾಲು ಗುತ್ತು ನಿವೃತ್ತ ಪ್ರಾಂಶುಪಾಲರು ದುರ್ಗಾಂಬ ಪದವಿ ಬೇರಿನ ಮೋಕೆಡು ಎದುಕೊಂದು ಆರಿಗೆ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ತೊಂದು ಆರಿನ ಲೇಸ್ಗೆ ಎದುಕೊಂದುಲ್ಲ. ಎಂಬತ್ತು ಬಡಗಬೆಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ಟರನ ಬಲ್ಲದ ಒಂದನೇ ನಂಬರ್ದ 80 ಬಡಗಬೆಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ಟರ್ ಎರಡನೇ ನಂಬರ್ದ ಬಲ್ಲುದ ಎಲ್ಲಿ ಕರೆಕ್ಟ್ ತಂದಿಲ್ಲ. 80 ಬಡಗಬೆಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ಟರ್ನ ಎ 80 ಬಡಗಬೆಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ಟರ್ನ ಬಿ ಎರ್ಲು ಕರೆಕ್ಟ್ ತಂದಿಲ್ಲ. ಕರಿಣ ವರ್ಷ ಬಲದಲ್ಲಿ ವಿಭಾಗದ ಬಹುಮಾನ ಪಡೆದಿತ್ತನ ಇರ್ತೇಶಮಾನ್ರೆ ರಾಜು ಪಂಡಿತ್ ಗ್ರಾಮ ಕಂಬಳಕೂಟಡು ಇಂಚಪದ 3 ವರ್ಷಗಳು ಭಾಗವಹಿಸುವ ನಿಟ್ಟುದು ವಿಭಾಗದ ಬಹುಮಾನ ಪಡೆಯುತ್ತೇಶಮಾನ್ರೆ 80 ಬಡಗಬೆಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ಟರ್ನ ಒಂದನೇ ನಂಬರದ ಬಲದ ಇಲ್ಲಿಯ 80 ಬಡಗಬೆಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ಟರ್ನ ಎರಡನೇ ನಂಬರದ ಬಲದ ಎಲ್ಲಿ ಕರೆಕ್ಟ್ ಆಗ್ತಾನಲ್ಲ. ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಅಂಜನಿ ಕಾರ್ತೇಶ್ ಆ ಇರ್ಲೇನೆ ಗಿಡಪುರಂಚಿನ ಓಟಗಾರನಾಗಲಿ. ದೇವಂತ ಬಲಂತೂರು ಮಿಥುನ್ ನೆಲ್ಸನ್ ಬಿಕುನ್ನೇರ್ನ ದೇವನ್ ದೇವಮಾತಾ ಬೋಳಂತೂರು ಮಿಥುನ್ ನೆಲ್ಸನ್ ಬಿಕುನ್ನೇರ್ನ ಬಲ್ಲುದ ಬಲ್ಲುದ ಎಲ್ಲಿರ್ಲು ಗಿಡಪ್ಪನಾರ್ ವಾಲ್ಪಾಡಿ ಶಂಕರ್. ಕೊಳಕಿ ಇರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಒಂದನೇ ನಂಬರ್ದ ವಲ್ಲಮಲ್ಲ. ಕೊಳಕಿ ಇರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಎರಡನೇ ನಂಬರ್ದ ವಲ್ಲಮಲ್ಲ. ಕೊಳಕಿ ಇರುವತ್ತವರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಎ ಕೊಳಕಿ ಇರುವತ್ತವರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಿ ಇರಲು ಕರೆಕ್ಟ್ ಜಾತನಲ್ಲ. ಈ ವರ್ಷದ ಒಂಜಿ ಕಂಬಳರು ಒಂದನೇ ಬಹುಮಾನ ಪಡೆಯನಾಗಲಿ ರಜ ಕಂಬಳರ ದ್ವಿತೀಯ ಬಹುಮಾನ ಪಡೆಯ ಇರ್ತೇಶಮಾನ್ರೆ ಕಮಲ ಕ್ಷೇತ್ರದ 5 ದಶಕದ ನಿರಂತರ ಪಾಲ್ಪಡೆಬನ ಇರ್ತೇಶಮಾನ್ರೆ. ಕೊಳಕಿ ಇರುವತ್ತವರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಒಂದನೇ ನಂಬರ್ದ ಬಲ್ಲಮಲ್ಲ. ಕೊಳಕಿ ಇರುವತ್ತವರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲರು ಕರೆಕ್ಟ್ ಜಾತನಲ್ಲ. ಪಾವೂರು ನೆಕ್ಕಲ ವಿಜಯ ಮೋನಪ್ಪ ಪೂಜಾರನ ಬಲದಲ್ಲಿ ಜಾತಿಯರ್ಲು ಪಾವೂರು ನೆಕ್ಕಲ ವಿಜಯ ಮೋನಪ್ಪ ಪೂಜಾರನ ಕಕ್ಕಿಬದ ಪೆರಂಗಾಲ್ ಕೃತಿಕ್ ಗೌಡ್ರಲ್ಲ ಪಟ್ಟೆ ಗುರುಚರಣ್ ಆ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಅಣ್ಣ ದುಂಬ ಬೆರೆಜ್ಜಿ ದುಂಬ ಬೆರೆಜ್ಜಿ. ಜತ್ತಿರು ಜತ್ತಿರು ತಡಾಂಡು ಜತ್ತಿಯರ್ಲು ತಡ ಮಲ್ಪರಜ್ಜಿ. ಕೋರ್ಪೈಯಲು ಬಿ ಆರ್ ಶೆಟ್ನ ಬಲಬಲ ಜಾತಿಯರ್ಲು ಕೋರ್ಪೈಯಲ್ ಬಿ ಆರ್ ಶೆಟ್ರಲ್ಲೋ ಕೂಳೂರು ಪೊಯ್ಯೇಲು ಬಿ ಆರ್ ಶೆಟ್ರನ್. ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳದ ಇನಿತ ಲೇಸಿಡು ಸನ್ಮಾನ ಬೆಳ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ ರಡ ನಂಬರ್ದ ಬಲದಲ್ಲಿ ಜಾತಿಯರ್ಲು ಸಂಸ್ಥಾಪಕರು H P R S nursing college Puttur ಬೆರಣ ಲೇಸಿಗೆ ಮೋಕಿಡು ಎದುಕೊಂದುಲ್ಲ ಅಂಚನೆ ರೋಷನ್ ರೈಕಲ್ ಶಾಲು ಪಾಡದು ಹರಿಪ್ರಸಾದ್ ದಂಡದ ಬರಿತು ಚೂರ ಕರಂತೋಡು. ಮಲ್ತದೆ ಕರೆಕ್ ಜತ್ತುದು ಬರ್ಪಣಗಲು. ಪಿನ್ನಗನ್ನು ಮಲ್ತದೆ ನಡು ದಂಡ ಹಿಡ್ದು ಚೂರ ಕರಂತೋಡು. ಸೋತ್ಕಲ್ ಕಂಡಿಗೆ ಕುಸುಮಾಕರ್ ಸುವರ್ಣರ್ನ ಬಲ್ಲದ ಎಲ್ಲಿಯರು. ಸೋತ್ಕಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣರ ಬಲ್ಲದ ಎಲ್ಲಿಯರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ತೋರ್ದುಂಪಯಣ ಬಾಲಾಜಿ ಬೈಲು ಕೇದಾರಧಾಮ ರಾಮ್ ಚಿರಂತನ್ ರೇಕಲ್ನ ಬಲ್ಲುದ ಮಲ್ಲೆರ್ಲು ಬಾಲಾಜಿ ಬೈಲು ಕೇದಾರಧಾಮ ರಾಮ ಚಿರಂತನ್ ರೇಕಲ್ನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ತಂದುಲ್ಲರೆ ಕಕ್ಕೆಬದವು ಗೌತಮ್ ಆ ಇರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಇಲೇಸ್ಗೆ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ್ನ ರಡ ನಂಬರ್ದ ಬಲಬಲ ಜೊತೆಯಲ್ಲೋ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಎರಡನೇ ನಂಬರ್ದ ಬಲಬಲ ಕರಿಣ ಕಮಲದ ಎರಡನೇ ಬಹುಮಾನ ತೀರ್ಪುರೈನಲ್ಲೋ ನಂದಳಿಕೆ ಪರವಾದೆ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನಂಚಿನ ಎಂ ಎಸ್ ಮಹಮ್ಮದ್ ಬೇರಿನ ಮೋಕೆಡ್ ಲೇಸ್ಗೆ ಎದುಕೊಂದು ಆರೆಗ್ ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ಪೊಡು ಪಲ್ಪಿನ ಭಿನ್ನಗನು ಮಲ್ತಂದುಲ್ಲ. ಬಂಗಾಡಿ ಡೆಂಬೇಜಾಲು ಕೃಷ್ಣೇಗೌಡರನ್ನ ಇಲ್ಲೇನೆ ಬಲದ ಇಲ್ಲದೆ ಮಲ್ಲ ಬಂಗಾಡಿ ಡೆಂಬೇಜಾಲು ಕೃಷ್ಣೇಗೌಡರನ್ನ ಬಲ್ಲದ ಮಲ್ಲೆರ್ಲು ಸರಪಾಡಿ ಧನಂಜಯ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಬರ್ಪೋ ಶನಿವಾರದಾನಿ ಬಂಟ್ವಾಳದ ನಾವುರದ ಮೂಡೂರು ಪಡೂರು ಜೋಡುಕರೆ ಕಮಲ ಇದ ಮಿತ್ತ ಶನಿವಾರದಾನಿ 15ನೇ ತಾರೀಕು ಮಿಯಾರದ ಲವಕುಶ ಜೋಡುಕರೆ ಕಮಲ ಕುರ್ನಾಡುಗೊತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ ಬಲದ ಮಲ್ಲ ಜಾತಿಯರ್ಲು ಕುರ್ನಾಡುಗೊತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ ಬಲದ ಮಲ್ಲ ಜಾತಿಯರ್ಲು ಕೋರ್ನಾಡುಗೊತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ ಬಲದ ಮಲ್ಲೆರ್ಲು ಇದ ಮಿತ್ತ ಶನಿವಾರದಾನಿ ಮಿಯಾರದ ಲವಕುಶ ಜೋಡುಕರೆ ಕಮಲ ಇದ ಮಿತ್ತ ಶನಿವಾರದಾನಿ ಉಪ್ಪಿನಂಗಡಿದ ವಿಜಯ ಪುತ್ತೂರು ಸರೋವರ ಅವಿಶ್ ಹರೀಶ್ ಶಾಂತಿಯರ್ನ ಬಲದಲ್ಲಿ ಜಾತಿಯರ್ಲು ಹಲೋ ಪುತ್ತೂರು ಸರೋವರ ಅಭಿಷ ಹರೀಶ್ ಶಾಂತಿಯರ ಬಲದಲ್ಲಿರಲು ಪುತ್ತೂರು ಸರೋವರ ಅಭಿಷ ಹರೀಶ್ ಶಾಂತಿಯರ್ನ ಕರ್ನೀರೆ ಬಯಲು ಮನೆ ಸಾಕ್ಷಾತ್ ಅಣ್ಣುಕೊಟ್ಟಿ ಶೆಟ್ರನ್ನ ಬಲದ ಮಲ್ಲೆರ್ಲು ಕರ್ನೀರೆ ಬಯಲು ಮನೆ ಸಾಕ್ಷಾತ್ ಅಣ್ಣುಕೊಟ್ಟಿ ಶೆಟ್ರನ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ತಂದಲ್ಲಿರೆ ಜೂನಿಯರ್ದ ವಿಭಾಗ ಡಿಪ್ಪನಕ ಬಹುಮಾನಲ್ಲ ಪಡಿ ನಿರ್ದೇಶ ಮಾನ್ರೆ ಸೀನಿಯರ್ದ ವಿಭಾಗಗಳ ಬತ್ತದ ಸ್ಪರ್ಧೆ ಡಿಪ್ಪನ ನಿರ್ದೇಶ ಮಾನ್ರೆ ಕರ್ನೀರೆ ಬಯಲು ಮನೆ ಸಾಕ್ಷಾತ್ ಅಣ್ಣುಕೊಟ್ಟಿ ಶೆಟ್ರನ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ದತ್ತಂದಲ್ಲಿರೆ ಬಾರಾಡಿ ನತೇಶ್ವರ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ಕಿಸ್ತಲೋಬೆರ್ನ ಬಲ್ಲದ ಎಲ್ಲೆರ್ಲು ವೇಣೂರು ಪೆರ್ಮುಡ ಕಿಸ್ತಲೋಬೆರ್ನ ಬಲ್ಲದ ಎಲ್ಲೆರ್ಲು ವೇಣೂರ್ದ ಕಂಬಳದೆ ಬರ್ಯಾತ್ ಪುಣೆ ಒಂದು ಕಂಬಳದ ಆಯೋಜನೆ ಮಲ್ತೊಂದು ಇತ್ತನಾರು ಕಂಬಳ ಕುಟ್ಟೋಡು ಜೂನಿಯರ್ ವಿಭಾಗದ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆದು ಇತ್ತನಾರು ವೇಣೂರು ಪೆರ್ಮುಡ ಕಿಸ್ತಲೋಬೆರ್ನ ಬಲ್ಲದ ಎಲ್ಲೆರ್ಲು ಕರೆಕ್ಟ್ ತಂದಲ್ಲ ಮರೋಡಿ ಶ್ರೀಧರ್ ಆ ಎರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡರ್ನ ಬಲ್ಲುದ್ದ ಎಲ್ಲೆಲ್ಲೂ ಕರೆಕ್ಟ್ ತಂದಲ್ಲ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗಡರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ತ ತೊಂದಲ್ಲ ಕರಿನೇಶ ನಾವರದ ವಿಭಾಗದ ಬಹುಮಾನ ಪಡೆಯನಿರುತ್ತೆ ಯಜಮಾನ್ರು. ಕಂಬಳ ಕೊಟ್ಟಡು ಇಂಚಪದ ಮೋಜಿ ವರ್ಷ ನಿರಂತರ ಪಾಲ್ ಪಡೆಯಲು ಇರುತ್ತೆ ಯಜಮಾನ್ರೆ. ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ಸುರೇಶ್ ಕೃಷ್ಣಯ್ಯಾಚಾರ್ಯನ ವಜನ ನಂಬರದ ಬಲದಲ್ಲಿ ಇರಲು. ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ಸುರೇಶ್ ಕೃಷ್ಣಯ್ಯಾಚಾರ್ಯನ ಬಲದಲ್ಲಿ ಇರಲು. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ತಂದಲ್ಲ ಬೈಂದೂರು ಹರೀಶರೇ ಆ ಎರ್ಲನ್ ಗಿಡಪನಂಚಿನ ಓಟಗಾರೆ. ಅಲಂಗಡಿ ಸಿಂಚನ ರವಿಕುಮಾರನ ಬಲ್ಲುದ ಎಲ್ಲಿಯಲ್ಲೂ ಕರೆಕ್ಟ್ ತಂದಲ್ಲ. 25 ವರ್ಷ ನಿರಂತರ ಕಂಬಳ ಕುಟ್ಟುಡು ಏರುಗಿಡಮನ ಓಟಗಾರೆ ಆದಿತ್ತು ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರೆ. ಆಪತ್ ಬಾಂಧವ ಪ್ರತಿ ಕಂಬಳಡ್ಲ ಎರೆಗಾಂಡ್ಲ ತೊಂದರೆ ಅಂಡ್ ಅಲ್ಪ ರವಿಕುಮಾರ್ ಇತ್ತೆಲ್ಟ ಆ ಇರ್ಲನ್ ಗಿಡತ್ತದ ಬಹುಮಾನ ದೆತ್ತುಕೊರ್ನಂಚಿನ ಓಟಗಾರೆ ಆದಿತ್ತನಾರೆ. ಇನ್ನು ಇರುತ್ತೆ ಯಶಮಾನರಾದ ಕರೆಕ್ಟ್ ಜತ್ತೊಂದಲ್ಲರೆ. ಅಳವಂಗಡಿ ಸಿಂಚನ ರವಿಕುಮಾರ್ನ ಬಲ್ಲದ ಎಲ್ಲಿಯಲ್ಲೂ ಕರೆಕ್ಟ್ ಜತ್ತೊಂದಲ್ಲ ಅವರ ಸುಪುತ್ರೆ ಗಿರೀಶ್ ಆ ಎರ್ಲನ್ ಗಿಡಪ್ಪನ ಓಟಗಾರೆ. ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ನ ಬಲ್ಲದ ಎಲ್ಲಿಯರು. ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ನ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ಟ್ ತಂದಲ್ಲ. ನಾನು ಎಂತ ಬದರಣ ಗಿಡಪ್ಪನಾರ ಸುದೇಶ್ ಸುದೇಶ್ ಐರ್ಲೆಂಡ್ ಅಳದಂಗಡಿ ಸುದೇಶ್ ಐರ್ಲೆಂಡ್ ಗಿಡಪ್ಪನ ಓಟಗಾರೆ. ಪರಡು ಪರಡು ಜತ್ತಿರ ತಡಜ್ಜಿ ಬಾರಿ ತುಂಬ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ಬಲ್ಲದ ಮಲ್ಲರು. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಲ್ಲರೆ. ಗಿಡಪ್ಪನಾರೆ ಭಟ್ಕಳ ಮನೋಜ್ ಕಮಲ ಕ್ಷೇತ್ರದ ಮೂಜೆ ವರ್ಷದ ಬೊಕ್ಕ ಪಾಲ್ ಪಡೆಯುವಂದಿತ್ತದೆ ಬಲ್ದೆಲ್ಲಿ ವಿಭಾಗದ ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನ್ರೆ. ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ಬಲ್ಲದ ಮಲ್ಲರು ಕರೆಕ್ಟ್ ಜತ್ತೊಂದಲ್ಲ. ಕಮಲ ಕುಟ್ಟಡೆ ಭಾಗವಹಿಸಬನ ಜೊತೆ ಜೂನಿಯರ್ದ ವಿಭಾಗಡೆ ಬಹುಮಾನ ಪಡೆದಿಪ್ಪನಂಚಿನ ಇರುತ್ತೆ ಯಜಮಾನರು. ಕೋರ್ನಾಡುಗೊತ್ತು ಸ್ವಯಂ ನಾಯಕರನ್ನ ಬಲ್ಲದಲ್ಲಿ ಸತ್ತಿಯರ್ಲು. ಕೋರ್ನಾಡುಗೊತ್ತು ಸ್ವಯಂ ನಾಯಕರನ್ನ ಬಲ್ಲದ ಎಲ್ಲಿರಲು. ಕೋರ್ನಾಡುಗೊತ್ತು ಸ್ವಯಂ ನಾಯಕರನ್ನ 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳದ ಲೇಸಿಡ ನಮ್ಮೊಟ್ಟಿಗೂ ಪಾಲು ಪಡವಂದರೆ ನಿವೃತ್ತ ಶಿಕ್ಷಕರಾಯಿನಂಚಿನ ಶ್ರೀನಿವಾಸ್ ಬೈ ನಿವೃತ್ತರಾಂಡಲ ಪ್ರವೃತ್ತಿಡೆ ಸದಾ ಕ್ರಿಯಾಶೀಲರಾದತ್ತದೆ ಮಾತ ಕ್ರೀಡೆಗೆ ಪ್ರೋತ್ಸಾಹ ಕೊಡುವಂಚಿನ ಶ್ರೀನಿವಾಸ್ ಬೈ ಬೇರಿನ ಮೋಕಿಡೆ ಕರಂದಲೆ ವಿಶ್ವನಾಥ ನಿವಾಸ ದಯಾನಂದರೈ ಕಾಳುಬಾಣರನ್ನ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ತಂದಲ್ಲ. ಶ್ರೀನಿವಾಸ್ ಜೂನಿಯರ್ ವಿಭಾಗದ ಹಲವಾರು ವರ್ಷದ ಇರ್ಲಿನ ಕಟ್ಟಿದ ಬಹುಮಾನ ಪಡೆಯುವ ನಿರ್ದೇಶ ಶಿಕ್ಷಕರೇ. ಇಲ್ಲಿ ಸೀನಿಯರ್ ಪಾರ್ನ ಹಲವು ಇರ್ಲಿನ ಇನ್ನು ಸಾಂಕದ ಕುರ್ಲು ಮಲ್ತದೆ ಸೀನಿಯರ್ ವಿಭಾಗದ ಬಹುಮಾನ ಪಡೆದ ಇರ್ಲಿನ ಮಾನಾದಿಗೆ ಮಲ್ಪಡು ಪಂಪಿನ ಸುರೂಕಾದ ಸಾಂಕದನಾರೆ ಕಂಬಳ ಕ್ಷೇತ್ರದ ಎಲ್ಲ ಗಿಡದನ ಅಪರೂಪದ ಯಜಮಾನ್ರೆ. ಕರಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳಪ್ಪಾಣಾರನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ತಂದಲ್ಲ. ವೆಂಟಿಗೆಟ್ಟೆ ರಿತೇಶ ಇರ್ಲಿನ ಗಿಡಪ್ಪನ ಓಟಗಾರೆ. ಬೆಲೆ ವೆಂಜಾಳ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತಮೇಯರ್ನ ಬಲ್ಲುದ ಎಲ್ಲಿರ್ಲು. ಬಲ್ಲುದ ಎಲ್ಲಿರ್ಲು. ಬೆಂಜಾಳ ಕನಸಿನ ಮನೆ ಒಲೇರಿಯನ್ ಸಾಂತ್ ಮೇಯರ್ನ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ಟ್ ತಂದಲ್ಲ ಗಿಡಪ್ಪನಾರ ಬೈಂದೂರು ಮಂಜುನಾಥ್. ಪುಣಚ ಬೈಲುಗೊಟ್ಟು ಕಿಯಾರ ರಂಜಿತ್ ರಾಯ್ಕಲ್ನ ವಂಜನ ನಂಬರ್ದವಲ್ಲವಲ್ಲ ಪುಣಚ ಬೈಲುಗೊಟ್ಟು ಕಿಯಾರ ರಂಜಿತ್ ರಾಯ್ಕಲ್ ರಂಜಿತ್ ರಾಯ್ಕಲ್ನ ಮುಂದೆನಾ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶರ್ನ ಬಲ್ಲದ ಮಲ್ಲೆರ್ಲು. ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶಿಯರ್ನ ಬಲ್ಲದ ಮಲ್ಲೆರ್ಲು. ಪುತ್ತಿಲವ ಸಮನೆ ಚರಣ್ ಆಯರ್ಲನೆ ಗಿಡಪ್ಪನಂಚಿನ ಓಟಗಾರೆ. 80 ಬಡಗಬೆಟ್ಟು ಕಲ್ಲ ಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ವಜನ ನಂಬರ್ದ ಬಲದಲ್ಲಿ ಜಾತಿಯರ್ಲು. ಹಲೋ, 32ನೇ ವರ್ಷದ ಪುತ್ತೂರದ ಕೋಟಿ ಜನ ಜೋಡುಕರೆ ಕಂಬಳಗೆ ನಮ್ಮನ ಮಡಿಕೇರಿ ವಿರಾಜಪೇಟದ 5 ಜನ ಡಾಕ್ಟರ್ ನಗಲ ನಮ್ಮ ಪುಲ್ಲೇರು. Doctor A C Ganapathi, doctor K P Chennappa, doctor K B Ganesh, doctor P C Ravi Machaiah and doctor K P Ayyappa. ಪಕ್ಕದ ಮಡಿಕೇರಿಯ ವಿರಾಜಪೇಟೆಯಿಂದ ಆಗಮಿಸಿದ್ದಾರೆ 5 ಜನ ವಯೋವೃದ್ಧರು, ಜ್ಞಾನವೃದ್ಧರು ಆದಂಥ ವೈದ್ಯಕೀಯ ತಜ್ಞರು. ಡಾಕ್ಟರ್ ಎ ಸಿ ಗಣಪತಿ, ಒಂದು minute ಒಂದು minute ಒಂದು minute doctor K P Chennappa, doctor K B Ganesh, doctor P C Ravi Machaiah and doctor K P Ayyappa. ಇವರೆಲ್ಲರಿಗೂ ಕೂಡ ಹೃದಯಾಂತರಾಳದ ಗೌರವಾದರ ಪೂರ್ವಕ ಸ್ವಾಗತವನ್ನು 32ನೇ ವರ್ಷದ ಪುತ್ತೂರಿನ ಕೋಟಿ ಜನೆಯ ಜೋಡುಕರೆ ಕಂಬಳೋತ್ಸವದ ಪರವಾಗಿ ವಿನಂತಿ ಸ್ವಾಗತಿಸುತ್ತೇವೆ. ಕರೆಗೆ ಕೋಣಗಳಿರುವ ಹೊತ್ತು. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಬಲ್ಲದ ಮಲ್ಲರು. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ 1ನೇ ನಂಬರ್ದ ಬಲ್ಲ ಮಲ್ಲ. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ 2ನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ತಂದಿಲ್ಲ. ಸೂರಾಲ್ ಪ್ರದೀಪ್ ಇರ್ಲ ವಿಟ್ಲ ಕುಂಡರ್ಕ ಕಿಶೋರ್ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರನಾಗಿ. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಎ, ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಬಿ ಎರ್ಲು ಕರೆಕ್ಟ್ ತಂದಿಲ್ಲ. 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದ ಬಲದಲ್ಲಿ ಜಾತಿಯರ್ಲು. 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಿ. ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೂನ್ಯ ಗುರಿಕಾರನ ಬಲ್ಲದ ಮಲ್ಲರು ಮಲ್ಲತೆ ಬಲ್ಲುದ ಎಲ್ಯ. ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ತಂದಿಲ್ಲ. ಕೊಳಕ್ಕೆ ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಭಜನ ನಂಬರ್ದ ಬಲ್ಲ ಮಲ್ಲ. ಕೊಳಕ್ಕೆ ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಭಜನ ನಂಬರ್ದ ಬಲ್ಲ ಮಲ್ಲರ್ಲು ಕರೆಕ್ಟ್ ಬರಲು ಪುನಃ ಕೊಳಕ್ಕಿರುವತ್ತೂರು ಎ. ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರನ ಜೋನರ್ ದೇರ್ಲು ಕರೆಕ್ಟ್ ತಂದಿಲ್ಲರೆ. ಅನಂತಾಳಿ ಸಾಕ್ಷಿ ಚಂದ್ರಶೇಖರ ಗೌಡರನ್ನ ಬಲ್ಲದ ಮಲ್ಲರು ಮಲ್ಲತೆ. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರನ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ತಂದಲ್ಲರೆ ಇರ್ಲಿ ಗಿಡಪ್ಪನಾರು ರಾಯಿ ದರ್ಶನ್. ಮೂಡಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಚೇಪನ್ ಸಾಧು ಸನಿಲರ್ನ ಬಲ್ಲುದ ಎಲ್ಲೆಲ್ಲೂ ಕರೆಕ್ಟ್. ಮೂಡಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ್ ಚೇಪನ್ ಸಾಧು ಸನಿಲರ್ನ ಬಲ್ಲುದ ಎಲ್ಲೆಲ್ಲೂ ಕರೆಕ್ಟ್. ಕಂಬಳ ಕೂಟೋಡು ನಿರಂತರ 4 ದಶಕದ ಎರ್ಲನ್ ಕಟ್ಟೊಂದಿದ್ದಾಗಲಿ ನಾವೆರ್ದ ಇಲ್ಲೇ ವಿಭಾಗಡ್ ಬತ್ತ ನಾವೆರ್ದ ಮಲ್ಲ ವಿಭಾಗಡ್ ಬಹುಮಾನ ಪಡೆಯೊಂದಿತ್ತದು. ಬೊಕ್ಕ ಚಂದ್ರ ಸನಿಲ್ ಇಂಚ ಪದ ಒಂಜಿ 15 ವರ್ಷಡ್ ಬಲ್ಲದ ಇಲ್ಲಿ ವಿಭಾಗಡ್ ಎ ಬಿ ಎರ್ಲೆನ್ ಕಟ್ಟೊಂದು ಬಹುಮಾನ ಪಡೆಯೊಂದಿಪ್ಪು ನಿರ್ದೇಶಮಾನ್ರು. ಇಂಥದ ಪ್ರಸ್ತುತ ಜಿಲ್ಲಾ ಕಂಬಳ ಸಮಿತಿದ ಕೋಶಾಧಿಕಾರಿ ಆದಿಪ್ಪುನಾರ್. ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರ ಚೇತನ್ ಸಾಧು ಸನಿಲರ್ನ ಬಲ್ಲುದ ಎಲ್ಲಿಯಲ್ಲೂ ಕರೆಕ್ಟ್ ತಂದಲ್ಲ. ವಿಜಾರಶಪುರ ಶ್ರೀನಿವಾಸ್ ಗೌಡ್ರು ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಭಾಸ್ಕರ ಸುಬ್ಬಯ್ಯ ಸಮಾರಂಭಕ್ಕೆ ಪುತ್ತೂರಿನ ಸಬ್ ಇನ್ಸ್ಪೆಕ್ಟರ್ ಆಗಿರುವಂತಹ ನಮ್ಮೆಲ್ಲ ಆತ್ಮೀಯರಾಗಿರುವಂತಹ ಆಂಜನೇಯ ರೆಡ್ಡಿ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕ ಸ್ವಾಗತ. ನಿರಂಜನ್ ರೈ ಮಠದ ಬಿಟ್ಟು ಅವರು ಅವರಿಗೆ ಶಾಲಿನ ಗೌರವವನ್ನು ಕೊಡಬೇಕು. ಭಾರಿ ಪೊರ್ಲುಡು ಗೌರವಡು ಬಲ್ಲದು ಎಲ್ಲಿ ಇರಲಿ ಮಲ್ಲೆರ್ಲಿ ಕರಕೆ ಜಪಡಾಯ 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕ್ಕೆ ಬತ್ತನ ಮಾತೆರಲ್ಲ ಪಿರಪ ಅಭಿಮಾನಪೂರ್ವಕವಾದ ಸ್ವಾಗತ ಮಲ್ತಂದು ನನ್ನ ಒಂಜಿ ನಿಗಲಿಗೆ ಮಾತೆರಗಳ ಸಂತೋಷ ಕೆಲವುದಾಗಲಿ ಬೇಜಾರದ ವಿಷಯ. ಮಹಿಳೆಯರಿಗಾಗಿ ಕಾದಿರಿಸದನ ಸ್ಥಳವಿಟ್ಟು ಪುರುಷರಿಗೆ ಕುಲ್ಲರ ಅವಕಾಶ ಈ ಜಿದಮುಟ್ಟನಿಗಳಿಗೆ ಅವಕಾಶ ಕೊರಿಯ. ಎದುರುಗಡೆ ಇರುವಂತಹ ಗ್ಯಾಲರಿ ಮಹಿಳೆಯರಿಗಾಗಿ ಮೀಸಲಾಗಿದ್ದಂತಹ ಗ್ಯಾಲರಿ. ದಯವಿಟ್ಟು ಕೆಳಗಿದ್ದಂಥ ಮಹಿಳೆಯರು ತಮಗಾಗಿ ಕಾದಿರಿಸಿದಂಥ ಜಾಗವನ್ನು ಆಕ್ರಮಣ ಮಾಡಿಕೊಳ್ಳುವುದಾ ಅಥವಾ ಅಲ್ಲಿ ಆಸೀನರಾಗುವುದೋ ಏನೂ ಆಗ್ಬೋದು. ಇದು ಯಾರಾದರೂ ಹಾವೇರಿ ಗುಲ್ಬರ್ಗ ರಾಯಚೂರಿನವರಿದ್ದರೆ ಅಂತೇಳಿ ಕನ್ನಡದಲ್ಲಿ ಕೂಡ ಹೇಳಿದ್ದು. ತುಳುಟ್ಲ ಪನ್ಪ ಮಹಿಳೆಯರಿಗೆ ಕಾದಿರಿಸೋದನ್ನ ಜಾಗ ಐಟ್ ನಿಗಲು ಆಂಜೋ ಏರ್ಲ ಕುಲ್ಲರ ಆಪುಜಿ. ಕೆಲವು ಸಂದರ್ಭ ಇಂಚೆ ಬರ್ಬಂಡು ಬಂಡ ಎಂಗ್ಲು ಕಣನೆ ಬಿಡದಿ ಬತ್ತನಲ್ಲ ಕುಲ್ಲರ ಬಿಡುಪುಜಿರತ್ತ ಅಂತ ಪನ್ಪೇರು. ಆಂಡ ಎಂಗ್ಲ ನಿಯಮ ಪ್ರಕಾರ ಕಂಬಳದ ಒಂಜಿ ಇನಿತ ದಿನೊಟ್ಟು ಆಂಜೋ ಅಲ್ಪ ಕುಲ್ಲರ ಇಚ್ಚೆ. ಮಹಿಳೆಯರಿಗಾಗಿ ಪ್ರತ್ಯೇಕವಾಗಿ ಕಾದಿರಿಸಿದಂತಹ ಸ್ಥಳದಲ್ಲಿ ದಯವಿಟ್ಟು ಇಷ್ಟರವರೆಗೆ ನೀವು ನೋಡಿದ್ದೀರಿ, ನಾವು ಆಕ್ಷೇಪ ಮಾಡಲಿಲ್ಲ. ಸಾಯಂಕಾಲದ ಹೊತ್ತು ಜನಜಂಗುಳಿ ಹೆಚ್ಚಾಗುವ ಹೊತ್ತು ಮಹಿಳೆಯರಿಗಾಗಿಯೇ ಕಾದಿರಿಸಿದಂಥ ಸ್ಥಳ. ಹಾಗಾಗಿ ಆ ಮಗುವನ್ನು ಹಿಡ್ಕೊಂಡ್ರೂ ಕೂತ್ಕೊಳ್ಳಿಕ್ಕೆ ಆಗೋದಿಲ್ಲಪ್ಪ. ನೀವು ಅಲ್ಲಿ ಅಲ್ಲಿ ಜನ ಇದ್ದಾರೆ. ಯಜಮಾನ್ರೇ, ಮುಂಡಾಸಿನವರು, ನೀವು ಅಲ್ಲಿಂದ ಇಳಿಬೇಕು. ಹೌದು ಹೌದು ಹೌದು, ಯಾರು ಕೂತ್ಕೊಳ್ಳೋ ಆ ಬದಿಯಲ್ಲಿ ಕೂತಂಥ ಒಂದು ತಂಡ ಇದೆ ಯುವಕರದು, ನೀವು ಕೂಡ ಅಲ್ಲಿಂದ ಇಳಿಬೇಕು. ದಯವಿಟ್ಟು ಬೇಸರ ಮಾಡಿಕೊಳ್ಬೇಡಿ, ಮಹಿಳೆಯರಿಗೆ ಅವಕಾಶ ಮಾಡಿಕೊಡಿ. ಹಾಗೆ ಮಹಿಳೆಯರು ಕೂಡ ಗಮನಿಸಬೇಕು, ನಿಮಗೆ ವಿಶೇಷವಾದಂಥ ರಕ್ಷಣೆ ಗೌರವವನ್ನು ಕೊಡುವಾಗ ನಿಮಗಾಗಿ ಕಾದಿರಿಸಿ ಅವರನ್ನಲ್ಲಿ ಸಪ್ಪೆ ಮೋರೆ ಸಿಟ್ಟು ಮೋರೆ ಮಾಡಿಕೊಂಡವರೆಲ್ಲ ಇಳಿದ್ರೂ ಕೂಡ ನಿಮಗೋಸ್ಕರ ಜಾಗ ಕಾದಿರಿಸಿದ್ದೇವೆ. ದಯವಿಟ್ಟು ಅಲ್ಲಿ ಹೋಗಿ ನಿಮಗೆ ಆ ಜಾಗದಲ್ಲಿ ಕೂತ್ಕೊಳ್ಳಿ. ಅವರೇ ಆರ್ನ ಒಂಜಿ ಬರೀಟು ಕುಳುದು ನಾರ್ನ ದಾದ ಕತೆ ಅರಗೆ ಕೇನುಜ ಕೇನನ್ ಲೆಕ್ಕ ಮಲ್ಪುನಾರು ಅತಂಡ ಸ್ವಾಮಿ ನಿಮ್ಮ ಪುಣಚ ಬಯಲು ಗೊತ್ತು ಕಿಯಾರ ರಂಜಿತ್ ರೈಕ್ಲ ರಡ ನಂಬರ್ದ ಬಲ್ಲವಲ್ಲ ಏರ್ನ ಬಲ್ಲೆ ಪುಣಚ ಬಯಲು ಗೊತ್ತು ಕಿಯಾರ ರಂಜಿತ್ ರೈಕ್ಲ ರಡ ನಂಬರ್ದಿಲ್ಲ ರಂಜಿತ್ ರೈಕಲ್ನ ದಯವಿಟ್ಟು ಇನ್ನೂ ಕೆಲವರು ಇದ್ದೀರಿ, ಅವರಿಗೆ ಈಗ ಗೊತ್ತಾಯ್ತು, ಅವರು ಬಹುಶಃ ಬಿಜಾಪುರದವರು ಇರಬೇಕು. ಬನ್ನಿ ಕೆಳಗೆ, ನಿಮಗೆ ಒಂದು ಸ್ಟೇಜಿನಲ್ಲಿ ಜಾಗ ಕೊಡುವ. ಹೌದು, ಅಲ್ಲಿ ಕೂತ್ಕೊಳ್ಳಿಕ್ಕೆ ಆಗೋದಿಲ್ಲ. ಹೌದು, ಇಲ್ಲ, ಬೇಸರ ಮಾಡಬೇಡಿ, ಬೇಸರ ಮಾಡಬೇಡಿ. ಹಿರಿಯ, ಅತ್ಯಂತ ಹಿರಿಯ ನಾಗರಿಕರು ಯಾರಾದರೂ ಇದ್ದರೆ, ಅಸಹಾಯಕರಿದ್ದರೆ ದಯವಿಟ್ಟು ಹೇಳಿ, ನಿಮಗೆ ಸ್ಟೇಜಿನಲ್ಲಿ ಒಳ್ಳೆಯ ವೇದಿಕೆ ಕೊಟ್ಟು ಕೂರಿಸ್ತೇವೆ. ಯಾಕಂದ್ರೆ ಸನ್ಮಾನ ಪಡೆಯರೆ ಇನ್ನು ಮತ್ತೆ ಮತ್ತೆ ಜನ ಸೇರುವಂತಹ, ಜಂಗುಳಿ ಬರುವಂತಹ ಸಂದರ್ಭ. ಹೆಂಗಸರು ಮಕ್ಕಳು ಕೂಡ ಬಹಳಷ್ಟು ಸಂಖ್ಯೆಯಲ್ಲಿ ಬಂದಿದ್ದಾರೆ. ಸಾಧನೆ ಮಲ್ತನ ಸನ್ಮಾನ್ಯ ವಿನ್ಸೆಂಟ್ ಫೆರ್ನಾಂಡಿಸ್ ಆಗಮಿಸಿದ್ದಾರೆ. ನಾನು ಯಾವಾಗಲೂ ನೆನಪು ಮಾಡ್ತೇನೆ, ಪ್ರತಿ ಕಂಬಳದಲ್ಲಿಯೂ ಕೂಡ ಕೂಟಗೂ ಸ್ವಾಗತ. 1995ನೇ ಇಸ್ವಿ, ಆಗಿನ ನಮ್ಮ ಉಭಯ ಜಿಲ್ಲೆಯ ಜಿಲ್ಲಾ ಪಂಚಾಯತ್ನ ಅಧ್ಯಕ್ಷರಾಗಿದ್ದವರು ಕುಸುಮ ಅಂತ. ಮುಲ್ಕಿ ಸೀಮೆಯ ಅರಸು ಕಂಬಳದಲ್ಲಿ ಅವರು ಕೂತ್ ಕೇಳಿದರು ವೇದಿಕೆಯಲ್ಲಿ. ನಾನು ಇಲ್ಲ ಉಭಯ ಜಿಲ್ಲೆಯ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷೆ ಆಗಿದ್ದರೂ ಕೂಡ ನಮಗೆ ಕಂಬಳಕ್ಕೆ ಬರಲಿಕ್ಕೆ ಅವಕಾಶ ಇರಲಿಲ್ಲ. ಯಾಕೆ ನೆನಪು ಮಾಡ್ತಾ ಇದ್ದೇನೆ ಅಂತ ಹೇಳಿದ್ರೆ, ಒಂದು ಕಾಲದಲ್ಲಿ ಹೆಂಗಸರು ಕಂಬಳ ನೋಡಲಿಕ್ಕೆ ಬಂದ್ರೆ ಅವರಿಗೆ ಜೋಡು ರಂಗಪೂಜೆ ಮಾಡಿಸಬೇಕು ಅಂತ ಇದ್ದ ಕಾಲ ಒಂದಿತ್ತಂತೆ. ಈಗ ಹಾಗಲ್ಲ, ಹೆಂಗಸರು ಆನೆಪಲ್ಲ ಎಲ್ಲ ನಾಗೇಶ್ ಮಡಿವಾಳ್ರನ ಬಲುದಲಿ ಜಾತಿಯರ್ಲು. ಏನಪ್ಪಲ್ಲೇ ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರನ ಬಲುದಲಿ ಜಾತಿಯರ್ಲು. ಆನೆಪಳ್ಳ ನಾಗೇಶ್ ಮಡಿವಾಳ್ರನ ಗ್ರಾಮ ಪಂಚಾಯತ್ ಮಾಜಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರೇ, ಮಾತೆಲ್ಲ ಸ್ನೇಹಿತರಾಯಿನ ಶ್ರೀಯುತ ಬಾಲಕೃಷ್ಣ ಆಳ್ವೇರಿ ಕೊಡಾಜೆ ಮೇಲ ಮತ್ತು ನಮ್ಮೊಟ್ಟಿಗೆ ಭಾಗವಹಿಸುವವರೆಲ್ಲ ಮಿತ್ತಚಾವಡಿಗೆ ಪ್ರೀತಿ ಸ್ವಾಗತ. ಗಣಪಲ ಇದ್ದಾಗಲ್ಲ, ಅಡ್ಡಬಲ ಇದ್ದಾಗಲ್ಲ, ದಯದೀತ್ ಗಮನಿಸೋಡು. ಆಜೆ ಮುಕ್ಕಾಲ ಹಿಡಿದು 7 ಗಂಟೆದ ಉಳಾಯಿ ನಿಗಲಿನ ಕರೆಕ್ಟ್ ಜಪಡಾವಣೆ ವ್ಯವಸ್ಥೆ ಮತ್ತೊಂದುಂಡು. 6:45 ಗಂಟೆಯಿಂದ 7 ಗಂಟೆಯ ಒಳಗೆ. ಈ ಮಧ್ಯೆ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದಲ್ಲಿ ಅಂತಿಮ ಸುತ್ತಿಗೆ ಪ್ರವೇಶ ಪಡೆದ, ಫೈನಲ್ ಪ್ರವೇಶ ಮಾಡಿದಂತಹ ಓಟಗಾರರಿಗೂ ಕೂಡ ಆ ಸಂದರ್ಭದಲ್ಲಿ ಅವರಿಗೆ ಓಡಿಸಲಿಕ್ಕೆ ಸಮಯ ಸಂದರ್ಭ ನೋಡಿ ಅವಕಾಶ ಮಾಡಿಕೊಡಲಾಗುವುದು. ಯಾಕಂದರೆ ಸಭಾ ಕಾರ್ಯಕ್ರಮ ಆಗುವಾಗ ಅವರಿಗೆ ವೇದಿಕೆಯಲ್ಲಿ ಬಹುಮಾನ ತಗೊಳ್ಳಿಕ್ಕೆ ಮತ್ತೆ ಪ್ರಶಸ್ತಿ ಪತ್ರಗಳನ್ನೆಲ್ಲ ಕೊಡಲಿಕ್ಕೆ ಬಾಕಿ. ಹಲೋ, ಚಾನ್ಸ್ ತೆರಲು ಚೆನ್ನೈ ಕರಟೋಲ. ಸರಿ, ಹಣ ಸ್ಕೈ ವ್ಯೂ ಓಕೆ. ಸೊತ್ತಲ್ ಕಂಡಿಗೆ ಕುಸುಮ ಜಾತಿಯರ್ಲು ಕೋಣಗಳು ಬರಲಿಕ್ಕೆ ಪ್ರಾರಂಭ ಆಯಿತು. ನೀವು ದಯವಿಟ್ಟು ಸೊರತ್ಕಲ್ ಕಂಡಿಗೆ ಹಿಂದೆ ಹೋಗ್ಬೇಕು, ಹಿಂದೆ ಹೋಗ್ಬೇಕು, ದಯವಿಟ್ಟು ಬೇಸರ ಮಾಡಬೇಡಿ, ಹಿಂದೆ ಹೋಗ್ಬೇಕು. ಹಿಂದೆ ಹೋಗ್ಬೇಕು, ಅಲ್ಲಿ ಯಾರು ನಿಲ್ಲುವಾಗಿಲ್ಲ. ವಾಲಂಟಿಯರ್ಸ್ ಯಾರು, ಸ್ಟೇಜ್ ವಾಲಂಟಿಯರ್ಸ್ ಬಲಣ್ಣ ಮುಲ್ಪನಿಕಲ್ ಉತ್ತೋಡು ಅಣ್ಣ. ರಂಜಾಳ ಸಂದೇಶ್, ರಂಜಾಳ ಪಂದೆ ಪಂಜಾಳ ಸಂದೇಶರು ಈ ತರಕ್ಕೆ ಬರೋಣ. ರಕ್ಷಿತ್ ಶೆಟ್ರ್, ಬೇರೆ ಬೇರೆ ಭಾಗದಿಂದ ಮಂಗಲ್ಪಾಡಿ ರಕ್ಷಿತ್ ಈ ತರಕ್ಕೆ ಬರೋಡು. ಅಲ್ಪ ಎದುರಿತ್ತನಾಗ ಮಿಗಿಲು ಅಂತ ಪೆರಪೋಟ್ನ ಬಲ್ಬದ ಮಲ್ಲ ಎರ್ಲು ಎಲ್ಲಿ ಎರ್ಲು ಬರ್ನ ಪುರ್ತಾಂಡ. ನಿಮಗೆ ನಾನು ಹೇಳಿದ್ದು, ಅಲ್ಲಿ ಯಾರು ಕೂತ್ಕೊಂಡವರು ಎದ್ದಿ ಹಿಂದೆ ಒಂದು ಕಬ್ಬಿಣದ ಬೇಲಿ ಉಂಟು ನೋಡಿ, ಹಿಂದೆ ತಿರುಗಿ ನೋಡಿದ್ರೆ ಸ್ವಲ್ಪ ಹಿಂದೆ ಹೋಗಿ ಮತ್ತು ಮುಂದೆ ಬಂದ್ರೆ ಅದರಿಂದ ಹೊರಗೆ ಹೋಗ್ಬೇಕಾಗ್ತದೆ. ದಯವಿಟ್ಟು ಸಹಕರಿಸಿ. ಕಂಬಳದಲ್ಲಿ ಯಾರು ಮುಖ್ಯ ಅಂತ ಕೇಳಿದ್ರೆ ಸಹೃದಯ ಪ್ರೇಕ್ಷಕರು ಕೂಡ ನಮಗೆ ಅಷ್ಟೇ ಮುಖ್ಯ. ಆ ಪ್ರಾಯದಾಗಲಿನೊಂಜಿ ಸ್ಟೇಜ್ ಕೂಡ ಕೊಲ್ಲೋನ ವ್ಯವಸ್ಥೆ ಮಲ್ಪಲಿ ಆ ರೀತಿ ಹೆಚ್ಚಿನ ಪನ್ಪುನೆಗಳು. ಮಂಜೂರ್ ಅವರು 75 ವರ್ಷ ಈ ಭಾಗಕ್ಕೆ ಆಗಮಿಸಿದ್ದಾರೆ. ಸುದ್ದಿಗಳನ್ನ ಕೇಳಿ ಕಂಬಳವನ್ನು ಇನ್ನಷ್ಟು ನೋಡಬೇಕೆಂಬ ದೃಷ್ಟಿಕೋನವನ್ನು ಬಂಗಾಡಿ ತೆಮ್ಮಜಾಲ್ ಕೃಷ್ಣಗೌಡರನ್ನ ಬಲದವನ ಜಾತಿಯರ್ಲು ಆಗಮಿಸಿರುವಂತಹ ಮಂಜೂರ್ ಅವರನ್ನು, ಹಾಗೇನೆ ಹನುಮಂತರವರು ಕೂಡ ಬಂಗಾಡಿ ತೆಮ್ಮಜಾಲ್ ಕೃಷ್ಣಗೌಡರನ್ನ ಬಲದಮಲ್ಲ ಜಾತಿಯರು. ಸಾಂಸ್ಕೃತಿಕ ಹಲೋ, ಕಂಬಳವನ್ನ ಚೆನ್ನೈ ಕರಡು ಚಾನ್ಸ್ ತರಲಿಲ್ಲ. ಬರಲಿ ಬಲ್ಲೆ ಪಲ್ಲೆ ಬೆಳವಾಯಿ ಪೆರಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶಟ್ನ ಒಂಜಿನ ರಡ ನಂಬರ್ದ ಬಲ್ಲದೆಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರಟುಲ್ಲ. ಬಲ್ಲದ ಮಲ್ಲತೆ ಬಲದೆಲ್ಲ ಎಲ್ಲಿ ಪುದರೇ ನಂಬರ್ ಈ ನಂಬರ್ಲ ಪುದರ್ಲ ಪನ್ನಡು ಆ ಬರ್ತದೆ ಲೇಸ್ಟ್ ಬೈ ಜತೆ ಅಣ್ಣ ನಿಖಿಲ್ ಕುಳುದನ ಮೀನು ತಪ್ಪ ತಂಡ ಪಿರಬಹುದು ಗುಲ್ಲು ಲೇಸ್ಟ್ ಬರಡು ಪಿರಬಹುದು ಪಿರಬಹುದು ಪಿರಬಹುದು. ಹಲೋ, ಹಲೋ, ಲೇಸ್ಟ್ ಒಂಜಿ ಕೂಡ್ಲೆ ಬರೋಡು ಈ ತರ ಲೇಸ್ಟ್ ಬೋದು ಜೀವಡೆ ಬರ್ಪಂ ಬರ್ಪಂ ಇತ್ತೆ ಪುದರ್ ಬಲ್ಲೆ ಮೂಲೆಂಗುಲು ಐಕೋಸ್ಕರ ಕಾಪಂ ಕೊಡ್ಚಿ ಮಲ್ಪು ಆವಾವ್ ಏನು ಓಡಿಸ್ತೀರಾ? ಯಾವಾಗಲೂ ನಗುವಂತ ನಗು ನೀವು ಬರ್ಬೋದು. ಸರಕಾರಿ ಅಧಿಕಾರಿ ರೇಂಜ್ ಫಾರೆಸ್ಟ್ ಆಫೀಸರ್ ಕಿರಣ್ ಕುಮಾರ್ ಅವರು ನಮ್ಮೆಲ್ಲ ಈ ಒಂದು ಕಂಬಳದ ಹಿಂದಿನ ಶಕ್ತಿಗಳು ಇವರೆಲ್ಲ. ಪ್ರೀತಿಯಿಂದ ಆಗಮಿಸಿದ ಕಿರಣ್ ಕುಮಾರ್ ಅವರಿಗೆ ಅದೇ ದಂಪತಿ ಸಮೇತವಾಗಿ ಆಗಮಿಸಿದ್ದಾರೆ. ಈ ಕಂಬಳದ ಮೇಲಿನ ಪ್ರೀತಿ, ಜನರ ಮೇಲಿನ ವಿಶ್ವಾಸಗಳಿಂದ ಆಗಮಿಸಿರುವಂತಹ ಕಿರಣ್ ಕುಮಾರ್ ಜತ್ತಿಯರ್ಲತೆ ರಾಜ್ಯ ಕಾರ್ಯದರ್ಶಿಗಳು ಬಾಲ್ಕೋಟ್ ಲಿಂಗಪ್ಪಣ್ಣೆ ಪುದರ್ ಪಲ್ಲೆ ಬೋರ್ಮಂಡೆ ಸ್ವಾಗತ ಪುದರ್ ಬೋರ್ಮಂಡೆ ಸ್ವಾಗತ ಪುದರ್ ಕೂಡ ನನೋರ ಪಂಡ್ರಜ್ಜಿ. ಹಲೋ ಕೊಡಗದ ಡಾಕ್ಟರ್ ನಗಲ ನಿಗಲ್ ಪಂಡರತ ಎನ್ನಲ್ಲ ಒಂಜಿ ಪನ್ನೊಂದಾರಲ್ಲ ಪಂಡೇರಿ. ಹಲೋ ಅಡೆ ಸ್ಲಿಪ್ ಸ್ಲಿಪ್ ಏರ್ ಗುಣಪನಕ್ಲೆ ಅಡೆ ಚೀಟು ಗುಣಪನಕ್ಲೆ ವಾಲಂಟಿಯರ್ಸ್. ಹಾ ಪಲ್ಲೆ ಪಲ್ಲೆ ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ ಸರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಸರಿ ಚೆನ್ನೈ ಕರೆಕ್ಟ್ ಚೀಟ್ ಜತ್ತತೆ ಬುಡಬುನು ಚಾನ್ಸ್ ಐನ ಇತ್ತ ಒಂಜಿ ಕರೆಕ್ಟ್ ಜತ್ತಿ ಇರಲಿಲ್ಲ, ಒಂಜಿ ಕರೆಕ್ಟ್ ಚಾನ್ಸ್ ತರಲು. ಆವ್ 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 32ನೇ ವರ್ಷದ ಒಂಜಿ ವಾಲಂಟಿಯರ್ ಈತ ಮುಂಡಾಸಲಿತ್ತು ಒಂಜಿ ವಾಲಂಟಿಯರ್ ಬೋಡ ತಂಡ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆರ್ನ ಬಲದಲ್ಲಿ ಜತ್ತಿಯರ್ಲು ಜತ್ತಿಯರ್ಲು Udupi Brahmagiri. Hello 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 ದಾಲಾತಿಜಿ ಲಕ್ಕೀರ್ ಲಕ್ಕೀರ್ ಚಾನ್ಸ್ ತರಲು ಬಿಡ್ಬಾವ. ಓ ಚಾನ್ಸ್ ತರಲು ಬಿಡ್ಪಲೆ ಪುದಾರ್ಲೆ ಬಿಡ್ಪಲೆ. ವಿಟ್ಲ ಕುಂಡರ್ಕ ಮರವಾಳ ವಾಲಂಟಿಯರ್ಸ್ ಅಡೆ ಚೀಟಿ ಕೊರೋಮಡ ವಾಲಂಟಿಯರ್ಸ್ ಓಲ್ಲರ್. ವಿಟ್ಲ ಕುಂಡರ್ಕ ಮರವಾಳ ಜಯಂತ ದಾಸರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಕಡನಲೆ ಮಡೆ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ್ನ ಬಲದ ಮಲ್ಲ ಜತ್ತಿಯರ್ಲು. ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಬಣ್ಣಾರು ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ. ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ ದಾಸರ್ನ ಬಲದ ಮಲ್ಲ ಚಾನ್ಸ್ ತರಲು. ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ ದಾಸರ್ನ ಚಾನ್ಸ್ ತರಲು ದಾದಣ್ಣ ನಿಗಲ್ನ. ಹಲೋ ಓ ದಾಲಜಿ ಯಾನ್ ನಿಗಲ್ಡ ಕೇಂಡೆ ನನ್ನ ಬಿಡಪ್ಪ ರೆಡಿ ಅಂತ ಬಂದ್ರೆ ಕೈದಿರ್ತಾರೆ ನಿಗಲು ತೂವಂದ ಬಂದ್ ಮುಂದೆ ಆಗಿ ಅಣ್ಣ ಕೊಡೋರ ಬರೋಡ್ ನಿಗಲ್ ಅಣ್ಣ ನಿಗಲ ಅಡಗಿ ಪೋಲೆ ಕೂಡ್ಲೆ ಪೋಲೆ ಅಣ್ಣ ಕೂಡ್ಲೆ ಪೋಲೆ ತರಲೆ ಎಂಚನ ಇತ್ತಲೆ ಪರಿಸ್ಥಿತಿ ದಾದೋಂಡು ಬರಲಿ ನಿಗಲ್ನ ಚುರುಕು. ಆ ಬೊಕ್ಕ ಒಂಜಿ ಮಿನಿಟ್. ರಂಜಾಲ ಡ್ರೀಮ್ ಹೌಸ್ ಲಾರೆನ್ಸ್ ಶಾಂತಮಾರನ ಬಲದಲ್ಲಿ ಜತ್ತಿಯರ್ಲು. ಹಲೋ ಬುಡೋರ್ಚಿ ಒಂದು ಜತ್ತಿಯರ್ಲು ಬರಲಿ ಜತ್ತಿಯರ್ಲು ಬರ. ಅಣ್ಣ ಒಂಚೂರು ಪತ್ತದ ಕರೆಕ್ಟ್ ಕೊಡಲ್ಲ ಹೆಂಗಲ್ಲ ಸೆನ್ಸಾರ್ಗೋಲ್ಲ ಅಡ್ಡ ಹಾಕಂದೆ. 32ನೇ ವರ್ಷದ ಚಂದ್ರಹಾಸ ಶೆಟ್ಟರ ಸಾರಥ್ಯದ ಪುತ್ತೂರಿನ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳೋತ್ಸವದಲ್ಲಿ ಈವರೆಗೆ ಒಟ್ಟು 152 ಜೊತೆ ಕೋಣಗಳು ಸ್ಪರ್ಧೆಯಲ್ಲಿ ಪಾಲ್ಗೊಳ್ಳುತ್ತವೆ. ನೇಗಿಲು ಕಿರಿಯ ವಿಭಾಗದಲ್ಲಿ 79 ಜೊತೆ, ನೇಗಿಲು ಹಿರಿಯ ವಿಭಾಗದಲ್ಲಿ 26 ಜೊತೆ, ಹಗ್ಗ ಕಿರಿಯ ವಿಭಾಗದಲ್ಲಿ ಕರ್ನಿರೆ ಬೈಲು ಮನೆ ಸಾಕ್ಷಾತ್ ಅಣ್ಣುಕೊಟ್ಟಿ ಶೆಟ್ಟರ್ನ ಬಲದ ಜೊತೆಯಲ್ಲೂ 21 ಜೊತೆ. ಕರ್ನಿರೆ ಬೈಲು ಮನೆ ಕರ್ನಿರೆ ಬೈಲು ಮನೆ ಸಾಕ್ಷಾತ್ ಕುಟ್ಟಿ ಹಣ್ಣು ಶೆಟ್ರ ಹಣ್ಣು ಕುಟ್ಟಿ ಶೆಟ್ರನ ಹಣ್ಣು ಕುಟ್ಟಿ ಶೆಟ್ರನ ಹಣ್ಣು ಕುಟ್ಟಿ ಶೆಟ್ರನ ಅಣ್ಣ ಮಿತ್ತು ಬೈಬೇಕ ಬೆಟ್ಟಿಜ್ಜಿ ಅಣ್ಣ ಹಲೋ ಬಡುದಿದು ಕುಳ್ಳುದು ನಾಗಲ್ ನಿಗ್ಲ ಲಗ್ಗಾಲ್ ಪಡಿಸುರುಕು ನಿಗ್ಲ ಆತ್ಲ ಗೊತ್ತಾಬ್ಜ ಮಂಜೊಟ್ಟಿ ಇಟ್ಟು ನಿಗ್ಲೆ ನೀವು ಅಲ್ಲಿಂದ ಎಲ್ಲರೂ ಹೇಳ್ಬೇಕು ನಿಗ್ಲು ಒಂಜಿ ಬಾರಿ ಕೊಲೆ ಕೊರ್ರನೆ ಬೋದನ ಮಾರ್ರೆ ನಿಗ್ಲು ನೀವು ಕೂಡ್ರೆ ನಿಗ್ಲು ಕುಳ್ದು ನೆಂಚಿನೇ ಅಲ್ಪ ಹಲೋ ಆ ದಾಲಿಜ್ಜಿ ಮೂಲು ಎರ್ಲ ನಂಡ್ಲ ಸಮಸ್ಯೆ ಆತು ಜಂಗ್ಲಿ ಜನಕ್ಕೂ ನನ್ನ ಸಮಸ್ಯೆ ಮಂಜೊಟ್ಟಿ ಬಾರಿ ಎದುರುಲ್ಲೇರ ಅಂದು ಆರು ಬತ್ತು ಕುಳ್ದು ಮೀನಿ ಕತ್ತತೀವಿ ಎರಡ ಹತ ಚಾನ್ಸ್ ತರ್ಲ ಬಿಡ್ಬಾವಲತೆ ಹಾ ಚಾನ್ಸ್ ತರ್ಲೇನು ಬಿಡಪಾಲೆ ಅಣ್ಣ ನಿಗ್ಲು ಮಂಜೊಟ್ಟಿ ಮಂಜೊಟ್ಟಿದ ವಾಲಂಟಿಯರ್ಸ್ ಒಳ್ಳೆಯರ್ ಪಲ್ಲೆ ಎಂಗ್ಲಿಗೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ರಡ ನಂಬರದ ಬಲದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಅತ್ತೆ ಎರ್ಲು ಪಿರೋತಿರ್ಗದ ಬರ್ಪ ನಿಗ್ಲು ಕಣ್ಣು ತೋ ನಿಗ್ಲು ತೋಚ ಮಾರ್ರೆ ಆತ್ಲ ಗೊತ್ತಾಗ್ತದೆ ನಿಗ್ಲಿಗೆ ಓಳ್ಳೆಯರು ಮಂಜೊಟ್ಟಿ ವಾಲಂಟಿಯರ್ ನಿರಂಜನ್ ರೇ ಸ್ಟೇಜ್ ಇತ್ತನಾಗ್ಲಿ ಕೇಳಲಿ ಓಳ್ಳೆಯರು ವಾಲಂಟಿಯರ್ಸ್ ಪಿರಗಡ ಪಣ್ಣಗಲಿ ಸ್ಟೇಜ್ ದಾಗ್ಲಿ ಈತ ಬಂಡಲ ನಿಗ್ಲಿಗೆ ಅರ್ಥ ಆಪುಜಿನ ಬಂಡ ಎಂಚಿನ ಬನ್ನೋಡು ಇಂಗ್ಲು ಮೈಕ್ಡು ಪಿರಗಡ ಪಡೋಣ ನಿಗ್ಲೇನು ಬೊಕ್ಕತೂನಾಗ ಪೂರಲ್ಲ ಎರ್ಲೇನಾಗಲೇ ಪೂನು ಚಿಪ್ರಾಡು ಜಾಗುಂಡು ತುಲೆ ಮೈತಾನ ಪಿರಪೋಣ ನಿಗ್ಲು ಎದುರುಡೆ ಉಳ್ಳೇರಾ ಮಂಜೊಟ್ಟಿದ ವಾಲಂಟಿಯರ್ಸ್ ನಿಖಿಲ್ ಎಂಗ್ಲಿ ಎತ್ತು ಪೊರ್ತುಗಳ ಮೈಕಿಡು ಪನ್ಪುನ ಪೊರ್ಲಾಪುಜಿ ದಯಬಂಡ ನೇರ ಪ್ರಸಾರಕ್ಕೂ ಪೋಪುಣೊಂದು ಪನ್ಯ ವ್ಯವಸ್ಥೆರ ಮಿತ್ತು ಕಪ್ಪು ಚುಕ್ಕಿ ಆಪುಣು ಸ್ವಯಂ ಸೇವಕ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚಂದ್ರಹಾಸ್ ಚೇತನ್ ಸಾಧು ಸನಿಲ್ರನ್ನ ಬಳುದೆಲೆ ಛತ್ತಿಯರ್ಲು ಹೊಸಬೆಟ್ಟಿ ಏರಿ ಏರಿ ಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲರ್ನ ಹೊಸಬೆಟ್ಟು. ಹಲೋ ಸರ್, ಲೆತ್ತಾರೆ ಓಡಿ ಜನ ಬೋರ್ಡ್ ಫಂಡಾಂಡ್ ಇಟೇಕ್ ವಾಲಂಟಿಯರ್ ಎಕಡೆ ಬೊಕ್ಕ ಮಂಜೊಟ್ಟಿಡು ಒಂಜೆ ಒಂಜಿ ವಾಲಂಟಿಯರ್ ಸಿಜ್ಜರು. ಆ ಕೋಟೆಯಲ್ಲಿ ಲಿಸ್ಟ್ ಮಲ್ತು ನಕಲಿ ಲಿಸ್ಟ್ ಇತ್ತೆ ಪತ್ತ ಮತ್ತು ಕೊರ್ಪ ಇತ್ತೆ ಜನಲ ಕಡಪುಡುವ ಲಿಸ್ಟ್ ಮಾತ್ರ ಅತ್ತು ಮಂಜೊಟ್ಟಿಡು ಮೂಲು ಓಲು ಪಿರವಡು ಜಾಗೆ ಮಂಜೊಟ್ಟಿ ದಾಖಲು ಆ ಮಂಜೊಟ್ಟಿ ಸಮಿತಿ ಏನವು ಹೊರ ಬಲ್ಲೆಣ್ಣ ಚೀಟಿ ಚೀಟಿ ಕೊಣಾರ್ಲ ಜನ ಜನ 30 ಜನ ಇತ್ತಾರೆ ಹೊರ ಜಯಮಂತ ಅಣ್ಣ ಚಾನ್ಸ್ ತೆರು ತಡ ಚಾನ್ಸ್ ತೆರು ತಡ ಮಂಜೊಟ್ಟಿ ಸಮಿತಿ ದಾಖಲು ಚಾನ್ಸ್ ತೆರು ತಡ ಮಲ್ಪರಜ್ಜಿ ನಿರಂಜನ್ ಚಾನ್ಸ್ the list ಕೊಣಾರ ಜನಜ್ಜಿ ಬರಿಡ್ದ ಬರಿಕ್ ಮಂಜೊಟ್ಟಿಡು ವಾಲಂಟಿಯರ್ಸ್ ಇಜ್ಜಿ ಪುತ್ತೂರು ಇಂಚಾರ ಬಲ್ಲಿ ಅತ್ತ ಪುತ್ತೂರು ಓಲಾರ ಬಲ್ಲಿ ಪುತ್ತೂರು ಆವರಣೆ ಬಲ್ಲಿ ಬಲ್ಲಿ ಆಣತೆ ದಾಲೊಂಜಿ 300 ಜನ ಸಾಲ್ದೆ ಅಣ್ಣ ಬೈಂದೂರ ಮಂಜುನಾಥ್ ಗೌಡ್ರು ಈ ತರಕ್ಕೆ ಬರೋಡು ಓ ಅಣ್ಣ ಚಾನ್ಸ್ ತೆರಲು ತಡನ್ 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 ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ತಿನಕರ ಬಿ ಶೆಟ್ಟರ್ನ ರಡ ನಂಬರ್ ಚಾನ್ಸ್ ತೆರಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಮಲ್ಪೋಡು ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ನ ಬಲದೆಲ್ಲ ಚಾನ್ಸ್ ತೆರಲು 12 0 2 12 0 2 ನಲ್ಲ ಪಿರಬೋಡು ನನಗೆ ನಲ್ಲ ಪಿರಬೋಡು. ಸ್ವಯಂ ಸೇವಕರ ವಿಜ್ಞಾಪನೆ ನಮ್ಮ ಇತ್ತೇನೆ ಇಂಚಾಂಡ ಬಯ್ಯ ಬುಕ್ಕ ಬುಕ್ಕ ಇಂಚಾವು ಬಯ್ಯ ಮುಟ್ಟತ್ತೆ ನನ್ನೆಲ್ಲ ಸ್ಟೇಜ್ ಇರ್ನ ಚೀಟ್ ಕೊಂಡೊಬ್ಬನ ವಾಲಂಟಿಯರ್ಸ್ ಹಳದಂಗಡಿ ಸಿಂಚನ ರವಿಕುಮಾರನ ಬಲುದೆಲೆ ವಿಭಾಗದ ಜಾತಿಯರ್ಲು ಹಳದಂಗಡಿ ಸಿಂಚನ ರವಿಕುಮಾರನ ಬಲುದೆಲೆ ಜಾತಿಯರ್ಲು ಚೂರು ಅಂತ ಒಡ್ನಿಕಲು ಅಣ್ಣ ನನ್ನೆಲ್ಲ ಗ್ಯಾಲರಿ ಕೆಲವು ಆಂಜೋ ತೋಜು ಬರ್ನಿಗಲು ದಯದೀದು ನಿಖಲು ತೀರ್ಥ ಜಪ್ಪು ಬರ ಅತ್ತು ಜಪ್ಪಡವನ ವ್ಯವಸ್ಥೆ ಮಲ್ಪೋಡ. ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ಹೇಳಿದ್ದು ಆ ಬದಿಯಲ್ಲಿ ಗಂಡಸರು ಅಲ್ಲಿ ನೀವು ಕೂತ್ಕೊಳ್ಳುವಾಗಿಲ್ಲ. ಈಗ ತಕ್ಕದ ಮಟ್ಟಿಗೆ ಅಲ್ಲಿಂದ ಇಳಿಬೇಕು ನೀವು. ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಟುಲ್ಲ ನಮ್ಮ ಏರ್ ಎಂಕ್ಲೆಗ್ ಪಟ್ಟಿ ಕೊರಲಿ ಮೂಲು ಏರ್ ಏರಿಂದ ಪುದರ್ಲಿತ್ತು ಬಂಪೆಂಗಳು ಅಣ್ಣ ಒಂಚೂರು ಉಂತಲ್ಲ ಒಂಚೂರು ಗಟ್ಟಿ ಮಲ್ತುತ್ತಲ್ಲ ಚೂರು ಗಟ್ಟಿ ಮಲ್ತು ಅಲ್ಪೊಲ್ಲೇರು ಗುಣಪಾಲ ಕಡಂಬೇರು ಅರ್ಡಂಜ ಪಟ್ಟಿ ಕೊರಲೆ ಕೊಡೆದ. ಹಲೋ ಪಲ್ಲೆ ಆ ಪಟ್ಟಿ ಪತ್ತೊಂದು ಓದ್ದು ಒನ್ ಪೈಕುಲು ಏರ್ ಏರಿಂದ ಪಲ್ಲೆವರ ಸಾಣೂರು ಪ್ರವೀಣ್ ಶೆಟ್ರು ಬತ್ತೇನೆ. ಮೂಲು ಲೆಪ್ಪುನಗ ಜನ ಇಜ್ಜಿ ಮಂಜೊಟ್ಟಿಡಿ ಎದುರು ಬತ್ತ ಉತ್ತು ಬೇರೆ ಎರ್ಲು ಪಿರ ತಿರುಗು ಬಾ. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರಡು ಬರ್ಲಪ್ಪಣ ಚಾನ್ಸ್ the Kolachur Kondottu Sukumar ಶೆಟ್ಟರ್ನ ಬಲದ ಮಲ್ಲ ಕೋಟೆಕರೆಟೆ ಕೋಟೆಕರೆಟೆ ಮಂಗಳೂರು ಅಶೋಕ್ ನಗರದ ಬಲದ ಮಲ್ಲ ಜಾತಿಯರು 11:96 11:96 ತುಳಣ್ಣ ನಿಗಲಗೆ ಪಂಡ ನನ್ನ ಅರ್ಥ ಆಬುಜಿ ಪಿರವು ಜಾಗೆ ತೊಣು ತೂಲೆ ವಾಲಂಟಿಯರ್ಸ್ ಆ ಕರ್ಪದ ಬೇರೆ ಎಡಗಡೆ ಬಿಡಾಗ್ಲಿ ಪಿರ ಏರ್ನ ಎರ್ಲು ಲಾಕಲ್ ಮಾತ್ರ ಎದುರು ಬರಡು. ಹಲೋ, ಜಿಲ್ಲಾ ಕಮಲ ಸಮಿತ ಫ್ಲಾಗ್ ತೀರ್ಪುಗಾರರು ಅಲ್ಲಿಪಾದೆ ಅಪ್ಪು ಯಾನೆ ವಲೇರಿಯನ್ ಸರ್ ಈ ಪುರ್ತುಗು ಬತ್ತದ ಪುತ್ತೂರ್ದ ಕೋಟಿ ಚೆನ್ನಯ ಜೋಡುಕೆರೆ ಕಮಲ ಕೊಟ್ಟಗಡೆ ಪಾಲ್ ಪಡೆಯೊಂದುಲೇರು ಸೇರ್ನಂಚಿನ ಸಮಸ್ತ ಕಮಲ ಅಭಿಮಾನಕಲ ಪರವಾದ ಅಂಚನೆ ಎರ್ಲನ ಯಜಮಾನರಕಲ ಪರವಾದ ಅಂಚನೆ ಕಮಲ ವ್ಯವಸ್ಥಾಪಕರನಕಲ ಪರವಾದ ಅರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಅಂಚನೆ ನನೊರಿ ಕರ್ಪೆ ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಆರ್ಲ ಈ ಪುರ್ತುಗು ಬತ್ತ ನಮ್ಮೊಟ್ಟಿಗೆ ಜೊತೆ ಒಂದು ಸೇರ್ನಂಚಿನ ಸಮಸ್ತ ಕಮಲ ಅಭಿಮಾನಕಲ ಪರವಾದ ಅಂಚನೆ ಎರ್ಲನ ಯಜಮಾನರಕಲ ಪರವಾದ ಅಂಚನೆ ಕಮಲ ವ್ಯವಸ್ಥಾಪಕರನಕಲ ಪರವಾದ ಪ್ರೀತಿಪೂರ್ವಕವಾದ ಅರೆಲ್ಲ ಸ್ವಾಗತ ಮಲ್ತೊಂದಲ್ಲ. ಹಲೋ ನಿರಂಜನ್ ರೇ ಸ್ಟೇಜ್ ಇತ್ತಿನ ನಿರಂಜನ್ರು ಪಲ್ಲೆ ಸರ್ ಪಲ್ಲೆ ಸರ್ ಎಂಗ್ಲೆಗೆ ಪುದರ್ ಪೋಡು ದಯಬಂಡ ಇತ್ತೆ ಕೊರಪು ಕಡಪಡ್ಬೆ ಉಸ್ತುವಾರಿ ಕೊಡೆ ಒಂಜಿ ಚೂರು ಒಂಜಿ ಚೂರು ಅನ್ ಪನ್ನ ಗಮನಿಸಲೆ ಸರಿ ಇಂದೇ ನಮ್ಮ ಅಪ್ಪಗಪ್ಪಗೆ ಲೆಪ್ಪುನಗ ದುಂಬುದ ಲೆಕ್ಕತ್ತಿತ್ತೆ ತಕ್ಷಣ ನೇರ ಪ್ರಸಾರ ಮಾತಾಡಕ್ಕೆಲ್ಲ ಹೋಗ್ಬಿಡು ಪುತ್ತೂರ್ದ ಕಂಬಳೋಡು ದಾದ ವಾಲಂಟಿಯರ್ ಅಸ್ತವ್ಯಸ್ತ ಅಂದ ಅವರ ಬಲ್ಯತೆ ಕೋಡೆ ಮೀಟಿಂಗ್ ಮಲ್ತ ಸರ್ ಮಾತ ಜವಾಬ್ದಾರಿ ಪಟ್ಟದ ಐತೀರಿ ಲಿಸ್ಟ್ ಲ ಕಡಪಡ್ಬೆ ಅಕಲ ಜವಾಬ್ದಾರಿ ಮಲ್ತಿಜಿನ ಅಕಲೆ ಲಿತ್ತ ಕೇಂದ್ರ ವ್ಯವಸ್ಥೆ ಉಂಟು ದಯಮಾಡಿ ಅಕಲೆ ವಹಿಸೊಂದಿರಿ ಚಂದ್ರ ಶೆಟ್ರೆ ಆ ಜವಾಬ್ದಾರಿನ ವಹಿಸೊಂಡು ಅಕಲೆ ಮಲ್ಪೋಡೆ. ಮಾತ ಬುಡ್ದು ಐನೇ ಮಲ್ಪೋಡ ಅತಿತ್ ಬರ್ತಾ ಆಯ್ನ ಆಂಡೆ. ಹಲೋ, ಒರಿ ಕಂಬಳದ ಹಿರಿಯ ಓಟಗಾರಿ ಕೆದಲ ರವಿ ಭಂಡಾರ್ ಈ ಪೊರ್ತುಡು ನಮ್ಮ ಪಾಲ್ ಪಡ್ತೀರ ಅರಣ್ಯ ಈ ಪೊರ್ತುಡು ಈ ಪೊರ್ತುಡು ಈ ಬರಿಟ್ಲ ಅತ್ಯಂತ ಹಿರಿಯ ಓಟಗಾರ ಆದಿತ್ತದೆ ಭಾರಿ ಬಹುಮಾನ ಪಡೆದ ನಂಚನ ಸಾಣೂರು ಪ್ರವೀಣ್ ಶೆಟ್ಟರ್ಲ ನಮ್ಮ ಪೊಲ್ಲೇರು. ಈ ಪೊರ್ತುಡು ಅರಣ್ಯ ಕಂಬಳ ಸಂಯುಕ್ತ ಪರವಾದ ಕಂಬಳದಲ್ಲಿ ಯಜಮಾನ್ರಕ್ನ ಪರವಾದ ಅಂಜನೆ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಆತ್ಮವಾದ ಸ್ವಾಗತ ಮಂತ್ರಲ್ಲ ಅಣ್ಣ. ಬಿಡು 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 ಏರಿಪಣ ಚಾಂತಿಯರು ಹಾ ಬಿಲುವಾಯಿ ಪೇರೋಡು ಪುತ್ತಿಗೆ ಗೊತ್ತೋದಿ ಜತ್ತಿಯರ್ಲು ದೇಲಂಪಾಡಿ ಮೇಲೆ ದಕ್ಕಲ ಜತ್ತಿಯರ್ಲು. ಓ ಬೆಲುವಾಯಿ ಪೇರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಾಕರ ಬಿ ಶೆಟ್ಟರ್ನ ಬಲ್ಲದಲ್ಲಿ ಒಂದೇ ನಂಬರ್ದ ಚಾಂತಿಯರ್ಲು ಚೆನ್ನೈ ಕರೆಕ್ಟ್. ಏರ್ಲ ಬಲ್ಲೆ ಬಿಲುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಾಕರ್ ಬಿ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲ್ಲದೆಲ್ಲಿಯ ಚಾಂತಿಯರ್ಲು ಚೆನ್ನೈ ಕರೆಕ್ಟ್. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ದಿನಕರ ಬಿ ಶೆಟ್ಟರ್ನ ಬಲ್ಲುದೆಲ್ಲಿಯ ಒಂದನೇ ನಂಬರ್ದ ಚಾನ್ಸ್ ತೇರ್ಲುಗು ಚೆನ್ನೈ ಕರೆಕ್ಟ್ ತೇರ ಒಂದುಲ್ಲ. ಕೋಟಿ ಕರೆಕ್ಟ್ ಜತ್ತಿಯರ್ಲುಲ್ಲ. 5 ಚಾನೆಲ್ ದಗಲಿ ನೇರ ಪ್ರಸಾರಡುಲ್ಲಿರು. 5 ಚಾನೆಲ್ ದಗಲಿ ಸ್ಕೈವ್ಯೂ ರತ್ನಾಕರ್ ನಗಲ ತಂಡ ಕಣ್ಣಿಗೆ ಎಣ್ಣೆ ಪಾಡ್ದು ಕಾತೊಂದುಲ್ಲೇರು. ಬಿಡ್ತಾರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂದಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೇರ್ಲು. ಪೆರೋಡಿ ಪುತ್ತಿಗೆ ಗೊತ್ತು ಬೆಳವಾಯಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು 12:30 ಅಣ್ಣ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲದಲ್ಲಿ ಜತ್ತಿಯರ್ಲು. ಚಾನ್ಸ್ ತೇರ್ಲು. ಹಲೋ ಓ ದಾದನ ಒಂದು 12 ಪಾಡ್ ತಿರ್ಗಾ ಲೆಕ್ಕ ಒಂದು ಸೌಂಡ್ ಆ ತರದ್ದು ಈ ತರದ್ದು ಮತ್ತೆ ಒಂದು ಕ್ಲಾಶ್ ಆಯ ಲೆಕ್ಕ ಒಂದು ದಾಯಗೊಂದು ಗೊತ್ತಾ ಒಂದಿಜ್ಜಿ ಅತ ಒಂದು ಕಾನೆಡ್ ಬೊಕ್ಕ ಮೈಕ ಬುಲು ಅವಳು ದಾದ ಪಾತಿರುವಿರ ಮೂಲ್ದಾದ ಪಾತಿರು ದಾದ ಗೊತ್ತಾ ಒಂದು ಇಜ್ಜಂದನ ಪರಿಸ್ಥಿತಿ ಉಂಡು ಅತ. ಆರ್ಕೆ ದಕ್ಕಲು ಏರಾಡ್ಲೋರಿ ಮೋನ ಪಣ್ಣೆ ಉಲ್ಲೇರ ಅವಳು ಮುಲ್ಪಜ್ಜರು ಮೋನಪಣ್ಣೆ ಹೊರ ಮಂಜುಟಿ ತಡೆ ಬರುಡು ಕೂಡ್ಲೆ ಬರುಡು. ಪೂರ ಹಾರ್ದಲ್ಲ ಈ ಮೇಕ್ ತಿರ್ಗಾ ದೀತಿನ ಅವಳು ದಾದ ಪಾತಿರೋರು ನಮ್ಗೆ ಕೇಳೋದಿಜ್ಜಿ ಬೊಡ್ಚೆ ಅವಳು ಆಂಜನೋಕಲ್ ಲಕ್ಕ ಇರ ಕಡಿಮೆ ಒಂಜಿ ಅರ್ಧ ಗಂಟೆ ಇಡಬೇಕು ಬಣಂದಿಲ್ಲ ಆಂಜನೋಕಲ್ ಲಕ್ಕ ಒಂದು ಇಜ್ಜಿರಿ ಮೈಕ್ ಹಾಕಲೆ ಕೇಳೊಂದು ಏರೇ ಏರ್ಲು. 25 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಒಂದಿನ ನಂಬರ್ದ ಬಲದ ಮಲ್ಲ ಜಾತಿಯರ್ಲು. 25 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲ ಮಲ್ಲ ಇರೋ ಬಲ್ಲದ ಮಲ್ಲ ಅಂಚ ಲಾಯ್ಕ ಪಟ್ಟಣ ಪಂಚಾಯತ್ ಮಾಜಿ ಇತನೇತ ಕೆಸರಾದಿಜ್ಜಾನ್ ಶ್ರೀಯುತ ರಮಾನಾಥ ಬಂದೋಬಸ್ತು ಮಲ್ತೆ ಆಗಮಿಸಿದರೆ ಅರೇನ ಅತ್ಯಂತ ಪ್ರೀತಿಡೆ ಕೂಟకు ಸ್ವಾಗತ ಮಲ್ತೊಂದುಲ್ಲ. ಕೂಡ ಕೊಡ್ಡೆ ಮಲಕ್ಕೆ ಉಚ್ಚುಕೊಂಡು ಬಿಡ್ಲಕ್ಕ ಅಂದ ಬೇರೆ ಅಂಡತ್ತ ಮಾರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವೆಲ್ ಹಿಮಾಂಶಿಯರ್ನ ಬಲದ ಮಲ್ಲ ಛತ್ತಿಯರ್ಲು ಕೋಟಿ ಕರೆಕ್ಟ್. ಅತ್ಯಂತ ಪ್ರೀತಿಡೆ ಕೂಟకు ಸ್ವಾಗತ ಮಲ್ತೊಂದುಲ್ಲೆ. ಹಲೋ ಓ ಓ ಕಡಪಲಾಯ್ದ ಅಂಚನೆ ಅಡ್ಡಪಲಾಯ್ದ ಇರಲಿಲ್ಲ ಯಜಮಾನರಗಳು ದಯದೀದ್ ಗಮನಿಸೋಡಣ್ಣ. ಒಂದು ಬಿಡ್ತಾರೆ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವೆಲ್ ಹಿಮಾಂಶಿಯರ್ನ ಬಲದ ಮಲ್ಲ ಜತ್ತಿಯರ್ಲು. ಹಲೋ ಓ ಓ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವೆಲ್ ಹಿಮಾಂಶಿಯರ್ನೆರ್ಲು. ಬೆದ್ರಾಡಿ ಪುತ್ತಿಲ ಒಂದೊಂದು ಈ ಬಾರಿ ಸೋಕ್ತೋ ಜೋರಿತ್ತೆ ಯಾಕಡೆ ಇದು ಸೋಕಿಜ್ಜ ನೀರು. ಹಲೋ ಓ ಓ ಓ ಬಾರಿ ಪೊರ್ಲದ ಒಂಜಿ ಕನ್ನಡಕ ಒಣತು ಮುರಳೀಧರ ರೈಕುಲೆನ್ ಕೊರಿಯರು ಅಂದ ಆ ಕನ್ನಡಕ ಕೊರ್ನ ಆರೆ ಈ ಕನ್ನಡಕ ದೀಪಕ ಆರೆ ಪೊರ್ಲದ ಒಂಜಿ ಒಂದುಲ್ಲೇರು ವಾನ ಬನಿದ ಕನ್ನಡಕ ಅತ್ತ. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರ್ನ ಬಲದ ಮಲ್ಲ ಛತ್ತಿಯರ್ಲು ಕೋಟಿ ಕರೆಕ್ಟ್. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂದಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಅಣ್ಣ ಬಲದ ಮಲ್ಲ ಅಂಚನೆ ಬಲ್ಲದ ಎಲ್ಲಿಯ ಚಾನ್ಸ್ ಗಿಡವ್ರ ಅಣ್ಣ ಕೂಡ್ಲೆ ನಿಖಲು ತಯಾರದಿಪ್ಪಡು ಕೂಡ್ಲೆ ಬರೋದು. ಆರ್ಕೆದ ಮೋನಪ್ಪೇರು ದಯಮಲ್ತದೀರೋರ ತೀರ್ಪುಗಾರ ಕೌಂಟರ್ ದಡೆ ಪೋಡಿ ಅವಶ್ಯಕತೆ ಉಂಡು. ಹಲೋ ಓ ಓ ಓ ಅವರ ಪಾತ್ರಲಿಗೆ ಆತರ ಹಿಡಿದು ಹಲೋ ಒಲೆ ಇತ್ತೆ ಸೋಕು ಒಂಜಿ ಹಾರ್ನ್ ತಿರ್ಗಾಯಿನಿ ಏತ್ ಕ್ಲಿಯರ್ ಉಂಡು ತುಲಿ ಯಾಕಾಡು ಬೊಕ್ಕಂಬುಲು ಈ ಮಂಡ್ಯದೊಲ್ಲ ಈ ಚೆಂಬು ಬಾಡ್ ತಿರ್ಗಾಯಿಲೆಕ್ಕ ಉಂಡು ಮಾರ್ರೆ ಪಾತ್ರನ ಕೇಳೊಂದು ಜೇರೆಗ್ಲ ಅತ್ತ ಈ ಇತ್ನೇಟ ಒಡೆ ಲೆಪ್ಪಡಾಣ ಅತ್ತ ಅದಿಕ್ಲೆ ಗೊತ್ತಾಪು ಜತ ಈತ ವರ್ಷ ಮೈಕ್ ಮಾತ ಬಲ್ತದು ಇಕ್ಲೇನು ಪತ್ತೊಂದು ಅಂದು ಚಾನ್ಸ್ ಇರಲು ಪುದರ್ ಪಂತು ಜೇರ್ನಲ್ಲ ಉಪ್ಪಿನಂಗಡಿ ಮಹತೋಬಾರ ಶ್ರೀ ಶಾಸ್ತ್ರಲಿಂಗ ಪಲ್ಲೆ ಅಡಿಗೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರು ನಂದಳಿಕ ದಕ್ಕಲು ಚಾನ್ಸ್ ಇರಲು ಚೆನ್ನಾಗಿ ಕರೆಕ್ಟ್ ಉಳ್ಳೇರತಿ ಹನ್ನೊಂದು ಕೋಟಿ ಕರೆಕ್ಟ್ ಇರಲೇರು ನಮ್ಮ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರನ್ನ ಬಲದ ಮಲ್ಲ ಚಾತಿಯರ್ಲು ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರನ್ನ ಬಲ್ಲದ ಮಲ್ಲ ಜತ್ತಿಯರ್ಲು ಕೋಟಿ ಕರೆಕ್ಟ್ ಬಂದೊಪ್ಪನ ಅನಂತಾಡಿ ಅನಂತಾಡಿ ಯಾವಣ್ಣ ಯಾವ ಯಾವ ಹಲೋ ಓ ಓ ಓ ಪುತ್ತೂರದ ಕಮಲ ಮಲ್ಲ ಅಪವಾದ ಉಂಡು ಎಂಚ ಅಲ್ಪ ಪಿದಾಯಿಡ್ ಮಾತ್ರ ಭಾರಿ ಜನ ಹಾಕೊಂದುಲ್ಲೇರಿಗೆ ಅಂದ ಪುತ್ತೂರದ ಕಮಲ ಹಾಕೊಡ್ಚಿ ಪಂತು ಏರು ಪಣೊಂದುಲ್ಲೇರು ಯಾರು ಒಂಜಿ ಪಣ್ಪಿನಿ ಕಂಬಳ ಶುರುವಾದ ಈತ ವರ್ಷಾಂಡ್ ಹಾಕೆರೆ ಬಲ್ಲಿದ್ದು ಪಣೊಂದೇ ಉಲ್ಲ ಖಂಡಿತ ನಾನೆಲ್ಲ ಮಕ್ಕಳಿಗೆ ಪನೊಡ್ದು ಮಕ್ಕಳು ದಾದ ತಿನ್ಪಿನಿ ನಮ್ಮ ಮನೆ ಗಂಟೆ ಮಲ್ಪಡ ಓಡಚ್ಚ ಅತ್ತ ಏಕಡೆ ನಾನು ಕಾಂಡೆ ಬನ್ನಗ ಬ್ರಾಡ್ ಲತ್ ಕಂಜಿಲೆಗೆ ತಾರ ಮರ ಹಾಕು ಏಪ ಸುಧಾರಣೆ ಆಪೇರಿಂದ ಹೆಂಗ್ ಗೊತ್ತಾಪುಜಿ ದಾದನ್ ಪನ್ಪುನು ಕರೆತ ಉಲಾಯಿ ಬತ್ತಿ ಬಕ್ಕಲ ಅಂಚನೆ ಕರೆತ ಪಿದಾಡ್ಲ ಅಂಚನೆ ಒಂಜಿ ರಡ್ಡು ವರ್ಷಕ್ಕೆ ಏರುಗಟ್ಟನೆ ಕಾರ್ಬಾರ್ ಉಂದು ಪರ್ಮನೆಂಟ್ ಏರುಗಟ್ಟನೆ ನೇನು ಮಲ್ಪುಜಿ ಅಂದಂದು ಕಂಬಳ ಇಲ್ಲ ತೊಂದರೆ ಅಂಡ ಏರೆಗಾಪಿನಿ ಇಡೀ ಜಿಲ್ಲೆಗೆ ಹಾಪಣಂದ ಖಂಡಿತ ಅಣ್ಣ ಅರ್ಥ ಮಲ್ತೊನ್ಲೆ ಅಣ್ಣ ಚಾನ್ಸ್ ತೆಗೆದು ಕೊಡ್ತಾಂಡು ಕಡಂಬೇರಿ ಚಾನ್ಸ್ ತೆಗೆದು ತಡಾಂಡು ಇರ್ಲೇನ ಬೆರಿಕೆ ಹಾಕೊಂಡು ಆತ ನಿಕಲ ಬಂಜಿಗೆ ಹಾಕೊಂಡು ನೊಂದು ಖಂಡಿತ ಬದ್ಲ ಒಂದು ಏತು ಸತ್ಯ ಅಂತ ಪಣ್ಪುಣಿ ನಿಕಲ ಆಲೋಚನೆ ಮಲ್ಪಡು ಅತ್ತ ಅಣ್ಣ ಚಾನ್ಸ್ ತೆಗೆದು ಕೊಡ್ತಾನು ಅಂತ ಪತ್ತೊಲ್ಲೆ ಪತ್ತೊಲ್ಲೆ ಅಂತ ಗಟ್ಟಿ ಪತ್ತೊಲ್ಲೆ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಜಾತಿಯರ್ಲು ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲ್ಲ ಬಲ್ಲ ರಡ್ಡೆ ನಂಬರ್ದ ಜತ್ತಿಯರ್ಲು ಕೋಟಿ ಕರೆಟ್ ಬರನೊಪ್ಪನ ಇರುವೈಲು ದೊಡ್ಡ ಗುತ್ತು ಬಿ ಚಾನ್ಸ್ ತಗೊಳ್ತಾನೆ ತಡ ಏನಿತ್ತು ಅಣ್ಣ ಚಾನ್ಸ್ ತರಲು ಬಾರಿ ಪಡ್ತಾನೊಂದು ಹಲೋ ಕೋಟಿ ಕರೆಟ್ ಚಾನ್ಸ್ ತರಲಿಲ್ಲ ಅಂದು ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟ್ರನ್ನ ಒಂಜಿನ ನಂಬರದ ಬಲದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆ ತಗೊಳ್ ತಡ ಎಂದಾರೆ ఎందుకంటే ಅಣ್ಣ ಚೆನ್ನೈ ಕರೆ ತಗೊಳ್ ಬಾರಿ ಪಡ್ತಾ ಇದೆ ಒಂದು ಕೆದಂಬಾಡಿ ಸರಿ ಮಲ್ತು ಪಲ್ಲೆ ಅಡಗಿ ಮಾಜಿ ಅಧ್ಯಕ್ಷ ಕೊಡ್ತಾನೆ ಚಾನ್ಸ್ ತರು ತಡಾಂಡು ಕೊಡ್ತಾರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ್ನ ಒಂಜಿನ ನಂಬರದ ಬಲದ ಮಲ್ಲ ಚಾನ್ಸ್ ತರಲು ಪುತ್ತೂರದ ಕೂಟಕ್ಕೆ ಆಗಮಿಸಿದ ನಂದಳಿಕೆ ಶ್ರೀಕಾಂತ ಭಟ್ರನ್ನ ಬಲದ ಮಲ್ಲ ಒಂಜಿನ ನಂಬರದ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಬರನೊಬ್ಬರ ನಂದಳಿಕೆ ನಂದಳಿಕೆ ಪ್ರವೀಣ್ ಶೆಟ್ಟಿ 11:45 11.45 ಒಂದಿತ್ತು ಹಾಕಿರಿಜ್ಜಿ ಕೋಳೂರು ಪೈಯೋಲ ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟ್ರನ್ನ ಒಂಜಿನ ನಂಬರದ ಬಲದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಲದ ಚಾನ್ಸ್ ತರಲು ಓವೇರ್ಲು ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ಒಂದಿನ ನಂಬರ್ದನ ಒಂಜೆ ಜೊತೆ ಚಾನ್ಸ್ ಚೆನ್ನೈ ಕರೆಕ್ಟ್ ಬರೋದಪ್ಪ 12:62 12.62 ನರಿಕೊಂಬು ಕೆದ್ದೆಲ್ಲ ಗೊತ್ತು ಸನತ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟ್ರನ ಒಂಜಿನ ನಂಬರದ ಬಲದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ಪಲ್ಲಣ್ಣ ಪಲ್ಲೆ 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 ಅಡೆಗೆ ಸರಿ ಬಲ್ತ ಪಲ್ಲೆ. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರನ ಒಂಜನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರ ಬಲ್ಲದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ತರಲು ಕೋಟಿ ಕರೆಟ್ ಬರೋದಪ್ಪನ ಕೊಳಕಿರುವತ್ತೂರು ಎ 12:46 12.46. ಹಲೋ ಅಡೆಗೆ ಮಲ್ ಮೈಕ ಕ್ಲಿಯರ್ ಕೇನೊಂದುಂಡ ಕೇನುಂಡು ಕೇನುಂಡು. ನಂದಳಿಕೆ ಪಣ್ಲೆ ಪಣ್ಲೆ ಪಣ್ಲೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದ ಬಲದ ಮಲ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ನರಿಕೊಂಬು ಕೆದ್ದೇಲು ಗೊತ್ತು ಸನತ್ ಪೂಜಾರನ ಬಲ್ಲದ ಎಲ್ಲೇ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಬೆಳ್ಳಿಪ್ಪಾಡಿಯ ಮಂಜೇಶ್ ಶೆಟ್ಟಿ. ಹಲೋ ಮಂಜೇಶ್ ಶೆಟ್ಟಿ ಯಜಮಾನ್ ಮಂಜೇಶ್ ನಮಸ್ಕಾರ. ನಮಸ್ಕಾರ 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 ನಮಸ್ಕಾರ. ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಕೃಷ್ಣ ಪ್ರಸಾದ್ ಆಚಾರ್ಯರಿಗೆ ಶಾಲದ ಮಾನಾದಿಗೆ ಮಲ್ಪಡ ಬಂಡ ವಿನಂತಿ. ಕ್ಷೇಮ ದುಂಬು ಮತ್ತೆ ಕಾಕಾಜಿ ಬರೀ ಬರೆಯರಿತ್ತಂದ್ರೆ ನಾವು ಕ್ಷೇಮ ನೀವು ಕ್ಷೇಮ ನಿತ್ಯ ಕಾಕಾಜಿ ಒಟ್ಟಿಗೆ ಸೈಯಾಡು. ನಾನು ಕ್ಷೇಮ ಮಹಾಬಲ್ ತೀರ್ಥರೂಪರು ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರು ಗೌರವಾನ್ವಿತ ಮಹಾಬಲ್ ರೈಕಲ್ ಅತ್ಯಂತ ಪ್ರೀತಿಲಿ ಕೂಟకు ಸ್ವಾಗತ ಮಲ್ತು ಅವರಿಗೆ ಶಾಲದ ಮಾನದಿಗೆ ಮಲ್ತೊಂದುಲ್ಲ. ಅನ್ನ ಲೈವ್ ದೊಕ್ಕಲು ಒಂಚೂರು ಗಮನ ಕೊರಡು. ಮುಲ್ಪದ ಬೈಕ್ ಲೈವ್ ಉಡು ಕೇಳೊಂದಿಜ್ಜಿಗೆ ಮಾತ ಐನ್ ಚಾನಲ್ ದಕ್ಕಲು ಉಲ್ಲಾರು ನಿಕ್ಲಿಗೆ ಮಾತಾಡಲು ಒರೊಟ್ಟೆ ಪಣ್ಪಿನಿ ನಾನು ಮುಲ್ಪದನೆ ಮೈಕ್ ಕೇಂದ್ರ ಬಣ್ಣ ನಿಕಲ್ ದಾಯ ಮೂಲಕುಲ್ದಿ ನಿಕಲ್ ಒಟ್ಟು ಗೊತ್ತು ಪ್ರತಿಷ್ಠಿತ ನರಿಕೊಂಬು ವಕೀಲರ ಸಂಘದ ಅಧ್ಯಕ್ಷರು ಕೆದ್ದೇಲು ಗೊತ್ತು ಸನತ್ ಪೂಜಾರನ ಬಲ್ಲ ಮಲ್ಲ ಚಾನ್ಸ್ ಇರಲು ಕಂಬಳ ಚೆನ್ನೈ ಕರೆಕ್ಟ್ 14.93 14.93 ವಕೀಲರ ಸಂಘದ ಅಧ್ಯಕ್ಷರಾದ ಕಂಬಳದ ರಡ್ಡಿ ಇರ್ಲಿಕ್ಕೆ ಬಾರಿ ನಾಚಿಗೆ ಮುಂಗದ ಬಲ್ಲ ಪತ್ತೇರ್ನೆ ಬಿಡ್ಬೋದು. ಕುಂಜೂರು ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾದ ಧಾರ್ಮಿಕ ಸಾಮಾಜಿಕ ಕೆಲಸ ಕಾರ್ಯ ಮುಂಚೂಣಿಪುಣ ಜಗನ್ನಾಥ ರೈಕ್ಲೇನ್ ಅತ್ಯಂತ ಪ್ರೀತಿಯ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲೆ. ಕಣಪದ ದಕ್ಕಲು ಅಡ್ಡಪಲ ದಕ್ಕಲು ತಯಾರಾವುಡ್ ನಿಕ್ಲು ಪುತ್ತೂರು ಸರೋವರ ದಕ್ಕಲು ಚೆನ್ನೈ ಕರೆಕ್ಟ್. ಎಲ್ಲಿ ಅವು ಸನ್ಮಾನ್ಯ ಕಿಶೋರ್ ಆಲ್ವೇರ್ ಸಾರಿ ಅಣ್ಣ ಗುರ್ತದಿಕ್ಕಜಿ ಶ್ರೀಯುತ ಕಿಶೋರ್ ಒಂಜಿ ಆ ಭಾಗದ ದೈತ್ಯ ಶಕ್ತಿ ಪುತ್ತೂರು ಸರೋವರ ಅದಾನಿ ಗ್ರೂಪದ ಪುತ್ತೂರು ಸರೋವರ ನೇತೃತ್ವ ವಹಿಸುವ ಒಂದು ಹರೀಶ್ ಜನಪದ ಹರೀಶ್ ಹರೀಶ್ ಶಾಂತಿಯರ್ನ ಬಲದಲ್ಲಿ ಚಾನ್ಸ್ ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ ಪುತ್ತೂರದ ಕೂಟ ಪುತ್ತೂರು ಸರೋವರ ಸನ್ಮಾನ್ಯ ಕಿಶೋರ್ ಆಳ್ವೇರ್ ಅತ್ಯಂತ ಗೌರವಪೂರ್ವಕವಾದ 32ನೇ ವರ್ಷದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಕಿಶೋರ್ ಆಳ್ವೇರ್ ಮಾತ್ರ ಪರವಾದ ಮೋಕೆದ ಸ್ವಾಗತ. ಹವೀಶ ದಾಯ ಕುಡೋರ ಪಂಡು ಗೊತ್ತಾಂಡಿರಿ. ಹವೀಶ ಪಂಡು ಎಲ್ಲೇ ಬಾಲಿದ ಪುದರ್ ಆಲ್ ಬತ್ತು ಮೂಲ ಕಂಪ್ಲೇಂಟ್ ಬಂದಾಗ ಎನ್ನ ಪುದರ್ ನೋಯ್ ಸರಿಗಟ್ಟು ಕಂಪ್ಲೇಂಟ್ ಪಣಪುನೇ ಇಜ್ಜಾರ ಅಂದು ಎರಡು ಸರ್ತಿ ಫಲ್ಕ ಅಂಚೈತೆ ಹವೀಶ ಹರೀಶ್ ಶಾಂತಿ ಅಲ್ಲೇ ಒಂದು ಖುಷಿ ಅವಡತ್ತ ಸರಿ ಅಣ್ಣ. ನಗರಸಭೆತ ನಾಮ ನಿರ್ದೇಶಕ ಅಣ್ಣ ಇರು ಯಜಮಾನ್ರ ಅವಲ್ದಾನೆ ಕುಲ್ದಿನಿ ಶ್ರೀಮತಿ ಶಾರದಾರಸ್ ಓ ಅಣ್ಣ ಮೇರ್ಲ ಆಗಮಿಸಿ ಯಜಮಾನ್ರೇ. ಅತ್ಯಂತ ಗೌರವಡು ಶಾರದಾರಸ್ ಅಲ್ಲೊಂದು ಏರಿಯಾನಲ್ಲ ನೀವು ಅರೆ ಪಣ್ಲೆಪ್ಪ. ಮಲ್ತೊಂದುಲ್ಲ. ಕೊಳಕ್ಕೆ ಇರುವತ್ತೂರು ದಾಖಲು ಚೆನ್ನೈ ಕರೆಕ್ಟ್ ಚಾನ್ಸ್ ಇರಲು ಬಿಡ್ತೇರು ನಂದಳಿಕೆ ಮೂಜೆ ನಂಬರ್ದ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ್ನ ಬಲ್ಲದ ಮಲ್ಲ ಮೂಜನೆ ನಂಬರ್ದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದಪ್ಪರ ನಂದಳಿಕೆ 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 ಶ್ರೀಕಾಂತ್ ಭಟ್ ಸಿ 12:26 12.26 ಅಣ್ಣ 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 ನೇ ನಿಕ್ಲೆ ಅಲ್ಪ ಉಂತೋಡ್ತಿಂದ ಬಣ್ಣತೆ ಎರ್ಲು ತಿರುಗಿದ ಇಂಚಿ ಬರ್ಪ ಅಂತ ಬಣ್ಣ ನಿಕ್ಲೆ ಅರ್ಥಾಪಜ ನಿಕ್ಲೆ ಆ ಬೇಲೆ ಮಾಡಿದಿಂದ ಮಂಜೊಟ್ಟಿದ ಜವಾಬ್ದಾರಿ ಒಲೆ ಯಾರೇನೋ ಒಂಜಿ ಪಿರ ಒಯ್ಪುಲೆ ಅಂಚಿ ಆ ವಿಕ್ರಮ್ ಶೆಟ್ರಿಗೆ ಇಜ್ಜರಗಲ ಬಾಲಾಜಿ ಬೈಲು ಜತ್ತಿಯರ್ಲು ಜತ್ತಿಯರ್ಲು ಕೊಲಕೆ ಇರುವತ್ತೂರು ರಡ್ಡೆ ನಂಬರದ ವಾ ಕರೆಕ್ಟ್ ಏರು ಚೆನ್ನೈ ಕರೆಕ್ಟ್ ಕೊಲಕೆ ಇರುವತ್ತೂರು ದಕ್ಕಲ ಚಾನ್ಸ್ ಇರಲು ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಸೂಬಾಯಿ ಕೋಟೆ ಅಂದ್ರೆ ರಡ್ಡೆ ನಂಬರದ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಮಂಚು ಬಾಲಾಜಿ ಬೈಲಕ್ಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ 14 13 ಚೆನ್ನೈ ಕರೆಕ್ಟ್ 11 47 ಅವು ಜತ್ತಿ ಇರಲು ಕೋಟಿ ಕರೆತ ಕೋಟಿ ಕರೆಕ್ಟ್ ಜತ್ತಿ ಇರಲು ಏಕಡೆ ಬಂದ್ರು ಜೇರು ಬಂತೆ ಏಸರಿ ಬಂತೆ ಇಗ್ಲು ಈ ನಮ್ಮನೆ ಪೆಟ್ಟ ಹಾಕೊಂಡು ಇರಲಿಲ್ಲ ಬೆರಿಕತ್ತನಿಗ್ಲ ಬಂಜಿಗೆ ಹಾಕೊಂಡು ಪೆಟ್ಟನ್ ಬಂತನಿಗ್ಲಿಗೆ ಏನು ಮನೆ ಹಣ್ಣು ಪುತಾರ್ ಗೊತ್ತಾಪಣ ಪುತಾರ್ ಪೊಡ್ಚು ಬಂದ್ಬಿಡು ಒಂದಾತೆ ಏನು ಹಾಕಿನೇರಂದ ಅವಡಿತ್ತೆ ಅರೆ ಸ್ಟೇಜಿಲ್ ಎದ್ದು ಒಂದು ಸಾಲ್ ಮಾಡ್ಗನ ಅವು ಸಾಲು ರಡ್ಡು ಪಾಡ್ಲೆ ಒಂಜಿ ಒಂಜಿ ಬಿಗಿತ್ತದ ಪಾಡ್ಲೆ ಒಂಜಿ ಅದೊಟ್ಟು ಪಾಡ್ಲೆ ದಾದ ಅರ್ಥ ಉಂಡು ನನಗೆ ಈತ ಜನ ನಿಗ್ಲು ಈ ಬಂಡ ಮುಂಡಾಸ್ತದ ಈ ಬನ್ನಿ ಪುಣಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ರಾಯ್ಕಲ್ನ ಒಂಜಿನ ನಂಬರದ ಬಲವಮಲ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಕಳಪಲಾಯ್ದಕ್ಲು ಅಂಜನೆ ಅಡ್ಡಪಲಾಯ್ದಕ್ಲು ಕಟ್ಟದು 7 ಗಂಟೆಗೆ ತಯಾರಾದ ನಿಕುಲು ಮಂಜೊಟ್ಟಿಗೆ ಬರೋಡೆ ಅಣ್ಣ ಏರ್ಲೆಗೊಲ್ಲ ಬಾಯ್ಬಹುದು ದಾದ ಬಂತು ಬೈರ್ಲು ಬನ್ಲೆ ಕುರ್ನಾಡು ಗೊತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ್ನ ಬಲದ ಮಲ ಚಾನ್ಸ್ ಇರಲು ಚೆನ್ನೈ ಕರೆಟುಲ್ಲ ಎರ್ಲೆಗ್ ಮಾತ ಬೈಕ್ ಪಣ್ಣಲ ಅರ್ಥ ಆಪುಂಡು ಎರ್ಲು ಪಣುವ ಆ ಮೈಕಡ್ ಆನ ಮನೆ ಪಣ್ಪೀರು ಬಾಸೆ ಕೆಟ್ಟನಕುಲೆ ನಿಕುಲು ಹಾಕೊಂದೇ ಉಲ್ಲರತ್ತ ನಿಕಲಿಗೆ ಏಪ ಬಾಸೆ ಬರ್ಪುಂಡು ನಿಕಲಿಗೆ ಅಂದ್ ಎರ್ಲು ಪಣೊಂದಿಪ್ಪ ಹಲೋ ಓ ಓ ದಾನೆ ಸುದ್ದಿ ಜಿ ನಿಕಲ್ನ ಪಂದ್ ಉಂತಿನಾತಿ ಏಪಿತ್ತೆ ಆ ಓಹೋ ಪುಣಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ರಾಯ್ಕಲ್ನ ಒಂಜಿನ ನಂಬರದ ಬಲದ ಚಾನ್ಸ್ ಇರಲು ಚೆನ್ನೈ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕುರ್ನಾಡು ಗೊತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ್ನ ಬಲದ ಮಲ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ರಡ್ಡು ಕರೆಕ್ಟ್ ಚಾನ್ಸ್ ಇರಲು ಆಯ್ತಾ ಆನಂದ್ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ್ನ ಬಲವ ಮಲ್ಲ ಚಾನ್ಸ್ ಇರಲು ಕೊಲ್ನಾಡು ಗುಟ್ಟು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ್ನ ಬಲದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರಂದು ಪುನಃ ಬಲದ ಮಲ್ಲ ಬಲದ ಮಲ್ಲ ಇರಲು ಚೆನ್ನೈ ಕರೆಕ್ಟ್ ಬರಂದು ಪುನಃ 13 34 13.34 ಅಣ್ಣ ನಿಖಲ್ ಎದುರುಲೆತ್ತಲ್ಲಿ ಚೆನ್ನಾಗಿ ಕರೆಕ್ಟ್ ನಿಖಲ್ ಬಲೆ ಎದುರು ಬಲೆ ಅಣ್ಣ ಅಕ್ಲು ಎದುರು ಬಲೆ ಬಜಗೋಳಿದಕಲ್ ಏರು ಪುಣಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ರಾಯ್ಕಲ್ನ ಒಂಜಿನ ನಂಬರದ ಬಲದ ಚಾನ್ಸ್ ಇರಲು ಪುಣಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ರಾಯ್ಕಲ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬಂದ ಪುನಃ ಪುಣಚ ಬೈಲ್ಗುತ್ತು ಎ ಎ 12 34 1 2 3 4 ನಮ್ಮ ಕಂಬಳ ಕೋಳಂತೂರು ದೇವಮಾತ ಮಿಥುನ್ ನೆಲ್ಸನ್ ಡಿಕೊಂಡರ್ನ ಬಲ್ಲುದೆಲ್ಲಿಯ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್ ಮುಖಲು ಆಗಮಿಸಿದ್ದಾರೆ. ಅತ್ಯಂತ ಗೌರವಪೂರ್ವಕವಾದ ಅಣ್ಣ ಚೆನ್ನೈ ಕರೆಕ್ಟ್ ಏರು ಉಡ್ಪಾರೆ ಪ್ರೀತಿಯ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಜಗಜೀವನ್ ದಾಸ್ ರೈಕಲ್ ಹಿರಿಯರು ಮಾರ್ಗದರ್ಶಕರು ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಲ್ತೊಂದು ಪುನಃ ಶ್ರೀಯುತ ವಿಜಯ ಬ್ಯಾಂಕ್ದ ನಿವೃತ್ತ ಪುಣಚ ಬೈಲುಗುತ್ತು ಕಿಯರ ರಂಜಿತ್ ರೈಕಲ್ನ ರಡ ನಂಬರದ ಬಲದ ಮಲ ಚಾನ್ಸ್ ತರಲು ಅತ್ಯಂತ ಪ್ರೀತಿಯ ಕೂಟ ಚೆನ್ನೈಯ ಕರೆಕ್ಟ್ ಅಲ್ಲ. ಮೇರೆಗೆ ಮಾತಿನ ಪರವಾದ ಮೊಕ್ಕೆದ ಸ್ವಾಗತ. ಬೋಳಂತೂರು ದೇವಮಾತ ಮಿಥುನ್ ನೆಲ್ಸನ್ ಡಿಕೊಂಡರ್ನ ಬಲದಲ್ಲೇ ಚಾನ್ಸ್ ತರಲು. ಬೋಳಂತೂರು ದೇವಮಾತ ದೇವಮಾತ ಮಿಥುನ್ ನೆಲ್ಸನ್ ಡಿಕುನ್ನೇರ್ನ ಬಲದಲ್ಲಿ ಚಾನ್ಸ್ ಇರಲು. ಕೋಟಿ ಕರೆಕ್ಟ್ ಬರೋದು ಪುನಃ 14.63 14.63. ಹಲೋ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆರ್ನ ಬಲದಲ್ಲಿ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ಇರಲಿ. ಪುಣಚ ಬಯಲುಗೊತ್ತು ಕಿಯಾರ ರಂಜಿತ್ ರಾಯ್ಕಲ್ನ ರಡ ನಂಬರ್ದ ಬಲದ ಮಲ ಚಾನ್ಸ್ ತರಲು ಚೆನ್ನೈ ಚೆನ್ನೈ ಕರೆಕ್ಟ್. ಪುತ್ತೂರ್ದ ಕಂಬ್ಳಡು ಮುಲ್ಪ ಕೆಸರು ರಟ್ರೆ ಬಲ್ಲಿ ಇಂದು ಪಂಡು ಬ್ಯಾರಿಕೇಡ್ ಪಾಡದು ಐಕ್ ಉಂಟು ಮಾತು ಪಾಡದು ವ್ಯವಸ್ಥೆ ಮಲ್ದಿರು. ಅಂಡ ಕುಲೊಂದು ಪಾತಿರ್ಲಕ್ಕೆ ಇಜ್ಜಿ ಕುಲ್ಲುಂಡ ಆತಾರೆ ಹೇ ಕರೆ ನಿದು ಉಜ್ಜಿ ಅಪ್ಪಗೊಂದು ಎಂಚಿನ ಎದುರು ಕತೆ ಪಣ್ಲೆಕ್ಕೆ ಆಪುಂಡು. ಕುಲ್ಲುಂಡ ಕರೆ ತೋಜಿ ಉಂತುಂಡ ಬಚ್ಚು ಎಂಚಿನ ಪಣ್ಲೆಗೆ ಎಂಚ ಎಂಚಿನ ಪಣ್ಲೆ ಉತ್ತರ ಎದುರು ಕತೆ ಓ ಕುಲ್ಲುಂಡ ಕರೆ ತೋಜಿ ಉಂತುಂಡ ಬಚ್ಚು ಎಂಚಿನ ಪಣ್ಲೆಗೆ ಕುಲ್ಲುಂಡ ಕರೆ ತೋಜ್ಜ ಉಂತುಂಡ ಬಚ್ಚುಂಡ ರಡ್ಲ ಒಂಜತಿ ಓ ರಡ್ಲ ಒಂಜತ ಅವು ತೊಟ್ಟಿಲಿ ನಮ್ಮ ಮುಲ್ತ ತೊಟ್ಟಿಲಿ ತಿರ್ಗೊಂದು ಪುನಃ ಅಂದು ಅವು ತೊಟ್ಟಿಲಿ ಐಟ್ ಅಂಚ ಆಪುಂಡ ಐಟ್ ಕುಲ್ಲುಂಡ ಅಂಚನೆ ಆಪುಣಿಗೆ ಐಟ್ ಪುತ್ತೂರ್ದ ಒಂಜಿ ಬಾರಿ ಮಲ್ಲ ಸಂಗತಿ ಆದಿತ್ತು ನಾವು ಜಾಯಿಂಟ್ ವೀಲ್ ಇತ್ತಿನತೆ ಜಾಯಿಂಟ್ ವೀಲ್ ಒಂಜಿ ರಡ್ಡು ವರ್ಷ ತುಂಬು ಪೊಂಜೋಕ್ಲು ಕುಲ್ದಿನ ಐಟ್ ಅವು ಮಿತ್ತು ಪೊಣ್ಣಗ ಒಂಜಿ ಪೊಣ್ಣಗ ಪೋಟಿಗೆ ಆತಾಲ್ ಪಂಡ್ಪಿರಿ ಓ ದೇವರೇ ಹೆಂಗ್ ನನ್ನ ಮದ್ಮೆ ಆತಿಜೆ ಹೊರ ತಿರ್ತು ಬರಡು ಅವು ಬಾರಿ ಮಲ್ಲ ಸುದ್ದಿ ಆದಿತ್ತು ವೈರಲ್ ಆದಿತ್ತು ಈ ಮೊಬೈಲ್ ಸೋಷಿಯಲ್ ಮೀಡಿಯಾ ಇತ್ತು ಜೋರು ಉಂಡತಿ ಅಂಚ ಇದು ಮೊಕ್ಕಲ ಕತೆ ತಾನೆ ಅಣ್ಣ ಚಾನ್ಸ್ ತರಲು ಪುಡ್ತಾನೆ ಪುಡ್ತಾನೆ ಪುಣಚ ಬೈಲ್ ಗುತ್ತು ತಾನೆಗೆ ಬಿಡ್ರಾನೆ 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 ಚಾನ್ಸ್ ತರಲು ತಡಾವರಜಿ ಪುಣಚ ಬೈಲು ಗೊತ್ತು ಕಿಯಾ ರಂಜಿತ್ ರೈಕಲ್ನ ಎರಡನೇ ನಂಬರ್ದ ಬಲದ ಮಲ ಚಾನ್ಸ್ ತರಲು. ಪುಣಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ಶೆಟ್ಟರ್ನ ಬಲ್ಲ ಮಲ್ಲ ಎರಡನೇ ನಂಬರ್ ಚಾನ್ಸ್ ಇರು ಚೆನ್ನೈ ಕರೆಡ್ ಬರೋದಪ್ಪನ 12.09 12.09. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆರ್ನ ಬಲದಲ್ಲೇ ಚಾನ್ಸ್ ತರಲು. ಉಡುಪಿ ಬ್ರಹ್ಮಗಿರಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ ಪ್ರಥಮ್ ಗಣನಾಥ್ ಶೆಟ್ಟರ್ನ 12.67 ಲಿಬರಲ್ 12.67. ಎಜುಕೇಶನ್ ಸೊಸೈಟಿ ತುಳ್ಯದ ಒಕ್ಕಲಿಗ ಸಮಾಜದ ರಾಜ್ಯ ನಾಯಕರಾದ ಪುನಃ ರೇಣುಕಾ ಪ್ರಸಾದಿರ್ನ ಪರವಾದ ಅರ್ನ ಹಿತೈಷಿಲೈನ 80 ಬಡಗೆ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಎರಡನೇ ನಂಬರ್ದ ಚಾನ್ಸ್ ತರಲು ಅತ್ಯಂತ ಗೌರವಪೂರ್ವಕ ಪ್ರಸನ್ನ ಕಲ್ಲಾಜೆ ಮೇರೆನ ಮೋಕೆದು ಸಾಲ್ ಪಾರ್ದು ಸ್ವಾಗತ ಮಲ್ತೊಂದುಲ್ಲ. ಒಂದೇ ಜೋಕ್ಲಿನ ಮಾತ ಪತ್ತೊಂದು ಅಲ್ಪ ಮಂಜಟ್ಟಿ ಉಂತುದಾರು ಅವು ಜೋಕ್ಲಿನ ಪತ್ತೊಂದು ಉಂತುನ ಜಾಗ ಅತ್ತು ಎರ್ಲು ಬರ್ಪಾಡಿ ಓ ಅಲ್ಪ ಗ್ಯಾಲರಿ ಜಾಗ ಉಂಡು ಆ ಜೋಕ್ಲಿನ ಪತ್ತ ಮೊದಲು ಅಲ್ಪ ಕಮಲ ತೂಲೆ ರಾಜವಣ್ಣ ಓ ಶಾನ್ವಲ್ ಪನ್ಪ ಪುದರ್ ಇದು ಕೇಂದ್ರ ಮೀಡಿಯಾದ ಮಾತ ಒಂಜಿ ಪೊರ್ತುಡು ಮುರಣಿ ದಿಗ್ಭ್ರಮೆ ಮಲ್ತ ನಾವು ತುಳು ಭಾಷೆದ ಮಿತ್ತ ಅಭಿಮಾನ ತುಳುತ ಮಿತ್ತ ಮೋಕೆಡು ಯು ಎಸ್ ಎ ದಾರು ಬತ್ತದು ನಮ್ಮ ತುಳುನಾಡು ತುಳು ಕಲ್ತನಾರು ಶಾನ್ವಲ್ ನಮ್ಮೊಟ್ಟಿಗೆ ನಿಂತ ಮಿತ್ತ ಚಾವಲ್ಡ್ ಉಪಸ್ಥಿತರುಳ್ಳೇರು ತುಳು ಬರ್ಪಣಾರೇಗ ತುಳು ಬರಂದೆ ಆರ್ ಕೇಳಿ ಬೇರೆ ಪಾತೆರೋಡ ಅಂದು ಅಂಡ ಇತ್ತ ಪಾತೆರ ಪೋನ ಪೊರ್ತು ಅತ್ತು ಅಲ್ಲ ರಡ್ಡ ಪಾತೆರ ಪಾತೆರಡ ಪಾತೆರಡ ಪಾತೆರ ತೊಂದರೆ ಇಜ್ಜತೆ. ನಮ್ಮಲ್ಲ ಕೇನ್ಗ ಬುಕ್ ಈತಲ ಬತ್ತ ಮಿಜಾರ್ ಪಾತೆರು. ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಾನ್ವಲ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಭಾರಿ ಶಕ್ತಿ ಪ್ರಸಾದ್ ಸಂತೋಷ ಶೆಟ್ಟರ್ನ ಬಲ್ಲದ ಮಲ್ಲ ಶಾಲ್ ಪಾದಾರಿನ ಮೋಕೆ ಒಂಜನೇ ನಂಬರ್ದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದಪ್ಪ ಮಿಜಾರ್ ಪ್ರಸಾದ್ ನಿಲಯ ಎ ತುಳುತ್ತ ಮಿತ್ತ ಅಭಿಮಾನ 12.32 ಆ ತುಳು ಭಾಷೆದ ಮಿತ್ತ ಬಲೆ, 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 ಬಲೆ. ಈರ ಯು ಎಸ್ ಎ ದಾರ ಹನ್ಲ 80 ಬಡಗೆ ಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಎರಡನೇ ನಂಬರ್ದ ಚಾನ್ಸ್ ತರಲು. ಎಂಕ್ಲೆಗೆ ಮೋಕೆ ಪುಟ್ಟಾದರೆ ಭಾಷೆ 80 ಬಡಗ ಬೆಟ್ಟು ಕಲ್ಲಪಾಪು ಪಿ. 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಎರಡನೇ ನಂಬರ್ದ 12.15 12.15 ಸ್ವಾಗತ ಮಲ್ತೊಂದುಲ್ಲ ಶಾನ್ವಲ್ರಿ ರಡ್ಡ ಪಾತೆರ ಮುಲ್ಪದ ಪಾತೆರಡು ಪಂದ್ ನಾನು ವಿನಂತಿ ಮಲ್ತೊಂದುಲ್ಲೆ ಅಧ್ಯಕ್ಷರ ಅನುಮತಿಗೆ ಏನೊಂದು ಬಲೆ ಶಾನ್ವಲ್ರಿ ಇರೆಗಾದು ವೇದಿಕೆ ತುರುಟೆ ಪಾತೆರಡು ನಮಸ್ಕಾರ ಮಾತಲಿಗ ರಾಜ್ಯ ಅಪ್ಪಿ ಪ್ರಶಾಂತ್ ಕುಮಾರ್ನ ಬಲದಲ್ಲೇ ಚಾನ್ಸ್ ತರಲು ಖುಷಿ ಚೆನ್ನೈ ಕರೆಕ್ಟ್. ಬನ್ನಕ ಬೊಕ್ಕ ಯಾನ್ ತಿರ್ಗೊಂದಲೆ ಹಲೋ. ಏರುಲು ತಿರ್ಗೊಂದಲೆ ಮುಲ್ಪ ಮಸ್ತ್ ಖುಷಿ ಅಂಡ್ ಶುಭ ಎರು ಬರ್ರೆ ಅಂದ್ ಒಂಜಿ ಸಾದಿ ಬಿಡ್ತಿರ್ಗೆ ಅಲ್ಪ ಏರ ಕೋರಿದ ಬೇರದಕ್ಲು ಅಂಗಡಿ ಪಾಡ್ದಿರ್ಗೆ ಅಲ್ಪ ಎರು ಬರ್ರೆ ಸಾದಿ ಬೋರ್ಡು ಪಂಡಾಗ ಅವು ಕಮಿಟಿ ದಾಕಲ್ಲ ಪಂಡ್ಲೆ ಎಂಕುಲು ಕೋರಿದ ಅಂಗಡಿ ಪಾಡ್ನೇನ್ ಪಂಡ್ದು ಪಾಡೊಂದುಲ್ಲೆರ್ಗೆ ಇತ್ತೆ ಎರು ಮಲ್ಲೇನ ಕೋರಿ ಮಲ್ಲೇನ ಅಂದು ಇನ್ನಿಗಂಟ ಅವಳು ಏರು ಕುಮಾರನ ಬಲದಲ್ಲ ಚಾಂತರ್ಲು ಬಜಗೋಳಿ ಮುಟ್ರಾಲು ಸಾತ್ವಿ ಪ್ರಶಾಂತ್ ಕುಮಾರನ್ ಪ್ರಶಾಂತ್ ಕುಮಾರನ 13:40 13.40 ಮುಲ್ ಪುದರ್ನಾಡ್ನಗನೆ ಬಾರಿ ಪೊರ್ತಾಂಡ್ ವಿಲಾಸ್ ಸೋತ್ಕಲ್ ಖಂಡಿಗೆ ಕುಸುಮಾಕರ್ ಮಾನ್ಯ ರಾಜವಣ್ಣ ವಿನಯ್ ಬಲದಲ್ಲ ಚಾಂತರ್ಲು ಕೋಟೆ ಕರೆಕ್ಟ್ 31 ವರ್ಷದ ಕೂಟದ ಗೌರವಾಧ್ಯಕ್ಷರಾದ ಇತ್ತೊಂದು ಕೋಟಿ ಕರೆಕ್ಟ್ ಈ ಭಾಗದ ಶಾಸಕರಾದ ಎಂಕ್ಲೆ ಪೂರ ಮಾರ್ಗದರ್ಶನ ಮಾಡ್ತಾರೆ. 12.94 ಉಡುಪಿಡ್ಲ ಲೋಕಸಭಾ ಸದಸ್ಯರಾದ ಬೇತೆ ಬೇತೆ ಮರ್ಗಿಲಿಡು ಸರ್ಕಾರದ ಕೆಲಸ ಕಾರ್ಯ ಮಲ್ತದ ಜನಸೇವೆನೆ ಜನಾರ್ದನ ಸೇವೆ ಪನ್ಪುಣ ದೇವೋದ್ದೇಶನ ದಿವೊಂದು ತುಳುನಾಡದ ಮಣ್ಣದ ಮಲ್ಲಾದಿಗೆ ವಿನಯ್ ಕುಮಾರ್ ಸೊರಕೇರಿ ಮಿಜಾರ್ ಪ್ರಸಾದ್ ಒಂಜಿ ಆತ್ ರೋಮಾಂಚನ ಆಪುನ ಚೈತನ್ಯ ಕೊರ್ಪಂಜಿನ ಪುದರ್ ಅವು ವಿನಯ್ ಕುಮಾರ್ ಸೊರಕೆರೆ ಇನ್ನಿತ ಪುತ್ತೂರದ ಕೂಟಗೂ 32ನೇ ವರ್ಷದ ಕೂಟ ಆಗಮಿಸಿದರೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಅರೇನೆ ಮಾತೆರ ಪರವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಮುರಳಿ ಕಟ್ಪಾಡಿದ ಕಂಬಳಡ ಆಯ್ನಾತ ಬೇಗ ಬಲ್ಲಿನ ಬಂಟೆ ಅನ್ಲ ಅಂದ ಐಸಿ ಅಂಚವತ್ತಿನಿ ಮೊನ್ನೆ ಚಂದ್ರ ಶೆಟ್ರ್ಲ ಆರೊಂಜಿ ಭಾರಿ ಮಲ್ಲ ಮುಟ್ಟದಾರು ಅಧ್ಯಕ್ಷರು ಚಂದ್ರ ಶೆಟ್ರ್ಲ ಈ ಭಾಗದ ಹೆಚ್ಚಿನ ಜನನಾಯಕಿ ಪನ್ನುವ ಬಿರುದನ್ನು ಪಡೆಯೊನ್ನಾರು ವಿನಯನ್ನೇ ವಿನಯನಾಗ ಮಾತೆರ ಪರವಾದ ಕೂಡೋರ ಮೋಕೆದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಶ್ರೀಯುತ ಚಂದ್ರ ಶೆಟ್ರಿ ಅರೆಗೆ ಮೋಕೆದ ಶಾಲನ್ನು ಪಾರ್ದೆ ಕೂಟಗೂ ಗೌರವ ಅಧ್ಯಕ್ಷರೇನೆ ಎಂಗ್ಲ ಮಾತೆರನೆಲ್ಲ ಮೋಕೆದಾರೇನೆ ಕೂಟಗೆ ಎದುಕೊಂಡು ಪಂದು ವಿನಂತಿ ಮಲ್ತೊಂದಿಲ್ಲ. ಉಪ್ಪಿನಂಗಡಿದ ಅಡಿಕೆ ವ್ಯಾಪಾರಸ್ಥರು ಬೇತೆ ಬೇತೆ ಕ್ಷೇತ್ರಡು ಸಮಾಜ ಸೇವೆ ಮಲ್ತೊಂದು ಪುನಃ you ರಾಮನ್ನೆ you ರಾಮೇರು ಇಂಥ ಪುತ್ತೂರ್ದ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲಕೂಟ ಅತ್ಯಂತ ಪ್ರೀತಿಡು you ರಾಮೇರೇನೆ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ. ಬಂಗಾರಿ ಡೆಮ್ಮೆಜಾಲು ಕೃಷ್ಣಗೌಡರನ ಬಲದ ಮಲ್ಲ ಚಾಂತೇರ್ಲು ಬಂಗಾಡಿ ಡೆಮ್ಮೆಜಾಲು ಕೃಷ್ಣಗೌಡರನ ಬಲದ ಮಲ್ಲ ಚಾನ್ಸರ್ಲು ಕೋಟಿ ಕರೆಕ್ಟ್ ಬಂದಪ್ಪನ ಬಂಗಾಡಿ ಡೆಮ್ಮೆಜಾಲು ಕೃಷ್ಣ ಗೌಡರನ 14.08 14.08. ವೇಣೂರು ಪೆರ್ಮುಡ ಪೆರ್ಮುಡ ದಿವಂಗತ ಕಿಸ್ತುಲೋಬೇರ್ನ ಬಲದೆಲ್ಲ ಚಾಂತೇರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟನ ಬಲದಮಲ್ಲ 2ನೇ ನಂಬರ್ದ ಚಾಂತೇರ್ಲು. ಶ್ರೀಯುತ ನಾರಾಯಣ ರೈ ಕುಕ್ಕುವಳ್ಳಿ ಒಂಜಿ ಸಾಹಿತಿಯಾದ ಸಾಹಿತ್ಯ ಕ್ಷೇತ್ರಡು ಮಾತ್ರ ಎತ್ತಂದೆ ಬೇತೆ ಬೇತೆ ಕ್ಷೇತ್ರಗಳ ಕೆಲಸ ಕಾರ್ಯ ಮತ್ತೊಂದು ಪುನಃ ನಾರಾಯಣ ರೈ ಕುಕ್ಕುವಳ್ಳಿ ಹಿರಿಯ ಸಾಹಿತಿ ನಮ್ಮ ಮಿತ್ತ ಚಾವಡಿ ಉಪಸ್ಥಿತರುಳ್ಳರು ಅತ್ಯಂತ ಪ್ರೀತಿಪೂರ್ವಕವಾದ ನಾರಾಯಣ ರೈ ಕುಕ್ಕುವಳ್ಳಿ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಓ ವಾಕರೆಟ್ಟಿ ಏರುಳ್ಳೇರು ಕೋಟಿ ಕರೆಕ್ಟ್ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತು ಲೋಬೇರ್ನ ಬಲ್ಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟು ಮಿಜಾರು ಪ್ರಸಾದ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟನ ಬಲದಮಲ್ಲ 2ನೇ ನಂಬರ್ದ ಚಾಂತೇರ್ಲು ಅಣ್ಣ ಚೆನ್ನೈ ಕರೆತ ಬರಿಯ ಬೋಪನಾರ ಒಂಚೂರು ಉಂಟೋಡು ಚಾಂತೇರ್ಲು ಎಂಬುಡು ಶೇಖರ್ ಶೆಟ್ರೆ ಹಾ ಅಡೆ ಉಂಟುಲಿ ಇನ್ನು ಲಕ್ಕಿ ಡ್ರಾ ಮಲ್ಪಲೆ ಸೌಂಡ್ ಇಡಕ್ಕೆ ಇಂಟರ್ವಲ್ಲಿ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟನ ಬಲದಮಲ್ಲ 2ನೇ ನಂಬರ್ದ ಚಾಂತೇರ್ಲು ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ಇರಲು ಚೆನ್ನೈ ಕರೆಟ್ ಬರೋದಪ್ಪನ ಕೋಟಿ ಕರೆಟ್ ವೇಣೂರು ಪೇರ್ಬಡ ಕಿಸ್ತಲೋ ಬೇರ್ನ ಬಲ್ಲದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆತ 12:26 ವೇಣೂರು ಪೆರುಂಬಡ 12:34. ಹಲೋ ಡಾಕ್ಟರ್ ಅಗರಿ ನವೀನ್ ಭಂಡಾರ್ಲು ನಮ್ಮ ಮೈಕ್ ಹಿಡಿದ ಸಂತೆದ ಮೈಕನೆ ಬಾರಿ ಜೋರುಂಡು ಅಂದ ನವೀನ್ ಭಂಡಾರ್ಲು ಪುತ್ತೂರುದಾರೆ ಬೆಂಗಳೂರು ಬ್ಯಾಂಕ್ ಆಫ್ ಬರೋಡ ಪಂಡಲ ವಿಜಯ ಬ್ಯಾಂಕ್ the ಉದ್ಯೋಗಿ ಆದಿತ್ತದೆ. ಅವಳು ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಈ ಭಾಗದ ಹಳದಂಗಡಿ ಸಿಂಚನ ರವಿಕುಮಾರ್ ಸಾಮಾಜಿಕ ಶೈಕ್ಷಣಿಕ ಮರ್ಗಿಲ್ದ ಕೆಲಸ ಕಾರ್ಯ ಮಲ್ತನ ಅಗರಿ ನವೀನ್ ಭಂಡಾರ್ಲೇನ ಅತ್ಯಂತ ಗೌರವಪೂರ್ವಕವಾದ ಆರ್ ಬಿ ಐದ ದಕ್ಷಿಣ ವಲಯದ ನಿರ್ದೇಶಕರಾದ ಕೆಲಸ ಮಾಡ್ತಾರೆ. ಹಳದಂಗಡಿ ಸಿಂಚನ ರವಿಕುಮಾರ್ನ ಬಲ್ಲದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಹಳದಂಗಡಿ ಹಳದಂಗಡಿ ಸಿಂಚನ ರವಿಕುಮಾರ್ನ 14:25 14.25. ಶ್ರೀಯುತ ಐವನ್ ಡಿಸೋಜರ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಧ್ವನಿ ತೀರ್ತನಾರು ತುಳು ಭಾಷೆ ತುಳು ಮಣ್ಣದ ಮಿತ್ರ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಎರಡನೇ ನಂಬರ್ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದು ಪುನಃ ಒಂದನೇ ನಂಬರ್ದ 80 ಬಡಗಬೆಟ್ಟು 13:23 13.23. ಇರುವೇಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದ ಮಲ್ಲ ಬರ್ತಾರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ಇರಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ನಂದಳಿಕೆ ಕರ್ಣ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪು ನಂದಳಿಕೆ ಬಿ 12:20 12.20. ನಮ್ಮ ಕಂಬಳಕೂಟಗೂ ಶ್ರೀಯುತ ರಾಜಶೇಖರ ಶೆಟ್ರೆ ಮಡಂತ್ಯಾರು ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇರೆ ಆಗಮಿಸಿದ ಅರೇನ ಅತ್ಯಂತ ಪ್ರೀತಿಡಿ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಪದ್ಮನಾಭ ಸಾಲಿಯಾಂಡ್ರು ಬೆಳ್ತಂಗಡಿ ಅಧ್ಯಕ್ಷರು ಬೆಳ್ತಂಗಡಿ ಬ್ಲಾಕ್ ಕಾಂಗ್ರೆಸ್ ಶ್ರೀಯುತ ಯಶೋಧರ ಶೆಟ್ಟಿ ಅಧ್ಯಕ್ಷರೇ ಪೂಂಜಲಕಟ್ಟೆ ಕಾಂಗ್ರೆಸ್ ಸಮಿತಿ ಮುಕ್ಕಳು ಮಾತ ಬತ್ತದು ಒರ್ಮೈತದ ಕೂಟೋಡು ಆಗಮಿಸದುಲ್ಲೇರೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಅಕ್ಲೇನ ಸ್ವಾಗತ ಮಲ್ತೊಂದುಲ್ಲ. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ಇರಲು ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲ್ಲದ ಮಲ್ಲ ಒಂದಿನೇ ನಂಬರ್ದ ಚಾನ್ಸ್ ಇರಲು ಇರಲು ಮಾತ್ರ ಪರಪಿರ ಪೋಡಣ್ಣ ಡೇವಿ ಗೊತ್ತಾಂಡ ಗೊತ್ತಾಂಡ ನಿಕ್ಲಿ ಇರ್ಲು ಪಿರ ಪೋಡು ಅಂಚ ಒಂಜಿ ಉಂಗುಟೋಡು ಇಜಿನ ಎಂಕುಲು ಪೊಕ್ಕಡೆ ಬಣ್ಣಲೆಕ್ಕ ಪಂಡತಿ. ಕರ್ನೀರ ಬೈಲು ಮನೆ ಸಾಕ್ಷಾತ್ ಅಣ್ಣುಕುಟ್ಟಿ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ಕರ್ನೀರ ಬೈಲು ಮನೆ ಸಾಕ್ಷಾತ್ ಅಣ್ಣುಕುಟ್ಟಿ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಡೆ ಬರೋದು ಪುನಃ ಕರ್ನೀರೆ ಬೈಲು ಮನೆ 12:50 12.50. ಕನ್ನಡಕಟ್ಟ ಪಾಲ್ತಿಯಾರು ಅಭಿಲಾಷ್ ಶೆಟ್ಟನ ಬಲ್ಲದೆಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಟ್. ಕುರ್ನಾಡ್ ಗೊತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರನ ಬಲ್ಲದೆಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಟ್. ಕೋಟಿ ಕರೆಟ್ ಇರುಳ್ಳಿ ಕೋಟಿ ಕರೆಟೆ ಕನ್ನಡಕಟ್ಟ ಪಾಲ್ತಿಯಾರು ಅಭಿಲಾಷ್ ಶೆಟ್ಟನ ಬಲದೆಲ್ಲ ಚಾನ್ಸ್ ತರಲು ಏನು ಬಿಡ್ಪಾರು ರಡ್ಡು ಪಾಲ್ದಕ್ಕಲ್ಲ ಬಲ್ಲ ಬಾಗರ್ದಾರತ್ತ ಚೆನ್ನ ಕರೆಕ್ಟ್ ಏರ್ ಬಿಡ್ಪಾರು ಏರ್ಲ ಬುಡಾಡಿ ಇರಗಿದ್ದಾನೆ ಅಂದ ಪನ್ನೋಡತ್ತ ಅಂದಂದು ಬುಡಿ ಕೊಡ್ಲೆ ಪಂಡ್ಲಿ. ದೇಲಂಪಾಡಿ ಮಯ್ಯಾಲ ಉಮೇಶ್ವರನ ಬಲದೆಲ್ಲ ಚಾಂತರ್ಲು ಚೆನ್ನೈ ಕರೆಟ್. ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣನ ಬಲದಲ್ಲಿ ಚಾನ್ಸೇರ್ಲು. ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣನ ಬಲದಲ್ಲಿ ಚಾನ್ಸೇರ್ಲು. ಚೆನ್ನೈ ಕರೆಟ್ ಬರೋದಪ್ಪನ ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ನ 13.92 13.92. ರಾಜವಣ್ಣ ಓ ವಿನಯನೆ ಗೌರವಾಧ್ಯಕ್ಷರು ಅಂಚನೆ ಐವನ್ ಡಿಸೋಜರು ಮಾತ ಹೆಚ್ಚಿನ ಮುಖ್ಯ ಅತಿಥಿ ನಕಲು ಈ ವರ್ಷ ಪ್ರತಿ ಕಂಬಳ ತೂಪುಲೇಕನೆ ಈ ಸತ್ತಿಲ ಅಂಚೆ ಬರೋಂದುಲ್ಲೇರು ಕಂಬಳನ ವೀಕ್ಷಣೆ ಮಲ್ತೊಂದು ಆ ಕಂಬಳದ ಬಗ್ಗೆ ಇತ್ಯದ ಪೊರ್ಲು ಪೊಳಿಗೆ ತೂಪುನಂಚನೆ ಕ್ಷಣ ಒಂದು ವಿನಯನ್ನೆಲ್ಲ ಬರೋಂದುಲ್ಲೇರು ಆ ಭಾಗಕ್ಕೂ. ಒಂಜಿ ಕತೆ ಗೊತ್ತುಂಡಿರ ಇಜ್ಜಣ್ಣ ವಿನಯಣ್ಣನ ಒಂಜಿ ವಿಶೇಷತೆ ದಾದ ಕೇಂಡ ದಾದ ಒವೇ ಕಂಬಳಗ್ ಬರಡು ತೀರ್ಪುಗಾರರನ್ನ ಕೊಠಡಿಗೆ ಒಂಜಿ ಗಳಿಗೆ ಬತ್ತದ ಪಾತೆರಂದೆ ಪೋತಿನ ದಿನಕ್ಕುಲೇ ಇಜ್ಜ ಅವ್ವವೇ ಒಂಜಿ ನಾಯಕತ್ವದ ಸಿಂಚನ ಬೇತೆಕುಲು ಪನ್ಪುಂಡ ಇಜ್ಜೇರು ವೇದಿಕೆಡು ಅವರೇ ಇವರ ಎಂದು ಪಣ್ಣು ತೀರ್ಪುಗಾರನ ಸುದ್ದಿ ಅಜ್ಜಿ ವಿನಯಣ್ಣ ಪಣ್ಪೇರು ತೀರ್ಪುಗಾರರೆಂದು. ಬತ್ತೇರವೇ ಬರಡು ಅಣ್ಣ ಉಂತಾಡು ಉಂತಾಡು ಉಂತಾಡಿ. ಕರಾವಳಿ ಜಿಲ್ಲೆದ ಕಂಬಳದ ಪರವಾದ ಚೆನ್ನಾಗಿ ತಕ್ಲಿ ಇತ್ತೆಲ್ಲ ಮಲ್ಲ ಧ್ವನಿ ತೀರ್ಪುನಾರ ಐವನ್ ಡಿಸೋಜೇರಿ ಅಂದು ಅಣ್ಣ ಬರ್ತಾನೆ ಬರ್ತಾನೆ ಸರಿ ಬಂತಲ್ಲೇ. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರನ್ನ ಬಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಕನ್ನಡಘಟ್ಟ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟನ ಬಲದೆಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್. ಹಲೋ ಓ ಕೋಟಿ ಚೆನ್ನಯ ಕಂಬಳ ಸಮಿತಿಯ ಗೌರವ ಅಧ್ಯಕ್ಷರು ಸನ್ಮಾನ್ಯ ವಿನಯ್ ಕುಮಾರ್ ಸೋರ್ಕೇರು ಕರ್ನಾಟಕ ರಾಜ್ಯೋಡು ಪ್ರತಿನಿತ್ಯ ಚಲಾವಣೆ ಪುನಃ ಐವನ್ ಡಿಸೋಜೇರಿ. ನಾನು ಬಾರಿ ಎಲ್ಲೇ ಪ್ರಾಯಡ್ ಬೊಕ್ಕ ಹೆಂಗ ಬಾರಿ ಮಲ್ಲ ಪ್ರಾಯ ಆತನ ಎನ್ನೋಡು ಸೇರಲ್ಲ ಎಲ್ಲೇ ಪ್ರಾಯಡ್ ಬೊಕ್ಕ ಐವನ್ ಡಿಸೋಜೇರಿ ಎನ್ನಾತಿಗೆ ಪಣೊಂದಿಪ್ಪೆ ನಿತ್ಯ ನಿರಂತವಾರ ಚಲಾವಣೆ ಪುನಃ ನಾಣ್ಯ ಅವು ಬ್ಯಾನ್ ಆತ ಇನಿ ಮುಟ್ಟಲ್ಲ. ಮಾತಾ ಒಂದು ಸಾಮಾಜಿಕ ಕಳಕಳಿ ಪುನಃ ಐವನ್ ಡಿಸೋಜೇರಿ ಕಂಬಳದ ವೀಕ್ಷಣೆಗೋಸ್ಕರ ಕೋಟಿ ಕರಿತ ಬರಿಟೆ ಕಂಬಳನ ವೀಕ್ಷಣೆ ಮಲ್ತೊಂದು ಆತರಕ್ಕೆ ಬರೋಂದುಲ್ಲೇರು. ನಮಕ್ ಮಾತ ಖುಷಿ ದಾದಕೆಂಡ ಕಂಬಳ ಸಂಕಷ್ಟೋಡಿ ಪುನಗ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರನ್ನ ಬಲ್ಲದಲ್ಲೇ ಚಾನ್ಸೇರ್ಲು. ಕೊಲ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರನ್ನ ಬಲ್ಲದಲ್ಲೇ ಚಾನ್ಸೇರ್ಲು. ಬಿಯ ಏನ ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಕೊಲ್ನಾಡು ಗುತ್ತು ಭಂಡಾರದ ಮನೆ 14.33 14.33. ಬ್ಯಾಂಕ್ ಆಫ್ ಬರೋಡಾದ ಶ್ರೀಯುತ ಅವಿನಾಶ್ ಚೌಟ ಅಂಚನೆ ಶ್ರೀಯುತ ಮನೋಜ್ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡ್ ಉಪಸ್ಥಿತರುಳ್ಳರೆ. ಶ್ರೀಯುತ ಚಂದ್ರಣ್ಣನ ಮಿತ್ತ ಚಂದ್ರ ಶೆಟ್ಟನ ಮಿತ್ತ ಪ್ರೀತಿ, ಕಂಬಳದ ಮಿತ್ತ ತುಳುನಾಡದ ಪ್ರೀತಿದ ಅಭಿಮಾನುಡು ಈ ಕೂಟ ಆಗಮಿಸ ನಕಲು ಅತ್ಯಂತ ಕೂಟಗೂ ಸ್ವಾಗತ. ಕನ್ನಡ್ತ್ಯಾರು ಪಾಲ್ತ್ಯಾರು ಕನ್ನಡಘಟ್ಟ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟನ ಬಲದಲ್ಲೇ ಚಾಂತೇರ್ಲು. ಕನ್ನಡಘಟ್ಟ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟನ ಕನ್ನಡಘಟ್ಟ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟನ ಬಲ್ಲದ ಎಲ್ಲಿ ಮಲ್ಲನ ಎಲ್ಲಿ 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 12.21 12.21 1 2 2 1. ಕಡಂದಲ ಮುಡಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣವರನ ಬಲ್ಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಾಶರ್ನ ಬಲದೆಲ್ಲ ಚಾಂತೇರ್ಲು ಬರ್ತಾರೆ. ಕಡಂದಲ ಮುಡಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣವರನ ಬಲದೆಲ್ಲ ಚಾಂತೇರ್ಲು. ಕಡಂದಲ ಮುಡಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣವರನ ಬಲದ ಎಲ್ಲೇ ಮಲ್ಲನ ಎಲ್ಲ ಬಲದೆಲ್ಲ ಚಾನ್ಸೇರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಮಲ್ಲನ ಬಲದ ಮಲ್ಲಗೆ ಓ ಬಲದ ಮಲ್ಲ ಅವ್ರು ರಡ್ಲ ಉಂಡಾಕಲ್ನ ಅಂದ ಅಂದಿತ್ತು ಮಲ್ಲನೇ ಇಲ್ಲೇನಾ ಮಲ್ಲ ಮಲ್ಲ 12:64 12.64. ವಿಟ್ಲ ಕೊಂಡಡ್ಕ ಮರುವಾಳ ಜಯಂತ್ ದಾಶರ್ನ ಬಲದ ಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಹಲೋ ರಾಜೀವ್ ಶೆಟ್ರೆ, ವಿನಾಯಕ್ ನಮ್ಮ ಐವಂಡಿ ಸೌಂದರ್ಯ ಆ ಮೆರವಣಿಗೆ ಒಂಜಿ ಬೌದ್ಧನ ನೆನಪಲ್ ತರಡೆ ಬುಡ್ಲೆ ಏರ್ ಬುಳಚ್ ಬಣ್ಣ ವಿಟ್ಲ ಕುಂಡರ್ಕ ಮರುವಾಳ ಜಯಂತ್ ದಾಸರ್ನ ಬಲದ ಮಲ್ಲ ಚಾನ್ಸೇರ್ಲು. ವಿಟ್ಲ ಕುಂಡರ್ಕ ಮರುವಾಳ ಜಯಂತ್ ದಾಸರ್ನ ಬಲದ ಮಲ್ಲ ಚಾನ್ಸೇರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ ದಾಸರ್ನ 12:68 12.68. ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚಂದ್ರಾಸ ಚೇತನ್ ಸಾಧು ಸಲೀನ ಬಲದೆಲ್ಲ ಚಾಂತೇರ್ಲು. ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಹಾಸ್ ಸಾಧು ಸಲೀನ ಬಲದಲ್ಲಿ ಚಾನ್ಸೇರ್ಲು 12:60 12.60. ಪಾವೂರು ನಿಕ್ಕಲ ವಿಜಯ ಮೋನಪ್ಪ ಪೂಜಾರನ ಬಲದೆಲ್ಲ ಚಾಂತೇರ್ಲು ಕೋಟೆ ಕರೆಟ್ಟಿ. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಅಂಶಟನ ಬಲದ ಮಲ್ಲ 2ನೇ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕರೆಟ್ಟಿ. ಅಣ್ಣ ಕಡಂದಲ್ಲೇ ಮುಡಾಯಿ ಬಿಟ್ಟು ದೊಕ್ಲು ಇರಾನ್ ಲೋರಿ ಬರಲಿ ಇಡಿ ಕಡದಲ್ಲೇ ಮುಡಾಯಿ ಬಿಟ್ಟು ದೊಕ್ಲು. ಹಲೋ ಓ ಓ ಪಾವೂರು ನೆಕ್ಕಲ ವಿಜಯ ಮೋನಪ್ಪ ಪೂಜಾರನ ಬಲದೆಲ್ಲ ಚಾಂತೇರ್ಲು. ಪಾವೂರು ನೆಕ್ಕಲ ವಿಜಯ ಮೋನಪ್ಪ ಪೂಜಾರಿನ ವಿಜಯ ಮೋನಪ್ಪ ಪೂಜಾರನ ಬಲದಲ್ಲಿ ಚಾನ್ಸೇರ್ಲು ಕೋಟಿ ಕರೆಕ್ಟ್ ಬರೋದು ಪುನಃ ಪಾವೂರು ಪಾವೂರು ನೆಕ್ಕಳ 13:90 ಯಾವಣ್ಣ ಯಾವ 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 ಈ ರಾಲಿ ಬಚ್ಚಿದಾರೆ ಇಡೀ ಮಂಡೀಟ 13:90. ಏರುಲೇರು ಕರೆಕ್ಟ್. ಕುದ್ರಿಪದವ ಭಂಡಾರದ ಮನೆ ಪ್ರೇಮಶೀನ ಗುರಿಕಾರನ ಬಲದೆಲ್ಲ ಚಾಂತೇರ್ಲು ಕೋಟಿ ಕರೆಕ್ಟ್. ಬೂಡಿಯಾರು ರಾಧಾಕೃಷ್ಣ ರೈಕಲು ಎಪಿಎಂಸಿದ ಮಾಜಿ ಅಧ್ಯಕ್ಷರಾದ, ಬಂಟರ ಸಂಘ ಪುತ್ತೂರು ತಾಲೂಕುದ ಮಾಜಿ ಅಧ್ಯಕ್ಷರಾದ, ಮಾತೆರೆಲೊಂಜಿ ಚೈತನ್ಯಶೀಲ ವ್ಯಕ್ತಿಯಾದ ಉಪ್ಪುನ ಹಿರಿಯರೇ ಮಾರ್ಗದರ್ಶಕರಾಯಿನ ಬೂಡಿಯಾರು ರಾಧಾಕೃಷ್ಣ ರೈಕ್ಲೇನು ಪುತ್ತೂರದ 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗ ಅತ್ಯಂತ ಪ್ರೀತಿಡು ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಸರಿ ಬಂತು ಸರಿ ಬಂತು ಅಣ್ಣ ನಿಗಲ ಚೆನ್ನಾಗಿ ಅರ್ಥಾಗಲು ತಡನ್ ತಡನ್ ತಾತ ಇಂಚೇನ ಶ್ರೀಯುತ ರವಿಶಂಕರ್ ಶೆಟ್ಟಿ ಮಲ್ಲ ಪುದರ್ ರಾಜ್ಯ ಧಾರ್ಮಿಕ ಪರಿಷತ್ತದ ರಾಜ್ಯದ ಅಧ್ಯಕ್ಷರಾದ ಈ ಭಾಗದ ಮಾತ್ರ ಇಡೀ ರಾಜ್ಯೋಡು ಒಂಜಿ ಚಲಾವಣೆ ಇಪ್ಪುನ ಪುದರ್ ಅವರು ರವಿಶಂಕರ್ ಶೆಟ್ಟರ್ನ ಅತ್ಯಂತ ಪ್ರೀತಿಪೂರ್ವಕವಾದ ರಾಜ್ಯದ ನಾಯಕರು ಧಾರ್ಮಿಕ ಕಾರ್ಯಕ್ರಮಡು ಮುಂಚೂಣಿ ಇಪ್ಪುನಾರು ರವಿಶಂಕರ್ ಶೆಟ್ಟರ್ನ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಓ ದಾನೆ ಒಂಜಿ ಪಾಲ್ದ ಏರು ಉಂತಾರಣೆ ಕೇಳುಂದಿಜ್ಜಿ ಅಣ್ಣ ಚೆನ್ನಾಗಿ ಕರ್ತಾಕಲಿ ಅಡಿಗೆ ಸಾರಿ ಮಂತದ್ದು ಉಂತದ್ದು ಬುಟ್ಲಿ ಮತ್ತೆ ಈ ಪೊರ್ತುಡು ಚಾನ್ಸ್ ಬುಟ್ನ ಇಂಚ ಸಾಲದ ಪೊರ್ತುಡು ಇಂಚ ಉಂತಾರನೆ ಕೇಳುಂದಿಜ್ಜಿ ಮಣ್ಣ ಉಂತಾರೆ ಜೈನ್ ಉಂತಾರ ಉಂತ ಓಡಾಕಲು ಉಂತಾವನ ತಾಕತ್ತ ಬೋಡಾಕಲ್ಡ ಬೊಕ ಏತ್ ಶರ್ತಿ ದುಂಪಿ ಪರ್ ಉಂಡಾ. ಹಲೋ ಓ ಕಾಣೆಡ್ ಬೊಕ್ಕ ಬಂತು ಅವು ಚಾನ್ಸ್ ಲಾದಿಪ್ಪು ಸಾಲ್ ಲಾದಿಪ್ಪು ಗಂತಿಗೆ ಬತ್ತ ನೀರು ಪಿರಪ ಎರೆಜ್ಜಿ ಅಣ್ಣ ಗಿಡವನಾರು ಇರೇ ಸರಿ ಪನ್ಲತ್ತೆ ಇರುವೈಲ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲ್ಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು. ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ ಇರುವೈಲು ದೊಡ್ಡ ಗುತ್ತು ಬಿ 12.66 12.66. ಏರಿ ಓ ಓ ಹೋಗಿರ್ಲು ಮಂಗಳೂರು ಅಶೋಕ್ ನಗರದ ಕಲ ಶ್ರೀಯುತ ಅಬ್ದುಲ್ ಮಂಗಳೂರು ಅಶೋಕ್ ಬಶೀರ್ ನಗರ ಡಿಕೆ ಜನಪ್ರಿಯ ಚಾನ್ಸ್ ಫೌಂಡೇಶನ್ ಮುಖ್ಯಸ್ಥರು ಡಾಕ್ಟರ್ ಅಬ್ದುಲ್ ಬಶೀರ್ ಮೇರೆಗೆ ಅತ್ಯಂತ ಗೌರವಪೂರ್ವಕವಾದ ವರ್ಷದ ಕೂಟಕ್ಕೂ ಸ್ವಾಗತ. ಮಂಗಳೂರು ಅಶೋಕ್ ನಗರದ ಕಲ್ಲ ಬಲದ ಮಲ್ಲ ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೀನ ಗುರುಕಾರನ ಬಲದೆಲ್ಲ ಚಾನ್ಸ್ ತೇರ್ಲು. ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೀನೆ ಗುರುಕಾರನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು. ಕೋಟಿ ಕರೆಕ್ಟ್ ಬರೋದಪ್ಪನ ಎಂಚಿನ ಸೆನ್ಸರ್ ದಾದ ಕತೆ. ಹಲೋ ಓ ಓ ಒಂದು ನಿಮಿಷ ಒಂದು ನಿಮಿಷ ಬಿಡ್ಬಾ ಹುಡ್ಜಿ. ಸರಿ ಅಣ್ಣ ನೀವು ರಡ್ಡು ಜೊತೆ ಇರಲು ಐತೆ ಬತ್ತ ನಕ್ಲು ಕೂಡಲೇ ಆತರ ಕೊಡವೆ ರಡ್ಡೆ ಪಾಸ್ ದಕ್ಕಲ್ಲ ಬರಡಿ ಬುಡುಪನಗ ಒಂಜಿ ಪಂಡದ ಅಣ್ಣ ಬುಡುಪಾಲಿ ಅತ್ತ ಅಕುಲ್ ಪಂಡದ ಬುಡುಪವನ ಇರಲ್ಲ ಮೂಲು ಸೆನ್ಸರ್ಲ ಸರಿ ಇಜ್ಜಿ ಆತ ಬುಡಚಿ ಬುಡಚಿ ಉಂತಿ ಪನ್ಪೇರು ಓಕೆನಾ ಹಾ ಬುಡುಪಲ್ಲಿ ಅಣ್ಣ ಇತ್ತೆ ರೆಡ್ಡು ಪಾಲ್ ದಕ್ಕುಲ್ಲ ತರಿಕ್ ಪೋಡ ಒಂದಿ ಇತ್ತೆ ಬತ್ತನಕ್ಲು ಏರುಲೇರು ಕರೆಕ್ಟ್. ಸುರೇಶ್ ಕೃಷ್ಣ ಆಚಾರ್ಯನ ಬಲ್ಲದೆಲ್ಲ ರಾಜ್ ಬೋರ್ವೆಲ್ಸ್ ಮಾಲಕರು ನಂಬರ್ದ ಚಾನ್ಸ್ ಚೆನ್ನೈ ಈ ಭಾಗದ ಒಂದು ನಾಯಕರಾದ ಉದ್ಯಮಿಗಳು ಕೃಷ್ಣರಾಜ ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯಾಚಾರ್ಯನ ಬಲ್ಲದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ ಬೆಳ್ಳಿಪ್ಪಾಡಿ ಕೊಡಪೊಟ್ಯ 15.67 15.67. ಹಲೋ ಓ ಇತ್ತೆ ಬಲ್ಲದ ಮಲ್ಲ ಬಲ್ಲದಲ್ಲಿ ಚಾನ್ಸ್ ಮುಗಿ ಕೂಡ್ಲಿ ಕೆಸರು ಗದ್ದದ ಫೈನಲ್ ಸ್ಪರ್ಧೆ ಮನ್ಪಲ್ಯತಿ ಮಲ್ಪುಗ ಫೈನಲ್ ಮಲ್ಪಡ್ದ ವಿನಾಯಣ್ಣ ವಿಷಯನೇ ಗೊತ್ತು ಜೊತೆ ಕೆಸರು ಗದ್ದೆ ಮೂಲ ಮಲ್ತಂದು ಎಂಚ ಆತನ ಪಂಡ 100 ಜನ ರಾಜ್ಯ ಮಟ್ಟದ ಒಂಜಿ ಕೆಸರು ಗದ್ದೆದ ಈ ಒಂಜಿ ಸ್ಪರ್ಧೆ ಪಾಲ್ ಪಡೆದೇರು. ನಮ್ಮ ಮಾತ ಖುಷಿ ಪಡೆಪುನಂಚಿನ ನಮ್ಮ ಮಾತ ಹೆಮ್ಮೆ ಪಡೆಪುನಂಚಿನ ಪ್ರಶಾಂತ ರೈ ಕರೆಕಾರ ಆ ಒಂದು ಸ್ಪರ್ಧೆ ನಾವು ಉದೀಪನೆ ಮಲ್ದೇರು. ಪುತ್ತೂರು ಕಂಬಳ ಹೊಸತ್ತು ಒಂದು ಸಂಗತಿಗೆ ಒಂದು ತಳಾದಿ ಪಾಡದನ್ನು ಪಂಡ್ರೆ ಬಾರಿ ಸಂತೋಷದಾಯಕ ಎಂಡ ಕಂಬಳ ಕ್ಷೇತ್ರೋಡು ಪಾರನ ಜವಣರಿಗೆ ಒಂದು ವಿಶೇಷ ಶಕ್ತಿ ಕೊರಪುನಂಚಿನ ಕಾರ್ಯಕ್ರಮನ ಪುತ್ತೂರದ ಕಂಬಳಡಿನಿ ಸನ್ಮಾನ್ಯ ಚಂದ್ರಹಾಸ್ ಶೆಟ್ಟರ ಅಧ್ಯಕ್ಷತೆ ವಿನಯ್ ಕುಮಾರ್ ಸೊರಕೇರ್ನ ಗೌರವ ಅಧ್ಯಕ್ಷತೆ ಹೊಸ ವ್ಯವಸ್ಥೆಗೆ ಒಂಜಿ ತಳಾದಿ ಪಾಡದ ಒಂಜಿ ಫೌಂಡೇಶನ್ ಪಾಡದ ಕೃಷಿಟ್ ಬೇತೆ ಬೇತೆ ಅನ್ವೇಷಣೆ ಮಲ್ತನಾರು ಇನಿ ಸನ್ಮಾನವನ್ನ ಪಡೆಯರೊಪ್ಪುನಾರು ಶ್ರೀಯುತ ಸುರೇಶ್ ಭಟ್ ಬಲ್ನಾಡು ಮೇರೆಲ್ಲ ಪುತ್ತೂರದ ಕೂಟಕ್ಕೂ ಆಗಮಿಸಿದ್ದೀರಿ. ಭಾರಿ ಸಂತೋಷ ವಿಚಾರ. ಕೃಷಿಗೆ ಸಂಬಂಧಪಟ್ಟನ ಕಂಬಳ ಕೂಟದ ಸುರೇಶ್ ಬಲ್ನಾಡು ಮೇರೆನೆ 32ನೇ ವರ್ಷದ ಕೂಟದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ. ನೆಮ್ಮದಿ ನಿಲಯದಕ್ಕಲ್ಲ ಬಲ್ಲದ ಮಲ್ಲ ಚಾಂಗ್ ಪುತ್ತಿಲ ನೆಮ್ಮದಿ ನಿಲಯದ ಬಲ್ಲದ ಮಲ್ಲನ ಇಲ್ಲೇನಾ ಬಲ್ಲದ ಮಲ್ಲ 13:55 30.55. ಅಣ್ಣ ನಿಖಿಲ್ ಚೆನ್ನಾಗಿ ಕರೆದಾಕಿ ಬಿಟ್ಟೆ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲದ ಚಾಂತರ್ಲು ಚೆನ್ನೈ ಕ್ರಿಕೆಟ್. ಉದ್ಯಮ ಇಲ್ಲಂದು ಒಂಜಿ ನಾಯಕಿರ್ಲಂದು ಉದ್ಯಮ ಧಾರ್ಮಿಕ ಶೈಕ್ಷಣಿಕ ಕ್ಷೇತ್ರದ ಕೆಲಸ ಕಾರ್ಯ ಮಲ್ತೊಂದು ಪುನಃ ಶ್ರೀತ ವಿಜಯ್ ಕುಮಾರ್ ಸೊರಕೆ ಅತ್ಯಂತ ಗೌರವಡು ಸ್ವಾಗತ ಮಲ್ತೊಂದುಲ್ಲ. ಪ್ರೋ ಕಬಡ್ಡಿ ಗೊತ್ತಿದೆಯಲ್ಲ ನಿಮಗೆ? ತುಳುಕೂಟದ ಅಧ್ಯಕ್ಷರಾದ ಬೆಂಗಳೂರು ಕಮಲ ಮಲ್ಪನಾಗ ಸಹಕಾರ ತುಳುಕೂಟದ ನೋಡಿದಿರಲ್ಲ? ಹೌದು. ತುಳುತ್ತ ವಿಚಾರ ಸುಂದರರಾಜ್ ರೈಕಲೆ ಬೆಂಗಳೂರು ನಮ್ಮ ಪ್ರೀತಿ ಮೋಕೆಡೆ ಕಮಲಕೂಟ ಆಗಮಿಸಿದ್ದಾರೆ. ಆಗಮಿಸಿದ ಶ್ರೀಯುತ ಸುಂದರರಾಜ್ ರೈಕಲೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ. ನಮ್ಮೊಂದಿಗೆ ಕೋಟಿ ಚೆನ್ನಯ್ಯ ಕಮಲೋತ್ಸವದಲ್ಲಿ ಪಾಲ್ಗೊಳ್ಳುತ್ತಾ ಇದ್ದಾರೆ. ಸನ್ಮಾನ್ಯ ಶ್ರೀ ಗೋವಿಂದ್ ಅವರನ್ನು ಅತ್ಯಂತ ಅಭಿಮಾನ ಪೂರ್ವಕವಾಗಿ ಹಾರ್ದಿಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಇನ್ನೊಂದು ಖುಷಿ ಅಂತ ಕೇಳಿದ್ರೆ ಪ್ರಶಾಂತ್ ರೈ ಕೈಕಾರ ಕೂಡ ನಮ್ಮ ಊರಿನ ಹೆಮ್ಮೆ ಹುಡುಗ ಅನ್ನೋದಕ್ಕೆ ಸಂತೋಷ ಆಗ್ತಾ ಇದೆ. 14:47 ಇರುವ ಬೆಳ್ಳಿಪಾಡಿ ಕೊಡಪಟ್ಟೆ ಎ, ಬೆಳ್ಳಿಪಾಡಿ ಕೊಡಪಟ್ಟೆ ಎ, ಚೆನ್ನೈ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಬರೋದು ಪುನಃ ಸುರತ್ಕಲ್ ಪಾಂಚಜನ್ಯ, ಸುರತ್ಕಲ್ ಪಾಂಚಜನ್ಯ 12:32 12.32. ಅನ್ನ ಪ್ರಸ್ತುತ ದಾಖಲೆಗೆ ವ್ಯವಸ್ಥೆ ಮಲ್ಪುಣಾಕಲಿ Telugu times titans the Arjun physio ಅವರು ಕೂಡ ನಮ್ಮೊಂದಿಗೆ ಇದ್ದಾರೆ. ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲೋತ್ಸವಕ್ಕೆ ಹಾರ್ದಿಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಸರಿ, ಎಲ್ಲ ನಮಗೆ ಖುಷಿ ಅಂದ್ರೆ ನಾವೆಲ್ಲ ಪ್ರಶಾಂತ್ ಕ್ಯಾಪ್ಟನ್ ಆದಾಗ ಪ್ರಶಾಂತ್ ಆಡ್ತಿರ್ಬೇಕಾದ್ರೆ ನಮ್ಮ ಮನೆಯ ಮಗು ಆಡ್ತಾ ಇದೆ ಅನ್ನುವಂತ ಹೆಮ್ಮೆ ಪಡ್ತಾ ಇದೀವಿ. ಅಂತ ಒಂದು ದೊಡ್ಡ ಹೆಸರನ್ನ ತಂದು ಕೊಟ್ಟಂತ ಪ್ರಶಾಂತ್ ರೈ ಅವ್ರ ಜೊತೆಗೆ ನೀವೆಲ್ಲ ಬಂದಿದ್ದೀರಿ ಕೇಳಿದ್ರೆ ಈ ಕಂಬಳಕ್ಕೆ ಒಂದಷ್ಟು ಮೆರುಗು ಬಂದಂತೆ. ಪ್ರೋ ಕಬಡ್ಡಿ ಇನ್ನಷ್ಟು ಈ ಪ್ರಶಾಂತ್ ರೈ ಅವರ ನೇತೃತ್ವದಲ್ಲಿ ಇನ್ನಷ್ಟು ಆ ಪ್ರತಿಭೆಗಳು ಬರಲಿ ಮುಂದಕ್ಕೆ. ಪ್ರೋ ಕಬಡ್ಡಿ ಅನ್ನುವ ಪ್ರಶಾಂತ್ ರೈ ಕೈಕಾರ ಪುತ್ತೂರಿನ ಹೆಸರನ್ನ ಇನ್ನಷ್ಟು ಎತ್ತರಕ್ಕೆ ಏರಿಸಲಿ ಅನ್ನುವಂತ ಹಾರೈಕಿದ್ರೆ ಅದೇ ಕೋಚ್ ಆಗಲಿ ಅಂತ ನಾನು ಹೇಳ್ತಾ ಇದ್ದೀನಿ. ಈಗ ಮೆಂಟರ್ ಆಗಿದ್ದಾರೆ, ಇನ್ನು ಮುಂದಕ್ಕೆ ಪ್ರಶಾಂತ್ ರೈ ಒಬ್ಬ ಕೋಚ್ ಆಗಿ ಒಂದು ತಂಡವನ್ನು ಮುನ್ನಡೆಸಲಿ ಅನ್ನುವಂಥ ಹಾರೈಕೆಯೊಂದಿಗೆ ಶ್ರೀ ಮಾಲಿಂಗೇಶ್ವರ ದೇವರು ಅವರಿಗೆ ಆಯುಷ್ಯ ಆರೋಗ್ಯ ಚೆನ್ನಾಗಿ ಕೊಟ್ಟಿರಲಿ, ಅವರು ಖರ್ಚಿಗೆ ಬೇಕಾದಷ್ಟು ದುಡ್ಡು ಕೂಡ ಕೊಡ್ಲಿ ಅನ್ನುವಂಥ ಹಾರೈಕೆಯೊಂದಿಗೆ ಅಭಿನಂದಿಸ್ತಾ ಇದ್ದೇವೆ. ರಂಜಾಲ ಡ್ರೀಮ್ ಹೌಸ್ ವಲ್ಲರೇನ್ ಶಾಂತ ಮೇರೇನ ಬಲದಲ್ಲೇ ಚಾಂತೇರ್ಲು ಓವಿಯರ್ಲು ರಂಜಾಲ ಡ್ರೀಮ್ ಹೌಸ್ ವಲ್ಲರೇನ್ ಶಾಂತ ಮೇರೇನ ರೆಂಜಾಲ ಡ್ರೀಮ್ ಹೌಸ್ ಒಲೇರಿಯನ್ ಶಾಂತ ಮೇರೇನ ಬಲದಲ್ಲಿ ಚಾನ್ಸ್ ಇರಲು 13.95 13.95. ಒಂಜಿ ಕಾಲೋಡು ಕಬಡ್ಡಿ ಪಂಡ ನಮ್ಮ ಜಿಲ್ಲೆಗೆ ಸೀಮಿತ ಆದಿತ್ತು. ಅಂದು ಪ್ರೋ ಕಬಡ್ಡಿ ಏಪ ಶುರುವಾಂಡ ಆ ನೀಡಿದ ಬೊಕ್ಕ ಆ ಕಬಡ್ಡಿ ತಂಡದ ಆಟಗಾರರು ಏರುಲಿರ ಅಕಲೆಗಳ ಒಂಜಿ ಬದುಕಿಗೆ ಒಂಜಿ ವ್ಯವಸ್ಥೆ ಕಲ್ಪಿಸ ಕಾರ್ಯಕ್ರಮ ಆಂಡು. ಕ್ರೀಡೆಯನ್ನು ಪಣ್ಪನವು ಉಂತಿನ ನೀರಾಯಿರಬಲ್ಲಿ ನಿಂತ ನೀರಾಗಬಾರದು ಅಂತ ಪಣ್ಪನ ದೃಷ್ಟಿಡು ಇನ್ನು ಒಂಜಾತ ಜವಣರಿಗೆ ಒಂಜಿ ಉದ್ಯೋಗ ಸೃಷ್ಟಿ ಮಲ್ಪನ ಒಂಜಿ ಕಾರ್ಯಕ್ರಮ ಅಂಡ ಅವ ಕಬಡ್ಡಿ ಒಂಜಿ ಗೊಬ್ಬಗೂ ವಿಶೇಷವಾದ ಸ್ಥಾನಮಾನ ತಿಕೊಂಡು. ಸರಿ, ಹಲೋ ಓ ಓ ಈ ಎರ್ಲನ ಬಲ್ಲದ ಎಲ್ಲೆ ಮಲ್ಲರ ಚಾನ್ಸ್ ಬೆರಿಕ್ ರಾಜ್ಯ ಮಟ್ಟದ ಕೆಸರು ಗದ್ದೆದ ಫೈನಲ್ the ಸ್ಪರ್ಧೆ ನಡಪೆರೌಂಡು ಅಂದು ತಯಾರಾದುಲ್ಲೇರು. ಬಾಲಯ್ಯ ತಿಂಗಳಾಡಿ ರೋಷನ್ ಬಾಳಪ್ಪ ಸುವರ್ಣ ಬಲ್ಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟೆ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡ್ರನ್ನ ಬಲದ ಮಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್. ಹಲೋ, ಬಲದ ಮಲ್ಲಿರ್ಲಿನ ಮುಖ ಇಲ್ಲಿರ್ಲಿನ ಚಾನ್ಸ್ ಬಿರಿಕೆ ಕೆಸರಗದ್ದೆ ಓಟದ ಫೈನಲ್ ಅಂದು ತಯಾರುಳ್ಳಿರಕ್ಲಿ ತಯಾರುಳ್ಳಿರಿ ಎಡಮ ಜನ ಫೈನಲ್ಸ್ ಬರ್ತಾರೆ ಅಂದು. Shijan Thomas Alva sports club Moodbidri, Shreyas G Shetty Karkala, Mahesh S D M Ujire, Ayush R Devadiga Khelo India centre Mangalore, Kiran Udupa Alva sports club, Yashwant Alva sports club, Sushant G Suvarna Alva's sports club Vikhyat Shetty G Khelo India Udupi. Anantadi Sakshi Chandrashekhar ಗೌಡರನ್ನ ಬಳದ ಮಲ್ಲ ಚಾಂತರ್ಲು. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರನ್ನ ಬಳದ ಮಲ್ಲರ್ಲು. ಪ್ರಧಾನ ಕಾರ್ಯದರ್ಶಿ ಎಡಮ್ಮ ಜನ ಫೈನಲಿಸ್ಟ್ ನಗಲ ತಯಾರಿ ಪೋಡೋಣ. ಅತ್ಯಂತ ಗೌರವ ವಿಕಾಸ್ ಶೆಟ್ಟಿನೇ ಜಿಲ್ಲಾ ಕಾರ್ಯದರ್ಶಿ ಶೆಟ್ಟಿ ಕಾರ್ಕಳ ಅತ್ಯಂತ ಗೌರವ ಸ್ವಾಗತ. ಎಸ್ಡಿಎಂ 13:51 Mahesh SDM Ayush R Devarga Khelo India centre Mangalore Kiran Udupa ಸಣ್ಣ Sannakki Alva sports club Yashwant Alva sports club Sushant G Suvarna Alva sports club Vikhyat Shetty G Khelo India Udupi. ಇವರೆಲ್ಲ ಫೈನಲ್ಗೆ ಪ್ರವೇಶ ಪಡೆದವರು. ಒಂದಲ್ಲ ಒಂದು ಸಂದರ್ಭದಲ್ಲಿ ರಾಷ್ಟ್ರೀಯ ಮಟ್ಟದಲ್ಲಿ ಪದಕ ಪಡೆದವರು, ಯೂನಿವರ್ಸಿಟಿಯಲ್ಲಿ ರೆಕಾರ್ಡ್ ಮಾಡಿದವರು. ಎಲ್ಲ ಓಟಗಾರರು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದಲ್ಲಿ ನಮ್ಮ ಪುತ್ತೂರು ಕಮಲದಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. ನಗರ ಕಾಂಗ್ರೆಸ್ ಪಕ್ಷದ ಅಧ್ಯಕ್ಷರೇ ಆರ್ಯಾಪು ಸಿಎ ಬ್ಯಾಂಕ್ ಅಧ್ಯಕ್ಷರಾದ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಮಹಮ್ಮದ್ ಅಲಿಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ. ಬಾಲಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣ ಬಲದಲ್ಲೇ ಚಾಂತರ್ಲು. ಬಾಲಾಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರ್ನ. ಮಂಗಳೂರು ಗಣೇಶ್ ಪೀಡಿಯ ಪಾಲುದಾರರು ಶ್ರೀಯುತ ಕೇಶವ ಭಟ್ರವರು ಕೂಡ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಅತ್ಯಂತ ಗೌರವಪೂರ್ವಕವಾಗಿ ಕೇಶವ ಭಟ್ರವರನ್ನು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುತ್ತಿದ್ದೇವೆ. ಒಂದು ತುವರ ದಿಕ್ಕಡೆ ಕೆಸರುಗದ್ದೆ ಊಟಲ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ. ಈ ಕತ್ತಲದ ಪೊರ್ತುಡು ಒಂಜಿ ಹೊನ್ನಲು ಬೆಳಕಡೆ ಸಮಯ ಸಮಯ ಇತ್ತೆ ಬತ್ತನ 12:11 ವಿಜಯಣ್ಣ ಬನ್ನಿ ಇಂಗ್ಲಿಷ್ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪೊಳ್ಳಿಯ ಒಂಜಿ ಒಂಜಿ ಚಾನ್ಸ್ ಮುಗಿದ ಕೆಸರುಗದ್ದೆ ಊಟ ಆಗಿ ಪ್ರಾರಂಭನೆ ಅಂದ ಎಂಚ ಕೆಸರುಗದ್ದೆ ಊಟದ ಫೈನಲ್ ರೇಸ್ ರೆಡಿ ಇಲ್ಲರೆ ಏತು ಹೊರ್ತುಗಾವು ಒಂಜಿ ನನ್ನ ಒಂಜಿ ಚಾನ್ಸ್ ಮಾತ್ರ ಬಾಕಿ ಪನವಳು ಬಿನ್ನೇರ್ ನಕಲ ಮಾತಿರ್ಲ ತುಂತೆ ತುಡ್ತುಂಡೇರಿ ಒಂಜೇ ಚಾನ್ಸ್ ಆತ ಒಂಜಿ ರಡ್ಡು ಬಾಲ್ ದಕ್ಕಲ ಚಾನ್ಸ್ ಬಾಕಿ ಉಂಡು ಬಲದ ಮಲ್ಲ ಇತ್ತೊಂಜಿ ಬಾಲ್ ದಕ್ಕಲ ಕರೆಕ್ಟ್ ಉಲ್ಲೇರು ಬಾಲಾಜಿ ಬೈಲು ಪ್ರಾರಂಭ ಮಲ್ಬರ ಕೇದಾರಧಾಮ ರಂಜನ್ ಒಂಜಿ ವೇಳೆ ಪ್ರಾರಂಭ ಮಲ್ತಾರೆ 2 ಮಿನಿಟ್ ಇದೆ ಟೈಮ್ ಕೊಡುಡಾವಾ ಓ ಆಕೊರೊಳಿ ಹಾ ಸರಿ ಅವೇ ದಯಪಂಡ ಮಾತೆಲ್ಲ ತುಡ್ತುಂಡು ಸಮಯನ ಬಲೆ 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 ತೆರಿಯೊಂದು ನಮ್ಮ ಪ್ರಾರಂಭ ಅಲ್ಪುಗ ಸರಿ ಬೊಕ್ಕ ನೆಪ್ಪಲ ಅಡ್ಡ ಬಲ ಇದಿರಲು ಕರಿಗೆ ಜಪ್ಪರ ಬಾಕಿ ಉಂಡು ಅಂದ್ ಗೊತ್ತಾ ನಾವು ದಾನ ಇತ್ತು ಕೊಡ್ತಾ ಇನಿ ಆತಾ ಅಂದ್ ಒಂದು ಚಾನ್ಸ್ ಒಂದೇಗಲಿನ ಜಪ್ಪಾರ ಜೊತೆ ರಡ್ಡು ಮೂಜಿ ನಾಲ್ ಜನತ ಚಾನ್ಸ್ ಬಾಕಿ ಉಂಡು. ನಿತ್ಯ ನಿರಂತರವಾದ ನೆತ್ತಿಗೆ ನಿರಳಾದ ಕಾಪುನ ಸೀಕು ಸಂಕಟಗಳಿಗೆ ಪನಿಮರ್ದಾದ ಕಾಪುನ ನಮ್ಮ ಆರಾಧ್ಯ ಮೂರ್ತಿ ನಮ್ಮ ನಂಬುನ ದೇವರು 31 ವರ್ಷೋಡ್ಲ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ಬಲದ ಮಲ್ಲ ಚಾಂತೇರು ಕೋಟಿಗರೆ ಅದು ಈ ಮನ್ನದ ಮಲ್ಲಾದಿಗೆ ದಾರಾದ ಬಾಲಾಜಿ ಬೈಲು ದೇವರು ರಾಮ್ ಮಹಾಲಿಂಗೇಶ್ವರ ದೇವರ ಪುಣ್ಯ ಪಾದೊಲೆಗೆ ಅಡ್ಡಬೂರು ರಾಮ್ ಚಿರಂತನ್ ರೈಕಲ ಬಲದ ಮಲ್ಲ ಚಾನ್ಸರ್ ಈ ಬಾಗೆಡೆ ಈ ಜಾಗೆಡೆ ನೆಲೆಯಾದ ನಂಗೆ ಮಾತೆರೆಗಳ ಆರಾಧ್ಯ ಮೂರ್ತಿಲಾದ ಪಂಚಕುಲ ನಾಗದೇವರಿನ ನಾಗದೇವರಿನ ಪುತ್ತೂರದ ಗಣೇಶ್ ಸೈಕಲ್ ಪುಣ್ಯ ಪ್ರಸಾದವನ್ನು ಪಡೆಯುವಂತ ತಮಿಳಾದಿ ಪರ್ವಣ ಕೊರೊಂದು ಪುಣ್ಯ ಹಿರಿಮೆ ಕಣತನ ಪ್ರಸಾದವನ್ನು ಪಡೆಯೊಂದು ಗಣೇಶ್ ರೈ ನಮ್ಮ ಪೊಲ್ಲೆದ ಅರಿಲ್ಲ ಪ್ರೀತಿಪೂರ್ವಕವಾದ ಆತ್ಮೀಯ ಮತ್ತು ಸ್ವಾಗತ ಮಲ್ಪ. ಸತ್ಯದ ಬತ್ತನಾಗಿ ತಿಗಲೆಡಿ ಜಾಸ್ತಿ ಹಾಗೆ ಕೊರುವ ಹನ್ನೆರಡು ಬತ್ತನಾಗಿ ಸುರಿಯಾಡು ಜಾಗೆ ತುಜ್ಪಾವ ಪನ್ಪಣ ಪಾತ್ರೆ ಪಣ್ಣ ಸತ್ಯ ಧರ್ಮದ ಪ್ರತೀಕವಾದ ನೆಲೆ ಊರ್ನಕಲು ಕೋಟಿ ಚೆನ್ನೈಯರು ನಮ್ಮ ಆರಾಧ್ಯ ಮೂರ್ತಿಲು ಪುಣ್ಯ ಪುರುಷಲಾದ ಪುನಃ ಕೋಟಿ ಚೆನ್ನೈಯರ ಪುದರ್ ನಡತೊಂದು ಬತ್ತನ ಈ ಕೂಟ ಅತ್ಯಂತ ಯಶಸ್ಸದ ಕೂಟ ಪನ್ಪುನ ಪುದರ್ ಪುಗರ್ತೇನ ಪನೆಯೋಡಾಣ ಈ ಕಾತು ದೈವಿಕ ಶಕ್ತಿದ ಮಹಾತ್ಮೆ ಉಂಡು ನಮ್ಮ ತಿಳಿಯೊಂದು ಬತ್ತ. ಪದ್ಮವಿಭೂಷಣ ರಾಜ್ಯಶ್ರೀ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆರ್ನ ಪುಣ್ಯ ಆಶೀರ್ವಾದವನ್ನು ಪಡೆಯೊಂದು ನಡತೊಂದು ಬರ್ಪುಣ ಕೂಟ ಅವೇ ಪುತ್ತೂರ್ದ ಕೂಟ ಕಾಣತ್ತೂರು ನಾಲ್ವೇರು ದೈವಲ್ನ ದೈವಂಗಳನ್ನ ಪ್ರಸಾದವನ್ನು ಪಡೆಯೊಂದು ಬಲ್ನಾಡದಪ್ಪೆ ಉಳ್ಳಾಲ್ತಿ ಅಪ್ಪೆನ ಮಲ್ಲಿಗೆರೆ ನೆಲೆಯಾದ ಮಾತೆರೆಗಳ ಆಶೀರ್ವಾದವನ್ನು ಕೊರಪುನಪ್ಪೆ ಬಲ್ನಾಡು ಉಳ್ಳಾಲ್ತಿ ಅಪ್ಪೆನ ಪುಣ್ಯ ಪ್ರಸಾದವನ್ನು ಈ ಕರೆಕ್ಕ ಪಾಡೊಂದು ಧರ್ಮಸ್ಥಳ ಬಲ್ನಾಡು ನಾಗದೇವರನ ಇಂಚಿತ್ತಿ ಮಾತ ಪ್ರಸಾದವನ್ನು ಕರೆಕ್ಕ ಪಾಡೊಂದು ಇಂಗ್ಲೇ ಮಾತೆರ್ಲಿ ಇಂಬು ಕೊರಲೆ ತುಳುನಾಡದ ಈ ಪೆರ್ಮೆದ ಕಲೆಕ್ ಒಂಜಿ ನನಾತ್ ಇಂಬು ಬರ್ಪಲೆಕ ಮಲ್ಪಲೆ ಪಂಡ ನಾವು ಮಾತ ಪ್ರಾರ್ಥನೆ ಮಲ್ತೊಂದು ನಡ್ತೊಂದು ಬರ್ಪುನ ಕೂಟನೆ ಅವು ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟ. ಸನ್ಮಾನ್ಯ ಕೀರ್ತಿಶೇಷ ಜಯಂತ ರೈಕಲು ಆ ಸಂದರ್ಭಡು ಅಪಕ ಶಾಸಕರಾದಿತ್ತಿನ ಸನ್ಮಾನ್ಯ ವಿನಯ್ ಕುಮಾರ್ ಸೊರಕೆರು ಮಾತ ಒಂಜಿ ತುಳುನಾಡ್ದ ಈ ಕೂಟ ಮೂಲ ನೆಗೆಲ್ತ ತೋಜೋಡು ಪನ್ಪ ದೃಷ್ಟಿಕೋನ ದೀವೊಂದು ಆ ಪೊರ್ತುಡು ಪ್ರಾರಂಭ ಮಲ್ತನ ಕೂಟನೆ ಅಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟ ಪೂಜಾರ್ಯನ ಐತ ಬೊಕ್ಕ ಬತ್ತಿನಾರು ಸನ್ಮಾನ್ಯ ಮುತ್ತಪ್ಪ ರೈಕಲು ಜಯ ಕರ್ನಾಟಕದ ಮುಖಾಂತರ ಶಾಂತಿ ಕ್ರಾಂತಿ ಪ್ರಗತಿ ಸಂಸ್ಕೃತಿ ಪನ್ಪುನ ವಿಚಾರಧಾರೆಯನ್ನು ಮಾತೆಲ್ಲ ಪಟ್ಟೊಂದು ಒಂಜಾತ್ ಜನಸಂಕುಲವನ್ನು ಪಡೆಯೊಂದು ಮಾತೆಲ್ಲ ಈ ಕಂಬುಲಗ ನನಾತ್ ಪೆರ್ಮೆ ಬರ್ಪಲೇಕ ಮಲ್ತಿನಾರು ಮಾನ್ಯ ಮುತ್ತಪ್ಪ ರೈಕಲು ಒಂದು ಮಾತು ಆವಡಾಂಡ ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಆ ಪುಣ್ಯ ಪ್ರಸಾದನೆ ಕಾರಣ ಪನ್ಪುನ ವಿಚಾರವನ್ನು ಪಟ್ಟೊಂದು ಲೆಕ್ಕ ಮಾತ ಒಂಜಿ ಶಕ್ತಿ ಕೊರ್ನಾರು ಐದು ಬೊಕ್ಕ ಬತ್ತನ ಅಧ್ಯಕ್ಷರು ಸನ್ಮಾನ್ಯ ಎನ್ ಚಂದ್ರ ಶೆಟ್ರು ಯುವ ಬಲಗೊಂದು ಆತ ಪಟ್ಟೊಂದು ಕಟ್ಟೊಂದು ಅಲ್ಪಲ್ಪ ಪೋವೊಂದು ಕಂಬುಲ ನಡಪೊಡು ಕಂಬುಲ ಒರಿದೇ ಬರೋಡು ಪುತ್ತೂರ್ದ ಕೀರ್ತಿ ಕಂಬುಲ ಮಾಲಿಂಗೇಶ್ವರ ದೇವರನ ಜಾತ್ರೆ ಕಂಬುಲ ಪನ್ಪುನ ಮಾತ ಜವನರನ್ನ ಪಡೆಯನ್ನು ಕಟ್ಟನು ಪಟ್ಟನು ಪತ್ತೊಂದು ನಕ ಮಾತೆರೆಲ್ಲ ಒಟ್ಟಾಪ ಒಟ್ಟು ಸೇರೊಂದು ಒಂಜಿ ಕೋಪೆಡ ಕೊಡೊಂದು ಬರ್ತದೆ ನಿಕ ಸಮರ್ಥ್ಯ ಸಾರಥ್ಯನ ಕೊರ್ನಾರು ಎನ್ ಚಂದ್ರ ಶೆಟ್ಟರನ್ನು ಪನ್ಪುನ ಪಾತೆರನ್ನ ಪಂಡೊಂದು ಇತ್ತೆ ಬತ್ತನ ಮಾತ ಬಿನ್ನರೆಗೆಲ್ಲ ತುಳುನಾಡ್ದ ಒಂಜಿ ಪಾತೆರೊಂಡು ಬತ್ತಿ ಬಿನ್ನಾಗಿ ಪೇರ ಪೇರ ನೀರು ಇತ್ತಿನ ನೀರು ಬೆಲ್ಲ ಲಾಪುಂಡು ಬತ್ತು ಬಿನ್ನರೇನು ಕೊಂಡಾಟೋಡು ಕೊಂಡಾಡೊಂದು ಮೋಕೆಡು ಸ್ವಾಗತ ಮಲ್ತೊಂಡು ಅಧ್ಯಕ್ಷರು ಪ್ರೀತಿಡು ವಿನಂತಿ ಮಲ್ತೊಂದುಲ್ಲೆ. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಕಂಬಳ ಇನಿ ಕಾಂಡೆ ಪುತ್ತೂರು ಮಾಲಿಂಗೇಶ್ವರ ದೇವರನ್ನ ಪ್ರಾರ್ಥನೆ ಮಲ್ತೊಂದು ಐದು ಬೊಕ್ಕ ನಾಗತಂಬಿಲ ಮಲ್ತದು ಗಣಹೋಮ ಮಲ್ತದು ಪೂರ ದೈವ ದೇವರಿನ ಆಶೀರ್ವಾದನ ಕೇಳೊಂದು ಕಾಂಡೆ 10:30 ಗಂಟೆಗೆ 10:15 ಗಂಟೆಗೆ ನಮ್ಮ ಕಂಬಳ ಮುಹೂರ್ತ ನಡತನು. ಈ ಕಂಬಳ ಮುಹೂರ್ತನು ನಮ್ಮ ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಾಯನ ಪಂಜುಗುಡ್ಡೆ ಈಶ್ವರ ಭಟ್ಟನ ದಿವ್ಯ ಹಸ್ತರು ನಡತು. ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿ ಕೋಟಿ ಚೆನ್ನಯ್ಯ ಕಂಬಳದ ಕೋಶಾಧಿಕಾರಿಲಂದು ಆರೆಗೆ ಒಂಜಿ ಅವಕಾಶ ತಿಕ್ಕಂಡು ಈ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾಪನ ಅವಕಾಶ 12 ಗಂಟೆಗೆ ರಾಜ್ಯ ಮಟ್ಟದ ಕೆಸರು ಬಾರಿಗೆ ಒಂದು ಕಂಬಳ ಕರೆಕ್ಟ್ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಒಂದು ಕಾರ್ಯಕ್ರಮ 14:15 ಗಂಟೆಗೆ ಸರಿ ನಮ್ಮ ರಾಷ್ಟ್ರೀಯ ಕಬಡ್ಡಿ ಆಟಗಾರ ಇತ್ತೆ ಬೈಯಾಗ 5 ಗಂಟೆಗೆ ಸಭಾ ಕಾರ್ಯಕ್ರಮ. ಅಶೋಕ್ ರೈಕಲ್ ಈ ಪ್ರಯೋಗ ಕಂಬಳ ಕೆಸರುಗದ್ದೆ ಸುಮಾರು ಜನ ತರಬೇತುದಾರನಾಗಲಿ ಫಿಸಿಕಲ್ ಡೈರೆಕ್ಟರ್ ಎನ್ಐಎಸ್ ಕೋಚ್ ನಗಲಿ ಈ ವ್ಯವಸ್ಥೆಯನ್ನು ಆಯೋಜನೆ ಮಾಡಿದ್ದಾರೆ. ಅನುಪಸ್ಥಿತಿ ನಮ್ಮ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕ ಸ್ವಾಗತವನ್ನು ಪಣ್ಣೊಂದಲ್ಲೇ ಈ ಕಂಬಳ 31 ವರ್ಷ ತುಂಬು ಪುತ್ತೂರು ವಿನಯನ್ನೇ ಶಾಸಕರಾದಿ ಪುಣಕ ಈ ಕಂಬಳ ಪ್ರಾರಂಭ ಮುಖಾಂತರ ಕೀರ್ತಿಚೇತ ఆయన ಆತ್ಮೀಯ ಮಿತ್ರರಾಯನ ಜಯಂತ್ ರೇಕ್ಲು ಕೋಡಿಂಬಾಡಿ ದಿವಾಕರ್ ರೇಕ್ಲು ಅಂಚನೆ ಲೂಯಿಸೇರು ಸುಂದರೇಸೇರು ಮಾಣಿಕ್ಯರು ಕೆಲ ಆರಿಗೇರು ಕೆಲವು ಜನ ನಮ್ಮ ಹಿರಿಯರ ಕಂಬಳ ಹಿಡಿದ ಬೊಕ್ಕ ಮಾತ ನಮ್ಮ 10ನೇ ವರ್ಷದ ಬೊಕ್ಕ ಅನ್ನೆ ದಿವಂಗತ ಮುತ್ತಪ್ರೇಕಲ್ನ ಜವಾಬ್ದಾರಿ ತೊಂಡೇರು ಐದುಕ ಈ ಕಂಬಳದ ಚಿತ್ರಣನೇ ಬದಲಾಂಡು ಈ ಕಂಬಳ ಬಾರಿ ವಿಜೃಂಭಣೆ ಬಾರಿ ಅದ್ದೂರಿ ನಡಪೇರ ಪ್ರಾರಂಭ ಇತ್ತೆ 31 ವರ್ಷ ಕರೆದು 32ನೇ ವರ್ಷ ಇತ್ತೆ ನಮ್ಮ ಪುತ್ತೂರು ವಿನಯನ್ನೇ ಉಡುಪಿ ಪೋಯಿ ನಾನು 15ನೇ ವರ್ಷ ಏನು 32 ವರ್ಷ ಈ ಕಂಬಳದ ನೆಟ್ಟು ಭಾಗ್ಯ ಹೊಂದಿದ್ದೆ. ಜಯಂತ್ ರೇಕ್ಲಿ ಪುಣಗ ವಿನಯನ್ನೇ ಪುಣಗಾಲ ಈ ಕಂಬಳಾಡಿತ್ತೆ. ಅಪ್ಪಗೆ ಬ್ಯಾಂಗ್ಳೂರು ಬ್ಯಾಂಕ್ ಐದು ಬೊಕ್ಕ ನಾನು 17 ವರ್ಷ ಈ ಕಂಬಳದ ಅಧ್ಯಕ್ಷ ಸ್ಥಾನವರು ಈ ಕಂಬಳ ನಡಪ ಒಂದುಲ್ಲೆ ಈ ಕಂಬಳ ನಡಪ್ಯಾರ ಫೈನಲ್ ರೇಸ್ ರೆಡಿ ಮಾಲಿಂಗೇಶ್ವರ ದೇವರನ ಒಂಜಿ ದೇವರ ಮಾರ ಗದ್ದೆ ನಡಪನೊಂಜಿ ಕಂಡ ಕಂಡೋಡು ನಡಪನಂಚಿನ ಈ ಕಂಬಳ ಈತ ಯಶಸ್ವಿಯಾದ ನಡಪೊಡ ನಾಂಡ ಆ ಮಾಲಿಂಗೇಶ್ವರನ ಆಶೀರ್ವಾದ ಏಪಲ ಈ ಕಂಬಳಗ ಉಂಡು ನಮ್ಮ ತೆರೆಯುವ 31 ವರ್ಷ ಇತ್ತೆ ಮಣ್ಣು, ನೀರು, ನಮ್ಮ ಪ್ರಕೃತಿ ಪುತ್ತೂರು ಶಾಸಕರ ಅಶೋಕ್ ಕುಮಾರ್ ರೈಕ್ಲ ತಿಕ್ಕುನಂಚಿನ ಆರ್ನ ಕ್ಷೇತ್ರಡೇ ನಡಪುನ ಕಂಬಳ ಕೆಸರು ಹಿಡಿದಾದ್ ಕಂಡುಡು ಆರ್ನವಲ ಸಂಪೂರ್ಣ ಕೈ ಕೆಸರಾದರೆ ಸಹಕಾರ ಬಾಯಿ ಕಂಬಳದ ಮೊಸರು ಇತ್ತೆ ಬಣ್ಣ ನಡೆದಾದ್ರೆ ಪಾತ್ರದ ಈ ಕೃಷಿಕ ಕಂಬಳ ಬಂಧುಗಳ ಆಯೋಜನದ ಈತನೇಟ ಕಂಬಳ. ಯಶಸ್ವಿಯಾದ ನಡಪೆರ ಅವಕಾಶ ಆತನ ಅಂಚಾದ ಇನ್ನಿತ ಈ ಸಭಾ ಕಾರ್ಯಕ್ರಮಲು ವಿನಯ್ ಕುಮಾರ್ ಸೊರಕೇಲ ಈ ನೆಟ್ ಆರು ಎಂಕಲ್ನ ಗೌರವಾಧ್ಯಕ್ಷರು ಕಂಬಳ ಪ್ರಾರಂಭ ಮಲ್ತಿನ ಇನ್ನಿ ಮಟ್ಲ ಆರು ಗೌರವಾಧ್ಯಕ್ಷರು ಅದು ಅಂಚನೆ ಶಕುಂತಲಾ ಶೆಟ್ಲ ಎಮ್ ಎಲ್ ಎ ಆದ ಅರ್ನವಳ ಸಂಪೂರ್ಣ ಸಹಕಾರ ಕೊಡ್ತೇರು. ಆರು ರಡ್ಡು ಜನ ಈಗ ವೇದಿಕೆ ಉಳ್ಳೇರು ಆಗಲೇ ರಡ್ಡು ಜನಕ್ಲ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ. ಅಂಚನೆ ನಮ್ಮ ಕಂಬಳ ನಮ್ಮ ತೆರಿನೆಡುದಕ್ಕ ಹೈಯೆಸ್ಟ್ ಈ ಕಂಬಳ ಬತ್ತನಾರು ನಮ್ಮ ಭಾರಿ ಆತ್ಮೀಯರಾಯಿನ ಐವನ್ ಡಿಸೋಜಿರ್ ಏಪತ್ತುಂಡ್ಲ ಆರು ತಾನೆಲ್ಲ ಅರ್ಜೆಂಟ್ ಕಾರ್ಯಕ್ರಮ ಇದ್ದಂಡ ಇದ್ದ ಇತ್ತಂಡ ಮಾತ್ರ ಬರ್ತು ಇದ್ದೇರಿನ ತಂದೆ ಇದನ್ನು ಏಪಲ್ಲ ನಮ್ಮ ಕಂಬಳಗ ಭಾಗಿಯಾದ ನಮಕು ಪ್ರೋತ್ಸಾಹ ಕೊರ್ಪನಾರು ಆರ್ಲ ಈ ಕಂಬಳ ವೇದಿಕೆ ಉಳ್ಳೇರು ಆರ್ಯಗಳ ಸ್ವಾಗತ ಬಯಸೊಂದುಲ್ಲೆ. ಬುಕ್ಕರಿ ನಮ್ಮ ರವಿಶಂಕರ್ ಶೆಟ್ಟಿಗೆ ಬಡಾಜೆ ಧಾರ್ಮಿಕ ಪರಿಷತ್ ರಾಜ್ಯ ಧಾರ್ಮಿಕ ಪರಿಷದ ಸದಸ್ಯರು ಆರು ಧಾರ್ಮಿಕ ಪರಿಷತ್ ಸದಸ್ಯರ ಆಪುನಂಚಿನ ಕಂಪ್ಲೀಟ್ ಅರ್ಹತೆ ಆರೆ ಉಂಟು. ಏತೋ ದೇವಸ್ಥಾನದ ಬ್ರಹ್ಮಕಲಸ ಮಲ್ತದು ಐತ ಜೀರ್ಣೋದ್ಧಾರ ಐತ ಕಾರ್ಯಡು ಭಾಗಿಯಾದ ಆರೆಗಿಲ ಒಂಜಿ ಈ ಧಾರ್ಮಿಕ ಪರಿಷತ್ ಸದಸ್ಯರ ಒಂಜಿ ಯೋಗ ಬತ್ತಂದು ಅವು ನಿಜವಾದ ಆರೆ ತಿಕ್ಕೋಡ ಅಂಚಿನವೈ ಆರು ದುಂಬು ಮಲ್ಲ ರಾಜಕೀಯದಾರು ಇತ್ತಾರು ಐನು ಬುಡ್ದು ಪೂರ ಧಾರ್ಮಿಕ ಕ್ಷೇತ್ರ ಉಳ್ಳೇರು ಆರೆಗಿಲ ನಮ್ಮ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಬಯಸೊಂದುಲ್ಲೆ. ನಮ್ಮ ನಮ್ಮ ಮುಲ್ಪನೆ ವಿಟ್ಲದಾರು doctor Abdul Basheer V K Janapriya ಫೌಂಡೇಶನ್ದ chairman ಯಾನು ಅಬ್ದುಲ್ ಬಶೀರ್ ಪಂಡೆ ಏರ್ನು ಗೊತ್ತು ಜನ ವಿನಯನ್ನೇ ಮನೆ ಫೋನ್ ಮಲ್ತೀರ ಆರೆಗೆ ಈರು ಪುತ್ತೂರು ಕಮಲ ಬರಡು ಮಣ್ಣು ಅಪ್ಪಗ ಬುಕ್ಕ ಯಾನು ಕೇಂಡೆ ಆರೆಡ ಈರು ಏರು ಅಪ್ಪಗ ಆರು ಪಂಡೇರಿ ಯಾನು ಏನು ಕೇಂಡೆ ಈರ್ನ ಪಲೆಯೂರಿ ರಾಜಕೀಯ ರೀತಿಯರು ಅಪ್ಪಗ ಬದ್ರಿಯ ಕಾದ್ರ ಕಾದಾರು ಮಂಡೆ ನನ್ನ ಅಣ್ಣೆ ಆರು ಬಂಟ್ವಾಳ ಕ್ಷೇತ್ರಡು ಓಟು ಕುಂತು ಇತ್ತೇರು ಆರು ಆರು ಮಲ್ಲ ರಾಜಕೀಯ ಆರ್ನ ಮೆಗ್ಗಿ ಆನಂದ ಪಂಡೇರು ಅಂಚಾದ ಈರು ಬರಡೋದು ಪಂಡೆಗೆ ಆತ್ಮೀಯತೆ ಇದೆ ಬತ್ತೇರು ಆರೆಗಿಲ ನಮ್ಮ ಕಮಲ ಸಮಿತ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಬುಕೋರಿ ಗುಣಪಾಲ ಕಡಂಬೇರು ಯಾನು ಕಂಬಳದ ಕಂಬಳಂದ ಪಣ್ಣಗ ಪುದರ್ ಕೇಂದ್ರ ಗುಣಪಾಲ ಕಡಂಬೇರೇನು ಅಪ್ಪಗ ಎಂಕಲು ದುಂಬು ಇಂದು ಎಲ್ಲಿ ಅಪ್ಪನ ಕಾಲೇಜು ಪೋನಾಗ ದಿವಾಕರ್ ರೈಕ್ಲಿತ್ತೇರು ದಿವಾಕರ್ ರೈಕ್ಲು ಭಾರಿ ಟ್ಯಾಲೆಂಟ್ ಐತನು ಆರ್ಲ ಆರ್ಲ ಸ್ವರ್ಗಸ್ಥರಾಯರು ಐದು ಯಾನು ಪುದರ ಅಪ್ಪಗಲ ಕೇಂದ್ರ ಕಡಂಬೇರೇನು ಕಡಂಬೇರ್ಲ ಈ ವೇದಿಕೆ ಆರೆಗ್ಲ ರಾಜ್ಯ ಸಮಿತಿ ಮಟ್ಟದ ಪರವಾದ ಕೆಸರು ಹಾರ್ದಿಕವಾಯಿನ ಫೈನಲ್ ಸ್ವಾಗತ ಸ್ಪರ್ಧೆ. ಪಣ್ಣೊಂದುಲ್ಲೆ. ನಮ್ಮ ರಾಜ್ಯದ ಹೆಮ್ಮೆದ ಎನ್ನ ಜನ ರಾಷ್ಟ್ರೀಯ ಕ್ರೀಡಾಪಟುಗಳು ಭಾಗವಹಿಸುವಂತ ಸರಿ ಆತ್ಮೀಯರಾಯನ ಮುಖ್ಯ ಅತಿಥಿರಾಯನ ಪೂರ್ಯಾರು ರಾಧಾಕೃಷ್ಣ ರೈಕ್ಲು ವೇದಿಕೆ ಉಳ್ಳೇರು ಆರೆಗ್ಲ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ. ಬೊಕ್ಕ ನಮ್ಮ ಇನಿ ಸನ್ಮಾನ ಸ್ವೀಕಾರ ಮಲ್ಪೆರಪ್ಪನ ತಮ್ಮ ಪರಿಚಯ ಮಂತ್ರಿಗಳೇ ಅಗರಿ ನವೀನ್ ಭಂಡಾರ್ ಆರ್ಲ ನಮ್ಮ ಕಂಬಳದ ಮಹಾಪೋಷಕರು ಆರೆಗೆ ಸಹಕಾರ ರತ್ನ ಬುಕ್ಕ ಖೇಲೋ ಇಂಡಿಯಾ ಕ್ರೀಡಾಕೂಟರು ಕೂಡ 4 ಗುಣ 100 ಮೀಟರ್ ರಿಲೇ ಸ್ಪರ್ಧೆಯಲ್ಲಿ ಚಿನ್ನದ ಪದಕ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾಲಯಕ್ಕೆ ತಗೊಂಡು ಕೊಡ್ತಾರೆ. Bib number 158 Sijin Thomas of Alva's college Moodbidri. ಕೋಟಿ ಕರೆಕ್ಟ್ ರಡ್ಡನೆ ಸಾಲಡ್ bib number 161 Shreyas G Shetty Milagres college Kalyanpur ಅಂದರೆ ಜೂನಿಯರ್ ರಾಜ್ಯ ಮಟ್ಟದ ಕ್ರೀಡಾಪಟು ಮತ್ತು ಸೀನಿಯರ್ ರಾಜ್ಯ ಮಟ್ಟದ ಕ್ರೀಡಾಪಟುಗಳ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪ್ರತಿನಿಧಿಸುವಂತ ಹೆಮ್ಮೆಯ ಕ್ರೀಡಾಪಟು. ಕೋಟಿ ಕರೆಕ್ಟ್ ಮೂಜನೇ ಸಾಲಡ್ ಬಲಿಪುರಂಚನಾರ್ bib number 175 Mahesh Shri Dharmasthala Manjunatheshwara ಶಿಕ್ಷಣ ಸಂಸ್ಥೆ ಉಜಿರೆ ಮೇರೆಲ್ಲ ಕೂಡ ರಾಜ್ಯ ಜೂನಿಯರ್ ಹಾಗೂ ರಾಜ್ಯ ಸೀನಿಯರ್ ಕ್ರೀಡಾಕೂಟದ ನಮ್ಮ ಜಿಲ್ಲೆಯ ಪ್ರತಿನಿಧಿಸುವಂತ ಹೆಮ್ಮೆಯ ಕ್ರೀಡಾಪಟು. ನಾಲ್ಕನೇ ಸಾಲಡ್ bib number 154 Ayush R Devadiga Khelo India centre Mangalore ಮೇರೆ ಖೇಲೋ ಇಂಡಿಯಾ ಮಿಡ್ಲೆ ರಿಲೇ ಸ್ಪರ್ಧೆಯಲ್ಲಿ ಕಂಚಿನ ಪದಕ ವಿಜೇತ ಕ್ರೀಡಾಪಟು ಬುಕ್ಕ ದಕ್ಷಿಣ ಭಾರತ ಅಂತಾರಾಜ್ಯ ಕ್ರೀಡಾಕೂಟರು ಕೂಡ ಮೆಡ್ಲೆ ರಿಲೇ ಸ್ಪರ್ಧೆಯಲ್ಲಿ ಕಂಚಿನ ಪದಕ ನಮ್ಮ ರಾಜ್ಯಕ್ಕೆ ಕೊನತನಂಚಿನ ಹೆಮ್ಮೆದ ಕ್ರೀಡಾಪಟು. ಚೆನ್ನೈ ಕರೆಕ್ಟ್ ಐದನೇ ಸಾಲಡ್ bib number 150 Kiran Uddappa Alva sports club Moodbidri ಮೇರೆ ರಾಷ್ಟ್ರೀಯ ಜೂನಿಯರ್ ಬುಕ್ಕ ದಕ್ಷಿಣ ವಲಯ ಕ್ರೀಡಾಕೂಟಡೆ ಬುಕ್ಕ ರಾಷ್ಟ್ರೀಯ ಶಾಲಾ ಅಥ್ಲೆಟಿಕ್ಸ್ ಕ್ರೀಡಾಕೂಟಡೆ ನಮ್ಮ ರಾಜ್ಯನ ಪ್ರತಿನಿಧಿಸಿನ ನಮ್ಮ ಹೆಮ್ಮೆಯ ಕ್ರೀಡಾಪಟು. ಚೆನ್ನೈ ಕರೆಕ್ಟ್ ಆಜನೇ ಸಾಲಡ್ ಬಲಿಪುನಂಚಿನಾರ್ bib number 152 Yashwant Alva's sports club Moodbidri ಮೇರೆ ರಾಷ್ಟ್ರೀಯ ಶಾಲಾ ಅಥ್ಲೆಟಿಕ್ಸ್ ಕ್ರೀಡಾಕೂಟದ ನಮ್ಮ ರಾಜ್ಯವನ್ನು ಪ್ರತಿನಿಧಿಸದೆ ಬೆಳ್ಳಿನ ಪದಕದ ಗೌರವವನ್ನು ಕೊಡುತ್ತಾರೆ. ಬುಕ್ಕ 800 ಮೀಟರ್ ಓಟದ ಸ್ಪರ್ಧೆ ರಾಜ್ಯ ಚಾಂಪಿಯನ್ಶಿಪ್ ಚಾಂಪಿಯನ್ ಆಯನಂಚಿನ ಕ್ರೀಡಾಪಟು ಯಶವಂತ್ ಆಳ್ವಾಸ್ ಸ್ಪೋರ್ಟ್ಸ್ ಕ್ಲಬ್ ಮೂಡಬಿದ್ರೆ. ಏಳನೇ ಸಾಲಡ್ bib number 160 Suhan G Suvarna Alva's sports club Moodbidri ಮೇರೆ ಅಂತರ್ ವಿಶ್ವವಿದ್ಯಾಲಯ ಕ್ರೀಡಾಕೂಟ ಬುಕ್ಕ ದಕ್ಷಿಣ ವಲಯ ಅಂತರ್ ವಿಶ್ವವಿದ್ಯಾಲಯ ಕ್ರೀಡಾಕೂಟಡ್ ಚಿನ್ನದ ಪದಕ ವಿಜೇತ ಕ್ರೀಡಾಪಟು ನಮ್ಮ ಲಾಂಗ್ ಜಂಪ್ ನಮ್ಮ ರಾಜ್ಯಕ್ಕೆ ಅಖಿಲ ಭಾರತ ವಿಶ್ವವಿದ್ಯಾಲಯ ಮಟ್ಟದ ಚಿನ್ನದ ಪದಕವನ್ನು ತಂದಂತ ಕ್ರೀಡಾಪಟು ಸುಹಾನ್ ಜಿ ಸುವರ್ಣ ಆಳ್ವಾಸ್ ಮೂಡಬಿದ್ರೆ. ಅವೇ ಚೆನ್ನೈ ಕರೆಕ್ಟ್ ಕಡೇತ ಸಾಲಡ್ ಎನ್ನನೇ ಸಾಲಡ್ bib number 102 Vikhyat Shetty G Khelo India Udupi ಎಂದರೆ 22 ವರ್ಷ ಪ್ರಾಯದ ಉಳೈದ ರಾಜ್ಯ ಮಟ್ಟದ ಕ್ರೀಡಾಕೂಟದ ರಜತ ಪದಕ ವಿಜೇತ ಕ್ರೀಡಾಪಟು. ಈ ಎನ್ನ ಜನ ಕ್ರೀಡಾಪಟು ಈ ಒಂದು ಪ್ರತಿಷ್ಠಿತ ಕೋಟಿ ಚೆನ್ನಯ ಜೋಡಿತರ ಕಂಬಳ ಸಮಿತಿ ಪುತ್ತೂರು ಆಯೋಜನೆ ಮನ್ಪುನಂಚಿನ ಚಂದ್ರ ಶೆಟ್ಟಿಗೆಲ ಅರ್ನ ಕಂಬಳಡೆ ಅರಿಗೆ ಮೋಕೆದ ಸ್ವಾಗತನ ಪಟ್ಟೊಂದು ಒಂಜಿ ಕಂಬಳ ಕೂಟೋಡು ನಿರಂತರವಾದ ಗೌರವಾಧ್ಯಕ್ಷರಾದಿತ್ತದೆ. ಆ ಕೂಟ ಒಂಜಿ ಆತ ಮಾರ್ಗದರ್ಶನ ಕೊರೊಂದು ಆ ಕೂಟದ ವಿದ್ಯಾವರ ಪನ್ಪುನ ಮಲ್ಲ ಆಸೆ ಆಕಾಂಕ್ಷೆ ಒಂದು ಪ್ರತಿ ವರ್ಷದ ಕೂಟದ ಭಾಗವಹಿಸುವ ನಿರಂತರವಾದ ಮೀಟಿಂಗ್ ಎಲ್ಲ ಮಾರ್ಗದರ್ಶನ ಕೊರೊಂದು ಪುನರ್ ಗೌರವ ಅಧ್ಯಕ್ಷರು ಎನ್ ವಿನಯ ಕುಮಾರ್ ಸೊರಕೇರಿ. ಪುತ್ತೂರು ಎಂಚ ಪುತ್ತೂರು ಜನ ಎಂಚ ಪನ್ಪುನ ಪ್ರೀತಿನ ಪಟ್ಟೊಂದು ಬತ್ತನ ವಿನಯನ್ನೇ ಈ ಕಂಬಳದ ಬಗ್ಗೆ ಪ್ರಾಸ್ತಾವಿಕವಾದ ಪಾತೆರ ಪಟ್ಟಣ ಪಂಡದು ವಿನಂತಿ ಮತ್ತೊಂದು. ಕಬಡ್ಡಿ ಆಟಗಾರೆ ರಾಜೀವ್ ಶೆಟ್ಟರ್ಲ ಈ ಪುತ್ತೂರು ನಮ್ಮಡಪ್ಪ ಕಂಬಳ ನೆಟ್ ಜೊತೆ ಓದಲೆ ಮಾತ ಕ್ರೀಡಾಪಟುಗಳು ದರ್ಶನ್ ಶೆಟ್ಟರ್ಲ ನಮ್ಮ ಸ್ವಾಗತ ಚಪ್ಪಾಳೆ ತಟ್ಟದ ಮಾತ ಅಭಿಮಾನಿಲ್ಲ ಒಂದಾಗಲಿ ಹುರಿದಿಮ್ಮಿಸಲೆ ಗೆಂದಿನಾಗ ಬಹುಮಾನ ತಿಕ್ಕೊಂಡು ಸೋತುಂಡಲಿಗೆ ಚಪ್ಪಾಳದ ಅಭಿನಂದನೆ ತಿಕ್ಕೊಂಡು. ಫೈನಲ್ the ಕೆಸರು ಗದ್ದೆ ಓಟ ಫೈನಲ್ the ಕೆಸರು ಗದ್ದೆ ಓಟ. ಫಸ್ಟ್ 160 ಫಸ್ಟ್. ಮಾಲಿಂಗೇಶ್ವರ ಫಸ್ಟ್ ಸುಶಾಂತ್ ದೇವರನ್ನು ಪ್ರಾರ್ಥನೆ ಮಲ್ತೊಂದು Srijan Thomas second, third Shri Dharmasthala ಧರ್ಮಾಧಿಕಾರಿಲಾಂಚಿನ ವೀರೇಂದ್ರ ಹೆಡ್ಡರ್ನ ಆಶೀರ್ವಾದ ನಡಪುಣಂಚಿನ ಈ ಕಂಬಳ ಕರಿಣ 31 ವರ್ಷದಿಂಚಿ ನಿರಂತರವಾದ ಹುಣ್ಣಿಮೆದ ಗೆದ್ದವರಿಗೆ ಅಭಿನಂದನೆಗಳು. ಸೋತರು ನಮ್ಮ ಮನಸ್ಸು ಗೆದ್ದಿದ್ದೀರಾ, ನಿಮಗೂ ಅಭಿನಂದನೆಗಳು. ನಡೆದುಂಡು ಈ ಕಮಲಕೂಟದಲ್ಲಿ ಓಡಿ ನಮ್ಮೆಲ್ಲರನ್ನ ರಂಜಿಸಿದ್ದೀರಿ, ನಿಮಗೆಲ್ಲರಿಗೂ ಕೂಡ ಅಭಿನಂದನೆಗಳು. ಇದನ್ನು ನಿರ್ವಹಿಸಿದ ಎಲ್ಲ ತರಬೇತುದಾರರಿಗೂ ಕೂಡ ತುಂಬ ಹೃದಯದ ಧನ್ಯವಾದಗಳು, ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೀವಿ. ಶ್ರೀಯುತ ಐವನ್ ಡಿಸೋಜರೆ, ಮುಲ್ತ ಮಾಜಿ ಶಾಸಕಿ ಅಂಚಿನ ಶ್ರೀಮತಿ ಶಕುಂತಲ ಶೆಟ್ರೆ, ಅವೇ ರೀತಿ ಧನ್ಯವಾದಗಳು. ಧಾರ್ಮಿಕ ಪರಿಷತ್ ರಾಜ್ಯದ ಸದಸ್ಯರಾಂಚಿನ ರವಿಶಂಕರ್ ಶೆಟ್ರೆ, ಜನಪ್ರಿಯ ಆಸ್ಪತ್ರೆದ ಇನಿ ಡಾಕ್ಟರ್ ನಮ್ಮಾರೆ ಹಾಸನಟು ಬಾರಿಮಲ್ಲ ಆಸ್ಪತ್ರೆ ಮಲ್ತಿದ್ದಾರೆ, ಮುರಣಿ ಕುಡ್ಲಟ್ಲ ಪ್ರಾರಂಭ ಆತನೆ ಸುತ ಡಾಕ್ಟರ್ ಬಶೀರ್ ರೇ, ಅವೇ ರೀತಿ ಸುತ ಹರಿಪ್ರಸಾದರೇ, ಸುತ ನವೀನ್ ಶೆಟ್ರೆ, ವಿಜಯ ಹಾರ್ವಿನ್ರೆ, ಎಂ ಎಸ್ ಮಾಮದರೆ, ನಮ್ಮ ಕಾಣತ್ತೂರದ ಆಡಳಿತ ಮುಕ್ತೇಶ್ವರರೇ, ಆಡಳಿತ ಮುಕ್ತೇಶ್ವರ ಅಂಚಿನ ಗೋಪಿನಾಥರೇ, ವೇದಿಕೆಡಿತನಂಚಿನ ಹರಿಪ್ರಸಾದ್ ರೇಕ್ಲೆ, ಮಾತಾ ವೇದಿಕೆಡಿತನ ಗೌರವಾನ್ವಿತರನಕ್ಲೆ, ಕಮಲ ಸಮಿತಿದ ಪದಾಧಿಕಾರನಕ್ಲೆ, ನಮ್ಮ ಕಮಲದ ಎರುಕುಲ್ನ ಮಾಲಕರ್ನಕ್ಲೆ, ತೀರ್ಪುಗಾರನಕ್ಲೆ, ಮೂಲಭದ್ರಂಚಿನ ಕಂಬಳದ ಮಾತ ಪ್ರೇಕ್ಷಕ ಬಂಧುಲೆ, 31ನೇ ವರ್ಷದ ಕಂಬಳ ಶ್ರೀ ದೇವ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ಒಂಜಿ ಕಂಬಳ ಇತ್ತನೆ ನಿರೂಪಣೆ ಮಲ್ಪನಕ್ಲೆ ಈ ಕಂಬಳ ಪ್ರಾರಂಭ ಆಯಿರಂಚಿನ ಕರಿಣ 31 ವರ್ಷದ್ದು ಈ ಕಂಬಳ ನಡತು ಬರ್ತ ವಿಚಾರವಾದ ತಿಳುವಳಿಕೆ ಕೋರ್ತೇನೆ. ಯಾನು ಪ್ರಥಮವಾದ ಸ್ಮರಣೆ ಮಲ್ಪೋಡು ಜಯಂತ್ ರೇಕ್ಲೇನೆ. ಜಯಂತ್ ರೇಕ್ಲು ಕಂಬಳ ಕಂಬಳ ಮಾಲಿಂಗೇಶ್ವರ ದೇವರ ಸನ್ನಿಧಿಗೆ ಮಲ್ಪೋಡು ಬಂದಾಗ ಬಜೀ ಜವಳಿಯ ಶ್ರಮದಾನದ ಮುಖಾಂತರನೇ ಕರಣೆ ನಿರ್ಮಾಣ ಮಲ್ಪಚ್ಚೆ ಕೆಲಸ ಕಾರ್ಯ ಆದೀತನು. ಮುಲ್ತ ಮಾತ ಜವಣ್ಯರನ್ನ ಕೂಟ ಒಟ್ಟು ಸೇರ್ದು ಇನಿ ಈ ಕಂಬಳದ ಕರೆನ ನಿರ್ಮಾಣ ಮಲ್ಪಚ್ಚೆ ಕೆಲಸ ಕಾರ್ಯ ಮಲ್ತಿತ್ತೇರು. ಇನಿಕ್ಲ ಕೆಲವೇರ ಇಟ್ಟೆ ತೋಜುವೇರು ಕೆಂಪು ಮುಂಡಾಸ್ತುತುದು, ಕೆಲವೇರು ನಮ್ಮೊಟ್ಟಿಗೆ ಇಜ್ಜೇರು ಕಂಬಳನ್ನು ಪ್ರಾರಂಭ ಮಲ್ತನಕ್ಲು. ಕಂಬಳ ಪಂಡ ನಮ್ಮ ಜಾನಪದ ವೀರ ಕ್ರೀಡೆ. ನಮ್ಮ ವ್ಯವಸಾಯಲು ಈ ಭಾಗಡು ಒಂಚೂರು ಕಡಿಮೆ ಆಯ್ನಂಚಿನ ಸಂದರ್ಭಡು ಇನ್ನು ಈ ಕಂಬಳ ಆ ರೈತರನ್ನ ಎಂಚಿನ ಸ್ವಾಭಿಮಾನದ ಪ್ರತಿಷ್ಠೆ ಎಂಚಿನ ಉಂಡ ಅವು ಶಾಶ್ವತವಾದ ಈ ಭಾಗಟ್ಲ ಒರಿಯೋಡು ಮೂಲು ಉಂತುದು ಪೋಯಿನಂಚಿನ ಕಂಬಳನು ಪೆರಪ ಪ್ರಾರಂಭ ಮಲ್ಪೊಡು ಪಂಚಿನ ಉದ್ದೇಶಕ್ಕೋಸ್ಕರ ಈ ಕಂಬಳಗು ಚಾಲನೆ ಕೊರ್ಪಂಚಿನ ಅವಕಾಶ ಆಣ್. ಈ ಕಂಬಳಗು ಮಲ್ಲ ಶಕ್ತಿ ಕೊರ್ನಾರು ಶ್ರೀಯುತ ಮುತ್ತಪ್ಪ ರೈಕುಲು. ಮುತ್ತಪ್ಪ ರೈಕುಲು ಈ ಕಂಬಳದ ಒಂಜಿ ಕಾರ್ಯಕ್ರಮ ನಿರಂತರವಾದ ಹೆಚ್ಚು ನಿಮಿಷ ಕಂಬಳದ ಎರ್ಲು ಮಾತ್ರ ಅತ್ತು ಕರ್ನಾಟಕ ರಾಜ್ಯದ ಇತ್ತರಂಚಿನ ಚಲನಚಿತ್ರ ನಟನಕ್ಕೆಲ್ಲ ಮೂಲ ಬರ್ತದೆ ಭಾರಿ ಆಕರ್ಷಕವಾಂಚಿನ ಕಂಬಳವಾದ ರೂಪಿತ ಮಲ್ಪಂಚಿ ಕೆಲಸ ಕಾರ್ಯ ಮಲ್ತಿದ್ದಾರೆ. ಇನ್ನು ಅವೇ ರೀತಿ ಶ್ರೀಯುತ ಪ್ರವೀಣ್ ನಾಯ್ಕರು, ಶ್ರೀಯುತ ಸತೀಶ್ ನಾಯ್ಕರು, ಅವೇ ರೀತಿ ಶ್ರೀಯುತ ಚಂದ್ರಾಜ್ ಶೆಟ್ರು ಈ ಕಂಬಳದ ಜವಾಬ್ದಾರಿ ತಂದು ನಿರಂತರವಾದ ಈ ಕಂಬಳಗು ಕರಿನ 17 ವರ್ಷ ಚಾಲನೆ ಕೊರ್ಪಂಚಿ ಕೆಲಸ ಕಾರ್ಯ ಮಲ್ತೊಲ್ಲೇರು. ಇಡೀ ಕಂಬಳದ ಕೂಟಡೆ ಪುತ್ತೂರ್ದ ಕಂಬಳ ಬಂಡ ಒಂಜಿ ಪ್ರತಿಷ್ಠಿತವಾಂಚಿನ ಒಂಜಿ ಕೂಟ ಪಂಪುನ ರೀತಿಯ ಪುದರುಂಡು. ಇನ್ನು ಬಾರ್ಕೂಡ್ದ ಬತ್ತನ ಶಾಂತರಾಮ್ ಶೆಟ್ಟರ್ನ ಬಾರ್ಕೂಡ್ದ ಬತ್ತನಂಚಿನ ಉಡುಪಿಡ್ದ ಬತ್ತನಂಚಿನ ಮಾತ ಎರುತ್ತ ಮಾಲಕೆರ್ನಕ್ಕೆಲ್ಲ ಪುತ್ತೂರು ಕಂಬಳೋಡು ಭಾಗವಹಿಸೋಡು ಪನ್ಪುನ ದಿಶೆಡೆ ಎಂಕ್ಲೆ ಬಾರಿ ಪೊರ್ಲುಡು ಸಾಕಾರ ಕೊರೊಂದು ಬೈದೇರು. ಅಕಲ್ನ ಒಂಜಿ ಸಾಕಾರ ದಾರ ಈ ಕಂಬಳ ಬಾರಿ ಪೊರ್ಲಾದ ನಡಪುನಂಚಿನ ಅವಕಾಶ ಆತನು. ಎಂಕ್ಲೆ ಮಾರ್ಗದರ್ಶಕರು ಗುಣಪಾಲ್ ಕಡಂಬೇರು ಹೆಚ್ಚು ನಿಮಿಷ ನಿರಂತರವಾದ ಈ ಕಂಬಳಗು ಗುಣಪಾಲ್ ಕಡಂಬೇರೆ ನಿರಂತರವಾದ ಎಂಕ್ಲೆ ಪ್ರೋತ್ಸಾಹ ಕೊರಪದ ಒಟ್ಟಿಗೆ ಇನಿ ಕಂಬಳೋಡು ಬಾರಿ ಬೇತೆ ಬೇತೆ ರೀತಿದ ಒಂಜಿ ಆವಿಷ್ಕಾರವನ್ನು ಮಲ್ತದೆ. ಕಂಬಳೋಡು ಇನಿ ಬಾರಿ ಪುದರ್ ಬರ್ಪಳಕಡೆ ರಾಜ್ಯ ಮಟ್ಟ ಅವೇ ರೀತಿ ರಾಷ್ಟ್ರ ಮಟ್ಟೊಟ್ಲ ಪುದರ್ ಬರ್ಪಂಚಿನ ರೀತಿ ಕೆಲಸ ಕಾರ್ಯಗೂ ಇಲ್ಲಿ ಚಾಲನೆ ಕೊರ್ಪಂಚಿನ ಅವಕಾಶ ಆತನು. ಶಕುಂತಲ ಶೆಟ್ರೆ ಈ ಕ್ಷೇತ್ರದ ಶಾಸಕಿ ಹೆಚ್ಚು ನಿಮಿಷ ಒಂಜಿ ಸರ್ತಿ ವಿವಾದದಲ್ಲಿ ಇತ್ತನು. ಈ ಇನಿ ಶ್ರೀಯುತ ಶಕುಂತಲ ಶೆಟ್ಟರು ಶಾಸಕಿ ಆಯ್ನಿಡ್ದ ಬೊಕ್ಕ ಈ ಕಂಬಳಗು ನಿರಂತರವಾದ ಇವತ್ತು ಚಾಲನೆ ಕೊರ್ಪಂಚಿ ಕೆಲಸ ಕಾರ್ಯ ಮಾಡ್ತಾರೆ. ಇನ್ನು ಯಾರನ್ನ ಒಂಜಿ ಸಾಕಾರ ದಾರ ಬಾರಿ ಪೊರ್ಲುಡು ಈ ಕಂಬಳ ನಡಪುನಂಚಿನ ಅವಕಾಶ ಆತನು. ಯಾನು ಸುಧಾಕರ್ ಶೆಟ್ರನ್ನ ನೆನಪು ಮಲ್ಪೋಡು. ಸುಧಾಕರ್ ಶೆಟ್ರೆ ಈ ಒಂಜಿ ನೆತ್ತ ಸಂಚಾಲಕೆ ಆದಲ ಕೆಲಸ ಕಾರ್ಯ ಮಲ್ತೊಂದು ಈ ಭಾಗಡು ಪೊರ್ಲುಡು ಈ ಕೂಟ ನಡಪುನ ರೀತಿಯ ಸಾಕಾರ ಕೊರ್ಪಂಚಿ ಕೆಲಸ ಕಾರ್ಯ ಮಲ್ತಿದ್ದೇನೆ. ಎಂಗಲ ತೀರ್ಪುಗಾರಲ್ಲ ರಾಜು ರೇಕ್ಲೊಪ್ಪು ಆತನ ಅಕಲ ಬರಿ ಪ್ರತಿಯೊಂದು ಕೂಟಲೊಪ್ಪು ಎಂಕ್ಲೆ ಹೆಚ್ಚಿಗೆ ರೀತಿಯ ಮಹತ್ವತೆ ಕೊರದು ಈ ಕಂಬಳನ್ನು ಪೊರ್ಲುಡು ನಡಪುನಂಚ ಕೆಲಸ ಕಾರ್ಯ ಮಲ್ತಿದ್ದೇನೆ. ಪುತ್ತೂರ್ದ ಕಂಬಳ ಬಂಡ ಒಂಜಿ ಪ್ರತಿಷ್ಠಿತ ಕಂಬಳ ಪ್ರತಿಷ್ಠೆ ಮುಂದುವರಿಪುನಂಚಿನ ಅವಕಾಶ ಆತನು. ಏಪ ಅಶೋಕ್ ರೈಕ್ಲು ಶಾಸಕರಾಯರ ಹೆಚ್ಚಿನ ನಿಮಿಷ ಅಶೋಕ್ ರೈಕ್ಲು ಶಾಸಕರಾಯ ನೀಡ್ದೊಕ್ಕ ಅವು ಪುತ್ತೂರು ಕಂಬಳ ಮಾತ್ರ ಅತ್ತು ಉಪ್ಪಿನಂಗಡದ ಕಂಬಳಲ ಒಟ್ಟು ಸೇರ್ದೀನಿ ಆಚರಣೆ ಮಲ್ಪಂಚಿನ ಅವಕಾಶ ಆತನು. ಹೆಚ್ಚು ಇನ್ನಿತ ಕೂಟಗೂ ರಮನಾಥ್ ರೈಕ್ಲು ಬತ್ತಿದ್ದಾರೆ, ನಳಿನ್ ರೈಕ್ಲು ಬತ್ತಿದ್ದಾರೆ, ಮಾತಾ ಪಕ್ಷಭೇದ ಇಜ್ಜಂದೆ ಪಕ್ಷಭೇದ ಇಜ್ಜಂದೆ ಮಾತೆಲ್ಲ ಪಕ್ಷಾತೀತವಾದ ನಡಪುನಂಚಿನ ಕೂಟವಾದೀನಿ ಪುತ್ತೂರ್ದ ಕಂಬಳ ರೂಪಿತ ಆತನು. ಈ ದೃಷ್ಟಿಡೆ ಹೆಚ್ಚು ನಿಮಿಷ ಪುತ್ತೂರು ಕಂಬಳ ಉಪ್ಪಿನಂಗಡಿ ಕಂಬಳ ಒಟ್ಟು ಸೇರಿ ಬೆಟ್ಟಿಗೆ ಆಯ್ತ ಪ್ರತಿಫಲ ಹೆಂಚಿನ ಆಣು ಬಂಡ ಬೆಂಗಳೂರು ಕಂಬಳ ಆಂಡು ಬೆಂಗಳೂರು ಕಂಬಳ ಮಲ್ಪುನಂಚಿನ ಅವಕಾಶ ಆಣು. ನಮ್ಮ ಜಾನಪದ ವೀರ ಕ್ರೀಡೆನೆ ಮಾನ್ಯ ಮುಖ್ಯಮಂತ್ರಿಗಳಿಗೂ ಉಪಮುಖ್ಯಮಂತ್ರಿಗಳಿಗೂ ಇಡೀ ಸರ್ಕಾರಗೂ ತೋಚ್ಪ ಕೊರ್ಪಂಚಿನ ಕೆಲಸ ಕಾರ್ಯ ಆಂಡು. ಆಯ್ತಾ ಪ್ರತಿಫಲವಾದ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ನಡಪುನಂಚಿನ ಪ್ರತಿ ಕಂಬಳಗಳ ಸರ್ಕಾರ ಕಡ್ಡಾಯವಾದ 5 ಲಕ್ಷ ರೂಪಾಯಿ ಅನುದಾನ ಕೊಡುವ ರೀತಿ ತೀರ್ಮಾನ ಮಲ್ತದ್ರು. ಇನ್ನು ಅವೇ ರೀತಿ ಇನ್ನು ಈ ಕೂಟಗೂ ನಿರಂತರವಾದ UPCL ದಾಖಲೆ ಅಕಲ್ನ ಸಹಕಾರ ಉಂಡು, ರಾಜೇಂದ್ರ ಕುಮಾರ್ ಆರ್ನ ಸಹಕಾರ ಉಂಡು, ಮಾತ ದಾನಿ ನಕಲ್ನ ಸಹಕಾರ ಈ ಕೂಟ ನಡಪುಣು. ಈ ಕೂಟ ನಡಪುಣು ದಾಂಡ ಅನೇಕ ದಾನಿ ನಕಲ್ನ ಸಹಕಾರಡು ಈ ಕೂಟ ನಡತದುಂಡು. ನಿರಂತರವಾದ ಎಂಕ್ಲ ಅನೇಕ ಜನಕ್ಕಳಿಗೆ ಈ ವೇದಿಕೆ ಸನ್ಮಾನ ಮಲ್ತದುಲ್ಲ. ಹೆಚ್ಚು ಇನಿಲ 4-5 ಜನಕ್ಕಳಿಗೆ ಸನ್ಮಾನ ಮಲ್ಪಡ್ತೀರ, ಪ್ರತಿಭಾನ್ವಿತರಿಗೆ ಸನ್ಮಾನ ಮಲ್ಪಡ್ತೀರ ಅವಕಾಶ ಆತನೆ. ಅಕ್ಲೆ ಪೂರ ಅಭಿನಂದನೆ ಸಲ್ಲಿಕೆ ಮಾಡ್ತೊಂದು ನಿಖಲ ವಾರಿತ ಸಹಕಾರ ಇತ್ತನ 31ನೇ ಈ ಕೂಟ ವಾರಿತ ಸಹಕಾರ ಉಂಡ 32ನೇ ಕೂಟ ನಿರಂತರವಾದ ಈ ಕೂಟకు ನಿಖಲ ಪೂರ ಅನುಗ್ರಹ ಒಪ್ಪಡು, ಸಹಕಾರ ಒಪ್ಪಡು, ನಿಖಲ ಆಶೀರ್ವಾದ ಒಪ್ಪಡು, ದೇವರನ್ನ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ಒಪ್ಪಡು ಪ್ರಾರ್ಥನೆ ಮಾಡ್ತೊಂದು ಏನೊಂದು ಪಾತ್ರ ಉಂಟು. ಪ್ರತಿ ವರ್ಷದ ಕಂಬಳಕೂಟದ 31 ವರ್ಷದ ಬೆಳವಣಿಗೆಯ ನನಗೆ ಮಾತು ಅರಳ್ತದ ತೊಜ್ಪಾದ ಕೊರ್ನ ಗೌರವ ಅಧ್ಯಕ್ಷರಿಗೆ ಕಾನತ್ತೂರು ನಾಲ್ವರು ದೈವಂಗಲ್ನ ಪ್ರಸಾದ ಪ್ರತಿ ವರ್ಷಲ ವಿನಯನ್ನೇ ಕುಡೋರ ನೆನಪು ಮಲ್ದೇರಿ. ಪ್ರತಿ ವರ್ಷಲ ಇಡೇ ಬತ್ತೊಂದು ಮುಲ್ಪ ಪವನೆಲ್ಲ ಕೊರೊಂದು ಕಂಬಳ ಕೂಟ ನನಾತ್ ಕೇರಳ ಕರ್ನಾಟಕದ ಸಂಬಂಧವನ್ನು ವಿಸ್ತಾರ ಮಲ್ತುಕೊರ್ನ ಕಾಣತ್ತೂರು ನಾಲ್ವರು ದೈವಂಗಲ್ಲ ಗೋಪಿನಾಥ ನಾಯರ್ ಬುಕಾರ್ನ ಬಳಗದ ಕಲೆಗೆ ಮಾತೆರ್ನ ಪರವಾದ ಕಂಬಳದ ಸಮಸ್ತ ಅಭಿಮಾನಿನ ಪರವಾದ ಮೋಕೆದ ಸ್ವಾಗತನ ಬಯಸೊಂದುಲ್ಲ. ಒಂದು ಕಾಣತ್ತೂರು ನಾಲ್ವರು ದೈವಂಗಲ್ನ ಪ್ರಸಾದ ಅಂದ್ ಎಣ್ಣೊಂದುಲ್ಲ. ಬಾರಿ ಪೊರ್ಲುಡು ಕಂಬಳದ ವಿಚಾರಧಾರಣೆ ವಿವರಿಸೋದು ಕೊರ್ನ ಗೌರವಾಧ್ಯಕ್ಷರಿಗೆ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ನಮ್ಮ ಕೂಟಗೂ ಶ್ರೀಯುತ ಇಸುಬು ಜಿಟಿಎಂ ವ್ಯಾಪಾರಸ್ಥರು ಆಗಮಿಸಿದ್ದಾರೆ. ಅಂಚನೆ ಜಿಲ್ಲಾ ಪಂಚಾಯತ್ದ ಮಾಜಿ ಸದಸ್ಯರು ಪಿ ಪಿ ವರ್ಗೀಸೆರೆ, ಕಡಬ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾಯಿನ ಅಭಿಲಾಷೆಯರು ಆಗಮಿಸಿದರೆ ನಿಖಿಲ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಇತ್ತೆ ತಮ್ಮನ ಪಟ್ಟೊನ್ನ ಪೊರ್ತು ಪೊರ್ತು ನಮ್ಮ ಮೂಜಿ ಮೂಜಿ ಜನಕ್ಕೂ ತಮ್ಮನ ಮಲ್ಪಣೆ ಪನ್ಪುಣ ತೀರ್ಮಾನಕ್ಕೆ ತಂದ ಸುರುಕಾದ ತಮ್ಮನದ ಗದ್ದಿಗೆ ಬರೋಡೊಂದು ಪಂಡದು ಆರ್ ಬಿ ಐದ ದಕ್ಷಿಣ ಪ್ರಾಂತ್ಯದ ನಿರ್ದೇಶಕರಾದ ಕೆಲಸ ಕಾರ್ಯ ಮಲ್ತನ ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಬೇತೆ ಬೇತೆ ಕ್ಷೇತ್ರ ಸಾಧನೆ ಮಲ್ತನ ನವೀನ್ ಭಂಡಾರ್ಲೇನು ಮೂಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರ ಕರಪಲದರ್ಲು ಮೂಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರನ ಕರಪಲದರ್ಲು ಗದ್ದಿಗೆ ಸುಧೀರ್ ದೇವಾಡಿಗೆರೆ ಐರ್ಲೆಂಡ್ ಪಲಾಯಿಡ್ ಗಿಟ್ಟ ಗಿಡಬನಾರ್ ತಮ್ಮನದ ಗದ್ದಿಗೆ ಬರಡು ಕಡಂದಲ ಭವಾನಿ ಸರ್ಲ ಅಲ್ಪ ಬಿರಾಡ್ ದುಲ್ಲೆರೆ ಆ ಬಂದರ ಪಲಾಯಿಡ್ ಉತ್ತರ ಪ್ರಯತ್ನ ಮಾನ್ಯ ಸಂಚಾಲಕರಾಯನ ವಸಂತ್ ಕುಮಾರ್ ರೈಕಲು ವಾಚನ ಮಲ್ಪೊಡು ಅಂಚನೆ ಮೂಲ್ಕಿ ಹರಿಪ್ರಸಾದ್ ರೈಕಲು ಸಂಸು ಸಾಹೇಬರನ ಕಾಲೇಜಿನ ಸ್ಥಾಪನೆ ಮಲ್ತೊಂದು ಒಂಜಿ ಆತ ಊರುಡ್ಲ ಒಂಜಿ ಬ್ರಾಂಚಿನ ಮಲ್ತೊಂದು ಶಿಕ್ಷಣ ಕ್ಷೇತ್ರ ಒಂಜಿ ಆತ ಒತ್ತುನು ಕೊರನ್ನ ನಮ್ಮೂರುದಾರು ಹರಿಪ್ರಸಾದ್ ರೈಕಲ್ಲ ಮಿತ್ತ ಚಾವಡಿ ಬರಡು ಅವರ ಸನ್ಮಾನ ಪತ್ರದ ವಾಚನ ಕೆ ಪಿ ಆಳ್ವೇರ ಮಲ್ಪಡು. ಅಂಚನೆ ವಿಜಯ್ ಹಾರ್ವಿಂಡ್ರು ರೆವರೆಂಡ್ ಫಾದರ್ ವಿಜಯ್ ಹಾರ್ವಿಂಡ್ರು ಸುಧಾನ ಶಾಲೆದ ಸಂಚಾಲಕರಾದ ಬೇತೆ ಬೇತೆ ಕ್ಷೇತ್ರ ನಂಗೆ ಮಾರ್ಗದರ್ಶನ ಕೊರೊಂದು ಪುನಃ ಆರ್ಲ ಮಿತ್ತ ಚಾವಡಿಗೆ ವೇದಿಕೆ ಮಿತ್ತರ್ಮೆಗೆ ಬರಡು ಪಂಡದು ಮೋಕೆಡು ವಿನಂತಿ ಮಲ್ತೊಂದುಲ್ಲೆ. ಆರ್ನ ಸನ್ಮಾನ ಪತ್ರನ ಯೋಗಿ ಸಾಮಾನ್ಯರು ವಾಚನ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಓ ಆತ್ಮೀಯ ಕನಪಲದ ನೀರು ತೋರೇರಿ ಜವಾಬ್ದಾರಿಯನ್ನ ಕನಪಲದ ನೀರು ತೋರೇರಿ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಸಮಿತಿ ಪುತ್ತೂರು ಗಣೇಶರು ಗಣೇಶರು ಕನಪಲದ ನೀರು ತೋರ ವರ್ಷದ ಸದಾಶಿವ ಸಾಮಾನ್ಯ ಗಣೇಶರು ಪುತ್ತೂರು ಸರೋವರ ಅಭೀಶ್ ಹರೀಶ್ ಶಾಂತರ್ನ ಅಡ್ಡಬಲ ಇದ್ದಾರೆ. ಪುತ್ತೂರು ಸರೋವರ ಡಾಕ್ಟರ್ ಅಭಿಷ ಹರೀಶ್ ಶಾಂತರ್ನ ನವೀನ್ ಅಡ್ಡಬಲ ಇದಿರಲು ಕರೆಕ್ಟ್ ಜಾತಂದಲ್ಲ ಸನ್ಮಾನ ಪತ್ರವನ್ನ ವಾಚಿಸಲಿಕ್ಕೆ ಪುತ್ತೂರದ ಕಂಬಳಡು ವರ್ಷ ಪುತ್ತೂರು ಸರೋವರ ಹರೀಶ್ ಶಾಂತರ್ ಪ್ರತಿಷ್ಠಿತ ಬೆಳ್ಳಿಪಾಡಿ ಅಗರಿ ಪಾವೂರು ಧಾರ್ಮಿಕ ರಾಜಕೀಯ ಸಾಮಾಜಿಕ ಸೇವೆಯನ್ನ ಸಲ್ಲಿಸಿದ್ದೀರಿ. ಸುಮಾರು ನಿರಂತರವಾದ ಅಕಾಡೆಮಿ ಬಹುಮಾನ ಪಡೆಯುವುದು ಇಂದಿರಾ ಗಾಂಧಿ ನಮ್ಮ ಗಿಡವರು ನನ್ನ ಉಮೇದುದಾರೆ ಸಮಾಜ ಸೇವಾ ರತ್ನ ಅವಾರ್ಡ್ ಡಾಕ್ಟರ್ ರಾಜಕುಮಾರ್ ಅವಾರ್ಡ್ ಸಹಿತ ಅನೇಕ ಸಂಸ್ಥೆಗಳಿಂದ ಗೌರವಕ್ಕೆ ಪಾತ್ರರಾಗಿದ್ದೀರಿ. ಸಹಕಾರಿ ಕ್ಷೇತ್ರದಲ್ಲಿ ಸುಂದರಾಮ್ ಶೆಟ್ಟಿ ಸೌಹಾರ್ದ ಸಹಕಾರಿ ಸಂಘದ ಅಧ್ಯಕ್ಷರಾಗಿ, ಸುಂದರಾಮ್ ಶೆಟ್ಟಿ ವೆಲ್ಫೇರ್ ಅಸೋಸಿಯೇಷನ್ ಇದರ ಸ್ಥಾಪಕ ಅಧ್ಯಕ್ಷರಾಗಿ ವಿಶೇಷವಾಗಿ 535 ಮಾದರಿ ವಸತಿ ಸಂಕೀರ್ಣವನ್ನು ನಿರ್ಮಿಸಿಕೊಟ್ಟ ಕೀರ್ತಿ ನಿಮ್ಮದು. ಬೊಮ್ಮನಹಳ್ಳಿ ಬೆಂಗಳೂರು 111.31 ಗುಂಟೆ ವಿಸ್ತೀರ್ಣದಲ್ಲಿ ಸುಂದರಾಮ್ ಶೆಟ್ಟಿ ನಗರ ನಿರ್ಮಾಣ ಮಾಡಿ ಮಾದರಿ ಉದ್ಯಮವಾಗಿ ಮೂಡಿಬಂದಿದ್ದೀರಿ. ಬೆಂಗಳೂರಿನ ಅನೇಕ ದೇವಾಲಯಗಳ ನಿರ್ಮಾಣ ಕಾರ್ಯದಲ್ಲಿ ನಿಮ್ಮ ಸಾಧನೆ ಅಪಾರವಾದದ್ದು. ಅನೇಕ ಶಾಲಾ ಕಾಲೇಜುಗಳಿಗೆ ಉದಾರವಾದ ದೇಣಿಗೆ, ದೈವ ದೇವಸ್ಥಾನಗಳ ಅಭಿವೃದ್ಧಿಗೆ ತನ್ನದೇ ಆದಂಥ ವಿಶಿಷ್ಟ ದೇಣಿಗೆಗಳನ್ನು ನೀಡಿ ಸಹಕರಿಸಿದ್ದೀರಿ. ಸಹಕಾರಿ ಕ್ಷೇತ್ರದ ಸಾಧನೆಗಾಗಿ ಕರ್ನಾಟಕ ಸರ್ಕಾರದ ಪ್ರತಿಷ್ಠಿತ ಸಹಕಾರಿ ರತ್ನ ಪ್ರಶಸ್ತಿಗೆ ಭಾಜನರಾಗಿದ್ದೀರಿ. ಭಾರತೀಯ ರಿಸರ್ವ್ ಬ್ಯಾಂಕಿನ ದಕ್ಷಿಣ ವಲಯದ ನಿರ್ದೇಶಕರಾಗಿ ಕೂಡ ನೀವು ಸೇವೆಯನ್ನು ಸಲ್ಲಿಸಿ ಸಲ್ಲಿಸಿದ್ದೀರಿ. ಶ್ರೀ ಮಾಲಿಂಗೇಶ್ವರ ದೇವರು ನಿಮಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 1-3-2025 ಪುತ್ತೂರಿನ ಮಹತೋಬಾರ ಮಾಲಿಂಗೇಶ್ವರ ದೇವಾಲಯದ ದೇವರ ಗದ್ದೆಯಲ್ಲಿ ನಡೆದಂತಹ 32ನೇ ಕಂಬಳೋತ್ಸವ ಸಂದರ್ಭದಲ್ಲಿ ಗಣ್ಯಾತಿ ಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ನಿಮ್ಮನ್ನ ಗೌರವಿಸಿ ಸನ್ಮಾನಿಸಲು ಹೆಮ್ಮೆ ಪಡುತ್ತಿದ್ದೇವೆ. ವಂದನೆಗಳು. ಭರತ್ ನಾಯ್ಕ್ ಭರತ್ ಅಲ್ಲ ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೂ ಪ್ರತಿ ವರ್ಷದ ಬರ್ಪುನಾರು ಸನ್ಮಾನ್ಯ ರಾಕೇಶ್ ಮಲ್ಲಿಯರು ಇಂತಕದ ರಾಷ್ಟ್ರೀಯ ಕಾರ್ಯದರ್ಶಿಯಾದ ಬೇತೆ ಬೇತೆ ಮರ್ಗಿಡ ಕೆಲಸ ಕಾರ್ಯ ಮಲ್ತೊಂದು ಪುನಃ ನಮ್ಮ ನಾಯಕರು ರಾಕೇಶ್ ಮಲ್ಲಿಯರ್ ಅತ್ಯಂತ ಗೌರವಪೂರ್ವಕವಾದ ಚಂದ್ರ ಶೆಟ್ರು ಮೋಕೆದ ಸ್ವಾಗತ ಮಲ್ದೇರು, ಅವರಿಗೆ ಮೋಕೆದ ಸ್ವಾಗತ. ಇತ್ತೆ ಹರಿಪ್ರಸಾದ್ ರೈಕಲ್ನ ಸನ್ಮಾನ ಪತ್ರನ ಶ್ರೀಯುತ ಪ್ರಶಾಂತ್ ರೈ ಅರಂತಬೈಲು ಸದಸ್ಯರ ವ್ಯವಸ್ಥಾಪನಾ ಸಮಿತಿ ಸೌತರ್ಕ ದೇವಸ್ಥಾನ ಮೇರ್ಲ ಬೈದರ ಮೇರಿನ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ. ಹರಿಪ್ರಸಾದ್ ರೈಕಲ ಸನ್ಮಾನ ಪತ್ರ ಕೆ ಪಿ ಆಳ್ವೇರು ಓದೋಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲೆ. ಆತ್ಮೀಯರೇ, 32 ವರ್ಷದ ಹೊನಲು ಬೆಳಕಿನ ಜೋಡುಕರೆ ಕಮಲದ ವೇದಿಕೆಯಲ್ಲಿ ಶ್ರೀ ಹರಿಪ್ರಸಾದ ಮಠದ ಬೆಟ್ಟು ಇವರಿಗೆ ಅರ್ಪಿಸುವ ಸನ್ಮಾನ ಪತ್ರ. ಮಾನ್ಯರೇ, ಮಠದ ಬೆಟ್ಟು ಶ್ರೀನಿವಾಸ ರೈ ಮತ್ತು ಸವಿತಾ ಶ್ರೀನಿವಾಸ ರೈ ಸುಪುತ್ರರಾಗಿ ಮಠದ ಬೆಟ್ಟು ಮನೆತನದಲ್ಲಿ ಜನಿಸಿದ ತಾವು ಕೋಡಿಂಬಾಡಿ ಶಾಲೆ, ರಾಮಚಂದ್ರ ಶಿಕ್ಷಣ ಸಂಸ್ಥೆ ಹಾಗೂ ಸಂತ ಫಿಲಮಿನ ಕಾಲೇಜಿನಲ್ಲಿ ಪೂರೈಸಿದ್ದೀರಿ. ಸ್ಫೂರ್ತಿದಾಯಕ ನಾಯಕ ವ್ಯಕ್ತಿತ್ವ, ಕ್ರೀಡೆ, ಶಿಕ್ಷಣ, ಉದ್ಯಮ, ಸಮಾಜ ಸೇವೆ, ಚಲನಚಿತ್ರ, ಸಾಂಸ್ಕೃತಿಕ ಲೋಕ ಹೀಗೆ ಸಮಾಜದ ವಿವಿಧ ಕ್ಷೇತ್ರಗಳಲ್ಲಿ ವಿಶಿಷ್ಟ ಸಾಧನೆಗೈದ ನೀವು ಪುತ್ತೂರಿನ ಹೆಸರನ್ನು ಹತ್ತೂರಿಗೆ ಪಸರಿಸಿದ್ದೀರಿ. ಅಂತಾರಾಷ್ಟ್ರೀಯ ಲಯನ್ಸ್ ಕ್ಲಬ್ಬಿನ ಸದಸ್ಯರಾಗಿ, ಪದಾಧಿಕಾರಿಯಾಗಿ ಸತತ 20 ವರ್ಷಗಳಲ್ಲಿ ಶಿಕ್ಷಣ, ಆರೋಗ್ಯ, ಮೂಲಭೂತ ಸೌಕರ್ಯಗಳ ಕುರಿತಂತೆ ಅನೇಕ ಕಾರ್ಯಕ್ರಮಗಳನ್ನು ಅನುಷ್ಠಾನ ಮಾಡಿದ ಕೀರ್ತಿ ನಿಮ್ಮದು. ಉದ್ಯಮ ಕ್ಷೇತ್ರದಲ್ಲಿ ತನ್ನ ಸಂಸ್ಥೆಯಾದ HPR enterprises private limited ಇದನ್ನು ಹುಟ್ಟುಹಾಕಿ ಕೈಗಾರಿಕಾ ಉತ್ಪನ್ನಗಳ ಆಮದು ಮತ್ತು ರಫ್ತು ವ್ಯವಹಾರದಲ್ಲಿ ತೊಡಗಿಕೊಂಡು ಬೃಹತ್ ಸಂಸ್ಥೆಯಾಗಿ ಮೂಡಿರುವಿರಿ. ಆರೋಗ್ಯ ಕ್ಷೇತ್ರದಲ್ಲಿ ಉಡುಪಿ, ಪುತ್ತೂರು, ಮಂಗಳೂರು, ಸೊರಬಗಳಲ್ಲಿ ಅರೆವೈದ್ಯಕೀಯ ವಿಜ್ಞಾನ ಕಾಲೇಜುಗಳನ್ನು ಸ್ಥಾಪಿಸಿ ಅನೇಕ ವಿದ್ಯಾರ್ಥಿಗಳಿಗೆ ದಾರಿದೀಪವಾಗಿ ವಿಶೇಷ ಪ್ರೋತ್ಸಾಹ ನೀಡುತ್ತೀರಿ. ಚಲನಚಿತ್ರ ವಿಭಾಗದಲ್ಲೂ HPR films ಮುಖಾಂತರ ತುಳು ಚಿತ್ರೋದ್ಯಮಕ್ಕೆ ತಮ್ಮದೇ ಆದ ಕೊಡುಗೆಯನ್ನು ನೀಡಿದ್ದೀರಿ. ಕರ್ನಾಟಕ ರಾಜ್ಯ ಅಥ್ಲೆಟಿಕ್ ಅಸೋಸಿಯೇಷನ್ ಉಡುಪಿ ಇದರ ಜಿಲ್ಲಾಧ್ಯಕ್ಷರಾಗಿ ತಾವು ಅನೇಕ ಕ್ರೀಡಾ ಕಾರ್ಯಕ್ರಮಗಳನ್ನು ಆಯೋಜಿಸಿ ಗ್ರಾಮೀಣ ಕ್ರೀಡಾ ಪ್ರತಿಭೆಗಳಿಗೆ ಸ್ಫೂರ್ತಿಯಾಗಿದ್ದೀರಿ ಮತ್ತು ವಿಶೇಷ ಆರ್ಥಿಕ ಸಹಾಯಸ್ಥ ನೀಡಿ ಸ್ಪರ್ಧಿಸಲು ಸಹಕರಿಸಿದ್ದೀರಿ. ಶ್ರೀ ಮಾಲಿಂಗೇಶ್ವರ ದೇವರು ನಿಮಗೆ ನಿಮ್ಮ ಸಾಧನೆಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 1-3-25 ಶ್ರೀ ಮಹತೋಬಾರ್ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವಮಾರು ಗದ್ದೆಯಲ್ಲಿ ನಡೆದ 32ನೇ ಕಂಬಳೋತ್ಸವದ ಸಂದರ್ಭದಲ್ಲಿ ಗಣ್ಯಾತಿಥಿ ಗಣ್ಯರ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವ ಸನ್ಮಾನ ಪತ್ರವನ್ನು ನಾವು ನೀಡುತ್ತಿದ್ದೇವೆ. ನಗರಸಭೆ ಚೀಫ್ ಆಫೀಸರ್ ಶ್ರೀಯುತ ಮಧು ಮನೋಹರ್ ಅವರು ಆಗಮಿಸಿದ್ದಾರೆ. ಅವರನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ಈಗ ವಿಜಯ ಹಾರ್ವಿನ್ ಅವರ ಸನ್ಮಾನ ಪತ್ರವನ್ನು ಯೋಗೀಶ್ ಸಾಮಾನ್ಯ ಅವರು ವಾಚಿಸಲಿದ್ದಾರೆ. 32ನೇ ವರ್ಷದ ಹೊನಲು ಬೆಳಕಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಈ ಸಂದರ್ಭದಲ್ಲಿ ರೆವರೆಂಡ್ ಫಾದರ್ ವಿಜಯ್ ಹಾರ್ವಿನ್ ಇವರಿಗೆ ಅರ್ಪಿಸುವ ಸನ್ಮಾನ ಪತ್ರ. ಮಾನ್ಯರೇ, ಧರ್ಮಗುರುಗಳಾಗಿ ಸಾಮಾಜಿಕ ಬದ್ಧತೆ, ಕಳಕಳಿಯ ದೀನದಲಿತರ ಬಗ್ಗೆ ವಿಶೇಷ ಒಲವು ಹೊಂದಿರುವ ನೀವು ಸಮಾಜಕ್ಕೆ ಮಾದರಿಯಾಗಿದ್ದೀರಿ. ಜಾತಿ ಧರ್ಮ ಮೀರಿ ಮಾನವ ಧರ್ಮವನ್ನು ಆಚರಿಸುವ ಅನುಷ್ಠಾನದಲ್ಲಿ ನೀವು ಶ್ರಮಿಸುವುದು ಶ್ಲಾಘನೀಯ. ವಿವಿಧ ಕ್ರೈಸ್ತ ದೇವಾಲಯಗಳಲ್ಲಿ ಸಭಾಪಾಲಕರಾಗಿ ಸೇವೆ ಸಲ್ಲಿಸಿದ ನೀವು ಬುಡಕಟ್ಟು ಜನಾಂಗದ ಪುನರ್ವಸತಿ ಮತ್ತು ಶಿಕ್ಷಣಕ್ಕೆ ವಿಶೇಷವಾಗಿ ಶ್ರಮಿಸಿದ್ದೀರಿ ಮತ್ತು ಅವರ ಹಕ್ಕುಗಳಿಗಾಗಿ ಹೋರಾಟ ರೂಪಿಸಿ ಯಶಸ್ವಿಯಾಗಿದ್ದೀರಿ. 1983ರಿಂದ ಪುತ್ತೂರಿನ ಸುಧಾನ ದೇವಾಲಯದ ಸಭಾಪಾಲಕರಾಗಿ ಸೇವೆ ಸಲ್ಲಿಸುತ್ತಿದ್ದೀರಿ. ಸುಧಾನ ಶಿಕ್ಷಣ ಸಂಸ್ಥೆಯನ್ನು ಸ್ಥಾಪಿಸಿ ಎಲ್ಲ ಸಮಾಜದ ಮಕ್ಕಳಿಗೆ ಅತ್ಯುತ್ತಮವಾದ ಆಂಗ್ಲ ಮಾಧ್ಯಮ ಶಿಕ್ಷಣ ಸಂಸ್ಥೆಯಾಗಿ ಅಭಿವೃದ್ಧಿಪಡಿಸಿ ಸಮಾಜಕ್ಕೆ ಕೊಡುಗೆ ನೀಡಿದ್ದೀರಿ. ಪುತ್ತೂರಿನ ಅನೇಕ ಸಂಘ ಸಂಸ್ಥೆಗಳೊಂದಿಗೆ ನಿಕಟ ಸಂಪರ್ಕ ಹೊಂದಿರುವ ನೀವು ರೋಟರಿ, ಸುಧಾನ ಸ್ಪೋರ್ಟ್ಸ್ ಕ್ಲಬ್, ಯುವಜನ ಒಕ್ಕೂಟ, ಕನ್ನಡ ಸಾಹಿತ್ಯ ಪರಿಷತ್, ತುಳು ಸಾಹಿತ್ಯ ಸಮ್ಮೇಳನ ಇತ್ಯಾದಿ ಕಾರ್ಯಕ್ರಮಗಳಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಸಮಾಜ ಸೇವೆಯಲ್ಲಿ ಜನಾನುರಾಗಿದ್ದೀರಿ. ನೇತ್ರ ಚಿಕಿತ್ಸೆ, ರಕ್ತದಾನ ಶಿಬಿರ, ಆರೋಗ್ಯ ಶಿಬಿರ, ಉದ್ಯೋಗ ಮೇಳ ಇತ್ಯಾದಿ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಂಡು ಸಮಾಜದ ಋಣ ತೀರಿಸಿದ್ದೀರಿ. ಶಿವರಾಮ ಕಾರಂತ ಬಾಲವನ ಸಮಿತಿ, ವೈಎಂಸಿ ವಾಲಿಬಾಲ್ ಅಸೋಸಿಯೇಷನ್ ಅಧ್ಯಕ್ಷರಾಗಿ ಸೇವೆ ನೀಡಿದ್ದೀರಿ. ಸ್ಕೌಟ್ ಮತ್ತು ಗೈಡ್ಸ್ ಹಾಗೂ ಗಾಂಧಿ ಮಂಟಪದ ಪ್ರಸ್ತುತ ಅಧ್ಯಕ್ಷರಾಗಿ ಸೇವೆ, ಪರಿಸರದ ಬಗ್ಗೆ ವಿವಿಧ ಕಾರ್ಯಕ್ರಮಗಳನ್ನು ಸಂಘಟಿಸಿ ಅನುಷ್ಠಾನ ಮಾಡಿದ ಕೀರ್ತಿ ನಿಮ್ಮದು. ಶಾಲಾ ಮಕ್ಕಳಿಗೆ ಕರ್ನಾಟಕ ಶಾಸ್ತ್ರೀಯ ಸಂಗೀತ, ನಾಟಕಗಳಲ್ಲಿ ಪ್ರೋತ್ಸಾಹ ನೀಡಿ ಮಕ್ಕಳ ವ್ಯಕ್ತಿತ್ವದ ಚಟುವಟಿಕೆಗೆ ಪ್ರೋತ್ಸಾಹ ನೀಡುತ್ತಿದ್ದೀರಿ. ತನ್ನ ಪತ್ನಿ ಹಾಗೂ ಪುತ್ರರೊಂದಿಗೆ ಸುದಾನದಲ್ಲಿ ವಾಸಿಸುತ್ತಿರುವ ನೀವು ಸಮಾಜದಲ್ಲಿ ಒಬ್ಬ ಆದರ್ಶಪ್ರಾಯರ ವ್ಯಕ್ತಿಯಾಗಿ, ಪುತ್ತೂರಿನ ಶಕ್ತಿಯಾಗಿ, ನಮ್ಮೆಲ್ಲರ ಪ್ರೇರಣೆಯಾಗಿ ಸುದಾನ ಶಿಕ್ಷಣ ಸಂಸ್ಥೆಯನ್ನು ಪ್ರತಿಷ್ಠ ಸಂಸ್ಥೆಯಾಗಿ ಬೆಳೆಸಿದ ಕೀರ್ತಿ ನಿಮ್ಮದು. ತಾವು ನಂಬುವ ದೇವರು ನಿಮಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ಇಂದು ಪುತ್ತೂರು ಮಹಾತೋಬರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವರಮಾರು ಗದ್ದೆಯಲ್ಲಿ ನಡೆದ 32ನೇ ಕಂಬಳೋತ್ಸವ ಸಂದರ್ಭದಲ್ಲಿ ಗಣ್ಯಾತಿ ಗಣ್ಯತಿಗಳ ಸಮ್ಮುಖದಲ್ಲಿ ಗೌರವಿಸಲು ತುಂಬಾ ಸಂತೋಷ ಪಡುತ್ತಿದ್ದೇವೆ. ಧನ್ಯವಾದಗಳು. ಡೆಪ್ಯೂಟಿ ರೀಜನಲ್ ಮ್ಯಾನೇಜರ್ అయిన ಶ್ರೀಯುತ ಭವಿತೆರೆ ಆಗಮಿಸಿದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಕೊಕ್ಕರ್ಣೆ ವಡ್ಡಾಪಿ ಸುರೇಶ್ ನಾಯ್ಕ್ ಆ ಎರ್ಲೆನ್ ಪಲಾಯ್ ಬಾರಿ ಪೊರ್ಲುಡು ಸನ್ಮಾನ ಸ್ವೀಕಾರ ಮಲ್ದೇರು. ಶ್ರೀ ಮಹಾಲಿಂಗೇಶ್ವರ ದೇವರ ನಾಥ್ ಆಯುರಾರೋಗ್ಯ ಐಶ್ವರ್ಯ ಭಾಗ್ಯನ ಸುಖ ಸಂಪತ್ತನ್ನು ಕೊರ್ದು ಕಾಪಾಡ ಪಂಡ ದೇವರ ಭಕ್ತಿ ನಟ್ಟೊಂದುಲ್ಲ. ಇತ್ತೆ ಕೂಡ 3 ಜನಕ್ಕೂ ಸನ್ಮಾನ ಮಲ್ಪುನಂಚಿನ ಪೊರ್ತು ಶೈಕ್ಷಣಿಕ ಕ್ಷೇತ್ರೋಡು ಧಾರ್ಮಿಕ ಕ್ಷೇತ್ರೋಡು ಪುದರ್ ಮಲ್ತನ ವಿನ್ಸೆಂಟ್ ಫೆರ್ನಾಂಡಿಸ್ ಕ್ಷೇತ್ರೋಡು ಸನ್ಮಾನ ಬುಳಿಚಿಲ್ನ ಮಲ್ತನ ಶ್ರೀಯುತ ಸುರೇಶ್ ಭಟ್ರಿ. ಅಂಕರ್ಜಾಲ್ ಶ್ರೀನಿವಾಸ ಬೆರ್ಮನ್ ಶೆಟ್ಟರ್ 2ನೇ ನಂಬರ್ದ ಕನಪ್ಪಲಾಯ್ದರ್ಲು. ಅಂಕರ್ಜಾಲ್ ಶ್ರೀನಿವಾಸ ಬೆರ್ಮನ್ ಶೆಟ್ಟರ್ನ ಎ, ಅಂಕರ್ಜಾಲ್ ಶ್ರೀನಿವಾಸ ಬೆರ್ಮನ್ ಶೆಟ್ಟರ್ನ ಬಿ ಎರ್ಲು ಕರೆಕ್ಟ್ ಜತ್ತೊಂದುಲ್ಲೇರು. ಕಂಬಳಡ್ ಕನಪ್ಪಲಾಯ್ದ ವಿಭಾಗಡ್ ನಿರಂತರ ಪಾಲ್ಪಡಬನ ಜೊತೆ ನಿಶಾನಿಗೆ ನೀರು ಪಾಡ್ದಿಲ್ಲ ಬಹುಮಾನ, ನೀರು ತೂದುಕೂರ್ನ ಇಟ್ಲ ಬಹುಮಾನ ಪಡಿ ನೀರು ತಿಶಮಾನ್ರೆ. ಅಂಕರ್ಜಾಲ್ ಶ್ರೀನಿವಾಸ ಬೆರ್ಮನ್ ಶೆಟ್ಟರ್ನ 1ನೇ ನಂಬರ್ದ ಕನಪ್ಪಲಾಯ್ದಿರ್ಲು. ಅಂಕರ್ಜಾಲ್ ಶ್ರೀನಿವಾಸ ಬೆರ್ಮನ್ ಶೆಟ್ಟರ್ನ 2ನೇ ನಂಬರ್ದ ಕನಪ್ಪಲಾಯ್ದಿರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ. ರಾಘವೇಂದ್ರ ಆ ಎರ್ಲೆನ್ ಪಲಾಯ್ ಮುಟ್ಟುನ ಬೈಂದೂರು ರಾಘವೇಂದ್ರ ಅಲ್ಲ, ಬೈಂದೂರು ರಾಘವೇಂದ್ರ ಆ ಎರ್ಲೆನ್ ಪಲಾಯ್ ಮುಟ್ಟುನಂಚಿನ ಜವಣೆ. ಇತ್ತೆ ಕುಡಮೂಜಿ ಜನಕ್ಕೂ ಸನ್ಮಾನ ಮಲ್ಪುನಂಚಿನ ಪೊರ್ತು, ಸನ್ಮಾನದ ಪೊರ್ತು ದಯಮಲ್ತದೆ ವಿನ್ಸೆಂಟ್ ಫೆರ್ನಾಂಡಿಸೇರಿ ಶೈಕ್ಷಣಿಕ ಬೊಕ್ಕ ಧಾರ್ಮಿಕ ಕ್ಷೇತ್ರದ ಕೆಲಸ ಕಾರ್ಯ ಮಲ್ತನ ವಿನ್ಸೆಂಟ್ ನಮ್ಮ ಇತ್ತೆ ರಾಜುವನ್ನೇ ಪನ್ನಲೆಕನೆ ಕಂಬುಲನ ಒರಿಪೋಯಿನಂಚಿನ ಒಂಜಿ ಶಕ್ತಿಲೇಡು ದೈತ್ಯ ಶಕ್ತಿ ಐವನ್ ಫೆರ್ನಾಂಡಿಸೇರ್ ವಿಧಾನ ಪರಿಷತ್ತದ ಸದಸ್ಯರಾದ ಐವನ್ ಡಿಸೋಜೇರ್ ಸಾರಿ ವಿಧಾನ ಪರಿಷತ್ ಸದಸ್ಯರಾದ ನಂಗೆ ಮಾತಿಲ್ಲ ಮೋಕೆಡ ಬತ್ತನ ಐವನ್ ಫೆರ್ನಾಂಡಿಸರ ಮೇರೆನೆ ಐವನ್ ಡಿಸೋಜೇರನೆ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮಲ್ತೊಂದು ಅರೆಗೆ ನುಟಿ ಕೊರಿಯರ ವೇದಿಕೆ ಅರ್ಪಣೆ ಮಲ್ತೊಂದುಲ್ಲೆ ದಯ ಮಲ್ತದ್ದು ಬನ್ನಿ sir sorry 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 ಸರಿ ಸರಿ ಅವಡೆ 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಸಮಾರಂಭದ ವೇದಿಕೆಯಲ್ಲಿ ಉಪಸ್ಥಿತರು ಪುನಃ ಮಾಜಿ ಸಚಿವರ್ಲ ಗೌರವಾಧ್ಯಕ್ಷರ್ಲ ಏನ ಸನ್ಮಾನ್ಯ ವಿನಯ್ ಕುಮಾರ್ ಸೊರಕೆರೆ, ಶ್ರೀಮತಿ ಶಕುಂತಲಾ ಕೆರೆ, ಈ ಕಂಬಳ ಪುತ್ತೂರು ಸರೋವರ ಅಭೀಶ್ ಹರೀಶ್ ಶಾಂತರ್ನ ಪುತ್ತೂರು ಸರೋವರ ಅಭೀಶ ಹರೀಶ್ ಶಾಂತರ್ನ ಡಬಲ್ ಆಯ್ತು. ಎನ್ ಚಂದ್ರ ಶೆಟ್ರೆ ವೇದಿಕೆ ಪುನಃ ರವಿಶಂಕರ್ ಶೆಟ್ರೆ ಬೊಕ್ಕ ಮಾತರು ಹಿರಿಯ ಕಿರಿಯರು ರಾಕೇಶ್ ಮಲ್ಲಿ ಉಲ್ಲೇರು ಮಸ್ತೇನು ಉಲ್ಲೇರು ಮಾತ ಹಿರಿಯ ಕಿರಿಯರು ನಾಯಕರನಕ್ಲೆ ವಂದನಾರ್ಪಣೆ ಮಲ್ತೊಂದು ಅಂಚನೆ ತೀರ್ಪುಗಾರರನ್ನ ನೆನಪು ದೆತ್ತೊಂದು ಈ ಸಮಾರಂಭಡು ಭಾಗವಹಿಸದಿನ ಮಾತರೆಕ್ಲ ಎನ್ನ ಪ್ರೀತಿದ ವಂದನೆಯನ್ನು ಮಲ್ತದೆ. ಜೋಡುಕರೆ ಕಂಬಳ ಪ್ರತಿ ವರ್ಷಲ ಯಾನು ಒಂಜಿ ಇನ್ವೈಟೆಡ್ ಗೆಸ್ಟ್ ಯಾನ್ ಪ್ರತಿ ವರ್ಷಲ ಯಾನ್ ಬರೋದಿಲ್ಲ. ಬರ್ಬೆ ಸಂದರ್ಭಡು ಪ್ರತಿ ವರ್ಷ ನೆತ್ತ ಸಂಭ್ರಮ ಒಂಜಿ ಹತ್ರ ಒಂಜಿ ರೀತಿಯಲ್ಲಿ ಹೆಚ್ಚ ಒಂದೇ ಉಂಡತ್ತಂದೆ ಎಂದು ಕಡಿಮೆ ಆಗ್ತೀನಿ ಅಂತ ತೂತುಚಿ. ಪ್ರತಿ ಸರ್ತಿಲ ನೆತ್ತ ಗೌರವ ಜಾಸ್ತಿ ಆವುದುಂಡು, ಜನಕುಲ ಭಾಗವಹಿಸುವಿಕೆ ಜಾಸ್ತಿ ಆವುದುಂಡು. ಬೊಕ್ಕ ಈ ಸಂಭ್ರಮ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅಂಚನೆ ಕರಾವಳಿ ಜಿಲ್ಲೆಡು ಜಿಲ್ಲೆಡು ಪುತ್ತೂರದ ಕಂಬಳನ ಪಂಡ ಐಕೊಂದು ವಿಶಿಷ್ಟವಾಯಿನ ಸ್ಥಾನಮಾನವನ್ನು ಕೊರ್ದು ಬೈದಿಟ್ಟು ಮಾತ್ರ ತಂದೆ ಕಂಬಳದ 32 ವರ್ಷ ಕಂಟಿನ್ಯೂಸ್ ನಡಪುನ ಈ ದಾಲ ವಿಘ್ನದಾಂತೆ ಕಂಬಳನು ಬಾರಿ ಪೊರ್ಲು ನಡಪುನಂಚಿನ ಈ ಒಂಜಿ ಕಂಬಳ ನಿಜವಾದ ರೈತರನ್ನ ಪಾಲದ ಒಂಜಿ ಸೌಭಾಗ್ಯ ಎಂದೇ ಪಣೋಡು. ಕಂಬಳ ಆವಡು ಅವರ ಬಲ್ಲಿ, ಕಂಬಳ ಉಂತವಡು ಉಂತವರ ಬಲ್ಲಿ, ವಾದ ವಿವಾದ ಇಡೀ ರಾಷ್ಟ್ರ ಮಟ್ಟೋಡೆ ಆಂಡ್ ಆಂಡ್ ಎಂಕ್ ಇನಿಲ ನೆನಪುಂಟು. ಯಾನು ವಿಧಾನ ಪರಿಷತ್ ಸಚೇತಕ ಅದು ಪುನಗ ಕಂಬಳನು ಉಂತವಡು ಪಂಡ ಸುಪ್ರೀಂ ಕೋರ್ಟ್ ತಡೆಮುಟ್ಟ ಪೋಪುನ ಸಂದರ್ಭಡು ಒಂಜೇ ದಿನೋಟು ವಿನಯ್ ಕುಮಾರ್ ಸೊರಕೆರೆ ಸಚಿವರಾದಿತ್ತಾರೆ, ಶಕುಂತಲಕ್ಕ ಶಾಸಕರಾದಿತ್ತಾರೆ, ಒಂಜೇ ದಿನೋಟು ವಿಧಾನಸಭೆ ವಿಧಾನ ಪರಿಷತ್ ಒಂಜಿ ಕಾನೂನು ಮಂಡನೆ ಮಾಡ್ತದೆ, ಐಕೆ ದಸ್ಕತ್ ಮಲ್ತದೆ ಗವರ್ನರ್ನ ಸೀದಾ ಸುಪ್ರೀಂ ಕೋರ್ಟ್ ಕಡಪುಡು ಕೊಡ್ತಿನಂಚಿನ ಸಂದರ್ಭ ಇತ್ತಿನಿಂದ ಅವು ಸನ್ಮಾನ್ಯ ಸಿದ್ದರಾಮಯ್ಯ ಮುಖ್ಯಮಂತ್ರಿ ಉಪ್ಪುನ ಸಂದರ್ಭಡು ಆಂಡಿಂದ ಮಣ್ಪುನ ಪಾತೆರ್ನು ಯಾನು ಈ ಸಂದರ್ಭ ಪಂಡ್ರೆ ಬಯಕೆ ಮಲ್ಪೆ. ಇನ್ನು ರಾಜ್ಯದ ಮುಖ್ಯಮಂತ್ರಿ ಇಲ್ಲ ಈ ಕಂಬಳದ ಕೂಟನು ತೂವಡು ಬನ್ಪುನ ದೃಷ್ಟಿಡೆ ಮೊರಡಿ ಸಭಾಪತಿ ರೇಗಲ್ಲ ಯು ಟಿ ಖಾದರ್ ನಡಪುನಂಚಿನ ಕಂಬಳೋಕ್ಲ ಅವ್ರು ಬತ್ತದು ಸ್ವತಃ ಕುಲ್ಲುದು ಪೋತೇರೆ. ಸಿದ್ದರಾಮಯ್ಯರ ಮೂಲಲ್ಲಿ ಸುಮ್ಮ ಇದೆ ಯಾನೆ ಯಾನೆ ಬತ್ತಿತ್ತೆ ಆರು ಈ ಭಾಗಕ್ಲ ಸಿದ್ದರಾಮಯ್ಯರು ಬತ್ತದೆ ಕಂಬಳನ ತೂದು ಪೋತೇರಿ. ಆಯ್ತು ಅರ್ಥ ಇಡೀ ಕರ್ನಾಟಕ ರಾಜ್ಯ ಇನ್ನು ಈ ಕಂಬಳ ಕ್ರೀಡಾಕೂಟಕ್ಕೂ ಪ್ರೋತ್ಸಾಹ ಕೊರ್ಪುನು ಮಾತ್ರ ಅತ್ತೆ, ಬಾಯಿನ ಪ್ರೋತ್ಸಾಹ ಮಾತ್ರ ಅತ್ತೆ. ಏರು ಕಂಬಳ ನಡಪೋಯರ ಆ 25 ಕಂಬಳೋಗು ಈ ವರ್ಷಡು ಪ್ರತಿ ಕಂಬಳೋಗು 5 ಲಕ್ಷ ಲೆಕ್ಕ 25 ಕಂಬಳೋಗು ಇನಿ ದೇಣಿಗೆ ಕೊರ್ಪುನಂಚಿನ 5 ಲಕ್ಷ ರೂಪಾಯಿ ಪ್ರಕಾರ ದೇಣಿಗೆ ಕೊರ್ಪುನ ಕಾರ್ಯಕ್ರಮ ಕರ್ನಾಟಕ ರಾಜ್ಯ ಸರ್ಕಾರ ಆತನ ಬಣ್ಪುನ ಪಾತ್ರನು ಪಂಡಿದು ಈ ಕಂಬಳ ಕೂಟ ನನಲ ಹೆಚ್ಚು ಹೆಚ್ಚು ರೀತಿಡು ಪ್ರಚಾರ ಆವಡು. ಇಡೀ ಇಡೀ ದೇಶಡು ಕಂಬಳನು ತೂಪುನಂಚಿನ ಜನಕುಲ ಸಂಖ್ಯೆ ಏತು ಉಂಟು ಪಡೆದು ಅವನ ಲೆಕ್ಕ ಮಲ್ಪರ ಸಾಧ್ಯ. ನೇರವಾದ ಈ 10 ಭಾಗ್ಯ ಮಾಧ್ಯಮದ ಮೂಲಕ ಸುಮಾರು 10 ಲಕ್ಷ ಜನಕುಲು ಕಂಬಳನ್ನು ನೇರ ವೀಕ್ಷಣೆ ಮಲ್ಪುನಂಚಿನ ಅವಕಾಶ ಉಂಡು. ಈ ಕಂಬಳದ ಮಿತ್ತ ಜನಕುಲ ಪ್ರೀತಿ ರೈತಾಪಿ ವರ್ಗದ ಈ ಒಂಜಿ ಸಾಂಸ್ಕೃತಿಕ ಕಲೆ ಒರಿಯಾಡು ಪಕ್ಕ ನಮ್ಮ ಜಿಲ್ಲೆಗೆ ಒಂದೊಂಜಿ ಗೌರವ ಕಲ್ಪುನಂಚಿನ ಅಂಶ ಇನಿ ಆತಂಡು. ಪುತ್ತೂರದ ಶಾಸಕರಾಯನ ಅಶೋಕ್ ರೈಕುಲು ಬರೋನುಲ್ಲೇರು ಈ ಸಮಾರಂಭದ ಅಧ್ಯಕ್ಷತೆಲ್ಲ ಆರು ವಹಿಸೋನ್ನಾರು ಆರು ಕುಡ್ಲಾಡು ಮಾತ್ರ ಅತ್ತೆ, ಉಪ್ಪಿನಂಗಡಿ ಮಾತ್ರ ಅತ್ತೆ, ಕನಪ್ಪಲಡ ಇಂಜತೆ ಅಡ್ಡಬಲ ವಿಭಾಗದ ಇಂಜತೆ ಒಟ್ಟು 122 ಜಾತಿಯರು 32ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರಿ ಕಂಬಳಕೂಟದ ಪಾಲ್ಪಡೆಯೊಂದಿದ್ದಾರೆ. ಕರಿನ ವರ್ಷ 170 ಜಾತಿಯರು ಈ ಕಂಬಳದ ಪಾಲ್ಪಡೆಯೊಂದಿದ್ದಾರೆ. ಸಂಘಟನೆ ಮಲ್ತೇರು ನನ್ನ ಐತೆ ಬೇಡಿಕೆలు ಉಂಡು. ಕೆಲವರು ಬಣೊಂದುಲ್ಲೇರು ಡೆಲ್ಲಿ ಇಟ್ಲ ಕಂಬಳ ಅವಡು ಬೊಕ್ಕ, ಕೆಲವರು ಬಣೊಂದುಲ್ಲೇರು ಇನಿ ದುಬೈಕ್ಲ ಕಂಬಳ ಪತ್ತೊಂಬಲೆ ಎಂಕುಲುಲ್ಲ ಅಂದ್ ಮಾತು ಕೊಡುಕ್ಲ ಕಂಬಳ ಮಲ್ಪುನಂಚಿನ ಪ್ರೀತಿ ಇನ್ನು ಮಾತು ಜನಕುಲಿಗೆ ಬೈದಿಟ್ಟು ಒಂದು ಫೇಕ್ ಪ್ರೀತಿ ಅತ್ತೆ ಮನಸಾರೆ ಬೈದಿನ ಒಂಜಿ ಪ್ರೀತಿ ಕಂಬಳದ ಮಿತ್ತು ಬೊಕ್ಕ ಕಂಬಳದ ಎರುಳಿನ ತೂಪುನಂಚಿನ ಸಂದರ್ಭ ಬೊಕ್ಕ ಓಟ ತೂಪುನಂಚಿನ ಸಂದರ್ಭ ಬೊಕ್ಕ ಸೇರುನ ಜನಕುಲು ಇನ್ನು ಒಟ್ಟಾರೆ ಏನು ಪಂಡ ಕಂಬಳ ಈ ರಾಜ್ಯದ ಒಂದು ಯಶಸ್ವಿ ಜಾನಪದ ಕ್ರೀಡೆ. ಈ ಕ್ರೀಡೆ ನಡಪವನಂಚಿನ ದನಕುಲಿಗ್ಲ ಗೌರವ ತಿಕ್ಕೋಡು, ಈ ಕ್ರೀಡೆಗೆ ಭಾಗವಹಿಸಿನ ತೀರ್ಪುದಾರಕ್ಲ ಗೌರವ ತಿಕ್ಕೋಡು. ಗೌರವ ತಿಕ್ಕೋಡು ಅಕಲೆ ಮಾತ್ರ ಗೌರವ. ಕಂಬಳದ ಎರಡನೇ ಬಹುಮಾನ ತೀರ್ಪಡೆಯಿನ ಜಾರಿಗೆ ಬರೋಡು ಕಂಬಳ ಅಕಾಡೆಮಿ ಜಾರಿಗೆ ಬರೋಣ ರೀತಿಡು ಮುಂದಿನ ಅಧಿವೇಶನ ಕಳೆದ ವರ್ಷ 187 ಜೊತೆಯಲ್ಲೂ ಪಾಲ್ಪಡೆದಿದ್ದಾರೆ. ಈ ವರ್ಷ 122 ಜೊತೆಯಲ್ಲೂ ಪುತ್ತೂರದ ಕೋಟಿ ಚೆನ್ನೈ ಜೂಡುಕರೆ ಕಂಬಳ ಪಾಲ್ಪಡೆಯೊಂದಲ್ಲ. ಮಾತ್ರ ಮಾತ್ರ ಕಂಬಳ ಅಕಾಡೆಮಿ ಮಲ್ತದೆ ಕಂಬಳದ ಬಗ್ಗೆ ಕ್ರೀಡೆದ ಬಗ್ಗೆ ಸಮಗ್ರ ಚಿಂತನೆ ಆವಡು ಬೊಕ್ಕ ಪ್ರೋತ್ಸಾಹ ಕೊಡು ಬನ್ಪುನ ರೀತಿಡು ಒಂದು ವಿಚಾರ ಮಂಡನೆ ಮಲ್ಪರೆ ಯಾನ್ ಇತೋರ್ತೆ ಸರ್ಕಾರಕ್ಕೂ ಬೇಡಿಕೆಯನ್ನು ಕೊರತೆ ಖಂಡಿತವಾದ ಭರವಸೆ ಉಂಡು. 21 ತಾರೀಕು ಮುಟ್ಟ ನಡಪುನಂಚಿನ ಈ ಈ ಅಧಿವೇಶನಡು ಕಂಬಳದ ಬಗ್ಗೆ ಚರ್ಚೆ ಕರ್ನಾಟಕದ ವಿಧಾನ ಪರಿಷತ್ ಮಲ್ಪು ಏನು ಪನ್ಪುನ ಪಾತೆನ್ ಪಂಡಿದ ಮಾತೆಗೆ ಶುಭವಾಡು ಅಂಚನೆ ಆಜಿ ಜನ ಮಂಗಳೂರು ಅಶೋಕನಗರದ ಒಂಜಿ ಗಿಡ ಮಂಗಳೂರು ಅಶೋಕನಗರದ ಬಲ್ಲ ಮಲ್ಲರೂರ ಚಾನ್ಸ್ ಗಿಡ ಬಾಕಿ. ನಮಸ್ಕಾರ. ಕೂಡಲೇ ಬರಲು ಕೂಡಲೇ ಗಿಡ ಮಂಗಳೂರು ಅಶೋಕನಗರದಲ್ಲಿ ತನ್ನ ಪಾತೆರಣ ಪಾತೆರನ ಅಂಚಿನ ಅಡ್ಡಬಲ ಚಾನ್ಸ್ ಗಿಡ ಬೋರ್ಡು ಮಂಗಳೂರು ಅಶೋಕನಗರದಲ್ಲಿ ಬರಲು. ಪುತ್ತೂರ್ದ ಮುತ್ತು ಪುತ್ತೂರ್ದ ಶಾಸಕರೇ ಜನಪದ ಕ್ರೀಡೆನೆ ಬೆಂಗಳೂರು ಮಲ್ತೊಂದು ತುಳುನಾಡದ ಕೀರ್ತಿಗೆ ನನಾಥ ಮುಕುಡದ ಮಣಿನ ಅರ್ಪಣೆ ಮಲ್ತನಾರು ಶಾಸಕರು ಅಶೋಕ್ ಕುಮಾರ್ ರೈಕಲು. ತುಳು ಭಾಷೆದ ಮಿತ್ತ ಪ್ರೀತಿಡೆ ವಿಧಾನ ಪರಿಷತ್ತಿನ ಪಾತೆರೊಂದು ತುಳುಬಪ್ಪಿನ ಮಣ್ಣದ ಮಲ್ಲಾದಿಗೆ ದೆತ್ತೊಜ್ಪಾಯಿನಾರು ಶಾಸಕರಿಗೆ ಮಾತಿನ ಪರವಾದ ಚಂದ್ರ ಶೆಟ್ರು ಪುತ್ತೂರುದ 32ನೇ ವರ್ಷದ ಕೂಟಡು ಮೋಕೆದ ಸ್ವಾಗತ ಮಲ್ತೊಂದು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲಿಗೆ. ಅಭಿವೃದ್ಧಿ ಅಧಿಕಾರಿ ಅಶೋಕ್ ಕುಮಾರ್ ರೈಕಲಿ ಮಾತಿನ ಪರವಾದ ಸ್ವಾಗತ ಅರ್ಪಣೆ ಶಾಲೆ ಸುರೇಶ್ ಭಟ್ರೆ ಬಿಜಾರು ಹರಿಮಿನ ಶ್ರೀತೋಟ ಹರಿಯಪ್ಪ ಶೆಟ್ಟನ ಒಂಜಿನ ನಂಬರ್ ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರಿಗಳ ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ ಮಣಿವಾಳರಿಗಳ ಐಕಳಪಟ್ಟ ಶಿನೋರ ರೋಷನ್ ಡಿಸೋಜರಿಗಳ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರಿಗಳ ಕಕ್ಕೆಬದ ಮೈದ ಶ್ರೀ ಅಕ್ಷರ ಶಿವಾನಂದ ಸಾಲ್ಯನ ಒಂಜಿನ ನಂಬರ್ ಡೆಲ್ಲಿಗಳ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿಗಳ ಬೆಳ್ತಂಗಡಾಚಿ ನಡ್ಕ ಪಪ್ಪು ಸಯನ್ರೇಗಳ ಪಲೋಳಿ ಬಾಯಿಲ ಬೊಳ್ಳ ಈ ಚೇತನ್ ಸಣ್ಣಪ್ಪ ಪೂಜಾರಿಗಳ ಕಲ್ಲೇರಿ ಪಂಜಿ ಕುಡಿಯಲು ದಿವ್ಯಾ ದಿಲೀಪ್ ಕೆ ಸಾಲಿಯಾನ್ರೇಗಳ ನಲ್ಲೂರು ಬಯವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ ಡೆಲ್ಲಿಗಳ ಮುಗ್ಗುರು ಕೊರಿಯಾರಿ ಗಾನುವೆ ಲಿತಿಕ್ಷಾ ಗೌಡರಿಗೆ ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರಿಗಳ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಗಳ ಪುತ್ತೂರು ಸರೋವರ ಹವಿಷ ಹರೀಶ್ ಶಾಂತಿಯರಿಗಳ ಉದಯ್ ಮಾರುಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ ಶಿಕ್ಷಕ ಜಿಲ್ಲಾ ಅತ್ಯುತ್ತಮ ಶಿಕ್ಷಕ 2002 ಪ್ರಶಸ್ತಿ ಭಾಜನರಾದ ತಾವು ಬಹುಮುಖ ಪ್ರತಿಭೆಯಿಂದ ವಿದ್ಯಾರ್ಥಿಗಳ ಮನಗೆದ್ದಿದ್ದೀರಿ. ಸಿದ್ಧಾಂತ ರೆಸಿಡೆನ್ಸ್ ಹೈಸ್ಕೂಲ್ ಗುಣಿಗರಲ್ಲಿ ಕರ್ತವ್ಯ, ಕೊಕ್ಕಡದ ಸಂತ ಜಾನ್ಸ್ ಪ್ರೈಮರಿ ಶಾಲೆಯಲ್ಲಿ ಉಪನ್ಯಾಸಕರಾಗಿ ಕೆಲಸ, ಸರ್ಕಾರಿ ಪ್ರಾಥಮಿಕ ಅಲಂಕಾರ ಮಾದರಿ ಶಾಲೆ ಉಪ್ಪಿನಂಗಡಿ, ಸರ್ಕಾರಿ ಶಾಲೆ ಕರಾಯ ಬೆಳ್ತಂಗಡಿ, ಇಂಡಿಯನ್ ಪ್ರೌಢಶಾಲೆ ಉಪ್ಪಿನಂಗಡಿ ಪುತ್ತೂರು ಇಲ್ಲಿ ಸೇವೆ ಸಲ್ಲಿಸುವ ತಾವು ಅನುದಾನ ಸರ್ಕಾರಿ ರೈತ ಕಾಲೇಜಿನ ಕರ್ತವ್ಯ 50 ವರ್ಷದ ಅನುಭವದ ಪ್ರಸ್ತುತ ನಿವೃತ್ತಿ ಪಡೆದು ವಿಶ್ರಾಂತ ಜೀವ ನಡೆಸುತ್ತಿದ್ದೀರಿ. ಬೋಧನ ರೈತ ಸಾಮಾಜಿಕ ಸೇವೆಯ ನಿಮ್ಮ ಕೆಲಸ ತೊಕ್ಕಡ ಅನಾಥಾಶ್ರಮದ ಮಕ್ಕಳಿಗೆ ಟ್ಯೂಷನ್, ಅಲಂಕಾರ ಶಾಲೆಯ ಅನಾಥಾಶ್ರಮ ಮಕ್ಕಳಿಗೆ ಮೂಲಭೂತ ಸೌಕರ್ಯಗಳಿದ್ದಾಗ್ಯೂ ಶಾಲೆ ಆರಂಭ, ಅನಾಥರಿಗೆ, ವೃದ್ಧರಿಗೆ, ಹಿರಿಯ ನಾಗರಿಕರಿಗೆ ನಿವೃತ್ತಿ ವೇತನಕ್ಕೆ ಸಹಾಯ, ಶಾಲೆಯಲ್ಲಿ 8 ಕೊಠಡಿ ನಿರ್ಮಾಣ, 25 ಮರಗಳ ನಡುವಿಕೆ ಮತ್ತು ಕರಾಯದ ಸರ್ಕಾರಿ ಶಾಲೆಯಲ್ಲೂ ಇದೇ ಮಾದರಿಯ ಆದರ್ಶ ಕಾರ್ಯಕ್ರಮಗಳನ್ನು ಆಯೋಜಿಸಿ ಕೊಡಗೈ ದಾನಿ ಎಂಬ ಆದರ್ಶ ಪುರುಷರಾಗಿದ್ದೀರಿ. ಮಾಲಿಂಗೇಶ್ವರ ದೇವರು ನಿಮಗೆ ನಿಮ್ಮ ಸಾಧನೆಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ. ದಿನಾಂಕ 1/3/2025 ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನ ದೇವರ ಮಾರ್ಗದಲ್ಲಿ ನಡೆದ 32ನೇ ಕಮಲ ಸಮ್ಮೇಳನ ಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವ ಸನ್ಮಾನಿಸಲಾಗಿದೆ. ಎನ್ ಚಂದ್ರಶೇಖರ್ ಅಧ್ಯಕ್ಷರು, ವಸಂತಕುಮಾರ ಇದ್ದಗಳ ಸಂಚಾಲಕರು, ಈಶ್ವರ ಭಟ್ಟು ಸಂಜೀಗುಡ್ಡ ಕೋಶಾಧಿಕಾರಿ, ದಿನೇಶ್ ಕುಲಾಲ್ ಪಿವಿ ಪ್ರಧಾನ ಕಾರ್ಯದರ್ಶಿ ಹಾಗೂ ಸದಸ್ಯರ ಕಮಲ ಸಮಿತಿ ಪುತ್ತೂರು. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಶೆಟ್ಟನ ಒಂಜಿನ ನಂಬರ್ ಸೊಲ್ಮೆಲು ದಿನೇಶ್ ಪಿವೇರೆ. ಇತ್ತೆ ಸುರೇಶ್ ಭಟ್ರು ಕೃಷಿ ಕ್ಷೇತ್ರದ ತಮ್ಮನದ ಪತ್ರನು ಜಯಪ್ರಕಾಶ್ 16 ಓದೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಕಂಬಳ ಕ್ಷೇತ್ರದ ಸನ್ಮಾನ ಪಡೆಯರು ಪುನಃ ಸಾಲೆತ್ತೂರು ಪಂಜರಕೋಡಿ ಮಹಮ್ಮದ್ ಪುಣ್ಯರ್ ಜಯಮಲ್ತ ಮಿತ್ತ ಚಾವಡಿ ಬರಡು ಪಣದು ವಿನಂತಿ ಮಲ್ತೊಂದು ಜಯಪ್ರಕಾಶ್ ಬರಡು. ಮಾನ್ಯರೇ, ಕೃಷಿ ಪ್ರಯೋಗಶೀಲ ಸ್ವಾವಲಂಬಿ ಸುಸ್ಥಿರ ಕೃಷಿ ತನ್ನ ಅನುಭವದಿಂದ ಜಿಲ್ಲೆಯಲ್ಲಿ ಅಲ್ಲದೆ ದೇಶದಲ್ಲಿ ಅದ್ಭುತ ಸಾಧನೆ ಮಾಡಿದ ನಮ್ಮೂರ ಹೆಮ್ಮೆಯ ಸುಪುತ್ರ ಶ್ರೀ ಸುರೇಶ್ ಭಟ್ ಬಲ್ಲಾಳು ಇವರು ಪುತ್ತೂರಿನ ಹೆಸರನ್ನು ದೇಶಕ್ಕೆ ಪಸರಿಸಿದವರು. ಕೃಷಿಯೊಂದಿಗೆ ತನ್ನ ಜಮೀನಿನಲ್ಲಿ ಹರಿಯುವ ತೊರೆಯಿಂದ ಸ್ವತಃ ಜಲ ವಿದ್ಯುತ್ ಸ್ಥಾವರವನ್ನು ಸ್ಥಾಪಿಸಿ ಮನೆ ಅಂಗಳದಲ್ಲಿ ಮಳೆಗಾಲದಲ್ಲಿ ಬಾಸುಮತಿ, ಜಯ ಜಯ ಮುಂತಾದ ಭತ್ತದ ತಳಿಯನ್ನು ತಳಿಯ ಬೆಳೆಸಿ ಆಹಾರವನ್ನು ಮಾಡಿದವರು. ಕಾಳು ಮೆಣಸಿನ ಕೃಷಿಯಲ್ಲಿ ತನ್ನ 14 ಎಕರೆ ಕ್ಷೇತ್ರದಲ್ಲಿ ಎಲ್ಲ ಮರಗಳಲ್ಲಿ ಕಾಳು ಮೆಣಸುಗಳನ್ನು ಬಳ್ಳಿಯ ಹಬ್ಬಿಸಿ ತನ್ನ ಸಂಪ್ರದಾಯ ಕೃಷಿಯಲ್ಲಿ ಅಲ್ಲದೆ 400 ಸಿಮೆಂಟ್ ಕಂಬಗಳನ್ನು ಪ್ರಾಯೋಗಿಕವಾಗಿ ತಲಪಾಡಿ ಕಾಂತಾರಬಾಳು ಚಂದ್ರಶೇಖರ ಪಕ್ಕಳರೆಗೆ ಕೃಷಿ ಕ್ಷೇತ್ರದಲ್ಲಿ 10 ಲಕ್ಷ ಮತ್ತು 30 ಲಕ್ಷ ಲೀಟರ್ ಸಾಮರ್ಥ್ಯದ ಬೃಹತ್ ಕೃಷಿ ಹೊಂಡವನ್ನು ನಿರ್ಮಿಸಿದ್ದೀರಿ. ಕೃಷಿ ಕ್ಷೇತ್ರದಲ್ಲಿ ಕೃಷಿ ಮಾಹಿತಿ ಕಾರ್ಯಾಗಾರ ನಡೆಸಿ ಕೃಷಿ ತಜ್ಞರು ಕೃಷಿ ಸಾಧಕರೊಂದಿಗೆ ಸಂವಾದ ನಡೆಸಿ ಅನುಭವ ಹಂಚಿಕೊಂಡಿದ್ದೀರಿ. ಕೃಷಿಯಲ್ಲಿ ಸಮಾಜ ಸೇವೆಗಾಗಿ ಕೈಗೂಡಿಸಿದಿರಿ. ನಿಮ್ಮ ಸಾಧನೆಗಾಗಿ ಅನೇಕ ಪ್ರಶಸ್ತಿಗಳನ್ನು ಪುರಸ್ಕಾರ ತಂದಿದ್ದೀರಿ. 2019 2020ರಲ್ಲಿ ಅತ್ಯುತ್ತಮ ಜಿಲ್ಲಾ ಕೃಷಿಕ ಪ್ರಶಸ್ತಿಯನ್ನು, 2020ರಲ್ಲಿ ಕೃಷಿ ಸಾಧನೆಯ ಪುತ್ತೂರು ತಾಲೂಕು ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ನಿಮ್ಮ ಕಳೆದ ಹಲವಾರು ವರ್ಷಗಳಿಂದ ಆಕಾಶವಾಣಿ, ದೂರದರ್ಶನ ಮತ್ತು ಪತ್ರಿಕೆಗಳಲ್ಲಿ ಕೃಷಿ ಅನುಭವದ ಬಗ್ಗೆ ಸಂಪನ್ಮೂಲ ವ್ಯಕ್ತಿಗಳಾಗಿ ಭಾಗವಹಿಸಿದ್ದೀರಿ. ನಿಮ್ಮ ಸಾಧನೆ ಯುವ ಕೃಷಿಕರಿಗೆ ದಾರಿದೀಪವಾಗಿ ಮಾದರಿಯಾಗಲಿ. ಶ್ರೀ ಮಾಳಿಂಗೇಶ್ವರ ದೇವರು ನಿಮ್ಮ ಸಾಧನೆಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲೆಂದು 32ನೇ ಕಂಬಳೋತ್ಸವದ ಸಂದರ್ಭದಲ್ಲಿ ಗಣ್ಯಾತಿ ಗಣ್ಯ ಅತಿಥಿಗಳಿನ ಸನ್ಮುಖದಲ್ಲಿ ಗೌರವದ ಸನ್ಮಾನ. ಸೋನ್ಮೇಲು ಜಯಪ್ರಕಾಶರೇ, ಈತೆ ಬೆಳ್ಳಿಪಾಡಿ ಮಂಜೆ ಶೆಟ್ಟರ್ನ ಸನ್ಮಾನ ಪತ್ರನು ವಿಕ್ರಮ್ ಶೆಟ್ಟಿ ಅಂತರ ವಾಚನ ಮಲ್ಪೊಡು ಪಂಡದು ತಯಾರಿಪೊಡು. ನಾವಿದ್ದ ಮಲ್ಲ ವಿಭಾಗದಲ್ಲಿ ವೆಂಕಪ್ಪರಯ್ಯಾಗೂ ಬೆಳ್ಳಿಪಾಡಿ ರಾಮಕ್ಕೆ ದಂಪತಿಗಳ ಕುಶಾಲಪ್ಪ ಗೌಡ ಮತ್ತು ಅವರ ತಂಡ 1931ರಲ್ಲಿ ಜನಿಸಿದ ತಾವು ತಮ್ಮ ಶಿಕ್ಷಣವನ್ನು ಬಂಟ್ವಾಳ ಎಸ್ವಿಎಸ್ ಮತ್ತು ಮಂಗಳೂರಿನ ಕೆನರಾ ಪ್ರೌಢಶಾಲೆಯಲ್ಲಿ ಪೂರೈಸಿದ್ದೀರಿ. ವಿದ್ಯಾರ್ಥಿ ಜೀವನದಲ್ಲೇ ಓರ್ವ ಅತ್ಯುತ್ತಮ ಕ್ರೀಡಾಪಟು, ಹಾಕಿ, ಅಥ್ಲೆಟಿಕ್ಸ್ ವಿಭಾಗದಲ್ಲಿ ಅನೇಕ ಪದಕಗಳನ್ನು ಬಾಚಿಕೊಂಡವರು. ತಾವು ಶಾಲಾ ದಿನಗಳಲ್ಲೇ ಗಾಂಧಿವಾದಿಯಾಗಿದ್ದು ಆಂಗ್ಲರ ವಿರುದ್ಧ ಪ್ರತಿಭಟನೆಯಲ್ಲಿ ಭಾಗವಹಿಸಿ ಸ್ವಾತಂತ್ರ್ಯ ಹೋರಾಟದಲ್ಲಿ ತೊಡಗಿಸಿಕೊಂಡ ಅಪ್ಪಟ ದೇಶಭಕ್ತರು. ವಿದ್ಯಾಭ್ಯಾಸದ ನಂತರ ಮಫತ್ಲಾಲ್ ಕಂಪನಿಯಲ್ಲಿ ಸೇವೆ ಸಲ್ಲಿಸುತ್ತಲೇ ಸ್ವಾತಂತ್ರ್ಯ ನಂತರದಲ್ಲಿ ಪರಿಶಿಷ್ಟ ಜಾತಿ ಪಂಗಡದವರಿಗೆ ಹೋಟೆಲ್, ದೇವಸ್ಥಾನಗಳಿಗೆ ಪ್ರವೇಶವನ್ನು ಕಲ್ಪಿಸಿ ಸಮಾಜದಲ್ಲಿದ್ದ ಅಸ್ಪೃಶ್ಯತೆಯನ್ನು ನಿವಾರಿಸುವಲ್ಲಿ ಮಹತ್ತರವಾದ ಭೂಮಿಕೆಯನ್ನು ನಿಭಾಯಿಸಿದ ಮಹನೀಯರು. ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಜನಪದ ಕ್ರೀಡೆಯಾದ ಕಂಬಳದಲ್ಲಿ 50ರ ದಶಕದಲ್ಲಿ ವಿಶೇಷವಾದ ಕೊಡುಗೆಯನ್ನು ಕೊಟ್ಟು ತಾವು ಒಕ್ಕಾಡಿ ಗೋಲಿ ಕಂಬಳವನ್ನು ಸಂಘಟಿಸಿ ಕಂಬಳದ ಆರಂಭ ಕೋಣಗಳನ್ನು ಗದ್ದೆಗೆ ಇಳಿಸುವಲ್ಲಿ ಕೋಣಗಳ ಜೊತೆ ನಿರ್ಣಯ ಮುಂತಾದ ನಿಯಮಗಳನ್ನು ರೂಪಿಸಿ ಕಂಬಳ ನಿಗದಿತ ಸಮಯದಲ್ಲಿ ಮುಗಿಯುವಂತೆ ಕಂಬಳಕ್ಕೊಂದು ಶಿಸ್ತಿನ ಚೌಕಟ್ಟನ್ನು ಹಾಕಿಕೊಟ್ಟ ಸಾಧಕರು. ರೆಪ್ರಿ ಪಂಡ ಅವು ಮಂಜಣ್ಣೆ ಎಂಬ ಮಾತು ಈಗಲೂ ಕಂಬಳ ಕ್ಷೇತ್ರದಲ್ಲಿ ಆಗಾಗ ಕೇಳಿಬರುತ್ತಿರುವುದು ತಮ್ಮ ಯೋಗ್ಯತೆಗೆ ಹಿಡಿದ ಕೈಗನ್ನಡಿಯಾಗಿರುತ್ತದೆ. ಶ್ರೀ ಮಹಾಲಿಂಗೇಶ್ವರ ದೇವರು ನಿಮಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 1/3/25ರಂದು ಪುತ್ತೂರು ಮಹಾಲಿಂಗೇಶ್ವರ ಶ್ರೀ ಮಹಿಷಮರ್ದಿ ದೇವಸ್ಥಾನದ ದೇವರಮಾರು ಗದ್ದೆಯಲ್ಲಿ ನಡೆದ 31ರ ಕಮಲೋತ್ಸವ ಸಂದರ್ಭದಲ್ಲಿ ಗಣ್ಯಾತಿಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸಿ ಸನ್ಮಾನಿಸಲಾಗಿದೆ. ಧನ್ಯವಾದಗಳು ವಿಕ್ರಮ್ ಶೆಟ್ರೆ. ಸಂತೋಷ ಸಂಭ್ರಮಡು ಸನ್ಮಾನ ಸ್ವೀಕಾರ ಮಲ್ತೊಂದುಲ್ಲೇರು ಹಿರಿಯರ್ ನಕಲು ನಿಖಲ ಜೀವನ ನನಾತ ಪಾವನವಾಡು ನಿಖಲ್ ನಮ್ಮುನ ದೈವ ದೇವರು ನಿಖಲ ಅನುಗ್ರಹ ಮಲ್ಪಡಂದು ದೇವರ ಪ್ರಾರ್ಥನೆ ಮಲ್ತೊಂದುಲ್ಲ. ಬಾರಿ ಪೊರ್ಲುಡು ಸನ್ಮಾನ ಸ್ವೀಕಾರ ಮಲ್ತನ ಮೂಜಿ ಮೇರು ವ್ಯಕ್ತಿ ನಕಲಿಗೆ ಅಭಿನಂದನೆ ಪಣ್ಣೊಂದು ಧನ್ಯವಾದವನ್ನು ಪಣ್ಣೊಂದು ನಮ್ಮ ಕುಡಲ ತಮ್ಮನನ್ನು ದುಮ್ಮಕೊಂಡು ಪೋವೊಂದುಲ್ಲ. ಹಲೋ ಆಯ್ತಡ. ಕುಡದ ಅಣ್ಣ ಕರೆರಿ ಸನ್ಮಾನವನ್ನು ಮುಂದುವರಿಸುವ ಒಂದು ಶ್ರೀಯುತ ರವಿಶಂಕರ್ ಶೆಟ್ಟಿ ರಾಜ್ಯ ಧಾರ್ಮಿಕ ಪರಿಷತ್ತದ ಸದಸ್ಯರು ನಮ್ಮ ಉದ್ದೇಶದ ಪಾತೆರಡು ಪುತ್ತೂರದ ಕಂಬಳಡು ಪಾತೆರಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ. ಮಾಲಿಂಗೇಶ್ವರ ದೇವರಿಗೆ ಅಡ್ಡಬೂರೊಂದು ಮಾಲಿಂಗೇಶ್ವರ ದೇವಸ್ಥಾನದ ಈ ಎಮ್ಮ ಎನ್ನ ದೋಸ್ತಿ ಎನ್ನ ಚಂದ್ರ ಶೆಟ್ರು ಎನ್ನ ಸುಮಾರು ಒಂಜಿ 40 ವರ್ಷದ ದೋಸ್ತಿ ಯಾರು ವಿನಯರು ಫಸ್ಟ್ ಎಮ್ ಎಲ್ ಎ ಪುನಗ ಆರ ರೂಮುಡು ಆರು ಅಪ್ಪಗ ಜಯಂತ ರೈಗಲು ಮುತ್ತಪ್ಪ ರೈಗಲು ಪುರ ಚಂದ್ರ ಶೆಟ್ರು ಇತ್ತಿನಾರು. ನಾರಾಯಣ ಬಾರಿ ಪ್ರೀತಿದ ವ್ಯಕ್ತಿ. ಯಾನು ಸುರೂತ ಸತ್ತೊಂದು ವರ್ಪುಣಿ ಕಂಬುಲಾಗಿ ಕೋಟಿ ಚೆನ್ನಯ ಕಂಬುಲನೆ ಬಾರಿ ಅದ್ದೂರಿಯಾದ ನಡಪ ಹೊಂದುಲ್ಲೇರು ಮಸ್ತ್ ಗಣ್ಯಾದಿ ಗಣ್ಯರು ನಮ್ಮ ಎಮ್ ಎಲ್ ಎ ಅಶೋಕ್ ಕುಮಾರ್ ರೈಗಲ ಅಧ್ಯಕ್ಷತೆ ಅಂಜನಿ ಅಂಕಲ್ನ ಶಕುಂತಲಕ್ಕೆ ನನ್ನ ಪಲಿ ಶಕುಂತಲಕ್ಕೆನ ಉಪಸ್ಥಿತರು ಈ ಪೂರ್ಲು ಕಂಬುಲನ್ನು ಮಲ್ಪ ಹೊಂದುಲ್ಲೇರು ಮಾತೆರೆಗಳ ಎಡ್ಡೆ ಆವಡು ಅಂತ ಎನ್ನ ಶುಭ ಹಾರೈಕೆ ಈ ಕಂಬುಲಗ್ ಸಲ್ಲಿಸಾದ ಎನ್ನ ಎನ್ನ ಮಾತೆರೆಗಳ ಎಡ್ಡೆ ಆವಡು ಎನ್ನ ಪಾತೆರನ್ನು ಮುಗಿಪ್ಪ. ಜೈ ಹಿಂದ್, ಜೈ ಕರ್ನಾಟಕ. ಬಾರಿ ಪೊರ್ಲುಡು ನಮ್ಮ ಉದ್ದೇಶದ ಪಾತೆರನ ರವಿಶಂಕರ್ ಶೆಟ್ಟಿಗೆ ಅತ್ಯಂತ ಮೋಕೆದ ಧನ್ಯವಾದ ಸಮರ್ಪಣೆ ಮಾಡ್ತಾರೆ. ತ್ರಿಶಾಲ್ಕೆ ಪೂಜಾರನ ಎರಡನೇ ನಂಬರ್ ಸನ್ಮಾನದ ಗದ್ದಿಗೆಗೆ ಕಮಲ ಕ್ಷೇತ್ರದ ಸಾಧನೆ ಮಲ್ತನ ಸಾಲತ್ತೂರು ಪಂಜರಕೋಡಿ ಮಹಮ್ಮದ್ ಕುഞ്ഞೀರ್ ಮಿತ್ತ ಚಾವಡಿ ಬರಡು ಗದ್ದಿಗೆ ಕುಲ್ಲೋಡು ಪಣದ ವಿನಂತಿ ಮಲ್ತೊಂದುಲ್ಲೆ. ಆರ್ನ ಸನ್ಮಾನ ಪತ್ರನು ವಾಚನ ಮಲ್ಪಡೊಂದು ಜೋಕಿಮ್ ಡಿಸೋಜೆರಡ ವಿನಂತಿ ಮಲ್ತೊಂದುಲ್ಲೆ. 32 ವರ್ಷದ ಹೊನಲು ಬೆಳಕಿನ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳದ ಈ ಸನ್ಮಾನ ಪತ್ರ. ಮಾನ್ಯರೇ, ಕಂಬಳ ಕುಟುಂಬದ ಹಿನ್ನೆಲೆಯಿಂದ ಬಂದ ತಾವು ಸಾಲತ್ತೂರು ಪಂಜರಕೋಡಿ ಅಬ್ಬು ಬಿಹಾರಿ ಬಿಬಾತುಮ್ಮ ದಂಪತಿಗಳ ಪುತ್ರನಾಗಿ ಜನಿಸಿ 1967 ಇಸುವಿಯಿಂದ ಕಂಬಳ ಕೋಣಗಳನ್ನು ಓಡಿಸುವ ಕಾಯದಲ್ಲಿ ವಿಶೇಷ ಸಾಧನೆ ಮಾಡಿದ್ದೀರಿ. ತನ್ನ 16ನೇ ವಯಸ್ಸಿನಲ್ಲಿ ಕಂಬಳ ಕ್ಷೇತ್ರಕ್ಕೆ ಕಾಲಿರಿಸಿದ್ದ ತಾವು ಪ್ರಥಮವಾಗಿ ನೇಗಿಲು ಕಿರಿಯ ಕೋಣಗಳನ್ನು ಕಂಬಳದ ಗದ್ದೆಯಲ್ಲಿ ಓಡಿಸಿ ಪರಿಣಿತಿ ಪಡೆದು ಮುಂದೆ 1985ರಿಂದ ಕನಾಲಗೆಯನ್ನು ಸಾಲತ್ತೂರು ಕುಂಡಡ್ಕ ಮೋನಪ್ಪಗೌಡರ ಕೋಣಗಳಿಂದ ಪ್ರಾರಂಭಿಸಿ 1985ನೇ ಇಸುವಿಯಲ್ಲಿ ಪಾಣೆಮಂಗಳೂರು ಜಯ ವಿಜಯ ಕಂಬಳದಲ್ಲಿ ಕನಾಲಗೆ ವಿಭಾಗದಲ್ಲಿ ಪ್ರಥಮ ಬಹುಮಾನ ಪಡೆದು ಮಿಂಚಿದ್ದೀರಿ. ಮಿಜಾರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಸುರತ್ಕಲ್ ಕೃಷ್ಣಪ್ಪ ಪೂಜಾರಿ ಅವರ ಕೋಣಗಳನ್ನು ಓಡಿಸಿ 1987ರಲ್ಲಿ ಪ್ರಥಮ ಬಹುಮಾನ ಪಡೆದಿದ್ದೀರಿ. 2022ರಲ್ಲಿ ಸ್ವಂತ ಅಡ್ಡಾಲಗೆ ಕೋಣಗಳನ್ನು ಸಾಕಿ ಸುಮಾರು ಕಂಬಳಗಳಲ್ಲಿ ಭಾಗವಹಿಸಿ ಬಹುಮಾನ ಪಡೆದ ಕೀರ್ತಿ ನಿಮ್ಮದು. ಸುಮಾರು 55 ವರ್ಷ ಸಾಲತ್ತೂರು ಪಂಜರಕೋಡಿ ಮನೆತನದ ಹೆಸರಿನಲ್ಲಿ ಕೋಣಗಳನ್ನು ಸಾಕಿ ಈಗಲೂ ಕಂಬಳಗಳಲ್ಲಿ ಭಾಗವಹಿಸಿ ಮನೆತನ ಹಾಗೂ ಪ್ರೀತಿ ಹೊಂದಿದ್ದೀರಿ. ನಿಮ್ಮ ಸಾಧನೆ ಕೃಷಿಕರಿಗೆ ಮಾದರಿಯಾಗಲಿ. ತಾವು ನಂಬುವ ದೇವರು ನಿಮಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 1/3/2025ರಂದು ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವರ ಮಾರುಗದ್ದೆಯಲ್ಲಿ ನಡೆಯುವ 32ನೇ ಕಂಬಳೋತ್ಸವ ಸಂದರ್ಭದಲ್ಲಿ ಗಣ್ಯಾತಿ ಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸಿ ಸನ್ಮಾನಿಸಲಾಗಿದೆ. ಎನ್ ಚಂದ್ರರಾಜ್ ಶೆಟ್ಟಿ ಅಧ್ಯಕ್ಷರು, ಕೆ ವಸಂತ್ ಕುಮಾರ್ ರೈ ದುಗ್ಗಳ ಸಂಚಾಲಕರು, ಈಶ್ವರ್ ಭಟ್ ಪಂಜಿಗುಡ್ಡೆ ಕೋಶಾಧಿಕಾರಿ, ದಿನೇಶ್ ಕುಳಾಲ್ ಪಿವಿ ಪ್ರಧಾನ ಕಾರ್ಯದರ್ಶಿ ಹಾಗೂ ಸದಸ್ಯರು, ಕಂಬಳ ಸಮಿತಿ ರಿ ಪುತ್ತೂರು, ದಕ್ಷಿಣ ಕನ್ನಡ. ಧನ್ಯವಾದಗಳು. ಭಾರಿ ಸಂತೋಷದ ವಿಚಾರಣೆ ಪಟ್ಟೊಂದುಲ್ಲ. ಪುತ್ತೂರದ ಶಾಸಕರಾದ ಇತ್ತೆ ಮಾಜಿ ಶಾಸಕರಾದ ನಂಕಪೂರ ಮೋಕೆನ ಕೊರೊಂದು ಪುನಾರು ಶಕುಂತಲಾ ಟಿ ಶೆಟ್ರು ಆರ್ನ ಪುಟ್ಟು ಪರ್ಬೈನಿ ಅಷ್ಟು ಶಕ್ವಕ್ಕನ ಪುಟ್ಟು ಪರ್ಬೈನಿ ಪುಟ್ಟು ಹರ್ಬದ ಕೇಕ್ ಕಟ್ಟು ಮಲ್ಪುಣ ಸುಯೋಗ ನಂಕ್ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಸಮಿತಿದ ಈ ಬಯ್ಯದ ಸಮಾರೋಪ ಸಮಾರಂಭದ ಪುಣ್ಯ ಚಾವಡಿದೆ ಶಕುಂತಲಾ ಟಿ ಶೆಟ್ನ ಬರ್ತ್ಡೇದ ಕೇಕ್ ಕಟ್ಟು ಮಲ್ಪುಣಂಚಿನ ಪೊರ್ತು ಅತ್ಯಂತ ಸಂತೋಷಡು. ಡಾಕ್ಟರ್ ರವಿ ನಾರಾಯಣ ನೆಹರು ನಗರದ ಖ್ಯಾತ ವೈದ್ಯರಾರು ಆಗಮಿಸಿದರೆ ಅತ್ಯಂತ ಗೌರವಪೂರ್ವಕವಾದ ಡಾಕ್ಟರ್ ರವಿನಾರಾಯಣನ ಈ ಪೊರ್ತುಡು ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ವಾಲಂಟಿಯರ್ ಅವ್ರ ಮೇಲೆ ಚಂದ್ರಶೇಖರ್ ರೈಕುಲಾವು ಈಗಿನ ನನ್ನ ಆದಾಮೀರ್ ಆದಾಮ್ ಸಾಹೇಬ್ ಇರುವರೆದವ್ರು ಬರೋಡು ಅರ್ಜೆಂಟ್ ಬೋಡು. ಡಾಕ್ಟರ್ ಅಬ್ದುಲ್ ಬಶೀರ್ ಇನ್ನಿತ ಮಿತ್ತ ಚಾವಡ್ ಉಪಸ್ಥಿತರುಳ್ಳಾರೆ. ಸರ್, ಡಾಕ್ಟರ್ ಬಶೀರ್ ಅವರು ನಮ್ಮನ್ನು ಉದ್ದೇಶಿಸಿ, ಕಂಬಳನ್ನು ಉದ್ದೇಶಿಸಿ ನಮಗೆ ಶುಭಾಶಯದ ಮಾತುಗಳನ್ನು ಆಡಬೇಕಾಗಿ ತಮ್ಮಲ್ಲಿ ಪ್ರೀತಿಯಿಂದ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಬನ್ನಿ ಸರ್. ನಮಸ್ಕಾರಗಳು. ಇಲ್ಲಿ ಬಂಧುಗಳೇ, ಇವತ್ತಿನ ಈ ಕಾರ್ಯಕ್ರಮದ ಮುಖ್ಯ ರಿವಾರಿಯಾಗಿದ್ದಂತಹ ನಮ್ಮ ಹಿರಿಯರಾದಂತಹ ಶ್ರೀಮತ್ ಇವಾಗಲೇ ನಾವು ತಿಳಿದಂತಹ ನಮ್ಮ ವಿನಯ್ ಕುಮಾರ್ ಸೊರಕೆರವರೇ, ಅದೇ ರೀತಿ ಅಲ್ಪಕಾಲದಲ್ಲೇ ತುಂಬಾ ಜನಮನೆಗೆ ಶಾಸಕರಾದಂತಹ ಅಶೋಕ್ ಕುಮಾರ್ ರೈ ಅವರೇ, ಮಾಜಿ ಶಾಸಕರಿರುವಂತಹ ಇವತ್ತನ್ನು ಹುಟ್ಟು ಒಬ್ಬ ಹಾಕಿಸುವಂತಹ ಶಕುಂತಲಾ ಶೆಟ್ಟಿ ಅವರೇ, ಅದೇ ರೀತಿ ಈ ಕಾರ್ಯಕ್ರಮದ ಅಧ್ಯಕ್ಷರು ಎಲ್ಲ ಬಹಳ ಅಚ್ಚುಕಟ್ಟಾಗಿ ಇದು ಕಾರ್ಯಕ್ರಮ ನಮ್ಮ ಹಿರಿಯರಾದಂತಹ ಚಂದ್ರ ಶೆಟ್ಟಿ ಅವರೇ ಮತ್ತೆ ಎಲ್ಲ ಸದಸ್ಯರೇ, ಈ ಕಂಬಳದ ಬಗ್ಗೆ ಇವಾಗ ಇದು 32ನೇ ಕಂಬಳ ಅಂತೇಳಿ ಗೊತ್ತು, ಬಹಳ ಸಂತೋಷವಾಯಿತು. ಯಾಕೆಂದರೆ ಇದು ಒಂದು ವೀರ ಕ್ರೀಡೆ ಅಂತೇಳಿ ಆಲ್ರೆಡಿ ಎಲ್ಲರೂ ಹೇಳ್ತಾ ಇದ್ರು. ಈ ಕಂಬಳ ಬರೇ ನಿಮಗೆ ಮಾನಸಿಕವಾಗಿ ಮತ್ತು ನಾನು ವೈದ್ಯನಾಗಿ ಹೇಳ್ತಾ ಇದ್ದೀನಿ, ಯಾಕೆಂದರೆ ಒಬ್ಬ ಯಾರಿಗಾದರೂ ಸರಿ, ಒಂದು ಪ್ರಾಣಿಗಾಗಲಿ ಆಗಲಿ ಮನುಷ್ಯನಿಗಾಗಲಿ ಮಾನಸಿಕ ನೆಮ್ಮದಿ, ಆರೋಗ್ಯದ ಅಂದರೆ ದೈಹಿಕ ಆರೋಗ್ಯದ ಜೊತೆಗೆ ಮಾನಸಿಕ ಆರೋಗ್ಯ ಕೂಡ ಬಹಳ ಮುಖ್ಯ. ಅದೇ ರೀತಿ ಕಂಬಳದಿಂದ ಖಂಡಿತವಾಗಿ ಮಾನಸಿಕ ಒಂದು ಆರೋಗ್ಯ ಸಿಗುತ್ತೆ. ಜೊತೆಯಲ್ಲಿ ನಾವು ಅಂದರೆ ಹೊರಗಡೆಯಲ್ಲಿ ಯಾವ ರೀತಿ ನಾವು ಹೋರಾಡ್ಬೋದು ಅಂದರೆ ಸೋಲು ಗೆಲುವನ್ನು ಈಕ್ವಲಿ ನಾವು ಹೆಂಗೆ ಎದುರಿಸ್ಬೋದು, ಅದೇ ರೀತಿ ಕೂಡ ನಾವು ಇದರಲ್ಲಿ ನಾವು ಈ ಕಂಬಳದ ಮುಖಾಂತರ ನಾವು ಅದನ್ನು ಕೂಡ ಕಲ್ತ್ಕೊಳ್ಬೋದು ಅಂತ ಹೇಳುತ್ತಾ ಈ ಒಂದು ಸುಂದರ ಸಮಾರಂಭದಲ್ಲಿ ನನ್ನನ್ನು ಭಾಗವಹಿಸಲು ಅನುವು ಮಾಡಿಕೊಟ್ಟ ತಮ್ಮೆಲ್ಲರಿಗೂ ನಾನು ವಂದನೆಗಳು ಸಲ್ಲಿಸುತ್ತೇನೆ. ಎಲ್ಲರಿಗೂ ನಮಸ್ಕಾರಗಳು. ಡಾಕ್ಟರ್ ಬಶೀರ್ ಅವರು ಅತ್ಯಂತ ಸಂತೋಷದಿಂದ ಮಾತನಾಡಿದ್ದೀರಾ. ತಮಗೆ ಕಂಬಳ ಸಮಿತಿಯವರ ಪರವಾಗಿ ಧನ್ಯವಾದವನ್ನು ಸಮರ್ಪಿಸುತ್ತ ಸೀತಾರಾಮ ಧಾರಾವಾಹಿ ಖ್ಯಾತಿಯ ಗಗನ್ ಚಿನ್ನಪ್ಪರವರು ನಮ್ಮ ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದೀರಾ. ತಮ್ಮನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ 32ನೇ ವರ್ಷದ ಕೂಟಕ್ಕೆ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಸುಳ್ಯದ ಉದ್ಯಮಿಲು ವಿಜಯ್ ರೈಕಲ್ ನಮ್ಮೊಟ್ಟಿಗೆ ಉಪಸ್ಥಿತರು. ಅರೇನ ಅತ್ಯಂತ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ಇನ್ನಿತ ಕಾರ್ಯಕ್ರಮಡು ಉಪ್ಪಿನಂಗಡಿ ಮಕೆ ಜಾತ್ರೆ ಎಲ್ಲ ಬಾರಿ ಪೊರ್ಲುಡು ಅವೊಂದುಂಡು. ದಕ್ಷಿಣ ಕಾಶಿಯಿಂದ ಪಂದ ಪುಣ್ಯ ಪುಗರ್ ಪುಗರ್ತಿಯನ್ನು ಪಡೆಯಿನ ಉಪ್ಪಿನಂಗಡಿ ಶಾಸ್ತ್ರಲಿಂಗೇಶ್ವರ ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರೇ, ನಮ್ಮ ಮಾತೆರ್ನಲ ಮೋಕೆದಾರು ಶ್ರೀಯುತ ರಾಧಾಕೃಷ್ಣ ನಾಯ್ಕರು, ನಂಬರ್ 1 PW contract ನಮ್ಮೊಟ್ಟಿಗೆ ಉಳ್ಳೇರು. ಅರೇನು ಪುತ್ತೂರದ ಕೂಟದ ಪರವಾದ ಮಾತೆರ ಪರವಾದ ಪ್ರೀತಿಯ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಭರತ್ ಕುಮಾರ್ ಆರ್ಯರಿಗೆ ನಮ್ಮ ಈ ಚಾವಡಿ ಮಿತ್ತ ಚಾವಡಿ ಉಪಸ್ಥಿತರುಳ್ಳೇರು. ಆಗಮಿಸೈನ ಶ್ರೀಯುತ ಭರತ್ ಕುಮಾರ್ ಆರಿಗ ಮೇರೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಮಾರ್ರೆ ಎಂಕಲ್ನ ಕರೆರಿ ಪಿರದಾರು ಹೊಜ್ಜೇರು ಒಂಚು ಬೈರು ಅಂಚು ಮೀನು ಬರ್ತಾರಾ? ಆ ಅರತ್ತು ಚಂದ್ರನೆತ್ತು ಕುಶಾಲಪ್ಪೇರು ಆರ್ ಕುಶಾಲ್ಡ್ ಒಂಚಿಲ ಪೋಯರ್ ಅಂದು. ಬ್ಯಾಂಕ್ ಆಫ್ ಬರೋಡದ ರೀಜನಲ್ ಮ್ಯಾನೇಜರ್ ಶ್ರೀಯುತ ದೇವಪ್ರಸಾದ್ ಶೆಟ್ಟರು ಮಿತ್ತ ಚಾವಡಿ ನಮ್ಮೊಟ್ಟಿಗೆ ಉಳ್ಳೇರು. ತುಳು ಭಾಷೆದ ತುಳುವೇರಾದ ಬ್ಯಾಂಕ್ದ ಅಧಿಕಾರಿಲ ಅನ್ಲ ನಮ್ಮಾರ ಪನ್ಪುನ ಭಾವನೆ ಬತ್ತ ಭಾಗವಹಿಸಿದ ಒಂದು ಇತ್ತನ ದೇವಪ್ರಸಾದ್ ಶೆಟ್ಟರನ್ನ ಅತ್ಯಂತ ಗೌರವಪೂರ್ವಕವಾದ ಅರ್ಪಣೆ ಮಲ್ಪೆರೆ ಮಿತ್ತ ಚಾವಡಿ ತೊಂದುಲ್ಲ. ಸರ್ ದೇವಪ್ರಸಾದ್ ಶೆಟ್ಟರಿಗೆ ಮಿತ್ತ ಚಾವಡಿ ಶುಭಾಶಯದ ವಿನಂತಿ ಮಲ್ತೊಂದುಲ್ಲ. ಬರೋಡಿ ತಡಮಲ್ತಿರ್ನಂಡ ಮಿತ್ತದ ಅಂತ ಮತ್ತೆ ಸಮಸ್ಯೆ ಲಾಪುಡು ಅಂಚ ಧೈರ್ಯ ಇದೆ. ಮಂಗಳೂರು ಅಶೋಕ್ ನಗರ ಮಂಗಳೂರು ಅಶೋಕ ನಗರ ತಿಲಕ್ ಪೂಜಾರೇನ ತಿಲಕ್ರಾಜ್ ಪೂಜಾರನ ಶ್ರೀಯುತ ಸತೀಶ್ ಭಂಡಾರಿ ಕುಳತ್ತ ಬಿಟ್ಟು ಮೇರೆಗೆ ಅತ್ಯಂತ ಪ್ರೀತಿದ ಸ್ವಾಗತ ಬಯಸುತ್ತಿದ್ದಾರೆ. ಬನ್ನಿ ಸರ್. ದೇವಪ್ರಸಾದ್ ಶೆಟ್ಟಿ. ವೇದಿಕೆಯ ಮೇಲಿರುವ ಗಣ್ಯರಿಗೂ ಹಾಗೂ ಇಲ್ಲಿ ನೆಲೆದಿರುವ ಎಲ್ಲರಿಗೂ ನನ್ನ ನಮಸ್ಕಾರಗಳು. ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ತುಂಬ ಖುಷಿ ಆಗ್ತಾ ಇದೆ. ಇಂಥ ಒಂದು ದೊಡ್ಡ ಕಾರ್ಯಕ್ರಮದಲ್ಲಿ ನಾನು ಮೊದಲಿಗೆ ನಮ್ಮ ಕಂಬಳ ಸಮಿತಿಯ ಚಂದ್ರ ರೈ ಸರ್ಗೆ ನಾನು ಧನ್ಯವಾದವನ್ನು ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಯಾಕಂತ ಹೇಳಿದ್ರೆ ಅವರು ನಮ್ಮನ್ನು ಕರೆದಿದ್ದಾರೆ, ನಮಗೊಂದು ಇಲ್ಲಿನ ಗೌರವವನ್ನು ಕೊಟ್ಟಿದ್ದಾರೆ. ಇವತ್ತಿನ ಈ ಕಾರ್ಯಕ್ರಮ ತುಂಬ ಚೆನ್ನಾಗಿ ಮುಂದೆ ಕೂಡ ಹೀಗೆ ಮುಂದೆ ಬರಲಿ, ಪ್ರತಿ ವರ್ಷನೂ ತುಂಬ ಚೆನ್ನಾಗಿ ನಡೀಲಿ. ನಮ್ಮ ಬ್ಯಾಂಕ್ ಆಫ್ ಬರೋಡಾ ವತಿಯಿಂದ ನಮ್ಮ ಯಾವುದು ನಮ್ಮ ಸಹಕಾರ ನಮ್ಮ ಖಂಡಿತ ಇರುತ್ತೆ ಅಂತ ಹೇಳ್ತಾ ನಾನು ಮುಗಿಸ್ತೇನೆ. ಧನ್ಯವಾದಗಳು. Thank you. ಅತ್ಯಂತ ಸಂತೋಷದಿಂದ ಮಾತಾಡಿದ ದೇವಪ್ರಸಾದ್ ಶೆಟ್ಟಿ ಅವರಿಗೆ ವಂದನೆಗಳನ್ನು ಅರ್ಪಿಸುತ್ತಾ, ನಮ್ಮ ಬೆಂಗಳೂರದ ಕಂಬಳನ್ನ ತೂಯಿನ ಸಂತೋಷ ನನಗೆ ಮಾತೆಲ್ಲ ಉಂಡು. ಅಡೆ ಪೋದು ತೂಜಿಲ್ಲ ಮಾತೆಲ್ಲ ಟಿವಿದ ಮುಖಾಂತರವಾದ ತೂದು ಸಂತೋಷ ಪಡೆತು ನಕಲು ದಾಯಪಂಡ. ಬೆಂಗಳೂರು ದಂಚಿನ ರಾಜಧಾನಿ ಇಡ್ಲ ತುಳುವಪ್ಪೆನ ಪೆರ್ಮೆದ ಮೋಕೆದ ಗೊಬ್ಬು ಆ ಒಂದು ಜನಪದ ಕ್ರೀಡೆ ಕಂಬಳ ಮೇಲೈಸೋಣ ಪಣ್ಣಾಗ ಮಾತೆರ ಹರ್ಷವನ್ನು ವ್ಯಕ್ತಪಡಿಸಿನಾರು. ಅಶೋಕ್ ಕುಮಾರ್ ರೈಕಲ್ ಐತ ಸಾರಥ್ಯನ ವಹಿಸ್ತೊಂದರೆ ಮಾತರ ಕುಡರ ಚಪ್ಪಾಳೆ ಬಟ್ಟುಡಣ್ಣ ನಮ್ಮ ಶಾಸಕರೇ ನಮ್ಮ ಆರು ಪನ್ಪುರ ಭಾವನೆ ನಂಗೆ ಪ್ರೀತಿನ ಸತ್ಯವನ್ನು ಅಭಿವೃದ್ಧಿನ ಒದಗಿಸೋದು ಕೊರ್ನ ನಮ್ಮ ಶಾಸಕರೇ ಅಶೋಕ್ ಕುಮಾರ್ ರೈಕಲ್ ಹಿಡಿದು ಇತ್ತ ಮಿತ್ರ ಚಾವಡಿದ ಮೋಕೆದ ಪಾತೆರ. ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಅಧ್ಯಕ್ಷರಾರು ಬಲೆ. ಅಶೋಕ್ ಕುಮಾರ್ ಇಕ್ಲ ಪಾತ್ರ ಪೋಪಿ ರಂಜ. ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕನಪಲಜರ್ಲು. ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಬೈಂದೂರು ಸಸಿಹಿತ್ಲು ವೆಂಕಟ ಪೂಜಾರಿ ಅವರ ಕಣಹೆಲೆಗೆ ಕೋಣಗಳು. ಮಹಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ನಟ್ಟೊಂದು ಪುತ್ತೂರದ ಕೋಟಿ ಚೆನ್ನಯ್ಯ 32ನೇ ವರ್ಷದ ಜೋಡುಕರೆ ಕಂಬಳದ ಸಭಾ ವೇದಿಕೆಯಡಿ ಪುನಂಚಿನ ಕಂಬಳದ ಭೀಷ್ಮೇಂದೆ ಪನಂಡಿ ಗುಣಪಾಲ್ ಕಡಂಬೆರೆ, ಶಾಸ್ತ್ರಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ರಾಧಾಕೃಷ್ಣ ನಾಯಕರೇ, ಉಮೇಶ್ ನಾಡಾಜರೆ, ಮಹಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ನಂಚಿನ ಪಂಜುಗುಡ್ಡ ಈಶ್ವರ ಭಟ್ರೆ, ವೇದಿಕೆದ ವೇದಿಕೆದ ಮಿತ್ತಿತ್ತು ನಂಚಿನ ಮಾತ ಗಣ್ಯರೇ, ಒರಿಯೊರಿಯನ ಪುದಾರ ಬಂಡ್ರೆ ಬೋಬುಜಿ ಸುಮಾರು ಜನ ವೇದಿಕೆದ ಮಿತ್ತುಳ್ಳೇರು ಗಣ್ಯಾದಿ ಗಣ್ಯರೇ ಅಂಚ ಮಾತಾಡ್ನಲ್ಲ ಪುದಾರ ಬಂಡ್ರೆ ಬೋಬುಜಿ ಮಾತ ವೇದಿಕೆದ ಮಿತ್ತಿತ್ತು ನಂಚಿನ ಗಣ್ಯರೇ, ವೇದಿಕೆದ ಎದುರುಡಿತ್ತು ನಂಚಿನ ಮಾತ ಕಂಬಳಾಭಿಮಾನಿ ಬಂಧುಲೆ ಮಾಧ್ಯಮದ ಮಿತ್ರರೇ, ಚಂದ್ರ ಶೆಟ್ಟರ್ನ ಮುಖಂಡತ್ತೋಡು 32ನೇ ವರ್ಷ ಮೂಲು ಕಂಬಳ ಬಾರ ಯಶಸ್ವಿಯಾದ ನಡಪಡೊಂದುಲ್ಲೇರು. ಕಂಬಳ ಮಲ್ಪೊಡುನಲ್ಲ ಬಾರಿ ಭಂಗ ಉಂಡು. ಎಲ್ಲ ಒಂಜಿ ಕಂಬಳ ನಡಪ ಒಂದು ಕಂಬಳದ ಬಗ್ಗೆ ಹೋರಾಟ ಮಲ್ತೊಂದು ಕಂಬಳನ ಬೇತೆ ಬೇತೆದಿಗಿಟ್ಟು ಮಲ್ಪೆರ ಪ್ರಯತ್ನ ಮಲ್ತದೆ. ಬ್ಯಾಂಗ್ಳೂರುಡು ಬಾರಿ ಪೊರ್ಲುದ ಒಂಜಿ ಕಂಬಳನ್ನ ಇಂಕ್ಲ ಒಂಜಿ ಒಂಜಿ ವರ್ಷ ದುಂಬು ಮಲ್ತೇತ. ಬ್ಯಾಂಗ್ಳೂರುಡು ಕಂಬಳ ಮಲ್ಪೊಡೋದು ಬಾರಿ ಆಸೆ ಇತ್ತು. ಆಂಡ ಪೇಟದಕಲಿ ಕೋರ್ಟ್ಗೆ ಪೋಯಿ ನಡೆದಾರ ಬಾರಿಪಿ ತಿಂಗಳು 22 ತಾರೀಕಿಗೆ ಕೇಸಿನ ದೀತಾರೆ. ಏ ಒಂಜೆ ಬ್ಯಾಂಡ್ ಉಂತಲ್ಲ ಬೇರೆ ಇಂಚೆ ಒಂಜೆ ಎಂಕಲ ಪಾತರುಡು ಜನ ಈಗಲ ಬ್ಯಾಂಡೇ ಬಿಟ್ಟೋಡು. ಬ್ಯಾಂಡ್ ಯಾವ ಇತ್ತೆ ಬತ್ತೊಂದು ಎಂಕಲ ಒಂಜಿ ಎಂಕಲ ಅಕಲ ಬ್ಯಾಂಡ್ ಬೊಟ್ಟುಡ್ನ ಎಂಕಲ ಪಾತೆರುಡ್ನ ಅಂಚ ಎರುವುಡು ಪುಡ್ನ ಹೂವಲ್ಲ ಒಂಜೇನು ಮಲಪುಂಡ ಇಟ್ಟದ್ದು ಒಂದು ಕಂಬಳ ಬಂಡ ಕಲ ಕಂಬಳ ಅಂಚ ಅಂಚ ಬ್ಯಾಂಗ್ಳೂರ್ಲ ಈ ವರ್ಷಲ ಕಂಬಳ ಮಲ್ಪೊಡು ಎಂಕ್ಲೆಗೆ ಭಾರಿ ಮನಸ್ಸಿತ್ತೇನೆ. ಕಾರಣಾಂತರದಾರೆ ಪೇಟೆದಾಗಲೇ ಕೋರ್ಟುಗೆ ಪೋಯಿ ನಡೆದಾರ ಈ ಸರ್ತಿಲ ಕಂಬಳ ಮಲ್ಪುನವು ಸಾಧ್ಯತೆ ಭಾರಿ ಕಡಿಮೆ ಉಂಟು. ಆನ ಒಂಜಿ ವರ್ಷ ಕಂಬಳ ಮಲ್ತದೆ ಇಡೀ ವಿಶ್ವಕ್ಕೆ ಕಂಬಳ ಪಣಪಣ ಎಂಚ ಉಂಡು ಬಂಡದೆ ತೋಜವನೇನು ತೋಜಾಯೋ ಜನಕ್ಕೂ ಇನಿಲ ಎಂಕ್ಲೋಡಲ್ಲ ಪೋಂಡ ನೀವು ಬೆಂಗಳೂರಿನಲ್ಲಿ ಕಂಬಳ ಮಾಡಿದವರಲ್ವ ಅಂತ ನಮ್ಮನ್ನು ಗುರುತಿಸೋಣ ಕೆಲಸ ಆತಲ್ಲಿ. ಕಂಬಳದಾದ ಎಂಕಲೆಗೆ ಪುದಾರ ಬತ್ತಿನಂತಂದೆ ಎಂಕಲೆಗೆ ಪುಣ ಎಂಕಲದಾದ ಕಂಬಳಗೆ ಪುದಾರ ಆತನಲ್ಲಿ ಆಂಡ ಕಂಬಳದಾದ ಎಂಕಲೆಗೆ ಪುದಾರ ಆತನ ಮನೆ ನಮ್ಮ ಅತೀವ ಹೆಮ್ಮೆ ಪಡಪು. ಇನಿ ಇಡೀ ಕಂಬಳ ಮಲ್ತನಕಲಿ ಬೇತೆ ಬೇತೆ M L A M P ಬೇತೆ ಬೇತೆ ಸ್ಥಾನಕ್ಕೆ ಪೋಯಿನಾಕಲಿ ಪೂರ ಒಂಜೊಂಜಿ ಕಂಬಳ ನಡಪಾಯಿನಾಕಲಿ ನಿಗಲು ತೂಲೆ ಏತಾ ಜನತೆ ಒರಿಯರೇನ ಇತಿಹಾಸ ಬನ್ನಿರ ಬೋಪುಜಿ ಮಲ್ಲ ಮಲ್ಲ ರಾಜ್ಯಕ್ಕೆ ಸ್ಥಾನಮಾನ ತಿಕ್ಕಿನಾಕಲ್ಲ ಪೂರ ಕಂಬಳ ಮಲ್ಪಾಯಿನಾಕಲಿ ವೇದಿಕೆ ಪೂರ ಆಲೋಚನೆ ಮಲ್ತಂದುಲ್ಲೇರು ಎಂಕಲ್ ಒಂಜಿ ಕಂಬಳ ಮಲ್ಪೊಲಿ ಆಂಡ ಮಲ್ಪುನ ಒಂದು ಆಲೋಚನೆ ಮಲ್ತೊಲ್ಲೆ ಭಾರಿ ಭಂಗ ಉಂಡು ಐದು ನಡಪಾಯರ ಭಾರಿ ಭಂಗ ಉಂಡು. ಆಂಡ ಕಂಬಳ ದಿನೋಡು ದಿನ ಕಂಬಳದ ಪ್ರೇಮಿಲು ಜಾಸ್ತಿ ಆವೊಂದುಲ್ಲೇರು. ಇನ್ನು ಯುವಕಿಯರು ಕೂಡ ಕಂಬಳ ಐನಾತ್ ಎರು ಕೊಟ್ಟುನಕ್ಕೆಲ್ಲ ಜಾಸ್ತಿ ಯುವಕರನಕ್ಕೆಲ್ಲ ಬರ್ಪಣೆ ನಮ್ಮ ತೂಪು ಕಂಬಳ ಕುಟುಂಬ ಸಮೇತ ಬರ್ತದೆ ಕಂಬಳನ ತೂಪುನಂಚಿನ ಕೆಲಸ ಮಲ್ಪೇರು. ಶಿವಮೊಗ್ಗ ಈ ಸರ್ತಿ ಕಂಬಳ ಮಲ್ಪೊಡೊಂದು ಪೂರ ಪೂರ ತಯಾರಲ್ಲ ಮಲ್ತಿದ್ದೆ. ಪೇಟದಕ್ಕೆಲ್ಲ ಅಲ್ಪ ಐಕ್ಲ ಸ್ಟೇ ತಿಕ್ಕೊಡೋ ಕೆಲಸ ಆತನೆ. ಶಿವಮೊಗ್ಗದ ಕಂಬಳಗೆಲ್ಲ ಪೇಟದಕ್ಕೆಲ್ಲ ಸ್ಟೇ ಕೊಡೋ ಕೆಲಸ ಮಲ್ತೆ. ಪ್ರೀ ಸುರುತಾದ ಒಂಜಿ ಕೋರ್ಟುಡು ಒಕ್ಕಾಲತ್ತು ಪಾರ್ದುವರ್ನ ಸ್ಟೇ ತಿಕ್ಕದು ಅಂದೆ. ಅಂಡ ಅಲ್ಪದ ಕಂಬಳಲ ಪೂರ ಕೆಲಸ ಆದ ಅವಳ ಉಂತುಲೆಕ ಈ ಪೇಟದಕ್ಕಲು ಕೆಲಸ ಮಾಡ್ತೇನೆ. ಪೇಟದಕ್ಕಲು ಎಂಚ ಮಲ್ಪೇರು ಪಂಡ ವ್ಯವಸ್ಥಿತ ರೀತಿದೆ ಕಾನೂನಿನ ಹೋರಾಟ ಮಲ್ತೊಂದುಲ್ಲೇರು. ಒಂಜಿ ಕಾರ್ ಎರುಕುಲೇನೆ 180 ಕಿಲೋಮೀಟರ್ದ ಜಾಸ್ತಿ ಒರೋನೆ ಪ್ರಯಾಣ ಮಲ್ಪೇರ ಬಲ್ಲಿ ಬಂಡದೆ ಪಶು ವೈದ್ಯಕೀಯ ಇಲಾಖೆ ದಕ್ಕಲು ಒಂಜಿ ಗೈಡ್ ಲೈನ್ಸ್ ಉಂಡು. ಅಂಡ ಎಂಕಲ ಬ್ಯಾಂಗ್ಳೂರು ಕಂಬಳ ಮಲ್ಪನಾಗ ಹಾಸನಡೆ ಒಂಜಿ ಗಂಟೆ ರಡ್ಡು ಮೂಜಿ ಗಂಟೆ ಐಕೆ ರೆಸ್ಟ್ ಕೊಡೋದು ಐದು ಬುಕ್ ಕೊಂಡೋತಾನೆ ಐನಿಲ ಕೋರ್ಟುಗೆ ಎಂಕಲ ಮನವರಿಕೆ ಮಲ್ಪುನ ಕೆಲಸ ಮಲ್ತದೋ. ಅಂಡ ಬ್ಯಾಂಗ್ಳೂರು ಕಂಬಳಕ್ಕೆ ಸ್ಟೇ ತಿಕ್ಕಿಜಿ ಇತ್ತೆ ಅವು ಎನ್ಕ್ವೈರಿ ಯಾವೊಂದುಂಡು ದುಂಬದ ದಿನೊಟ್ಟು ಬಹುಶಃ ಈ ವರ್ಷಕ್ಕೆ ಕಡೆ ಕಾಲ ಮಲ್ಪೇರ ಆಪುನ ತೂಪು ಇಜ್ಜಿನ ಬರ್ಪಿ ವರ್ಷಕಾಲ ಎಂಕಲ ಬ್ಯಾಂಗ್ಳೂರು ಕಂಬಳ ಮಲ್ಪೊಡೊಂದುಂಡು. ದಯಬಂಡ ಭಾರಿ ಬೇಡಿಕೆ ಉಂಡು ಬ್ಯಾಂಗ್ಳೂರು ಕಂಬಳ ಮಲ್ಪಲೆ ಬ್ಯಾಂಗ್ಳೂರು ಕಂಬಳೆ ಮಲ್ಪಲೆ ಬಂಡ್ರಿ. ದಯಬಂಡ ಪ್ರಾಣಿಲೆಗೆಲ್ಲ ಮನುಷ್ಯರಿಗೆಲ್ಲ ಇತ್ತಿನ ಸಂಬಂಧ ಆಯ್ನದಾರ ಒಂದು ಆತು ಜನ ಕಂಬಳಾಡ ಆಸಕ್ತಿ ಇತ್ತು ನಕಲು ಅಧಿಕಾರಿ ವರ್ಗದಕ್ಕೆಲ್ಲ. ಈ ಸರ್ತಿ ಹಾಸನಡು ಶಿವಮೊಗ್ಗಡು ದಾಯ ಸ್ಟೇಟ್ ಕೊರಿಯರ್ ಗೊತ್ತಿಜ್ಜಿ ಅಂಡ ಎನ್ಕ್ವೈರಿ ಮಲ್ತದ್ದು ದುಂಬು ಆಯ್ನ ಬಿಡುಗಡೆ ಮಲ್ಪಣ ಅಂಚಿನ ಕೆಲಸ ಮಲ್ಪೇರು. ಕಂಬಳಗೆ ಸರಕಾರದ 1 ಕೋಟಿ ರೂಪಾಯಿ ತಿಗುಣಂಚಿನ ಕೆಲಸ ಆತನ ಅಂಡ ತಿಕ್ಕದಿಜ್ಜಿ ಅಕಲ್ನಕಲ್ನ ಕೈಗೆ ಬತ್ತದಿಜ್ಜಿ ಒಂಜಿ ಹಂತ ಹೋರಾಟ ಮಲ್ತದ್ದು ವಿಧಾನಸಭೆ ಪ್ರತಿ ಸಲ ಪ್ರಶ್ನೆ ಪಾಡ್ದು. ಈ ಸರ್ತಿಲ ಸುರುಡ್ದೆ ಪ್ರಶ್ನೆ ಪಾಡು ಪಾಡ್ದು ಎಂಚಿನ ಗಲಾಟೆ ಮಲ್ತದ್ದು 1 ಕೋಟಿ ರೂಪಾಯಿ ಪ್ರತಿ ಕಂಬಳಗಲ 5-5 ಲಕ್ಷ ರೂಪಾಯಿ ಕೊರ್ಪೆ ಬನ್ಪಣ ವಿಚಾರನೂ ಬಂತೇರು. ಆಂಡ ಎಂಕಲ್ನ ಕೈಗೆ ಬತ್ತಜಿ ದುಂಬದ ದಿನಟವು ಬರ್ಪುಣಂಚಿನ ಕೆಲಸವನ್ನು ಮಲ್ಪ. ತುಳುನು ಕರ್ನಾಟಕದ ರಡ್ನೆ ಹೆಚ್ಚುವರಿ ಭಾಷೆ ಅವಡ ಬಂಡದು ಪ್ರಥಮ ಅಧಿವೇಶನಗಳು ಐನ ಬಗ್ಗೆ ಸ್ವರ ಲಕ್ಕದು. ಸುಮಾರು ಜನ ಈ ಭಾಗದ ಶಾಸಕರಾದ ಪೋತೇರಿ, ಸುಮಾರು ಈ ಜಾಗದ ಮಂತ್ರಿಗಳಾದ ಪೋತೇರಿ, ಸುಮಾರು ಜನ ಈ ಭಾಗದ ಕೆಲ ಅವೇ ಇಲಾಖೆದ ಮಂತ್ರಿಗಳಾದಲ ಇತ್ತೇರಿ. ಆಂಡ ತುಳುನು ಹೆಚ್ಚುವರಿ ಭಾಷೆ ಆದ ಏರ್ಲ ಶಬ್ದನು ಲಕ್ಕಾಜೇರಿ ವಿಧಾನಸಭೆ ಸುರೂತ ಅಧಿವೇಶನ ತುಳು ಎಂಕಲ್ನ ಹಕ್ಕಿ ತುಳುನ ಎಂಕಲ್ನ ಹೆಚ್ಚುವರಿ ಭಾಷೆ ಆದ ಮಲ್ಪೊಡೊಂದು ಮನಮನ ಪಾತ್ರ ಬಂಡದೆ ಒಂಜಿ ಹಂತಕ್ಕೆ ಮುಟ್ಟ ಇನ್ನು ಕೊಂಡ್ರು ನಂಚಿನ ಕೆಲಸ ಮಲ್ತೋ. ಈ ಅಧಿವೇಶನ ಕೂಡ ಐಕೆ ಪ್ರಶ್ನೆ ಬಾರದೆ ದುಂಬುದ ದಿನಟ್ಟು ತುಳು ಹೆಚ್ಚುವರಿ ಭಾಷೆ ಆದ ನಮ್ಮ ಕರ್ನಾಟಕ ರಾಜ್ಯದ ಹೆಚ್ಚುವರಿ ಭಾಷೆ ಆದ ಮಲ್ಪಣ ಕೆಲಸಕ್ಕೂ ಪ್ರಯತ್ನ ಮಲ್ತೊಂದುಲ್ಲ. ಇನ್ನು ಈ ಮಾಲಿಂಗೇಶ್ವರ ದೇವಸ್ಥಾನದ ಪುಣ್ಯದ ಈ ಮನ್ನಡೆ ಈ ಕಂಬಳ ಒಂದುಂಡು. ಕಂಬಳ ಬಂಡ ಬಾರಿ ದೇವರ ನಾಯ್ಕ ಬಾರಿ ಆಶೀರ್ವಾದ ಉಂಡಿಗೆ. ಎಂಕಲ ಬ್ಯಾಂಗ್ಳೂರು ಕಂಬಳ ಮಲ್ಪಣಕ್ಕೆ ಎಂಕಲ ಕಂಬಳ ಮಲ್ಪು ಅಂದಲ್ಲ ನೆನೆತ್ತಿಜೋ. ಇನ್ನು ಬೇರೆ ಎಂಕಲ ರೈಕುಲು ಉಳ್ಳೇರು ಮುಲ್ಪ ಸುಂದರ ರಾಜ್ ರೈಕುಲು ತುಳು ಸಂಘಟನೆ ಬ್ಯಾಂಗ್ಳೂರು ಕಟ್ಟೋಡು ಸ್ಟೋರಿ ನೆಂಡ ಬಂದ್ಪೇರು ಅಶೋಕ್ ರೈಕಲ ಏನೇ 25 ವರ್ಷೋಡು ತುಳು ಸಂಘಟನೆಗಾದ ತುಳುತ್ತ ಏರಿಯೇರು ಎಂಪಿನಾಗ್ಲು ಉಳ್ಳೇರು, ತುಳುತ್ತ ಏರಿಯೇರು ಶಾಸಕರು ಉಳ್ಳೇರು, ಅಕಲ್ನ ಬೆರಿಯೇ ಪೂರ ಪೋದು ಕಂಬಳನ ಮಲ್ಪೊಡು. ತುಳುಕ್ಕು ಬ್ಯಾಂಗ್ಳೂರು ಒಂಜಿ ಒಂಜಿ 5000 ಸ್ಕ್ವೇರ್ ಫೀಟ್ ಜಾಗೆ ಅಲ್ಲ ತಿಕೋಡು ಪನ್ಪುನ ಹೋರಾಟವನ್ನು ಮಲ್ತೆ ಎಂಕೆ ಮಲಿಪೇರ ಆತಿಜಿ ದಯಬಂಡ ಮೇರಾಕಲ್ನ ಬಾಕಿಲ್ ನಲಿತ್ತನವೇ ಬತ್ತಂಡಿ ಕಂಬಳ ಅಲ್ಲ ಮಲಿಪೇರ ಆತಿಜಿ ಏನ ಶಾಸಕನಾದ ಪೋನಾಗ ಎಂಕೊಂಜಿ ಮಾಲೆ ಪಾಟ್ರೆ ಬತ್ತಿರಾರು ಇದೇ ಕೊಂಚ ಅಭಿನಂದನೆ ಮಲ್ಪ ಕೂಡಲೇ ಅಂಡೇರು ಕಂಬಳ ಮಲ್ಪು ಕಾಂದು ನಮಕ್ಕೆ ಕೊಂಚ ಮರಲತ್ತೆ ಕಂಬಳ ಮಲ್ಪು ಕಂಡ ಆ ಮಲ್ಪು ಮೈಯಾಗ ಆನಿ ಸೀದಾ ಪ್ಯಾಲೇಸ್ ಗ್ರೌಂಡ್ ಪೋಯೋ ಪ್ಯಾಲೇಸ್ ಗ್ರೌಂಡ್ ಪೋದು ಪಿದಾಯಿ ಬಂದಾಗ ಮಾಧ್ಯಮದಾಗ ತಿಕ್ಕೇರು ಅಂತನ್ನದನ್ನು ಗೊತ್ತಿಜ್ಜಿ ಓಯ್ ಜಂಕಲ ಕಂಬಳ ಮಲ್ಪು ಅಂದ್ ಬಂಡು ಪಂಡದಾತನ ಬುಕ್ಕ ಇಡೀ ದಿನ ಪೂರ ಮಾಧ್ಯಮ ಅಡ್ಲ ಬತ್ತೇನೆ ಐದು ಬುಕ್ಕ ಬೋಡಾಯ್ನಾತ್ ಅಡತ ಬ್ಯಾಂಗ್ಳೂರು ಕಂಬಳ ಮಲ್ಪೋಡದ ಬಂಡ ಐನ ಒಂಜಿ ಒಂಜಿ ದಿನ ಬೋಡವ ಐನ ಕಷ್ಟ ಸುಖ ಪನೋಡುದಾಂಡ ಐನ ಪೂರ ಒವ್ವೇ ಒಂಜಿ ವಿಚಾರ ಇಜ್ಜಂದ ಎಂಕ್ಲೆಗ್ ಬಾರಿ ಪೊರ್ಲುಡು ಕಂಬಳ ಮಲ್ಪಲೆ ಕಾಂಡೆ ಐನ ಒಟ್ಟುಗು ತುಳು ಭಾವನಕ್ಕೆ ತುಳುಗು ಬಡಾದ ಒಂಜಿ ಆತ ಜಾಗೆ ತಿಕೊಟ್ಟು ಬಂಡದಾರನ ಮನಸ್ಸು ತುಳು ತಕ್ಕಲ್ಲ ಬ್ಯಾಂಗ್ಳೂರು ಇತ್ತಿನ ತುಳು ತಕ್ಕಲ್ಲ ಆಸೆ ಇತ್ತಿನ ಐಕ್ಲೈನಿ 5000 ಸ್ಕ್ವೇರ್ ಫೀಟ್ ಇದ್ದ ಜಾಗೆ ಕೊರಡು ಬಣ್ಣದ ಮುಖ್ಯಮಂತ್ರಿಗಳು ಒಂದು ಮೌಖಿಕ ಆದೇಶ ಕೊಡ್ತಾರೆ. ಬ್ಯಾಂಗ್ಳೂರು ತುಳು ಭವನ ನಿರ್ಮಾಣ ಆಪುಂಡು ತುಳುಕಾದ ಒಂಜಿ 15 ಎಕರೆ ಜಾಗೆಲ ತಿಕೊಡು ಐಟ್ ಕಂಬಳಲ್ಲ ಮಲ್ಪೊಡು ನಮ್ಮ ಹಲವು ಬೇಡಿಕೆ ತುಳುವನ್ನು ಹೆಚ್ಚುವರಿ ಭಾಷೆ ಆದ ಮಲ್ಪೊಡು ಇಂಚಿನ ಸುಮಾರು ಬೇಡಿಕೆలు ನಮ್ಮಡ ಉಳ್ಳು. ಮಾಲಿಂಗೇಶ್ವರ ದೇವಸ್ಥಾನದ ಬಗ್ಗೆ ಪಾತರುಡು ನಾಂಡ ಮಾಲಿಂಗೇಶ್ವರ ದೇವಸ್ಥಾನದ 35 ಎಕರೆ ಜಾಗೆ ಉಂಟು ಬಂದುಲೆ 35 ಎಕರೆ ಜಾಗೆ ಮಾಲಿಂಗೇಶ್ವರನ ಪರಿಮಿತಿ ಡಿಪ್ಪನೆ 15 ಎಕರೆ ಜಾಗೆ ಮಾತ್ರ 15 ಎಕರೆ ಜಾಗೆನ ಬೇತೆ ಬೇತೆ ಕಲ್ಲ ಕೈಟುಂಡು ಎಂಕಲ ಮುಲಾನಿ ಒಂಜಿ ಈ ಭಾಗದ ಕೆಲವು ಇಲ್ಲಿನ ತೆರವು ಮಲ್ತನ ನಿಗಲೇ ಪೂರ ಗೊತ್ತಿಪ್ಪು ಮಾಲಿಂಗೇಶ್ವರನ ಜೀರ್ಣೋದ್ಧಾರ ಆವಡು ಅಭಿವೃದ್ಧಿ ಆವಡು ದಕ್ಕೆ ಏತು ವರ್ಷದಿಂದ ಈ ಜಾಗೆಡೆ ಕುಳ್ಳುದಾರೆ ಅಗಲ ಪೂರ ವಿನಂತಿ ಮಲ್ತೊಂಡ ಎಂಕಲ ದಯಮಲ್ತದ ನಾನ ಈತು ವರ್ಷ 40 ವರ್ಷ ನಿಗಲು ಬಾಡಿಗೆ ತಂದು ನಿಗಲು ಮುಲ್ಪ ಇಜ್ಜಂದೆ ಈ ಜಾಗೆನೆ ನಿಗಲು ಕುಳ್ಳುದಾರೆ ದಯಮಲ್ತದ ಆ ಜಾಗೆನೆ ಮಾಲಿಂಗೇಶ್ವರನ ಆ ಜಾಗೆನ ಬುಡ್ದು ಕೊರ್ಲಿ ಕೆಲವುದಕ್ಕಲೈಕ್ ಒಪ್ಪಿಗೆ ಕೆಲವುದಕ್ಕಲೈಕ್ ಒಪ್ಪಿಗೆ ಕೊರ್ಜೇರಿ ಆಂಡ ಒಂಜಿ ಜಾಗೆದ ಮಿತ್ತು ಒಂಜಿ ಮರ ಬೂರ್ದು ಬೋಂಡು ಬುಕ್ಕೊ ಒಂಜಿ ಇಲ್ಲದ ಮಿತ್ತು ಒಂಜಿ ಮರ ಬೂರ್ನು ರಾತ್ರಿ ಬೊಲ್ಪಾನಗ ಮುಕ್ಕೊಂಜಿ ಇಲ್ಲಿನ ಏರಾಂಡ ರಾತ್ರಿ ಬೊಲ್ಪುಗಾನಗ ಬತ್ತದೆ ಆ ಮಾಲಿಂಗೇಶ್ವರ ದೇವರನ್ನ ಭಕ್ತಾದಿಲ್ಲ ಇನ್ನು ಮಗತಿ ಮಾಡ್ಯಾರ ಅಂಟು ಮಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಒಂಜಿ ಬಾಗರ್ದ ನಿಗಲು ತುಯ್ಯಾರನ ಇತ್ತಲ್ಪ ಒಂಜಿ ಬಂಜಿ ಜಿಂಜುನಾ ಅಂದಪ್ಪ ಈತ ಜಾಗೆ ಆತನಂದು ಏನು ಒಂಜಿ ಮನಪುಣೆ 15 ಎಕರೆ ಎಂಕಲಿಗೆ 1 ಎಕರೆ ಜಾಗೆ ಮಾತ್ರ ನನ್ನ ತಿಕ್ಕಿದಂಡಿ ನಾನು 14 ಎಕರೆ ಜಾಗೆ ಉಂಡು ದಯಮಲ್ತದೆ ಮಾತಾರಲ್ಲ ಆ ದೇವರನ್ನ ಜಾಗೆಯನ್ನು ದಯಮಲ್ತೆ ಬುಡ್ದು ಕೊರಲೆ ಸ್ವಾಮಿ ದೇವರೇ ಬುಡ್ದು ಕೊರಡು ಈತ ವರ್ಷ ನಿಗಲು ಪೂರ ಐನೆ ಅನುಭವಿಸಿದ್ರೆ ಐಟ ಬೋಡಾಯನ ಅಂಚಿನ ಬೇತೆ ಬೇತೆ ವಿಚಾರಲುಳ್ಳು ಒರಿ ಒರಿಯನೇ ಇಲ್ಲದಕ್ಕಲ ಎಂಕಲದಲ್ಲ ದಬ್ಬಾಲಿಕೆ ಮಲ್ಪೊಂದೇನು ಪಣ್ಣೊಂದಿಜ್ಜಿ ಎಂಕಲಾಕಲ್ಲ ಕಾರು ಪತ್ತೆರ್ಲ ರೆಡಿ ಉಳ್ಳು ಅಕಲ ವಿನಂತಿ ಮಲಿಪೆರ್ಲ ರೆಡಿ ಉಳ್ಳು ಅಕಲಕ್ಕೆ ದಾದಲ್ಲ ದಾಲ ಇಜ್ಜಿ ನಾನು ಅಕಲಕ್ಕೆ ಸಹಾಯ ಮಲಿಪೆರ್ಲ ರೆಡಿ ಉಳ್ಳು ಮುರಾಣಿ ಖಾಲಿ ಮಲ್ತನಂಚಿನ ಆಜಿ ಏಳು ಎನ್ಮ ಇಲ್ಲಿ ಇತ್ತನಕಲಕ್ಕೆ 23 ಲಕ್ಷ ರೂಪಾಯಿ ದೇವಸ್ಥಾನ ಕೊಡ್ತೇನೆ ಅಂತ ಏನ ಈಶ್ವರ ಭಟ್ರಲ್ಲ ಕೈರ್ದು 23 ಲಕ್ಷ ರೂಪಾಯಿ ಪಾಡ್ದು ಅಲ್ಪ ವಿಕೆಟ್ ಮಲ್ಪನಂಚಿನ ಕೆಲಸ ಮಲ್ತಾం. ನನ್ನ ದೇವಸ್ಥಾನಕ್ಕೂ ಸೇರ್ನಂಚಿನ ಮಾತ ಜಾಗೆಲ್ಲ ಏನ ಏರ್ನ ಪುದಾರ್ಡು ಏರ್ಡ ಉಂಡು ಎಂಚಿನ ಉಂಡು ರಾಜಕೀಯ ಮುಲ್ಪ ಪಾತ್ರ ಇಷ್ಟಪಡಬಿ ಅಂಡ ದೇವಸ್ಥಾನಕ್ಕೆ ಇತ್ತಿನ ಜಾಗೆನ ಮಾತೆಲ್ಲ ಬುಡ್ದು ಕೊರಂದ ಈ ದೇವಸ್ಥಾನದ ಅಭಿವೃದ್ಧಿ ಆಪನು ಸುಮಾರು 75 ಕೋಟಿ ರೂಪಾಯಿದ ಮುಲ್ಪ ಒಂಜಿ ಪ್ರಾಜೆಕ್ಟ್ ರಿಪೋರ್ಟ್ ಮಲ್ತಾವ್ ಮಾಸ್ಟರ್ ಪ್ಲಾನ್ ಮಲ್ತಾವ್ ದಾಯ ಮಾಸ್ಟರ್ ಪ್ಲಾನ್ ಮಲ್ತಾವ್ ಬಂದಂಡ ಒಂಜೊಂಜಿ ಅಧ್ಯಕ್ಷ ಬರ್ಪಣ ಒಂಜಿ ಸರ್ತಿ ಕಾಂಗ್ರೆಸ್ ಒಂಜಿ ಸರ್ತಿ ಬಿಜೆಪಿ ಒಂಜಿ ಸರ್ತಿ ಬುಕ್ಕೋರಿ ಬತ್ಮನೆ ಮುಲ್ಪ ಕುಳ್ಳುಡೆ ಆಗಿ ಬೋಡ ಅప్పుడు ಒಂಜಿ ಅಚೀವ್ಮೆಂಟ್ ಮಲ್ಪೆರ ಒಂಜೊಂಜಿ ಮೂರ್ತಿನ ಕೊಣತೆ ಕುಳ್ಳಾವಡೆ ದುಡ್ಡು ಯಾರನ ಸ್ವಾಮಿ ದುಡ್ಡು ಮುಲ್ಪ ಭಕ್ತರು ಕೊಣತೆ ಪಾಡಿನ ದುಡ್ಡು ಐನ ಬುಕ್ಕೋರಿ ಬತ್ತನೆ ಐನ ಕೊಣತೆ ಓಂಚಿ ಕುಳ್ಳಾಯಿ ಐರ್ದಾದ ಏನು ಐಕೆ ಬಂದನೆ ಮಾತೆಲ್ಲ ಮಾಸ್ಟರ್ ಪ್ಲಾನ್ ಮಲ್ಪಾಡು ಕಾಂಗ್ರೆಸ್ ಬಿಜೆಪಿ ಏರು ಆಡಳಿತ ಬತ್ತನ ಆ ಮಾಸ್ಟರ್ ಪ್ಲಾನ್ ಪ್ರಕಾರ ಕೆಲಸ ಮಲ್ಪಡು ಏರ್ನ ದುಡ್ಡುಲ ಹಾಲಾರಬಲ್ಲಿ ಧರ್ಮದ ಬಗ್ಗೆ ನಮ್ಮ ಆಸಕ್ತಿ ಹಂಚಿನೋಂಡು ಅವು ಸಮಾಜಕ್ಕೂ ಅರ್ಪಣೆ ಆವಡು ಆ ದೃಷ್ಟಿಕೋನದ ಒಂದು ಮಾಸ್ಟರ್ ಪ್ಲಾನ್ ಮಲ್ತು ಮುಲ್ಪ ಡ್ರೈನೇಜ್ ಸಿಸ್ಟಮ್ ಆವಡು ಆ ಬರೀದು 30 ಫೀಟಿದ ರೋಡ್ ಮಲ್ಪಣ ಆದಿಪ್ಪಾಡು ವಸತಿ ಗೃಹ ಮಲ್ಪಣ ವಿಚಾರ ಇಪ್ಪಾಡು ಇನಿ ಧರ್ಮಸ್ಥಳ ಬುಕ್ಕ ಸುಬ್ರಹ್ಮಣ್ಯಕ್ಕೆ ಏತು ಜನ ಭಕ್ತಾದಿಲು ಬರಬೇಕು ಐನ ಅರ್ಧ ಪಾಲು ಜನ ಪುತ್ತೂರುಗಳ ಉಪ್ಪಿನಂಗಡಿ ಶಾಸ್ತ್ರಲಿಂಗೇಶ್ವರ ದೇವಸ್ಥಾನದ ಕ್ಷೇತ್ರಗಳ ಬತ್ತಿರದಾಂಡ ಈ ಭಾಗ ಪೂರ್ತಿ ಅಭಿವೃದ್ಧಿ ಆಪುಂಡು ನಮ್ಮ ಜವನೇರನ ಕೈಗೆ ಕೆಲಸ ದಿಕ್ಕೊಂಡು ನಮ್ಮ ಜವನರ ಕೈಗೆ ಕೆಲಸ ಕೊರಪಣಂಚಿನ ವ್ಯವಸ್ಥೆ ಮೂಲು ಏತು ಹೋಟೆಲ್ ಏತು ಅಂಗಡಿ ಏತು ಟ್ಯಾಕ್ಸಿ ಉಳ್ಳೋ ಮಾತೆಗೆಲ್ಲ ಅಭಿವೃದ್ಧಿ ಆಪುಂಡು ಇನ್ನು ಧರ್ಮಸ್ಥಳ ಬುಕ್ಕ ಸುಬ್ರಹ್ಮಣ್ಯಕ್ಕೆ ದಾಯ ಜನ ಬರ್ಬೇರೆ ಮಲ್ಲ ಕ್ಷೇತ್ರ ಅದು ಬತ್ತೀನಿ ಇನ್ನು ಉಪ್ಪಿನಂಗಡಿ ನಮ್ಮ ಕುಂಭಮೇಳ ಬಂದದ್ದು ಓಡೆ ಪಾಪು ಓಡೆ ಪಾಪು ಪ್ರಯಾಗರಾಜ್ ಪ್ರಯಾಗ ಪೋಪಾತ ನಮ್ಮ ಉಪ್ಪಿನಂಗಡಿ ಕಾಶಿದ ಪುಣ್ಯಕ್ಷೇತ್ರ ಅವಳ ಸಂಗಮ ಕ್ಷೇತ್ರ ಐನೆಲ್ಲ ಅಭಿವೃದ್ಧಿ ಮಲ್ತೊಂದಾಂಡ ಅಡೆ ಒಂದು ಜನಬರಪುರ ವ್ಯವಸ್ಥೆ ಮಲ್ತೊಂದಾಂಡ ಅಕ್ಲು ಇಡೆ ಬರ್ಪೇರು ಬಿರ್ಮಲ ಗುಡ್ಡದ ಅಭಿವೃದ್ಧಿ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಅಭಿವೃದ್ಧಿ ಅವರು ಪೂರ ಕೆಲಸವನ್ನ ಮಲ್ತೊಂದು ಪುತ್ತೂರದ ಅಭಿವೃದ್ಧಿಗೆ 1010 ಕೋಟಿ ರೂಪಾಯಿದ ಕುಡಿಯುವ ನೀರ ಪರಪುನ ನೀರದ ಯೋಜನೆ ಬರ್ತದೆ. ಜನಕ್ಕಲಿಗೆ ಉದ್ಯಮ ತಿಕ್ಕೋಡು ಬಂದದೆ ಕೆಎಂಎಫ್ ದಕ್ಕಲಿಗೆ 15 ಎಕರೆ ಜಾಗ ಕೊಡ್ಪುನಂಚಿನ ಕೆಲಸ ಮಲ್ತು ಇಂಟರ್ನ್ಯಾಷನಲ್ ಲೆವೆಲ್ the ground out ಬಂದದೆ 15 ಎಕರೆ ಜಾಗ ದೀತು ನನಾತ್ ಉದ್ಯಮಗಳು ಇಡ ಬರ್ರೆ ಉಂಟು. 352 ಕೋಟಿ ರೂಪಾಯಿದ ಪ್ರಾಜೆಕ್ಟ್ ನಮ್ಮ ಉಪ್ಪಿನಂಗಡಿ ಶಾಸ್ತ್ರಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಮಲ್ತದು. ಸುಮಾರು 75 ಕೋಟಿದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಅಭಿವೃದ್ಧಿಗೆ ಪ್ರಾಜೆಕ್ಟ್ ಮಲ್ತದು. ದುಂಬುದ ದಿನೊಟ್ಟು ಎಂಕಲ್ನ ಕನಸುಂಡು ಪುತ್ತೂರುಗು ಮೆಡಿಕಲ್ ಕಾಲೇಜ್ ತಿಗೋಡು ಬಂದது. ಐನಿ ಯೋಜನೆ ಮೆಡಿಕಲ್ ಕಾಲೇಜ್ ತಿಕ್ಕಣದಾಂಡ ಬಹುಶಃ ಪುತ್ತೂರುದ ಪೂರ್ತಿ ಅಭಿವೃದ್ಧಿ ಆಪುಂಡು. ಎಲ್ಲಂಜಿ ಬರಪುನ ಬಜೆಟ್ ಮುಖ್ಯಮಂತ್ರಿಗೆ ಮನವಿ ಮಲ್ತದು. ಪುತ್ತೂರುಗು 40 ಎಕರೆ ಜಾಗೆ ರಿಸರ್ವ್ ಆತಂದೆ ಆ ಜಾಗೆ ಎಂಕಲ್ಗೆ ಮೆಡಿಕಲ್ ಕಾಲೇಜ್ ಬರಪುನ ವಿನಂತಿ ಮಲ್ತದು. ಮೆಡಿಕಲ್ ಕಾಲೇಜ್ ತಿಕ್ಕಣದಾಂಡ ಪುತ್ತೂರುದ ಅಭಿವೃದ್ಧಿ ಆಪುಂಡು, ಪ್ರವಾಸೋದ್ಯಮ ಇಂಪ್ರೂವ್ ಆಪುಂಡು, ಬಿರ್ಮಲ ಗುಡ್ಡೆಲ್ಲ ಅಭಿವೃದ್ಧಿ ಮಲ್ಪುನಂಚಿನ ಕೆಲಸ ಮಲ್ಪುವ ಪನ್ಪುನ ಪಾತ್ರ ಪಂಡೊಂದು ಕಂಬಳನ ಆಯೋಜನೆ ಮಲ್ತನ ಚಂದ್ರ ಶೆಟ್ಟಿ ಬುಕ್ಕಾಕಲ ಮಾತ ತಂಡದ ಅಭಿನಂದನೆ ಪಂಡೊಂದು ಕಂಬಳ ಬೊಲೆವಡು ಕಂಬಳ ಬೊಲೆವಡು ನಾಂಡ ನಮ್ಮ ಮಾತೆಲ್ಲ ಸಾಕಾರ ಬಡಾಪನು ಮೂಲೈತ ಪೇಟದಕ್ಕಲು ಓಲ ಅಂಡ ನೆಲೊಂದು ಇಪ್ಪೇರು ಅಕಲೆ ಗೊತ್ತಾಪುಜಿ ಓಲು ಬಂಡದು ಪೇಟದಕ್ಕಲೆ ಸುಪ್ರೀಂ ಕೋರ್ಟ್ ಪೇಟಕಲು ಓಡೆ ಬೊಂಡ ಪೋಡು ಒಂಜಿ ಸರ್ತಿ ಅಕಲೆಗೆ ಸ್ಟೇ ತಿಕ್ಕು ಆಂಡ ಕಂಬಳನ ಮಾತ್ರ ಉಂತಾರ ಆ ಪೇಟ ಬುಡಿ ಅಕಲ್ನ ನನ್ನ ಬಾತೆ ಪಾತ್ರನ ಇಂಚೆಂಚಾಪುಂಡು ಏರು ಬತ್ತಿಲ್ಲ ಕಂಬಳನ ಮಾತ್ರ ಉಂತಾರ ಸಾಧ್ಯ ಅಜ್ಜಿ ಅಕಲಿ ಇಡೀ ಪೇರು ನಿಖಿಲ ಬ್ಯಾಂಗ್ಳೂರು ಕಂಬಳ ಮಲ್ಪೆರ ಅಲ್ಲಿ ಶಿವಮೊಗ್ಗಡೆ ಕಂಬಳ ಮಲ್ಪೆರ ಅಲ್ಲಿ ಏನು ಪೇಟೆದಕಲೆ ಪನ್ಪುಣೆ ಎಂಕಲ ಬ್ಯಾಂಗ್ಳೂರ್ಲ ಕಂಬಳ ಮಲ್ಪು ಎಂಕಲ ಶಿವಮೊಗ್ಗಡ್ಲ ಕಂಬಳ ಮಲ್ಪು ಎಂಕಲ ಡೆಲ್ಲಿಡ್ಲ ಕಂಬಳ ಮಲ್ಪು ಎಂಕಲ ಚೆನ್ನೈಡ್ಲ ಕಂಬಳ ಮಲ್ಪು ಮನಸ್ಸು ಮಲ್ತಂದ ಎಂಕಲ ದುಬೈಡ್ಲ ಕಂಬಳ ಮಲ್ಪು ಪನ್ಪುನ ಬಾತರ ಮನ್ಪೆ ಏರು ಉಂತಾವಣೆ ವಾ ಪೇಟದೆ ಬರ್ಪೆ ದುಃಖ ಇನಿ ಮುಟ್ಟ ಎಂಕಲಿಗೆ ಸುಪ್ರೀಂ ಕೋರ್ಟ್ ಕೂಡ ಐನು ಜಸ್ಟಿಸ್ ಐನು ಜಡ್ಜಿನಕಲ್ನ ಬೆಂಚ್ ಎಂಕಲಿಗೆ ಜಡ್ಜ್ಮೆಂಟ್ ಕೊಡ್ತಾನೆ ಐದು ಮಲ್ಲ ಜಡ್ಜ್ಮೆಂಟ್ ಒವ್ರು ದಾಲಜ್ಜಿ ಅಕಲೆಗೆ ಒಂಜಿ ದಿನ ಸೇತಿಗೆ ಕೊಟ್ಟು ದಾಲಾಪಜಿ ಎಂಕಲ ಸಾಂಕಲೆಕ ನಮ್ಮ ಎರುತ್ತ ಯಜಮಾನ್ರ ಅಕಲು ಎರು ಸಾಂಕಲೆಕ ಏರು ಸಾಂಕಲ ಸಾಧ್ಯ ಉಂಟು ಮುಕ್ಕಲಕ್ಕೆ ನಮ್ಮಡ ಒಂಜಿ ಒಂಜಿ 450 ಪ್ಯಾರ್ 450 ಜೊತೆ ಎರುಕುಳುಲ್ಲೋ ಏನು ಬರಬೇಡ ಮುಕ್ಕಲಕ್ಕೆ ಒಂಜಿ ತಿಂಗಳು ಮುಕ್ಕಲಾಟ ಕೊಡತ್ತೆ 450 ಜೋಡಿ ಎರುಕುಳೇನು ಬಿಡ್ಪೋ ಮುಕ್ಕಲು ಒಂಜಿ ತಿಂಗಳು ಸಾಂಕಾಡು ಮುಕ್ಕಲಿಗೆ ಒಂಜಿ ಮಂಗನ ಸಾಂಕ್ಯರ್ಲ ಗತಿಜ್ಜಿ ಮುಕ್ಕಲು ಮಲ್ತನ ಒಂಜಿಯೋ ಒಂಜಿ ವಿಚಾರ ಇಜ್ಜಿ ಮುಕ್ಕಲಿಗೆ ಒಲ್ಪಾಡ್ದ ದುಡ್ಡು ಬರಪಣ ಬಂದದ್ದು ಎಂಕಲ ಕಂಬಳದ ಪಿರಾವು ದಾಯ ಬೂಡ್ತಾರೆ ಸ್ವಾಮಿ ನೀವು ಇದಕ್ಕೆ ಸಾದಿಡು ಈತ ನಾಯಿಲು ಉಳ್ಳತ್ತ ಈ ನಾಯಿಲೆ ನಲ್ಲ ಸಾಂಕಿಲೆ ಐನಲ್ಲ ಸಾಂಕಿಲೆ ನಿಗಲಿ ಈ ಕೋಣ ಎರ್ಕುಳ್ಳ ಬಿಳವು ದಾಯ ಬೂಡ್ತಾರೆ ಐಕೆ ಗಾಯ ಪೂಜಾ ಐಕೆ ತಿನ್ನಿಯರದಲ್ಲ ಉಂಡಾ ಐನಲ್ಲ ಸರಿ ಏತು ಪ್ರಾಣಿಲು ಬಂಜಿಗಿಚ್ಚಂತೆ ಬರ್ಪು ಕಾಡಿಡ್ದ ಆನೆ ಬರ್ಪುಡು ಚಿರಾತೆ ಬರ್ಪುಡು ಪಾಣಜಡು ಕೇರಳದಾಗಲಿ ಕೊಡತ್ತೆ ಚಿರಾತೆ ಪಾಣಜಡು ಬುಡ್ದು ಹೋಗ್ತಾರೆ ಆಹಾರ ಕೊರ್ಲಿ ಏನಾಯ್ಕು ಬಂಡೆ ಕೇರಳದಾಗಲಿ ಕೊಡತ್ತೆ ಪಾಣಜರು ಬುಡ್ದು ಪೋಯರ್ದ ಐನು ಪಕ್ಕದ ಕೊಡದಾಗಲ ಆಫೀಸ್ ಎದುರು ಬುಡ್ದು ಬಲೆ ನಮ್ಮ ಅರಣ್ಯ ಇಲಾಖೆ ಹೌದಾ ಈಡೆ ಕೊಡದು ಬಿಡ್ಪು ಅಂಚೇನು ಪೇಟದಾಗಲಿಗೆ ಪಣಪಣ ಇಂಜಿನ ಬಂಡ ದಯಮಲ್ತು ಎಂಕಲ್ನ ಸುದ್ದಿಗೆ ಬರೋಡ್ಚಿ ಏತಾ ಪ್ರಾಣಿಲು ಆಹಾರ ಇಜ್ಜಂದೆಲ್ಲೋ ಏತಾ ಪ್ರಾಣಿಲು ಕಷ್ಟಡುಲ್ಲೋ ಐನು ಸಾಂಕುಣ ಅಂಚಿನ ಕೆಲಸ ಮಲ್ಪಲೆ ನಿಖಿಲ್ ಓ ಹಾರಾಟ ಮಲ್ತಾರ್ದಲ್ಲ ಕಂಬಳನ ಖಂಡಿತ ಉಂತಾವುಜೋ ಏಪ ಮುಟ್ಟ ಎಂಕಲ ಈ ಜನಕ್ಕೂ ಕಂಬಳದ ಪಿರಾವು ಅಭಿಮಾನಿನನ್ನು ಉಳ್ಳೇರ ಆನಿ ಮುಟ್ಟ ಕಂಬಳ ಇನಿಯ ತೆಂಕ್ ತಮಿಳುನಾಡು ಕಂಬಳ ಮಲ್ಪೋಡು ಬಂದವರು ಇನ್ಕಮ್ ಟ್ಯಾಕ್ಸ್ ಆಫೀಸರ್ ಏನೆಲ್ಲ ಬಿಡೋದಿತ್ತೇರು ಆ ರೆಂಡ ಬಂಡೇರು ನಾವು ತಮಿಳುನಾಡಲ್ಲಿ ಕಂಬಳ ಮಾಡಬೇಕು ಐಕೇನು ಬಂಡೆ ತುಲೆ ಈರೆಗೆ ಬಳಿಪುಣ ಮಾತ್ರ ತೋಜು ಇನ್ನು ಮಲಿಪೇರ ಬಾರಿ ಬಂಗುಂಡು ಆತ ಬೇಗ ಗಡಿಬಿಡಿ ಮಲ್ಪೋಡು ಅಲ್ಲ ಒಂದು 10 ಜೊತೆ ಆದರೂ ಬಂದು ನಾವು ತಮಿಳುನಾಡಲ್ಲಿ ಮಾಡಬೇಕು ಅಂದ ಐಕೆ ಬಂಡೆ ಈ ವರ್ಷ ಒಂಜಿ ಬಿಡ್ಲೆ ಬರ್ಪಿ ವರ್ಷ ಮಲ್ಪುಗ ಅಂದ ಬಂತೆ ಅಂಚೆ ಬೇತೆ ಬೇತೆ ದಿಗಿಟ್ಟು ಡೆಲ್ಲಿ ದಾಖಲೆ ಕಂಬಳ ಮಲ್ಪೋಡು ಬಾಂಬೆ ದಾಖಲೆ ಬಂದ್ಬೇರು ಬಾಂಬೆ ದಾಖಲೆ ಪಣಸು ಮಲ್ತಾರೆ ಕಂಬಳ ಮಲ್ಪೊಳಿ ಫ್ಲೈಟ್ ಇಡ್ಲ ಎರುಕುಲೇನು ಕೊಂಡೋಲಿ ಇತ್ತೆ ಕುದುರೆನ ಫ್ಲೈಟ್ ಇಡ್ಕೊಂಡ ಪೂಜಾರ ಬೇತೆ ಬೇತೆ ಪ್ರಾಣಿನ ಫ್ಲೈಟ್ ಇಡ್ಕೊಂಡ ಪೂಜಾರ ಕೊಂಡೋದು ಮಲ್ಪೊಲಿ ಅಂಚ ಕಂಬಳಕ್ಕೆ ಒವ್ಳ ದಾಲ ತೊಂದರೆ ಅಜ್ಜಿ ಎಂಕಲ ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದಾಕಲ್ಲ ವೀರ ಕ್ರೀಡೆ ದೆನ್ ಏಪ ಮುಟ್ಲ ಎಂಕಲ ಉಂತಾವಣ ಸಂಗತಿಯೇ ಜೀವನ ಪಣ ಪಾತ್ರ ಪಂಡೊಂದು ಮಾತರಗಳ ಮಾಲಿಂಗೇಶ್ವರ ದೇವರ ನಿಖಿಲ ನಮ್ಮ ದೈವ ದೇವರ ಎಡ್ಡೆ ಮಲ್ಪಡ ಪನ್ಪಣ ಪಾತ್ರ ಪಂಡೊಂದು ಎನ್ನ ಭಾಷಣ ಉಂತವೆ. ಜೈ ಹಿಂದ್. ಹಲೋ ಕೋಟಿಗಾರ ಪಾತ್ರ ಪಾತಿರ್ನ ಹಲೋ ಕೋಟಿ ಕರೆತ ಬರಂಗಿಲ್ಡೆ ಒಂಚೂರು ಕರೆ ರಿಪೇರಿ ಮಲ್ಪಲೆ ಚೆನ್ನೈ ನಮ್ಮ ಇಂಥ ಕಾರ್ಯಕ್ರಮಡು ಕಾರುಣ್ಯ ರಾಮ್ ಚಲನಚಿತ್ರ ಫಿಲ್ಮದ ಇವರು ಆಗಮಿಸಿದ್ದಾರೆ. ಕಾರುಣ್ಯ ರಾಮ್ ರವರಿಗೆ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಪುತ್ತೂರು ಕಂಬಳ ಸಮಿತಿ ಅರ್ಪಿಸ್ತಾ ಇದೆ. ತಮ್ಮ ಮುಂದಿನ ಕೂಡ ಇನ್ನಷ್ಟು ಶ್ರೀ ಮಹಾಲಿಂಗೇಶ್ವರ ದಯವಿಂದ ಎತ್ತರಕ್ಕೇರಲಿ ಎಂಬ ಆಶಾಭಾವನೆಯೊಂದಿಗೆ ತಮಗೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತವನ್ನು ಅರ್ಪಿಸುತ್ತಿದ್ದೇವೆ. ನಮ್ಮ ಇನ್ನಿತ ಕಾರ್ಯಕ್ರಮಗಳು ಶ್ರೀಯುತ ಲೋಕೇಶ್ ಶೆಟ್ಟಿ ನವಚೇತನ ಚಿಟ್ಸದ ಸಂಸ್ಥಾಪಕರು ಅರಿಯಲ್ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ಪಡೊಟ್ಟಿಗೆ ಶ್ರೀಯುತ ಗಗನ್ ಚಿನ್ನಪ್ಪೇರು ಜಿ ಕನ್ನಡ ಧಾರಾವಾಹಿದ ಸೀತಾರಾಮ ಧಾರಾವಾಹಿದ ನಾಯಕ ನಟ ಶ್ರೀಯುತ ಗಗನ್ ಚಿನ್ನಪ್ಪರವರು ಬನ್ನಿ ಸರ್. ತಮ್ಮ ಮಾತುಗಳಿಗಾಗಿ ಅನೇಕ ಜನ ಕಾಯ್ತಾ ಇದ್ದಾರೆ. ಅತ್ಯಂತ ಗೌರವಪೂರ್ವಕವಾಗಿ ತಮ್ಮನ್ನ ನಮಸ್ಕಾರ ಕೂಡ್ಲ ಎಂಚುಳ್ಳಾರು ಯಾನಿಕಲ್ನ ಗಗನ್ ಚಿನ್ನಪ್ಪ ಎಂಕು ತುಳು ಒಂತು ಅಂತ ಬರ್ಪುಂಡು. ಎಂಕು ಕೂಡ್ಲ ಪಂಡ ಭಾರಿ ಇಷ್ಟ ಬೊಕ್ಕ ಕೂಡ್ಲ ಜನಕಳ ಪಂಡ ಭಾರಿ ಮೌಕೆ ದಯಪಂಡಗ ಆಕ್ಚುಲಿ ಎನ್ನ ಅಕ್ಕ ಅಮ್ಮನ ಕುಟುಂಬ ಪೂರ ಮೂಲೆ ಕಲ್ತೀನಿ. ಬೊಕ್ಕ ನಾಕ್ ಎಡ್ಡ ಬಾರಿ ದೋಸ್ತಿ ಉಳ್ಳಾರೆ. 10ನೇ ಕ್ಲಾಸಲ್ಲಿ ಇರ್ಬೇಕಾದ್ರೆ ನಾನು ಪುತ್ತೂರಿಗೆ ಆಗಾಗ ಬಂದು ಹೋಗ್ತಿದ್ದೆ, because ನನ್ನ ಅಕ್ಕ ಇಲ್ಲಿ ವಿವೇಕಾನಂದದಲ್ಲಿ ಓದ್ತಿದ್ರು. ಈ ಮಣ್ಣಿನ ಋಣಾನುಬಂಧ ಮತ್ತೆ ನನ್ನನ್ನು ಇಲ್ಲಿಗೆ ಈ ಅದ್ಭುತವಾದ ಕಂಬಳದ ಉತ್ಸವಕ್ಕೆ ಕರೆಸಿದೆ. Thank you so much. ಹಾಗೆ ವೇದಿಕೆ ಮೇಲೆ ಕೂತಿರೋ ಪ್ರತಿಯೊಬ್ಬ ಗಣ್ಯರಿಗೂ ನನ್ನ ಹೃತ್ಪೂರ್ವಕವಾದ ನಮಸ್ಕಾರಗಳು. ನಮ್ಮಂತ ಕಲಾವಿದರನ್ನ ಗುರುತಿಸಿ ಇಲ್ಲಿಗೆ ಕರೆದು ಒಂದು ಅತಿಥಿಯಾಗಿ ಇನ್ವೈಟ್ ಮಾಡಿದ್ದೀರಾ, thank you so much ದನಿ. ಹಾಗೆ ಬೊಕ ಲಾಸ್ಟ್ ಕೂಡ್ಲ ಜನಗಳ ಮನ್ಸು ಬಾರಿ ಎಡ್ಡ ಎಂಕಿರನ್ ಮೊಕ್ಕೆ ಮಲ್ಪೋವೆ. Thank you so much Kudla once again. ನಾ ಬರ್ಪೆ. ಶ್ರೀಯುತ ಸುಜೀತ್ ಶೆಟ್ರು ಉದ್ಯಮಿಲು ನಮ್ಮ ಈ ಮೋಕೆದ ಕಂಬಳಗೆ ಪ್ರತಿ ವರ್ಷದ ಮೋಕೆಗಾಡು ಆಗಮಿಸುವ ಒಂದು ಪುನಃ ಶ್ರೀಯುತ ಸುಜೀತ್ ಶೆಟ್ರಿಗಳ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ನವೀನ್ ಭಂಡಾರ್ಲು ತಾಲೂಕು ಪಂಚಾಯತ್ದ ಕಾರ್ಯನಿರ್ವಹಣಾಧಿಕಾರಿಗಳು ಅರಿಯನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಉಮೇಶ್ ಅಣ್ಣೆ ಉಮೇಶ್ ನಾಡಾಜೇರು ಅರೆಗೆ ಏಪ ಬೊಲ್ಪುಗಳ ಸ್ವಾಗತ ಮಲ್ತ ಇತ್ತೆಲ್ಲ ಅತ್ಯಂತ ಮೋಕೆದ ಸ್ವಾಗತ ದಾಯಪಂಡ ಒಂಜಿ ಸಾರ್ವಜನಿಕ ಜೀವನೋಡು ಉದ್ಯಮ ಕ್ಷೇತ್ರೋಡ್ಲ ಒಂಜಿ ಆತು ಗಳಿಸೈನ ದುಡ್ಡುನು ಮಾತೆಲ್ಲ ಪಟ್ಟೊಂದು ಎಡ್ಡೆ ಕಾರ್ಯಕ್ಕೆ ಪಟ್ಟುನ ಮನಸ್ತಾರೆ. ಉಮೇಶ್ ನಾಡೇಜರ್ಲ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಈಗ ಮಾತುಗಳು ಕಾರುಣ್ಯ ರಾಮ್ರವರಿಗೆ ದಯವಿಟ್ಟು ಬರಬೇಕು. ವಜ್ರಕಾಯ ಸಿನಿಮಾದ ಮೂಲಕ ಖ್ಯಾತಿಯನ್ನು ಪಡೆದ ನಾಯಕ ನಟಿ ಇವತ್ತು 32ನೇ ವರ್ಷದ ಈ ಕೂಟದಲ್ಲಿ ನಮ್ಮೊಂದಿಗಿದ್ದಾರೆ. ತಮ್ಮ ಮಾತುಗಳಿಗಾಗಿ ವೇದಿಕೆ. ಎಂಚ ಉಲ್ಲಾರ್ ಪುತ್ತೂರ್ ಹುಷಾರ ಹುಷಾರ್ ಎಂಕ್ ಕುಡ್ಲ ಜನದ ಪಂಡ ಮಸ್ತ್ ಮೋಕ ಮಸ್ತ್ ಮೋಕೆ. ಇಷ್ಟು ತುಳುನ ಕಲ್ತ್ಕೊಂಡು ಮಾತಾಡೋಕ್ಕೆ ಪ್ರಯತ್ನ ಪಟ್ಟೆ. ತುಳುನಾಡಿನ ಜನರು ಪುತ್ತೂರಿನ ಜನರು ಪ್ರೀತಿ ನನ್ನ ಒಂದು ತುಂಬ ಹೃದಯದ ಸ್ವಾಗತವನ್ನ ಎಲ್ಲರಿಗೂ ಬಯಸ್ತೀನಿ. ವೇದಿಕೆ ಮೇಲೆ ಇರ್ತಕ್ಕಂಥ ಎಲ್ಲಾ ಗಣ್ಯ ವ್ಯಕ್ತಿಗಳಿಗೂ ಹಾಗೆ ಇಲ್ಲಿ ಇರ್ತಕ್ಕಂಥ ಇಷ್ಟು ಜನರು 32ನೇ ವರ್ಷದ ಕಂಬಳ ಕಂಬಳ ಬಗ್ಗೆ ಅದ್ರದ್ದೊಂದು ದೊಡ್ಡ ಇತಿಹಾಸನೇ ಇದೆ. ಸೊ ಈ ಕಂಬಳದ ಕಾರ್ಯಕ್ರಮಕ್ಕೆ ನಾನು ಗೆಸ್ಟ್ ಆಗಿ ಬಂದಿರೋದು ನನ್ನ ಭಾಗ್ಯ. ಬರ್ತಿದ್ದಂಗೆ ಕೊರಗಜ್ಜನ ದರ್ಶನ ಮಾಡಿಕೊಂಡು ನಿಮ್ಮೆಲ್ಲರ ದರ್ಶನ ಮಾಡ್ತಾ ಇದ್ದೀನಿ ಇಲ್ಲಿ. Thank you. ಇದು 32 ವರ್ಷ ಅಲ್ಲ, 300 ವರ್ಷ, 3000 ವರ್ಷಗಳು ಇನ್ನೂ ಹೆಚ್ಚು ಯಶಸ್ವಿಯಾಗಿ ನಡ್ಕೊಂಡು ಹೋಗಲಿ. ಪುತ್ತೂರಿನಲ್ಲಿ ಅಷ್ಟೇ ಅಲ್ಲ, ಪ್ರಪಂಚದಾದ್ಯಂತ ಕಂಬಳ ಅನ್ನೋ ಒಂದು ಯಶಸ್ಸಿನ ಕಾರ್ಯಕ್ರಮ ಎಲ್ಲೆಡೆ ಹರಡಲಿ ಅಂತ ನಾನು ಕೇಳ್ಕೊತೀನಿ. Thank you. ನಮ್ಮ ಕಲಾವಿದರನ್ನ ಇಲ್ಲಿ ಕರೆಸಿ ನಿಮ್ಮ ಪ್ರೀತಿ ಪ್ರೋತ್ಸಾಹನ ಕೊಟ್ಟಿದ್ದಕ್ಕೆ ನಮ್ಮೆಲ್ಲ ಚಿತ್ರಗಳು ಕನ್ನಡದ ಮತ್ತೆ ತುಳುನಾಡಿನ ಎಲ್ಲಾ ಚಿತ್ರಗಳನ್ನ ನೋಡಿ ತುಂಬ ಹೃದಯದಿಂದ ಕನ್ನಡಿಗರು. So thank you once again Puttur. Chandan R P ಮೈಸೂರದ ಉದ್ಯಮಿಲು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿರಿ. ಅತ್ಯಂತ ಗೌರವಪೂರ್ವಕವಾಗಿ ತಮ್ಮನ್ನ ಸ್ವಾಗತಿಸಿದ್ದೇವೆ ಸರ್. ಶ್ರೀಯುತ ಸುದೇಶ್ ಶೆಟ್ಟಿ ಅವರು Rai estate education and charitable ಟ್ರಸ್ಟ್ನ ಕಾರ್ಯಾಧ್ಯಕ್ಷರು ನಮ್ಮೊಂದಿಗೆ ಉಪಸ್ಥಿತರಿದ್ದಾರೆ. ಅವರಲ್ಲಿ ಅತ್ಯಂತ ಪ್ರೀತಿ ರಿತೇಶ್ ಶೆಟ್ಟಿ ಉದ್ಯಮಿಲು ಕುಡ್ಲ ಮೇರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ. 7 ಜತೆ ಇರ್ಲಿಕ್ಕೆ ಒತ್ತೆ ಉದಯ ಶೆಟ್ಟಿ ಉದ್ಯಮಿಲು 18 ಜತೆ ಇರ್ಲಿಕ್ಕೆ ವರ್ಮ ಸಾಲ್ ಪ್ರೀತಿದೆ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಓ ಜಯಕುಮಾರ್ ನಾಯರ್ ಉದ್ಯಮಿಲು ಪುತ್ತೂರು ಕೇನುಣ ವ್ಯವಸ್ಥಾಪನಾ ಸಮಿತಿ ಮಾಲಿಂಗೇಶ್ವರ ದೇವಸ್ಥಾನದ ಸದಸ್ಯರು ಶ್ರೀಯುತ ಸುಭಾಷ್ ರೈ ಬೆಳ್ಳಿಪಾಡಿ ಮೇರ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರು. ಕನ್ನಡಕಟ್ಟೆ ಪಾಲ್ತಾರ ಅಭಿಲಾಷ್ ಈಗ ರೋಷನ್ ಬಾಲಪ್ಪ 80 ಬಡಗಬೆಟ್ಟು ಕಲ್ಲಪ್ಪ ಎರಡನೇ ನಂಬರ್ದಲ್ಲಿ ಬೆಳುವಾಯಿ ಪೆರೋಡು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ 1 ನಂಬರ್ದಲ್ಲಿ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರಿಗೆ 7 ರಿಪೇರ್ ಮಾಡೋ ದಿವಂಗತ ಚಂದ್ರಹಾಸ ಚೇತನ್ ಸಾಧು ಸಣ್ಣಿರಗಲ ಆನೆಪಳ್ಳ ರಾಜೇಶ್ ಮಡಿವಾಳ್ರಿಗಳ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರೆಗಳ ಬೆಳ್ಳಿಪಾಡಿ ಕಡಪಟ್ಟ ಸುರೇಶ್ ಕೃಷ್ಣಯಾಚಾರ್ಯನ 2 ನಂಬರ್ದಲ್ಲಿಗಳ ಪುತ್ತೂರು ಸರೋವರ ಆವಿಶ್ ಹರೀಶ್ ಶಾಂತರೆಗಳ ನರಿಕೊಂಬು ಗೆದ್ದಲಗುತ್ತು ಸನತ್ ಪೂಜಾರ್ರೆಗಳ ಸೋಲ್ಕಲ್ ಖಂಡಿಗೆ ಕುಸುಮಾಕರ ಸುವರ್ಣರೆಗಳ ಬೊಳಂತೂರು ದೇವಮಾತಾ ಮಿಥುನ್ ನೆಲ್ಸನ್ ದಿಕ್ಕುನ್ನೆರೆಗೆ ಕೃತ್ರಿಮದ ಭಂಡಾರ ಮನೆ ಪ್ರೇಮ ಸೀನಗುರಿಕಾರರೆಗಳ ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣಾಚಾರ್ಯನ 1 ನಂಬರ್ದಲ್ಲಿಗೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ 1 ನಂಬರ್ದಲ್ಲಿಗಳ ಕೂರ್ನಾಡುಗುತ್ತು ಭಂಡಾರ ಮನೆ ಸ್ವಯಂ ನಾಯಕರಿಗೆ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿಗಳ ಅಲದಂಗಡಿ ಸಿಂಚನ ರವಿಕುಮಾರ್ರಿಗೆ. ಅಂತಿಮ ಫೈನಲ್ ಹಲೋ ಚೆನ್ನೈ ಕರೆಕ್ಟ್ ಬುಡೋಡ್ಚಿ ಸ್ಪರ್ಧಾಳುಗಳು ಕೂಡ ಸಮಿತಿ ವತಿಯಿಂದ ಪ್ರಶಸ್ತಿ ಕೊರ್ಪಣೆ ಕಾರ್ಯಕ್ರಮ ಮಾನ್ಯ ಶಾಸಕರಿಗೆ ಈ ಕಾರ್ಯಕ್ರಮ ನಡೆದುಕೊಂಡು ಕೇಳಿದಲ್ಲ. ಆಯುಷ್ ಆರ್ ದೇವಾಡಿಗ ಅಂದರೆ 8ನೇ ಪ್ಲೇಸ್ ಅನ್ನು ಪಡೆದಿದ್ದಾರೆ. 8th place goes to Ayush Devadiga of Khelo India centre Mangalore. ಆದಷ್ಟು ಬೇಗ ವೇದಿಕೆ ಬಂದು ಪ್ರಶಸ್ತಿಯನ್ನು ಸ್ವೀಕರಿಸಬೇಕು. Ayush Devadiga, Khelo India centre Mangalore, ಮಂಗಳೂರಿನ ಆಯುಷ್ ದೇವಾಡಿಗ ಇವರು ಆದಷ್ಟು ಬೇಗ ಬಂದು ಪ್ರಶಸ್ತಿಯನ್ನು ಸ್ವೀಕರಿಸಬೇಕು. ಚಪ್ಪಾಳೆ ಮೂಲಕ, ಯಾಕಂದ್ರೆ ಇದು ಬಹಳ ಕ್ಲಿಷ್ಟಕರವಾದಂತಹ ಸ್ಪರ್ಧೆ. 7ನೇ ಸ್ಥಾನವನ್ನ Shreyas S Shetty, Milagres college, Kalyanpura, Udupi ಜಿಲ್ಲೆಯ ಪರವಾಗಿ 18.87 ಸೆಕೆಂಡ್ಗಳ ಸಮಯದೊಂದಿಗೆ 7ನೇ ಸ್ಥಾನವನ್ನು ಪಡೆದುಕೊಂಡಿದ್ದಾರೆ. ಶ್ರೇಯಸ್ ಜಿ ಶೆಟ್ಟಿ, ಉಡುಪಿ ಜಿಲ್ಲೆಯ ಪರವಾಗಿ ಮಿಲಾಗ್ರಿಸ್ ಕಾಲೇಜ್, ಕಲ್ಯಾಣಪುರ. ಚಪ್ಪಾಳೆ ಮೂಲಕ ಹುರಿದುಂಬಿಸಬೇಕು. ಬಹಳ ಕ್ಲಿಷ್ಟಕರವಾದಂತಹ ಸ್ಪರ್ಧೆಯಲ್ಲಿ ಫೈನಲ್ ಸ್ಪರ್ಧೆಗೆ ಆಯ್ಕೆಗೊಂಡು 7ನೇ ಸ್ಥಾನವನ್ನು ಪಡೆದಿರ್ತಾರೆ. 6ನೇ ಸ್ಥಾನವನ್ನ ಮಹೇಶ್, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಶಿಕ್ಷಣ ಸಂಸ್ಥೆ, ಉಜಿರೆ ಇವರು 18.55 ಸೆಕೆಂಡ್ಗಳ ಸಮಯದೊಂದಿಗೆ ಅತಿಥಿಗಳಿಂದ ಪ್ರಶಸ್ತಿ ಪತ್ರ ಹಾಗೂ ಪುರಸ್ಕಾರವನ್ನು ಪಡೆದುಕೊಳ್ತಾ ಇದ್ದಾರೆ. ಶ್ರೀಯುತ ಪ್ರೇಮ್ನಾಥ್ ಶೆಟ್ಟಿ ಅವರು ದಯವಿಟ್ಟು ಈ ಒಂದು ಬಹುಮಾನ ವಿತರಣಾ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳು ದಯವಿಟ್ಟು ವೇದಿಕೆ ಬನ್ನಿ. ಕಾವು ಪ್ರೇಮ್ನಾಥ್ ಶೆಟ್ಟಿ ಅವರು, ಅಭಿಷೇಕ್ ಶೆಟ್ಟಿ ಅವರು ಹಾಗೂ ದಯಣ್ಣ ನಮ್ಮೊಂದಿಗೆ ಇರಬೇಕು. ಅಭಿಷೇಕ್ ಶೆಟ್ಟಿ ಬನ್ನಿ. ಮಹೇಶ್ ಎಸ್ ಡಿ ಎಂ ಉಜಿರೆ. 5ನೇ ಸ್ಥಾನವನ್ನು ಕಿರಣ್ ಉದ್ದಪ್ಪ, ಆಳ್ವಾ ಸ್ಪೋರ್ಟ್ಸ್ ಕ್ಲಬ್ ಮೂಡಬಿದ್ದೆ ಇವರು 18.19 ಸೆಕೆಂಡ್ಗಳ ಸಮಯ. ಪ್ರತಿ ಅಥ್ಲೆಟ್ಸ್ ಕೂಡ ನೀವು ಚಪ್ಪಾಳೆ ಕೊಡಬೇಕು. ಯಾಕೆಂತ ಹೇಳಿದ್ರೆ ಸುಮಾರು 182 ಮಂದಿ ಸ್ಪರ್ಧಾಳುಗಳಲ್ಲಿ 3 ರೌಂಡ್ 3 ಸುತ್ತುಗಳಷ್ಟು ಇವರು ಸ್ಪರ್ಧೆಯನ್ನು ಒಡ್ಡಿ ಫೈನಲ್ಸ್ಗೆ ಅರ್ಹತೆಯನ್ನು ಪಡೆದುಕೊಂಡಂಥ ಕ್ರೀಡಾಪಟುಗಳು. ಕಿರಣ್ ಉದ್ದಪ್ಪ, ಆಳ್ವಾ ಸ್ಪೋರ್ಟ್ಸ್ ಕ್ಲಬ್. 4ನೇ ಸ್ಥಾನವನ್ನ ಯಶವಂತ್, ಆಳ್ವಾ ಸ್ಪೋರ್ಟ್ಸ್ ಕ್ಲಬ್ ಮೂಡಬಿದ್ರೆ ಇವರು 18.02 ಸೆಕೆಂಡ್ಗಳು. ಶ್ರೀಯುತ ಕಾವು ಪ್ರೇಮ್ನಾಥ್ ಶೆಟ್ಟಿ ಅವರು, ದೈಹಿಕ ಶಿಕ್ಷಣ ನಿರ್ದೇಶಕರು, ಹಾಗೂ ಅಭಿಷೇಕ್ ಶೆಟ್ಟಿ, ಅಂತಾರಾಷ್ಟ್ರೀಯ ಮಟ್ಟದ ಕ್ರೀಡಾಪಟು, ನಮ್ಮ ಹೆಮ್ಮೆಯ ಕ್ರೀಡಾಪಟು, ಪ್ರಸ್ತುತ ಪೊಲೀಸ್ ಇಲಾಖೆಯಲ್ಲಿ ಉಪನಿರೀಕ್ಷಕರಾಗಿ ಬೆಂಗಳೂರಿನಲ್ಲಿ ಕಾರ್ಯನಿರ್ವಹಿಸ್ತಾ ಇದ್ದಾರೆ. ಅಭಿಷೇಕ್ ಶೆಟ್ಟಿ, ಯಶವಂತ್, ಆಳ್ವಾ ಸ್ಪೋರ್ಟ್ಸ್ ಕ್ಲಬ್. ಪ್ರಥಮ 3 ಸ್ಥಾನ ವಿಜೇತರಿಗೆ ಪ್ರಶಸ್ತಿ ಫಲಕ ಹಾಗೂ ನಗದು ಬಹುಮಾನವನ್ನು ಕೂಡ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ವತಿಯಿಂದ ನೀಡಲಾಗಿದೆ. ತೃತೀಯ ಸ್ಥಾನವನ್ನ Vikhyat Shetty, Khelo India sports club, Udupi ಇವರು 17.874 ಸೆಕೆಂಡ್ಗಳ ಸಮಯದೊಂದಿಗೆ ಅತಿಥಿಗಳಿಂದ ಕಂಚಿನ ಪದಕ ಹಾಗೂ 5,000 ರೂಪಾಯಿಯ ನಗದು ಬಹುಮಾನ. ಅವರ ದೈಹಿಕ ಶಿಕ್ಷಣ ನಿರ್ದೇಶಕರು ಕೂಡ ವೇದಿಕೆ ಆಗಮಿಸಬೇಕು ಅನ್ನುವಂಥ ವಿನಂತಿಯನ್ನ ಕಂಬಳ ಸಮಿತಿಯ ಗುಣಪಾಲ್ ಕಡಂಬ ಸರ್ ಕೇಳ್ಕೊಳ್ತಾ ಇದ್ದಾರೆ. ವಿಖ್ಯಾತ್ ಶೆಟ್ಟಿ, ಖೇಲೋ ಇಂಡಿಯಾ, ಉಡುಪಿ. ದ್ವಿತೀಯ ಸ್ಥಾನವನ್ನ Shijin Thomas, Alva sports club, Moodbidri ಇವರು 17.63 ಸೆಕೆಂಡ್ಗಳ ಸಮಯ. ಶಿಜಿನ್ ಥಾಮಸ್ ಇವರ ತರಬೇತರಾಗಿ ಶ್ರೀ ಶಾಂತರಾಮಯ್ಯ ಅವರು, ಆಳ್ವಾ ಶಿಕ್ಷಣ ಸಂಸ್ಥೆ ತರಬೇತರು, ದಯವಿಟ್ಟು ತಾವು ಕೂಡ ಇಲ್ಲಿದ್ದಲ್ಲಿ ವೇದಿಕೆ ಬರ್ ಮಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದಾನೆ. ಇವರು ಕೂಡ ರಾಷ್ಟ್ರೀಯ ಮಟ್ಟದ ಕ್ರೀಡಾಪಟು, ಅಖಿಲ ಭಾರತ ಅಂತರ್ ವಿಶ್ವವಿದ್ಯಾಲಯ ಮಟ್ಟದಲ್ಲಿ ಚಿನ್ನದ ಪದಕ ವಿಜೇತ ಕ್ರೀಡಾಪಟು ಶಿಜಿನ್ ಥಾಮಸ್, ಆಳ್ವಾಸ್ ಮೂಡಬಿದ್ರೆ ಇವರು. ಮಂಗಳೂರು ಮರಕಡದಾಗಲು ಬರ್ತಾರಾ? ಶಾಂತರಾಮ್ ರೈ ಅವರು ಬರಬೇಕು. ಈ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಸ್ಪರ್ಧೆಯಲ್ಲಿ ಕಷ್ಟಕರವಾದಂಥ ಸ್ಪರ್ಧೆಯಲ್ಲಿ ಮೊದಲಿಗರಾಗಿ ಗುರಿ ಮುಟ್ಟಿ ಚಿನ್ನದ ಪದಕ Suhan S Suvarna Alva sports club Moodbidri ಇವರು ತೆಗೆದುಕೊಂಡಂತ ಸಮಯ 17.26. ದಯವಿಟ್ಟು ಇವರ ತರಬೇತರು ಅವಿನ್ ಕುಮಾರ್ ಅವರು ಕೂಡ ಇದ್ರೆ ದಯವಿಟ್ಟು ತಾವು ವೇದಿಕೆ ಬರಬೇಕು. ಸುಹಾನ್ ಜಿ ಸುವರ್ಣ ಪ್ರಥಮ ಸ್ಥಾನವನ್ನು ಪಡೆದುಕೊಂಡಂತ ಕ್ರೀಡಾಪಟು. ಸುಮಾರು ಅರ್ಹತಾ ಸುತ್ತು, ಉಪಾಂತ್ಯ ಸುತ್ತು ಹಾಗೂ ಫೈನಲ್ ಸ್ಪರ್ಧೆಯಲ್ಲಿ ಎಲ್ಲ ಸ್ಪರ್ಧೆಗಳಿಗೂ ಕೂಡ ಮೊದಲಿಗರಾಗಿ ಬಹುಮಾನವನ್ನು ಪಡೆದುಕೊಂಡಂತಹ ಕ್ರೀಡಾಪಟುಗಳು. ವಿಜೇತರಿಗೆ ವಿಶೇಷವಾಗಿ ಅಭಿನಂದನೆಗಳು. 10,000 ರೂಪಾಯಿಯ ನಗದು ಬಹುಮಾನವನ್ನು ಕೂಡ ಪಡೆದುಕೊಂಡಿದ್ದಾರೆ. ಚಪ್ಪಾಳೆ ಮೂಲಕ ಮತ್ತೊಮ್ಮೆ ಇವರನ್ನು ಸ್ವಾಗತಿಸಿ. ಅವಿನ್ ಎಲ್ಲಿದ್ದಾರೆ? ಅವಿನ್ ದಯವಿಟ್ಟು ಅಂತಿಮ ಹಂತದ ತಾಂತ್ರಿಕ ವಿಭಾಗದಲ್ಲಿ ಕಾರ್ಯನಿರ್ವಹಿಸಿದಂತ ಎಲ್ಲ ದೈಹಿಕ ಶಿಕ್ಷಣ ನಿರ್ದೇಶಕರಿಗೆ ಅಧ್ಯಕ್ಷರು ಶಾಲನ್ನ ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಎಲ್ಲ ಶೇಷಪ್ಪ ಗೌಡರು, Radhakrishna H B, Shantaram Rai, Everest Rodrigues, Ilyas Pinto, Ramachandra K, Vasant Jogi, Damodar, Balachandra, Naveen Rai, Aveen Kumar, Yatish, Puneeth Kumar, Mohammed Ashraf Pudiya, Abdul Kunhi, Ashwath KS, Shivaram, Sandesh ಹಾಗೂ ಕೃಷ್ಣ ಪ್ರಸಾದ್. ಎಲ್ಲ ದೈಹಿಕ ಶಿಕ್ಷಣ ನಿರ್ದೇಶಕರು ವೇದಿಕೆ ಬರಬೇಕು. ಆದಷ್ಟು ಬೇಗ ಬನ್ನಿ. ಅದೇ ರೀತಿ ಶ್ರೀಯುತ ಪ್ರವೀಣ್ ಕುಮಾರ್ ಕೂಡಮರ ಈ ಒಂದು ಪ್ರಪ್ರಥಮ ಬಾರಿಗೆ ರಾಜ್ಯ ಮಟ್ಟದ ಕಂಬಳದ ಕೂಟವನ್ನ ಅತ್ಯಂತ ಯಶಸ್ವಿಯಾಗಿ ಸಂಚಾಲಕನ ನೆಲೆಯಲ್ಲಿ ಈ ಕಾನ್ಸೆಪ್ಟ್ ಅನ್ನ ತಂದು ಅದನ್ನ ಒಪ್ಪಿಗೆಯನ್ನ ಪಡ್ಕೊಂಡು ಅತ್ಯಂತ ವ್ಯವಸ್ಥಿತವಾಗಿ ನಡೆಸಿಕೊಟ್ಟ ಪ್ರವೀಣ್ ಕುಮಾರ್ ಕೂಡಮರ ಇವರಿಗೂ ಕೂಡ ಕೃತಜ್ಞತೆಗಳು. ಅದೇ ರೀತಿ ಕೆಸರುಗದ್ದೆ ಕ್ರೀಡಾಕೂಟ, ಇದು ರಾಜ್ಯ ಮಟ್ಟದ ಕ್ರೀಡಾಕೂಟ. ಇದರ ಸಂಪೂರ್ಣ ನಗದು ಮೊತ್ತವನ್ನ ಅವಿನಾಶ್ ಚೌಟ 22,500 ಮೊತ್ತದ ಕ್ಯಾಶ್ ಅವಾರ್ಡ್ ಅನ್ನ ಅವಿನಾಶ್ ಚೌಟ ಬ್ಯಾಂಕ್ ಆಫ್ ಬರೋಡದ ಉದ್ಯೋಗಿ ಕೊಡ ಮಾಡಿದ್ದಾರೆ. ಅವರಿಗೆ ಕೋಟಿ ಚೆನ್ನಯ್ಯ ಸಮಿತಿಯ ವತಿಯಿಂದ ವಿಶೇಷ ಸಮರ್ಪಿಸಿದ್ದೇವೆ. ಹಿಂದೆ ಹೋಗಿ, ಸ್ವಲ್ಪ ಹಿಂದೆ ಹೋಗಿ, ಹಿಂದೆ ಹೋಗಿ. ಇನ್ನಿತ ಕೂಟಗೋ ಶ್ರೀಯುತ ಸಂದೀಪ್ ಶೆಟ್ಟಿ ಅರಿಯಡ್ಕ ಮೇರ್ಬೈದಾರೇನು ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ಶ್ರೀಯುತ ಕುಂಬ್ರ ದುರ್ಗಾಪ್ರಸಾದ್ ರೈಕ್ಲೇನ ಕೂಟೋಡು ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಪ್ರವೀಣ್ ರೈ ಕೊಳ್ಳಾಜೆ ಮೇರೆಲ್ಲ ಅತ್ಯಂತ ಪ್ರೀತಿಡು ಸುಧೀರ್ ಶೆಟ್ಟಿ ತೆಂಕಿಲ ಉದ್ಯಮಿಲು ಮೇರೆಲ್ಲ ಮೋಕೆಡು ಕೂಟೋಡು ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಸುಖೇಶ್ ಸಂತೋಷ್ ರೈ ಬೋಳಿಯರ್ನ ಒಂಜಿ ನಂಬರ್ ರಾಕೇಶ್ ಹೆಗ್ಡೆ, ನಾರೆಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ರೈಕ್ಲನ ಎರಡನೇ ನಂಬರ್ದ ಅಡ್ಡಪಲಾಜಿ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಉಳ್ಳೇರು ಉತ್ತೂರು ಜಲ್ದಿ ಬಿಡೋಡು ಐತೆ ಬೆಳಿಗ್ಗೆ ಸಾಲ್ದೆರ್ಲು ಬರೋಡು ಪಂಡದು ಚಂದ್ರ ಶೆಟ್ಟರ್ಲೇನೆ ವಿನಂತಿ ಮಲ್ತೊಂದುಲ್ಲೆ. ಓ ಅಂದು ಒಂಚೂರು ಬದಲಾವಣೆ ಉಂಡು ಇನಿ. ಹಾ ಬರ್ಪುಂಡು. ಕಾನತ್ತೂರು ನಾಲ್ವರು ದೈವಂಗಲದ ಆಡಳಿತ ಮುಕ್ತೇಶ್ವರರು ಶ್ರೀಯುತ ಗೋಪಿನಾಥ್ ನಾಯರ್ ನಮ್ಮ ಇನ್ನಿತ ಕೂಟುಗು ಬರ್ತದ ಪ್ರತಿ ವರ್ಷದ ಬರ್ಪುಣ ನಾವೆಲ್ಲ ವಿಭಾಗದ ಸೂರ್ಯಕಾಂತ ಮಂಗಲ ಉಳ್ಳೇರತ್ತ ನಾರಿಗುತ್ತು ಬೋಳಿಯಾರ್ ಬೀಡು ಸಂತೋಷ್ ರೈಕಲ್ನ ಎರಡನೇ ನಂಬರ್ದ ಅಡ್ಡಪಲಾಯ್ದು ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ ನಾರ್ಯಗುತ್ತು ಬಿಳಿಯೂರು ಬೀಡು 13-23. ಇದು ಸಾಲ್ದಿರಲ್ಲ? ಹಲೋ, ಸಾಲ್ದಿರಲ್ಲ? ಕಾನತ್ತೂರದ ಪ್ರಸಾದ ಪಂಡ ಅವು ದೇವರನ್ನ ನಾವು ಮಾತ ನಂಬುನ ದೈವ ಅಂದ ಪಂಡ ಅವು ಕಾನತ್ತೂರದ ನಾಲ್ವರು ದೈವಗಳು. ಪ್ರತಿ ವರ್ಷ ನಮ್ಮ ಕಂಬಳದ ಕೆಲ ಪೋದು ಅಲ್ಪ ಕೈ ಮುಗಿದು ಪ್ರಸಾದನ ಪತ್ತೊಂದು ಬತ್ತ ಕರೆಕ್ಕ ಪಾಡದು ಪ್ರಾರಂಭರ್ದೇ ಇದ ಮುಟ್ಟಲ ಪ್ರಸಾದ ಬಂಗಾರದ ಪ್ರಸಾದ ನಂಕು ಕೊರಿಯರ ಬೈದೇರಿ ಶ್ರೀಯುತ ಗೋಪಿನಾಥನ್ ನಾಯರ್ ಆಡಳಿತ ಮುಕ್ತೇಶ್ವರ ಕಾರಣ ಬಳಗ ಅತ್ಯಂತ ಪ್ರೀತಿಪೂರ್ವಕ ಈ ಪಾವನದ ಪ್ರಸಾದವನ್ನು ನಮ್ಮ ಕಂಬಳ ಕೊರೊಂದು ನಂಗೆ ನನಾತ ದೈವ ದೇವರನ ಉತ್ತೇಜನದ ಭಕ್ತಿದ ಪ್ರಸಾದವನ್ನು ಮೇಲೆ ಸಿರಿಡು ಕೊರೊಂದುಲ್ಲೆ ಅಕ್ಲಿ ಮಾತಿರೆಗಳ ಧನ್ಯವಾದನು ಈ ಸಂದರ್ಭ ಪಡೊಂದುಲ್ಲೆ. ಶ್ರೀಯುತ ರವಿ ಉಡುಪಿ, ದಿನೇಶ್ ಮೈಸೂರು, ಲಕ್ಷ್ಮಣ್ ಪರಂಗಿಪೇಟೆ, ಅಣ್ಣ ಮಂಜಡಿ ದಲ್ಪ ಜೋಕ್ಲೇನ್ ಮಾತ ಎದುರು ಉಂಟೋಡ್ಚಿ ಬಾರಿ ತೊಂದರೆ ಆಪುಂಡು. ಎರ್ಲು ಮತ ಬರ್ನಾಗ ಜೋಕ್ಲೇನ್ ಅಂತ ಎದುರು ನೋಡ್ಚಿ. ದಯದೀದಿ ಪಿರಬೋಲೆ ಎರ್ಲು ಒಡೆ ಬರ್ಪ ಪನಿಯರ ಆಪುಜಿ, ಜೋಕ್ಲೆ ಬಲಿಪರ ಆಪುಜಿ. ದಯದೀದಿ ಪಿರಬೋಲೆ ಪಿರಬೋಲೆ ಆರ್ ಕುಲ್ದಿರಲ್ಲ ಯಜಮಾನ್ರ ಲಕ್ಕೊಡಲ್ತು ಅಲ್ಪ ಕುಲ್ಲು ನಾವೊಂದು ಪಿರಬೋಲೆ ಸಾಲ್ದೇರ್ಲು ಬರ್ನಾಗ ಆತ ಜನ ಅಲ್ಪ ಉಂತಾರಜ್ಜಿ ಪಿರಬೋಲೆ. ಸುಂದರಜನ್ನ ಹಲೋ ಬಂದಲ್ಲ, ಇದೊಂದು ಪ್ರಕಟಣೆ. ಒಂಜಿ 2 ಜನ ಜವಾಬ್ದಾರಿತನ ವಾಲಂಟಿಯರ್ಸ್ ಬರೋರು. ರಾಜೇಂದ್ರ ಸಿಂಗ್ ಎರ್ಲೇನ್ ಕಡದ ಅಲ್ಪ ಡಿಜೆದ ಸೌಂಡ್ ಜಾಸ್ತಿ ಆಗ್ತದೆ, ಎಂಕುಲ್ ಪನ್ನೆ ಹಾಕ್ಲಿ ಕೇರೊಂದುಜಿ. ಕೆಲವು ದಯದೀದು ಕಂಬಳ ಸಮಿತ ವಾಲಂಟಿಯರ್ ನಗಲು ಬರ್ತದೆ, ಅವಿನ ನಿಯಂತ್ರಣ ಮಲ್ಪಡು. ಒಂಜ ಡಿಜೆದಾಗಲು ಅಲ್ಪ ಮೆಲ್ಲ ದಿವು ಆಪುಂಡು. ಸ್ವಯಂ ಆ ಕಂಬಳಗ್ ಒಂಜಿ ಎಲ್ಯ ಧ್ವನಿ ನಿತ್ತ ಕಂಬಳಗ್ಲ ದಾಖಲೆ ಕೆಲಸಲ ಆ ಒಂದುಂಡು ಪುತ್ತೂರ್ದ ಕಂಬಳಡಿ ಪಣದಿ ಸಂದರ್ಭಡು ಬಹಳ ಸಂತೋಷ. ಏಪ್ರಿಲ್ 10 ಬಿರುದುದ ಕಂಬಳ ವೀರ ಕಂಬಳ ಬಿಡುಗಡೆ. ನಮ್ಮ ಕಮ್ಮಲಕೂಟಗೂ ಶ್ರೀಯುತ ಲಿಖಿತ್ ಬೆಂಗಳೂರು, ಅಂಚನೆ ಅಶೋಕ್ ಕಡಬ, ಅಡ್ವೊಕೇಟ್ ಶಶಿಕಿರಣ್ ರೈ, ಸುಧೀರ್ ಕಡಬ ಮುಕ್ಳು ಮಾತು ಆಗಮಿಸ ನಿಕ್ಲೆ ಅತ್ಯಂತ ಪ್ರೀತಿ ಕೂಟವು ಸ್ವಾಗತ ಮಲ್ತೊಂದುಲ್ಲ. ಅಶೋಕ್ ಕುಮಾರ್ ರೈಕಲ್ ಹಲೋ ಹಲೋ ಕಮಲದ ಸಭಾ ಕಾರ್ಯಕ್ರಮ ಮುಗಿತಳದ ಹಂತಕ್ಕೆ ಬರ್ತದೆ. ನಮ್ಮ ಇನ್ನಿತ ಕಾರ್ಯಕ್ರಮಡು ಉಪಸ್ಥಿತರಿತ್ತೊಂದು ನಂಗೆ ಮಾತ್ರೆಗಳ ಗೌರವದ ತುಳುನಾಡದ ಪೆರುಮೆದ ಪಾತ್ರವನ್ನು ಪಟ್ಟಣ ಅಶೋಕ್ ಕುಮಾರ್ ರೈಕಲೆಗೆ, ಶ್ರೀಯುತ ರಾಕೇಶ್ ಮಲ್ಯರಿಗೆ, ಗೌರವ ಅಧ್ಯಕ್ಷರಾಯಿನ ಮಾನ್ಯ ವಿನಯ್ ಕುಮಾರ್ ಸೊರಕೆರಿಗೆ, ಉಮೇಶ್ ನಾಡಾಜರು, ರಾಜ್ಯ ಕೆಪಿಸಿಸಿ ಪ್ರಧಾನ ಕಾರ್ಯದರ್ಶಿ ಎಂ ಎಸ್ ಮೊಹಮ್ಮದ್ ಬಲ್ಲುದ ಮಲ್ಲ ಈ ಭಾಗಡು ಚಾನ್ಸ್ ಗಿಡದಿಯಾರು ನಿಖಿಲ ದಾದ ಕಥೆ ಬರೋಡು ಇನ್ನ ಮಿತ್ ಏರ್ಲೋರು ಇಡೆ ಬರೋಡು ಮಂಗಳೂರು ಅಶೋಕನಗರದಗಳು. ಈ ಕಾರ್ಯಕ್ರಮದ ಯಶಸ್ಸಿಗೂ 32ನೇ ವರ್ಷದ ಕೂಟಲ ಬಾರಿ ಸಂತೋಷವಾದ ನಡ್ತೊಂದು ಬರ್ಪುಣ ಪರ್ಪಣೆಗೆ ಸಾಕ್ಷಿಲಾದ ದೈವಿಕ ಶಕ್ತಿಲಾದ ಮಿತ್ತ ಚಾವಡ್ ಉಪಸ್ಥಿತರಿತ್ತಿನ ಮಾಳಿಂಗೇಶ್ವರ ದೇವರನ ಆಶೀರ್ವಾದೋಡು ಈ ಕಂಬಳ ಯಶಸ್ವಿಯಾದ ಮಲ್ಪೆರ ಕಾರಣೀಕರ್ತರಾದ ಇಪ್ಪುನ ಗುಣಪಾಲ ಕಡಂಬೆರೆಗೆ ಮಿತ್ತ ಚಾವಲ್ಡ್ ಒರ್ಮೈತದ ಪಾಲು ಪಡೆಯೊಂದು ಅಡ್ವೊಕೇಟ್ ಅಜಯ್ ಮ್ಯಾಂಗ್ಳೂರು ಬೈದೇರಿ, ಶ್ರೀಯುತ ಮಂಗಳೂರದ ಮಂಗಳೂರದ ಹಮೀದೇರ ಬೈದೇರಿ ಇಲ್ಲಿನ ಮಾತೆಲ್ಲ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮಲ್ತೊಂದು ಇತ್ತೆ ಅಶೋಕ್ ಕುಮಾರ್ ರೈಕಲ್ ಶಾಸಕರು ಉಪ್ಪಿನಂಗಡಿದ ಕಂಬಳಕೂಟ ಅಂದ್ರೆ ತಿಂಗಳದ 22ನೇ ತಾರೀಕಿದ ಶನಿವಾರದ ನೀ ಪನ್ಪುಣ ಪಾತೆರೊಲ್ಲ ನಿಕ್ಲಿನ ಮಾತೆರೆಲ್ಲ ಸ್ವಾಗತ ಮಲ್ತೊಂದು ಕೂಟಗು ಬರಡು ಪನ್ಪುಣ ಪ್ರೀತಿನ ಪಟ್ಟೊಂದು ಕಂಬಳದ ಕರೆನ ವೀಕ್ಷಣೆ ಮಲ್ಪೆರೆ ಆಗಮಿಸೊಂದುಲ್ಲೇರು ಮಾತ ಕೆಂಪು ಮುಂಡಾಸದ ನಮ್ಮ ಸ್ವಯಂ ಸೇವಕರು ಅರೊಟ್ಟಿಗೆ ಪೋವೊಂದು ನಮ್ಮ ಕೂಟ ನನಾತ್ ಪೊರ್ಲು ಪೊಳಿಗೆನ ಕೊರಡು ಪಂದ್ಯ ವಿನಂತಿ ಮಲ್ತೊಂದುಲ್ಲೆ. ಸ್ವಲ್ಪ ಜಲ್ದಿ ಮಾಡಿ. ಕಂಬಳ ಕೂಟಗೂ ಮೆರುಗುಣು ಕೊರ್ಪುಣಂಚಿನ ದೃಶ್ಯ ಮಾಧ್ಯಮದ ಕಲಿಗೆ ಅಣ್ಣ ಆರ್ಕೆದರವರ ಬಲ ಇಡೆ ಮಾಧ್ಯಮ ಮಿತ್ರರ ಆರ್ಕೆದ ಮೋಣಪ್ಪಣ್ಣೆಲಾವು ತನುಬಣ್ಣ ಧನತ ಸಹಕಾರ ಕೊರ್ನ ಮಾತ ಬಂಧುಲೆಗೆ ಮೋಣಪ್ಪಣ್ಣ ಇಜ್ಜೆಡ ಬೇತೆರ್ಲಾವು ಅವರ ಬಲೆ ರಕ್ಷಕ ಪೊಲೀಸ್ ಇಲಾಖೆ ದಾಖಲೆಗೆ ಮುಲ್ಪದ ಮುಲ್ಪದ ಪ್ರಥಮ ಚಿಕಿತ್ಸೆಗೆ ಅನುವು ಮಲ್ತಿಕೊರ್ನ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ದಾಖಲೆಗೆ ಒಟ್ಟಾರೆ ಆದ ಮಾತೆರೆಗಳ ಇನಿ ಬಯ್ಯದ ಈ ಸಮಾರಂಭಡು ಒರ್ಮೈತದ ಮಾತ ಕಂಬಳದ ಇಂಥ ಕಂಬಳಕೂಟದ ಪರವಾದ ಸೊಲ್ಮೇನ ಸಂದೈತ ಮಲ್ತೊಂದುಲ್ಲ. ಬೈಂದೂರು ಸಸಿಹಿತ್ಲು ವೆಂಕಟ ಪೂಜಾರಿನ ಬೈಂದೂರು ಸಸಿಹಿತ್ಲು ವೆಂಕಟ ಪೂಜಾರಿಯವರ ಕನ್ನಳಿಕೆ ಕೋಣಗಳು. ಹಲೋ ಓ ಓ ಸಾಲ್ದಕಲು ಕರೆಕ್ಟ್. ಹಾ ಬಿಡ್ಬಲಿ ಪಟ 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 ಬಿಡ್ಪಾಡು. ಇರುವತ್ತ ಆಜಿ ಜೊತೆ ಹಾ ಚೆನ್ನೈ ಕರೆಕ್ಟ್. ಸುಳ್ಯಕಾಂತ ಮಂಗಲ ಸಂದೀಪ್ ಅನುದೀಪ್ ಕುಮಾರ್ ನೆರಟೆ ನಂಬರ್ ತೆರಲು. ಆತೆ ಮಾಣಿಸ್ ಸಾಗು ರಾಜೀವ ಸಂಜಯ್ ಶೆಟ್ಟರ್ ಒಂಜನ್ ನಂಬರ್ ಪ್ರಕಟಣೆ ಚಕ್ರದ ವಾಹನ ನೀವು ಪಾರ್ಕಿಂಗ್ ಮಾಡಿದ ಜಾಗದಲ್ಲಿ 26 ಜೊತೆ ಇರಲು ನಾವಿರ್ದ ಮಲ್ಲ ವಿಭಾಗ ಭಾಗವಹಿಸಿತ್ತ ಸುರೂತ ಸುತ್ತದ ಸಾಲಡೆ 10 ಜೊತೆ ಸಾಲು ಸುರೂತ ಸುತ್ತದ ಸಾಲಡೆ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ಕೋಟಿ ಕರೆಟುಲ್ಲ ಸುಳ್ಯಕಾಂತ ಮಂಗಲ ಸಂದೀಪ್ ಅನುದೀಪ್ ಕುಮಾರ್ ರಡ್ಡ ನಂಬರ್ದಲ್ಲಿ ಚೆನ್ನೈ ಕರೆಟುಲ್ಲ ಆಯ್ತಾ. ಬೆರೀತ ಸಾಲೆ ಮಾಣಿ ಸಾಗು ರಾಜೀವಿ ಸಂಜೀವ ಶೆಟ್ಟರ್ನ 1 ನಂಬರ್ದಲ್ಲಿ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 1 ನಂಬರ್ದಲ್ಲಿ. ಮತ್ತೊಮ್ಮೆ ನೆನಪಿಸ್ತಾ ಇದ್ದೇವೆ ಕೆಎ 47 ಎಂ 84 ಪುತ್ತೂರು ಕೋಟೆ ಚೆನ್ನೈ ಜೋಡುಕರೆ ಬಂಗಾಡಿ ಕಂಬಳದ ವ್ಯವಸ್ಥಾಪಕರು ಭರತೇರು ಬೊಕ್ಕ ಮಧುಕರ್ ಸುವರ್ಣಿರು ಈ ಪುತ್ತೂರು ನಮ್ಮಪ್ಪ ಪಾಲ್ ಪಡೆಯುವುದಿಲ್ಲರಿ. ಕೋಟಿ ಚೆನ್ನೈಯ ಜೋಡುಕರೆ ಕಂಬಳದ ಪರವಾದ ಎಲ್ಲ ಯಜಮಾನಗಳ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ತೆರಳಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿ ಸಾಲದಿರಲಿ ಪಟಕ್ಕ ಉಡುಪಲಿ ಬೋಳದ ಗುತ್ತಕಲ ಕೋಟಿ ಕರೆಕ್ಟ್ ಕಾಂತ ಮಂಗಳದ ಚೆನ್ನೈ ಕರೆಕ್ಟ್. ಆಯ್ತಾ ಬೆರೀತ ಸಾಲ ಮಾಣಿ ಸಾಗುದಕ್ಲೆಗ್ ನೂಜಿಪಾಡಿದಕ್ಲೆಗ್ ಆಯ್ತಾ ಬೆರಿಕೆ ಕೃಷ್ಣಾಪುರದಾಗಲ ಬಾರ್ಯ ಬಳ್ಳಿದಡ್ಡದಕಲು ಅಂದು ಕನಪಲೆ ದಕ್ಕಲ ಉಳ್ಳೇರು ಉಳ್ಳೇರು ಕನಪಲೆದ ಬೆರೀಕ್ ನಾಯರ್ದ ಮಲ್ಲಕಲ್ ಸಾಲದಕಲ್ ತಯಾರಾವಡೆ ಅಂದು ಅದು ಇತ್ತೆ ಸಾಲದಾಗಲತ್ತ ಇತ್ತೆ ಸಾಲದಕಲ್ ಅಂದು ಬೋಳಗುತ್ತು ಜಗದೀಶ್ ಶೆಟ್ಟರ್ 1 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಸುಳ್ಯಕಾಂತ ಮಂಗಲ ಸಂದೀಪ್ ಅನುದೀಪ್ ಕುಮಾರ್ 2 ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್. ಕೋಟಿ ಕರೆಕ್ಟ ಕೋಟಿ ಕರೆಕ್ಟ ಬೋಳಗುತ್ತು ಜಗದೀಶ್ ಶೆಟ್ಟರ್ 1 ನಂಬರ್ದಲ್ಲೂ 12 18 14 85. ಅನಬಲೆ ಮಾಣಿ ಸಾಗುದಕಲ್ಲ ನೂಜುಪಾಡಿ ದಕ್ಕಲ ಬರೋಡು ಅನಪಾಲ ದಕ್ಕಲ ತಡವನ್ ಪಂದ ಬಿಡೋಡು ಬಿಡೋಡು ಸಾಲ್ದರ್ಲಲ್ಲ ಅಂದು ಹಾ ಆಯ್ತಾ ಬೆಳಕ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂದ್ರೆ ಭಾರಿ ಬಳ್ಳಿದಡೆ ಗುತ್ತೆಂಡ ಪರಮೇಶ್ವರ ಡುಂಬೈಗೌಡ ನೆರ್ಲಿಕ್ಲ ಜೈತುಲ್ನಾಡು ಪುತ್ತೂರು ಪಟ್ಟಿಯಾಡಿ ಕಿಶೋರ್ ಭಂಡಾರ ನೆರ್ಲಿಕ್ಲ ಕೊಕ್ಕಡ ವೇಲುಗದ್ದೆ ದೀಪಾ ಸುರೇಶರಿಗ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 1 ನಂಬರ್ದಲ್ಲಿಗ್ಲ ತಲಪಾಡಿ ಕಾರಂತರಪಾಳು ಚಂದ್ರಶೇಖರಪ್ಪ ಕಲೆರಿಗ್ಲ ಮತ್ತೊಂದು ಪ್ರಕಟಣೆ ಜಗದೀಶ್ ಶೆಟ್ಟರ್ 2 ನಂಬರ್ದಲ್ಲಿಗ್ಲ ಎಲ್ಲ ಇದ್ರೂ ಕೂಡ ವೇದಿಕೆಯ ಮುಂಭಾಗಕ್ಕೆ ಬರಬೇಕು. ಮುಲ್ಕಿ ಅಂಗರಗುಡ್ಡೆ ಎಸ್ ದೇಮೇರು ಮೂಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರ್ನ ಮೂಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರ್ನ ಕರಪಲ ಇದೆ. ವಾಣಿ ಎಸ್ ದೇಮೇರು ಸಾಲದಾಗಲ ಇದ್ರೂ ಕೂಡ ತಕ್ಷಣ ವೇದಿಕೆಯ ಮುಂಭಾಗಕ್ಕೆ ಬರಬೇಕು. ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟರ್ನ ಕಣಪಲದ 1 ನಂಬರ್ದ ಇರಲು ಚೆನ್ನೈ ಕರೆಕ್ಟ್. ಹಲೋ ಓ ಓ ಆ ಮಂಗಳೂರು ಅಶೋಕನಗರದಾಗಲ ಕತೆ ದಾದ ಬತ್ತಾರ ಬತ್ತರಿಗೆ ಬತ್ತರಿಗೆ ಅದು ನೀ ಎದಕ ಬರ್ಪುನು ದಾದ ಕತೆ ದಾದ ನನ್ನ ಪರೋಡದಾಗಲೇ ಉಳ್ಳೇರು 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 ಬಲಿ ವಾಣಿ ಎಸ್ ದೇಮೇರು ಎಲ್ಲ ಇದ್ರು ಮಾಣಿ ಸಾಗು ರಾಜವಿ ಸಂಜು ಶೆಟ್ಟರ್ 1 ನಂಬರ್ ದೆಲೆಗಳ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ 1 ನಂಬರ್ ದೆಲೆಗಳ ಕೃಷ್ಣಾಪುರ ನಡುಮಣ ತಕ್ಕಲೆಗಳ ಭಾರಿ ಬಲಿದಾಡ ಗುತ್ತಂಡದಕಲ್ಲ ಜೈತುಲ್ನಾಡು ಪುತ್ತೂರು ಬೊಟ್ಟಾಡದಕಲ್ಲ ಕೊಕ್ಕಡ ಹೇಳುಗದ್ದಕಲ್ಲ ಕೌಡೂರು ಬೀಡು ತಲಪಾಡಿ ಕಾರಂತರ ಪಾಲ್ದಕಲು ಬೋಳದಗುತ್ತು ಬೋಲಂತೂರು ಬಂಡಶಾಲೆ ದಕಲಿ ಮಾನಿಷಾಗು ಸಿ ಬಾಲಯ ತಿಂಗಳಾಡದಕಲಿ ಪಂತಾಡಿ ಪಿತ್ರೋಡಿ ಕಳೆಯ ದಕಲಿ ಬೆಳ್ಳಿಪಾಡಿ ಕೈಪ ಬಿ ನೂಜಿಪಾಡಿ ಬಿ ಆರ್ ಕೆದಾರ್ ಬತ್ತೆರಾ ಬತ್ತಾರೆ ಬತ್ತಾರೆ ಓಡೆ ಇಡೇ ಬರೋಡಕ್ಕೆ ಮೋನಪ್ಪ ಅಥವಾ ಸುದೀಪ ಕಡಂದಲ ಕೊಡಂಗೆ ಕರಡಿ ಮನೆ ಸುಂದರ ಪುಚಾರನ ಕಣಪಾಲದೇರ್ಲು ಕೋಟಿ ಕರಟಿ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಕಣಪಾಲದ ಒಂದೇ ನಂಬರ್ ದೇರ್ಲು ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಆಯ್ತಾ ಬೆರಿಕೆ ಸಾಲ್ದಾಗುಲ ಉಳ್ಳೇರಾ ಸಾಲ್ದಾಗಲು ಬತ್ತಾರೆ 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 ಆಯ್ತಾ ಬೆರಿಕೆ ಮಲ್ಲದ ಮಲ್ಲ ವಿಭಾಗದ ಒಂಜಿ ಚಾನ್ಸ್ ದೇರ್ಲುಲ್ಲ ರೋಟರಿ ಕ್ಲಬ್ ಅವು ಬಾರಿ ಅಗತ್ಯಂಡು. ರಾಯನಂಚಿನ ಸೂರ್ಯನಾಥ ಆಳಬೇರೆ ಬೇರೆ ನಮೋಕೆಡೆ ಎದಕ್ಕೊಂದು ಆರೆಗೆ ರೋಟರಿ ಕ್ಲಬ್ ಬಿರ್ಮಲ ಹಿಲ್ಸ್ ನೆತ್ತ ಅಧ್ಯಕ್ಷರು ಆಯ್ನಂಚಿನ ಶ್ರೀಯುತ ಕೃಷ್ಣ ಪ್ರಸಾದ್ ಆಳಬೇರೆ ಶಾಲ್ ಪಾಡ್ದು ಮೋಕೆಡ್ ಎದಕ್ಕೊಂದು ಆರಿಗೆ ಮಾನಾದಿಗೆ ಮಲ್ಪಡೋ ಪನ್ಪಿನಂಚಿನ ಭಿನ್ನಗೆನೋ ಮಲ್ತೊಂದುಲ್ಲ. ಮೂವತ್ತೆರಡನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಇನ್ನಿತ ಸಮಾರೋಪದ ಲೇಸುಡ್ ನಮ್ಮೊಟ್ಟುಗು ಸುಕೇಶ್ ಶೆಟ್ರ್ ಪೀಟರ್ ಪನ್ಪಿನಂಚಿನ ಚಲನಚಿತ್ರದ ಪ್ರಮೋಷನ್ಗಾದ ನಮ್ಮೊಟ್ಟುಗು ಸೇರೊಂದಿರೆ ಆರೇ ಈ ಲೇಸಿನ ಉದ್ದೇಶಿಸದು ಎಡ್ಡೆಪ್ಪದ ಮದಿಪು ಕುರುಡು ಪನ್ಪಿನ ವಿನಂತಿನ ಮಲ್ತಂದುಲ್ಲ. ಮಾತೆರೆಗಳ ನಮಸ್ಕಾರ. ಪುತ್ತೂರು ಮಹಾಲಿಂಗೇಶ್ವರ ದೇವರನ ಒಂಜಿ ಸನ್ನಿಧಿಗೆ ಬರ್ಪಿನಂಚಿನ ಒಂಜಿ ಅವಕಾಶ ಪದೇ ಪದೇ ಆ ದೇವರು ಕರುಣಿಸೊಂದು ತೂನಾಗ ಬಾರಿ ಒಂಜಿ ಖುಷಿ ಆಪುಂಡು. ಸುಮಾರು 32 ವರ್ಷ ಕಾರ್ಯಕ್ರಮಗಳು ಎಂಕಲ್ನ ಒಂಜಿ ಬಾಗಿ ಆಪ ಪಂಪಿನ ಒಂಜಿ ಅವು ನೆನೆತೊಂದು ದೂರದರ್ಶನ ಅಂತ ಮಲ್ತಿನದಾಗ ಮೂಲು ಪೂರ ಲೆತ್ತದ ಈತೊಂಜಿ ಮತ ಒಂಜಿ ಎಂಕಲ್ ಸಮಾರಂಭ ಭಾಗಿಯಾಪುರ ಅವಕಾಶ ಕೊರ್ನೇಕ್ ಇಡೀ ತಂಡಗು ಯಾನು ಬೊಕ್ಕ ಇತ್ತೆ ಈ ವರ್ಷದ ಈತೊಂಜಿ ಜನ ಸೇರಿದರು ಪ್ರತಿ ವರ್ಷ ವರ್ಷ ವರ್ಷಗಳ ವರ್ಷ ವರ್ಷಗಳ ಮೂಲು ಸೇರೊಂಬಿನ ಜನ ತೂವನಗ ಮುಲ್ತ ಈ ಸನ್ನಿಧಿದ ಜಾಗದ ಒಂಜಿ ಕಾರಣಿಕ ತೂವನಗ ಮಾತೆರೆಗ್ಲ ಗೊತ್ತಾಪುಂಡು. ಸೊ ಪೀಟರ್ ಪಂಪಿನ ಒಂಜಿ ಸಿನಿಮಾ ಈ ವರ್ಷ ಎಂಕಲು ಶೂಟ್ ಮಲ್ತದ. ಸೊ ದೂರದರ್ಶನ ಫಿಲಮ್ 2023 ಒಂಜಿ ರಿಲೀಸ್ ಆದ ಎಂಕಲಿಗೆ ಬಾರಿ ಒಂಜಿ ಎಡ್ಡೆ ಪುದರ್ ಕಣದ್ ಕೊಡ್ತುಂಡು. ಸೊ ಪೀಟರ್ ಪಂಪಿನ ಸಿನಿಮಾ ಈ ವರ್ಷ ರಿಲೀಸ್ ಆವೇರು ಉಂಡು. ಯಾನು ನಿಕ್ಕಲ ಮಾತೆರಡ್ಲ ಕೇರೊಂಬಿದ ಪನ್ನಗ ನಮ್ಮ ಸಿನಿಮಾನು ಮಸ್ತ್ ಒಂಜಿ ಖುಷಿಟ್ ಗೆಂದದ ಕೊರಡುಂದು ಯಾನಕ್ಕೆ ಏನೊನ್ವೆ. ಸೊ ಇನಿ ಇಡೆಗ್ ಲೆಪಡೈನಂಚಿನ ಮಾತೆರೆಗ್ಲ ಬಾರಿ ಒಂಜಿ ಎಂಕಲ್ನ ಇಡೀ ತಂಡೋಡು ಎನ್ನ ನಿರ್ಮಾಪಕರಾದ ಎನ್ನ ನಟರಾದ ಮಾತೆರ್ನ ಸೈಡ್ ಹಿಡ್ದಲ್ಲ ಯಾನೊಂಜಿ ತುಂಬ ಹೃದಯದ ಧನ್ಯವಾದನು ಪಣೊಂದು. ನನ್ನ ಬೊಕೊಂಜಿ ವರ್ಷ ನನೊಂಜಿ ಪುಸಾ ಫಿಲಮ್ ದೊಟ್ಟ ಬರ್ಪಿನಂಚಿನ ಅವಕಾಶ ಆ ದೇವೇರಿ ಎಂಕಲೆಗೆ ಕರುಣಿಸಡು, ಆರೋಗ್ಯ ಐಶ್ವರ್ಯ ನಿಕ್ಕಲೆಗೆ ಕರುಣಿಸಡು ಏನೊಂದು ಯಾನು ರಡ್ಡು ಪಾತ್ರವನ್ನು ಮುಗಿಸವೆ. Thank you so much. ಸೊಲ್ಲು ಅಣ್ಣ ಒತ್ತದ ಕ್ಲಿಯರ್ಲ ಬರ್ರೆಜ್ಜಿ ಅಣ್ಣ ಗೇಟ್ ದಲ್ಪ ಅಲ್ಪ ತೋಲ್ನೆ ಒತ್ತೆ ಇತ್ತೆ ಇಜ್ಜಿ ಇತ್ತೆ. ಹಾ ಅಂಕರ್ಜಾಲ್ ಶ್ರೀನಿವಾಸ್ ಪಿರ್ಮನ್ ಶೆಟ್ಟನ ಕಣಪಾಲಯದ ಒಂಜನೇ ನಂಬರ್ ದೇರ್ಲು. ಹಂಕರ್ಜಾಲ್ ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಕಣಪಾಲಯದ ಒಂಜಿನ ನಂಬರ್ ದೇರ್ಲು. ಹಂಕರ್ಜಾಲ್ ಎ. ಹಲೋ ಓ ಚೆನ್ನೈ ಕರೆಕ್ಟ್ ಬಲದಮಲ್ಲ ವಿಭಾಗದ ಚಾಂತರ್ಲು. ಮಂಗಳೂರು ಮಂಗಳೂರು ತಿಲಕರಾಜ್ ಪೂಜಾರಿನ ಬಲದಮಲ್ಲ ಚಾಂತರ್ಲು ಚೆನ್ನೈ ಕರೆಕ್ಟ್. ಕೋಟೆ ಕರೆಕ್ಟ್ ನಿಡ್ಡೋಡಿ ಕಡಂದಲೆ ಕೊಡಂಗೆ ಹೋಗ್ತಾರೆ. ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿನ ಬಲದಮಲ್ಲ ಚಾಂತರ್ಲು. ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿನ ಬಲದಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಟ್ಟು ಬರಂದಿಪ್ರ. ಮಂಗಳೂರು ಅಶೋಕ್ ನಗರ 12:68. ಕಡಂದಲೆ ಕೊಡಂಗೆ ಗಾಡಿ ಮನೆ ಸುಂದರ ಪೂಜಾರನ ಕಣಪಲೆ ತೇರಲು ಕೋಟಿ ಕರೆಕ್ಟ್. ಮತ್ತೆ ಬರಿಕೆ ನಾಯರದ ಮಲ್ಲ ಸಾಲ ದಾಖಲೆ ಬೆಲೆ. ಹನ್ನೊಂದು ಗೌರವಾನ್ವಿತ ಪುತ್ತೂರದ ಶಾಸಕರು ಅಶೋಕ್ ಕುಮಾರ್ ರೈಕಲು ಕರೆತ್ತ ಬರಿಟೆ ಕಂಬಳ ವೀಕ್ಷಣೆ ಮಲ್ತೊಂದು ಮಾತೆರೆಗಳ ತಿಕ್ಕೊಂದು ವಿಶೇಷವಾದ ಕಂಬಳ ವೀಕ್ಷಣೆಗೆ ಆ ತಾರೀಕು ಬರೊಂದುಲ್ಲಿರು. 22ನೇ ತಾರೀಕು ದಾನಿ ಉಪ್ಪಿನಂಗಡಿದ ಕಂಬಳ ಮಾರ್ಚ್ 22. ಅಣ್ಣ ಕೃಷ್ಣಾಪುರ ನಡು ಮಾಡ್ತಕ್ಕಲ್ಲ ಭಾರ್ಯ ಬಲ್ಲಿದಡ ಗುತ್ತಂಡದಕ್ಕಲ್ಲ ಒರಮನೆ ಸಾಲಕ್ಕೆ ಬರೋಡು. ಕೃಷ್ಣಾಪುರ ನಡು ಮಾಡ್ತಾ ಇರ್ತ ಒಂದು ಇಲ್ಲಿಗೆ ಸಮಸ್ಯೆ ಆತಂಡ್ರಿ ಅಂದ ಅಂಚ ಇತ ಯಾರು ಸಾಲದಾಗ್ಲು ಬರ್ತಾರಾ? ಇತ ಕಣಪಾಲದಾಗಲು ಉಳ್ಳೇರು. ಅವು ಆಯ್ತಾ ಬೆರಿಕ್ ಮಾಣಿ ಸಾಗುಲ ಮಾಣಿದಕ್ಕಲ್ಲ ನೋಜುಪಾಡ್ದಕ್ಕಲ್ಲ ಉಳ್ಳೇರು. ಕರೆತಲ್ಲ ಬೈದಾರಾ? ಉಳ್ಳೇರು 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 ಮಾಣಿ ಸಾಗು ನೋಜಿಪ್ಪಾಡಿ ಆಯ್ತಾ ಬೆರಿಕ್ ಆಯ್ತಾ ಬೆರಿಕ್ ಜೈತುಲ್ನಾಡ್ದಾಗಲ ಕೊಕ್ಕಡ ಅದ ಜೈತುಲ್ನಾಡ್ದಾಕ್ಲು ಬರಡು ಕೊಕ್ಕಡ ದಾಖಲೆ ಬರಡು. ಕೌನೂರು ಬೀಡುವಾಗ ತಲಪಾಡಿ ಕಾಂತರ ಬಾಲ್ದಾಗಲು ಬರ್ತಾರೆ. ಕಡಂದಲ ಕೊಡಂಗೆ ಗೇಡು ಮನೆ ಸುಂದರ ಪುಚಾರಣ ಕಣಪಲ ಇದೇಲು. ಕಡಂದಲೆ ಕಡಂದಲ ಕೊಡಂಗೆ ಗರಡಿ ಮನೆ ಸುಂದರ ಪೂಜಾರನ ಕಣಪಲ ಇದೇಲು. ಮಾನಿಸಾಗು ರಾಜೀವಿ ಸಂಜೀವ್ ಶೆಟ್ಟನ ಒಂಜಣ್ಣ ನಂಬರ್ ದೇರ್ಲು ಕೋಟಿ ಕರೆಕ್ಟ್. ರವೀಂದ್ರಣ್ಣ ರವೀಂದ್ರಣ್ಣ ಭಾರೀ ವರ್ಷದುಂಬೆ ಕಡಂದಲೆ ಕೊಡಂಗೆ ಗರಣಿ ಮನೆ ಸುಂದರ ಪೂಜಾರಿ ನೆರಳು ಆಪ ಪಾರ್ವತಿ ನೆನಪು ಎಂಕೆಲ ಒಂದುಂಡು. ಪಾಡಿಕಾರಂತರ ಪಾಳು ಚಂದ್ರಶೇಖರ್ ಪಕ್ಕಲೆರೆಗ್ಲ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲೆಗ್ಲ ಬೋಳಂತೂರು ಬಂಡಶಾಲೆ ರಿಯನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲೆಗ್ಲ ಮಾನಿಸಾಗು ರಾಜೀವಿ ಸಂಜು ಶೆಟ್ಟನ ಮುಜೆ ನಂಬರ್ದಲ್ಲೆಗ್ಲ ತಿಂಗಳಾಡಿ ಬಾಲಯ ತಿಂಗಳಾಡಿ ಬಾಲಪ್ಪ ಸುವರ್ಣರೆಗ್ಲ ಆಯ್ತಾ ಬೆರಿಕೆ ಕೃಷ್ಣಾಪುರ ನಡುಮನೆ ತಕ್ಕಲ್ಲ ಭಾರ್ಯ ಬಲ್ಲಿ ದಡ ಗುತ್ತಿನ ತಕ್ಕಲ್ಲ ಬರಡು. ಆತ ದಡಾಪುಣ ಆಗಲು ಕೃಷ್ಣಾಪುರ ತಗಲು. ಹಲೋ ಓ ಭಾರ್ಯ ದಗ್ಲು ಬತ್ತೇರಿಗೆ ಕೃಷ್ಣಾಪುರದಾಗ ಮಸ್ತ್ ದಡಾಪುಣ. ಕೃಷ್ಣಾಪುರ ನಡುಮನೆ ತಕ್ಕಲ ಬತ್ತ ಪಂಡರು ಮುಪ್ಪ ಉಲ್ಲ ಹಿಡಿತಾರೆ ಹಾಕಲಿ ಅಂದು ದಾದ ಮಸ್ತ್ ದಡಾಪುಣ ಈ ಸಮಸ್ಯೆ ಅಂಡು ಮುಲ್ಪ ಅಂಚಾಕ್ಲಿತ್ತ ಒರಮನೆ ಸಾಲಕ್ಕೆ ಬರ್ಪ ಅಂದ್ ಬಂದಿರು. ಮಾನಿಸಾಗು ರಾಜೀವಿ ಸಂಜೀವ್ ಶೆಟ್ಟನ ಒಂಜಣ್ಣ ನಂಬರ್ ದಿರಲು ಕೋಟಿ ಕರೆಕ್ಟ್. ನೋಜಪ್ಪ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ಒಂಜಣ್ಣ ನಂಬರ್ ದಿರಲು ಚೆನ್ನೈ ಕರೆಕ್ಟ್. ರಡ್ಡು ಬದಕಲ ನಾರ ಬಕರ್ಲಿ ಹಾ ಸಂದರ್ಭ ಆವ್ ನೆತ ಬರಿಕ ಜೈತುಲ್ನಾಡು ಪುತ್ತೂರು ಬೊಟ್ಟಾಡಿ ದಕ್ಕಲ ಕೊಕ್ಕಡ ಎಳ್ಳುಗದ್ದೆ ದಕ್ಕಲ ಬರಡು. ಕೌಡೂರು ಬೇಡು ದಕ್ಕಲ ತಲಪಾಡಿ ಕಾರಂತರ ಪಾಲ ದಕ್ಕಲ ಬರಡು. ಬೋಳದ ಗುತ್ತು ಬಿ ಬೋಳಂತೂರು ಬಂಡಶಾಲೆ ಮಾನಿಸಾಗು ಸಿ ಬಾಲಯ ತಿಂಗಳಾಡ ದಕ್ಕಲು ಅನಂತಾಡಿ ಪಿತ್ರೋಡಿ ಕಲಾಯ ಬಯಲು ಕೃಷ್ಣಾಪುರ ನಡುಮನೆ ಭಾರಿ ಬಲಿದಡ ಗುತ್ಯಂಡ ದಕ್ಕಲು ಬೆಲ್ಲಿಪ್ಪಾಡಿ ಕೈಪ ಬಿ ನೂಜಿಪ್ಪಾಡಿ ಬಿ. ಅಣ್ಣ ಕೋಟಿ ಕರ್ತ ಬರೀ ಬರ್ಪಣಕ್ಳು ಒಂಚೂರು ಜಲ್ದಿ ಬರೋಡ್ ನಿಕ್ಲು ದಯಪಂಡ ಸಾಲ್ದಿರ್ಲಿಲ್ಲ ಚೂರು ಜಲ್ದಿ ಬಲಿ. ಇತ್ತೇರು ಸಾಲ್ದಾಗ್ಲತ್ತ ಸಾಲ್ದಾಗ್ಲತ್ತ ಸಾಲ್ದಾಗ ಸಾಲ್ದಾಕಲ್ಲ. ಮಾಣಿ ಸಾಗುದಾಗಲ ನೂಜಿಪಾಡಿದಾಗಲು ಅಂದು ಆಯ್ತಾ ಬೆರಿಕೆ ಜೈ ತುಳ್ನಾಡು ಪುತ್ತೂರು ಬಟ್ಟಾಡಿ ಕಿಶೋರ್ ಭಂಡಾರ್ಲ ಕೊಕ್ಕಡ ಎಳ್ಳುಗದ್ದೆದಾಗಲು ನಾವೇರ್ದ ಮಲ್ಲ ವಿಭಾಗದ ಇರಲಿಲ್ಲ ಸಾಲದ ಬೇರಿಕೆ ನಾವೇರ್ದ ಎಲ್ಲಿ ವಿಭಾಗದ ಇರಲಿಲ್ಲ ಸಾಲು ಅತ್ತೆ ಆಯ್ತಾ ಬೇರಿಕೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿಲ್ಲ ಸಾಲು ಅಂದು ಒಂದು ಅಣ್ಣ ನಾವೇರ್ದ ಎಲ್ಲಿ ವಿಭಾಗದ ಇರಲಿಲ್ಲ ಜಮನ್ ರಗುಲ್ದ ಇದ್ದಿದ್ದು ಗಮನಿಸೋಡು ಕರಣೆ ಮಲ್ತು ಪೋತಾರೆ ಅಣ್ಣ ಅಲ್ಪ ದಿಂಚ ಬಲೆ ಸಾಲದ ಇರಲಿಲ್ಲ ಹಾ ಮಾಣಿಸಾಗು ರಾಜೀವ್ ಸಂಜೀವ್ ಶೆಟ್ಟರ್ ಒಂಜೆ ನಂಬರ್ ಕೋಟಿ ಕರೆಟ್ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ಒಂಜೆ ನಂಬರ್ ದಿರ್ಲು ಚೆನ್ನೈ ಕರೆಟ್ ಅಂತೆ ನಾಯರ್ ಪಗರದ ಬರಾತನ ಆಯ್ತ ಬೆರಿಕ್ ಜೈ ತುಳ್ನಾಡು ಪುತ್ತೂರು ಬಟ್ಟಾಡು ಕಿಶೋರ್ ಬಂಡಾರ್ ನೆರ್ಲುಲ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ಆಯ್ತ ಬೆರಿ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡಾರ್ನ ಒಂಜಿನ ನಂಬರ್ ನೆರ್ಲುಲ ತಲಪಾಡಿ ಕಾಂತರಪಾಲು ಕಾರಂತರಪಾಲು ಚಂದ್ರಶೇಖರ ಪಕಲರು ಜೈ ತುಳ್ನಾಡು ದಕ್ಕಲಾರ ಜೈ ತುಳ್ನಾಡು ಕೊಕ್ಕಡ ದಕ್ಕಲ ಬಲೆ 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 ಇತ್ತಾಗಲು ಕೃಷ್ಣಾಪುರದಾಗಲು ಏತ್ತೆ ಸಾಲ್ ಬರ್ಪೇರು ಬಂಡೇರ್ ಪ್ರಕಾಶ್ ಕೃಷ್ಣಾಪುರ ದಾಖಲು ಉಳ್ಳೇರು ಮುಲ್ಪೈತ ಬಾರೆ ಬಲೆ ದಡ ಗುತ್ತಣ ದಕ್ಕಲ್ಲ ಉಳ್ಳೇರು ಉಳ್ಳೇರಾ ಕೃಷ್ಣಾಪುರ ದಾಖಲನ್ನ ನಿಕ್ಲ ಪನೋಡು ಏತ್ ಬರ್ತ ಪನೋಡು ಹಾ ಅಕ್ಲೇಗೆ ಪನೋಡು ಅತ್ತ ಅಂದೆ ಅಕ್ಲು ಬತ್ತದ ಆತನತ್ತ ಅಕ್ಲ ಬತ್ತ ಆತನ ಅಂದೆ ನಮ್ಮ ಕಂಬಲಕೋಟಗೂ ಶ್ರೀಧರ ಬಾಲೆಕಲ್ಲು ಮಾನಿಲ ಪಂಚಾಯತ್ ಅಧ್ಯಕ್ಷರ ಬತ್ತುಳ್ಳೇರು ಆರೆಗಳ ಹೃತ್ಪೂರ್ವಕವಾದ ಸ್ವಾಗತ. ಮಾಣಿ ಸಾಗು ರಾಜೀವಿ ಸಂಜೀವ್ ಶೆಟ್ಟರ ಒಂಜಿನ ಬದಲು ಕೋಟಿ ಕರೆಟುಲ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ ಒಂಜಿನ ಬದಲು ಚೆನ್ನೈ ಕರೆಟುಲ್ಲ ಅದೇ ಭಾರಿ ಜನ ಎರು ಏತ ಪುತ್ತೂರ್ದ ಕೂಟಗೂ ಸೇರಿದನಿಗೆ ಪನ್ಪುನ ಆಕಾಂಕ್ಷೆನ ಮಾಡಕ್ಕೆ ಏನೊಂದುಲ್ಲಿರಿ ನಾವೇರ್ದ ಎಲ್ಲೇ ವಿಭಾಗಡೆ 79 ಜೊತೆ ನಿಖಿಲ ಪಂಡಿಜರ ನಾವೇರ್ದ ಎಲ್ಲೇ ವಿಭಾಗಡೆ 79 ಜೊತೆ ನಾವೇರ್ದ ಮಲ್ಲ ವಿಭಾಗಡೆ 26 ಜೊತೆ ಬಲ್ಲದ ಮಲ್ಲ ವಿಭಾಗಡೆ 22 ಜೊತೆ ಬಲ್ಲದ ಎಲ್ಲೇ ವಿಭಾಗಡೆ 25 ಜೊತೆ ಕಣಪ್ಪಲಾಜಿ ವಿಭಾಗಡೆ 5 ಜೊತೆ ಅಡ್ಡಪಲಾಜಿ ವಿಭಾಗಡೆ 5 ಜೊತೆ ಒಟ್ಟಿಗೆ 122 ಜೊತೆ ಇರಲು ಈ ವರ್ಷದ ಕೂಟವು ಸೇರಿದ 122 ಕರೆಕ್ಟ್ 162 ಬಲ್ಲದ ಎಲೆ ವಿಭಾಗಡೆ 21 ಬಲ್ಲದ ಎಲೆ ವಿಭಾಗಡೆ 21 21 ಬಲ್ಲ ವಿಭಾಗಡು ಎಲೆ ವಿಭಾಗಡು 26 ಬರೆದು ಕೊಡ್ತೀನಿ ಏರ್ ಮೂರು ಬಲ್ಲದ ಎಲೆ ವಿಭಾಗಡೆ 21 1 ಮಿನಿಟ್ ಇತ್ತು ಬರೆದು ಕೊಡ್ತೀನಿ 1 ಮಿನಿಟ್ ಕೂಡ ಕಳಪನೋಡವರ ಬಲ್ಲದ ಸರಿ ಮಲ್ಲ ವಿಭಾಗಡೆ 21 ಒಟ್ಟಿಗೂ ಸಂಖ್ಯೆ ಆತೆ ಒಂಜಿ ಜೂನಿಯರ್ ಹಿಡಿದು ಸೀನಿಯರ್ಗೆ ಜಂಪಾಯಿನಿಗೆ ಹೊರಟು ಸರಿ ಅಂಚಾದಿ ಗಣಪಲಾಯದ ವಿಭಾಗದ 5 ಜೊತೆ ಸರಿ ಬಲ್ಲದ ಮಲ್ಲ ವಿಭಾಗಡು 22 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗಡು 26 ಜೊತೆ ಅಡ್ಡಫಲಾಯಿಡ್ 5 ಜೊತೆ ನಾವೆರದ ಮಲ್ಲ ವಿಭಾಗಡು 26 ಜೊತೆ ನಾವೆರದ ಎಲ್ಲಿ ವಿಭಾಗಡು 79 ಜೊತೆ ಒಟ್ಟು 162 ಜೊತೆ. ಸರಿ ಸರಿ ಸರಿ. 32ನೇ ವರ್ಷದ ಪುತ್ತೂರಿನ ಕೋಟಿಚೆನೆಯ ಜೋಡುಕರೆ ಕಂಬಳೋತ್ಸವದಲ್ಲಿ 4 ವಿಭಾಗಗಳು ಸೇರಿ 162 ಜೊತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿದೆ ಪುತ್ತೂರಿನ 32ನೇ ವರ್ಷದ ಕೋಟಿಚೆನೆಯ ಜೋಡುಕರೆ ಕಂಬಳೋತ್ಸವ. ಈ ಹೊತ್ತಿಗೆ ಏಪ್ರಿಲ್ 10ರಂದು ಬಿಡುಗಡೆಗೊಳ್ಳಲಿರುವಂತಹ ರಾಜೇಂದ್ರ ಸಿಂಗ್ ಬಾಬು ಅವರ ನಿರ್ದೇಶನದ ವೀರ ಕಂಬಳ ಬಿರುದಿನ ಕಂಬಳದ ಸಿನಿಮಾ ಬಿಡುಗಡೆಯು ಕೂಡ ಏಪ್ರಿಲ್ 10ನೇ ತಾರೀಕಿಗೆ ನಡೆಯಲಿದೆ. ನಿರೂಪಣೆ ಮಲ್ಪುಣ ಮಾಲಿಂಗೇಶ್ವರ ದೇವರ ಅನುಗ್ರಹ ಆಶೀರ್ವಾದ ಏಪಲ ಇಪ್ಪಣದ ಪಣ್ಣದ ಹಾರೈಕೆ ಮಲ್ದೇರು ಎಲ್ಲೆಡೆ ಬರೋಡು ಬಾಲಕೃಷ್ಣ ಪೋರ್ದಾಳ್ರೆ. ಎಲ್ಲೆಲ್ಲ ಬರೋಡು ನಮ್ಮೊಟ್ಟಿಗೆ ಪೋಡು. ಅಣ್ಣ ಕೃಷ್ಣಾಪುರ ತಕ್ಕಲಿ, ಕೃಷ್ಣಾಪುರ ಇಡಲಿ. ಹಲೋ ಓ ಓ ಓ ಓ ದುರ್ಗವರ ಇಜ್ಜಿಂದುಂಡು, ದುಂಬಿಪಿರ ಕೊನವರ ಇಜ್ಜಿಂದುಂಡು, ಮತ್ತೆ ಜಲ್ದಿ ಬಿಡುಪುನ ವ್ಯವಸ್ಥೆ ಎಲ್ಲ ಉಂಡು. ಕೋಟಿ ಕರೆಟೆ ಮಾಣಿ ಸಾಗು ರಾಜೀವ್ ಸಂಜೀವ್ ಶೆಟ್ಟಿನ ಒಂಜಿನ ನಂಬರ್ದಿರಲು, ಚೆನ್ನೈ ಕರೆಟೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಒಂಜಿನ ನಂಬರ್ದಿರಲಿಲ್ಲ. ನಾವಿರ್ದ ಮಲ್ಲ ವಿಭಾಗದಿರಲಿನ ಸುರೂತ ಸುತ್ತದ ರಡ್ನೇ ಸಾಲು. ಕನ್ನಡದ ಚಲನಚಿತ್ರ ನಟ ಪೃಥ್ವಿ ಅಂಬರ್ ಮೇರೆ ನಮ್ಮ ಇಂಥ ಕೂಟಕ್ಕೂ ಬತ್ತದ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರು. ಪೃಥ್ವಿ ಅಂಬರ್ ಅಂಚನೆ ಕುಡೋರಿ ತುಳು ಕನ್ನಡದ ಚಲನಚಿತ್ರ ನಟೆ ಪ್ರಜ್ವಲ್ ಶೆಟ್ಟಿ ಬಂಬ್ರಾಣ ನಿಮ್ಮೆಲ್ಲ ಮನೆತನದ ಕೀರ್ತಿನ ಪತ್ತೊಂದು ಚಲನಚಿತ್ರ ನಟರೇ ಆದ ಬಾರಿ ಪೊರ್ಲುದ ಪುದರ ಪುಗರ್ತಿನ ಪಡೆಯಿನ ಬಂಬ್ರಾಣದ ಪ್ರಜ್ವಲ್ ಶೆಟ್ಟಿ ಮೇರೆಗಳ ಮೋಕೆದ ಸ್ವಾಗತನ ಬಯಸೊಂದುಲ್ಲ. ಹಲೋ ಓ ತಡಾಂಡ ತಡಾಪುಣ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಂಡ ಚಲನಚಿತ್ರ ರಂಗೋಡೆ ಎಂಕಲ ತೂತ ಬಾರಿ ಪೊರ್ಲುದ ತುಳು ಚಲನಚಿತ್ರ ಪಂಡ ಖ್ಯಾತಿಗೆ ಪಾತ್ರ ಆತನ ಚಲನಚಿತ್ರ ಅವು middle class family. Actor Vineeth Kumar ಮತ್ತು ನಮ್ಮ ಮಿತ್ತ ಚಾವಡ್ ಉಪಸ್ಥಿತರುಳ್ಳರು ಅರೆಗೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಐದು ಡೈರೆಕ್ಟ್ ಆಗಿ ಸವಾಸ್ ಪನ್ಪೆ ಆ ಮಿಡ್ಲ್ ಕ್ಲಾಸ್ the Rahul Hamid Amin Rahul Amin ಇರಲ್ಲ ಬಾರಿ ಮಂಡೆ ಖರ್ಚು ಮಲ್ತದ್ದು ಆ ಈ ಫಿಲ್ಮ್ ಮಲ್ತಾರೆ. ಇರೇಗಲ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಬಯಸೊಂದುಲ್ಲ. ಕಾಮಿಡಿ ಕಿಲಾಡಿಗಳು ಖ್ಯಾತಿದ ರಾಜೇಶ್ ಶ್ರೀಯುತ ರಾಜೇಶ್ ಇರ್ಲ ರಾಧೇಶ್ ರಾಧೇಶ್ ಮೇರೆಲ್ಲ ಅತ್ಯಂತ ಪ್ರೀತಿದೆ 32ನೇ ವರ್ಷದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಐಕೆ ಪನ್ಪುಣಿ ಅಂದ್ ಏಡ ಪನ್ಪುನು ಕಂಬಳ ಪಂಡ ಪುತ್ತೂರ್ದ ರಡ್ಡನೇ ಜಾತ್ರೆ ಅರೆ ಕೇನು ಆತ್ ಪಕ್ಕ ಶ್ರೀಯುತ ಪೃಥ್ವಿ ಅಂಬರ್ ಇರ್ಲು ಗಡಿಬಿಡಿ ಆಪೈ ಮಾನಸಾಗು ರಾಜೀವಿ ಸಂಜು ಕನ್ನಡ ಚಲನಚಿತ್ರದ ಎಡಿಟರ್ ರಾಹುಲ್ ವಶಿಷ್ಠ ಆಗಮಿಸಿದ್ದಾರೆ. ಮಾಣಿಸಾಗು ರಾಜೀವ್ ಸಂಜು ಶೆಟ್ಟರ ಒಂಜಿ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್, ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ಒಂಜಿ ನಂಬರ್ದಲ್ಲಿ ಚೆನ್ನಾಗಿ ಕರೆಕ್ಟ್. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಮಾಣಿಸಾಗು ರಾಜೀವ್ ಸಂಜೀವ್ ಶೆಟ್ಟನ ಒಂಜಿ ನಂಬರ್ದ ಕೋಟಿ ಕರೆಕ್ಟ್ ಬತ್ತನ 12 18 14 0 7. ರಾಹುಲ್ ವಶಿಷ್ಠ ಮೇರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಕಣಪಾಲದ ಎರಡನೇ ನಂಬರ್ ದಿರ್ಲು ಕೋಟಿ ಕರೆಕ್ಟ್. ಹಲೋ ವಾಣಿ ಎಸ್ they ಮೇರೆ ಪನ್ಪನ ಒಂಜಿ ಮಹಿಳೆ ಆರ್ ಕಮಲ ಬೈದೇರು ಆರ್ನ ಫೋನ್ ಸ್ವಿಚ್ ಆಫ್ ಉಂಡು ಅಂಚಾದ ಆರ್ನ ಇಲ್ಲದಾರ ಮೂಲ ಎಂಕಲಾಲ್ ಪೌಲ್ಲೇರು ಆರ್ ಓಲಂಡಲ ಇತ್ತಂಡ ಮಂಜಟ್ಟಿ ತಡೆ ಬರಡು. ಓ ವಾಣಿ ಎಸ್ ದೇಮೇರು ಇವರು ಕಂಬಳದಲ್ಲಿ ಇದ್ದೀರಿ ನೀವು, ದಯವಿಟ್ಟು ಇಲ್ಲಿ ನಿಮ್ಮವರು ಇಲ್ಲಿ ಮಂಜಟ್ಟಿ ಹತ್ರ ತೀರ್ಪುಗಾರರ ಕೌಂಟರ್ ಬಳಿ ನಿಮ್ಮನ್ನು ಕಾಯ್ತಾ ಇದ್ದಾರೆ, ದಯವಿಟ್ಟು ಬರಬೇಕು. ಹಲೋ ಓ ಓ ಚೆನ್ನೈ ಕರೆಕ್ಟ್ ಅಡ್ಡಪಾಳ್ಯದ ಚಾಂತೇರ್ಲು ನಾಳೆ ಗೊತ್ತು ಹುಲಿಯ ಬೀಡು ಸಂತೋಷ್ ರಾಯ್ ಬೋಲ್ಯಾರನ ಅಡ್ಡಪಾಳ್ಯದ ಒಂಜಾನ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್. ನಮ್ಮ ಇಷ್ಟು ಜನ ಸೇರಿದ್ದಾರೆ, ನಿಮ್ಮ ಮಾತುಗಳಿಗಾಗಿ ಕಾಯ್ತಾ ಇದ್ದಾರೆ. ಪೃಥ್ವಿ ಅಂಬರ್ ಅವರಿಂದ ಎರಡು ಈ ತುಳುನಾಡಿನ ಮಣ್ಣಿನ ಹೆಗ್ಗಳಿಕೆಯ ಕಲೆಗೆ ಎರಡು ಪ್ರೋತ್ಸಾಹದ ಮಾತುಗಳು. ತುಳುನಾಡು ಪುತ್ತೂರು ಬಟ್ಟಿಯಾಡಿ ಕಿಶೋರ್ ಭಂಡಾರನಿರಲ್ಲ, ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ಇರಲ್ಲ. ಮಾತರಿಗಳ ನಮಸ್ಕಾರ. ಯಾನ್ಲ ತುಳುತಾಯನೆ ಮುಲ್ತಾಯನೆ ಬಾರಿ ಖುಷಿಯಾಪುಂಡು. ಮುತ್ತುದ ನಗರ ಪುತ್ತೂರ್ದ ಮಾತ ಮುತ್ತುದಂಚಿನ ಸಜ್ಜನ ಬಂಧುಗಳಿಗೆ ನಮಸ್ಕಾರ. ನಮ್ಮ ತುಳುನಾಡು ಭೌಗೋಳಿಕವಾದ ಎಲ್ಲಿ ಆಂಡಲ ಸುದರ್ಶನ್ ಅಲ್ಪ ಸಾಂಸ್ಕೃತಿಕವಾದ ಆಚಾರ ವಿಚಾರ ಕ್ರೀಡದ ವಿಷಯ ಬಾರಿ ಮಲ್ಲ ಬಾರಿ ಮಲ್ಲ ಬಾರಿ ಶ್ರೀಮಂತ. ನಮ್ಮ ಓಲ್ಲ ಪೋನಾಗ ಬ್ಯಾಂಗ್ಳೂರ್ ಒಲ್ಪಲ ಅವಡು ಪೋನಾಗ ತುಳುನಾಡ್ದಕ್ಲು ಕುಡ್ಲದಕ್ಲು ಬಂದಾಗ ಚಿಕ್ಕನ ಪ್ರೀತಿ ಗೌರವನೆ ಬೇತೆ ಐಕ್ ಕಾರಣ ಮುಲ್ತ ಮಣ್ಣದ ಒಂಜಿ ಗುಣ ಬಾರಿ ಖುಷಿ ಆಪುಂಡು. ಜೋಡುಕೆರೆ ಕಂಬಳ ಪುತ್ತೂರು ಭಾಗ್ಯ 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 ಮುಲ್ತ ಅಧ್ಯಕ್ಷರಿಗೆ ಮಾತಾಡ್ಲಿಕ್ಕೆ ಧನ್ಯವಾದ ಪನ್ಪೆ. ಮಾತಾಡಕ್ಕೆ ಅಡ್ಡ ಸರಿ ಸರಿ ಮಾತೆರೆಗಳ ಎಡ್ಡಾವ ಪನ್ಪುಣ ಎಡ್ಡಾವಡು ಪನ್ಪುಣ ಪೊರ್ಲುದ ಮದಿಪುದ ಪಾತೆರ ಪಾತೆರ ಇರೆಗ್ಲ ಎಡ್ಡಾವಡು ದುಂಬುದ ಎಡ್ಡಾದು ಶ್ರೀ ಮಾಲಿಂಗೇಶ್ವರ ದೇವರ ಬರ್ರೆ ನಮ್ಮ ಕೂಟಕ್ಕೂ ನಮ್ಮ ಗೌರವ ಅಂಕರ್ಜಾಲ್ ಶ್ರೀನಿವಾಸ್ ಕೆಲವು ಸಾರಿ ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಸೆಟ್ಟರ್ ಅಡ್ಡ ನಂಬರ್ದ ಹಂಕರ್ಜಾಲ್ ಕರಪಲಾದ ವಿಭಾಗದ ರಡ್ನೇ ನಂಬರ್ದಿರ್ಲು ದಯಪಂಡ ಎರು ಕಟ್ಟದ ಒಂಜಾತ್ ಬಹುಮಾನ ಪಡೆಯೊಂದು ನಾವೆಡ್ದ ಎಲ್ಲೇ ವಿಭಾಗಡ ಅವಡು ಬೇತೆ ಬೇತೆ ವಿಭಾಗಡು ಪ್ರಥಮ ದ್ವಿತೀಯ ಬಹುಮಾನ ಪಡೆಯನಕಲು ಮಾಣಿ ಸಾಗು ಉಮೇಶ್ ಶೆಟ್ರು ಪುತ್ತೂರು ಬಹುಮಾನ ಪಡೆಯ ಗೌರವ ಸಲಹೆಗಾರ ಯಾನಲ ಒರಿ ನಿಕ್ಕಲೊಟ್ಟಿ ಪಂಡದು ಗೌರವಪೂರ್ವಕವಾದ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಉಮೇಶ್ ಅಣ್ಣನ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆರ್ ಎನ್ ಚಂದ್ರ ಶೆಟ್ಟಿ ಅಧ್ಯಕ್ಷರು. ಸಾಲು ಸಾಲು ಕೃಷ್ಣಾಪುರ ನಡು ಮನೆ ತಯಾರಾಯರು ಬಲಿ. ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿರ ಸಾಲದ ಬೆರಿಕ್ ನಾವೇರ್ದ ಎಲ್ಲೆ ವಿಭಾಗದ ಇರ್ಲಿಕ್ಕೆ ಸಾಲು ಆಯ್ತಾ ಬೆರಿಕ್ ಬಲ್ಲುದ ಎಲ್ಲೆ ವಿಭಾಗದ ಇರ್ಲಿಕ್ಕೆ ಸಾಲು. ಹಲೋ ಓ ಓ ಏನು ಆ ರವೀಂದ್ರಣ್ಣ ಆ ವಾ ಪಾಲ್ ದಕ್ಲಿಗಳ ಒತ್ತೆ ಇಜ್ಜಿದ ಬಡ್ಡ ಇಜ್ಜಿದ ಬರೋಡು ಇಜ್ಜೆ ಇಜ್ಜಿ ಆ ಗೊತ್ತಾಯ ಬಡ್ಡ ನಾಯರ್ ದಕ್ಲಿಗೆ ಮುಲು ಈಗಲೇ ಉತ್ತರ ಕೊರಿಯರ್ ಸಮಸ್ಯೆ ಅಡ್ಡ ಬಲ ದಕ್ಲಿಗಳ ಒತ್ತೆ ಇಜ್ಜಿದ್ ಕೊರಿಯರ್ ಬಲ್ಲಿ ದಕ್ಲ ಒಂಜಿ ಕಂಡೀಷನ್ ಮಾಡ್ತೀರಿ ಲೆಕ್ಕದಾದ ಬರ್ಕೊಳ್ಳಿ ಲೇ ಸ ಅಡ್ಡಬಲ ಇದ್ದಾಗಲ್ಲ ಇತ್ತೆತ್ತವು ಅವು ಬೊಕ್ಕ ಆಗಲ ಕರ ನಿರ್ಣಯ ಆಯ್ ಬೊಕ್ಕ ಬೊಕ್ಕದ ಕತೆ ಇತ್ತೆ ಏರ್ ಮಾತ ಮೂಲು ಒತ್ತೆಡುಲ್ಲೇರ ಆಗ್ಲೇ ಇಜ್ಜಿಂದ ಪಂತ ಬೊಕ್ಕದ ಅವು ಈರು ನಿರ್ಧಾರ ಮಲ್ಪಡು ದಾದ ಕತೆ ಎಂದು ಅಡ್ಡ ಬಂದಕ್ಲು ಚಾನ್ಸ್ ಆಗಲು ಕರೆಕ್ಟ್ ಏನು ಓ ಇಂಚಿಪ ಬತ್ತಿನ ಸಿನಿಮಾ ಬಾರಿ ಸಂತೋಷದ ಪೂರ್ಣದ ಸಿನಿಮಾ ಅವು ಕ್ಲಾಸ್ ಫ್ಯಾಮಿಲಿ ತುಳು ಚಲನಚಿತ್ರ ರಂಗಭೂಮಿಡೆ ಒಂಜಿ ಚಲನಚಿತ್ರೋಡೆ ಒಂಜಿ ಪ್ರಾಶಸ್ತ್ಯನ ಪಡೆದ ಕತೆತ್ತ ಚಿತ್ರ ಐತ ನಾಯಕ ನಟಿ ವಿನೀತ್ ಕುಮಾರ್ ನಮ್ಮನ ಉದ್ದೇಶ ನಾರೆಗತ್ತು ಬಿಳಿಯೂರು ಬೀಡ್ದಾಗಲು ಎರಡನೇ ನಂಬರ್ ತೌಲಿ ವಿನೀತ್ ಕುಮಾರ್ ಬನ್ನಿ ಒಂಜಿ ಈತ ಜನ ಸೇರ್ದಂಡ್ರಿ ಒಂಜಿ ಚಲನಚಿತ್ರ ರಂಗದ ಪಾತ್ರ ಬಂದಾಗ ಕೊಂಡೆ ಕೆಬಿ ಅಂದೆ. ಇತ್ತೆ ನಾರೆಗತ್ತುದಾಗ ಚಾನ್ಸ್ ಅತ್ತೆ ಪೊರ್ಲುದ ಆಕ್ಟಿಂಗ್ ಲ ಮಲ್ದ ಅಂದೆ ಅವು ಬಾರಿ ತಡ ಆಪುಂಡು ಪೂರ ನಾರ್ಯಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ರೈಕಲ್ನ ಬೋಳ್ಯ ರಡ್ಡೆ ನಂಬರ್ದ ಚಾನ್ಸ್ ಇರ್ಲು ಮಾತಾಡಿಗ್ಲ ನಮಸ್ಕಾರ ನಾರ್ಯಗುತ್ತು ಬಿಳಿಯೂರು ಬೀಡು ನಿರಂಜನ್ ರೈಕುಲು ಬಾರಿ ಒಂಜಿ 13 17 13 17 ಈ ಕಂಬ್ಳಡ್ ಬಾರಿ ಪೋಡಿಗೆ ಆಪುಂಡು ದಯಪನ ಆಮೇತ ಕರೆಟ್ಲ ಈಮೇತ ಕರೆಟ್ಲ ಪೂರ ಪಾತೆರೊಂದೇ ಉಲ್ಲೇರು ಒಂಜಿ ಮೇಟು ಬಾರಿ ಗಮ್ಮತ್ತದ ವಾತಾವರಣ ಜಾತ್ರದ ವಾತಾವರಣ ನನೊಂಜಿ ಮೇಟು ಪೂರ ಸ್ಟೇಜ್ ಮಾತ ತೂವೊಂದುಲ್ಲ ಎಂದುಲ್ಲ ಅಕ್ಲೇನ್ ತೂವೊಂದುಲ್ಲ ತುಳುವೊಂದ ಮೂಲು ದಾದ ಮಲ್ಪುನೊಂದು ಬಂದ್ ಗೊತ್ತುಜಿ ಸಾಧಾರಣ ಸಾದಿರ್ದು ಬನ್ನಾಗ ಬರಿಯರ ಒಂದು ಜಾನಮ್ನೆ ಸಭೆ ಇದು ಪುತ್ತೂರ್ದ ಒಂಜಿ ಐತಿಹಾಸಿಕ ಕಂಬಳ ಪನ್ಪುನೆಗ್ ಒಂಜಿ ಬಾರಿ ಮಲ್ಲ ಉದಾಹರಣೆ ಇನಿ ಓಲ್ಲ ಪೇಂಟೆಡ್ ಜನ ಇದ್ದಾರೆ ಈ ಮೇಡ್ದು ಬತ್ತಿನಾಗ ಜನರ ಸಾಗರ ಅಂದು ಬಾರಿ ಮಲ್ಲ ವಿಷಯ ಬಾರಿ ಮಲ್ಲ ವಿಷಯ ಸುರುತ ಸತಿ ಇಡೆ ಬರ್ಪುಡು ಅವು ಅತ್ತಂದೆ ಚಂದ್ರಸಂದನ ನೇತೃತ್ವಡು ಅವು ಅತ್ತಂದೆ ಮಸ್ತ್ ಮಲ್ಲ ಗನ್ನಿಯರ್ ಬಿನ್ನೇರ್ ಮುಕುಲ ಮಾತ ಸಮ್ಮುಖಡು ಬಾರಿ ಪೊರ್ಲುಡೆ ಕೋಟಿ ಚೆನ್ನ ಕಂಬಳದ ಆವುಂದುಂಡ ಬಾರಿ ಪೊರ್ಲುಡೆ ಆವುಂದುಂಡು ಪನ್ಪುನೊಂಜಿ ಪಾತೆರ ಪನಿಯರೆ ಅನ್ ಇಷ್ಟ ಮಲ್ಪುವೆ ಬೊಕ ಪಾತೆರ್ನ ಪೊರ್ತತ್ತು ಅಂದತ್ತೆ ಕಮ್ಮುಲ ನನ್ನ ದುಂಬುಲ ಪನ್ಪುನೊಂಜಿ ಪಾತೆರ ಉಂಡು ಏಪ ಈ ಕಂಬಳಗ್ ಮಲ್ಪ